ಈ ಉದಿಪನಡು ಉದಿಪನ ಲೇಸಿಡು ಲೇಸಿನ ಉದಿಪನ ಮನ್ಪೆರಲ್ಲಿರು ಪರಮ ಪೂಜ್ಯ ಶ್ರೀ ಶ್ರೀ ಯೋಗಾನಂದ ಸರಸ್ವತಿ ಸ್ವಾಮೀಜಿ, ಶ್ರೀ ನಿತ್ಯಾನಂದ ಯೋಗಾಶ್ರಮ, ಕೊಂಡೆಊರು ಮಠ, ಉಪ್ಪಳ. ಲೇಸ್ದ ಗುರುಕಾರ್ಮ ವಹಿಸರುಲ್ಲಿರು ಶ್ರೀಮತಿ ಗೀತಾ ಲಕ್ಷ್ಮೀಶ್, ತುಳುವೆರೆ ಕಲದ ಗುರುಕಾರ್ದಿ. ಮಾನದಿಗಿದ ಬಿನ್ನೆರೆ ನೆಲೆಟ್ಟು ನಮ್ಮೊಟ್ಟುಗು ಪಾಲ್ ಪಡೆಯರಿಲ್ಲರು ಶ್ರೀ ಪಿ ಬಿ ಹರೀಶ್ ರೈಕುಲು, ಗುರುಕಾರ್ಲು, ಅಭ ಸ ಪ, ದಕ್ಷಿಣ ಕನ್ನಡ ಜಿಲ್ಲೆ. ಮಲ್ಲ ಬಿನ್ನೆರೆ ನೆಲೆಟ್ಟು ನಮ್ಮೊಟ್ಟಿಗೆ ಜೊತೆಯಾರುಲ್ಲೇರು ಶ್ರೀ ಕಿರಣ್ ಕುಮಾರ್ ಕೋಡಿಕಲ್, ಗುರುಕಾರ್ಲು, ಕೋಟಿ ಚೆನ್ನಯ್ಯ ಸೇವಾ ಬ್ರಿಗೇಡ್. ಅಂಚನೆ ಶ್ರೀ ಕಾರ್ತಿಕ್ ಶೆಟ್ಟಿ ಮಜ್ಜಿಬೇಲು, ಸಮಾಜ ಸೇವಕರ ಬೊಕ್ಕ ಕಾಸರಗೋಡು. ಅಂಚನೆ ವರ್ಷೋಚ್ಚಯದ ಈ ಪೊರ್ತುಡು ಉದಿಪನ ಲೇಸ್ ದೊಟ್ಟುಗು ಗೇನದ ಮಂಟಮೆ ಲೇಸ್ ನಡಪೆರುಂಡು. ಉಂದೆಟ್ ತುಳುನಾಡ್ದ ಸಾಹಿತ್ಯ ಪರಂಪರೆದ ಬಗೆಟ್ ನಮಕ್ ಪೊಲಬು ಕೊರಿಯರ್ಲಿರು ಶ್ರೀ ಮಹಿ ಮುಲ್ಕಿ, ಸ್ಥಾಪಕ ಗುರಿಕಾರರು, ತುಳು culture research foundation, ಅಂಚನೆ ಸಂಶೋಧಕರು. ನಾಡು ನುಡು ನುಡಿ ಸಂಸ್ಕೃತಿನ ಒರಿಪುನಲ್ಪ ಭಾಷೆದ ಮಹತ್ವ ಉಂದೆತ ಬಗೆಟ್ ನಮಕ್ ಪೊಲಬು ಕೊರಿಯರ್ಲಿರು ಪುಗಾರ್ತಿದ ವಾಗ್ಮೇಲು ಬೊಕ್ಕ ಪ್ರಾಧ್ಯಾಪಕರಾಯಿನಂಚಿನ ಡಾಕ್ಟರ್ ಅರುಣ್ ಉಳ್ಳಾಲ್. ಅಂಚನೆ ಕಲತ ಬೊಲ್ಲಿ ಪನ್ಪಿನ ಮಾನಾದಿಗೆನು ಲೀಸಿಡ್ ಪಡೆಯವರೆಲ್ಲರು ಶ್ರೀ ರಾಜೇಶ್ ಶೆಟ್ಟಿ ದೋಟ, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಪ್ರಶಸ್ತಿ ಪುರಸ್ಕೃತರು. ಅಂಚನೆ ತುಳುನಾಡದ ಗೇನದ ಪಿಂಗಾರ ಪನ್ಪಿ ಬಿರುದನು ಪಡೆಯಿನಂಚಿನ ಶೀಶವಾಸವಿ ತುಳುನಾಡು. ಕಲತ ಮಸ್ತಿರಿ ಬಿಡುಗಡೆ ಲಿಸಿಡ್ ಕಲತ ಆಜಿ ಬುಲೆ ಮಸ್ತಿರಿದ ರೂಪುಡು ಲೋಕಾರ್ಪಣೆ ಆಯರುಂಡು. ಶ್ರೀ ಅಶೋಕೇನ್ ಕಡೆ ಶಿವಾಲಯ ಎಂಬರ ಬರೆತಿನ ಬದುಕು ಭಾಗ್ಯದ ಬೊಲ್ಪು ಪನ್ಪಿನ ಮಸ್ತಿರೆ, ಶ್ರೀ ರಕ್ಷಿತ್ ಬಿ ಕರ್ಕೇರ ಪದವಿನಂಗಡಿ ಬರೆತಿನ ಮಾಯ್ಕದ ಮೆನ್ಪುರಿ, ಶ್ರೀ ಉಮೇಶ್ ಶಿರಿಯ ಬೇರ್ನ ಗೇನದ ಬರವುಡು ಮೋಡಿನಂಚಿನ ಮಲ್ಲಿಗೆದ ಜಲ್ಲಿ ಬೊಕ್ಕ ಸಂಪಿಗೆದ ಕಮ್ಮೆನ ಪನ್ಪಿ ಮಸ್ತಿರೆ, ಶ್ರೀ ಪದ್ಮನಾಭ ಪೂಜಾರಿ ಬಂಟ್ವಾಳಂಬೆರಿನ ಎಸಲಪನಿ, ಅಂಚನೆ ಶ್ರೀ ವಿಶ್ವನಾಥ ಕುಲಾಲ್ ಮಿತ್ತೂರು ಬಿರ್ನ ರೂಪಾಯಿ ನೋಟು ಪನ್ಪಿನಂಚಿನ ಮಸ್ತಿರೆಲು ಇನಿ ಬುಡುಗಡೆ ಆಯರುಂಡು. ಅವೆರ್ದು ಬೊಕ್ಕ ತುಳುವೆರೆ ಕಲದ ಪದುಕೆರಿರ್ದು ಬಾನದಾರೆ ಪನ್ಪಿನಂಚಿನ ತುಳು ಕಬಿಕೂಟ ನಡೆಪೆರುಂಡು. ಈ ಕಬಿಕೂಟದ ಗುರುಕಾರ್ಮೆನ್ ವಹಿಸರಲ್ಲಿ ಶ್ರೀ ಶಾಂತಾರಾಮ್ ವಿ ಶೆಟ್ಟಿ. ಅಂಚನೆ ಕಲತ 36 ಪದುಕೆರು ಕಬಿಕೂಟಡು ಪಾಲ್ ಪಡೆಯರಲ್ಲೇರು. ಪೂಜಾ ಸ್ವಾಮೀಜಿಲು ಅಂಚನೆ ಬಿನ್ನೆರ್ ಲೇಸ್ದ ಚಾವಡಿಗೆ ಬರ್ಪೆಂಚಿ ಪೊರ್ತು ಪಿರೋದ ಮರ್ಗಿಳ್ಳಿ ಪುನಂಚಿನ ಮಾತ ನಮ್ಮ ಬಂದುಲ್ಲ ಎದುರುದ ಮರ್ಗಿಳ್ಳ ಬತ್ತು ಸೇರುಡು ಪನ್ಪಿನಂಚಿನ ಬಿನ್ನಪ್ ಮಂತೊಂದುಲ್ಲ. ದೀತಿಂಚಿ ಮನೆಟು ಓಲಗಾವಡು ಈ ಲೇಸಿನ ಪೊರ್ಲು ಮಂತು ಕೊರಡು ಪನ್ಪಿನಂಚಿನ ಬಿನ್ನ ಎಂಕ್ಲೆನೋ. 2023ನೇ ಇಸವಿಡ್ ತುಳು ಭಾಷೆ ತುಳುವ ನಾಡು ಒರಿಪು ಬುಲೆಚಿಲ್ಗಾದ್ ಊರು ರಾಜ್ಯ ಪರರಾಜ್ಯ ಪರದೇಶುಡಿಪ್ಪುನಂಚಿನ ತುಳು ಬರವುಗಾರರು ಕಟ್ಟಿದಿನಂಚಿನ ಗಟ್ಟಿದ ಕಲಾ. ಇನಿಕಾನಗ ರಡ್ಡನೇ ವರ್ಷದ ಸಂಭ್ರಮಡುಂಡು. ಈ ಸಂಭ್ರಮದ ಗಳಿಗೆನ ಕಲತ ಪದುಕೆರು ಅಂಚನೆ ಬಿನ್ನೆರಿಷ್ಟೆರೆನು ಒತ್ತಟ್ಟು ಮಂತೊಂದು ಒಂಜಿ ಮೀನದನ ಮನ್ಪೊಡು ಪನ್ಪಿನಂಚಿನ ಲೆಟ ಅಟ್ಟನೆ ಮಂತಿನಂಚಿನ ಲೇಸ್. ದೂರ ದೂರದು ತುಳುವೆರೆ ಕಲತ ಪದುಕೆರು ಬಿನ್ನೆರಿಷ್ಟೆರು ಮಾತಿರ್ಲ ಒತ್ತಟ್ಟಾತಿರು. ನನ್ನ ದಾನೆ ಉದಿಪನ ಲೇಸ್ ಗಾಯತ್ರಿ ಮಂಟಪಡು ಪಡಿಮೂಡ್ದು ಬರ್ಪನಂಚಿನ ಪೊರ್ತು. ಪರಮ ಪೂಜ್ಯ ಶ್ರೀ ಶ್ರೀ ಯೋಗಾನಂದ ಸರಸ್ವತಿ ಸ್ವಾಮೀಜಿಲಿನ ದಿವ್ಯ ಸಾನ್ನಿಧ್ಯ, ತುಳುವೆರೆ ಕಲ್ಲದ ಗುರುಕಾರ್ತಿ ಶ್ರೀಮತಿ ಗೀತಾ ಲಕ್ಷ್ಮೀ ಶಂಬೇರ್ನ ಗುರುಕಾರ್ಮೆದ ಜಿಡ್ಡೆ ಅಂಚನೆ ಮಾನಾದಿಗೆದ ಬಿನ್ನೇರ್ನ ಒತ್ತಟ್ಟು ಮಂತೊಂದು ಆಜಿ ಬೂಕು ಬಿಡುಗಡೆ, ಬಾನದಾರೆ ಪನ್ಪಿನಂಚಿನ ತುಳು ಕಬಿಕೂಟ ಒಂದು ಮಾತ ಕಾಂಡಿರ್ದು ಬಯ್ಯ ಮುಟ್ಟ ನಡಪೆರೆ ಉಂಡು. ಸೇರಿಂಚಿ ಮಾತ ತುಳುವ ಬಂದುಲ್ಲ ಲೇಸ್ದ ಸುರೂರ್ದು ಅಕೇರಿ ಮುಟ್ಟ ನಮ್ಮೊಟ್ಟು ಗಿತ್ತದು ತುಳುವೆರೆ ಕಲತ ಈ ಸಂಭ್ರಮಡು ಪಾಲು ಪಡೆದು ನಂಗೆ ಮಾತಿರಿಗ್ಲ ಬೆರಿ ಸಗಾಯ ಕೊರಡು ಪನ್ಪಿನಂಚಿನ ಬಿನ್ನಾಪನು ಸುರುಕು ಮಂತೊಂದುಲ್ಲ. ತುಳು ಸಾಹಿತ್ಯನು ಬುಲೆಪಾಲೆ ಪಸಂದ್ರ ನಲಿಪಾಲೆ ಪನ್ಪಿನಂಚಿನ ಅಡಿ ಬರವುಡು ತುಳುವೆರೆ ಕಲತ ರಡ್ಡನೇ ವರ್ಷದ ವರ್ಷೋಚ್ಚಯದ ಉದೀಪನ ಲೇಸನು ಗಾಯತ್ರಿ ಮಂಟಪುಂಡು ಇತ್ತೆ ಪಡಿಮೂಡುದು ಬರಿಯರುಂಡು. ಈ ಲೇಸ್ದ ಗುರ್ಕಾರ್ಮೆನ್ ವಯಸ್ಸೋಡು ಪಂಡದು ತುಳುವೆರೆ ಕಲತ ಗುರುಕಾರ್ದಿ ಶ್ರೀಮತಿ ಗೀತಾ ಲಕ್ಷ್ಮೀಶ್ ಬೆರಡ ಬಿನ್ನಯ ಮಂತೊಂದು ಅರೇನು ಗುರುಕಾರ್ಮೆದ ಗದ್ದಿಗೆ ಗರ್ತಿ ಪಿರ್ತಿಡು ಮಾತಿನ ಪರವಾದಲ ಎದುಕೊನೊಂದುಲ್ಲ. ಅಂಚನೆ ಲೇಸ್ಡ್ ಉದೀಪನದ ಮಾನ್ಯರೇನು ಅಂಚನೆ ಮಾನಾದಿಗಿದ ಬಿನ್ನೆರೇನು ಲೇಸ್ದ ಚಾವಡಿಗ್ ಲೆತೊಂದು ಪೋವೋಡು ಅಕ್ಲಿಗೆ ದೀತಿಂಚಿನ ಮನೆಟು ಓಲಗ ಮನ್ಪೋಡು ಪಂಡದು ಗುರುಕಾರ್ತಿಡ ಬಿನ್ನಯ ಮಂತೊಂದು. ಈ ಲೇಸ್ದ ಉದೀಪನ ಮನ್ಪೆರೆ ಪುಂಚಿನ ಪರಮ ಪೂಜ್ಯ ಶ್ರೀ ಶ್ರೀ ಯೋಗಾನಂದ ಸರಸ್ವತಿ ಸ್ವಾಮೀಜಿ, ಶ್ರೀ ನಿತ್ಯಾನಂದ ಯೋಗಾಶ್ರಮ ಕೊಂಡೆಊರು ಮಠ ಉಪ್ಪಳಂಬೇರು ಧರ್ಮಜಿಡ್ಡೆಗೆ ಬರುಡು ದೀತಿಂಚಿ ಧರ್ಮ ಪೀಠಡು ಓಲಗ ಆವಡು ಎಂಕ್ಲಿಗೆ ಮಾತಿರಿಗಳ ಆಶೀರ್ವಚನದ ನುಡಿಪು ಕೊರಡು ಪನ್ಪಿನಂಚಿನ ಬಿನ್ನಾಪು ದೊಟ್ಟುಗು ಸಿರಿಂಚಿ ಮಾತಿನ ಪರವಾದ ಭಕ್ತಿಪೂರ್ವಕವಾದ ಅರಿನು ಧರ್ಮ ಜಿಡ್ಡೆಗ್ ಲೆತ್ತು ಕೊಂಡಾಡೊಂದುಲ್ಲೆ. ಅಂಚನೆ ಈ ಲೇಸ್ದ ಮಾನಾದಿಗಿದ ಬಿನ್ನೆರಾಯ್ನಂಚಿನ ಶ್ರೀ ಪಿ ಬಿ ಹರೀಶ್ ರೈ ಗುರ್ಕಾರ್ಲು ಅಖಿಲ ಭಾರತೀಯ ಸಾಹಿತ್ಯ ಪರಿಷತ್ ಅಂಚನೆ ಪ್ರೆಸ್ ಕ್ಲಬ್ ಕುಡ್ಲದ ಗುರ್ಕಾರ್ಬೇರು ಚಾವಡಿಗೆ ಬರುಡು ಮಾನಾದಿಗಿದ ಬಿನ್ನೆರೆ ಮನೆಟು ಓಲಗಾವಡು ಪನ್ಪಿನಂಚಿನ ಬಿನ್ನಾಪ್ ಮಂತೊಂದು. ಅಂಚನೆ ಕುಡುಂಜಿ ಬಿನ್ನೆರು ಕೋಟಿ ಚೆನ್ನೈ ಸೇವಾ ಬ್ರಿಗೇಡ್ದ ಗುರುಕಾರು ನಿಕಟಪೂರ್ವ ಮಹಾನಗರ ಪಾಲಿಕೆ ಸದಸ್ಯರಾಯನ ಶ್ರೀ ಕಿರಣ್ ಕುಮಾರ್ ಕೋಡಿ ಕಲಂಬೆರೆಲ್ಲ ಚಾವಡಿಗೆ ಅರ್ತಿ ಪಿರ್ತಿಡಲೆತ್ತು ಕೊಂಡಾಡೊಂದುಲ್ಲ. ಅಂಚನೆ ಕುಡೋರಿ ಹಿರಿಯರು ಶ್ರೀಯುತ ಜಯರಾಮ್ ರೈ ಮಲಾರು ಸಾಹಿತಿಲು ಅಂಚನೆ ಪತ್ರಕರ್ತರು ಇರೆಲ್ಲ ಭಕ್ತಿ ಬಾಮುಡು ಲೇಸ್ದ ಚಾವಡಿಗು ಅರ್ತಿ ಪಿರ್ತಿಡು ಲೆತ್ತು ಕೊಂಡಾಡೊಂದುಲ್ಲೆ. ಲೇಸ್ದ ಗುರ್ಕಾರ್ದಿ ಗುರ್ಕಾರ್ ಮೇದ ಮನೆಟು ಓಲಗಾವಡು ಪನ್ಪಿನಂಚಿನ ಬಿನ್ನಯನು ಮಂತೊಂದುಲ್ಲೆ. ಎತ್ತರೆತ್ತರ ಗುಡ್ಡೆ ಬರಿಟು ನೀಲು ನೀರದ ಕಡಲ ಬರಿಟು ಕಲಮೆ ಕಮ್ಮೆನ ದಿಂಜಿ ಕಂಡು ಪೊರ್ಲುಡಿಂಚಿನ ಭೂಮಿ ಉಂಡು. ಅಪ್ಪೆ ಪೇರದ ಒಪ್ಪ ಜತ್ತುಂಡು ಮೈಟು ಮನಸ್ಸುಡು ದಿಂಜಿಂಡು ನಿದ್ರೆ ಕನಟಲ ಅಪ್ಪೆ ಪಾತೆರೋ ಜೀವೊಡೆ ಸ್ವರ ಸೇರಿಂಡು. ನಾಡೋಜ ಡಾಕ್ಟರ್ ಕಯ್ಯಾರ ಕಿಂಜಣ್ಣ ರೈಕ್ಲು ಬರೆತಿನ ತುಳುವ ನಾಡು ತುಳು ಭಾಷೆದ ಬಗಿಟ್ಟ ದುನ್ನ ಬನ್ನದ ಸಾಲುಲು. ಇಂಚಿತಿ ತುಳುವ ನಾಡುಡು ನಮನ ಮೋವದ ಜಕ್ಕೆಳ್ಳು ತಾಂಗುನ ತುಳುವಪ್ಪೆನ ಐಸ್ರದ ಮುಂಡಗು ತುಳು ಬರುವುದ ಅಂಚನೆ ಇನ್ನಿತ ಗೇನದ ಮಂಟ ಮೆಡ್ಲು ನಮಕ ಮಾತಿರಿಗಲ ತುಳುನಾಡ್ದ ಸಾಹಿತ್ಯ ಪರಂಪರೆದ ಬಗೆಟ್ ಪೊಲಬು ಕೊರ್ರೆಪ್ನಂಚ ಶ್ರೀ ಮಹಿ ಮುಲ್ಕಿ ಸ್ಥಾಪಕ ಗುರಿಕಾರ್ಯರು ತುಳು ಕಲ್ಚರ್ ರಿಸರ್ಚ್ ಫೌಂಡೇಶನ್ ಬೊಕ ಸಂಶೋಧಕರ ಬೇರ್ಲ ಚಾವಡಿಗೆ ಬತ್ತ ಸೇರುಡು ಪನ್ಪಿನಂಚಿನ ಬಿನ್ನಾಪ ಮಂತೊಂದುಲ್ಲೆ. ತುಳುವನಾಡು ನಮನ ಮೂವೆದ ಜಕ್ಕೆಳ್ಳು ತಾಂಗುನ ತುಳುವಪ್ಪೆನ ಐಸ್ರದ ಮುಂಡಗು ತುಳುವ ಬರವುದ ಕುರಲ್ನು ಗೋಡ್ಯಾದು ಬತ್ತಲ ಬೊಟ್ಟು ದೀವೋಡು ಪನ್ಪಿನ ಅರ್ನ ಪೊರ್ಲುನು ಕಣ್ಣ ನಿಲಿಕೆ ತೂವೋಡು ಪನ್ಪಿನ ಉಡಲ್ದಾಸೆಡು ತೇದಿ 2023 ಸುಗ್ಗಿ ಐನು ಪೋಪುನಾನಿ ತುಳುಕಾದ ನಿಚ್ಚಲ ಬೆಂದದ ಸೊಂದುನ ಗೀತಾ ಲಕ್ಷ್ಮೀಶ್ ಪನ್ಪಿನ ಪೆರ್ಮೆದ ತುಳುವಿದಿ ಕಟ್ಟಿನ ಗಟ್ಟಿದ ಕಲಾ ತುಳುವೆರೆ ಕಲಾ ಇನಿ ರಡ್ಡನಿ ವರ್ಷದ ಉಜ್ಜಯ ಕರಿಪುನ ಸಂಭ್ರಮಡುಂಡು. ತುಳುವೆರೆ ಕಲತ ಬರುವುದ ಬೆಣ್ಣಿದಂಗನುಡು ಊರು ರಾಜ್ಯ ಪರ ರಾಜ್ಯ ಪರು ದೇಶಡಿಪ್ಪುನ ನಮನ ತುಳುವೆರು ರಡ್ಡನಿ ವರ್ಷದ ಸಾಗೋಲಿದ ಬರವುದ ಬುಲೆ ಆಜಿ ಮಸ್ತಿರದೊರುಟು ತುಳುವಪ್ಪೆನ ಬೈತಲೆಗ್ ಕುರಲದ ಬೊಟ್ಟಾದ ದೀಪಿನ ದಿನ ಬಾನದಾರೆ ಪುಡಮಿ ಜತ್ತದು ತನು ಮಂತಿಲೆಕನೆ ಕಬಿಕೂಟಡು ಕಬಿತೆ ಕೇಂದು ಉಡಲು ಸಂಪು ಮನ್ಪಿನ ದಿನಲ ಅಂದು. ತುಳು ಸಾಹಿತ್ಯದ ಬುಲೆ ಚೆಲುಗಾದು ಪಸಂದ್ರನು ನಲಿಪಾಲೆ ಪನ್ಪಿನ ಅಡಿಬರವುಡು ಇನಿ ಕೇರಳ ರಾಜ್ಯ ಆದು ಪುಡದು ತುಳು ರಾಜ್ಯದ ಒಂಜಿ ಭಾಗ ಅದು ಉಪ್ಪಳನ್ಪಿ ಊರು ಪೋಂಡಲ ಒಂಜಿ ಕಾಲದ ತುಳು ಭಾಷೆದ ಪೂಕೊಪ್ಪಲ ಕೊಂಡೆ ಊರುದ ಸ್ವಾಮಿಲಿನ ತಪೋಭೂಮಿ ಶ್ರೀ ಮಠಟ್ ಇನಿ ಅಟ್ಟನೆ ಮಂತಿನಂಚಿನ ತುಳುವೆರೆ ಕಲತ ರಡ್ಡನೆ ವರ್ಷೊಚ್ಚೆಯನ್ನು ಸ್ವಾಮಿಲೇನು ಮಾನಾದಿಗೆದ ಬಿನ್ನೆರಿನ ಒತ್ತಟ್ಟು ಮಂತೊಂದು ಅಟ್ಟನೆ ಮಂತದ ಲೇಸ್ದ ಗುರುಕಾರ್ತಿನ ಅನುವು ನಟ್ಟೊಂದು ಲೇಸಿನ ಸುರು ಮಂತೊಂದುಲ್ಲ. ಕೊಂಡೆ ಊರುಡು ಭಕ್ತಿಡು ಬಗ್ಗಿ ಮಂಡೆಗ ಅಭಯದ ಪುರ್ಸಾದ ಪಾರ್ದ ಕಾಪುನ ಸಿರಿ ಗಾಯತ್ರಿ ಅಪ್ಪೆಗ್ ಜಗದ್ಗುರು ನಿತ್ಯಾನಂದ ಸ್ವಾಮಿಲೆಗ್ ಪೂಜಾ ಸ್ವಾಮಿಲಿನ ಪಾದ ಪತ್ತೊಂದು ಅಂಚನೆ ಮಠಕ್ ನೀಟಪ್ಪ ಅಡ್ಡ ಬುರೊಂದು ಸುರುತ ಪಜ್ಜೆ ದೀವೊಂದುಲ್ಲ. ತುಳು ಎಪ್ಪೆಗೊಂಜಿ ಸುಗಿಪುದ ಸೊರಮಾಲೆ ಅರ್ಪಣೆ ಮನ್ಪುನಂಚಿನ ಪೊರ್ತು ಉಂದು. ಸುರುಕಾದು ಲೆತ್ತು ಕಂಡೋ ಕೊಂಡಾಡೊಂದುಲ್ಲೆ ಲೇಸ್ದ ಅಂಚಿ ಪ್ರಶಾಂತಿಯನ್ ಆಚಾರ್ಯ ಬೇರೆನು ತುಳು ಅಪ್ಪೆನ ಸುಗಿಪುಗಾದು. ಈ ತುಳು ಅಪ್ಪೆನ ಸುಗಿಪುನು ರಚನೆ ಮಂತದು ಅವೇಕ್ ರಾಗ ಸಂಯೋಜನೆ ಮಂತದು ನಮ್ಮ ದುಂಬತ್ತ ದೀವೊಂದುಲ್ಲೆರ್ ಪ್ರಶಾಂತಿಯನ್ ಆಚಾರ್ಯ ಅಂಬೇರು. ಜಯತು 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 ತುಳುವ ದೇವಿಗ, ಜಯತು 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 ಪುಟ್ಟಿ ಮಣ್ಣಿಗ, ಜಯತು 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 ತುಳುವ ದೇವಿಗ. ಮಡಿ ಉಡಲದ ಸುದ್ದ ಭಕ್ತಿಡು ಪೂಜೆ ಮಲ್ಪುವ ಈರೇನು, ಮಡಿ ಉಡಲದ ಸುದ್ದ ಭಕ್ತಿಡು ಪೂಜೆ ಮಲ್ಪುವ ಈರೇನು, ಪಾದ ಮೂಲೊಗುದೀದು ನಟ್ಟುವ ಅರಳಿಕೆ ಪುಲ ಪೂರ್ಪೊನು, ಪಾದ ಮೂಲೊಗುದೀದು ನಟುವ ಅರಳಿಕೆ ಪುಲ ಪುರ್ಪೊನು. ಜಯತು ಜಯ ಜಯ ಜಯತು ಜಯ ಜಯ ತುಳುವ ದೇವಿಗ, ಜಯತು ಜಯ ಜಯ ಜಯತು ಜಯ ಜಯ ಪುಟ್ಟಿ ಮಣ್ಣಗ. ಪಂಚಜೀಟಿಗೆದ ಭಯೋ ನಟುವ ಅಪ್ಪೆ ಕಾಪುಲೆ ಎಂಕ್ಲೆನ, ಪಂಚಜೀಟಿಗೆದ ಭಯೋ ನಟುವ ಅಪ್ಪೆ ಕಾಪುಲೆ ಎಂಕ್ಲೆನ, ಬರ್ಪಿ ಮಾರಿನ ಕಳೆದು ಪೊರ್ಲುಡು ಕೊರ್ದು ಸಾಯೋದ ಗಂಧೋನು, ಬರ್ಪಿ ಮಾರಿನ ಕಳೆದ ಪೊರ್ಲುಡು ಕೊರ್ದು ಸಾಯೋದ ಗಂಧೋನು. ಜಯತು ಜಯ ಜಯ ಜಯತು ಜಯ ಜಯ ತುಳುವ ದೇವಿಗ. ನಾಗಬೆರ್ಮೆರೆ ದೈವ ದೇವೇರು ತಾಂಗ್ ನಮ್ಮಿ ಬದುಕುಗ, ನಾಗಬೆರ್ಮೆರೆ ದೈವ ದೇವೇರು ತಾಂಗ್ ನಮ್ಮಿ ಬದುಕುಗ. ತುಳುವ ಮನಸುಲು ಒಟ್ಟು ಸೇರುಗ ಪಾಡ್ದು ಪುಡ್ಯಣ ಅಪ್ಪೆಗ್, ತುಳುವ ಮನಸುಲು ಒಟ್ಟು ಸೇರುಗ ಪಾಡ್ದು ಪುಡ್ಯಣ ಅಪ್ಪೆಗ್. ಜಯತು ಜಯ ಜಯ ಜಯತು ಜಯ ಜಯ ತುಳುವ ದೇವಿಗ, ಜಯತು ಜಯ ಜಯ ಜಯತು ಜಯ ಜಯ ಪುಟ್ಟಿ ಮಣ್ಣಗ, ಜಯತು ಜಯ ಜಯ ಜಯತು ಜಯ ಜಯ ತುಳುವ ದೇವಿಗ. ತುಳುವಪ್ಪೆರಿಗ್ ಪೊರ್ಲಕಂಠದ ಜಯಕಾರನ ಪಾಡೊಂದು ತುಳುವಪ್ಪೆರಿನ ಬರವುದ ಚಾಕಿರಿಗಾದ ಕಲತಪ್ಪೆ ಗೀತಕ್ಕನ ಗೇನದ ಗರ್ಭಡು ಪುಟ್ಟು ಪಡೆಯಿನ ತುಳುವೆರೆ ಕಲ ಪನ್ಪಿನ ಕೊಂಡಾಟದ ಪುರ್ಕಟ್ ಬಾಲೆ ರಡ್ಡನೆ ವರ್ಷಡು ಕಿನ್ನೆ ಕಿನ್ನೆ ಅಜದಿ ಒಂದು ತೂಪಿ ಕಣ್ಣುಗು ಐಸ್ರದಿಂಜಾದಡು. ಅಂಚಾಂಡ ನಡತು ಬತ್ತಿ ಅಜತ ಪಿರವುದಚ್ಚಿನ ವರ ಕಿನ್ಯ ಪಕ್ಕಿ ನೋಟಡು ದಿಯೋಡು ಪನ್ಪಿನ ಅಂಗು ಆಸೆ ಕಲತ ಅಪ್ಪೆರೆನ. ಅಂಚಾದ ಕಲತ ಕರ್ತವ್ಯದಿ ಗೀತಕ್ಕ ಬಲೆ ಸುರುತ ಮದಿಪು ಪಟ್ಟೊಲ್ನೆ ಐತೊಟ್ಟುಗು ಚಾವಡಿದ ತೀರ್ಥ ಮಿತ್ತಿ ಇಪ್ಪುನಂಚಿನ ಬಾನದಾರಗಿರಿನ ಮೋಕೆಡಿಯದ್ಕೊಲ್ನೆ ಪನ್ಪಿನಂಚಿನ ಬಿನ್ನಾಪು. ಹರಿ ಓಂ ಶ್ರೀ ಗುರುಭ್ಯೋ ನಮಃ. ಸುರುಕಾದ ಅರ್ಕ್ ತಾಂಗಿಯೊಂದಿನ ಅಪ್ಪೆ ಮಟ್ಟೆಲು ಭೂಮಿಯಪ್ಪೆ ತುಳುವಪ್ಪೆಗು ಪುಡ್ಯ ಪಾಡೊಂದು ಸರ್ವ ವಿಘ್ನನು ತಟ್ಟು ಪಾರವನ ಆನೆಮೋನದ ಸ್ವಾಮಿ ಬಾಮಕುಮಾರನು ಉಡಲ್ಡು ಸುಗಿತೊಂದು ಕ್ಷೇತ್ರದ ದೇವಿ ಗೇನದಾದತ್ತ ನಿತ್ಯನಂದನ ಗಾಯತ್ರಿಯಮ್ಮ ಅಂಚನೆ ಪಟ್ಟದ ದೇವರನ ಪಾದಪತ್ತೊಂದು ಸಲಸಾನೆಡುಪ್ಪುನ ಪೂರ ಸತ್ಯ ಚಿತ್ತಲೆಗು ಪುಡ್ಯದಿ ಒಂದು ನಮ್ಮ ಮಿತ್ತರ್ಮೆಡುಪ್ಪನ ಗುರುಸ್ಥಾನಗು ಪುಡ್ಯಪಾಡೊಂದು ಮಿತ್ತರ್ಮೆಡುಪ್ಪನ ಬಿನ್ನೆರೆ ಗಣ್ಯರೆ ಅಂಚ ಬೈದಿನ ಮಾತ ತುಳುವಪ್ಪೆ ಜೋಕುಲೆ ತುಳುವೇರ ಕಲ ಪುಟ್ಟು ಪಡತಿನಿ ಒಂಜೆ ತುಳುವೇರ್ನ ಮಾತಾ ತುಳುವೇರ್ನ ಆಸೆ ದೆಕ್ಕನೆ ತುಳು ಕೊಂಜಿ ಪಂಚ ದ್ರಾವಿಡ ಭಾಷೆಡ್ ಒಂಜೇನ ಭಾಷೆ ತುಳು ಐಕೊಂಜಿ ಮಲ್ಲವೈನ ಮಲ್ಲ ಸ್ಥಾನಮಾನ ತಿಕ್ಕದಿಜಿ ತಿಕ್ಕೋಡು ಪನ್ಪಿನ ಒಂಜೇ ಆಸೆಡು ಬೈದಿನಂಚಿನ ಒಂಜಿ ಪುಟ್ಟು ಪಡೆದಿನಂಚಿನ ನಮ್ಮ ತುಳುವೆರ ಕಲ ಅಂಚ ಪಂಡ ಆಯ್ತ ದೇಹ ಮತ್ ದೇಯ ಮಲ್ಲನೆ ಪಂಡ ಐಕೊಂಜಿ ಸ್ಥಾನಮಾನ ತಿಕ್ಕೋಡು. ಆಂಡ ತುಳುವೆರ ಕಲಟ ನಿಕ್ಲು ದಾದ ಮಲ್ಪೋರಂದ ಕೇಂಡ ಈ ರಾಮ ಸೇತು ಮಲ್ಪುನ ಅಲ್ಪ ಚನಿಲು ಪೊಯ್ಯೆ ಕುಡ್ತಿಲಕ ಎಂಕಲು ಮಲ್ಪುನ ಅಲ್ಪನೆ ಆಂಡಲ ಈ ಭದ್ರಗಿರಿರ್ದ ಚಂದ್ರಗಿರಿ ಮುಟ್ಟ ಕೋಟಿ ತುಳುವೆರು ಉಲ್ಲ ಐಟ್ ಎಂಕುಲು ಒಂತಾಂಡ ತುಳುವಪ್ಪಗೂ ಈ ತಾಂಡಲ ಪ್ರಯತ್ನ ಬರ್ಪಾತ ಅವು ಖುಷಿ ಎಂಕಲ್ನ. ತುಳುಟು ಬರೆಪಿನಕುಲು ಬಾರಿ ಕಮ್ಮಿಂದು ಇಜ್ಜಿ ಆಂಡ ಮಸ್ತ್ ಜನ ಬರೆಯೊಂದಿತ್ತೇರು ಆಂಡ ಸಂಘಟಿತರಾದ ಬರೆಯೋಡು ಪನ್ಪಿನ ಆಸೆಡು ತುಳುವೇರ ಕಲಟು ಖಾಲಿ ತುಳು ಬರವನೇ ಮಾತ್ರ ಪ್ರಾಶಸ್ತ್ಯ ಕೊಟ್ಟು ಬರೋಂದಿಲ್ಲ. ಸುಮಾರು ಜನ ತುಳುವೇರು ಪಂಡ ಖಾಲಿ ಕುಡ್ಲದಕ್ಕುಲು ಅಂದತ್ತು ಉಡುಪಿದಕ್ಕುಲು ಕೇರಳದಕ್ಕುಲು ಬಾಂಬೆಡ್ ಉಪ್ಪುನಕುಲು ಪಿದಯೂರು ಉಪ್ಪುನಕುಲು ಓಲು ನಮ್ಮ ಲೋಕವರ್ಮೆ ಓಲು ಪೂರ ಪಟ್ಟದ ಪೋತಿನ ತುಳುವೇರು ತುಳು ಭಾಷೆದ ಮಿತ್ತ ಅಭಿಮಾನ ಉಪ್ಪುನಕುಲು ಏರು ಪೂರ ಉಲ್ಲೇರು ಅಕಲು ಪೂರ ಒಟ್ಟು ಸೇರೊಂದು ಎಂಕುಲು ಎಲ್ಲೆಲ್ಲ ಪಜ್ಜದೀತ ನಮ್ಮಟ್ ತುಳುವೇರ ಕಲಟ್ ಏರು ಉಲ್ಲೇರು ಕೆಂದಾಗ ಎಂಕಲಗ ಎಂಕಲೇನ ತೂವೊಂಡ್ರೆ ಪಂಡ ಎಂಕುಲು ಸರಿ ಮಾ ಸಾದಿಡು ಪೋಂದುಲ್ಲ ನಾ ಇಜ್ಜಂತುವರೆ ಒಂಜಾದಿ ಹಿರಿಯರೇನು ಎಂಕಲೇನು ಗೌರವ ಸಲಹಾಗಾರ್ಯರೆಂದು ಐಟ ಸದಾನಂದ ನಾರಾವಿ ಸರಪ್ಪಡು ಮುದ್ದು ಬೆಲೆ ಸರಪ್ಪಡು ರಘು ಇದ್ಕಿದು ಇಂಚ ಒಂಜಾತ್ ಪುಗಾರ್ತದ ಸಾಹಿತಿ ನಕಲು ಎಂಕಲೆಗ್ ಗೌರವ ಸಲಹಾಗಾರ್ಯರು ಉಲ್ಲೇರು. ಬೊಕ್ಕ ಉಪ್ಪು ನಕಲು ಒಂಜಿ ರಡ್ಡು ಮೂಜಿ ಜನ ಮಸ್ತ್ ಸಮಯದಿಂತವು ಅಶೋಕ ಶಿಲ ಶಿವಾಲಯ ಅದು ಉಮೇಶ್ವರಿ ಅದು ಅಕುಲು ಒಂತೆ ಸಮಯದಿಂಚ ಸಾಹಿತ್ಯ ಕೃಷಿ ಮಲ್ತೊಂದಿತ್ತಿನ ಅಕುಲು. ಬಾಕಿದಕುಲು ಏತ್ ಜನ ಉಲ್ಲ ಒಂಜಿ ಆ ಕೋಪೆಡ್ ಒಂಜಿ 100 ಜನ ಉಲ್ಲ ಎಂಕುಲು ತುಳುಟು ಬರೆಯರ ಪ್ರಯತ್ನ ಮಲ್ತೊಂದಿಲ್ಲ ಐಟ್ ಯಾನ್ಲ ಇತ್ತೆ ಯಾನು ಗುರ್ಕಾರ್ದಿನ ಸಾದೆ ಸಾನುಡಿ ಇತ್ತುಂಡಲ ಯಾನು ಬರವುದ ಒಂದೇಟಿ ಯಾನು ಬಾಲ ಪಿ ಪಜ್ಜ ದೀಪಿನಲ್ ಎಂಗಲ ಸಾಹಿತ್ಯ ಜರ್ನಿ ಎನ್ನ ಸ್ಟಾರ್ಟ್ ಆತಿನೇ ಕೊರೋನಾ ಟೈಮ್ಡು ಅಪಗ ಒಂಜಿ ಎಂಕ್ಲೆಗ್ ಪೊರ್ತು ಕರಿಪೆರೆ ಒಂಜಿ ದಾದಾಂಡಲ ಬೋಡಿತ್ತನು. ಆ ಸಮಯಡ್ ಎಂಕ್ಲೆ ಜೈ ತುಳುನಾಡು ಸಂಘಟನೆ ದಕುಲು ತುಳು ಲಿಪಿ ಕಲ್ಪವೇರು ಪನ್ಪಿನ ವಿಷಯ ತೆರೆಯುಂಡು ಅಂಚೆ ಎನ್ನ ತುಳು ಲಿಪಿತ ಒಂಜಿ ಕಲಿಕೆದ ಪ್ರಾರಂಭ ಅಂಡ್ ಅಲ್ಪ ಪುಟಿನ ಒಂಜಿ ತುಳು ಅದನ್ನುಟ್ಟ ಮಾತಾ ಭಾಷೆ ದೆಕ್ಕ ತುಳು ಒಂಜಿ ಭಾಷೆ ಎಂಕ್ ಎನ್ನ ಅಪ್ಪೆ ಭಾಷೆಂದ ದಾಲ ಒಂದಿಜ್ಜಿ ಬಾಕಿದ ಭಾಷೆದಕ್ಕೆ ಸಮಾನವೈನ ಒಂದು ಅಂದರೆ ವಿಶೇಷ ಅಭಿಮಾನ ಪನ್ಪುನ ಒಂದಿತ್ತಿಜ್ಜಿ. ಅಂಡ ಏಪ ಎಂಕುಲು ಜೈ ತುಳುನಾಡು ಸಂಘಟನೆ ಯಾನ್ ಒಂಜಿ ಲಿಪಿ ಶಿಕ್ಷಣಗಂದು ಪೋಯಿ ಐರ್ದು ಪೊಕ್ಕ ಒಂಜಿ ಭಾಷಾಭಿಮಾನ ಪನ್ಪಿನ ಎಂಕ್ ಜಾಸ್ತಿ ಅನ್ಪಂಡ ಐಕ ಕಾರಣ ಜೈ ತುಳುನಾಡು ಸಂಘಟನೆ. ಈ ಪೊರ್ತುಗೆ ಯಾನ್ ಒರಿಯನ ನೆನೆಪು ಮಲ್ತೊನುಡೆ ಶಶಿ ಬಂಡಿಮಾರ್ ಇತ್ತೆ ನಮ್ಮ ನಡುಟ್ ಇಜ್ಜೆರು ಆಂಡ ನಮ್ಮ ತುಳುವೇರು ನಮ್ಮ ಸಹಿತ ಆದ್ಬೊಕ್ಕ ಸ್ವರ್ಗಗು ಪೋಪಿನ ಪನ್ಪಿನ ನಂಬುಗೆ ದಕ್ಕಲತ್ತು ನಮ್ಮ ಹಿರಿಯಕ್ಕಲು ನಮ್ಮೊಟ್ಟಿಗೆ ಇತ್ತಿನಕುಲು ಸದಾ ನಮ್ಮೊಟ್ಟಿಗೆ ಉಪ್ಪೇರು ಪನ್ಪಿನ ಒಂಜಿ ಬಾಮೋಡು ಉಪ್ಪುನಕುಲು ಅಂಚೆ ಈತ ಪೊರ್ತು ಇತ್ತೆಲ ಯಾನ್ ಎನ್ನುವೆ ಮುಲ್ಪ ಓಲಾಂಡಲ ಆರ್ನ ಕಾಯ ಇಜ್ಜಿ ಆಂಡಲ ಆರ ಓಲು ತುಳುತ ಕಾರ್ಯಕ್ರಮ ಇತ್ತಂಡಲ ಆರು ಉಪ್ಪೇರು ಪನ್ಪಿನ ಆ ಒಂಜಿ ಮನಸ್ಸುಡು ದೀವೊಂದು ಇನಿಲ ನಿಕಲ ಒಂಜಿ ಕೈತಾಟಿದ ನಡುಟು ಆರ್ನಲ ಒಂಜಿ ಕೈತಾಟಿ ಉಪ್ಪುಣೊಂದು ಎನ್ನುವೆ ಬಾರಿ ಎಲ್ಯ ಪ್ರಾಯಿಡೆ ಅಗತ್ಯರು ನಮ್ಮನು ತುಳುಕಾದು ಮಸ್ತ್ ಮಸ್ತ್ ಬೇಲೆ ಮಲ್ದೇರು. ಅರೆನ ನೆನಪೇ ಮಲ್ಪೋಡು ಆಪುಂಡು. ಬೊಕ್ಕೂರಿನ ಏನು ನೆನಪು ಮಲ್ಪೋಡು ಪನ್ಪ ಅರ್ಲ ರಾಜೇಂದ್ರ ಪ್ರಸಾದ್ ಎಕ್ಕಾರ್ ಎನ್ನ ತುಳು ಲಿಪಿತ ಒಂದು ಸ್ಟಾರ್ಟ್ ಆಯ್ತು ಜೈತನು ಅಂದರೆ ಆ ಅಲ್ಪ ವೇದಿಕೆರ್ದು ಏನನ್ನ ಸಾಹಿತ್ಯ ಒಂದೆಕ್ಲಿ ದಿನಾರು ರಾಜೇಂದ್ರ ಪ್ರಸಾದ್ ಎಕ್ಕಾರ್. ಅಂಚ ಬೊಲೇನ ಒಂಜಿ ತುಳು ಬಗ್ಗೆದ ಅಭಿಮಾನ ಅವು ಶಶಿ ಸರ್ ಒಂದಿ ಆರ್ನ ಒಂಜಿ ಏಪಲ ಪನ್ನರೆತ್ತನಾರು ತುಳುವೆ ಸಂಘಟಿತರಾವಡು ದಾ ಎಂಚ ಪಂಡ ಅಲ್ಪ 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 ಸಂಘಟನೆ ಆವಡು ಪಂದು ಅವು ಎಲ್ಲೆಲ್ಲ ಆವಡು ಅಂಚ ಒಂಜಿ ಆ ಉಮೇದಡ್ ಆರ್ನ ಒಂಜಿ ಪ್ರೋತ್ಸಾಹಡ್ ತುಳುವೆರಕಲ ಐಟಿತ ಒಂಜಿ 100 ಜನ ಉಲ್ಲ ಎಂಗುಲು ದಾದ ಮಲ್ದನ್ ಸುರುತ ವರ್ಷಡೆ ಎಂಗುಲು ಸುರುತ ವರ್ಷಡೆ ಎಂಗ್ಲೆ ಬಾರಿ ಪೆರ್ಮೆ ಆಪುಂಡು. ಐಟ್ ಬರೆಪುನ ಎಲ್ಲೆಲ್ಲ ಬರೆವಗಾರರ ಆಂಡಲ ಎಂಗುಲು ಸುರುತ ವರ್ಷನೆ ಆಜಿ ಬೂಕುನು ತುಡರು ಉದಿಪು ಉಪ್ಪರಿಗೆ ಪಂದು ಒಟ್ಟು ಆಜಿ ಬುಕ್ಕುನು ಎಂಕುಲು ಲೋಕಾರ್ಪಣೆ ಮಲ್ತದ ತುಳುವಪ್ಪನ ಮಟ್ಟೆಗೆ ಪಟ್ಟೆಲ್ಗೆ ಪಾರ್ದ ಎಂಕ್ಲೆ ಬಾರಿ ಖುಷಿ ಕೊರ್ಪಿನಂಚಿನ ವಿಷಯ. ಒಂದು ರಡ್ನೇ ವರ್ಷ ಈ ವರ್ಷಲ ಎಂಕುಲು ಆಜಿ ಬುಕ್ಕು ಲೋಕಾರ್ಪಣೆ ಆಪುಂಡು. ಒಂದೇ ನಡುಟು ನಮ್ಮ ದಾದ ಮಲ್ದಗೆಂಡ ಒಡಿಯೂರುಡು ಒಂಜಿ ಅಜಿಪ್ಪ ಜನನ ಪತ್ತೊಂದು ಚುಟುಕ ಕವಿಗೋಷ್ಠಿ ಮಲ್ತ ಒಂಜಿ ಗಂಟೆ ಅವಲ ಬಾರಿ ಖುಷಿ ಆತನ ಒಡಿ ಸ್ವಾಮೀಜಿಗಳ ಅವಳು ತುಳುವೆ ಕವಿಗಳನ್ನ ಸೇರಿದ ಅಜಿಪ್ಪ ಜನನು ವೇದಿಕೆ ಕುಲ್ಲಾದ ಮಲ್ತ ಐರ್ದು ಬೊಕ್ಕ ಎಂಕುಲು ಮಲ್ಪನಂದ ಏನಂದ ಒಂದು ಉದಿಪಿನ ಹೆಸರ ಆವಡು ಬೊಕ್ಕ ದೂರ ಊರ್ದ ತೇರು ದೂರ ಊರು ತೇರು ಪಿದಯೂರ್ದಕ್ಲು ತುಳುವೇರಿಯರು ಉಲ್ಲೇರು ಅಕಲೆಗೋಸ್ಕರ ಮಲ್ದಿನ ಒಂಜಿ ಆನ್ಲೈನ್ ಕಬಿ ಕೊಟ್ಟ ದೂರ ಊರ್ದ ತೇರು ಬಂದು ಉದಿಪಿನ ಹೆಸರ ಪಚ್ಚಸಿರಿ ಇಂಚ ಒಂಜಾತ್ ಓ ಕಬಿ ಕೊಟ್ಟ ಮಲ್ತ. ಐರ್ದು ಬೊಕ್ಕ ಆಕಾಶವಾಣಿ ಎಂಕುಲು ತುಳುಟು ವಿಶೇಷವಾಯಿನ ಕಾರ್ಯಕ್ರಮ ಕೊರಿಯ ರೇಡಿಯೋ ಸಾರಂಗಡ ಕಾರ್ಯಕ್ರಮ ಕೊರಿಯ ಅಂಚ ಕಂಟಿನ್ಯೂಸ್ ಅವು ಅತ್ತಂದೆ ಒಂದು ನಮ್ಮ ಪಿದಯಿ ಕೊರ್ನೆ ಅಂಚಿನ ಅಂಡ ಕೋಪೆಡ್ ಎಂಕುಲು ಪ್ರತಿ ವಾರ ತುಳು ಬರೆಪ ಅಂಚ ಈ ವರ್ಷದ ಪೋಯ ವರ್ಷದ ಕಜ್ಜ ಆದ ಬೊಕ್ಕ ಈ ಈ ಇನ್ನಿತ ದಿನ ಮುಟ್ಟ ಎಂಕಲ್ನ ಒಟ್ಟು ಬರವು ಆಜಿ ಸಾರ ಯಾನ್ ಉಂದೇಕ್ ಮಾತ ಅಥವಾ ಎಂಕಲ್ನ ಕೋಪೆದಾಕ್ಲಿಗೆ ಯಾನ್ ಅಭಿನಂದನೆ ಪನೋಡು ನಿಕುಲು ಅಲ್ಪ ತಾಟಿ ಬೊಟ್ಟೊಲಿ ಆಜಿ ಸಾರ ಎಲ್ಲಿಯ ವಿಷಯ ಅತ್ತು ಐಟ್ ಈ ಸಲ ವಿಶೇಷವಾಯಿನ ಪೋಯಿ ಸಲ ಎಂಕುಲು ಸಂಪಾದಕಿಯಾದ ಆಜಿ ಬುಕ್ ಮಲ್ತದಿನಿ. ಈ ಸಲ ವಿಶೇಷವಾದ ನಮ್ಮ ಹಿರಿಯ ಸಾಯ್ತಾರೆ ಒಂಚೂರು ಆ ತುಳುಟು ಮಸ್ತ್ ಉಮೇದಡ್ ಬರೆಪಿನ ಅಕಲೆಗ್ ಒಂಜಿ ಎನ್ನ ಇಂಟೆನ್ಷನ್ ಎಂಚತನ್ ಪಂಡ ಅಕಲೆಗು ಮಲ್ತುಕೊಂಡ ದುಂಬಗ್ ದಾದಾಂಡಲ ಪ್ರಶಸ್ತಿಗೆ ಪಾಡೋಡಾಂಡ ಅಕಲೆಗ್ ಪ್ರಶಸ್ತಿ ಪಾಡ್ರ ಆಪುಂಡು ಪನ್ಪಿನ ನಿಲೆಟ್ ಆಜಿ ಜನಕ್ ಐಟ ಪೊಸಕ ಬರೋಗಾರರಿಲ್ಲ ಉಲ್ಲೇರು ಒಂತೆ ಸಮಯದ ಬರೆಯೊಂದು ತಿನ್ನಕ್ಲು ಅಂಚ ಆಜಿ ಜನತ ಇನಿ ಬೂಕ್ ಲೋಕಾರ್ಪಣೆ ಆವರೆಂಡು. ನಮಕ್ ಇಲ್ಲಡು ಕುಲೊಂದು ಕನ ಏತಲ ಕಟ್ಟೋಲಿ ಆಂಡ ಆ ಕನ ನನ ಮಲ್ಪೋಡಾಂಡ ಒಂಜಾತ್ ನಮಕ್ ತಾಂಗುಬೋಡು. ತುಳು ಬೇಲೆ ಮುಲ್ಪೈತಿನ ಮಹಿಗ್ಲ ಗೊತ್ತುಂಡು ಕಿರಣ್ ಸರಗ್ಲ ಗೊತ್ತುಂಡು ಮಾತರಗ್ಲ ಗೊತ್ತುಂಡು ತುಳುತ ಬೇಲೆ ಆತ ಸುಲಭತ್ತು ಸರಿಯಾತೆ ಸರ್ ತುಳುತ ಬೇಲೆ ಸುಲಭತ್ತು ಆಂಡ ಒಂಜಿ ಪೊಣ್ಣು ಮಲ್ಪೋಡಾಂಡ ಎಂಕ್ ಅವು ಎನ್ನ ಸಾಮರ್ಥ್ಯ ಅತ್ತೆ ಯಾನ್ ಎನ್ನ ಸಂಸಾರದ ಒಂದು ಪತ್ತೊಂದು ಪೋಪೆ ಎನ್ನ ಒಟ್ಟು ಕೊಂಚ 100 ಜನ ಉಲ್ಲೆರ ಅಕಲ್ನ ಉಮೇದನ್ನು ಪತ್ತೊಂದು ಯಾನು ಪೋಪೆ ಇನಿ ಯಾನ್ ಒಂಜಿ ಕಜ್ಜ ಮಲ್ಪೋಡಂಡ ಒಂಜಿ ಆತು ಜನ ನಮ್ಮೊಟ್ಟು ಸೇರ್ದೇರು ಪಂಡ ಆ ನಮ್ಮ ನಿಷ್ಠೆಡ್ ಮಲ್ಪುನ ಒಂಜಿ ಕಜ್ಜೊಗು ಏಪಲ ದೇವೇರ್ನ ಅನುಗ್ರಹ ಪನ್ಪಿನೆಕ್ ಈ ಸನ್ನಿಧಿ ಸಾಕ್ಷಿ ಆತಂಡು. ಕೇರಳ ಈ ಭಾಗಗೆ ಅನಿರೀಕ್ಷಿತವಾದ ಒಂಜಿ ಬೇಜಾಡ ಬೈದಿನ ಜಾಗ ಉಂದು ಆ್ಯಕ್ಚುಲಿ ಆಂಡ ಇನಿ ತೂವರೆ ಪೋಂಡ ಬಾರಿ ಖುಷಿ ಕೊರ್ಪಿನಂಚಿನ ವಿಷಯ. ಇನ್ನೊಂಜಿ ಮಲ್ಲ ಪಜ್ಜನ ಮದಿ ಒಂದುಲ್ಲೇರು ಈ ಸಮಯಡ್ ನಮಕ್ ನಮ್ಮ ಒಟ್ಟುಗು ತಾಂಗ್ ಕೊರ್ರೆ ನಮ್ಮ ಏಪಲ ಉಮೇದು ವರ್ಕರ್ರೆ ನಮ್ಮೊಟ್ಟಿಗೆ ಬಿನ್ನೆರಾದ ಉಪ್ಪುನಕ್ಲು ಪೂಜ್ಯರ್ನ ಬಗ್ಗೆ ಪನೋಡು. ಸುರೇಶಣ್ಣನ ಒಂದಾದು ಒಂದೊಂಜಿ ಕೊಂಡೆವರು ಕ್ಷೇತ್ರ ಉಂಡು ಪಂದು ಇಡೆ ಬತ್ತೀನಿ ಸ್ವಾಮಿಲ್ದ ಪಾತೆರಿಯ ಆರು ಒಂಜಾತ ಕೇಂಡೇರು ದಾದ ಮಲ್ತೊಂದುಲ್ಲಾರ ಅಂದು ಪಂಡೆ ತುಳು ಲಿಪಿತ ಮಲ್ಪ ಬೇಲೆ ಧರ್ಮ ಶಿಕ್ಷಣ ಮಲ್ಪೆ ಒಂಚ ಜೋಕ್ಲ ಬುದ್ಧಿಮಂದ ಜೋಕ್ಲ ತುಪ್ಪೆ ಬಾರಿ ಖುಷಿ ಅಂಡು ಅಪ್ಪೆ ಬಲೆ ಮೂಲೆ ಎಂಕುಲ್ ನಿಕ್ಲೆಗೆ ಸಹಕಾರ ಕೊರ್ಪ ನಿಕ್ಲೆ ದಾದ ಬೋಡು ಮಲ್ಪರೆ ಉಂಡು ಮಲ್ಪುಲೆ ಪಂಡೇರು ಅಂಚಾದ್ ಯಾನ್ ದಾಲ ತಿಂಕ್ ಯೋಚನೆ ಮಲ್ಪರೆ ಪೋಯ್ಜಿ ದಯಪಂಡ ನಮ್ಮ ಉಪ್ಪುನು ಕುಡ್ಲಾಡು ತುಳುಟು ಜಾಸ್ತಿ ಬರಪಿನ ಹಾಕಲು ಬೊಂಬೈದಾಕುಲು ಫಾರಿನ್ ದಾಕುಲು ಕುಡ್ಲದಾಕುಲು ಬರಪಿನ ರಡ್ಡು ಮೂಜಿ ಜನ ರೇಮಣ್ ಸರ್ ಉಡುಪಿದಾಕಲು ಒಂಜಿ ಜನ ಪುತ್ತೂರು ಸುಳ್ಯದಾಕಲು ರಡ್ ರಡ್ಡು ಜನ ಕೇರಳದಾಕಲು ಜಾಸ್ತಿ ಬರಪಿ ಪಾಡ್ದಿನಕುಲು ಕೇರಳದಾಕಲು ಉಮೇಶಣ್ಣ ಕನ್ನಡು. ಆಂಡಲ ನಮಕ್ ಒಂಜಿ ತುಳು ಸಂಘಟಕರಿಗೆ ಒಂಜಿ ಜನ ಮಲ್ಪುನ ಒಂಜಿ ಬಾರಿ ಇಂದುಪ್ಪುಂಡು ಜನ ಆಪುಂಡ ಇಜ್ಜ ಅಂಚ ಮಾತಲೆ ಗೀತಕ್ಕೆ ಈರ್ ಕೊಣದು ಕೊಣದು ಕೊಂಡೆ ಉರುಡು ಪಾಡ್ದಾರೆ ಜನ ಆಪೇರೆ ನಿಕ್. ಯಾನ್ ಪಂಡೆ ಜನ ಆಪಿನ ಪ್ರಶ್ನೆ ಅತ್ ಆಂಡ ಒಂಜಿ ಸಾನ್ನಿಧ್ಯದ ಒಂಜಿ ಕ್ಷೇತ್ರ ಉಂಡತ್ ಯಾನ್ ಮಾತೆಲ್ಲ ಪಂಡು ಇಂದೆಟ್ ಪಾಡ್ನಾಗ ಬಂತೆ ಸಾನ್ನಿಧ್ಯ ಬಲೆ ವಿಶೇಷವಾಯಿನ ಗೋ ಒಂದು ಸಂಪತ್ತುಂಡು ನಮ್ಮ ಅಪ್ಪೆ ಗೇನದಪ್ಪೆ ಗಾಯತ್ರಿನ ಸನ್ನಿಧಿ ಉಂಡು ಬರ್ಪೇರು ಆಪುಣಂದು ಆ ವಿಶ್ವಾಸಡ್ ಬತ್ತೀನಿ ಅವು ಏಪ ನಮಕ್ ಗುರಿ ಬಕ್ಕ ಗುರು ಒಟ್ಟಿಗೆ ಒಪ್ತುನ ಮಾತ್ರ ಆ ಒಂಜಿ ಎಂಜಿನ ಶಕ್ತಿ ನಮಕ್ ಬರ್ಪಿನಿ ಆ ಶಕ್ತಿ ಬೈದಿನಿ ಎಂಕ್ ಗುರುಕುಲೇನ ಅರೆನ್ ತೂದು ಆರ್ನ ಆಶೀರ್ವಾದನು ಆ ಈ ಒಂಜಿ ಎಡ್ಡೆ ಲೇಸಗ್ ಅರೆನ್ ಯಾನ್ ಗೌರವಪೂರ್ಣವಾದ ಎದುಕೊನೊಂದುಲ್ಲೆ. ಬೊಕ್ಕ ಪಿ ಬಿ ಹರೀಶ್ ರೈ ಮೇರ್ ಪ್ರೆಸ್ ಕ್ಲಬ್ದ ಅಧ್ಯಕ್ಷರು ಅಂಚನೆ ಎಂಕಲ ಅಖಿಲ ಭಾರತ ಸಾಹಿತ್ಯ ಪರಿಷತ್ಲ ಅಧ್ಯಕ್ಷರ್ಲ ಅಂದು ಸುಮಾರು ನಮ್ಮ ಕೆಲಸಗ್ ಮಸ್ತ್ ಯಾನ್ ಇತ್ತೆ ಪಂಡ ಪಚ್ಚೆ ಸೀರೆ ಆವಡು ಉದಿಪುನ ಹೆಸರು ಆವಡು ಒಂಜಾತ್ ಎಂಕುಲು ಕಜ್ಜ ಮನ್ವಾಗ ಎಂಕ್ಲೆಗ್ ತಾಂಗ್ ಕೊಡ್ತಿನಕಲು ಪ್ರೆಸ್ ಕ್ಲಬ್ ದಕುಲು ತುಳುತ ಭಾಷೆ ಅಂದಿದ್ದು ಎಂಕ್ಲು ಎಂಕ್ಲು ಉಮೇದುಡು ಬನ್ನಗ ಈರ್ ಮಲ್ಪುಲೇಕ ಪಂದು ಪ್ರತಿಯೊಂಜಿ ಇತ್ತೆ ಈತ ದೂರ ಅಗಲೆ ಮಸ್ತ್ ಕಡೆ ಪೋರೆಪ್ಪುಂಡು ಮಸ್ತ್ ಜವಾಬ್ದಾರಿ ಉಪ್ಪುಂಡು ಆಂಡಲ ಬರ್ಪೆ ಪಂದು ಒಂಜಿ ಉಮೇದುಡು ಒತ್ತೊಂದು ಬೈದೇರು ಅರೆನ್ ಈ ಮಂಚೋಗು ಈ ಲೇಸ್ಗು ಮೋಕೆಡಿ ಎದುಕೊನುವೆ. ತುಳುತ ವಿಷಯ ಬನ್ನಾಗ ಕೊರತೆಗೆ ಎನ್ನಗ ಒಂಜಿಗೆನ್ ನಮಕ್ ತುಳುಕು ಏಪನೆ ರಾಜ್ಯ ಭಾಷೆಲಾತು ಅಥವಾ ಏತ್ ಶೆಡ್ಯೂಲ್ಗಳ ಸೇರ್ದು ದಾದ ಪ್ರಾಬ್ಲಮ್ ಅಂಚಂಡ ರಾಜಕೀಯ ಇಚ್ಛಾಶಕ್ತಿದ ಕೊರತೆ ಸರಿಯಾ ಮಾತೆಲ್ಲ ಅವೇ ಪನ್ಪುನಿ ಅಂಡ ಕೆಲವೇರು ಐರ್ದು ಪಿದಯುಲ್ಲೇರು ಐಟ್ ಒಂಜಿ ಕಿರಣನ್ನೇ ಆರು ಕಿರಣನ್ನೇ ಕಾರ್ಪೊರೇಟರ್ ಆದಿತ್ಯನಾರು ಕೋಡಿಕಲ್ಡು ಯಾನೇ ಆರು ಒಂಜಿ ಒಂತೆ ಆತು ಜನಕ್ಕೆ ತುಳುಲಿಪಿ ಶಿಕ್ಷಣ ಕೊರ್ರೆ ಇಂಕ ಅವಕಾಶ ಮಲ್ತು ಕೊರಿಯರು ಆರ್ನ ಮುತಾಲಿಕೇಡು ಅಂಚತ್ ಆರ್ನ ಪೂರ ವಲಯಡ್ ತುಳುಲಿಪಿಟ್ ಬೋರ್ಡ್ ಪಾರ್ದಿನ ಸುರುತ ಕಾರ್ಪೊರೇಟರ್ ಆರು ಅರೆಗೊಂಜಿ ಜೋರ್ ತಾಟಿ ಅವು ಅತ್ತಂದೆ ಅಂಕುಲು ತುಳುತೆ ಎಂಚಿನ ಕಜ್ಜ ಮಲ್ಪನಾಗಲ್ಲ ಸುರೂಟು ಎಂಕ್ಲೆಗ್ ನೆನೆ ಪಾಪಿನಿ ಕಿರಣ್ ಸರ್ ಕಿರಣಣ್ಣ ಒಂಜಿ ಅವಳು ಅಂಬೇಡ್ಕರ್ ಭವನ ಬುಕ್ ಮಲ್ಪೋಲಿಯಾ ಹಾಂ ಅಕ್ಕ ಪೋಲೆ ಮಲ್ಪಲೆ ಯಾನೊಲ್ಲೆ ಮೂಲು ಪನ್ನಾಗಲ ಇಂಕ್ ಬೇತೆ ಏರ್ನಲ್ಲ ಯೋಚನೆ ವೇಜಿ ಕಿರಣ್ ಸರ್ ಎಂಕೊಂಜಿ ಹೆಲ್ಪ್ ಬೋಡು ಒಂಜಿ ಬೂಕದ ಪನೋಲ ಕೊಡ್ತೇರು ಐಕೊಂದು ತಾಟಿ ಬರೋಡೆ ದೇವಣ ತುಳುಕು ಕೊರ್ಪಿನಕುಲು ಬಾರಿ ಕಮ್ಮಿ ಬಾರಿ ಬಂಗೋಣ ಮಲ್ಪುನ ಆಂಡಲ ಆ ಮೋಕೆಡು ಮಲ್ಪೇರತೆ ಐಕ್ ಅಂಚಾದ ಇನಿ ಆರು ಬಿನ್ನೇರಾದ ಬೈದೇರು ಎಂಕಲ್ನ ಲೆಪ್ಪುಗು ಓಕೊಂದೆ ಬೈದೇರು ಅರೆಗು ಮೋಕೆಡೆ ಅನ್ನ ಎದುಕೊನೊಂದುಲ್ಲೆ. ನನೋರಿ ನಮ್ಮ ಊರುದಾರು ಹಿರಿಯರು ಮಲಾರು ಜಯರಾಮ್ ರೈ ಮೇರೆ ಡೆಕ್ಕನ್ ಹೆರಾಲ್ಡ್ ಹಿರಿಯ ಪತ್ರಕರ್ತರಾದ ಕೆಲಸ ಮಲ್ತೊಂದಿದ್ದರಿಗೆ ಹಿರಿಯ ಹಿರಿಯ ಸಾಹಿತಿ ಎಂಕ ಅರೆಗ್ ವೈಯಕ್ತಿಕವಾಗಿ ಎಂಕ ಆತು ಉಂದಿಜ್ಜಿ ಅಂಡ ಮೇರೆ ನಮ್ಮ ಶ್ರೀಶ ಪನ್ಲೇಕ ಆರ್ ಮಲ್ಲ ವಿದ್ವಾಂಸರೆಂದು ಗೊತ್ತಾಂಡು ಹಿರಿಯಗ್ಲ ಹಿರಿಯರೆಗ್ಲ ಮೋಕೆಡೆ ಎದುಕೊನೊಂದಲ್ಲೆ. ನನೋರಿ ಬೆನ್ನೆ ತೂವರೆ ಬಾರಿ ಎಲ್ಲೆ ತೋಜುವೆರು ಆಂಡಾರು ಎಲ್ಲೆ ಇಜ್ಜೇರು ಮದುವೆ ಆತಂಡು ಹಾಂ ಮೇರು ಇಂಜಿನಿಯರ್ ಖಾಲಿ ಇಂಜಿನಿಯರ್ ಅತ್ತು ಗೋಲ್ಡ್ ಮೆಡಲ್ ದೆತ್ತೊಂದಿನ ಇಂಜಿನಿಯರ್ ಆಂಡ ದಾದ ಬೆನ್ನು ಬೇನೆ ಮಲ್ಪೇರು ಪಂಡ ತುಳುತ ಬೇಲೆ ಮಲ್ಪೇರು ಎಂಕುಲು ಪಾತೆರ್ವ ಒಂಜಿ ಅಕಲೇನ ಕೇಂದ್ರ ಎಂಚಿನ ನಮಕ್ ಓದುದು ಪತ್ತದು ಎಂಚಿನ ಗೊತ್ತಾಂಡ ಮನಸ್ಸಿಗೆ ಇಷ್ಟ ಆಂಡ ತೂಯಿನ ಇಷ್ಟ ಆಂಡ ಅವೇನು ಬರೇಪ ಪನ್ಪ ಅಂಡ ಮೇರ್ ಅಂಚತ್ ಅವೇನು ಸಂಶೋಧನಾತ್ಮಕವಾದ ಪನ್ಪೇರು ಒಂಜಿ ವಿಷಯ ಪನ್ನೋಡಾಂಡ ಆಯ್ತ ಪೂರ ಅನಾಲಿಸ್ ಮಲ್ತ್ ಪನ್ಪೇರು ಆರ್ ಐಚಾದಾರು ಸಂಶೋಧಕರು ಆರ್ ಎಂಚಿನ ಮಲ್ತೇರು ಪಂಡ ತುಳು ಕಲ್ಚರ್ ರಿಸರ್ಚ್ ಫೌಂಡೇಶನ್ ಪಂದು ನಮ್ಮ ತುಳುತ ಸಂಸ್ಕೃತಿದ ಬಗ್ಗೆ ಇರೆಗ್ ನಿಕ್ಲೆಗ್ ದಾದ ಬೋಡಾಂಡಲ ಈ ಎಲ್ಲ ತೋಜಿನ ಜವನಡಕೆಂಡ ಆಡ ಪೂರಾ ಮಾಹಿತಿ ಉಪ್ಪುಂಡು ನಮ್ಮ ತುಳುನಾಡದ ದಾದ ಇತಿಹಾಸ ಕೆಂಡಲ ನಮ್ಮ ಮಹಿ ಮುಲ್ಕಿ ಡಪ್ಪು ಸೋಷಿಯಲ್ ಮೀಡಿಯಾದ ಆಕ್ಟಿವಿಟಿ ನಕ್ಲೆಗ್ ಗೊತ್ತು ಮಹಿ ಮುಲ್ಕಿ ತುಳುತ ಪೊರಂಬಾಟಡು ಮಲ್ಲ ಪುದರ್ ಅಂಚಾದ ಎಂಕಲ ಲೆಪ್ಪುಗು ಮೋಕೆಡು ಬೈದೇರು ಅರೆನ ಈ ವೇದಿಕೆಗೆ ಮೋಕೆಡು ಎದುಕೊನಂದಲೆ. ಅಂಚನೆ ಹಿರಿಯರಾಯನ ಸದಾನಂದ ನಾರಾವಿ ಉಲ್ಲೇರು ಮುದ್ದು ಮೂಡು ಬೆಲ್ಲೇಸರು ಉಲ್ಲೇರು ಅನುರಾಧಕ ನನ್ನ ರಡ್ನೇ ಹಂತಡು ಗೆಸ್ಟ್ ಅಕ್ಲು ಬಿನ್ನೆರಾದ ನಮ್ಮ ವೇದಿಕೆಡು ಉಪ್ಪೇರು ಎಂಕಲಿಗೆ ಪ್ರತಿ ಸಲ ಒಂದೇಟು ಮುನ್ನುಡಿ ಬೆನ್ನುಡಿ ಬರೆದು ಸಹಕಾಯ ಕೊರ್ಪಿನಾರು ವಿಜಯಕ್ಕ ಉಲ್ಲೇರು ಪ್ರತಿಯೊಂದು ಅಕ್ಕ ನಮ್ಮನೆ ಇಲ್ಲದ ಕಜ್ಜಾತೆ ಪನೋಡಿ ಬರ್ಪ ಆ ಮೋಕೆಡು ಬರ್ಪೇರು ಅವ ಅತ್ತಂದೆ ಈತ ಜನ ಉಲ್ಲೇರು ಕೆಲವರನ್ನ ಗುರ್ತಲೆ ನಮಕ್ ತುಳು ಪನ್ಪಿನ ಮೋಕೆಡು ಬೈದಿನ ಅಕ್ಲು ಉಲ್ಲೇರು ಅಂಚದು ಈ ಮೋ ಒಂಜಿ ಕಜ್ಜಗ್ ಅರ್ತಿ ಪಿರ್ತಿಡು ಮಾತೆರೆಲ್ಲ ಮೋಕೆಡಿ ಎದುಕೊನ್ವೆ. ಅಂಚನೆ ಇಲ್ಲದ ಅಕ್ಲೇನ್ ಅಕ್ಲೇನ್ ಬುಡ್ರೇಜಿ ಅಕ್ಲು ಮಸ್ತ್ ಬೆನ್ಪೇರು ಪಿರಾವುಡು ಎದುರುಡು ಎಟ್ಟು ಏಪಲ ನಮ್ಮ ಕೊಂಚಿ ಪೊಣ್ಣ ಪೊಂಜಗು ಉಮೇದು ಕೊರ್ಪಿನಕ್ಲು ನಮ್ಮ ಪಂಡ ಸಂಸಾರ ಅವು ನಮ್ಮ ಕೈಪಾತ ದಿನಕ್ಲು ಆದುಪ್ಪು ಅಥವಾ ನಮ್ಮ ತಾಂಗು ಕೊರ್ಪಿನ ನಮ್ಮ ನಮ್ಮನು ತುಳುವರ ಕಲಟಿ ಎಂಚ ಪಂಡ ಮೇಡಮ್ ಸರ್ ಎಂಕಲ ಉಂದಿಜ್ ಏತದ ಅಕ್ಕ ಮೆಗ್ದಿ ಮಗೆ ಮಗಲ್ ಆ ಭಾವಡೆ ಒಂಜಿ ಆ ಮೋಕೆಡ್ ತುಪ್ಪಿನಿ ರೇಮಣ್ ಸರ್ ಉಲ್ಲೇರ ಡಾಕ್ಟರ್ ಸುರೇಶ್ ನಕಲಗುಲಿ ಆ ಮೋಕೆಡೆ ಪೂರ ಎಂಕ್ಲು ಒಟ್ಟಿಗೆ ಉಪ್ಪುನಕ್ಲು ಅಂಚಾದ ಮಾತೆರೆನ ಈ ಸಂದರ್ಭಡು ಅರ್ತಿ ಪಿರ್ತಿಡು ಮಾತೆರೆನ ಮೋಕೆಡ್ ಎದುಕೊನ ಒಂದುಲ್ಲೆ ಸೊಲ್ಮೇಲೆ. ತುಳುವೆರ ಕಲತ ಲೇಸ್ ದಟ್ಟಣದ ಬಗಿಟ್ಟು ಸೂರುತ ಪಾತೆರದೊಟ್ಟುಕು ಸೇರ್ದಿ ಜನ ಮಂದಲಿನ ಪೊರ್ಲ ನುಡಿಪುರ್ಪದ ಸಲಪಾರಾದು ಎದುಕೊನ್ನಂಚಿನ ಗೀತ ಕೈರೇಲ್ನ ಲೇಸ್ದ ಗುರ್ಕಾರ್ಮೆದ ಮನೆ ಕರ್ತಿ ಪಿರ್ತಿಡು ಲೆತ್ತು ಕೊಂಡಾಡೊಂದು ಎದುಕೊನೊಂದುಲೆ. ಗುರ್ಕಾರ್ದಿಡ ಒಂಜಿ ಬಿನ್ನಾಪು ಪರಮ ಪೂಜ್ಯ ಸ್ವಾಮಿ ವರಿಯರಿಗೂ ಪೂ ಪರ್ಂದನು ಪಾದುಗುದೀಧರಿನ ಭಕ್ತಿಪೂರ್ವಕವಾದ ಎದುಕೊಂಡು ಅವರ ನಟ್ಟುಗು ಅರ್ನ ಪತಿ ಲಕ್ಷ್ಮೀಶ್ ಅಂಚನೆ ಮಗೆ ದಿ ಮಹಿಳಾ ಜತೆಯಾವಡು ದಂಪತಿಲು ಪರಮ ಪೂಜ್ಯ ಸ್ವಾಮಿ ವರಿಯರಿಗೂ ಪೂ ಪರ್ಂದನು ಪಾದ ತಾಮರಿಗು ದೀದು ಅರಿನ ಎದುಕೊಂಡು ಪನ್ಪಿನಂಚಿನ ಬಿನ್ನಾಪು. ಅಂಚನೆ ಈ ಲೇಸ್ದ ಮಾನದಿಗಿದ್ದ ಬಿನ್ನೆರಾಯನಂಚಿನ ಶ್ರೀ ಪಿ ಬಿ ಹರೀಶ್ ರೈ ಗುರ್ಕಾರ್ಲು ಅಖಿಲ ಭಾರತೀಯ ಸಾಹಿತ್ಯ ಪರಿಷತ್ ಅಂಚನೆ ಪ್ರೆಸ್ ಕ್ಲಬ್ ಕುಡ್ಡದ ಗುರ್ಕಾರ್ಲು ಮೇರೆಗ್ ತುಳು ಶಾಲನು ಪಾರ್ದು ಎದುಕೊಂಡು ಪಂಡದ ಗೀತ ಕಡ ಬಿನ್ನಾಪ್ ಮಂತೊಂದುಲ್ಲೆ. ಕೇಪುಲ ರಂಗಡು ಸೂರ್ಯಚಂದ್ರ ಮೇರಿನ ಅಚ್ಚಿ ಪುನಂಚಿನ ತುಳುವ ಶಾಲನು ಪುಗೆಲಗು ಪಾರ್ದು ಎದುಕೊಂದೊಂದುಲ್ಲೆರ್. ಅಂಚನೆ ಮಲ್ಲ ಬಿನ್ನೆರ್ ಶ್ರೀ ಕಿರಣ್ ಕುಮಾರ್ ಕೋಡಿಕಲ್ ಮೇರೆಗ್ಲ ಶಾಲು ಪಾರ್ದು ಎದುಕೊಂದಂಚಿನ ಕಜ್ಜ. ಅಂಚನೆ ಶ್ರೀಯುತ ಹಿರಿಯರಾಯನಂಚಿನ ಶ್ರೀಯುತ ಜಯರಾಮ್ ರೈ ಮಲಾರು ಮೇರೆಗ್ಲ ಪುಗೆಲಗು ಶಾಲದ ಮಾನಾದಿಗೆ ಗೇನದ ಮಂಟ ಮೇಲೆ ನಡಪಾದ ಕೊರ್ಪುನಂಚಿನ ಮಹಿ ಮುಲ್ಕಿಂ ಬೇರೆಗ್ಲ ಶಾಲು ಪಾರ್ದು ಎದುಕೊಂದಂಚಿನ ಕಜ್ಜ. ಲೇಸನ ದುಂಬರ್ತಂದು ತುಳುವರೆ ಕಲತ ಸುರೂತ ವರ್ಷದ ಲೇಸು ಕಡಲ ಬರಿತ ಕುಡಲ ದೂರದ ಪೆರ್ಮೆದ ಶಾಲೆ ಶಾರದಾ ವಿದ್ಯಾಲಯ ನಡತಂಡು ರಡ್ಡನೇ ವರ್ಷದ ಈ ಲೇಸು ನಮನು ಲೆತ್ತು ಕೊಂಡಾಡೋನಿ ಈ ಕೊಂಡೆ ಊರುದ ಪರಮ ಪೂಜ್ಯ ಸ್ವಾಮೀಜಿಲು ಕೊಂಡೆ ಪೇರುದಾತು ತೀಪೆ ಉಡಲನು ತುಳುವಾರನ ಮನಸ್ಸದ ಅಚ್ಚಿಮಂತಿನಂಚಿನ ಪರಮ ಪೂಜ್ಯ ಸ್ವಾಮೀಜಿಲು ಲೇಸು ಉದಿಪನ ಮನ್ಪುಡು ಪನ್ಪಿನಂಚಿನ ಬಿನ್ನಾಪು. ಅಂಚನೆ ಮಾತ ಬಿನ್ನೆರ್ಲ ಒತ್ತಟ್ಟಾವಡು ತುಡರು ಅರ್ಲಾದು ಲೇಸು ಉದಿಪನ ಮನ್ಪುಡು ಪನ್ಪಿನಂಚಿನ ಬಿನ್ನಯನ ಮಂತೊಂದುಲ್ಲ. ಅಜ್ಞಾನದ ಕುರೆ ಕುರ್ತೆಲು ಮಾಜಿದು ಎಡ್ಡೆಗೇನದ ಬೊಲ್ಕಿರಿ ಸುತ್ತಲ ಮೆಂಕಡು ತುಳು ಬರವುದ ಬೊಲ್ಪು ಲೋಕುರ್ಮೆ ಪಸರಡು ತುಳುವೆರೆ ಕಲತ ಬರವುದ ಬೊಳ್ಳಿಲು ಲೋಕುರ್ಮೆ ತನ್ನ ಪುದರುದಚ್ಚಿನ ಮೆನ್ಕಾವಡು ಪನ್ಪಿನಂಚಿನಲಿಟ್ಟು ತುಳುವೆರೆ ಕಲತ ವರ್ಷೋಚ್ಚಯದ ರಡ್ಡನೇ ವರ್ಷೋಚ್ಚಯದ ಉದೀಪನ ಲೇಸ್ ಅಪ್ಪೆ ಗಾಯತ್ರಿನ ಭಕ್ತಿ ಮಂಟಪಡು ನಡತುಂದುಂಡು. ಪರಮ ಪೂಜ್ಯ ಸ್ವಾಮೀಜಿಲು ಅಂಚನೆ ಬಿನ್ನೆರಿ ಮಾತೆರ್ಲ ಒತ್ತಟ್ಟಾದು ತುಡರರ್ಲಾದು ಲೇಸನ್ ಉದೀಪನ ಮಂತೊಂದುಲ್ಲೇರು. ತುಡರರ್ಲಾದು ಲೇಸು ಉದೀಪನ ಮಂತಿನಂಚಿನ ಪರಮ ಪೂಜ್ಯ ಸ್ವಾಮಿ ವರ್ಯರಿಗೆ ಅಂಚನೆ ಮಾತ ಬಿನ್ನೆರಿಗ್ಲ ಸೊಲ್ಮೇಲಿನ ಸಂದಾಯ ಮಂತೊಂದು ಅಕ್ಷರ ಆರೋಗ್ಯ ಪಸಂದ್ರ ಧರ್ಮ ಒರಿಪುದ ಮಾಮಲ್ಲ ಮಠ ಕೊಂಡೆ ಊರುದ ನಿತ್ಯಾನಂದ ಆಶ್ರಮದ ಭಕ್ತಿ ತೊಟ್ಟಿಲು ಯೋಗದ ಮಾಮಲ್ಲ ಮಟ್ಟೆಲು ಇನಿ ತುಳುವೆರ ಕಲತ ಲೇಸಿಗೆ ಜಾಗೆ ಕೊರ್ದು ಉನುಪು ಪೊದೆ ಪುದ ಆಶಯ ಕೊರ್ನ ಪರಮ ಪೂಜ್ಯ ಸ್ವಾಮೀಜಿಲು ನಮಕ ಮಾತಿರಿಗಳ ಆಶೀರ್ವಚನದ ಸೇಸೆನು ಪಾಡುಡು ಪನ್ಪಿನಂಚಿನ ಭಿನ್ನಯ ಮಂತೊಂದು. ಪರಮಪೂಜ್ಯ ಸ್ವಾಮೀಜಿಲ್ಡ ಭಕ್ತಿಡ ಭಿನ್ನಯ ಮಂತೊಂದುಲ್ಲೆ ನಂಕ ಮಾತಿರಿಗಲ ಆಶೀರ್ವಚನದ ನುಡಿ ಕೊರ್ಲೆ ಪಂದು ಕೇನೊಂದುಲ್ಲೆ. आचार्यः पवनोऽस्माकम् आचार्याणि च भारती देवो नारायणः श्रीशः देवी मंगलदेवता श्रीहरिगुरुभ्यो नमः. ತುಳುವೇರೆ ಕಲ ವರ್ಷೋಚ್ಚಯದ ಎರಡನೇ ವರ್ಷದ ಈ ಕಾರ್ಯಕ್ರಮಂಡು ವೇದಿಕೆಡೆ ಅಂಜನೆ ಸಭೆಟ್ ಇದನ್ನ ಮಂದ ವಿಶೇಷ ವ್ಯಕ್ತಿಲಿ ದಯಪಂಡ ಬಸ್ ನಿಲ್ದಾಣ ಇಪ್ಪನ ಜನಕುಲು ಪೂರ ಬಂಗಾರದ ಅಂಗಡಿಗೆ ಬರ್ಪುಜೇರು. ಬಂಗಾರದ ಬೆಲೆ ಬೊಕ್ಕಾಯ್ತ ಮಹತ್ವ ಅವಶ್ಯಕತೆ ಇತ್ತನಕುಲು ಮಾಂತ ಅಡೆ ಬರ್ಪುನಿ. ಅವ ಬಂಗಾರದ ಅಂಗಡಿ ಬಸ್ ಸ್ಟ್ಯಾಂಡ್ ಇತ್ತನಂಚ ಜನ ಸೇರುಜೇರು. ಮೂಲದಾದ ಕಾರ್ಯಕ್ರಮ ಉಂಡು. ಈ ಕಾರ್ಯಕ್ರಮಡು ನಿಖಲು ಸೇರುದಂಡ ತುಳು ಪನ್ಪುನಂಚಿನ ಮಲ್ಲ ಬಂಗಾರದ ಆ ಮಹತ್ವ ಐತ ಬೆಲೆ ಅರ್ಥ ಮಂತೊಂದು ಅವಶ್ಯಕತೆ ಉಂಡು ಅನ್ಪನ ಮಹತ್ವ ತೆರಿದೆ ಸೇರುದನ್ನ ಹಾಕಲ್ಲ. ಅಂಚಾದ ನಮ್ಮ ತುಳುವೇರು ನಮ್ಮ ತುಳುನಾಡದ ಮಣ್ಣದ ಕಮ್ಮೆನನ ನಮ್ಮ ಒರಿಪಾಯಿನ ಏನಕ್ಕಲ್ಲ ನಮ್ಮ ಐಕ್ತ ವಿಶೇಷವಾದ ಪ್ರಯತ್ನ ಮನ್ಪನ ಮಲ್ಲ ಮಲ್ಲ ತನ್ನ ಮಸ್ತುಲಿತ್ತನ್ಲ ಇನಿತ ಈ ಕಾರ್ಯಕ್ರಮಡು ನಮ್ಮ ಗೀತಮ್ಮ ಗೀತಾ ಲಕ್ಷ್ಮೀಶ್ವರನ್ ಈ ಸಾಹಿತ್ಯದ ಕೃಷಿದ ಮೂಲಕ ಈ ತುಳು ಪ್ರಕೃತಿಯನ್ನು ಒರಿಪಾವನಂಜನ ಪ್ರಯತ್ನ ಮಂದೊಂದುಲ್ಲೇರು. ಆರ್ನ ಬೊಕ್ಕ ಆರ್ನ ಸಂಗಡಿಗರಿಗೆ ಮಂತೆರಗಲ ಗಾಯತ್ರಿ ಅಮ್ಮನ ಅನುಗ್ರಹ ಆವಾಡು ಅಂಚನೆ ತುಳುತ ಬುಳೆಚ್ಚಲಿಗು ಬೊಡಿತನಾಥ ನನಾಥ ಮಸ್ತ್ ಕಾರ್ಯ ಇಂಚನೆ ಸಂಪನ್ನ ಮಂತೊಂದು ಅಭಿವೃದ್ಧಿದ ಕೊಡುಗೆಗೆ ದೇವರ ಅನುಗ್ರಹ ಅನ್ಪಾಡು. ನಮ್ಮ ಮಂದೆಲ್ಲ ನರಮಾನಿಗಳು, ನರಮಾನಿಗಳು ವಿಭಿನ್ನ ಗುಣಕ್ಕುಲುಂಡು, ವಿಭಿನ್ನ ಅಭಿರುಚಿ ಉಂಡು. ನಮ್ಮ ಸನಾತನ ಸಂಸ್ಕೃತಿ ಒಂಜಿ ವಿಶೇಷತೆ ಉಂಡು. ದಾದ ಪಂಡ ಒಂಜನೇ ಒಂಜನೇ ಪತ್ತೊಂದು ಪೋಪನಾಕ್ಲಾತ ನಮ್ಮ ನಮ್ಮ ಅಭಿರುಚಿಗೆ ತಕ್ಕ ಸಾದಿ ನಮ್ಮ ಪೋಳಿ ಬೇತೆ ಬೇತೆ ಆಯ್ಕೆ ನಮ್ಮಲ್ಡ ಉಂಡು. ಶಿಕ್ಷಣ ಕ್ಷೇತ್ರದ ಏತೋ ಏತೋ ಆಯ್ಕೆ ಇತ್ತು ಲೆಕ್ಕ. ನಮ್ಮ ದೇವರನ್ನ ಉಪಾಸನೆಲ್ಲ ಅಂಚನೆ ಶಿವನ್ಲ ನಂಬೋಳಿ, ವಿಷ್ಣುನ ನಂಬೋಳಿ, ದೇವಿನ ನಂಬೋಳಿ, ಭೂತ ಒಯ್ನ್ಲ ನಂಬೋಳಿ, ನಮ್ಮ ಗಿಡ ಮರ ಪೂರ ನಮ್ಮ ನಂಬುವ ಅಂಚಾದಿ ಪನಗ ಈ ಸಾಹಿತ್ಯ ಕ್ಷೇತ್ರಡ್ಲ ಮಲ್ಲ ಒಂಜಿ ಶಕ್ತಿ ಉಂಡು. ಒಂಜಿ ಶಾಸ್ತ್ರದ ಶಕ್ತಿ, ಶಸ್ತ್ರದ ಶಕ್ತಿ ಉಂಡು. ಶಾಸ್ತ್ರಲ ಶಸ್ತ್ರಲ ಅದು ಲೇಖನಿದ ಮೂಲಕ ಜನಕುಲಿನ ಜಾಗೃತೆ ಮನ್ಪುಂಡು. ಅವಳು ಒಂಜಿ ಮಲ್ಲ ಶಕ್ತಿ. ಐಕಾತರ ನಿಕ್ಲಿಗೆ ಮಾತ ಅಭಿನಂದನೆ ಪನ್ಪ. ನಮ್ಮ ಪ್ರಕೃತಿದ ಮಸ್ತ್ ಪಾಠ ಕಲ್ಪಿರೋಲ್ಲ. ಒಂಜೊಂಜಿ ಸಂದೇಶ ತೂನಗ, ನಮ್ಮ ಕವನನು ತೂನಗ ಆ ಪ್ರಕೃತಿಗೆ ಸಂಬಂಧವಾದಿತ್ತನ ನಮ್ಮ ಈ ಸೃಷ್ಟಿಗೆ ಜೀವರಾಶಿಗೆ ಸಂಬಂಧ ಅತ್ತಂದ ಬೇತದ ಅಲ್ಲ ಈ ಪೂಜೆ. ನನ್ನ ಅಮ್ಮನ ಕವಿತದ ಬುಕ್ಕನ್ನು ಬರ ಬೇತೆ ಬೇತೆ ಸಾಹಿತ್ಯನು ಬರೇನ ಒಂಚೂರು ತೂಯೆ ತುದನಂಗ ನಮಕ ಮುಲ್ತ ಸಂಸ್ಕೃತಿ, ಮುಲ್ತ ಆಚಾರ ವಿಚಾರ, ಮುಲ್ತ ಪರಿಸರ ಪ್ರಕೃತಿ ಮಂತ ಲೈಟ್ ತೋಜುದು ಬರ್ಪಂಡು. ಬೊಕ ಐತ ಬೊಳಿಚೆಲಗಾದೆ ಅದನ್ನ ಆವೇನು ಜನಕುಲ ಎಡೆಗೆ ಕೂಡ ಕೂಡ ಒರಿಪಾವೊಂದು ಕನಪನ ಪ್ರಯತ್ನ ಆವಡೆ. ಇತ್ತದ ಕಾಲಡು ಬಾರು ವಾ ಮರಟ್ ಆಪುನಿಂದ ಕೇನು ನಿಂಚಿನ ಸನ್ನಿವೇಶ ಬರೊಂದುಂಡು. ಪೇರು ಒಲ್ತುಡ್ದು ಬರ್ಪುಂಡು ಪನ್ಪನ ಸನ್ನಿ ಒಲ್ತೊಂದು ಜೋಕುಲ್ಡ ಕೆಂಡ ಅವು ಪ್ಲಾಸ್ಟಿಕ್ ತೊಟ್ಟೆ ಹಿಡಿದು ಪನ್ಪನ ಅಡೆ ಮುಟ್ಟ ಬರ್ತದಂಡೆ. ಮಿಲ್ಮದ ಡೈರಿ ಹಿಡಿದು ಬರ್ಪುಣೆ ಪನ್ಪನ ಅಡೆ ಮುಟ್ಟ ಬರ್ತದಂಡೆ. ಪಂಡ ಕಾರಣ ಬೊಲ್ಪ ಬೆಳದಿಂಗಳು ತಿಂಗಳದ ಬೊಳ್ಪು ಅವು ಎಂಚಿನ ಎಂಚ ಉಂಡುಂದು ಪಂಡ ಇತ್ತೆ ನನ್ನ ಪೊಸ ಪೀಳಿಗೆದ ಜೋಕ್ಲಿಗೆ ಅರ್ಥ ಆವಂದ್ ದಯ ಪಂಡ ಮಂತ ಕಡೆಲ ಕರೆಂಟ್ ಸ್ಟ್ರೀಟ್ ಲೈಟ್ ಅವು ಎಂದು ಪೂರ ಬತ್ತಂದು ಕತ್ತಲೆದ ಕಾಲಡು ಮಾತ್ರ ಈ ತಿಂಗಳದ ಬಲ್ಪದ ಐತ ಅನುಭವ ಅವೆರ ಸಾಧ್ಯ. ಅವೇನು ಮಾಂತ ನಮ್ಮ ಕಾಡುಗು ಪೋದು ಲೆತ್ತೊಂದು ಪೋದು ತೋಜಾವನಂಚಿನ ಪರಿಸ್ಥಿತಿ ಬತ್ತಂದು ಒವ್ವೊವ್ವೋ ಜಾಗಡ್ ನಾಡುದು ಪೋದು ಪೆತ್ತ ಪೇರು ಕೋರೊಂದು ಅನ್ಪನೆ ತೋಜಾವನೆ ನಮ್ಮ ಭೂಮಿಡು ಕಂಡಡು ಕೆಯ್ ಆಪುಂಡು ಭಾರ ಆಪುಂಡು ಅನ್ಪನೆ ಇನ್ನು ಪೂರ ತೋಜಾದು ಕೋರ್ಪಣಂಚಿನ ಅವಶ್ಯಕತೆ ಈ ಕಾಲದ ಹೆಚ್ಚಾವೊಂದುಂಡು. ಅಂಚಿನ ಸಮಯಡು ನಮ್ಮ ತುಳು ಸಂಸ್ಕೃತಿಯಿಂದ ಮಂಡ ಅವು ಕಂಡಡ್ಲ ಉಂಡು, ಜಾಲ್ಡ್ಲ ಉಂಡು, ಇಲ್ಲಲ್ಲ ಉಂಡು, ಮಂತಿರ್ನ ಹೃದಯ ಇಡ್ಲ ಒಂಜಿ ಭಾವನೆ ಉಂಡು. ಇಂಚಾದ ನಮ್ಮ ಈ ಪ್ರತಿಕೂಲವಾಯಿನ ಅನೇಕ ಸನ್ನಿವೇಶలు ಈ ಕಾಲಡದ್ದು ಮಂತ ಕಾಲಡ್ಲ ಇತ್ತುಂಡೆ. ಆ ಕಾಲಡ್ಲ ನಮ್ಮ ಒಂತ ಜನ ಲಕ್ಕದು ಉಂತುದು ಈ ಸಂಸ್ಕೃತಿಗೆ ಪೂರಕವಾದ ನಮ್ಮ ದಾಲಾಂಡ ಬೆಂದನ್ನಾಂಡ ಐತ ಫಲ ಭವಿಷ್ಯದ ಪೀಳಿಗೆಗೆ ಈ ಸಂಸ್ಕೃತಿನ ಒರಿಪಾದ ಕೊರ್ನಂಚಿನ ಒಂಜಿ ಪುಣ್ಯ ನಂಕ ತಿಕ್ಕೊಂಡು. ನಮ್ಮ ತುಳಸಿದ ಇನ್ನು ತೂಪ ಇದು ಮೂಲು ಮಲ್ಲಿಗೆ ಉಂಡು, ಇಂದು ಪೂವಾದೇ ಪುಟ್ಟುದಿನಿ ಬಣ್ಣ ಪೂತ ದಯ್ಯಾದ ಪುಟ್ಟುದು ಪೂವಾದ ದೇವರೆಗೆ ಸಂದನಿ. ಅವೇ ನಮ್ಮ ತುಳಸಿದ ದಯಿನ ತುಂಡ ಅವು ಪೂವಾದ ಪುಟ್ಟನತ್ತು ಅವು ಇದೇ ಆದ ಪುಟ್ಟನೆ ಇದೇ ಆದ ಪುಟ್ಟನಂಚಿನ ಒಂಜಿ ತುಳಸಿ ಪೂವಾದ ಎಂಚ ಬಾಳಂಡೆ ಒಂಜಿ ಕೇದಕೆ ಪುಷ್ಪ ಕೇದಕೆದ ಪೂವನ್ನು ಪನ್ಪ ನಮ್ಮ ಅವು ನೀ ವಾಸ್ತವವಾದ ಅವು ಇರೆತ್ತನೇ ಭಾಗ ಆಂಡ ಇದೇ ಆದ ಪುಟ್ಟುದು ಪೂವಾದ ಬದುಕಿನಂಚಿನ ಅಂಚಿನ ಸಂದೇಶ ನಮ್ಮ ದೈಕೊಳ್ಳದೆ ತಂದು ಸಾಮಾನ್ಯರಾದ ನಮ್ಮ ನರಮಾನ್ಯ ಆದ ಪುಟ್ಟುದು ಇಂಚಿನ ಪೂವಾದ ಬಳು ಬದುಕೋಡು ಪೂವಾದ ಬದುಕೋಡು ನಮ್ಮ ನಮ್ಮ ಸಮಾಜಕ್ಕೂ ಒವ್ವಾಂಡ ಒಂಜಿ ಸಂಸ್ಕೃತಿದ ಒಂಜಿ ಭಾಗನ ನಮ್ಮ ಆಯ್ಕೆ ಮಂತಂದು ನಮ್ಮ ಬದುಕುಡು ಅಂಚಿನ ಅರ್ಥಪೂರ್ಣವಾಯಿನ ಅಂಚಿನ ಬದುಕಾದ ನಮ್ಮ ಮಲ್ಪೋಡು ಅಂಚಿನ ವಿಶೇಷ ಪ್ರಯತ್ನದ ಒಂಜಿ ಭಾಗಡು ಸಾಹಿತ್ಯ ಕ್ಷೇತ್ರಲ ಒಂಜಿ ಯಾನ್ ನಿಕಲ್ಡೈತೆ ತುಳು ಪಾತೆ ಯಾನ್ ಫಸ್ಟ್ಗೆ ಅಪ್ಪೀಲ್ಗೆ ಎತ್ತೊಂಡು ಎಂಗು ತುಳು ಬರ್ಪುಜಿ ಸರಿ ಅದು ವ್ಯಾವಹಾರಿಕ ಅಂತ ಜನರ ಪಾತೆರ್ನ ತುಳು ಐರ್ದಾವರ ರಡ್ಡು ಮೂಜಿ ತುಳು ಎಂಕು ಬರ್ಪುಂಡು. ಒಂಜಿ ನಮ್ಮ ಉಡುಪಿ ಸ್ವಾಮಿನಾಕಲ್ನ ಒಟ್ಟಿಗೆ ಇಪ್ಪುನಾಗ ಆ ಸ್ವಾಮಿನಾಕಲ್ನ ಆ ತುಳು ಒಂಜಿ ಜೋರು ಬರೋದು ಯಾನ್ ಐನ್ ಕಂಟ್ರೋಲ್ ಮಂತು ಮಂತಂದು ನಿಕಲ್ನ ಮೂಲು ಬರ್ಪ ಅಂಚಾದೆ ತುಳು ಕನ್ಫ್ಯೂಷನ್ ತುಳು ಎನ್ನ ಐಕಾತ್ರ ಆಂಡ್ಲ ಮಲ್ ಮಲ್ಲಜ್ಜಿ ತುಳುವೆ ನಂಗೆ ತುಳುನಾಡು ಈ ಮುಲ್ತ ಆಚಾರ ವಿಚಾರ ಜಗತ್ತು ಓಲು ಪೋಂಡಲ್ಲ ಭಾರತೀಯ ಸಂಸ್ಕೃತಿಗೆ ಮಹತ್ವ ಇತ್ತಂಡ ಆ ಭಾರತೀಯ ಸಂಸ್ಕೃತಿ ತುಳು ಸಂಸ್ಕೃತಿ ನನಾತ್ ಮಹತ್ವ ಉಂಡು. ಐದಾವರ ನಮ್ಮ ಒಂಚೂರು ಜವಾಬ್ದಾರಿ ಹೆಚ್ಚು ಇತ್ತನಾಕಲು ನಮ್ಮ ಈ ಕಾರ್ಯಕ್ಕೆ ನಮ್ಮ ಪ್ರಯತ್ನ ಮಲ್ಪೋಡು. ಮಠಟ್ಟು ಇಂಚಿನ ಒಂಜಿ ಕಾರ್ಯನ ನಿಖಿಲ್ ಸಂಯೋಜನೆ ಮಂತನಾದ ನಿಖಿಲ್ಗೆ ಅಭಿನಂದನೆ ಪನ್ಪೆ ದಯ ಪಂಡ ಇಂಚಿನ ಕಾರ್ಯ ಇಂದು ಮಠ ಪಂಡ ಒಂಜಿ ಇರುವ ಇರುವತ್ತೈದು ನಮ್ಮ ಜಯರಾಮ್ ರೈಕುಲು ಉಲ್ಲೇರು ಹಿರಿಯರ ಆರು ಪುರ ಮನ್ ತೂಯಿನಾಕಲು ಮೂಲು ಮಠ ದಾಲ ಇತ್ತಜಿ ಒಂಜಿ ಇರುವ 23 ವರ್ಷ ಇಂಚ ಪೂರ ಆಯಿನಿ ಐತ ಅರ್ಥ ಪಂಡ ಅವು ಬೀಜ ಪಾಡ್ದು ಗೊಬ್ಬರ ಪಾಡ್ನೆ ಅತ್ತು ಸಮಾಜದ ಬೆಂಬಲಡ್ ಆಯಿನಿ ದೇವರನ ಅನುಗ್ರಹ ಉಂಡು ಸಮಾಜದ ಬೆಂಬಲಡ್ ಆಯಿನಿ ಸಮಾಜಕ್ಕೆ ಪೂರಕವಾಯಿನ ಸಮಾಜಕ್ಕೆ ಪೋಷಕವಾಯಿನ ಕಾರ್ಯನ ಮನ್ಪಿರೇನೆ ಈ ಮಠ ಇಪ್ಪುನೆ ಐದಾಬರ ನಿಕ್ಲಿಂದ ಏನು ಉಪಯೋಗ ಮಂತಂದಣ್ಣ ನಮ್ಮ ಮಠದ ಉದ್ದೇಶ ಸಾರ್ಥಕ ಅಣ್ಣ ಪನೊಂದು ನನಾತ ಇಂಚಿನ ಕಾರ್ಯಗೆ ನಮ್ಮ ಬೆಂಬಲ ಉಲ್ಲ ನಮ್ಮ ಕರ್ತವ್ಯ ಮನ್ಪುನ ಭಾವನೆ ನಮ್ಮಲ್ಲಿ ಎಪಲ ಉಂಡು ಐಕಾತರ ನಿಕ್ಲಿಗೆ ಅಸೌಕರ್ಯನಿ ಅಣ್ಣಂಡ ಎಂಗ್ಲಿಗೆ ಆ ವಿಷಯದ ಸಂಕಟ ಉಂಡು ನಿಕ್ಲಿಗೆ ಖುಷಿ ಅಣ್ಣಂಡ ಆಯ್ತು ಬಹಳ ಅಭಿಮಾನ ಆಪುಂಡು ಐದಾವರ ನನಾತ ಇಂಚಿನ ಕಾರ್ಯಲು ಮಂತ ಕಡೆಯಲ್ಲಿ ನಮ್ಮ ಪೂರೆಲ್ಲ ಪ್ರೋತ್ಸಾಹಲ ಕೊರಡು ಕರ್ತವ್ಯ ಮನ್ಪುನ ಭಾವನೆ ನಮ್ಮ ವ್ಯಕ್ತಪಡಿಸಾವಂದು ದೇವರೆಡ್ಡೆ ಮಲ್ಪಡು ನನ್ನ ಈ ನೆನಪುನ ಕಾರ್ಯ ಪೊರ್ಲು ನಡಪಾಡು ದೇವರನ್ನ ಅನುಗ್ರಹವಡ ಅಂತ ಪ್ರಾರ್ಥನೆ ಅಂತೊಂಬ ಕೃಷ್ಣ. ತುಳುವರೆ ಕಲತ ರಡ್ಡನೆ ವರ್ಷ ಚೇಗು ಕೈತಾಂಗದ ನೀರಲಾದು ತುಳುದ ಬುಳಿ ಚಿಲ್ಲಿಗು ಆಶೀರ್ವಚನದ ನುಡಿದೇಸೆ ಪಾರಾದು ನಂಗೆ ಮಾತೆರೆಗಳ ಆಶೀರ್ವಾದ ಮಂತಿನಂಚಿನ ಪರಮ ಪೂಜ್ಯ ಶ್ರೀ ಶ್ರೀ ಯೋಗಾನಂದ ಸರಸ್ವತಿ ಸ್ವಾಮೀಜಿ ಶ್ರೀ ನಿತ್ಯಾನಂದ ಯೋಗಾಶ್ರಮ ಕೊಂಡೆಊರು ಮಠ ಇರ್ನ ಪಾತೆರೆಗು ತರೆತಗ್ಗ ಒಂದು ಇರ್ನ ಪಾದ ತಾಮರಿಗು ಅಡ್ಡ ಬೋರೊಂದಿಲ್ಲ. ಇನಿ ನಮ್ಮ ಲೆಪ್ಪೊಲಿಗೆ ಹೋಗೊಂದು ನಮ್ಮಟ್ಟಿಗೆ ಜೊತೆಯಾತೇರು ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಸಂಯೋಜಕರು ನಮ್ಮ ತುಳುವೆರೆ ಕಲತ ಪೆರ್ಮೆ doctor Madhava M K sir ಮೇರು ಚಾವಡಿಗೆ ಬರಡು ಪನ್ಪಿನಂಚಿನ ಭಿನ್ನಾಯ ಮಂತೊಂದುಲ್ಲ. ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಸಂಯೋಜಕರೇನ ಡಾಕ್ಟರ್ ಮಾಧವ ಎಂ ಕೆ ಈರೇನು ಸೇರಿಂಚಿ ಸಭೆ ಸರ್ವೇರ್ನ ಪರವಾದ ಅರ್ತಿ ಪಿರ್ತಿಡು ಲೆತ್ತು ಕೊಂಡಾಟೊಂದು ಮೋಕೆಡು ಎದುಕೊನೊಂದುಲ್ಲ. ತುಳುವೆರೆ ಕಲತ ಗುರುಕಾರ್ತಿ ಅರೆಗು ತುಳುತ ಶಾಲನ್ನು ಪಾರ್ದು ಈ ಲೇಸುಗು ಎದ್ಕೊನೋಡು ಪಂಡದು ಕೇನೊಂದುಲ್ಲ. ತುಳುವೆರೆ ಕಲಕ್ ಏಪುಗಲ ಸಲಹೆನ್ ಕೊರ್ದು ಸಕಾಯ ಮನ್ಪಿನಂಚಿನ ಮಲ್ಲ ಮನಸ್ದ ಗುರಿಕಾರೆ ಲೆತ್ತಿ ಲೆಪ್ಪೋಲೆಗ್ ಓಕೊಂದು ಬೈದಿನ ಕಲತ್ತ ಪೆರ್ಮೆ ಮಂಗಳೂರು ವಿಶ್ವವಿದ್ಯಾಲಯಡ್ ತುಳು ಪೀಠದ ಮೂಲಕ ತುಳುಕಾದ ಕಜ್ಜ ಬೆನ್ಪಿನಂಚಿನ doctor Madhav M K sir ತುಳುವೆರೆ ಕಲತ ರಡ್ಡನೆ ವರ್ಷೋಚ್ಚಯಗ್ ಎಡ್ಡೆಪುದ ನುಡಿದೆಸೆ ಬಿರ್ಕೊಡು ಪಂಡದು ಬಿನ್ನಾಪ ಮಂತೊಂದುಲ್ಲೆ. ಪರಮ ಪೂಜ್ಯ ಸ್ವಾಮೀಜಿಲ್ನ ಪಾದ ಪದ್ಮಲೆಗೆ ವಂದನೆ ಮಲ್ತೊಂದು ಮತ್ತೊರ್ಮೆಡು ಆಸಿನರಾಯನೆ ಮಾತ ಗಣ್ಯರಿಗೆ ಕೈ ಮುಗಿಯೊಂದು ಸೇರ್ದ ನಿಂಚಿ ಮಾತ ಸಾಹಿತ್ಯಾಭಿಮಾನಿ ಬಂಧುಲೆ ಸಜ್ಜನರೇ, ಯಾನು ಈ ಕಾರ್ಯಕ್ರಮವನ್ನು ಕೇಂದ್ರ ಅಂದ್ ಬೈದಿನಿ. ಬತ್ತಿ ಕೂಡಲೇ ವೇದಿಕೆಗೆ ಲೆತ್ತೆರೆ ಸಮಯಗೂ ಸರಿಯಾದ ಬರೋಡಾಂಡ್ ಯಾನು ಸುರು ಬರ್ಪಣ ಈ ಮಠಕ್ಕೆ. ಈ ಫ್ಲೈಓವರ್ಡ್ ಸುತ್ತು ಬತ್ತು ಬತ್ತು ಬತ್ತದು ಈ ಗೂಗಲ್ ನಂಬುದು ಓಲಾ ಒಂಜಿ ಕಡೆಗೆ ಪೋದು ಅಲ್ಪ ರಡ್ಡು ಕಡೆ ಪಿರ ಬತ್ತದು ಒಂಜಿ ಅರ್ಧ ಗಂಟೆ ಎನ್ನ ವ್ಯರ್ಥಾಂಡ್. ಅದಕ್ಕೋಸ್ಕರ ಏನು ಮಾಪು ನಟ್ಟೊಂದು ಖಂಡಿತವಾದ್ಲ ಯಾನ್ ಮಲ್ಲ ಭಾಷಣ ಮನ್ಪುನ ಯೋಚನೆ ಇಜ್ಜಿ. ದಾಯಪಂಡ ಪೊರ್ಲ ಕಟ್ಟದ ಸುಮಾರು ಚಟುವಟಿಕೆನು ಆಸ್ವಾದಿಸೋಡು ಪನ್ಪುನ ಚಿತ್ನ ಮನಸ್ಸುಡು ಯಾನ್ ಬೈದೆ. ಸುಮಾರು ಕೃತಿಕಲ್ನ ಬುಡುಗಡೆಲ ಉಂಡು. ಆಯ್ತೊಟ್ಟಿಗೂ ಸ್ವಾಮೀಜಿಲ್ನ ಬಗ್ಗೆ ನಮ್ಮ ಪರಿವಾರಡು ಮಸ್ತ್ ಜನ ಪಾತೆರ್ನ ಅಭಿಮಾನದ ಪಾತೆರ್ನಂಚಿತ್ನ ವಿಷಯಲ ನಾನು ಅಪಗಪಗ ಕೇಂದೆ. ನಮ್ಮ ಸಂಸ್ಕೃತಿ, ನಮ್ಮ ದೇಶ, ನಮ್ಮ ಆಚರಣೆಲು, ಭಾರತೀಯತ್ವ ನೆತ್ತ ಬಗ್ಗೆ ಒಂಜಿ ಮಲ್ಲ ಬೆರಿಸಾಯ ಆದ ಉಪ್ಪುನಂಚಿತ್ನ ಸ್ವಾಮಿಲು ಪಂದು ಯಾನು ಬೇತೆ ಬೇತೆ ಸಂದರ್ಭಡು ಕೇಂದೆ ತೆರಿದು ತೆರಿದೆ. ಅಂಡ ಅಂಚಿನ ಒಂಜಿ ಮಟ್ಟಕ್ಕೂ ಬರ್ಪುನಂಚಿತ್ನ ಒಂಜಿ ಭಾಗ್ಯ ಇನಿ ಎಂಕ್ ಒದಗದು ಬತ್ತಂಡು. ಆ ಕಾರಣಕ್ಕೋಸ್ಕರ ಯಾನು ಬೊಕ್ಕೋರ ತರೆ ತಗ್ಗದು ಒಂದಿಸವೆ ಸ್ವಾಮಿಲ್ನ ಪಾತೆರನ್ಲ ಕೇಂಡೆ ಯಾನು ಒಂತೆ ಭಾರಿ ಖುಷಿ ಆಂಡ್. ನಮ್ಮ ಗೀತಕ್ಕ ತುಳುವೆರೆ ಕಲತ್ತ ಒಂಜಿ ಗುರ್ಕಾರರು ವೇದಿಕೆಡ್ ಪೂರ ಎಂಗ್ಲನ ಆತ್ಮೀಯರು ಇಪ್ಪುನ ಹರೀಶ್ ರೈಕುಲ್ಲೇರು, ನಮ್ಮ ಅಖಿಲ ಭಾರತೀಯ ಸಾಹಿತ್ಯ ಪರಿಷತ್ ಜಿಲ್ಲಾಧ್ಯಕ್ಷರು, ಅಂಚನೆ ಪ್ರೆಸ್ ಕ್ಲಬ್ ಕುಡ್ಲದ ಅಧ್ಯಕ್ಷರು ಕಿರಣನ್ನೇ ಉಲ್ಲೇರು, ಎಂಗೆಲ್ಲ ಭಾರಿ ಆತ್ಮೀಯರು ಹಿರಿಯರಾಯಿನ ಮಲಾರ್ ಜಯರಾಮ್ ರೈಕುಲುಲ್ಲೇರು, ಪೂರ ಯುವ ಮಿತ್ರರು ಉಲ್ಲೇರು, ಪೂರ ಎಂಗೆಲ್ಲ ಆತ್ಮೀಯರೇ. ತುಳುಕೋಸ್ಕರ ಒಂಜತ್ತು ಒಂಜಿ ಬೆನ್ಪುನಕಲು ಭಾರತೀಯ ಪನ್ನಗ ನಮ್ಮ ದೇಶದ ಭಾಷೆ ಒವು ಪೂರ ಉಂಡ ಅವು ಪೂರ ರಾಷ್ಟ್ರ ಭಾಷೆನೆ, ತುಳುಲ ರಾಷ್ಟ್ರ ಭಾಷೆನೆ. ಮಲಾರ್ ಜಯರಾಮ್ ರೈಕುಲ್ನ ಮರ್ಮಲತೆ ಶ್ರೀವಳ್ಳಿ ರೈಕುಲು ಅಮೇರಿಕೋಡಿ ಪುಣೆ ಈರ್ನ ಶ್ರೀವಳ್ಳಿ ರೈ ಆರ್ನ ಅಣ್ಣನ ಮಗಲ ಆರು ಎಂಗ್ಲ ಲಾ ಕಾಲೇಜಿದ ಕ್ಲಾಸ್ಮೇಟ್. ಆರಲ್ಲ ಅಮೇರಿಕೋಡು ಕುಲ್ಲೊಂದು ತುಳುತ ಬೇಲೆ ಮಲ್ತೊಂದುಲ್ಲೇರು. All American association of Tulu ಕೂಟದ ಈ ಇತ್ತದ ಅಧ್ಯಕ್ಷರಾರು. ಪಂಡ ಈ ಭಾಷೆ ಪನ್ಪುನೈಕ್ ಒಂಜಿ ಗಡಿ ಇಜ್ಜಿ, ಅವು ಇಡೀ ಜಗತ್ತಿಗೆ ವ್ಯಾಪಿಸೈನಿ ಅವು. ಅಂಚಿನ ನಮ್ಮ ಮೋಕ್ಯದ ತುಳು ಭಾಷೆದ ಮಿತ್ತು ಕೆಲಸ ಮಲ್ಪುನ ಬೇತೆ ಬೇತೆ ವಿದ್ವಾಂಸರು ಮುಳುಲ್ಲೇರು, ಕಬಿಕುಲ್ ನಕಲು ಉಲ್ಲೇರು, ಸಂಘಟಕರುಲ್ಲೇರು. ಮೊಗಲೊಟ್ಟಿಗೂ ಒಂಜಿ ಐತಾರ್ದಾನಿ ಇಪ್ಪುನನೆ ಒಂಜಿ ಭಾಗ್ಯ. ಇಂಚಿನ ಬೇತೆ ಬೇತೆ ಸಂಘಟಕರ್ನ ನಡುಟ್ಟು ನಂಗೆ ದೇರ್ತದ ತೋಜಿನಾರು ಎಂಕಲ್ನ ತಂಗಡಿ ಗೀತಾ ಲಕ್ಷ್ಮೀಶ್. ಯಾನ್ ಆರ್ನ ಸಾಮಾನ್ಯ ಪೂರ ಕಾರ್ಯಕ್ರಮಗಳ ಪೋಪೆ. ಕಿರಣಣ್ಣನ ಒಂಜಿ ನೇತೃತ್ವದ ಎಂಕ್ಲ ಒಂಜಿ ತುಳು ಲಿಪಿತ ಒಂಜಿ ಬಾರಿ ಮಲ್ಲ ಕಾರ್ಯ ಕೋಡಿಕಲ್ಲಡ್ಲ ಆತನ ಐತ ಒಂಜಿ ಸಮಾರಂಭಗಳ ಯಾನ್ ಪೋದಿತ್ತೆ. ಗೀತಕ್ಕ ಸಾಧಾರಣ ಒಂಜಿ ಮೂಜಿ ಸಾರ ಜನಕ್ಕೆ ತುಳು ಲಿಪಿನ ಕಲ್ಪದೇರು ಪಂಡ ಅವು ನಮ್ಮ ತುಳುವೆರು ಪೂರ ಹೆಮ್ಮೆ ಪಡೆಯುವನಂಚಿತ್ನ ವಿಷಯ. ಒಂಜಿ ಭಾಷೆದ ಕೆಲಸ ಮಲ್ಪುನಾಗ, ಒಂಜಿ ಸಾಹಿತ್ಯದ ಕೆಲಸ ಮಲ್ಪುನಾಗ ನಮ್ಮಡ ಸಂಪತ್ತು ಇಪ್ಪೊಡುಂದು ಇಜ್ಜಿ, ಆಂಡ ಹೃದಯ ಸಂಪತ್ತು ಇತ್ತಿಂದ ಯಾವ ಪನ್ಪುನೈಕ್ ಗೀತಾ ಲಕ್ಷ್ಮೀಶ್ ಮೇರು ಉದಾಹರಣೆ. ಅಂಚನೆ ಇಡೀ ದಿನತ ಕಾರ್ಯಕ್ರಮವನ್ನು ನಮ್ಮ ಪೊರ್ಲುಡು ಆಸ್ವಾದಿಸಾಗ ಬೊಕ್ಕ ಪೂರ ಸಾಹಿತ್ಯ ಕ್ಷೇತ್ರಡು ಬೆಂತನಂಚಿತ್ನ ಬೇತೆ ಬೇತೆ ಸಾಧಕರು ಮೂಲುಲ್ಲೇರು ಅಕ್ಲೇನು ಅಕ್ಲನೊಟ್ಟಿಗೆ ನಮ್ಮ ಬೆರಿಸಾಯಾದ ಉಂತುಗ ಪನೊಂದು ಯಾನ್ಲ ಬಹುಶಃ ಒಂಜಿ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠದ ಸಂಯೋಜಕೆ ಪನ್ಪುನ ಕಾರಣಗೋಸ್ಕರ ನಾನು ಈಡೇಗ ಮಿತ್ತಲೆತ್ತೆರ ದಾನ್ನ ಆತ್ಮಾತ್ರತ್ತು ನಮ್ಮಲ್ಪ ಮಂಗಳೂರು ವಿಶ್ವವಿದ್ಯಾಲಯಡು ತುಳುಟು ಒಂಜಿ ಸ್ನಾತಕೋತ್ತರ ಪದವಿ ಉಂಟು, ತುಳು ಎಮ್ಮೆ ಪಂದ್ ಎಂಕ್ಲು 2018 ಇಸ್ವಿರ್ದ್ ಅವು ಎತ್ತೆರ್ ಅಕ್ಲು ಮಂತ ತುಳುಟ್ಟು ಎಮ್ಮೆ ಮಲ್ತ್ನಕ್ಲು ಕಿರಣನ ಗುರ್ಕಾರ್ದಿಲ ಆರು ತುಳುಟ್ಟು ಎಮ್ಮೆ ಮಲ್ತ್ನಾರು. ಪಂಡ ಒಂಜಿ ಕಾಲ ಇತ್ತುಂಡು ಎಂಕ್ಲು ಪೂರ ಶಾಲೆಗೆ ಪೋನಾಗ ಶಾಲೆಡು ತುಳುಟ್ಟು ಪಾತೆರಂದಾಂಡ ಎಂಕ್ಲೆಗ್ ಫೈನ್ ಪಾರೊಂದಿತ್ತೇರು, ಬೆಂಚಿದ ಮಿತ್ತು ಉಂತ ಒಂದಿತ್ತೇರು. ಆಂಡ ಇನಿ ಕಾಲ ಬದಲಾಂಡ್ ತುಳು ಪ್ರತಿ ಹಂತೊಡ್ಲ ಶಿಕ್ಷಣ ಹಂತೊಡ್ಲ ಇನಿ ಸ್ನಾತಕೋತ್ತರ ಪದವಿ ಮುಟ್ಟ ಬುಳೆತೆನು ಪನ್ನಂದಾಂಡ ಒಂಜಿ ಭಾಷೆದ ಸತ್ವ ಐಟ್ ತೋಜಿದ್ ಬರ್ಪುಂಡು. ಅಂಚ ಪೂರಕ್ಲ ಸೇರ್ದು ಈ ಭಾಷೆ ಬೊಕ್ಕ ಸಂಸ್ಕೃತಿಗೆ ನಮ್ಮನೆ ಐನ ಅಂಚಿತ್ನ ಒಂಜಿ ಕೊಡುಗೆನು ಕೊರ್ಕಂದು ಪನೊಂದು ಈ ಅವಕಾಶಕ್ಕಾದ ಮಾತೆರೆಗಳ ತರೆ ತಗ್ಗದ ಒಂದಿ ಸದೆಯನ್ನ ಪಾತೆರನ್ನು ಮುಗಿಪುವೆ. ಇಡೀ ದಿನದ ಕಾರ್ಯಕ್ರಮ ಬಾರಿ ಬೊರ್ಲುಡು ಆವಡ್ ಪಂದು ದೇವೆರಡ ಸ್ವಾಮಿಲ್ದ ಪೂರ ನಟ್ಟೊನ್ಬೆ. ನಮಸ್ಕಾರ. ತುಳುವೆರೆ ಕಲಕ್ ಎಡ್ಡೆಪ್ಪುದ ನುಡಿಪುನು ಬಯಕನಂಚಿನ ಡಾಕ್ಟರ್ ಮಾಧವ್ ಎಂ ಕೀರನ ಪಾತೆರನಂಕ ಮಾತೆರೆಗಳ ತಾದಿ ಬೊಲ್ಪಾವಡು ಪನ್ನೊಂದು ಒಂಜಿ ಬಾಸೆದ ಒರಿಪುಗು ಆನಿ ಕಾಲೊರ್ದು ಇನಿ ಕಾಲ ಮುಟ್ಟ ಬತಿಂಚಿನಿ ಸಾಹಿತ್ಯಲು ಮಾಮಲ್ಲ ಸಾಕ್ಷಿಲು ಭಾರತಮ್ಮನ ಮಟ್ಟೆಲ್ದ ಸಾರ ಸಾರ ಬಾಸೆದ ನಡುಟು ತುಳುಕೊಂಜಿ ಆದಿರ್ಪು ತಿಕ್ಕೊಡಾಂಡ ಅಖಿಲ ಭಾರತೀಯ ಸಾಹಿತ್ಯ ಪರಿಷತ್ತುಲ ಒತ್ತಟ್ಟಾವುಡು ಪನ್ಪಿನೆಲಿಟ್ಟು ಇನಿ ಲೇಸ್ಡ್ ಮಾನಾದಿಗಿದ ಬಿನ್ನೆರಿನೆಲಿಟ್ಟು ನಮ್ಮೊಟ್ಟಿಗೆ ಜೊತೆ ಆತಿನಾರು ಪಿ ಬಿ ಹರೀಶ್ ರೈಕುಲು. ಎಡ್ಡೆಪ್ಪುದ ಪಾತೆರ ಪನಡು ಪಂಡದರ್ನ ಬಿನ್ನಾಪ್ ಮಂತೊಂದು ಪಾತೆರದ ಕಟ್ಟೆಗ್ ಹರೀಶ್ ರೈಕುಲೇನು ಮೋಕೆಡೆದ್ಕೊನ್ನುವೆ. ನಂಗೆ ಮಾತಿರೆಗ್ಲ ನಿತ್ಯ ನಿರಂತರ ಆಶೀರ್ವಾದ ಮಲ್ತೊಂದು ಮಾರ್ಗದರ್ಶನ ಕೊರೊಂದು ಪುನಃ ಕೊಂಡೆವರು ಮಠದ ಪರಮ ಪೂಜ್ಯ ಯೋಗಾನಂದ ಸರಸ್ವತಿ ಸ್ವಾಮೀಜಿಲಿನ ಪಾದೊಲೆಗೆ ಪ್ರಣಾಮನು ಅರ್ಪಿಸ ಒಂದು ಈ ಕಾರ್ಯಕ್ರಮನು ಬರಿ ಕೂಡ ಆಯೋಜನೆ ಮಲ್ತಿನ ಸಹೋದರಿ ಗೀತಾ ಲಕ್ಷ್ಮೀಶ್ರೆ, ಮಂಗಳೂರು ಮಹಾನಗರ ಪಾಲಿಕೆಡು ಒಂದು 5 ವರ್ಷ ಕಾರ್ಪೊರೇಟರ್ ಆದ ಎಡ್ಡೆ ಬೇಲೆ ಮಲ್ತಿನಾರು, ನಗರ ಪಾಲಿಕೆದ ಸ್ಥಾಯಿ ಸಮಿತಿದ ಅಧ್ಯಕ್ಷರಾದ ಕೆಲಸ ಮಲ್ತಿನಾರು, ಕೋಟಿ ಚೆನ್ನಯ ಸೇವಾ ಬ್ರಿಗೇಡ್ದ ಮೂಲಕ ಬೇಲೆ ಮಲ್ತೊಂದಿಪ್ಪನ ಸ್ನೇಹಿತರಾಯಿನ ಕಿರಣ್ ಕುಮಾರ್ ಕೋಡಿಕಲ್ರೆ, ಹಿರಿಯರು ಆದರಣೀಯರಾಯಿನ Jayaram Raikle, Madhav sir, Tulu culture research ಫೌಂಡೇಶನ್ದ ಸ್ಥಾಪಕ ಅಧ್ಯಕ್ಷರಾಯಿನ ಮಹಿ ಮುಲ್ಕಿ, ಮಸ್ತ್ ಜನ ಹಿರಿಯಕ್ಲು ಅಪ್ಪೆಡಿಕ್ಲು ಮಾತ ಎದುರುಲ್ಲರು ಮಾತೆರೆಗ್ಲ ಬಾರಿ ಗೌರವವನ್ನು ಸಲ್ಲಿಸ ಒಂದು ಬಾರಿ ಒಂಜಿ ಎಡ್ಡೆ ಕಾರ್ಯಕ್ರಮಡು ಬಾರಿ ಒಂಜಿ ಎಡ್ಡೆ ಜಾಗೆಡು ನಮ್ಮ ಮಾತ ಸೇರ್ದ ಅಂದಿ ಆ ಇನ್ನೊಂದೆ ಎಡ್ಡೆ ಕಾರ್ಯಕ್ರಮ ದಾಯ ಎಂದು ಪಂಡ ನಮ್ಮ ನಮ್ಮ ದೇಶನು ನಮ್ಮ ಪುಟ್ಟನ ಮಣ್ಣನ್ನು ಮಾತೃಭೂಮಿ ಎಂದು ಪನ್ಪ. ನಂಗೆ ನಮ್ಮ ಮಣ್ಣು ಅಪ್ಪೆಗೆ ಸಮಾನ, ನಮ್ಮ ಪಾತೆರ್ನ ಭಾಷೆಯನ್ನು ನಮ್ಮ ಮಾತೃಭಾಷೆ ಎಂದು ಪನ್ಪ. ನಮ್ಮ ಭಾಷೆ ನಂಗೆ ಅಪ್ಪೆಗೆ ಸಮಾನ, ದಾಯ ಭಾಷೆ ಅಪ್ಪೆಗೆ ಸಮಾನ ಪಂಡ ಅಪ್ಪೆ ಜೋಕುಲೆಗ್ ಸಂಸ್ಕಾರ ಕೊರ್ದು ಸಂಸ್ಕೃತಿ ಕೊರ್ದು ಅಕ್ಲೇನು ಮಲ್ಲೆ ಮಲ್ಪೋಲ್. ನಂಗೆ ನಮ್ಮ ಭಾಷೆ ಭಾಷೆಲ ಒಂಜಿ ಸಂಸ್ಕೃತಿದ ಭಾಗವು, ನಮ್ಮ ಭಾಷೆನೇ ನಂಗೆ ಸಂಸ್ಕೃತಿನ ಕೊರ್ಪುಂಡು. ಇದು ನಮ್ಮ ಸಂಸ್ಕೃತಿನ ಬುಕ್ಕವರ ನಂಗೆ ಪರಿಚಯ ಮಲ್ತೊಂದಿಪ್ಪುನ ತುಳು ಭಾಷೆದ ಬೇತೆ ಬೇತೆ ಆಯಾಮದ ಬಗ್ಗೆ ನಮ್ಮ ಚಿಂತನ ಮಂತನ ಮಲ್ಪುನ ಕಾರ್ಯಕ್ರಮ ಐಸ್ಕೋಸ್ಕರ ಒಂದು ಎಡ್ಡೆ ಕಾರ್ಯಕ್ರಮ ಅಂದು ಅನ್ಪಂಡೆ. ಮಾಧವ ಸರ ಪಂಡೇರು ಯಾನ್ ಐನೇ ಪಂಡದು ಲೆಂಕ್ಲು ಕೊಂಡೆವರು ಮಠದ ಬಗ್ಗೆ ಸ್ವಾಮೀಜಿನ ಬಗ್ಗೆ ಬೇತೆ ಬೇತೆ ಕಾರ್ಯಕ್ರಮ ಅರಿನ ಭೇಟಿ ಆತ. ಯಾರು ಕುಡ್ಲಡು ಬೇತೆ ಬೇತೆ ಕಾರ್ಯಕ್ರಮ ಬಂದಾಗ ಒಂಜಿ ಪತ್ರಕರ್ತ ಇದ್ದ ಇನ್ನು ವರದಿ ಮಲ್ಪುನಂಚಿನ ಒಂಜಿ ಅವಕಾಶ ಎಂಕ್ ತಿಕ್ಕಂಡ. ಅಂಡ ಸ್ವಾಮೀಜಿನ ಸಾನ್ನಿಧ್ಯಗೂ ಬತ್ತದು ಆರ್ನ ಒಟ್ಟಿಗೆ ಒಂಜಿ ಕಾರ್ಯಕ್ರಮ ಉಂಡು ನಮ್ಮ ಪೂರ ಭಾಗವಹಿಸವನ ಪಂಡ ನಿಜವಾದ ಒಂಜಿ ಭಾಗ್ಯ ಐಸ್ಕಾಸ್ಕರ ಪಂಡೆ ನಮ್ಮೊಂಜಿ ಎಡ್ಡೆ ಜಾಗೆಡ್ ಸೇರಿದ ಅಂದ ಪನ್ಪುಣ ವಿಷಯನು ಯಾನ್ ಅಂಚ ಪ್ರಸ್ತಾವ ಮಲ್ತೆ. ಯಾನು ಸುರುಕಾದ ಸಹೋದರಿ ಗೀತಾ ಲಕ್ಷ್ಮೀಶ್ವರಿಗೆ ಅಭಿನಂದನೆ ಪನ್ಪೆ. ದಾಯ ಅಭಿನಂದನೆ ಪಣ್ಣುಲ್ಲ ಪಂಡ ಯಾನು ಸಾಹಿತಿ ಬರಹಗಾರದಲ್ಲ ತಾಂಡ ಯಾನೊಂಜಿ ಸಂಘಟಕಿ. ಐಸ್ಕೋಸ್ಕರ ಮಾಧವ್ ಸರ್ ಹಿರಿಯಕ್ಲು ಮಾತ ಅಖಿಲ ಭಾರತ ಸಾಹಿತ್ಯ ಪರಿಷತ್ ಕೆಲಸ ಮಲ್ಪೋಡು ಎಂಕ್ ಅವಕಾಶ ಕೊರಿಯರು. ಮಾಧವ್ ಸರ್ ಪಂಡೇರು ತುಳುತ ಒಂಜಿ ಮಲ್ಲ ಕಾರ್ಯಕ್ರಮ ಮಲ್ಪೋಡು ಮಲ್ಲ ಸಮ್ಮೇಳನ ಮಲ್ಪೋಡು ಪಂಡೇರು. ಪಂಡದು ಮುಜಿನಾಲ್ ತಿಂಗೋಲಂಡು ಒಂಜಿ ರಡ್ಡು ಮೀಟಿಂಗ್ ಮಾತ್ರ ಮಲ್ತೀನಿ. ಗೀತಾ ಕೈಪಲ ಫೋನ್ ಮಲ್ತೊಂದಿತ್ತೇರು ದಾದ ಅಂಡರ್ ಚಣ್ಣ ದಾದ ಮಲ್ಪನು ಕಾರ್ಯಕ್ರಮ ಎಂಚ ಮಲ್ಪನೊಂದು ಬೇತೆ ಬೇತೆ ಕಾರಣ ಕಾರ್ಯಕ್ರಮ ಮಲ್ಪೆರಾತಿ ಜನ ಸ್ಟೇಜ್ ಕುಲ್ಲೊಂದು ಆಲೋಚನೆ ಮಲ್ತೊಂದಿತ್ತೆ ಮಾಧವ್ ಸರ ಬನ್ನಾಗ. ಅಂಡ ಗೀತಕ್ಕ ಇಂಚಿನ ಒಂಜಿ ಕಾರ್ಯಕ್ರಮನು ಕುಡ್ಲಡ್ಲ ಒಂತೆ ದೂರಡು ಸ್ವಾಮೀಜಿಲು ಅರೆಗ್ ಸಹಕಾರ ಆಶೀರ್ವಾದ ಕೊರ್ನೆಡು ಬಾರಿ ಶೋಕುಡು ಮೂಲ ಆಯೋಜನೆ ಮಲ್ತ ಅಂಚ ಆರು ಅರೆಗ್ ಬುಕಾರನ ಒಟ್ಟುಗೇರು ಕೆಲಸ ಮಲ್ತೊಂದುಲ್ಲೇರು ಅಕ್ಲೆಗ್ ಪೂರ ಯಾನ್ ಅಭಿನಂದನೆಯನ್ನು ಸಲ್ಲಿಸ ಉಂದು. ದಯಪಂಡ ಎಂಕ್ ಗೊತ್ತುಂಡು ಕಾರ್ಯಕ್ರಮ ಮಲ್ಪೆರೆ ಏತ್ ಕಷ್ಟ ಉಂಡು ಪನ್ಪುನ. ಆರೊಂಜಿ ಪೊಣ್ಣು ಮಗಳಾರು ಈ ಕಾರ್ಯಕ್ರಮ ಮಲ್ಪುನ ಏತ್ ಭಂಗ ಉಂಡು ಪನ್ಪುನವು ಅವು ಎಂಕ್ ಗೊತ್ತಿತ್ತು ನಡೆದಾರ. ರೇಮಣ್ಣ ಸರ್ ಡಾಕ್ಟರ್ ಸುರೇಶ್ ನಗಲಗುಲಿ ಇಬ್ರು ಉಳ್ಳೇರು ಎಂಕ್ಲು ಎಲ್ಲೆಲ್ಲ ಕಾರ್ಯಕ್ರಮ ಉಂಡು ಏಪಲ ಒಟ್ಟುಗ ಒಂದುಪ್ಪು ಐದಾರ ಕಾರ್ಯಕ್ರಮ ನಂಕ್ ಬಾರಿ ಸುಲಭ ಬತ್ತು ಕಾರ್ಯಕ್ರಮ ಉಂಟು ಬತ್ತದು ಕುಲ್ಲುದು ಭಾಷಣ ಮಲ್ತು ಪೋಯರೆ. ಅಂಡ ಐನ ಆಯೋಜನೆ ಮಲ್ಪುನಗ ಪಿರವುಡು ಏತ್ ಶ್ರಮ ಏತ್ ಕಷ್ಟ ಉಂಡು ಎಂಕ್ಲ ತೆರಿಯೋನು. ಬಂದ್ರೆ ತುಳು ಭಾಷೆದ ಬಗ್ಗೆ ಪಣ್ಣಾಗ ಎಂಕ್ ಏಪಲ ವಿಶ್ವೇಶ್ವರ ಭಟ್ರು ನೆನಪಾಪೇರು ಎಂಕ್ಲ ಹಿರಿಯ ಪತ್ರಕರ್ತರು ಆರ್ ಆರ್ನ ಅಂಕಣಡು ಒಂಜಿ ಎರಡು ಮೂರು ಸರ್ತಿ ಉಲ್ಲೇಖ ಮಲ್ತಿತ್ತೇರು. ಭಾಷೆದ ಬಗ್ಗೆ ಅಭಿಮಾನ ಭಾಷೆದ ಬಗ್ಗೆ ಪ್ರೀತಿ ಬೋಡು ನಂಡ ನಿಕ್ಲು ತುಳುತಗಳ್ಡ ಕಲ್ಪೋಡು ಅನ್ಪೇರು. ಕಡೆ ಪೂರ ಪೋನಾಗ ಆರ್ನ ಪುದರಡ ಅವು ಬಟ್ಟಂದಿತ್ತು ನಡೆದ್ರೆ ಆರು ಕುಡ್ಲದಾರು ಉಡುಪಿದಾರು ಪಂಡ ಆರು ತುಳುಟು ಬಾತೇರಿ ಬೇರಿಗೆ ತುಳುಟು ಪಾತೆರ್ದಾರಿಗೆ ತುಳು ಗೊತ್ತು ಜಿಂದು ಪಂಡಿ ಕುಡ್ಲ ತುಳು ಬರ್ಪುಜೆ ಬರುದಿಲ್ವ ನಿಮಗೆ ಅಂದ್ ಕೇಳ್ಪೇರಿಗೆ. ಆರು ಪಂಡೇರು ಇಂಕ್ ಬಾರಿ ಒಂಜಿ ಬೇಜಾರ್ದಾದ ಪಂಡ ನಾನು ತುಳು ಭಾಷೆ ಕಲ್ತಿಜ್ಜಿ ತುಳು ಭಾಷೆ ಕಲ್ತದುಂಡ ವಿದೇಶ ಇಪ್ಪುನ ತುಳು ಅವಕಾಶ ಕೊಡ್ತನು. ಕರಿವಾರ ಕುಡ್ಲದ ಒಂಜಿ ಪ್ರೋಗ್ರಾಮ್ ಬತ್ತಿತ್ತೇರು ಆರ್ಲ ಪಂಡೊಂದಿತ್ತೇರು ಎಂಕ್ಲು ಬೆಂಗಳೂರಿಗೂ ಪಡು ಓಲ್ಲ ಆಫೀಸ್ ಇಡುಪಡು ತುಳು ತಗಲು ತಿಕ್ಕಿ ಕೂಡಲೇ ಎಂಕ್ಲ ತುಳುಟು ಅತ್ತಂದ ಎಂಕ್ಲಿಗೆ ಬೇತೆ ಭಾಷೆ ಪಾತೇರನೇ ಪೂಜಿ. ಸ್ವಾಮೀಜಿ ಮಾಧವರಪುರ ಬೇತೆ ಬೇತೆ ಭಾಷೆದ ಬಗ್ಗೆ ಬಿಟ್ಟು ಸ್ವಾಮೀಜಿ ಏನು ಸುಳ್ಯ ತಾಲೂಕುದೈ ಎಂಕಲ್ನ ಊರುಡು ಬಹುಸಂಖ್ಯಾತ ಗೌಡ ಸಮಾಜದಾಗಲು ಅರೆ ಭಾಷೆ ಪನ್ಪುನ ಒಂಜಿ ಭಾಷೆಯನ್ನು ಪಾತಿರ್ಬೇಕು ಎಂಕ್ಲೆ ಗೊತ್ತಿಪ್ಪು ಯಾನು ಬಾರಿ ಗೊತ್ತಿಪ್ಪು ಯಾನು ಬಾರಿ ಶೋಕು ಪಾತಿರ್ಬೇಕು ದಯಪಣ್ಣ ಎಂಕ್ಲು ಶಾಲೆಗೆ ಪೋಣಾಗ ಸುರುಕು ಪಾತಿರ್ದಿನೇ ಅರೆ ಭಾಷೆ ಇನ್ನೇ ಅಲ್ಪ ಗೌಡ ಸಮಾಜದಾಗ್ಲಿ ಕರಿಸತ್ತಿ ಒಂಜಿ ಕಾರ್ಯಕ್ರಮ ಆದಿತ್ತಂಡು ಯಾನು ಏನನ್ನ ಅತಿಥಿ ಆದಲ್ಲಿ ಎತ್ತಿತ್ತೇರು ಯಾನು ಇತ್ತದ ಜವಣೇರು ಪುರ ಗೊತ್ತು ಯಾನು ಅರೆ ಭಾಷೆ ಪಾತಿರ್ನಾಗ ಭಾರಿ ಆಶ್ಚರ್ಯ ಉಂಡು ಇರು ಶೆಟ್ರು ಇರು ಅರೆ ಭಾಷೆ ಎಂಚ ಈತ ಸೋಕು ಪಾತಿರ್ಬಾರಿ ಎಂಕ್ಲೇರು ಸೋಕು ಪಾತಿರ್ಬಾರಿ ಇರು ಹೇಳ್ತಾರೆ ಭಾಷೆಯಲ್ಲಿ ನಮ್ಮ ಊರ್ದ ಆ ಒಂಜಿ ಪ್ರೀತಿನ ಆ ಆತ್ಮೀಯತೆನ ನಂಗೆ ಕೊರಪ ಯಾನ ದಾಯ ಸಂಸ್ಕೃತಿ ಪಂಡ ಈ ತುಳುತ ಜನಕ್ಲೇನು ನಿಕ್ಲು ಒಲ್ಲ ತೂಲೆ ನಮ್ಮ ಮಕ್ಲೇನು ನಮ್ಮಡ ಒಂಜಿ ವಿನಯವಂತಿಕೆ ನಮ್ಮಡ ಇಪ್ಪು ಒಂಜಿ ಸಜ್ಜನಿಕೆ ತುಳುತ ಜನಕ್ಲು ಪಾತೇರ್ನ ಒಂಜಿ ರೀತಿಡೇ ಗೊತ್ತಾಪುಂಡು ಆ ಅಂಬೆ ತುಳುನಾಡ್ದ ಇರು ಕೊಡಗಿಗೆ ಬೋಲೆ ಕೊಡಗದ ಜನಕ್ಲೇನು ತೂಣಗ ಸಹಜವತೆ ಅಕಲ್ನ ಒಂಜಿ ಪಾತೇರ್ನೋ ರೀತಿ ಅಕಲ್ನ ಒಂಜಿ ಅಕಲ್ನ ಒಂಜಿ ಜವಣೆಯನ್ನು ಕೊಡಗದ ಜವಣೆನ ತೂಣ ಗೊತ್ತಾಪುಂಡು ಅಕಲು ಕೊಡಗದ ಆ ಭಾಷೆಯಲ್ಲಿ ನಮ್ಮ ವ್ಯಕ್ತಿತ್ವನು ಬೊಕ್ಕ ನಮ್ಮ ಸಂಸ್ಕೃತಿನ ಪ್ರತಿಬಿಂಬಿಸವಣ್ಣೊಂದು ಯಾನ ತೆರಿಯೊಂದೆ. ಒಂಜಿ ಮಸ್ತ್ ವರ್ಷದಿಂಚಿ ನಮ್ಮ ಹೆಣ್ಮನೆ ಪರಿಚ್ಛೇದಗೂ ಸೇರುಡು ಒಂದು ಒಂಜಿ ರಾಜ್ಯದ ಅಧಿಕೃತ ರಡ್ನೇ ಭಾಷೆ ಆವಡು ಪನ್ಪುಣ ಒಂಜಿ ಆಶೆ ಒಂಜಿ ಹೋರಾಟ ನಮ್ಮ ಏರ್ ಆಡಳಿತ ಮಲ್ತೊಂದುಲೇರ್ ಅಕಲು ಈ ಕೆಲಸನು ಮಲ್ಪುಣಂಚಿನ ಒಂಜಿ ಶಕ್ತಿ ಅಕ್ಲೆಗ್ ಬರುಡು ಪನ್ಪಿರೆ ಇಂಚಿನ ಕಾರ್ಯಕ್ರಮ ಪೂರ ಐಕ್ ಪೂರಕ ಆವಡ್ದು ತೆರಿಯೊಂದು ತುಳುತ ಬರವಣಿಗೆದ ಬಗ್ಗೆ ಯಾನ್ ಮುರಣಿ ಲಪ್ತುಯೆ ಅಮೇರಿಕಡ್ ಗೀತಕ್ಕ ತುಳು ಲಿಪಿನ ಕಲ್ಪವಣ ಕೆಲಸವನ್ನು ಮಲ್ತೊಂದುಲ್ಲೇರು ಮತ್ತೆ ಬಾರಿ ಖುಷಿ ಬಂಡ ಕುಡ್ಲಡು ಮೇಯರ್ನಲ್ಪ ಪೋಂಡಲ ಶಾಸಕರ್ನಲ್ಪ ಪೋಂಡಲ ಒಂಜಿ ತುಳುತ ಆ ಬೋರ್ಡ್ ಇಪ್ಪುಂಡು ಅಮೇರಿಕಡ್ ಒಂಜಿ ದೇವಸ್ಥಾನಗ್ ತುಳುತ ಬೋರ್ಡ್ ಪಾಡ್ದಿರಿಗೆ ಕೋಡೆ ಮುರಣಿ ಎಂಕ್ಲು ಪೇಪರ್ಡ್ ಪಾಡ್ದಿತ್ತ ಅಲ್ತು ಫೋಟೋ ಬತ್ತಿತ್ತು ನಾ ವಿಷಯ ಎಂಕ್ಲು ಪಾಡ್ದಿತ್ತ ಉಂದು ಪೂರ ನಮ್ಮ ಭಾಷೆನ ಬೆಳೆಪವನಂಚಿನ ಒಂಜೊಂದು ತುಳು ಯಾನ್ ದಾಯ ಏನು ಸಂಸ್ಕೃತದ ಭಾಗಂದ ಒಂಜಿ ಒಂಜೇ ನಿಮಿಷ ಪಾತ್ರ ಉಂತವೆ. ಡಾಕ್ಟರ್ ಅಮೀನ್ ಸಂಕಮರ್ನಾಡಿಗೆ ಮುರಾಣಿ ಪೋದಿತ್ತ ಯಾನ್ ಗೀತಕ್ಕ ಇರು ಬತ್ತಿತ್ತಾರ ಸಂಕಮರ್ನಾಡಿಗೆ ಪೋನ ಕಾರ್ಯಕ್ರಮ ಇಜ್ಜದೆ ಗೀತಕ್ಕ ಅಮೀನ್ ಮೇರ್ನ ಗಣೇಶ್ ಅಮೀನ್ ಸಂಕಮರ್ನಲ್ಪ ಒಂಜಿ ಕಾರ್ಯಕ್ರಮ ಇಲ್ಲಲ್ ಮಲ್ಪುನಾಗ ಇದು ಬತ್ತಿತ್ತಾರ ಬರಣಿ ಆರ ಪಾತೆರ್ನಾಗ ಪಂಡೊಂದಿತ್ತೇರು ಒಂಜಿ ಕೃಷಿ ಸಂಸ್ಕೃತಿ ಒಂಜಿ ನಮ್ಮಲ್ಪ ನಮ್ಮಲ್ಪ ಕಂಡದ ಬೇಸಾಯ ಮಲ್ತೊಂದಿತ್ತ ಸ್ವಾಮೀಜಿ ಪಂಡೇರ್ ನಂಕ್ ನಂಕ್ ಪೇರು ಒಲ್ತು ಬರ್ಪುಂಡು ಬಾರೆ ಅರಿಯ ಉನುಪು ಒಲ್ತು ಬರ್ಪುಂಡು ನಮ್ಮ ಜೋಕ್ಲೆ ಗೊತ್ತು ಜಿಂದು ಒಂಜಿ ಕೃಷಿ ಸಂಸ್ಕೃತಿ ಒಂಜಿ ಕಂಡದ ಭತ್ತದ ಬೆಳೆ ನಾಶ ಅಂಡು ಪಂಡ ಒಂಜಿ ನೂತು ತುಳು ಶಬ್ದ ಸೈಪುಂಡಿಗೆ ಎಲ್ಲ ಕಂಡದ ಬೇಸಾಯಜಿದ ಪಂಡ ನಮ್ಮ ಜೋಕ್ಲೆಗ್ ನೊಗ ಪಂಡದಾಯ್ತವು, ನಾಯರು ಪಂಡದಾದವು, ಪುಣಿ ಪೂಜುನ ಪಂಡದಾದವು. ಇದಾಗ ಭತ್ತದ ಬೆಳೆക്ക് ಸಂಬಂಧಪಟ್ಟ ಓ ಮಾತ ತುಳು ಶಬ್ದಲು ಉಳ್ಳ ಆ ಶಬ್ದಲು ಪೂರ ಸಾಯ್ತು ಪೋಪ. ಅವು ಆ ನನತೊಂಜಿ ಪೀಳಿಗೆಗೆ ಆ ಶಬ್ದಲೇ ತಿಕ್ಕುಜ. ಅವು ದಾದಂದೆ ಜನಕ್ಲೆ ಗೊತ್ತಾಪುಜಿ ಪನ್ಪುಣ ಒಂಜಿ ಅಪಾಯದ ಮುನ್ಸೂಚನೆಲ್ಲ ಪಂಡ ತುಲೆ ಒಂಜಿ ಭಾಷೆ, ಒಂಜಿ ಕೃಷಿ, ಒಂಜಿ ಸಂಸ್ಕೃತಿ ಒಂದು ಪೂರ ಎಂಚ ಒಂಜೆಗೊಂಜಿ ಪೂರಕ ಒಂದುಂಡು. ದೆನ್ ಪೂರ ದುಂಬುದ ಪೀಳಿಗೆ ಎಂಕ್ ತೋಜುಂಡು ತುಳುನು ನಮ್ಮ ಪಾತೆರ್ನಾದು ಮಲ್ಲ ವಿಷಯ. ತುಳು ಭಾಷೆನ ಒರಿಪಾಯರ ಬೇತ ಓಲಜ್ಜಿ ತುಳು ಪಾತೆರ್ನು ನಮ್ಮ ಮಾತೆ ನಮ್ಮ ಜೋಕ್ಲೆಡ ನಮ್ಮ ಇದು ಇನಿ ಬೊಂಬಾಯಿಡು ಅಮೇರಿಕ ಇತ್ತಿನಕ್ಲೆಗ್ ಪೂರ ಇತ್ತೆ ಅಕ್ಲು ದಾದ ಕಲ್ಪಾಜಿನ ಅಕ್ಲು ಜೋಕ್ಲೆಗ್ ತುಳು ಒಂಜಿ ಕಲ್ಪಬೇರು. ಅಟ್ಲೀಸ್ಟ್ ಊರುಗು ಬಂಡ ಒಂಜಿ ಅಜ್ಜಿ ಅಜ್ಜಿಗೆ ತುಳು ಗೊತ್ತಿಪ್ಪಡ ಪನ್ಪುನ ಬಾಲೆ ಪಾತೆರಡ ಪನ್ಪುನ ಉದ್ದೇಶ ಒಂಜಿ ತುಳು ಭಾಷೆನು ಪಾತೆರ್ ಪವನ ಒಂಚಿನ ನಮ್ಮ ನಮ್ಮ ಜೋಕುಲೆಗ್ ಅಂಚನೆ ತುಳು ಭಾಷೆದ ಬಗ್ಗೆ ಪ್ರೀತಿ. ತುಳು ನಮ್ಮ ಇಲ್ಲದ ಪಾತೆರ್ನ ಒಂಜಿ ಇಂದು ನಮ್ಮ ಪಿದೈತುಲು ನಮ್ಮಲ್ಪ ಒವೇ ಧರ್ಮದಗ್ಲಿಪ್ಪು ಒವೇ ಜಾತಿದಗ್ಲಿಪ್ಪು ನಮ್ಮನ್ನ ಮಾತು ಒಟ್ಟು ಮಲ್ಪುಣದ ನಮ್ಮ ಈ ಕರಾವಳಿ ಭಾಗಡು ಪಂಡ ತುಳು ಭಾಷೆ ನಮ್ಮನ್ನ ಮಾತೆರಲ್ಲಿ ಇನಿ ಒಟ್ಟು ಮಲ್ತೊಂದಿತ್ತು. ನಾವು ತುಳು ಭಾಷೆ ಮಾತ್ರ ನಂಗೆ ಒಂಜಿ ಮಾತೆರೆಗ್ಲ ಒಟ್ಟುಗಾರ ಇಪ್ಪುನ ಒಂಜಿ ವೇದಿಕೆ ಅವು. ಇನಿ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ನಾನು ಅರುಣ್ ಸರ್ನ ತುಯೆ ಐದು ಎಡ್ಡೆಡ್ಡೆ ಜನಕ್ಕೆ ಮುಲ್ಪ ಪಾತೆರ ಉಲ್ಲೇರು ನನ್ನ ಮುದ್ದು ಮೂಡಬಿಳ್ಳ ಸರ್ ಅವರು ಮತ್ತು ಹಿರಿಯಕ್ಲು ತುಳುಕು ಬೋಡಾದು ಸಾಹಿತ್ಯ ಕ್ಷೇತ್ರಡು ಪೂರ ಕೆಲಸ ಮಲ್ತನಗ್ಲೇರು. ಈ ಕಾರ್ಯಕ್ರಮ ಭಾರಿ ಶೋಕುಡು ಬಯ್ಯ ಮುಟ್ಟ ನಡಪಡನ ಒಂಜಿ ಆಶಯನ್ನು ವ್ಯಕ್ತಪಡಿಸ ಒಂದು ಇನಿ ಈ ಸ್ವಾಮೀಜಿನ ಒಂಜಿ ಸಾನ್ನಿಧ್ಯಡು ಎಂಕ್ಲೆಗ್ಲ ಅರ್ನ ಒಟ್ಟುಗು ಕುಲ್ಲುನಂಚಿನ ಒಂಜಿ ಭಾಗ್ಯವನ್ನು ಕರುಣಿಸನಿಗೆ ಬೋಡಾದು ಗೀತಕ್ಕಾಗ ಬೊಕ ನಿಕ್ಲೆಗ್ ಪೂರ ಭಾರಿ ಗೌರವಡು ಕೈ ಮುಗಿದು ತರೆ ತಗ್ಗಾದು ಸೊಲ್ಮೆ ಸಂದೋ ನನ್ನ ಪಾತೆರ ಉಂತಾವೆ. ಜೈ ಹಿಂದ್, ಜೈ ಭಾರತ್ ಮಾತಾ. ಪ್ಲೇಸ್ಗೆ ಎಡ್ಡೆಪು ಬೈಕ್ ನಿಂಚಿನ ಪಿ ಬಿ ಹರೀಶ್ ರೈಕ್ಲೆಗ್ ಸೊಲ್ಮೆ ಸಂದಾಯಿತು ಮಂತೊಂದು ಇನಿ ಗೇನದ ಮಂಟಮೇಡು ನಮ್ಮೊಟ್ಟುಗು ತುಲಿಪು ಕೊರ್ರೆಪ್ಪು ನಂಚಿನ ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಪುಗಾರ್ತಿದ ವಾಗ್ಮೇಲ್ ಬೊಕ್ಕ ಪ್ರಾಧ್ಯಾಪಕರು ನಮ್ಮೊಟ್ಟಿಗೆ ಜೊತೆ ಆಯ್ತಿರ. ಅರೇನ ಲೇಸ್ದ ಚಾವಡಿಗು ಸೇಂಚಿ ಮಾತಿನ ಪರವಾದ ಅರ್ತಿ ಪಿರ್ತಿಡು ಲೆತ್ತು ಕೊಂಡಾಡೊಂದುಲ್ಲೆ. ಚಾವಡಿಗು ಬರುಡು ದೀತಿಂಚಿ ಮನೆಡು ಓಲಗಾವುಡು ಪನ್ಪಿನಂಚಿನ ಬಿನ್ನಾಪು. ನಾಡು ನುಡಿ ಸಂಸ್ಕೃತಿನ ಒರಿಪುನಲ್ಪ ಬಾಸೆದ ಮಹತ್ವ ಉಂದೆತ ಬಗ್ಗೆಟ್ಟು ಗೇನದ ಮಂಟಮೇನ ಕಟ್ಟದ ಕೊರ್ರೆಪ್ಪುನಂಚಿನ ಪುಗಾರ್ತೆದ ವಾಗ್ಮೇಲು ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಬೇರು ಚಾವಡಿಗು ಬರುಡು ದಿತಿಂಚಿ ಮನೆಡು ಓಲಗಾವುಡು. ಕಲತ ಗುರ್ಕಾರ್ತಿ ಅರೆಗ್ ಮಾನದಿಗೆದ ತುಳುವೆರೆ ಶಾಲು ಪಾಡ್ದು ಮೋಕೆಡೆದ್ಕೊಂಡು ಪಂಡದು ಕೇನೊಂದುಲ್ಲೆ. ಲೇಸಿನ ದುಂಬರ್ತೊಂದು ತುಳುವೆರೆ ಕಲತ ಬರೋದ ಬೆನ್ನಿ ದಿನನಿಚ್ಚಲ ನಡಪಿನವು ಉರ್ಸಗೊರ ಬಿದೇನು ಮಸ್ತಿರದ ಕದಿ ಕಟ್ಟದ ಕೊರ್ಪಿನ ಕಜ್ಜ ಆಜಿ ಮಸ್ತಿರೆ ಬರೇನಕ್ಲೇನು ಗುರ್ತಾರ್ಥ ಮನ್ಪಿನಂಚಿನ ಪೊರ್ತು ಇತೆ ಆಜಿ ಜನ ಬರವುಗಾರರನ್ನು ಚಾವಡಿಗು ಮೋಕೆಡು ಎದುಕೊನೊಂದುಲ್ಲೆ. ಅಕಲು ದೀತಿಂಚಿ ಮನೆಡು ಓಲಾಗ ಓಡು ತುಳುವೆರೆ ಕಲತ ನೆಲೆಟ್ಟು ಕೊರ್ಪಿನಂಚಿನ ಮಾನಾದಿಗೆನ ಸ್ವೀಕಾರ ಮನ್ಪುಡು ಪನ್ಪಿನಂಚಿನ ಬಿನ್ನಾಯ. ಬದುಕು ಭಾಗ್ಯದ ಬೊಲ್ಪು ಪನ್ಪಿನಂಚಿನ ಮಸ್ತಿರೇನ ಬರಿತಿನ ಶ್ರೀತ ಅಶೋಕ್ ಎನ್ ಕಡೆ ಶಿವಾಲಯ ಎಂಬೆರು ಚಾವಡಿಗೆ ಬರುಡು ಪನ್ಪಿನಂಚಿನ ಬಿನ್ನಾಪು. ಮಾತಿರ್ನಲ್ವರ ಜೋರಾಯನ ತಾಟಿದ ಸ್ವರ ಬರುಡು. ಅಂಚನೆ ಮಾಯ್ಕದ ಮೆನ್ಪುರಿ ಮಸ್ತಿರಿನ ಬರಿತಿನ ರಕ್ಷಿತ್ ಬಿ ಕರ್ಕೇರ ಪದವಿನಂಗಡಿ, ಮಲ್ಲಿಗೆದ ಜಲ್ಲಿ ಸಂಪಿಗೆದ ಕಮ್ಮೆನ ಮಸ್ತಿರೆ ಬರಿತಿನಂಚಿನ ಶ್ರೀತ ಉಮೇಶ್ ಶಿರಿಯ, ಎಸಲಪ್ಪನಿ ಮಸ್ತಿರೆ ಬರಿತಿನಂಚಿನ ಪದ್ಮನಾಭ ಪೂಜಾರಿ ಬಂಟ್ವಾಳ, ಅಂಚನೆ ರೂಪಾಯಿ ನೋಟು ಮಸ್ತಿರೆ ಬರಿನಂಚಿನ ವಿಶ್ವನಾಥ್ ಕುಲಾಲ್ ಮಿತ್ತೂರು. ಈ ಆಜಿ ಜನಲ್ಲ ಚಾವಡಿಗೆ ಬರುಡು ಪನ್ಪಿನಂಚಿನ ಬಿನ್ನಾಪನ ಮಂತೊಂದುಲ್ಲೆ. ಐನು ಜನಲ ಚಾವಡಿಗೆ ಬರುಡು ಪನ್ಪಿನಂಚಿನ ಬಿನ್ನಾಪ ಮಂತೊಂದುಲ್ಲೆ. ಇನಿ ಮಸ್ತಿರಿ ಬಿಡುಗಡೆ ಲೇಸಿಡು ನಮ್ಮ ಆಜಿ ಮಸ್ತಿರಿ ಬಿಡುಗಡೆ ಮನ್ಪೆರವಲ್ಲ. ಉಮೇಶ್ ಶಿರಿಯಾ, ಮಲ್ಲಿಗೆರೆ ಜಲ್ಲಿಬುಗ ಸಂಪಿಗೆದ ಕಮ್ಮೆನ ಮಸ್ತಿರಿನ ಬರಿತಿನ ಶ್ರೀತ ಉಮೇಶ್ ಶಿರಿಯ ಚಾವಡಿಗೆ ಆಯ್ನಾತ ಬೇಗ ಬರಡು ಪಂಡದಕ್ಕೆ ಏನೊಂದುಲ್ಲೆ. ಶ್ರೀತ ಉಮೇಶ್ ಶಿರಿಯ ಆಯ್ನಾತ ಬೇಗ ಚಾವಡಿಗೆ ಬತ್ತು ಸೇರಡು ಪಂಡದ ಕೇನೊಂದುಲ್ಲೆ. ಪರಮ ಪೂಜ್ಯ ಸ್ವಾಮೀಜಿನ ಆಶೀರ್ವಾದದ ಹೊರಟು ಮಾತಾ ಬಿನ್ನೇರ್ಲ ಜೊತೆಯಾದ ನಮ್ಮ ತುಳುವೆರೆ ಕಲತ ಬರವುದ ಬೊಳ್ಳಿಲೆಗ ಮಾನಾದಿಗೆ ಮನ್ಪುಡು ಪಂಡದು ಬಿನ್ನಾಪ ಮಂತೊಂದುಲ್ಲೆ. ಮಾಯ್ಕದ ಬೆನ್ ಮೆನ್ಪುರಿ ಬೊಲ್ಪುಡು ತುಳುವೆಪ್ಪೆರಿ ಜಾಲ್ಗ್ ಬರೋದ ಬೊಲ್ಕಾಯಿನ ಬೊಲ್ಕೆನ ದಿಂಜಾಯಿನರಿಗ್ ಅಂಚನೆ ಬದುಕು ಭಾಗ್ಯದ ಬೊಲ್ಪು ಪನ್ಪಿನ ಅಚ್ಚರ ತುಡರಡು ತುಳುವೆಪ್ಪೆರಿನ ಮೋನೆ ಮೆನ್ಕಾಯಿನರಿಗ್ ತುಳುವಪ್ಪೆರಿನ ಪೊರ್ಲ ಕುಜಲಗು ಐಸ್ರದ ಬರುವುದ ಮಲ್ಲಿಗೆ ಜಲ್ಲಿ ಅಂಚನೆ ಸಂಪಿಗೆದ ಕಮ್ಮೆನ ಪಾರಾಯಿನರಿಗ್ ಬರುವುದ ಬಾನದಾರೆ ಅಚ್ಚರದ ಎಸಲ್ಡ್ ಬೂರ್ದು ಮಸ್ತಿರೆ ರೂಪಡು ಕನತಿನಾರೆಗ್ ಅಂಚನೆ ತುಳುವಪ್ಪೆರೆಗ್ ರೂಪಾಯಿ ನೋಟುದ ಕೈ ಕಾಣಿಕೆ ದೀತಿನ ಬರವುಗಾರರಿಗ್ ಮಾತಿರೆಗ್ಲ ಮಾನಾದಿಗೆದ ತಮ್ಮನ ಬಲ್ಮನ ಮನ್ಪೊಡು ಪಂಡದು ಬಿನ್ನೆರಡ ಕೇನೊಂದುಲ್ಲೆ. ಯಕ್ಷಗಾನ ಕಲೆ ಇದೆ, ಕೋಟಿ ಚೆನ್ನಯ ಕಥೆ ಇದೆ, ನಾಗರಾಧನೆ ಇಲ್ಲಿದೆ, ಹುಲಿಯ ನರ್ತನ ನಮ್ಮದೇ, ಕಡಲ ಅಲೆ ಜೋಗುಳದಲ್ಲಿ ಕರಾವಳಿ. ತುಳುವೆರೆ ಕಲತ ಬೆನ್ನಿದಂಗಡು ದಿನ ನಿಚ್ಚಲ ಬರವುದ ಸಾಗೋಲಿ ನಡೆತದು ರಡ್ಡನೆ ವರ್ಷದ ಈ ಏಳ್ಯುಡು ಆಜಿ ಮಸ್ತಿರೆಲು ಲೋಕಾರ್ಪಣೆ ಆಪುನಂಚಿನ ಪೊರ್ತುಡು ಬರವುದು ಒರುಟು ತುಳುವಪ್ಪೆನ ಸೇವೆನ ನಿಚ್ಚಲ ಮನ್ಪುನಂಚಿನ ಬರವುಗಾರರಿಗೂ ಮಾನಾದಿಗೆ ಮಂತದು ತಮ್ಮನ ಬಲ್ಮನ ಮಂತ ತಮ್ಮನ ಬಲ್ಮನ ಮಂತಿನಂಚಿನ ಮಾತ ಬಿನ್ನೆರಿಗು ಸೊಲ್ಮೆಲು ಅಂಚನೆ ಮಾನಾದಿಗೆನು ಸ್ವೀಕಾರ ಮಂತನಂಚಿನ ಬರವುಗಾರರಿಗ್ಲ ಸೊಲ್ಮೆನೆ ಸಂದಾಯ್ತ ಮಂತೊಂದುಲ್ಲೆ. ಲೇಸಿನ ದುಂಬುಕೊನ ಒಂದು ತುಳುವೆರೆ ಕಲತ ವರ್ಷೋಚ್ಚಯದ ಉದಿಪನ ಲೇಸಿಡು ಗೇನದ ಮಂಟಮಿನ ಕಟ್ಟುನಂಚಿನ ಪೊರ್ತು ತುಳು ಭಾಷೆಗೆ ತಂತ್ರಜ್ಞಾನದ ಸ್ಪರ್ಶ ಕೊರೊಂದು ತುಳುತ ಬಗೆಟ್ ಸಾಕ್ಷಿ ನಾಡುನಲ್ಪ ಸಂಶೋಧಕೆ ಆದಿತ್ತದು ಇನ್ನಿತ ಜಕ್ಕ ಜವನರೇಗ್ ಉಮೇದು ದಿಂಜಾವನಂಚಿನ ಬೆಚ್ಚ ತೆರೆದ ತುಳುವಪ್ಪೆ ಮಗೆಯೂರಿ ನಮ್ಮೊಟ್ಟಿಗೆ ಉಲ್ಲೇರು ತುಳು ಕಲ್ಚರ್ ರಿಸರ್ಚ್ ಫೌಂಡೇಶನ್ the ಸ್ಥಾಪಕ ಗುರಿಕಾರರಾದ ಸಂಶೋಧಕರಾದ ತುಳುವಪ್ಪೆನ ಚಾಕಿರಿ ಮನ್ಪುನಂಚಿನ ಶ್ರೀ ಮಹಿ ಮುಲ್ಕಿ ಪಾತಿರದ ಕಟ್ಟೆಗೆ ಬರುಡು ತುಳುನಾಡ್ದ ಸಾಹಿತ್ಯದ ಪರಂಪರೆದ ಬಗೆಟ್ ಪೊಲಬು ಕೊರಡು ಪಂಡದು ಅರಿನ ಮೋಕೆಡೆ ಎದ್ಕೊನವೆ. ನಮಸ್ಕಾರ. ಕೇನುಂಡತೆ ತುಳುವೆರೆ ಕಲಾ ವರ್ಷೋಚ್ಚಯದ ಉದೀಪನ ಮಲ್ತಿನಂಚಿನ ಪರಮ ಪೂಜ್ಯ ಶ್ರೀ ಶ್ರೀ ಯೋಗಾನಂದ ಸರಸ್ವತಿ ಸ್ವಾಮೀಜಿಲೆ ಅಂಚನೆ ಲೇಸದ ಗುರ್ಕಾರ್ ಮೆಡುಪುನಂಚಿನ ಶ್ರೀಮತಿ ಗೀತಾ ಲಕ್ಷ್ಮೀಶ್, ಮಾನಾದಿಗೆದ ಬಿನ್ನೆರಾಯಿ ನಂಚಿನ ಶ್ರೀ ಪಿ ಬಿ ಹರೀಶ್ ರೈಕುಲೆ, ಶ್ರೀ ಮಲಾರ್ ಜಯರಾಮ್ ರೈಕುಲೆ, ಅಂಚನೆ ಮಲ್ಲ ಬಿನ್ನೆರಾಯಿನ ಶ್ರೀ ಕಿರಣ್ ಕುಮಾರ್ ಕೋಡಿಕಲ್ರೆ, ಅಂಚನೆ ಮಾಧವೆರೆ ಸೇರ್ದಿನ ಮಾತ ಸಾಹಿತಿಲೆ ತುಳು ಮೋಕೆ ಉಪ್ಪುನ ಮಾತ ಜವನೆರೆ ಜವಂದಿಯಲ್ಲೆ ಅಂಚನೆ ತುಳುವೆರೆ ಕಲತ ಮಾತ ಪದುಕೆರೆ ನಿಕಲೆ ಮಾತೆರೆಗೆ ಎನ್ನ ನಮಸ್ಕಾರ. ಯಾನ್ ಪಾತೆರ್ನು ಮುಲ್ಕಿ ಸೈಡ್ದ ತುಳು ಅಂಚಾದ್ದು ಕೆಲವು ಪದಕುಲು ಬೇತೆ ಬೇತೆ ಉಪ್ಪು ಎಂಕುಲು ಮುಡೈದ ಕುಲ್ಲತ್ತು ಪಡ್ಡೈದ ಕುಲ್ಲತ್ತು ಬಡಕೈದ ಕುಲ್ಲತ್ತು ಎಂಕುಲು ಒಂಜಿ ನಡುವುಟಿತ್ತಿನ ಜಾಗದ ಕುಲು ಎಂಕಲ್ನ ತುಳುಟು ಮಾತ ಮಿಕ್ಸ್ ಆಪುಂಡು ಅಂಚಿದ ಪದಕುಲು ಇಂಚಿದ ಪದಕುಲು ಪೂರ ಮಿಕ್ಸ್ ಆಪುಂಡು. ಎಂಕಿನಿ ಕೊರ್ತಿನ ಒಂಜಿ ವಿಷಯದಾದ ಪಂಡ ತುಳುನಾಡ್ದ ಸಾಹಿತ್ಯ ಪರಂಪರೆದ ಬಗೆಟ್ ಪಾತೆರೊಡು ಪಂದು. ಇನಿ ಮೂಲು ಈತ್ ಜನ ಸಾಹಿತಿನಕುಲು ಈತ್ ಜನ ಮಲಮಲ್ಲ ಬರೆಪಿನ ಕಲೆನ್ ತುನಗ ಯಾನ್ ದಾದ ಪಾತೆರೊಡುಂದು ಯಾನ್ ಎನ್ನೊಂದು ಕುಲ್ಲುನಗ ನಮಗ್ ತುಳುಟೊಂಜಿ ಮಹಾಭಾರತ ಉಂಡು. ಆ ಮಹಾಭಾರತ ಬರೆತಿನಾರ್ ಅರುಣಾಬ್ಜ ಪನ್ಪಿನ ಒರಿ ಕವಿ ಆರೊಂಜಿ ಪಂತೇರ್ ದಾದ ಪಂತೇರ್ ಪಂಡ ತಿಳಿವುಳ್ಳ ಕುಲು ಭೂಮಿ ತುಳೈ ತುಳು ರಾಮಾಯಣ ಕಾವ್ಯನು ಬರೆತೇರು ಎಂದು ಪಂಡ ತೆರಿದಿನ ಕುಲು ತಿಳಿವುಳ್ಳ ಕುಲು ಭೂಮಿ ತುಲೈ ಪಂಡ ತೆರಿದಿನ ಕುಲು ಈ ಭೂಮಿ ತುಲೈ ಮಸ್ತ್ ತೆರಿದಿನ ಕುಲು ತುಳು ರಾಮಾಯಣ ಕಾವ್ಯನು ಬರೆತೇರು ಯಾನ ಅಕಲೆನ ಪಾದದ ಕಮಲೊಡುಪ್ಪುನ ಒಂಜಿ ದುಂಬಿ ಇಂದು ಅವು ಆರು ಮಹಾಭಾರತ ಬರೆತಿನಂಚಿನ ಅರುಣಾಬ್ಜ ಕವಿಕುಲು ಬರ್ ಪಂತಿನಿ. ಅಂಚನೆ ಇನಿ ನಿಕುಲು ಪೂರ ಸಾಹಿತಿಲೆನ್ ತೂನಗ ಎಂಕೊಂಜಿ ಈ ಅರ್ಹತೆ ಆವಡ್ ಈ ಯೋಗ್ಯತೆ ಆವಡ್ ತಿಕ್ಕಿನೆಕ್ ಈ ಒಂಜಿ ಅವಕಾಶ ಕೊರ್ನೆಕ್ ಯಾನ್ ಗೀತಾ ಲಕ್ಷ್ಮೀಶರೆಗ್ ಮಲ್ಲ ಸೊಲ್ಮೇಲೆ ಸಂದೈತ ಮಲ್ಪೋಡು. ಇಂದೆತ ಬಗೆಟ್ ನಮ್ಮ ತುಳು ನಾಡ್ದ ಸಾಹಿತ್ಯ ಪರಂಪರೆದ ಬಗ್ಗೆ ಪಾತೆರ್ರೆ ಪೋಂಡ ಮಸ್ತುಂಡು. ಯಾನ್ ಪಾತೆರೋಡುಂದು ಯಾನ್ ಪಿದಡ್ದಿನಿ ತುಳುತ ಸಾಹಿತ್ಯ ಪರಂಪರೆದ ಬಗೆಟ್. ತುಳುನಾಡ್ದಕುಲು ದುಂಬೂರ್ದಿಂಚಿ ಕನ್ನಡೊಡು ಬರೆತಿನವು ಮಸ್ತುಂಡು. ತುಳುತ ಸಾಹಿತ್ಯ ಪರಂಪರೆದ ಬಗೆಟ್ ರಡ್ಡ್ ಪಾತೆರ ಪನೊಡುಂದಾಂಡ ಸಾಹಿತ್ಯ ಪಂಡದಾದ ಪರಂಪರೆ ಪಂಡದಾದ ಅಂದ್ ನಮ್ಮ ಸುರುಟು ತೂವೋಡು. ಸಾಹಿತ್ಯ ಪಂಡದಾದ ಖಾಲಿ ಬರೆಯಿನವು ಮಾತ್ರ ಸಾಹಿತ್ಯನಾ? ನಮಕ್ ಖಾಲಿ ಸಾಹಿತ್ಯ ಪರಂಪರೆದ ಬಗ್ಗೆ ಪನ್ನಗ ನಮ್ಮ ಖಾಲಿ ಬರೆತಿನ ಸಾಹಿತ್ಯದ ಬಗ್ಗೆ ಮಾತ್ರ ಉಲ್ಲೇಖ ಮಲ್ಪುನ ತೋಜುಂಡು ಮಾತಗಡೆಟ್. ಅಂಡ ಬರೆತಿನ ಸಾಹಿತ್ಯೊಡ್ದುಲ ದುಂಬು ತುಳುವೇರು ಯಾಪ ಒಂಜಿ ಕಾಡಜತ್ತು ನಾಡುಗು ಬತ್ತದು ಒಂಜಿ ನಾಗರಿಕರಾದ ಬತ್ತೆರ ಅದಗನೇ ಸಾಹಿತ್ಯ ಪುಟ್ಟುಂಡು. ಯಾಪ ಒಂಜಿ ಭಾಷೆ ಪುಟ್ಟುಂಡ ಭಾಷೆ ಪುಟ್ಟಿನದಗನೇ ಸಾಹಿತ್ಯ ಪುಟ್ಟುಂಡು. ಅವು ಒಂಜಿ ಪರಂಪರೆ ಆದ್ ಪೋಪುಂಡು. ಪರಂಪರೆ ಎಂಚ ಪಂಡ ಇದಮುಟ ನಮ್ಮ ವಿಶ್ವೊಡುತ್ತಿನ ಮಾತಾ ಭಾಷೆಲೆಗ್ಲ ಪುಟ್ಟಿನದಗನೇ ಆ ಭಾಷೆಲೆಗ್ ಲಿಪಿ ಇಜ್ಜಿ, ಪುಟ್ಟಿನದಗನೇ ಆ ಭಾಷೆನ ಬರೆದೀಪಿನಂಚಿನ ಉವ್ವೇ ವ್ಯವಸ್ಥೆಲಿ ಇತ್ತಿಜಿ. ಪುಟ್ಟುನು ಬನ್ನಗ ಯಾನ್ ಎಂಚ ಪಂಡ ಭಾಷೆದ ಪುಟ್ಟುನು ತೂತಿನ ಕುಲಿಜ್ಜೇರು ಏರ್ಲ ಆಂಡಲ ಪುಟ್ಟುನು ಪಂಡ ಒಂಜಿ ಭಾಷೆ ಒಂಜಿ ಸಂಘಟ್ ಒಂಜಿ ನಮ್ಮ ಮನುಷ್ಯರ ಸಂಘಟಿಕೆರಾದ್ ಬದುಕರೆ ಶುರು ಮಲ್ತಿ ಬೊಕ್ಕ ನಮ್ಮ ಒಟ್ಟು ಸೇರ್ದು ಆ ಭಾಷೆಡ್ ರಚನೆ ಮಲ್ಪುನಂಚಿನ ದಾದನೆ ಆವಡ್ ಒಂಜಿ ಎಲ್ಯ ಮಟ್ಟದ ಆವಡ್ ಒಂಜಿ ಅಪ್ಪೆ ಬಾಲೆನು ತೂಂಕುನಗ ಪನ್ಪಿನಂಚಿನ ಪದನೆ ಆವಡ್ ಅವ್ಲ ಒಂಜಿ ಸಾಹಿತ್ಯ. ಒಂಜಿ ಕಂಡದ ಬೆನ್ನಿಡ್ ಪೊಂಜೋನಕುಲು ಬೆಸರಗೋಸ್ಕರ ಪನ್ಪಿನ ಪದಕುಲೇ ಆವಡ್ ಉರಲ್ ಅವು ಪೂರ ಒಂಜಿ ಸಾಹಿತ್ಯ. ಪಾಡ್ದನೊಲ ಆವಡ್ ಪಾಡ್ದನಲ ಸಾಹಿತ್ಯ. ಈ ಪರಂಪರೆ ನಮ್ಮ ಮೌಖಿಕ ಸಾಹಿತ್ಯದ ಪರಂಪರೆ ಮಸ್ತ್ ಮಲ್ಲ ಉಂಡು. ಆಂಡ ಆ ಪರಂಪರೆ ಇತ್ತೆ ಒರಿಯೊಂದುಂಡ ಅಂದ್ ತೂವರೆ ಪೋಂಡ ಅವು ಒಂಜಿ ಕೂಡ ನಮಕ್ ಮಲ್ಲ ಪ್ರಶ್ನೆ ಆದ್ ಪೋತುಂಡು. ದಾಯೆಗ್ ಪನ್ನಗ ಒಂಜಿ ಪರಂಪರೆ ದುಂಬು ಬರೊಡುಂದಾಂಡ ಅವೇನು ಗೊತ್ತಿತ್ತಿನಕುಲು ಅವೇನು ತೆರಿದಿನಕುಲು ಅವೇನು ಪನ್ಪಿನಕುಲು ಉಪ್ಪೋಡು. ಇತ್ತೆ ಪಾಡ್ದನದನೇ ನಮ್ಮ ಒಂಜಿ ಉದಾಹರಣೆಗೆ ತೊಂಡ ನಮ್ಮ ಅಜ್ಜ ಪಿಜ್ಜಿನಕಲ್ನ ಕಾಲೋಡು ಅಕಲೆಗ್ ಪಾಡ್ದನ ತೆರಿದಿತ್ತುಂಡು. ಮಾತೆರೆಗ್ ತೆರಿದಿತ್ತು ಜಿಡಲ ತೆರಿದಿತ್ತಿನಕುಲು ಇತ್ತೇರು. ಇತ್ತೆದ ಕಲೆಗೆ ಪಾಡ್ದನ ತೆರಿದಿಂಡ ಪಂದ್ ತೂವರೆ ಪೋಂಡ ಇತ್ತೆದ ಕಲೆಗೆ ಏತ್ ತೆರಿದಂಡು ಹೆಂಗೆ ಗೊತ್ತುಜ್ಜಿ. ಎನ್ನ ಹಬ್ಬಗ್ ಗೊತ್ತಿತ್ತುಂಡು ಪಾಡ್ದನ ಆರ್ ಪನೊಂತೇರು ಮಸ್ತ್ ಪಾಡ್ದನೋನ್ ಆಂಡ ಎಂಕ್ ಗೊತ್ತುಜ್ಜಿ. ದಾಯೆಗ್ ಗೊತ್ತುಜ್ಜಿ ಎಂಕ್ ಅವು ಪಾಡ್ದನ ಅವೇನು ಬರೆದಿತ್ತಿನ ಒಪ್ಪು ಇನಿ ಯಾನ್ ಕುದೊಂದು ಒರಿ ಪಾಡ್ದನ ಪನ್ಪಿನ ರೇಡ ಅವೇನು ಬರೆದು ಒಂದು ಕೋಟಿ ಚೆನ್ನಯ್ಯ ಪಾಡ್ದನ ಒಂದು ಸಿರಿಕುಲೆನ ಸಂಧಿ ಇಂದು ಪನುವೆ. ಆಂಡ ಅವು ಅಡೇಗೆ ಸ್ಟಾಪ್ ಆಂಡ್ ಸ್ಟಾಪ್ ಆಂಡ್ ಎಂಚ ಪಂಡ ಐಡ್ದು ಬೊಕ್ಕ ನಮ್ಮ ಕಲ್ಪನೆಲೆಗೆ ಜಾಗ ಇಜ್ಜ ಅಲ್ಪ. ಯಾಪ ಈ ನಮ್ಮ ಮೌಖಿಕ ಸಾಹಿತ್ಯಲೆನ್ ನಮ್ಮ ಬರೆದು ದೀಪನ ಐಡ್ದು ಬೊಕ್ಕ ಆ ಮೌಖಿಕ ಸಾಹಿತ್ಯಲೆನ್ ಪನಂದಿನಕುಲು ಯಾಪ ಪುಟ್ಟುವೇರ ಖಾಲಿ ಓದುದು ತೆರಿನಕುಲು ಪುಟ್ಟುವೇರ ಅದಗ ಆ ಮೌಖಿಕ ಸಾಹಿತ್ಯಲ್ನ ಕಲ್ಪನೆಲು ಅಡೆಗೆ ಉಂತುದು ಪೋಪುಂಡು. ಇನಿ ಒಂಜಿ ಸಾಹಿತ್ಯ ಇತ್ತೆ ಒಂಜಿ 10 ಜನ ಪಾಡ್ದನ ಪನ್ಪಿನಕುಲು ಇತ್ತೆರಡ 10 ಜನ ಒಂಜೇ ಲೆಕ್ಕ ಪಾಡ್ದನ ಪನ್ಪುಜೇರು. 10 ಜನ ಬೇತೆ ಬೇತೆ ರೀತಿಡ್ ಪಾಡ್ದನ ಪನ್ಪೇರು. ಅವೇ 10 ಜನ ಯಾನ್ ಬರೆತಿನ ಒಂಜಿ ಆ ಪಾಡ್ದನದ ಪುಸ್ತಕವನ್ನು ಓದಿ ಎರಡ 10 ಜನದ ಕತೆಲ ಒಂಜೇ ಲೆಕ್ಕ ಉಪ್ಪುಂಡು. ಉಂದು ಆ ಸಾಹಿತ್ಯ ಮೌಖಿಕ ಸಾಹಿತ್ಯದ ಬಗ್ಗೆ ಪನ್ನೊಂದುಲ್ಲ ಯಾನ್ ಪಂಡ ಪಾತೆರೊಡ್ದು ಪಾತೆರೊಗು ಬತ್ತಿನಂಚಿನ ಸಾಹಿತ್ಯ. ಈ ಸಾಹಿತ್ಯ ಎಂಚ ನಮ್ಮ ತುಳುನಾಡು ಒಂಜಿ ಅಳಿಯೊಂದು ಬರೊಂದುಂಡು ಉಂದು. ಇತ್ತೆ ಮೌಖಿಕ ಸಾಹಿತ್ಯ ಓಲ್ಲ ಇಜ್ಜಿ ನಮ್ಮ ಕೋಲದವುಲ ನೇಮದವುಲ ಪಂಡ್ರೆ ಬುಡ್ಪುಜ ಅಗುಲು ಪಾಡ್ದನ ಒಂಜಿ 5 ನಿಮಿಷಡ್ದು ಜಾಸ್ತಿ ಪಂಡೆರಡ ಯಾ ಒಂದು ಪನ್ಪ ಬೊಕ ಅಕುಲು ಒಡೆ ಕಲ್ಪುನು ಅಕುಲು ಒಡೆಗ್ ನೆನಪು ದೀವೊನ್ನವೇನು ಪಂಡ ಉಂದು ಒಂಜಿ ನಮ್ಮ ದುರಂತ ಅಂದ್ ಪನೊಲಿ ತುಳು ಭಾಷೆದ. ನನ್ನ ಬರೆಪಿನ ಸಾಹಿತ್ಯಗ್ ಬರ್ಕ ಬರೆಪಿನ ಸಾಹಿತ್ಯ ತುಳುಕು ಎಂಚ ಉಂಡ ಇಜ್ಜ ಅಂದ್ ಒಂಜಿ 40 ವರ್ಷ ದುಂಬು ಸಾರತ್ತ ವರ್ಮನುತ್ತ 84ನೇ ಇಸವಿಡ್ದು ದುಂಬು ಏರ್ಲಕ್ಕೆ ಏಂದಿತ್ತೆರಡ ತುಳು ಬರೆಪಿನ ಸಾಹಿತ್ಯ ಉಪ್ಪರ್ನೇ ಇಜ್ಜಿ. ತುಳುಕು ಒಂಜಿ ಲಿಪಿತ ರೂಪ ತಿಕ್ಕಿನಿ ತುಳುನು ಒಂಜಿ ಬರೆರೆ ಬತ್ತಿನಿ ಬಾಸೆಲ್ ಮಿಷನ್ ದಕುಲು ಪ್ರಿಂಟಿಂಗ್ ಪ್ರೆಸ್ ಕಂತಿ ಬೊಕ್ಕ ಅಂದ್ ಮಾತೇರ್ಲ ಪನೊಂತೇರು. ಆಂಡ 40 ವರ್ಷ ದುಂಬು ಒಂಜಿ ಮಲ್ಲ ನಮಕೊಂಜಿ ಸಂಶೋಧನೆ ನಡತುಂಡು. ನಮ್ಮ ವೆಂಕಟರಾಜ್ ಪುಂಚಿತ್ತಾಯರು ಒಂಜಿ ಭಾಗವತೋ ಪನ್ಪಿನ ಒಂಜಿ ಮಲ್ಲ ತಾಲೆಗರಿತ ಒಂಜಿ ಕಟ್ಟುಲೆನ್ ನಾಡ್ಪತಿಯರು. ಈ ತಾಳೆಗರಿತ ಕಟ್ಟುಲೆನ್ ನಾಡು ಪತ್ತದು ಆರು ಎಂಚಿನ ಒಂಜಿ ಎರ್ನನ ಒಂಜಿ ಅಟ್ಟೊಡಿತ್ತಿನಂಚಿನ ಒಂಜಿ ತಾಳೆಗರಿತ ಕಟ್ಟು ಮಸ್ತ್ ಸಂಸ್ಕೃತದ ತಂತ್ರ ಮಂತ್ರೋಲು ಪೂರ ಬರೆದಿತ್ತಿನ ಕಟ್ಟು ಒಂದು ದಾದನ ಒಂಜಿ ಉಂಡು ಒವ್ವ ಒಂಜಿ ಲಿಪಿಟ್ ಉಂಡು ಪಂದ ಅವೇನು ಓದರೆ ಶುರು ಮಲ್ಪುನಗ ಅರೆಗ್ ತೋಜಿದು ಬರ್ಪುಂಡು ಉಂದು ತುಳುಟು ಬರೆತಿನಂಚಿನ ಒಂಜಿ ಮಲ್ಲ ಮಹಾಕಾವ್ಯ ಅಂದು. ಭಾಗವತ ಪಂಡ ಒಂಜಿ ಮಲ್ಲ ಕಾವ್ಯ ಸುಮಾರು ಸಂಸ್ಕೃತೋಡು ನಮ್ಮ ತೂವರೆ ಪೋಯಡ ಅವು ಮಸ್ತ್ ಮಲ್ಲ ಕಾವ್ಯ. ಆಂಡ ನಮಕ್ ತುಳುಟು ತಿಕ್ಕದಿನ ಐತ ಒಂಜಿ ಭಾಗ ಮಾತ್ರ, ಸಂಪೂರ್ಣ ಭಾಗವತ ನಮಕ್ ತಿಕ್ಕದಿಜ್. ಅವೇ ನಮಕ್ ಸಾರತ್ತ ವರ್ಮನುತ್ತ 84ನೇ ಇಸವಿಡ್ ಸುರೂತ ಸಲ ಅವು ಒಂಜಿ ಪಬ್ಲಿಷ್ ಆಂಡ್. ನಮ್ಮ ದುರಂತ ದಾದ ಪನ್ನಗ ಇತ್ತ ಬೇತೆ ಭಾಷೆಲೇಡು ಪೂರ ಇತ್ತೆ ತಮಿಳ್ ಭಾಷೆ ಆವಡು ಕನ್ನಡ ಭಾಷೆ ಆವಡು ಅಕಲೆಗ್ ಅಂಚಿನ ಒಂಜಿ ಸುರೂತ ಒಂಜಿ ಸಾಕ್ಷಿ ಮಸ್ತ್ ಪರತ್ತದ ಒಂಜಿ ನಮಕ್ ಕೃತಿ ತಿಕ್ಕಂಡು ನಮ್ಮ ಭಾಷೆಡ್ ಪನ್ನಗ ಅವಲೊಂಜಿ ಮಲ್ಲ ರೀತಿದ ಒಂಜಿ ಸಡಗರ ಸಂಭ್ರಮ ಮಲ್ಲ ಗೌಜಿ ನಡತಂಡು. ನಮ್ಮ ಕಲೆಗೆ ಇತ್ತೆಲ್ಲ ಗೊತ್ತುಜ್ಜಿ ನಮಕ್ ಒಂಜಿ ಪರಂಪರೆ ಉಂಡು, ಬರೆಪಿನ ಸಾಹಿತ್ಯ ಪರಂಪರೆ ಉಂಡು ಅಂದೇ ಗೊತ್ತುಜ್ಜಿ. ಈ ಭಾಗವತ ಯಾಪ ಬರೆತೀನಿ ಪಂದು ತೂವರೆ ಪೋನಾಗ ಭಾಗವತೋಡು ಬರೆತಿನಂಚಿನ ವಿಷ್ಣು ತುಂಗ ಪನ್ಪಿನ ಕವಿ ಆರೆ ಆರ್ನ ಜಾತಕವನ್ನು ಕೊಡ್ತೇರು. ಅವು ಆರ್ನ ಜಾತಕ ಅತ್ತು ಆರ್ ಯಾಪ ಬರೆರೆ ಶುರು ಮಲ್ದೇರು ಅಪಗದ ಜಾತಕ ಕೊಡ್ತೇರು. ಆ ಜಾತಕದ ಲೆಕ್ಕೋಡು ನಮ್ಮ ನಾಡೊಂದು ಪೋನಾಗ ಪಂಡ ಸಂಶೋಧನೆಗಳು ಜಾತಕಲು ಗ್ರಹಕುಲೆನ ಪೂರ ಒಂಜಿ ಸ್ಥಿತಿಕುಲೆನ ತೂದು ಆ ಕಾಲೋನು ನಾಡ್ರೆ ಪೋನಾಗ ಸಾರತ್ತ ಆಜಿನುತ್ತ ಮುಪ್ಪತ್ತಾಜಿನೇ ಇಸವಿ ಇಂದು ಪಂದು ಪಂಡೇರು ಸಂಶೋಧಕರು. ಸಾರತ್ತಾಜಿನುತ್ತ ಮುಪ್ಪತ್ತಾಜಿ ಪಂಡ ಒಂಜಿ 400 ವರ್ಷ ದುಂಬು. ಆಂಡ ಆ ಭಾಷೆಡ್ ಆ ಭಾಗವತುಡುಪ್ಪುನ ಭಾಷೆಯನ್ನು ಓದಿನಕುಲು ಐಟುಪ್ಪುನ ಕೆಲವು ಧ್ವನಿ ಇತ್ತೆದ ತುಳುಟು ಇಜ್ಜವು. ನಮ್ಮ ಸ್ಟ್ ಅಂದ್ ಪನ್ಪ ಅವು ಇತ್ತೆ ಇಜ್ಜಿ, ಇತ್ತೆದ ತುಳುಟು ಅವು ತು ಇಜ್ಜಿಂಡ the ಆದ್ ಪೋತುಂಡು. ಇತ್ತೆ ಏತ್ ಅಂದ್ ಪನ್ಪ ನಮ ಅವು ಏಸ್ಟ್ ಅಂದ್ ಇತ್ತುಂಡು ದುಂಬುದ ತುಳುಟು. ಸೊ ಅವೇನು ತೂದು ದಾದ ಮಲ್ತೇರ್ ಪನ್ನಾಗ ನಮ್ಮ ಕೈಡ್ದು ದುಂಬುದ ಒಂಜಿ ಉಂಡು ಯಾಪ ನಮಕ್ ವಾದಿರಾಜ್ಯರು ಬರೆತಿನಂಚಿನ ಕೀರ್ತನೆಲುಂಡು ತುಳುಟು ಐಟ್ ಆ ಶಬ್ದ ಬರ್ಪುಜಿ. ಇಂಚ ಸಂಶೋಧನೆ ಮಲ್ಪರೆ ಪೋನಾಗ ಆ ಸಂವತ್ಸರಂದಕುಲ್ ದಾದ ತೂತೇರು ಅವು ಸರಿ ಇಜ್ಜಿ ಇಂದ್ ಪಂದು ಬೊಕ್ಕ ಕುಡ ಸಂಶೋಧನೆ ಮಲ್ತಿನಕುಲು ಐತ ಕಾಲೋನು ಕುಡ ಪಿರಕೊನೋಪೇರು. ಆ ಭಾಗವತ ಬರೆತಿನ ಕಾಲ ಸಾರತ್ತ 370ನೇ ಇಸವಿಗೆ ಪೋಪುಂಡು. ಸಾರತ್ತ 370 ಇಸವಿ ಪಂಡ ವರಾನೆ ನಮಕ್ ನಮ್ಮ ಬರೆಪಿನ ಸಾಹಿತ್ಯದ ಪರಂಪರೆ ಸುಮಾರು 700 ವರ್ಷ ಪಿರಪೋಂಡು. ಸಾರತ್ತ 370ನೇ ಇಸವಿದ ಒಂಜಿ ಸಾಹಿತ್ಯ ತಿಕ್ಕಂಡು ಯಾಪ ಸಾರತ್ತ ವರ್ಮನುತ್ತ 84ನೇ ಇಸವಿಡು. ಸಾರತ್ತ ವರ್ಮನುತ್ತ 84 87 ಮುಟ್ಟ ನಮಕ್ ಕೂಡ ಗೊತ್ತುಜ್. ಖಾಲಿ ಒಂಜಿ ಸಾಹಿತ್ಯ ಪತ್ತೊಂದು ನಮಕ್ ಆತ್ಮಲ್ಲ ಪರಂಪರೆ ಉಂಡು ಒಂದು ಪಂಡ್ರೆ ಆಪುಜ್. ಅವಲ ಭಾಗವತ ಖಾಲಿ ಒಂಜಿ ಅನುವಾದ, ಖಾಲಿ ಅನುವಾದ ಅಂದ್ ಪನ್ಪುಜಿಯಾನ್ ಖಾಲಿ ಅನುವಾದ ಪಂಡ ಅವು ಒಂಜಿ ಅಪವಾದ ಆಯ್ಲೆಕ್ಕ ಆಪುಂಡು. ದೇಪನಗ ಐಟ ಆರ್ನ ಸ್ವಂತದಲ ಪಾಡ್ದೇರು ಅವು ಅನುವಾದ ಅಂಡಲ ಸಂಸ್ಕೃತದ ಭಾಗವತ ಆವಡು ಕನ್ನಡದ ಚಾಟು ವಿಠಲನಾಥೇರ್ ಬರೆತಿನಂಚಿನ ಭಾಗವತ ಆವಡು ಉಂದೇನು ಪೂರ ಆರು ಗೆತ್ತೊಂದು ಆರು ಬರೆತೇರು. ಆ ಭಾಗವತ ಬರೆತಿನ ವಿಷ್ಣು ತುಂಗೇರು ಕುಡೊಂಜಿ ಪಾತೆರ ಪಂತೇರು ಯಾನ್ ಈ ಭಾಗವತೇನು ತುಳು ಭಾಷೆಡು ಬರೆಯೊಂದುಲ್ಲೆ ಪಂದು ಏರ್ಲ ಅಪಾಸ್ಯ ಮಲ್ಪರೆ ಬಲ್ಲಿ ಇಂದು ಅವು ಆ ತುಳುಟುಂಡು ಯಾನ್ ಇತ್ತೆದ ತುಳುಟು ಪನೊಂದುಲ್ಲೆ ಏರ್ಲ ಅಪವಾಸ್ಯ ಮಲ್ಪರೆ ಬಲ್ಲಿ ತಾಯಿಗೆ ಪನ್ನಗ ಯಾನ್ ಇನಿ ತೂಂದು ಪನುವೆ ಅಗ್ನಿಂದು ಪನುವೆ ಸಂಸ್ಕೃತೋಡಿ ಯಾನ್ ಅಗ್ನಿಂದು ಪನುವೆ ತುಳುಟು ಯಾನ್ ತೂಂದು ಪನುವೆ ಆಂಡ ರಡ್ಡೆತ್ತಲ ಗುಣ ಒಂಜೆ ಪೊತ್ತುನ ಗುಣ ಯಾನಿನಿ ಅಗ್ನಿನ ತೂಂದು ಪಂಡ ಐತ ಪೊತ್ತುನ ಗುಣ ಹಾಳಾಪೂಜಿ ಇಂದು ಪನ್ಪೇರು ಪಂಡ ಆರು ಕೊರ್ಪಿನ ಒಂಜ ಒಂಜಿ ಉಪಮೆ ಐಕ್ ಆತು ಪೊರ್ಲುಡು ಪಂಡ ಅದಗ ತುಳುಟು ಒಂಜಿ ಸಾಹಿತ್ಯ ರಚನೆ ಮಲ್ಪುನೆಕ್ಕಲ ಒಂತೆ ಒಪೊಸಿಷನ್ಸ್ ಇತ್ತುಂಡು ನಮಕದ ತೆರಿದು ಬರ್ಪುಂಡು ಮುಕುಲ್ದಾದ ತುಳುಟು ಬರೆಯೊಂದುಲ್ಲೇರು ಇಂದು. ಇಂಚ ನಮಕ್ ಐಡ್ದು ಬೊಕ್ಕ ಒಂಜಿ 4 ವರ್ಷದ ಬೊಕ್ಕ ಸಾರತ್ತ ವರ್ಮನುತ್ತ 87ನೇ ಇಸವಿಡು ನಮಕ್ ಕಾವೇರಿ ಪನ್ಪಿನ ಒಂಜಿ ಕೃತಿ ತಿಕ್ಕೊಂಡು ಅವುಲ ಕಾವ್ಯ. ಈ ಕಾವೇರಿ ಪನ್ಪಿನ ಕೃತಿಲ ನಮಕ್ ಮೇರೆ ವೆಂಕಟರಾಜ್ ಪುಂಚಿತ್ತಾಯರೇ ನಾಡು ಪತ್ತುನು ಅವುಲ ಒಂಜಿ ತುಳುತ ಮಹಾಕಾವ್ಯ ಕೂಡ ನಮಕ್ ಸಾರತ್ವರ್ಮಂತ 91ನೇ ಇಸವಿಡು ದೇವಿ ಮಹಾತ್ಮೆ ತಿಕ್ಕೊಂಡು. ದೇವಿ ಮಹಾತ್ಮೆ ನಮ್ಮ ಇತ್ತೆ ತೂದುಪ್ಪ ಯಕ್ಷಗಾನ ಆಟ ಒಂದು ಪೂರ ಆಂಡ ದೇವಿ ಮಹಾತ್ಮೆ ಪನ್ಪಿನ ಒಂಜಿ ಪಾರಾಯಣ ಗ್ರಂಥವು ಸಂಸ್ಕೃತದ ದುರ್ಗಾ ಸಪ್ತಶತಿ ಇಂದುಂಡು. ಸಪ್ತಶತಿ ಪಂಡ 700 ಶ್ಲೋಕ ಉಪ್ಪುನಂಚಿನ ಒಂಜಿ ಗ್ರಂಥ. ಅವೇನು ತುಳುಟು ಗದ್ಯ ರೂಪೋಡು ಬರೆತೇರು ಪದ್ಯ ರೂಪೋಡು ಬರೆತಿನತ್ತವು. ಆ ದೇವಿ ಮಹಾತ್ಮೆ ಪನ್ಪಿನ ಕೃತಿ ಗದ್ಯ ರೂಪೋಡು ಬರೆತಿನಂಚಿನ ತುಳುತ ಸುರೂತ ಕೃತಿ. ಒಂದು ದೇವಿ ಮಹಾತ್ಮೆ ಕೃತಿಲ ನಮಕ್ ಮಸ್ತ್ ಪರತ್ತು ಕೃತಿ. ನಮ್ಮ ಇತ್ತೆದ ತುಳುತ ಸಾಹಿತ್ಯ ಪರಂಪರೆ ತುಂಡ ಭಾಗವತುರ್ಲ ದುಂಬುದ ಕೃತಿ ಪಂಡ ದೇವಿ ಮಹಾತ್ಮೆ. ದೇವಿ ಮಹಾತ್ಮೆ ಹಿಡ್ದು ಬೊಕ್ಕದಾದಾಂಡು 2000ನೇ ಇಸವಿಡು ನಮಕ್ ಕುಡೊಂಜಿ ಕೃತ ತಿಕ್ಕೊಂಡು ಅವು ನಮಕ್ ತುಳುತ ಸಾಹಿತ್ಯದ ವಿಷಯೋಡು ತಿಕ್ಕುನಂಚಿನ ಒಂಜಿ ಉತ್ಕೃಷ್ಟ ಕೃತಿ ಪಂಡ ತುಳುತ ಮಹಾಭಾರತ. ತುಳುತ ಮಹಾಭಾರತನು ಬರೆತಿನಾರು ಅರುಣಾಬ್ಜ ಪನ್ಪಿನ ಕವಿ. ಅರುಣಾಬ್ಜ ಪನ್ಪಿನ ಕವಿ ಮೇರು ನಮಕ್ ಮಲ್ದಿನ ಮಲ್ಲ ಉಪಕಾರದಾದ ಪನ್ನಗ ನಮಕ್ ಪೂರ್ವ ಕವಿಕುಲ್ನ ಸ್ಮರಣೆ ಮಲ್ದೇರು. ದುಂಬುದ ಕಾಲೋಡು ಏರ್ಪುರ ಕೃತಿಕುಲು ಬರೆಯೊಂತೇರ ಬರೆನಗ ಅಕಲ್ನ ಸುರೂಟ ಅಧ್ಯಾಯೋಡಕುಲು ಪೂರ್ವ ಕವಿಕುಲು ಪಂಡ ಅಕಲೆಡ್ದು ದುಂಬಿತ್ತಿನಕಲ ಕವಿಕುಲ್ನ ಬಗ್ಗೆ ಸ್ಮರಣೆ ಮಲ್ತುಪ್ಪುವೇರು. ಒಂದು ಕೃತಿ ಮಹಾಭಾರತೋಡ್ಲ ಆರು ಆರ್ನ ಜಾತಕ ಕೊಡ್ತೇರು. ಆ ಜಾತಕದ ಪ್ರಕಾರ ತೂನಗ ಸಾರತ್ತ ಮುನ್ನೂತ್ತ ಎನ್ಪನೇ ಇಸವಿ ಆ ಇಸವಿದ ಕಾಲೋಡು ಬರೆತಿನ ಪಂಡ ನಮಕ್ ಭಾಗವತ ಬೊಕ ಮಹಾಭಾರತ ಆಲ್ಮೋಸ್ಟ್ ಒಂಜೇ ಕಾಲಘಟ್ಟೋಡು ಬರೆತಿನಂಚಿನ ಕೃತಿಕುಲು. ಈ ಕೃತಿಟ್ ಮಹಾಭಾರತದ ಆರು ಪೂರ್ವ ಕವಿಕುಲೇನು ಸ್ಮರಣೆ ಮಲ್ಪುನಂಚಿನ ಪೊರ್ತುಡು ಕೆಲವು ಕವಿಕುಲ್ನ ಪಂತೇರು. ಯಾನೆಕಡೊಂಜಿ ಪಂಡೆ ತೆಲಿಯುಳ್ಳಾಕುಲು ಭೂಮಿ ತುಳೈ ರಾಮಾಯಣ ಕಾವ್ಯ ತುಳು ಭಾಷೆ ಕವಿಕುಲು ವಿಸ್ತರಿತ ಇರುಂದು ಪಂಡ ತುಳು ಭಾಷೆ ಕವಿಕುಲು ಒಂದು ಪಂತೇರು. ಪಂಡ ತುಳು ಭಾಷೆಡ್ ರಾಮಾಯಣನು ಬರೆತಿನ ಕವಿನ ಕುಲು ಉಂದು ಅವು ವಾ ರೀತಿಡ್ ಪಂತೇರಂದು ಗೊತ್ತು ಜೈಟ್ ಒಂಜೆಡ್ದು ಜಾಸ್ತಿ ಕವಿಕುಲ್ಲ ಬರೆದುಪ್ಪರೆ ಸಾಧ್ಯತೆ ಉಂಡು. ಪಂಡ ಅರೆಡ್ದು ದುಂಬೆ ತುಳು ಭಾಷೆಡ್ ರಾಮಾಯಣ ಬರೆತೇರು ಪನ್ಪೇರು. ಆತೆ ಅತ್ತಂದೆ ಏಣಿ ಪಾಣಿ ಮುಕುಂದ ನಾಣಿಲ್ತಾಯೇರು ಅವತ್ತಂದೆ ಗುಡ್ಡೆತರಾಯ ಪನ್ಪಿನ ಕವಿ ಮೇರು ಗುಡ್ಡೆತರಾಯ ಪನ್ಪಿನ ಕವಿ ಕೀಚಕವದೆ ಆವಡು ನಮ್ಮ ಕೃಷ್ಣ ರುಕ್ಮಿಣಿ ಪ್ರಸಂಗ ಆವಡು ಅವತ್ತಂದೆ ಬಾಣಾಸುರ ವಧೆ ಆವಡು ಇಂಚಿನ ಪೂರ ಕತೆಕುಲೇನು ಬರೆತೇರು ಎಂದು ಪನ್ಪೇರು. ಇಂಚಿನ ಪೂರ ಪಂದು ನಮಕಾರ ಮಸ್ತ್ ಪಂಡ ತುಳುಕು ಒಂಜಿ ಪರಂಪರೆ ಇತ್ತುಂದು ಆ ಮಹಾಭಾರತೋಡು ಪನ್ಪೇರು. ಈತ ಪೂರ ಕೃತಿಕುಲು ಉಪ್ಪೊಡುಂದಾಂಡ ಯಾನರೆ ಪಂಡೆ ಪಂಡೆ ಕಡೆ ಏಣಿ ಪಾನೆ ಮುಕುಂದೆ ಎಂದು ಏಣಿ ಪಾಣಿ ಮುಕುಂದ ಪಂಡ ಅರೇನೊಂಜಿ ಇತ್ತದ ಕುಲು ಅವೇನು ರಿಸರ್ಚ್ ಮಲ್ತದ ಆರ್ನ ಪುದರಿ ಶಂಕರನಾರಾಯಣ ನಾಣಿಲ್ ತಾಯರು ಪಂದುಂಡು ಆರ್ನ ಶಿಷ್ಯರ್ನ ಶಿಷ್ಯ ಆನಂದ್ ಮೇರ್ ಅರುಣಾಬ್ಜರ್ ಪನ್ಪೇರು. ಆರ್ನ ಶಿಷ್ಯರ್ನ ಶಿಷ್ಯ ಪಂಡ ಅರುಣಾಬ್ಜರ್ ಹಿಡ್ದು ಒಂಜಿ ರಡ್ಡು ಜನ್ರೇಷನ್ ದುಂಬು ಇತ್ತಿನ ಕವಿ ಮೇರು ನಾಣಿಲ್ ತಾಯರು. ಅಂಚಪ್ಪರೆ ಪೋನಗ ಕೂಡ ಒಂಜಿ 200 ವರ್ಷ ಪಿರ ಪೋಲಿ ಪಂಡ ನಮಕ್ 700 ವರ್ಷ ನಮ್ಮ ಎಂಚಿನ ಮಹಾಭಾರತನ ಲೆಕ್ಕೋಗು ದೀವಂಡಡ ಐಡ್ದು ಒಂಜಿ 200 ವರ್ಷ ದುಂಬು ಪಂಡ ಒಂಜಿ 900 ವರ್ಷದ ನಮಕ್ ತೆರಿದಿನ ಸಾಹಿತ್ಯ ಪರಂಪರೆ ಉಂಡು. ಉಂದು ತುಳುತ ಬರವಣಿಗೆಲು ಇತ್ತುಂಡು ಪನ್ಪಿನೆಕ್ಕು ಒಂಜಿ ಸಾಕ್ಷಿ. ನಮ್ಮ ಶಾಲೆಲೆಡು ಪೂರ ತುಳು ಸಾಹಿತ್ಯ ಒಪ್ಪಂದಿನ ಮೌಖಿಕ ಭಾಷೆ ಪಂದು ತೆರೆದಿತ್ತ ಅವು ಶಾಲೆಲು ಮಲ್ಪುನ ಮಲ್ದಿನ ತಪ್ಪ ಅಂದು ಗೊತ್ತುಜ್ಜಿ. ಯಾನ ಶಾಲೆಲೆನ್ ದೂರುಜ್ಜಿ ಟೀಚರ್ನ ಕಲೆನ್ ದೂರುಜ್ಜಿ ದಯಪನ್ನಾಗ ಮೊರನೆ ಆತೆ ಒಂಜಿ ನಮ್ಮ ಕನ್ನಡ ಅಭಿವೃದ್ಧಿ ಪ್ರಾಧಿಕಾರದ ಒಂಜಿ ಲೆಟರ್ ಬತ್ತುಂಡು. ಇಂಚೋಗೊಂಜಿ ಸೋಷಿಯಲ್ ಮೀಡಿಯಾಡು ಭಯಂಕರ ಆಂಡ್ ಕನ್ನಡಗು 32 ಕೋಟಿ ಕೊಡ್ತೇರು ಉರ್ದುಗು 100 ಕೋಟಿ ಕೊಡ್ತೇರು ಎಂದು ಮಲಮಲ್ಲಪುರ ಅವೊಂಜಿ ಲಡೈ ಯಾವೊಂದು ಪುನಗ ಕನ್ನಡ ಅಭಿವೃದ್ಧಿ ಪ್ರಾಧಿಕಾರದ ನಮ್ಮರೆ ನಮ್ಮ ಊರ್ದಾರೆ ಆಯ್ನಂಚಿನ ಪುರುಷೋತ್ತಮ ಬಿಲಿಮಲೆಕುಲು ಒಂಜಿ ಲೆಟರ್ ಕೊರಿಯೇರು. ಆ ಲೆಟರ್ಡ್ ದಾದ ಬರೆದಿತ್ತೇರು ಓಕೆ ಒಂದು ತಪ್ಪು ಕನ್ನಡಗು 32 ಕೋಟಿ ಕೊಡ್ತೀನತ್ತು ಕನ್ನಡಗು ಈತ ಜಾಸ್ತಿ ಕೊಡ್ತುಂಡು ಕನ್ನಡದ ಉಪಭಾಷೆಲು ಬ್ರಾಕೆಟೆಡ್ ತುಳು ಕೊಡವ ಕೊಂಕಣಿ ಇಂಚ ಬರೆತೇರು ಬರೆತಿನಾರು ನಮ್ಮ ಊರ್ದಾರೆ. ಒಂದು ನಮ್ಮ ಸರಕಾರದ ನಿಟ್ಟಿಡು ಈ ರೀತಿದ ಒಂಜಿ ಮನಸ್ಥಿತಿ ಉಪ್ಪುನಾಗ ತುಳು ಕೊಡವ ಬುಡ್ಲೆ ತುಳು ಕೊಡವನ್ ದುಂಬುಡ್ದಿಂಚಿ ಕರ್ನಾಟಕದ ಕುಲು ಉಪಭಾಷೆನೆ ಮಲ್ತು ಪಾಡ್ದೇರು. ಕೊಂಕಣಿ ವಾಲೆಕ್ಕೊಡು ಕನ್ನಡದ ಉಪಭಾಷೆ ಆಂಡ ನೆಂಕ್ ಇದ ಮುಟ್ಟಲ ಗೊತ್ತಾಪುಜಿ. ಕೊಂಕಣಿ ನಮ್ಮ ದೇಶದ ಎಡಮನೆ ಶೆಡ್ಯೂಲ್ಡ್ ಉಪ್ಪುನಂಚಿನ ಒಂಜಿ ಭಾಷೆ. ಕೊಂಕಣಿಗ್ಲ ಕನ್ನಡಗ್ಲ ಸಂಬಂಧನೇ ಇಜ್ಜಿ. ತುಳುಕು ಕನ್ನಡಗೂ ಸಂಬಂಧ ಉಂಡು ಕೊಡವಗೂ ಕನ್ನಡಗೂ ಸಂಬಂಧ ಉಂಡು. ಅಕಲ್ನ ದುಂಬುಡ್ದಿಂಚಿ ಇತ್ತಿನನೇ ಉಪಭಾಷೆ ಪನ್ಪಿನ ಒಂದು ಇಂಚ ಪನ್ನಗ ಸರಕಾರದ ನಿಲೆಟೆ ಈ ರೀತಿದ ಮನಸ್ಥಿತಿ ಉಪ್ಪುನಾಗ ನಮಕ್ ಬೊಕ್ಕದಾದ ತಿಕ್ಕೊಂಡು ಒಂದು ಎನ್ನೋಡಾಪುಂಡು. ಇತ್ತ ತುಳು ಎಮ್ಮೆದ ಬಗ್ಗೆ ಪಾತೆರಿಯರು. ತುಳು ಎಮ್ಮೆ ಸುಮಾರು ವರ್ಷದಿಂಚ ಆವೊಂದುಂಡು ಸುಮಾರು ಜನ ಮಲ್ತೊಂದುಲ್ಲೇರು. ಆಂಡ ತುಳುಕು ಇದ ಮುಟ್ಟಲ ಕುಡ್ಲ ಯೂನಿವರ್ಸಿಟಿಡ್ ಇಂಡಿಪೆಂಡೆಂಟ್ ಡಿಪಾರ್ಟ್ಮೆಂಟ್ ಇಜ್ಜಿ. ನಮ್ಮ ಕುಪ್ಪಂ ದ್ರಾವಿಡಿಯನ್ ಯೂನಿವರ್ಸಿಟಿ ಆಂಧ್ರಡುಪ್ಪುನ ತೆಲುಗುದ ಕಲ್ಲ ಐಟ್ ತುಳುಕು ನಮಕ್ ಇಂಡಿಪೆಂಡೆಂಟ್ ಡಿಪಾರ್ಟ್ಮೆಂಟ್ ಉಂಡು. ನಮ್ಮ ಊರುಡೆ ನಮ್ಮ ತುಳುನಾಡದೆ ಕುಡ್ಲಾಡು ತುಳುನಾಡದ ಹೃದಯ ಭಾಗಂದಾದ ಪನ್ಪ ಅವಲುಪ್ಪುನ ಕುಡ್ಲ ಯೂನಿವರ್ಸಿಟಿಡ್ ತುಳುಕು ಇಂಡಿಪೆಂಡೆಂಟ್ ಡಿಪಾರ್ಟ್ಮೆಂಟ್ ಇಜ್ಜಿ. ಸಿಂಡಿಕೇಟ್ ಮೂಲಿಯಾಂಗ್ ಕೂಡ ಮೊಕ್ಕಲೇನು ಮಂಗಳೂರು ಯೂನಿವರ್ಸಿಟಿ ದಾಕಲೇನು ದೂರು ನತ್ತು ಅಕುಲ್ ಕಡಪುಡ್ದೇರು. ಅಕುಲ್ ಸುಮಾರು 2 ವರ್ಷ ದುಂಬುಡ್ದಿಂಜಿ ಟ್ರೈ ಮಲ್ತೊಂದುಲ್ಲೇರು. ಸರಕಾರಗು ಪೋತುಂಡು ಸರಕಾರ ಮಲ್ತಿಜಿದ ಅಕುಲ್ಲ ದಾಲ ಮಲ್ಪರೆ ಆಪುಜಿ. ಇಂಚಪುರ ಉಪ್ಪುನಗ ನಮ್ಮ ಪರಂಪರೆನು ಒಲ್ಪೊಡ್ದು ಒರಿಪಾವೋಡು. ನಮಕ್ ಒಂಜಿ ಮೌಖಿಕ ಪರಂಪರೆನು ಒರಿಪಾರೆ ಆವೊಂದಿಜ್ಜಿ. ಶಿಕ್ಷಣದ ನಿಲೆಟೆ ನಮಕ್ ದಾಲ ಮಲ್ಪರೆ ಆವೊಂದಿಜ್ಜಿ. ಎಮ್ ಎ ಪುರ ಉಂಡು ಅಂದು ಅಂಡ ಆ ಲೆವೆಲ್ಗೆ ಪೋದು ನಮಕ್ ಶಿಕ್ಷಣ ಅತ್ತು. ಶಿಕ್ಷಣ ಬೋಡಾಯಿನಿ ನಮಕ್ ಒಂಜಿ ಪ್ರಾಥಮಿಕ ಲೆವೆಲ್ಡ್ ತುಳು ಯಾಪ ಪ್ರಾಥಮಿಕ ಶಾಲೆದ ಲೆವೆಲ್ಡ್ ಬರ್ಪುಂಡ ಅದಗ ನಮಕ್ ತುಳುಕು ಒಂಜಿ ಪರಂಪರೆ ಬರ್ಪುಂಡು. ನಮ್ಮ ಎಮ್ ಎಡ್ ತುಳು ಕಲ್ತದು ದಾಲ ಪ್ರಯೋಜನ ಇಜ್ಜಿ. ಪ್ರಯೋಜನ ಇಜ್ಜಿಂದೆ ಅನ್ಪಂಡ ಆ ರೀತಿ ಪನ್ಪಿನತ್ತು ಎಮ್ ಎ ಕಲ್ಪಂದೇನೆ ನಮಕ್ ಆ ಲೆವೆಲ್ಗೆ ಬನ್ನಾಗ ಓದುದು ನಮಕ್ ತೆರಿಯನೊಲಿ ಏತೋ ವಿಷಯಲೇನು. ಆಂಡ ಎಲ್ಯ ಪ್ರಾಯೋಡೆ ಆ ಜೋಕುಲ್ನ ಮನಸ್ಸುದ ಉಲಾಯಿ ತುಳುತ ಬಗ್ಗೆ ಮೋಕೆ ಪುಟ್ಟೋಡುಂದಾಂಡ ಖಾಲಿ ಇಲ್ಲಡ ಪಾತೆರಂಡ ಯಾವುಜ್ ತುಳುತ ಬಗ್ಗೆ ಮೋಕೆ ಪುಟ್ಟೋಡಾಂಡ ನಮ ಶಾಲೆಡ್ ಬರೋಡು, ಅವು ಶಿಕ್ಷಣೋಡು ಬರೋಡು. ಸಾಹಿತ್ಯ ಪರಂಪರೆ ಬರೆಪಿನಕುಲು ನನಾತು ದುಂಬು ಬರೋಡು. ಯಾನ್ ತೂವೊಂದಿತ್ತೆ ಕೆಲವು ಪುದರುಲು ಬಾರಿಲ ಆಯ್ಕೊಂಡು ಮುಲ್ತ ಬೂಕುದ ಪುದರ್ಲು ಕವಿತೆ ಬರೆಪಿನ ಕಲೆಗೆ ಬೂಕುದ ಪುದರ್ ನಾಡುನನೇ ಮಲ್ಲ ಒಂಜಿ ಕಿರಿಕಿರಿ ಎಂಚಿನ ಪುದರ್ ದೀಪಿನಿಂದ ದಯಪನ್ನಗ ಕತೆ ಬರೆಪಿನ ಕಲೆಗೆ ಬೂಕುದ ಪುದರ್ ದೀವೊಲಿ ಇಜಿಂಡ ಒವ್ವ ಒಂಜಿ ಸಂಶೋಧನಾ ಗ್ರಂಥ ಬರೆಪಿನ ಕಲೆಗೆ ಬೂಕು ಒಂಜೆಡ್ಡೆ ಪುದರ್ ದೀವೊಲಿ ಕವಿತೆ ಬರೆಪಿನ ಕಲೆಗೆ ಬೂಕು ದಾದ ಪುದರ್ ದೀಪಿನಿ ಪನ್ಪಿನನೇ ಒಂಜಿ ಮಲ್ಲ ಕಿರಿಕಿರಿ ಆದುಪ್ಪುಂಡು. ಬಾರಿ ಪೊರುಲುದ ಪುದರ್ ಮಾಯಕದ ಮೆನ್ಪುರಿ ಇಂದ ಬರೆತೇರು. ಮೆನ್ಪುರಿ ಇತ್ತೆ ತೂವರ್ನೆ ತಿಕ್ಕುಜಿ ತೋಜುಂಡು, ಯಾನಂತೂ ತೂವಂದೆ ಸುಮಾರು ಸಮಯ ಅಂಡ್ ಮೆನ್ಪುರಿನ. ಸಂಪಿಗೆದ ಕಮ್ಮೆನ ಎಸಲ ಪನಿ ಉಂದು ಪೂರ ಬದುಕು ಭಾಗ್ಯದ ಬೊಲ್ಪು ಉಂದೆಂಕ್ ಪುದರ್ ಮಸ್ತ್ ಖುಷಿಯಾಂಡ್. ಬದುಕು ಭಾಗ್ಯದ ಬೊಲ್ಪು ಪನ್ಪಿನ ಒಂಜಿ ಪುದರ್. ಇಂಚಿನ ಸಾಹಿತ್ಯಲು ಬುಳೆಯೋಡು, ಈ ಸಾಹಿತ್ಯಲು ಇತ್ತೆ ಬುಡುಗಡೆ ಆಯಿನ ಜನಕುಲೆಗ್ ತಿಕ್ಕೋಡು, ಈ ಪುಸ್ತಕಲು ಪೂರ ಜನಕುಲೆಗ್ ತಿಕ್ಕುನಂಚಿನ ಕಾರ್ಯ ಆವೋಡು. ಈ ದಿಸೆಟ್ ತುಳುವೆರೆ ಕರತಂಚಿನ ನನಾತ್ ಸಂಘಟನೆಲು ಬರೋಡು. ನಮ್ಮ ಸಾಹಿತ್ಯ ಪರಂಪರೆ ಈ ಪರಂಪರೆ ನನ್ನ ದುಂಬುಗು ಪೋಡಾಂಡ ನನಾತ್ ಜೋಕುಲು ಬರೋಡು. ಜೋಕುಲು ದುಂಬು ಬತ್ತಂಡ ಮಾತ್ರ ಸಾಧ್ಯ ಉಂಡು. ಹಿರಿಯಕುಲ ಅವೇಕ್ ಅವಕಾಶ ಕೊರಡು, ಹಿರಿಯಕುಲ ಅವೇಕ್ ಪಂದು ಕೊರಡು. ಅವಕಾಶಡ್ಲ ಜಾಸ್ತಿ ಸಾಹಿತ್ಯ ಪಂಡ ದಾದ ಅಂದು ತೆರೆಯುಲೆಕ್ಕ ಪಂದು ಕೊರಡು, ಸಾಹಿತ್ಯ ಬರೆಪಿನೆಂಚ ಅಂದು ಪಂದು ಕೊರಡು. ತುಳುಟು ಸಾಹಿತ್ಯ ಕುಡೊಂಜಿ ಎಂಕ್ ಬಾರಿ ಬೇಜಾರುಂಡು. ತುಳುಟು ಸಾಹಿತ್ಯ ಪಂಡ ಖಾಲಿ ಕವಿತೆ ಬರೆಪಿನಿ ಮಾತ್ರ ಅತ್ತು, ಬಾಕಿದ ಸಾಹಿತ್ಯ ಬರೋಡು. ತುಳುಟು ಕಾದಂಬರಿ ಬರೋಡು, ತುಳುಟು ಕತೆಕುಲು ಬರೋಡು, ತುಳುಟು ಸಂಶೋಧನಾ ಗ್ರಂಥ ಬರೋಡು, ತುಳುಟು ನಾಟಕಲು ಬರೋಡು, ಒಂದು ಪೂರ ಬರೋಡು. ಅದಗ ಮಾತ್ರ ನಮಕೊಂಜಿ ಮಲ್ಲ ಪರಂಪರೆ ಬರ್ಪಿನಂಚಿನ ಸಾಧ್ಯತೆ ಉಂಡು. ಸಂಶೋಧನಾ ಗ್ರಂಥಲು ಮಸ್ತ್ ಕಮ್ಮಿ ಉಂಡು, ನಮಕ್ ತೆರಿದುಂಡು, ನಮ್ಮ ತುಳುವೆರೆಗ್ ಮಸ್ತ್ ತೆರಿದುಂಡು. ಆಂಡ ತುಳುಟು ಬರೆಪಿನಕುಲು ಮಸ್ತ್ ಕಮ್ಮಿ. ತುಳುಟು ಬರೆಪಿನಿಟ್ಟು ದಾಲ ತಪ್ಪಿಜ್ಜಿ. I T ಆನ್ ಕುಡ ಒಂಜಿ ದೂರವೇ ಪಂಡ ತುಳುಟು ಬರೆಯಿನೇನು ಓದುನಕುಲ್ಲ ಕಮ್ಮಿ ಇಪ್ಪುನಾಗ ಬರೆಪಿನ ಕಲೆಗೆ ಎಂಚ ಉಮೇದ್ ಬರ್ಪಿನಿ. ಅಂಚ ನಮ್ಮ ಒಂಜಿ ನಲ್ಪುನ ಪ್ರೋಗ್ರಾಮ್ ದಾಂತೆ, ಒಂಜಿ ನಾಟಕದಾಂತೆ, ಒಂಜಿ ಯಕ್ಷಗಾನದಾಂತೆ ಈತ ಜನ ಸೇರ್ದಿನ ಒಂದು ಮಲ್ಲ ಪೆರ್ಗ ದಯಪನ್ನಗ ಇತ್ತೆ ಖಾಲಿ ಒಂಜಿ ತುಳುತ ಸಾಹಿತಿನ ಕಲೆ 4 ಜನನ ಒಟ್ಟು ಪಾಡ್ದು ಒಂಜಿ 5 ಆಜಿ ಪುಸ್ತಕ ಬಿಡುಗಡೆ ಮಲ್ಪುವ, ತುಳುತ ಕವಿಗೋಷ್ಠಿ ಮಲ್ಪುವ ಪಂಡ ಜನ ಬರ್ಪುಜೇರು. ಇನ್ನೊಂಜಿ 100 ಮಿತ್ತು ಜನ ಉಲ್ಲೇರು. ಒಂದೊಂಜಿ ಬಾರಿ ಖುಷಿತ ಸಂಗತಿ. ಅವಲ ಈತ ದೂರ ಬೈದೇರು, ಒಲ್ತೊಲ್ ತಕುಲು ಬೈದೇರು. ಅಂಚಾದು ಬಾರಿ ಖುಷಿತ ಸಂಗತಿ. ಕುಡೊಂಜಿ ವಿಷಯದ ಆದ ಪನೋಡು ಪಂಡ ಎಂಕ್ ಗೊತ್ತಿತ್ತು ಜಿ ಯಾನ್ ಯಾನ್ ಒಂಜಿ ಜಾಗೋಗು ಬರೋಡಂಡ ಸುಮಾರು ಜಾಗದ ಬಗ್ಗೆ ತೆರಿದು ಬರ್ಪೆ. ಅಂಡ ಈ ಸಲ ಎಂಕ್ ಒಂಜಿ 2-3 ದಿನ ಬಾರಿ ಭಯಂಕರ ಬೇಲೆ ಇಟ್ಟಿನೆಟ್ಟ ಹತ್ರ ಎಂಕ್ ಗೊತ್ತಿತ್ತು ಜಿ ಒಂದು ನಿತ್ಯಾನಂದ ಗುರುಕುಲ್ನ ಆಶ್ರಮ ಪಂದು ಯೋಗಾಶ್ರಮ ಪಂದು ಗೊತ್ತಿತ್ತು ಜಿ. ನಿತ್ಯಾನಂದ ಗುರುಕುಲೆಗ್ಲ ಎಂಕ್ಲ ಮಸ್ತು ಒಂಜಿ ಕೈತಲ್ದ ಸಂಬಂಧ ಉಂಡು. ಆರು ಜೀವಡ್ ಉಪ್ಪುನಪ್ಪಗದ ಆರ್ನ ಫೋಟೋ ಎಂಡ ಉಂಡು ಇಲ್ಲಾಡಿ ಇತ್ತೆಲ್ಲ ಅವು ದೀವೊಂದ ಎಂಕುಲು. ಒಂದೊಂಜಿ ಎನ್ನ ಭಾಗ್ಯ ಅಂದ ಎನ್ನುವೆ ಎಂಕೊಂಜಿ ಅವಕಾಶ ಕೊರ್ನೆಕ್ ಮೂಲು ಸೇರ್ದಿನ ಮಾತೆರೆಗ್ಲ ಯಾನ್ ಪನ್ನೆಟ್ಟು ದಾದಾಂಡಲ ತಪ್ಪಿತ್ತಂಡ ಮಾಪುಪ್ಪೋಡು. ಎಂಕ್ ಮೋನೆಗ್ ತಕ್ಕ ಪಾತೆರೆ ಬರ್ಪುಜಿ, ಎನ್ನ ಮಂಡೇಡ್ ದಾದ ಬರ್ಪುಂಡು ಅವೇನು ಪಾತೆರೊಂದು ಪೋಪೆ ಯಾನ್. ಮಾತೆರೆಗ್ಲ ಯಾನ್ ಸೊಲ್ಮೆ ಸಂದ ಒಂದು ಕುಡೋರ ಸೊಲ್ಮೆಲು. ತುಳು ಸಾಹಿತ್ಯ ಪರಂಪರೆದ ಎಸಲು ಎಸಲನ್ನು ಬುಡ್ಪಾದು ಪೊರ್ಲ ತಿರ್ಲದ ಗೇನದ ಮಂಟಮೆನ್ ಕಟ್ಟದು ಕೊನ್ನಂಚಿನ ಮೂಲ್ಕಿ ದೂರದ ತೌಳವ ಗೇನದ ಕೊಬ್ಬರಿಗೆ ಮಹಿ ಮುಲ್ಕಿರೆಗ್ ರಡ್ಡು ಕೈನು ಗೋಡ್ಯಾದು ಅಭಿಮಾನ ಪೂರಕವಾದ ತಾಟಿ ಕೊರೊಂದು ಸೊಲ್ಮೆಲ್ನಿ ಸಂದಾಯ ಮಂತೊಂದುಲ್ಲೆ. ಪೂಜಾ ಕಜ್ಜದ ನಿಮಿತ್ತ ಪರಮ ಪೂಜಾ ಸ್ವಾಮೀಜಿಲು ಚಾವಡಿರ್ದು ಪೋಂದುಲ್ಲೆರು. ತುಳುವೆರೆ ಕಲತ ವರ್ಷೋಚ್ಚಯದ ಉದೀಪನ ಲೇಸುಗು ಬತ್ತದು ಉದೀಪನ ಮಂತದು ನಮಕ್ ಮಾತಿರಿಗಳ ಆಶೀರ್ವಚನ ಮಂತಿನಂಚಿನ ಪರಮ ಪೂಜ್ಯ ಶ್ರೀ ಶ್ರೀ ಯೋಗಾನಂದ ಸರಸ್ವತಿ ಸ್ವಾಮೀಜಿ ಶ್ರೀ ನಿತ್ಯಾನಂದ ಯೋಗಾಶ್ರಮ ಕೊಂಡೆಊರು ಮಠ ಇರೆಗು ಸಾಷ್ಟಾಂಗ ಪ್ರಣಾಮಲಿನ್ ಮಂತೊಂದು ಸೊಲ್ಮೆಲಿನ ಸಂದಾಯ ಮಂತೊಂದುಲ್ಲ. ಲೇಸನ ದುಂಬರ್ತೊಂದು ಇನಿ ಬುಡುಗಡೆ ಆಯರೆಪ್ಪುನಂಚಿನ ಆಜಿ ಮಸ್ತಿರೆಲೆಗ್ ಮುನ್ನುಡಿನ ಬರೆದು ಬೆರಿ ತಾಂಗು ಕೊರ್ತಿನಕ್ಲೇನು ಮಾನಾದಿಗೆ ಮನ್ಪುನಂಚಿನ ಪೊರ್ಲ ಪೊರ್ತು ಒಂದು ಪೆರ್ಮೆದ ಬರವುಗಾರರಂಚಿನ ರಘು ಇಡ್ಕಿದು, ಮಾನ್ಯ ಮುದ್ದು ಮೂಡುಬೆಳ್ಳೆ ಸರ್, ಅನುರಾಧ ರಾಜೀವ್, ಕೂವಿಕು ಕಣ್ವತೀರ್ಥ, ಅಂಚನೆ ಶಶಿರಾಜರಾವ್ ಕಾವೂರು ಮುಕುಲು ಮುನ್ನುಡಿನ ಬರೆದು ನಮ್ಮ ಬರವುಗು ಆದೆರ್ಪು ಕೊಡ್ತೇರು. ಅಕ್ಲೇನು ಮೋಕಿಡು ಚಾವಡಿಗು ಎದುಕೊನೊಂದುಲ್ಲ. ಬದುಕ ಭಾಗ್ಯದ ಬಲ್ಪು ಒಂದಕ್ಕೆ ಮುನ್ನುಡಿ ಬರಿತಿನಂಚಿನ ರಘು ಇಡ್ಕಿದುಂಬೇರು ಚಾವಡಿಗು ಬರು ದೀತಿಂಚಿ ಮನೆಟು ಓಲಗಾವಡು ಪನ್ಪಿನಂಚಿನ ಬಿನ್ನಾಪು ಅಂಚನೆ ಎಸಲಪ್ಪನಿ ಒಂದಕ್ಕೆ ಮುನ್ನುಡಿ ಬರಿತಿನಂಚಿನ ಮುದ್ದು ಮೂಡುಬೆಳ್ಳೆ ಹಿರಿಯ ಸಾಹಿತಿಲು ಚಾವಡಿಗು ಬರುಡು ಮಾನದಿಗಿದ ಮನೆಟು ಓಲಗಾವಡು ಪನ್ಪಿನಂಚಿನ ಬಿನ್ನಾವು ಅಂಚನೆ ಸಂಪಿಗಿದ ಕಮ್ಮಿನ ಒಂದಕ್ಕೆ ಮುನ್ನುಡಿ ಬರಿತಿನಂಚಿನ ಅನುರಾಧ ರಾಜೀವ್ ಅಂಚನೆ ಕೂವಿಕು ಕಣ್ವ ತೀರ್ಥ ಮೊಕಲು ಚಾವಡಿಗು ಬರುಡು ತುಳುವೆರೆ ಕಲತ ಅಟ್ಟನೆ ನಡುಪುನಂಚಿನ ಮಾನಾದಿಗೇನು ಸ್ವೀಕಾರ ಮನ್ಪೊಡು ಪನ್ಪಿನಂಚಿನ ಭಿನ್ನಾಯ ಮಂತೊಂದುಲ್ಲೆ. ಕಂಗತಾರಿ ತಾರೆ ಬಾರೆ ಸುತ್ತಲ ಕಾಡು ತುಳುವೆರೆ ಬೂಡು ಈ ತುಳುನಾಡು. ಕಂಗತಾರಿ ತಾರೆ ಬಾರೆ ಸುತ್ತಲ ಕಾಡು ತುಳುನಾಡೆ ಪೊರ್ಲು ತಿರಿಯೊಡೈತ ತಿರ್ಲು. ತುಳುನಾಡೆ ಪೊರ್ಲು ತಿರಿಯೊಡೈತ ತಿರ್ಲು ತುಳುವೆರೆ ಬೂಡು. ಸಾಹಿತಿಲಾದ ಬರವುದ ಮೂಲಕ ತುಳುವಪ್ಪೆನ ಸೇವೆನ ನಿಚ್ಚಲ ಮನ್ಪಿನಂಚಿನ ತುಳುವ ನಾಡದ ಪೆರ್ಮೆದ ಸಾಹಿತಿಲು ಮುಕುಲು ಈ ಆಜಿ ಬೂಕುಗುಲ ಸುರುತ ಮದಿಪುನು ಬರೆದು ಬರವುಗಾರರಿಗೂ ಉಮೇದು ದಿಂಜಾದಿರು. ಆ ನೆಲಿಟ್ಟು ತುಳುವೆರೆ ಕಲತ ವರ್ಷೋಚ್ಚಯದ ಈ ಪೊರ್ತುಡು ಅಕ್ಲೆಗು ತಮ್ಮನ ಬಲ್ಮನ ಮಂತದ ಮಾನಾದಿಗೆ ಮನ್ಪನವು ನಮ್ಮ ಕರ್ತವ್ಯ. ಮಾತ ಬಿನ್ನೆರು ಒತ್ತಟ್ಟಾವಡು ಮುನ್ನುಡಿ ಬರಿತಿನಂಚಿನ ಸಾಹಿತಿಲೆಗ್ ಮಾನಾದಿಗೆ ಮನ್ಪೊಡು ಪಣ್ಣದಕ್ಕೇನೊಂದಿಲ್ಲ. ಮೂಡೈ ಕೊಡುಮ ಪಟ್ಟೈ ಕಡಲ ತೆಂಕೈ ನೀಲೆ ಬಡಕೈ ಗಂಗೆ. ಮೂಡೈ ಕೊಡುಮ ಪಟ್ಟೈ ತುಳುವೆರೆ ಕಲತ ಬರುವುದ ಬೀರೆರೆಗು ಉಮೇದು ದಿಂಜಾವುನಂಚಿನ ಸುರುತ ಮದಿಪ್ಪುನು ಕೊರ್ದು ನನ್ನ ಲಾತ್ ತುಳುವಪ್ಪೆನ ಸೇವೆ ಮನ್ಪುನಂಚಿನ ಸಗಾಯನ ಕೊರ್ನಂಚಿನ ನಮ್ಮನ ತುಳುವ ನಾಡದ ಪೆರ್ಮೆದ ಸಾಹಿತ್ಯಲು ಮುಕುಲು ನಿಖಿಲ್ನ ಗೇನದ ಮಂಟ ಮಿಡ್ದು ನನ್ನ ಲಾತ್ ತುಳು ಬರವುದ ಬುಲೆ ಏರ್ಕಡು ತುಳು ಅಪ್ಪೆನ ಸೇವೆ ಮನ್ಪುನಂಚಿನ ಯೋಗ ಭಾಗ್ಯ ನಿಕ್ಲೆಗ್ ನಿಚ್ಚಲ ಒದಗದು ಬರಡು ಪನ್ಪಿನಂಚಿನ ಅರಿಕೆ ಎಂಕ್ಲೆನವು ತುಳುವೆರೆ ಕಲತ ಮಿತ್ತು ದೀತಿನಂಚಿನ ನಿಕ್ಲ ಮೋಕೆ ಜೋಕೆಗ್ ಉಡಲರ್ತಿದ ತರೆ ತಗ್ಗ ಒಂದು ನನ್ನ ದುಂಬುಗುಲ ನಿಕ್ಲಿನ ಬೆರಿಸಗಾಯ ಇಂಚನೆ ತುಳುವೆರೆ ಕಲತ ಮಿತ್ತಿಪ್ಪಡ ಪನ್ಪಿನಂಚಿನ ನುಡಿಪು ಎಂಕ್ಲೆನವು. ದುರ್ಗದೇವಿಯ ನೆಲೆಯಿದೆ ಉಡುಪಿ. ಸ್ಥಳ ಸಾನ್ನಿಧ್ಯದ ದೈವದೇವರನ ಪಾದಗ ಅಡ್ಡಬುರೊಂದು ಪೂಜ್ಯ ಸ್ವಾಮೀಜಿಯವರಿಗೆ ನಮಸ್ಕಾರ ಮಂತೊಂದು ತುಳುವೇರ್ಕಲ ವಚ್ಚೋತ್ಸಯ ಕಲತ ಮಸ್ತ್ರೆ ಬುಡುಗಡೆ ಲೇಸ್ ಇಂದೆತ್ತ ಈ ಒಂಜಿ ಸಭಾ ಕಾರ್ಯಕ್ರಮದ ಸಭಾ ವೇದಿಕೆ ಉಪಸ್ಥಿತಿರುಪ್ಪುನಂಚಿನ ಈ ಒಂಜಿ ಕಾರ್ಯಕ್ರಮದ ಗುರುಕಾರ್ಮೆ ವಹಿಸಿನಂಚಿನ ಶ್ರೀಮತಿ ಗೀತಾ ಲಕ್ಷ್ಮೀಶೆರೆ, ಎನ್ನ ಮಾರ್ಗದರ್ಶಕರು ಶ್ರೀ ಪಿ ವಿ ಹರೀಶರೇ, ವಿದ್ವಾಂಸರು ಒಂಜಾತ್ ಮಾತ ಕಡೆಟ್ಲ ತುಳು ಭಾಷೆಡೇ ಪಾತಿರೊಂದು ನಮ್ಮ ಧರ್ಮ ನಮ್ಮ ಸಂಸ್ಕೃತಿ ಬಗ್ಗೆ ಪಾತಿರ್ನಂಚಿನ ಅರುಣ್ ಉಲ್ಲಾಲ್ರೆ. ಎಂಕ್ ಮಾತಾ ವಿಚಾರಡ್ಲ ಪಾತಿರ್ನಗ ಉವೇ ಒಂಜಿ ವಿಚಾರಡ್ ಎಂಕ್ ದಾಲ ಆಡ ಕೇಂದ್ರ ಇತ್ತಿನಾಡ ಏಪಲ ಮಾರ್ಗದರ್ಶನ ಮನ್ಪುನಂಚಿನ ಎನ್ನ ಗುರುಕುಲಾಯನ ಮಾಧವ ಮಾಸ್ಟ್ರೆ, ಹಿರಿಯರಾಯನಂಚಿನ ಪತ್ರಕರ್ತರು, ಹಿರಿಯ ಪತ್ರಕರ್ತರಾಯನ ಜಯರಾಮ್ ರೈಕ್ಲೆ, ಒಂಜಾತ್ ಎಲ್ಲಿಯ ಪ್ರಾಯಡೆ ಮಸ್ತ್ ತುಳುತ ಬಗ್ಗೆ ಸಂಶೋಧನೆ ಮಂತಿನಂಚಿನ ಮಹಿ ಮುಲ್ಕಿಯರೆ, ವೇದಿಕೆದ ಎದುರು ಉಪಸ್ಥಿರಪ್ಪನ ಮಾತಾ ಗಣ್ಯರೇ, ವಿಶೇಷವಾದ ಸಾಹಿತಿ ನಕಲೆ ಮಸ್ತ್ ಜನ ಹಿರಿಯರ ನಕಲೆ ಎದುರುಳ್ಳರು. ಒಂಜಾತ್ ಸಾಹಿತ್ಯದ ಬಗ್ಗೆ ಪಾತಿರ್ನಾಥ್ ಯಾನು ವ್ಯಕ್ತಿ ಅತ್ ಪಾತಿರ್ನಾಥ್ ಮಲ್ಲ ಜನಲ ಆತ್ ಜಯಪಣ್ಣ ಮಾತ ಮೂಲು ಉಪ್ಪುನ ಸಭೆ ತೂನಾಗ ಪೂರ ಸಾಹಿತಿ ನಕಲೇನೆ ತೂವೊಂದುಲ್ಲ. ಒಂಜಾತ್ ಎಂಕ್ಲೆಗ್ ಪಾತಿರ್ರ ಎಂಕ್ ಮುಜುಗರ ಆಪುಂಡು, ಮಸ್ತ್ ಐತ ಬಗ್ಗೆ ಕಲ್ತಿ ನಕಲು ಮೂಲು ಅಕ್ಲು ಪಾತಿರೊಲಿ ಅಂಡ್ ಒಂಜಾತ್ ಖುಷಿ ಆಪುಂಡು. ಗೀತಕ್ಕ ದಕ್ಷಿಣ ಕನ್ನಡ ನಮ್ಮ ಅವಿಭಜಿತ ದಕ್ಷಿಣ ಕನ್ನಡದಾದ ಪನ್ಪನ ನಮ್ಮ ತುಳುನಾಡು ಉಡುಪಿ ದಕ್ಷಿಣ ಕನ್ನಡ ದುಂಬು ತುಳುನಾಡು ಪಂಡ ಇತ್ತೆಲ ಈ ಭಾಗಲ ನಮ್ಮ ತುಳುನಾಡೆ ಕಾಸರಗೋಡು ಮಂಜೇಶ್ವರ ಅದು ಉಪ್ಪಲ ಅದುಪ್ಪು ಒಂಜಾತ್ ಆತು ದೂರರ್ದು ಬತ್ತದು ಉಪ್ಪಲಡು ಬತ್ತದು ಈ ಕಾರ್ಯಕ್ರಮನ ಮನ್ಪುನಂಚಿನ ಒಂಜಿ ಆ ಧೈರ್ಯ ಯಾರು ದಾದ ಮಂತೊಂದಿರ ಎಂಕಲು ಯಾಲ್ನ ಹರೀಶನ್ನೆಲ್ಲ ಒಟ್ಟಿಗೆ ಬತ್ತ ಕುಡ್ಲಾರ್ ದಿಡಮುಟ್ಟ ಒಂಜಾತ್ ಪಾತಿರೊಂದು ಬರ್ಪುನು ಉಪ್ಪಲಡು ಬತ್ತದು ಈ ಕಾರ್ಯಕ್ರಮ ಅಂತಂದಿಲ್ಲ. ಒಂಜಾತ್ ಅಣ್ಣನಕ್ಲ ಪಾತಿರ್ನ ಪಂಡೇರು ಇಂಚಿನ ಕಾರ್ಯಕ್ರಮಲೆಗ್ ಜನಕ್ಲೇನು ಕೂಡವನೇ ಭಾರಿ ಕಷ್ಟ ಅವಳ ಐತಾರದ ದಿನ ಅಂಡ ಈತು ದೂರ ಬತ್ತದು ಈತು ಭಾರಿ ಪೊರ್ಲುದ ಒಂಜಿ ಅರ್ಥಪೂರ್ಣವಾಯಿನ ನಮ್ಮ ಧರ್ಮ ನಮ್ಮ ಸಂಸ್ಕೃತಿ ದಯಪಣ್ಣಗ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಈ ತುಳು ಅಪ್ಪೆನ ದಾದಾ ಅವಿಭಜಿತ ದಕ್ಷಿಣ ಕನ್ನಡ ದಾದ ಪನ್ಪ ಒಂದೆಟ್ಟು ನಮ್ಮ ಪೂರ ಒಂದೆಟ್ಟು ಪುಟ್ಟಿನಕ್ಲೆಗ್ ಮಾತೃಭಾಷೆ ದಾದ ಪಂಡ ತುಳು ಮಾತೃಭಾಷೆ ನಮ್ಮ ಧರ್ಮದ ಬಗ್ಗೆ ಸಂಸ್ಕೃತಿದ ಬಗ್ಗೆ ಮಾತ ಕಡೆ ಇಟ್ಟು ಭಾಷಣ ಪನ್ಪ ಪಾತಿರುವ ಅಂಡ ನಮ್ಮ ಧರ್ಮ ನಮ್ಮ ಸಂಸ್ಕೃತಿನ ನಮ್ಮ ಭಾಷೆಡೆ ನಮ್ಮ ಒಂಜಾತ್ ಪಾತಿರ್ನ ಎಡ್ಡೆ ಪನ್ಪುನಂಚಿನ ಎನ್ನಲ ಯಾನ್ ಅರುಣನಡ ಕುಲ್ಲುದು ಪಾತಿರ್ನ ಪಂಡೆ ಒಂಜಾತ್ ರಾಜಕಾರಣಡ್ ಪೋಯ್ಬೊಕ್ಕ ರಾಜಕೀಯ ಉಪ್ಪುನಾಗ ಒಂಜಾತ್ ತುಳು ಭಾಷೆಡ್ ಪಾತಿರ್ನ ಮಾತಿರ್ಲ ಕಮ್ಮಿ ಮನ್ಪುವೆರ್ ದೆಪನ ಒಂಜಾತ್ ತಪ್ಪ ಆಪುಂಡ ನಮ್ಮರ್ದಲ್ಲ ನಮ್ಮ ಭಾಷೆ ಪಾತಿರ್ನೆಟ್ ಅರುಣನ್ನೇ ಪಂಡೆರೈಕ್ ಕನ್ನಡಡ್ ಪಾತಿರ್ನಾತ್ ಆ ಅಕ್ಷರ ಶಬ್ದ ಪೂರ ನಮಕ್ ತುಳು ಭಾಷೆಡ್ ಕೆಲವರಿಗೆ ಗೊತ್ತಾಪುಜಿ ಒಂಜಾತ್ ತಪ್ಪುಂಡು ಆ ಒಂಜಿ ಮನಸ್ಸುಡು ಪೋಡಿಗೆ ಒಪ್ಪುಂಡು ಅಂಡ ಯಾನಂತೂ ಖಂಡಿತವಾದ ಧೈರ್ಯ ಮಂತೊಂದು ಎಂಚಿನ ತಪ್ಪಾಂಡ್ಲ ಮಲ್ಲೇಜಿ ದಾಪಂಡ ಮಸ್ತ್ ಕಿರಿ ಹಾಕ್ಲೆ ಎಂಕಲೆ ನಿಖಿಲ್ ಪೂರ ಸಾಹಿತಿ ನಕ್ಲು ವಿದ್ವಾಂಸರುಲ್ಲಾರು ತಪ್ಪಾಂಡ್ಲ ಮಲ್ಲೇಜಿ ಆಯ್ ಪ್ರಯತ್ನ ಮಂತೆತ ಪನ್ಪುನಂಚಿನ ಒಂಜಿ ಭಾವನೆ ನಿಖಿಲ್ಡ ಬರುವತ ಪನ್ಪುನ ಒಂಜಿ ದೃಷ್ಟಿಡ್ ಯಾನ್ಲ ಪಾತಿರ್ನಂಚಿನ ಒಂಜಿ ಪ್ರಯತ್ನ ಮೂಲ ಮಂತೊಂದಿಲ್ಲ ಮಾತ ಕಡೆ ಇಟ್ಲ ಯಾನ್ ಹೆಚ್ಚಾದ ತುಳುಟೆ ಪಾತಿರ್ನಂಚಿನ ಪ್ರಯತ್ನ ಮನ್ಪೆ. ವಿಶೇಷವಾದ ಸುಮಾರು ಒಂಜಿ 10 ವರ್ಷದ ದುಂಬು ಜಿಂಜದನ ತುಳು ಭಾಷೆನ ಅಧಿಕೃತ ಭಾಷೆ ಮನ್ಪೊಡು ಎನ್ಮನೆ ಪರಿಚಯದಾಗ ಸೇರ್ ಅವಡು ಪನ್ಪುನ ಹೋರಾಟ ಮಂತೊಂದಿತ್ತು ನಂಗೆ ಗೊತ್ತುಂಡು. 10 ವರ್ಷದ ದುಂಬು ಒಂಜಿ ಜೈ ತುಳುನಾಡು ಪನ್ಪುನ ಸಂಘಟನೆ ಮಸ್ತ್ ಸಂಘಟನೆಯಲ್ಲಿ ಹೋರಾಟ ಮಂತದೇರು ವಿಶೇಷವಾದ ಜೈ ತುಳುನಾಡು ಪನ್ಪುನ ಒಂಜಿ ಸಂಘಟನೆ 10 ವರ್ಷದ ದುಂಬು ಹೋರಾಟ ಶುರು ಮಂತೀರ ಒಂಜಾತ್ ನಮ್ಮ ಸೋಷಿಯಲ್ ಸಾಮಾಜಿಕ ಜಾಲತಾಣಲ್ಲಿ ಪೂರ ಇನ್ ಪಾರ್ಟ್ನರ್ದಾದ ನಂಗೆ ಗೊತ್ತಾಯಿರ ಶುರುವಾಂಡು ನಮ್ಮ ಭಾಷೆನ ಅಧಿಕೃತ ಭಾಷೆ ಮಂತೀಜೇರು ಎನ್ಮನೆ ಪರಿಚಯದಾಗ ಸೇರದಿಜೇರು ಪನ್ಪುನ ಗೊತ್ತಾಯಿನೇ ಮುಕುಲ ಹೋರಾಟ ಶುರು ಬಾಯಕ ಖಂಡಿತವಾದ ಏರೆಗ್ಲ ಎಂಕಲ್ನಂಚಿನ ಜವನರಿಗೆ ಗೊತ್ತೇ ಇಜ್ಜಂದೆ ಎಂಕಲ್ನ ಭಾಷೆನು ಒಂಜಾತ ಆರ ಮುರಂದ ದಿನಟ್ ಎಂಕ್ ಫೋನ್ ಮಂತದ ಎಂಕಲ್ನ ಇಂಚ ಇಂಚ ಕಾರ್ಯಕ್ರಮ ಉಂಡು ಅತ್ತನ ಬೇತೆ ಒವೇ ಕಾರ್ಯಕ್ರಮ ಎಂಕಲ್ನೊಟ್ಟಿಗೆ ಸೇರು ನೋಡಣ್ಣ ಪಣ್ಣಗ ಖಂಡಿತವಾದ ಉಲ್ಲೆ ಪನ್ಪುನ ಒಂಜೇ ಒಂಜಿ ಪಾತಿರ ದಾಯ ಪಣ್ಣಗ ಆರು ಕಲ್ಪೈನ ಎಂಕ್ ಗುರುಕುಲಾರ ಆ ಗುರುದಕ್ಷಿಣೆ ನೆನ್ನೊಂದು ಯಾನ್ ಏಪಲಾರಿ ಪನ್ನೆಕ್ ಒಯ್ಕಲ ಇಜ್ಜಿ ಪನ್ನಂದ ಯಾರನ್ನ ಒವೇ ಕಾರ್ಯಕ್ರಮ ಆರ್ನೊಟ್ಟಿಗೆ ಪೂರ್ಣ ಸಹಕಾರ ಅಂತಂದು ಇನ್ನಿತ ದಿನ ಇಡೆಗ್ಲ ಬರೋಡ್ನ ಕಾರಣನೇ ಜೈ ತುಳುನಾಡ್ಲ ಗೀತಕ್ಕಲ ಎಂಕ್ಲೆಗ್ ಒಂಜಾತಿ ಕಲ್ಪದೇರು ತುಳು ಲಿಪಿ ಆತ ಸುಲಭ ಇಜ್ಜಿ ಕಲ್ಪರ್ ದಾಪಂಡ ಐನ್ ಒಂಜಿ ಚೂರು ಒಂಜಿ ದಿನ ಮರ ಬುಡಿಯಾರ್ನೆಲ್ಲ ನಿಕ್ಲ್ ಬರೆಪುನೇನ್ ಬುಡಿಯಾರ್ನೆಲ್ಲ ಮರತ್ ಪೋಪುಂಡು ಇಂಕ್ ಒಂಜಾತ್ ಮನಸ್ಸು ಬೇಜಾರಾಪುಂಡು ಯಾಲ್ನ ಮರತ್ತದೆ ಒಂತೆ ಪಂಡ್ರೆ ಒಂಜಾತ್ ಅವು ಅಭ್ಯಾಸ ಮಂತೊಂದು ಪೋಯ್ಜ ಅನ್ನೆ ಪಂಡ ಪಾತಿರ್ನ ಪಂಡೇರು ಮಾಯಿ ಎಲ್ಲಿರ್ದೇ ನೇನು ಶುರು ಮನ್ಪೋಡು ನಮ್ಮ ಕಲ್ಪವನೇನು ಖಂಡಿತವಾದ ಅವು ಸತ್ಯವಾಯಿನ ವಿಚಾರ ದಯಪಣ್ಣ ಒಂಜಾತ್ ಮಲ್ಲ ಐನೇರ್ದ ಬೊಕ್ಕ ನಮಕ್ ಮನಸ್ಸುಡು ಹೊರ ಕಲ್ಪಂಡವು ಮಂಡೇಡು ನಮಕ್ ಉಂತುಜವು ಎಲ್ಲಿಯವ್ರದೇ ಕಲ್ತೊಂದು ಪೋಣ ಕನ್ನಡ ಆದುಪ್ಪು ಹಿಂದಿ ಆದುಪ್ಪು ಇಂಗ್ಲೀಷ್ ಆದುಪ್ಪು ಒವೇ ಭಾಷೆ ನಮ್ಮ ಎಲ್ಲಿಯವ್ರದೇ ಕಲ್ತಿನೆಟ್ಟು ಒಂಜಾತ್ ಸುಲಾಬೋಡು ನಮಕ್ ಬರೆಯರ ಆಪುಂಡು ಪಾತೆರ್ರೆ ಆಪುಂಡು ಮಹಿ ಪನ್ನೆಲ್ಕನೆ ನಮ್ಮ ಯೂನಿವರ್ಸಿಟಿಡ್ ನಮ್ಮ ಒಂಜಿನೇ ಎಲ್ಲಿಯ ಪ್ರಾಯರ್ದೆ ಒಂಜಿನೇ ಕ್ಲಾಸ್ ಇರ್ದೆ ಈ ತುಳು ಭಾಷೆಲ್ಲ ಒಂಜಾತ್ ಐಟ್ ಸೇರ ಒಂದು ಪೋಂಡ ಅಧಿಕೃತ ಭಾಷೆ ಮನ್ಪಾಡು ಮನ್ಪಂದೆ ಕುಲ್ಲಾಡು ಒಂಜಾತಿ ಹೆಂಗೊತ್ತಿಜ್ಜಿ ಸಾಧ್ಯ ಉಂಡ ಪಂಡ ನಮ್ಮ ಮಂಗಳೂರು ಯೂನಿವರ್ಸಿಟಿಡ್ ಮಾಧವ ಮಾಸ್ಟರ್ ಉಳ್ಳೇರು ಮುಲ್ಪ ಮಂಗಳೂರು ಯೂನಿವರ್ಸಿಟಿಡ್ ಈ ಒಂಜಿ ಮನವಿನ ಜೈ ತುಳುನಾಡು ಅದು ಒವ್ವೇ ಸಂಘಟನೆ ದಕ್ಲು ಅವು ನಿಖಲ್ ಅಧಿಕೃತವಾದೇ ಮನ್ಪೊಡುಂದು ಪನ್ಪುನ ಅಗತ್ಯ ಜಾನ ಈ ಒಂಜಿ ಭಾಷೆನು ತುಳು ಭಾಷೆನು ಒಂಜಿನೇ ಕ್ಲಾಸ್ ಇರ್ದು 10ನೇ ಕ್ಲಾಸ್ ಮುಟ್ಟ ಒಂಜಿ ಎಕ್ಸ್ಟ್ರಾ ಲ್ಯಾಂಗ್ವೇಜ್ ಅದು ಒಂಜಿ ಕಲ್ಪೆರೆಗೋಸ್ಕರ ಏಪ ಮುಟ್ಟ ನಮ್ಮ ರಾಜ್ಯ ಭಾಷೆ ಆಪುಂಡ ನಮ್ಮ ತುಳು ಭಾಷೆ ಏಪ ನಮ್ಮ ಅಧಿಕೃತವಾಯಿನ ಎನ್ಮನೆ ಪರಿಚಯದಾಗ ಸೇರೋಂಡ ಅಡೇ ಮುಟ್ಟ ಅಂಡಲ ಒಂಜಿನೇ ಕ್ಲಾಸ್ ಇರ್ದು 10ನೇ ಕ್ಲಾಸ್ ಮುಟ್ಟ ಮನ್ಪಾಯರ ಪ್ರಯತ್ನ ಮನ್ಪೋಲಿಯ ಪನ್ಪುನ ಹೋರಾಟ ಅಲ್ಲಂದೆ ತೊಟ್ಟಿಗೆ ಸುರು ಮನ್ಪೋಡು ಪಂಡದು ಎನ್ನ ಒಂಜಿ ಅಭಿಪ್ರಾಯ. ಈ ವೇದಿಕೆ ಕುಲ್ಲುದು ನಿಖಿಲಪುರ ಪಾತೆರಕ್ಕೆ ಎನ್ನ ಒಂಜಿ ಅಭಿಪ್ರಾಯ ಬರೋದುಂಡು. ದಯಮಂತದ ಆ ಹೋರಾಟನ ಜೈ ತುಳುನಾಡು ಅದು ಒವ್ವೇ ಸಂಘಟನೆ ನಿಖಿಲ ಹೋರಾಟದೊಟ್ಟಿಗೆ ಸೇರೋನ್ಲೆ ಒಂಜಿನೇ ಕ್ಲಾಸ್ ಇರ್ದು 10ನೇ ಕ್ಲಾಸ್ ಮುಟ್ಟ ಮಾತಾ ಶಾಲೆ ದಕ್ಕಲು ದಕ್ಷಿಣ ಕನ್ನಡ ಜಿಲ್ಲೆ ಉಪ್ಪುನಂಚಿನ ಮಾತಾ ಶಾಲೆ ದಕ್ಕಲ ಈ ಭಾಷೆ ಸಾಹಿತ್ಯದ ಬಗ್ಗೆ ನಿಜವಾದ ಎಂಕ್ ಆಶ್ಚರ್ಯ ಆಪುಂಡು. ತುಳು ಭಾಷೆದೊಟ್ಟಿಗೆ ತುಳು ಲಿಪಿತೊಟ್ಟಿಗೆ ಸಾಹಿತ್ಯನ ತುಳುಟೇ ಮನ್ಪುನಂಚಿನ ಪ್ರಯತ್ನ ಇರ್ ಮಂತೊಂದುಲ್ಲ. ಇರ್ನ ತಂಡಗಳ ಇರೆಗಳ ಆ ದೈವದೇವರ ಆಶೀರ್ವಾದ ಮನ್ಪಡಿ, ಇರ್ನ ಕುಟುಂಬಗಳ ಆ ದೈವದೇವರ ಆಶೀರ್ವಾದ ಮನ್ಪಡು ಪನ್ಪುನ ಪಾತಿರ ಪನೊಂದು ಇನ್ನಿತ ದಿನಟೆ ನನ್ನ ಇಡೀ ಎತ್ತದು ರಡ್ಡು ಪಾತಿರ ಅವಕಾಶ ಮಂತುಗೋರು ಇಂಚಿನ ಹಿರಿಯಕಲ್ನ ಇಂಚಿನ ವಿದ್ವಾಂಸರ್ನ ಎದುರು ಕುಲ್ಲುದು ರಡ್ಡು ಪಾತಿರ ಅವಕಾಶ ಮಂತುಗೋರ್ನ ಅಕ್ಕಗ್ ಆರ್ನ ಇಡೀ ತಂಡಗ್ಯಾನ ಅಭಿನಂದನೆ ಸಲ್ಲಿಸೋದು ಎನ್ನ ರಡ್ಡು ಪಾತಿರ ಅಂತ ಒಂದುಲ್ಲ. ಜೈ ಹಿಂದ್. ಲೇಸು ಪೊರ್ಲಾತನ ಪನ್ಪಿನಂಚಿನ ಎಡ್ಡೆಪುದ ನುಡಿನು ಕೊರ್ನಂಚಿನ ಕಿರಣ್ ಕುಮಾರ್ ಇರೆಗ್ ಸೊಲ್ಮೆನ್ ಸಂದಾಯ್ತ ಮಂತುಂದು ಉನ್ಪಿನ ಬಾಯಿ ಸೇರುನ ಬಂಜಿ ಒಂಜೆ ಅಂಡಲ ಬಲಸುನ ಬಾರೆದಿರಿತ ಕೊಡಿಟ್ಟು ಉಪ್ಪು ಓಲು ಉಪ್ಪಡು ಓಲು ಉಡುನ್ಪನೆಕ್ ಪೊರ್ಲುಂಡು ಅನೆಲಿಟ್ಟು ಪರತಿರಿ ಪರ ಪೋಕು ಓರಿಪುನಲ್ಪ ಭಾಷೆದ ಮಹತ್ವ ದಾದಂದು ನಮಕೀನಿ ಪಾತೆರದ ಎಸಲಿಡು ಗೇನದ ಮಂಟಮೆನ್ನು ಕಟ್ಟದು ಕೊರಿಯಲಿರಲಿರು ತುಳುನಾಡದ ಪುಗಾರ್ತೆದ ವಾಗ್ಮೀಲು ಪ್ರಾಧ್ಯಾಪಕರಾಯನಂಚಿನ ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಮೇರು ಅರುಣನ್ನ ಬಲೆ ಪಾತೆರದ ಕಟ್ಟೆಗೆ ಗೇನದ ಮಂಟಮೆನ್ನು ಕಟ್ಟಲೆ ಪನ್ಪಿನಂಚಿನ ಬಿನ್ನಾಪು ಎಂಕ್ಲೆ ನಾವು. ನಿತ್ಯ ಆನಂದ ಸ್ವರೂಪಿಣಿಯಾದ ಎಲ್ಲರನ್ನು ಕೊಂಡ ಊರು ಕೊಂಡೆ ಊರುಡು ವೇದಮಾತೆಯಾದ ಬೆಳಗುನಂಚಿನ ಗಾಯತ್ರಿ ಸಪರಿವಾರಗ್ ನೀಟಪ್ಪ ಅಡ್ಡಬೂರೊಂದು ಆ ಗಾಯತ್ರಿನ ಇನಿತ ದಿನತ ಅಲಂಕಾರಡು ಜೋಡಾಯಿನ ಮಲ್ಲಿಗೆ ನಿಖಿಲ್ ತೂಯಾರು ಅವೇ ಮಲ್ಲಿಗೆ ಮುಡೆತಿಲಕ ಜಿಡ್ಡೆಡು ಓಲೆಗಾತಿನ ಬಿನ್ನೇರು ಆ ಬಿನ್ನಾದಿಗೆದ ಮಣೆಕ್ ಇರ್ಕೈ ಜೋಡಾವೆ ಒಂಜಿ ಪಾಳೆ ಪಿಂಗಾರಡು ಉಪ್ಪುನಂಚಿನ ಅರಿತಲಕ ಒಟ್ಟುಗು ಒರ್ಮೈತು ಸೇರಿನಂಚಿನ ಕಬಿ ಮನಸ್ಸದ ಮಾತ ಸೊಲೆಕದ ಸಬೆಕ್ ವಂದನೆ ಮಲ್ತೊಂದು ಎಂಚಾಂಡಂದು ಪಂಡ ತೇರು ತೂಯರೆ ಬತ್ತಿನಕ್ಲೆಗ್ ಪಲ್ಲಂಕಿ ತೋಜ ಇಲಕ ಆತನು ಈ ಮದಿಪು ಎನ್ನತ್ ಇಂಕು ಗುರು ಸದೃಶರಾಯನಂಚಿನ ಕಾರ್ಲದ ಶ್ರೀಕಾಂತ್ ಶೆಟ್ರನ್ನ ಮಾನಿಕುಲ್ಲ ಅಂದಿನ ಪೊರ್ತುಡು ಆ ಪಜೆಟೊಂಜಿ ತಾರಾಯಿ ದೀಪುನ ಕ್ರಮೋಂಡು ತೊಟ್ಟಿಲಿಡಲ ನಮ್ಮ ತೂತ ಯಾನೀತೆ ಮಲ್ಪುನ ಆತೇ ಬೆಲೆ ಒಂಜಿ ತಾರಾಯಿ ದೀಪುನ ಬೆಲೆ ಮಾತ್ರ ಖಂಡಿತವಾದಲ ಶ್ರೀಕಾಂತ್ ಶೆಟ್ರನ ಶ್ರೀ ನುಡಿಕ್ಲೆಗ್ ಎನ್ನ ಪಾತೆರ ಸಮ ಆವಂದು ಆ ತೆರಿವು ಇತ್ತಿನಿಡಿದ ಅವರನೆ ಸುರುತ್ತ ಸೊಲ್ಮೇನೆ ಯಾನು ಶ್ರೀಕಾಂತ್ ಶೆಟ್ರನ ಆ ಮೋಕೆಗ್ ಗೌರವಡು ಸಂದಾಯ ಮಲ್ಪು. ನನ್ನ ತುಳುವೆರೆ ಕಲಾ ಈ ದೇವಲ್ಯೋಡು ತ್ರಿಸಂಧ್ಯಾ ಪೂಜೆ ಉಂಡು ಪಂಡ ಕಾಂಡೆ ಮಧ್ಯಾಹ್ನ ತ್ರಿಕಾಲ ಪೂಜೆ ಆಪುಂಡು. ಈ ತ್ರಿಕಾಲ ಪೂಜೆ ಒಂಜಿ ನಮೂನೆ ಐಕ್ ಒಂಜಿ ಆತ್ ಜನಕುಲು ಪೂಯರು ಆಂಡ ವರ್ಷದ ಉಚ್ಚಯ ತಿಂಗೊಲ್ದ ಅಕೇರಿಗೆ ಬರ್ಪುನಂಚಿನ ಸಂಕ್ರಾಂತಿ ಈ ಪೊರ್ತುಡು ಸೇರು ನಕಲ್ನ ಸಂಖ್ಯೆ ಜಾಸ್ತಿ. ತುಳುವೆರೆ ಕಲಾ ದೇವಲ್ಯಡು ನಡಪುನ ನಿತ್ಯದ ತುಡರ್ ಜನಬೋಡು ಪ್ರಚಾರ ಬೋಡು ಕೆಮರ ಬೋಡು ಬೊಬ್ಬೆ ಬೋಡು ಅಬ್ಬರಾವೋಡು ಉಬ್ಬರೊಪ್ಪೋಡು ಇಂಚಿನ ನಿರೀಕ್ಷೆ ಅಪೇಕ್ಷೆ ದಾಂತೆ ತನ್ನಾತಿಗೆ ತನ್ನಾತಿಗೆ ಬರೋಡಾಯಿನ ಬರ್ಸೆಂಚ ಐತ ಪಾಡುಗು ಬತ್ತು ಪೋಪುಂಡು ತೂಪುನಕುಲು ಇಜ್ಜಿ ಇಂದು ಪಂಡದು ಕಾನದ ಪುರ್ಪ ಎಂಚ ಅರ್ಲಾಂದೆ ಉಪ್ಪುಂಡು ಅವೇ ನಮೂನೆ ಮೂಲು ನಿಜಾರ್ಥೊಡು ನಿಜಾರ್ಥೊಡು ತುಳುತ್ತ ಬೇಲೆನು ಪ್ರಾಮಾಣಿಕವಾದ ಮಲ್ತೊಂದುಲ್ಲೇರು ಗೀತಕ್ಕ ಬೊಕ್ಕ ಒಟ್ಟು ತುಳುವೇರ ಕಲಕ್ ಎನ್ನ ಮನಸಾರೆ ವಂದನೆನು ಸಂದಾಯ ಮಲ್ತೊಂದುಲ್ಲೆ. ಆವೋಡಾಯಿನ ಬೇಲೆ ಇಂದುವೆ ಧರ್ಮಾವಡು ಸಂಸ್ಕೃತಿ ಆವಡು ನಮ್ಮತನಾವಡು ಇಂದೆತ ಜಾಗೃತಿ ಆವಡಿತಿನವು ಮಲ್ಲ ಮಲ್ಲ ಅಬ್ಬರದ ಸಮಾವೇಶ ಸಮ್ಮೇಳನಡತ್ತು ಉಲೈ ಉಲೈಡ ಆಪುನಂಚಿನ ಇಂಚಿನ ಅಂತರ್ಸ್ಪರ್ಶಿ ಆಯಿನಂಚಿನ ಕಾರ್ಯಕ್ರಮ. ಆ ನಿಲೆಟ್ಟು ಈ ಯೋಜನೆ ನಿಜವಾದ ಸಂತೋಷ ಕೊರ್ನಂಚಿನ ಭಾಗ ಬಂದುಲೆ. ಇನಿ ಶ್ರೀಕಾಂತ್ ಶೆಟ್ರು ಪಾತೆರೋಡ ಆಯಿನ ಬೊಕ್ಕ ಇತ್ತೆಯಾನು ಪಾತೆರ್ನ ಸಂಗತಿ ನಾಡು ನುಡಿ ಸಂಸ್ಕೃತಿನ ಒರಿಪುನಲ್ಪ ಭಾಷೆದ ಮಹತ್ವ. ಒಂತೆ ಲಿಖಿತ ಮೌಖಿಕ ಸಾಹಿತ್ಯದ ಅಕಾಡೆಮಿಕ್ ಶಿಸ್ತು ದೀವೊಂದು ಸಂಶೋಧಕರಾಯಿನ ಮಿತ್ರರಾಯಿನ ಮಹಿ ಆರು ಬಾರಿ ಪೊರ್ಲುಡು ನಿಖಿಲ್ನೊಟ್ಟಿಗೆ ಪೊಲಬು ಮಲ್ತೇರು. ಯಾನು ಒಂತೆ ಅಕಾಡೆಮಿಕ್ ಶಿಸ್ತನ್ನು ಮೀರಿದು ಒಂತೆ ಲೋಕಾಭಿರಾಮವಾದ ಪಾತೆರ್ಗ ಅಂದ್ ಎಣ್ಣದೆ. ದಯಪಂಡ ಎಂಕು ಕೊರ್ತಿನ ವ್ಯಾಪ್ತಿಡು ನಾಡು ನುಡಿ ಸಂಸ್ಕೃತಿ ಮೂಜಿ ಉಂಡು. ಇಂದು ಮೂಜಿ ಜನಮಾನಿಲಿತ್ತಿನವಳು ಮಾತ್ರ ಸಾಧ್ಯ. ಅಂಚಾದ ಯಾನಿತ್ತೆ ಕಂಡಡು ಗೊಬ್ಬು ನಾವು ಚಾವಡಿಡು ಕುಲ್ದಿಜ್ಜಿ ಕಂಡಡು ಗೊಬ್ಬು ಅಂದುಲ್ಲೆ ಬಂದುಲೆ. ನಾಡು ನುಡಿ ಸಂಸ್ಕೃತಿ ಪನ್ಪುನ ಮೂಜಿ ಪಾತ್ರದ ಬಗ್ಗೆ ಒಂಜಿ ಅಭಿಪ್ರಾಯನ ಪನೋಡು. ನಾಡು ಪನ್ಪುನಂಚಿನ ಆ ಪದ ಮೂಲು ಈ ಕಲಟು ಪಾತೆರಗೆತ್ತನಾಗ ಖಾಲಿ ಭೌಗೋಳಿಕ ಒಂಜಿ ಜಿಯೋಗ್ರಾಫಿಕಲ್ ಏರಿಯಾ ಅತ್ತವು ಭೌಗೋಳಿಕ ವ್ಯಾಪ್ತಿಯತ್ತು. ಒಂಜಿ ವಿದ್ವಾಂಸರು ಪನ್ಪೇರು ಗಿಡಗಂಟಿಗಳನ್ನು ಕಡಿದು ಹೋದದ್ದೆಲ್ಲ ಕಾಡು, ಜನರು ನಿತ್ಯ ಜೀವನದಲ್ಲಿ ನಡೆದು ಹೋದದ್ದೆಲ್ಲ ನಾಡು ಒಂದು ನಡತ್ತು ಅವರು ಓಡಾಟ ಬೋಡು ಸರ್ಕ್ಯುಲೇಷನ್ ಉಪ್ಪೋಡು. ನಾನು ಯಾಪಲ ಪನ್ಪುನ ಉಂಡು ಈ ದುಡ್ಡು ಮತ್ತು ಬ್ಲಡ್ ಇಂದು ರಡ್ಡು ಸರ್ಕ್ಯುಲೇಟ್ ಆಗುವ ಒಂದು ಪೊಡುಗೆ. ದುಡ್ಡು ಸರ್ಕ್ಯುಲೇಷನ್ ಆದಷ್ಟು ದೇಶಕ್ಕೆ ಒಳ್ಳೆಯದು, ಬ್ಲಡ್ ಸರ್ಕ್ಯುಲೇಷನ್ ಆಯಿನಾತು ದೇಹಗೂ ಎಡ್ಡೆ ಎಂದು. ಅವೇ ನಮೂನೆ ಸರ್ಕ್ಯುಲೇಟ್ ಆಂಡ ಮಾತ್ರ ನಾಡು ಮುಂಜಾತ್ ಜನಮಾನಿ ಲಂಚಿಂಚ ಅಡ್ಡಾಡೋ ಒಂದು ಪೋಡು ಅವಳು ನಿತ್ಯ ನೂತನವಾಯಿನ ಚಟುವಟಿಕೆಲು ನಡಪೋಡು. ಆ ನಿಲೆಟ್ ನಾಡು ಪನ್ಪುನೈಕ್ ಒಂಜಿ ತುಳು ಮನಸ್ಸುದ ವ್ಯಾಪ್ತಿ ಉಂಡು ಒಂದು ಪನೋಡು. ಅಂಚ ತೂಂಡ ನಿರ್ದಿಷ್ಟವಾದ ಅಧಿಕೃತವಾದ ತುಳುತ್ತ ನಾಡೇ ಇಜ್ಜಿ. ಇತ್ತೆ ನಮ್ಮ ಉಂತಿನಂಚಿನ ಜಾಗ ಒಂಜಿ ರಾಜಕೀಯ ವ್ಯವಸ್ಥೆ ಆಡಳಿತ ವ್ಯವಸ್ಥೆ ಇಂದು ಕೇರಳದ ಭಾಗ. ನನವಂತೆ ಆ ಪುಡೆಕ್ ಪೋದು ಪಾತೆರ್ಗನ ಅವು ಕರ್ನಾಟಕದ ಭಾಗ. ಇಂಚ ಅಧೀಕೃತವಾಯಿನಂಚಿನ ತುಳುತ್ತ ವ್ಯಾಪ್ತಿನ ನಿರ್ಧಾರ ಮಲ್ಪೆರೆ ಸಾಧ್ಯ ದಾಂತಿನ ಈ ಸಮಯಡ್ ನಮ್ಮ ತುಳು ಮನಸ್ಸುದ ತುಳುವ ಚಟುವಟಿಕೆದ ತುಳುವ ಭಾಷಾ ವ್ಯಾಪ್ತಿನದೆ ತೊಂದು ನಾಡು ಎಂದು ಪತನೋಡಾಪುಂಡು. ರಡ್ಡನೆತ್ತ ನುಡಿ ಈ ಶೀರ್ಷಿಕೆ ಎಂಕು ಒಂತೆ ಗೊಂದಲಾಯಿನವು. ನಾಡು ನುಡಿ ಸಂಸ್ಕೃತಿನ ಒರಿಪುನಲ್ಪ ಭಾಷೆದ ಮಹತ್ವ. ಭಾಷೆ ನುಡಿ ನುಡಿನ ಒರಿಪುನವಲು ಭಾಷೆ ಮೇಲ್ನೋಟಗು ರಡ್ಡುಲ ಒಂಜೆ ಆಂಡ ಎಟೊಂಜಿ ಸೂಕ್ಷ್ಮತೆ ಉಂಡು. ನುಡಿ ಪನ್ಪುನವು ಪಾತೆರ ಮಾತು, ಐಕ್ ಭಾಷೆ ಪನ್ಪುನ ಒಂಜಿ ಮಾಧ್ಯಮಾತೆ. ಒಂಜಿ ಕಾಲೊಡು ಭಾಷೆನೇ ದಾಂತೆ ಸಂಜ್ಞಾರೂಪಡು ಪ್ರತೀಕ ಸಂಕೇತದ ರೂಪಡು ಪಾತೆರ್ನಕಲು ನಮ್ಮ ಇತಿಹಾಸಡು ತೆರಿದ. ಅಂಚಾದು ಪುನಗ ಈ ನುಡಿ ಪನ್ಪುನೈತ ವ್ಯಾಪ್ತಿನ್ಲ ನಮ್ಮ ಒಂಜಿ ಸಂವಹನ ಗುಪ್ಪುನಂಚಿನ ಮಾಧ್ಯಮ ಭಾಷೆ ಪನ್ಪುನಂಚಿನ ಮಾಧ್ಯಮದ ಮುಖೇನ ಅಭಿಪ್ರಾಯನು ತೆರಿಪಾಯರ ಉಪ್ಪುನಂಚಿನ ಒಂಜಿ ಗುಣ ಅಂದು ಪನೋಲಿ. ನನ್ನ ಸಂಸ್ಕೃತಿ ಒಂಜಿ ಕಡೆ ಡಿ ವಿ ಜಿ ಪನ್ಪೇರು ನಡೆನುಡಿಗಳ ಚೊಕ್ಕಾಟವೇ ಸಂಸ್ಕೃತಿ ಇಂದು. ನಡೆ ಬೊಕ್ಕ ನುಡಿ ಅವು ಪೊರ್ಲುಡಿತ್ತಂಡ ಬೋಡಿತ್ತಿಲಕ್ಕ ಇತ್ತಂಡ ಲೋಕಾಭಿಮುಖವಾದಿತ್ತಂಡ ಅವು ಸಂಸ್ಕೃತಿ ಆಪುಂಡು. ವಿಶ್ಲೇಷಣೆನು ಪಾಕ ಕಡೆ ತೆರಿದೆ ಇಂಕ ಬಾರಿ ಅಚ್ಚುಮೆಚ್ಚಿನ ಪದ ಇಂಕಲ ಇಲ್ಲದ ಪುದರ್ಲ ಸಂಸ್ಕೃತಿ ಇಂದು. ಈ ಸಮ್ಯಕ್ ಕೃತಿ ಸಮ್ಯಕ್ ಪಂಡ ಶ್ರೇಷ್ಠವಾಯಿನವು ಒಂದು ಅರ್ಥ. ಶ್ರೇಷ್ಠವಾಯಿನಂಚಿನ ಮಾತಾ ಬೇಲೆಲ ಅವು ಸಂಸ್ಕೃತಿಯಿಂದ ಆಪುಂಡು. ಅಂಚಾದು ನರಮಾನಿ ಒರಿಯನ ಜೀವನನು ಪೊರ್ಲು ಮಲ್ಪುನ ತಿರ್ಲು ಕೊರ್ಪುನಂಚಿನ ಮಾತಾ ಚಟುವಟಿಕೆಲ ಬೇಲೆಲ ಕಜ್ಜೊಲ ಅವು ಸಂಸ್ಕೃತಿ. ಇಂಚ ಈ ಮೂಜಿ ನಮೂನೆದ ವ್ಯಾಪ್ತಿನ ಪತ್ತೊಂದು ಭಾಷೆ ದಾಯೆ ಮಹತ್ವನ ಪಡೆಪುಂಡು ದಾಯೆ ಮುಖ್ಯ ಆಪುಂಡು ಬೊಕ ನಮ್ಮ ಎಂಚೈಟು ತೊಡಗಿಸಾವಲಿ ಪನ್ಪುಣಿತ ಬಗ್ಗೆ ಒಂಜಿ ಆತ್ ಪಾತೆರ ದೀರ್ಘ ವಿಸ್ತಾರದ ಪಾತೆರ ಇಚ್ಚಿ ಬಂದುಲೆ. ಬಹುಶಃ ಈ ಕಲೋಟು ನಮ್ಮ ಒಂತೆ ದೆರ್ತ್ ಪಾಡೋಡಾಯಿನವು ನೆಗತ್ತು ತೋಜಾವೋಡಾಯಿನವು ಇತ್ತೆ ಲಕ್ಕಿ ನಂಚಿನ ಒಂಜಿ ವಿವಾದೋನು. ತಮಿಳುದ ಬಾರಿ ಪುಗರ್ತೆದ ನಟ ಒಂಜಿ ವಿವಾದ ಅಂದೆತ್ತು ಪಾಡ್ದೇರು. ತಮಿಳುಡ್ದು ಕನ್ನಡ ಪುಟ್ಟುಂಡು ಪನ್ಪುನ ವಿಚಾರ ನಮ್ಮ ಐತ ಸ್ಪಷ್ಟೀಕರಣಕ್ಕೆ ಪೋಪುನವು ಬುಡ್ಚಿ. ಆಂಡ ಒಂತೈತ ಉಲಯಿ ಪೋದು ಉಂತುದು ತೂನಗ ಓಲ ಒಂಜಿ ಕಡೆಟ್ ಸತ್ಯ ಉಂಡದಾನೋ ಒಂದು ಅನಿಸುನವು ಸಹಜನೆ. ಬಂದುಲೆ ಮುರ ನೇರೋ ಫೋನ್ ಮಂತಕ್ಕೆ ನೋಡಿರ್ತಾರೆ ಇಂಚಿಂಚಿನ ಸುದ್ದಿ ಒಂದು ಉಂಡರ್ತಣ್ಣ ಈರ್ನ ಪ್ರಕಾರ ತುಳು ಸುರುವ ಕನ್ನಡ ಸುರುವ ಇಜಿನ ತಮಿಳು ಸುರುವ ಅಂತ ಇದಕ್ಕೆ ಉತ್ತರ ಕೊರಿರುವಂಥ ಕಷ್ಟ ನಮ್ಗೆ ಗೊತ್ತುಂಡು. ನಮ್ಮ ಮಾತಾ ತೆರೀದ ಬೈದ ಪಾಕ ದಿನೋಡ್ದು ನಮ್ಮ ಐನು ಭಾಷೆಲು ಪಂಚದ್ರಾವಿಡ ಭಾಷೆಲು ಒಂದು ಉಂಡು. ಇಂದು ಇಡೀ ಆಯ್ತಾ ದುಂಬು ಆರ್ಯನ್ ಇಂಡೋ ಆರ್ಯನ್ ದ್ರವಿಡಿಯನ್ ಇಂಚ ಬೇತೆ ಬೇತೆ ವಿಭಾಗ ಮಲ್ತಿನೋ ಭಾಷಾ ವಿಜ್ಞಾನದ ಪ್ರಕಾರ ಅವು ಮೂಲ ಪ್ರಸ್ತುತ ನಮ್ಮ ದ್ರಾವಿಡ ಪನ್ಪುನ ಶಬ್ದಂದೆ ತೋಂಡಲ್ಲ ಒಂಜಿ ವಿಶ್ಲೇಷಣದಾದ ಪನ್ಪುಣದು ಪಂಡ ದ್ರಾವಿಡ ಪನ್ಪುನಂಚಿನ ಪದ ಆಯ್ತಾ ಮೂಲ ಸ್ವರೂಪಡು ದ್ರಮಿಳ ದಾವೇಜ್ ತಾಮೇಜ್ ತಾವೇಜ್ ಇಂಚಿನ ಪದಕುಲೇನು ಪೂರ ದಾಂಟು ಬತ್ತು ಬತ್ತದು ಐತನೇ ಮುಂದುವರಿದ ಭಾಗ ಅದು ತಮಿಳರೆಣ್ಣಿನ ದಾವೇಜ್ ಮುಂದುವರಿದು ತಾವೇಜ್ ಆಂಡು ತವಿಳ್ ಆಂಡು ತಮಿಳ್ ಆಂಡು ಎಂದು ಅಂಚಾದು ಬಹುಶಃ ಆ ನಟ ಪನ್ಪುನ ಅರ್ಥ ಮೂಲ ದ್ರಾವಿಡ ಭಾಷೆಯನ್ನು ತಮಿಳೊಂದುಲೆ ತುಪ್ಪೋಡದಾನು. ದ್ರಾವಿಡ ಭಾಷೆ ಒಂಜಿ ಮೂಲವಾಯಿನ ಉಂಡು ಐಡ್ದು ಕಾಲಾಂತ ಕಾಲ ನಡಪುನಂಚಿನ ಸಮಯ ಒಂಜಿ ಸಂಕ್ರಮಣ ಸ್ಥಿತಿಟ್ಟು ಒಂಜಿ ಆತು ಭಾಷೆಲು ತನ್ನನೇ ಆಯ್ನ ಗುಣಲಕ್ಷಣನ ಪತ್ತೊಂದು ಪಿದೈ ಬತ್ತನು. ಇಂಚ ಪಿದೈ ಬತ್ತಿನ ಇಟ್ಟು ನಮ್ಮ ತಮಿಳೆಲ್ಲ ತೀರ ಬರಿಕು ದೀಪುಲಕ ಇಜ್ಜಿ ಇಜ್ಜಿ ಅವು ಬಹುಶಃ ಮೈಯರ್ಲ ಇನ್ನು ಒತ್ತೊನ್ವೇರಂದು ಎಣ್ಣುವೆ ಬೇತೆ ಬೇತೆ ಕಾರಣ. ಭಾರತೀಯ ಶಿಕ್ಷಣ ವ್ಯವಸ್ಥೆಯನ್ನು ತೂಂಡ ಗುರುಕುಲ ಮಾದರಿ ಶಿಕ್ಷಣ ಪೂರ ನಡತಿನ ಬೊಕ್ಕ ನಮ್ಮಡ ಒಂಜಿ 10 ವಿಶ್ವವಿದ್ಯಾನಿಲಯಲು ಬತ್ತನು ಭಾರತೀಯ ಮೂಲವಾಯಿನ ವಿಶ್ವವಿದ್ಯಾನಿಲಯ ಐಟ್ ಸುರುತ್ತ ತಕ್ಷಶಿಲ ರಡ್ಡನೆತ ನಲಂದ ತಕ್ಷಶಿಲಟುಲ ನಲಂದಡ್ಲ ಒಂಜಾತು ವಿದ್ಯಾಭ್ಯಾಸದ ಪ್ರಕ್ರಿಯೆಗೆ ಇತ್ತಿನಂಚಿನ ಮಾಧ್ಯಮ ಸಂಸ್ಕೃತ. ಇಂದು ಅತ್ತಾಂದೆ ಬೇತೆ ಭಾಷೆಯೆಲ್ಲ ಬಳಕಡಿತ್ತನು ಪನ್ಪುನವು ಅಭಿಪ್ರಾಯ ವಿದ್ವಾಂಸರಡುಂಡು. ಆಂಡ ಈ ಭಾರತೊಡು ಬತ್ತಿನಂಚಿನ ವಿದ್ಯಾಭ್ಯಾಸೊಡು ಪೊಣ್ಣು ಜೋಕ್ಲೇನು ಪಿದೈದಿತ್ತೇರು ಪನ್ಪುನೊಂಜಿ ಪೂರ್ವಾಗ್ರಹ ಪೀಡಿತವಾಯಿನ ಅಭಿಪ್ರಾಯ ಉಂಡು. ಅವು ಸುಳ್ಳು. ಪೊಂಜೋಕ್ಲೆಗಡಲ ಭಾರತ ಕಲ್ಪುನಂಚಿನ ವ್ಯವಸ್ಥೆ ಇತ್ತು. ಮೆಕಾಲೆ ಇಡೆ ಬತ್ತದ ಆಧುನಿಕ ಶಿಕ್ಷಣ ಕ್ರಮನು ಪರಿಚಯ ಮಲ್ಪುನಾಗ ಒಂಜಿ ಪಾತೆರ ಪಂದಿತ್ತೆಗೆ ಇಡೀ ಭಾರತದ ತತ್ವಜ್ಞಾನ ದಾರ್ಶನಿಕತೆ ಜ್ಞಾನ ಸಂಪತ್ತು ಪನ್ಪುನವು ಯುರೋಪ್ ಲೈಬ್ರರಿದ ಒಂಜಿ ಸೆಲ್ಪುಗು ಸಮ ಅಂದು ಅವು ಭ್ರಮೆ ಆಗ ತೆರೆಯುವುದಂತಿನ ಪಾತೆರವು. ಏತು ವಿಸ್ತಾರವಾಯಿನ ಏತು ಆಳವಾಯಿನವು ನಮಗೆ ಗೊತ್ತು ಪುನ ಸಂಗತಿ. ಈ ನಿಲೆಟ್ಟೆ ನಮ್ಮಡ ಪೊಂಜೋಕ್ಲೆಗ್ ಕಲ್ಪುನ ಅವಕಾಶ ಇಜ್ಜಿ ಪನ್ಪುನಂಚಿನ ಪಾತೆರಪುರ ಬತ್ತನು. ಆ ಸಮಯಡೆ ತಮಿಳುಡು ಅವ್ವೈ ಬೊಕ ನಚ್ಚೆಲಿಯಾನ್ ಪನ್ಪುನ ರಡ್ಡು ಕಬೆಯತ್ತಿರಿಲು ಬತ್ತಿತ್ತೇರಿಗೆ ಅವು ಮೌಖಿಕ ಕಬೆಯತ್ತಿರ ಅರ್ಥ ಬರೇ ಪುನಕಲು. ಒಂಜಿ ಅಭಿಪ್ರಾಯ ಪ್ರಕಾರ ಈ ರಡ್ಡು ಕಬೆಯತ್ತಿರಿಲೆಗ್ ತುಳು ಭಾಷೆಲ್ಲ ಗೊತ್ತಿತ್ತು ಒಂಜಿ ಪಾತೆರುಂಡು ತುಳು ಭಾಷೆ. ಇದಕ್ಕೆ ಕಾರಣನೇ ಅನುಪನೋಡು ಈ ಲೆಕ್ಸಿಕೋ ಸ್ಟ್ಯಾಟಿಸ್ಟಿಕ್ಸ್ ಉಂಡು ಅಂಕಿಅಂಶದ ಅಧ್ಯಯನ ಎಟ್ಟೊಂಜಿ ಪಾತೆರ ಬರ್ಪುಂಡು. ಮೂಲ ದ್ರಾವಿಡ ಭಾಷೆಯಿಂದ ಮೊದಲು ಪ್ರತ್ಯೇಕಗೊಂಡ 2 ಭಾಷೆಗಳು ತಮಿಳು ಮತ್ತು ತುಳು ಒಂದು. ದಾಯ ಈ ಪಾತೆರ ಪಂಡನು ಪಂಡ ಮಧ್ಯ ದ್ರಾವಿಡ ಬೊಕ್ಕ ದಕ್ಷಿಣ ದ್ರಾವಿಡದ ದಿಂಜ ಮೂಲ ಪದಕುಲು ಇನಿ ಒರಿದಿನಿ ತಮಿಳು ಬೊಕ್ಕ ತುಳುಟು ಮಾತ್ರ. ಅಂಚ ತೂಂಡ ಸಂಸ್ಕೃತದ ಗಾಢ ದಟ್ಟವಾಯಿನ ಪ್ರಭಾವಡ್ದು ಒಂತೆ ಮುಕ್ತತೆನು ಸ್ವಾತಂತ್ರ್ಯತೆನು ತನ್ನ ತನ್ನನು ತನ್ನಾದಿಗೇನು ಒರಿಪಾದಿನ ಭಾಷೆ ತುಳು ಮಾತ್ರ. ಏತೋ ಪ್ರಯೋಗ ಅಂಚಾದ ನಮ್ಮಡ ಈ ತಸ್ತಮ ತದ್ಭವ ಅಂದ ಪಂಡ ತದ್ಭವ ಪದಕುಲು ಜಾಸ್ತಿ. ಇನಿಕಲ ಕನ್ನಡಡು ವಿಶೇಷ ಕ್ಷಣಟು ನಮ್ಮ ದಿಟ್ಟಿಯಿಂದ ಬಳಕೆ ಮಲ್ತುಂಡ ತುಳುಟು ಸರ್ವೇ ಸಾಮಾನ್ಯವಾದ ದಿಟ್ಟಿಯಿಂದ ಬಳಕೆ ಮಲ್ಪ ದೃಷ್ಟಿಗೆ ಇಂಜರ ದಿಂಜ ಪ್ರಯೋಗಲೇನು ನಮ್ಮ ತುಪ್ಪ ಅಂಚಾದ ಒಂಜಿ ದೇಸಿತನ ಒಂಜಿ ಗ್ರಾಮ್ಯ ರೂಪ ತುಳುಟು ನನಲ ಅಳಿ ಅಂದೆ ಒರಿಯೊಂದು ಒಂದು ಬೈತು. ಈ ನಿಲೆಟ್ಟು ಒಂಜಿ ಮೂಲ ಸತ್ವ ಉಪ್ಪುನಂಚಿನ ಪಾತಿರ ಅಂದು ನಮ್ಮ ಒತ್ತೋನೋಡಾಪುನು. ನನ್ನ ಒಂಜಿ ಸಂಗತಿ ಡಾಕ್ಟರ್ ರಾಬರ್ಟ್ ಕಾಲ್ಡ್ವೆಲ್ಡ್ ಪನ್ಪುನಾರು ಒಂಜಿ ಕಡೆಟು ಉಲ್ಲೇಖ ಮಲ್ಪೇರು. A grammar of the Dravidian or South Indian family of language ಪನ್ಪುನ ಅರ್ನ book. ಐಟ್ ಆರ್ ಒಂಜಿ ಅಭಿಪ್ರಾಯ ಪನ್ಪೆರ್ ಬಾರಿ ಮುಖ್ಯವಾಯಿನ ಸಂಗತಿ. Tulu is one of the most high developed language of Dravidian family. Dravida ಭಾಷಾ ವರ್ಗದಲ್ಲಿ ಆ ಇಡೀ ಭಾಷಾ ಗ್ರೂಪುಡು ತುಳು ಮೋಸ್ಟ್ ಹೈ ಡೆವಲಪ್ಡ್, ದಿಂಜ ಅಭಿವೃದ್ಧಿ ಆಯಿನಂಚಿನ ಭಾಷೆ. ಸಂಸ್ಕೃತದ ಪ್ರಭಾವ ಇಜ್ಜಿ, ವೈದಿಕ ಭಾಷೆದ ಪ್ರಭಾವ ಇಜ್ಜಿ ಪನ್ಪುನ ಕಾರಣನು ಅಭಿವೃದ್ಧಿದ ಪಿದೈ ಒರಿದ್ನು ಪನ್ಪುನ ಅರ್ಥಡು ನಮ್ಮದೆ ತೊನ್ನಲಕ ಇಜ್ಜಿ. ಐಕ್ಯಾನಿ ಹೇಳಿಕೆ ಉಲ್ಲೇಖ ಮಲ್ತೆ. ದಿಂಜ ಜನ ಎಣ್ಣುವೇರು ಕನ್ನಡದಲ್ಲಿ ಪೂಜಾ ಕ್ರಮಗಳು ಸುಲಭ, ಕನ್ನಡದಲ್ಲಿ ಕಾವ್ಯ ಕಟ್ಟುವುದು ಸುಲಭ, ಇದನ್ನ ಕನ್ನಡದಲ್ಲಿ ಶಾಸ್ತ್ರೀಯ ವಿಚಾರಗಳನ್ನು ನಿರೂಪಿಸುವುದು ಸುಲಭ ಪನ್ಪುನಂಚಿನ ಅಭಿಪ್ರಾಯಲುಂಡು. ಅತ್ ತುಳುಟುಲ ಸಾಧ್ಯ, ತುಳುಟು ಗ್ರಾಮ್ಯ ರೂಪ ಜಾಸ್ತಿ ಇತ್ತು ಅಂಚ ಪಂಡವು ಪಿರವೊರಿದಿನ ಭಾಷೆ ಎಂದು ಪರಿಗಣನೆ ಮಲ್ಪರ ಪೂಜೆ. ತಮಾಷೆಗೆ ದುಂಬು ಪನೊಂದಿತ್ತೇರು ದುಂಬು ಎಂಚೆತ್ತನಂದು ಪಂಡ ತುಳುಟು ಒಂಜಾತ್ ಬರವುದ ಬುಳೆಚ್ಚಿಲು ಬುಳ್ಪುಗು ಬರ್ಪುನ ದುಂಬು ತುಳು ಆಡು ಮಾತಾದು ಪಾತೆರದ ಭಾಷೆ ಅದು ಬಾರಿ ಪುಗರ್ತೆಡು ಪಡೆಯಿನವು. ಅಂಚ ತೂಂಡ ಇಂಕ ಅನಿಸುಂಡು ಒಂಜಿ ಕನ್ನಡ ಪ್ರಾಧ್ಯಾಪಕ ಅದೇ ಅನ ಪನ್ಪುನಿ ಈ ಭಾಗೋಡು ಕನ್ನಡದ ಸಂವಹನಡ್ದುಲ ತುಳುತ ಸಂವಹನ ದಿಂಜ ಆಪ್ತ ಉಡಲು ಮುಟ್ಟುನವು ಹೃದಯ ಸ್ಪರ್ಶಿ. ಒಂಜಿ ಕಾಲ ಎಂಚೆತ್ತನಂದು ಪಂಡ ನೆರಡೆಗೆಡ್ಡೆ ಭಾಷೆ ತುಳು ಒಂದಿತ್ತು, ಒಂಜಿ ನೆರೋಡಿತ್ತಂದ ಐಟುಲ ಮುಟ್ಟುನಲಕ ನಾಟುನಲಕ ನೆರೋಡಿತ್ತಿನ ತುಳುತ್ತಾದ ಪ್ರತೀಕ್ಷವಾಯಿನ ಪ್ರಖರವಾಯಿನ ಭಾಷೆ ಕೂಡ ಒಂಜಿಜ್ಜಿ. ನಾನು ಪಾಠ ಮನ್ಪುನಗ ಜೋಕ್ಲೆಗೆ ಎತ್ತೋ ಸಲ ಪನ್ಪುನ ಉಂಡು ನಮ್ಮನಾಯಿನ ಭಾಷೆದ ಭಾವನೆ ಎಂಚ ಮುಟ್ಟುಂಡು ಪಂಡ ನಿಖಲು ಏರಗಾಂಡ ನೆರ್ನಗ ಮ್ಯಾಡ್ ಮನ್ಲೆಗೆ ನಮಗೆ ದಾಲ ಮುಟ್ಟು ನೀಚಿ ಹುಚ್ಚ ಮುಟ್ಟುಜಿ ಮರ್ಲ ಆ ತುಲೆ ಇಂಚ ನಾಟುಂಡು ಪಂಡ ಭಾವನೆಯನ್ನು ನಮ್ಮನೇ ಆಯ್ನ ಭಾಷೆ ಸಂವಹನ ಮಲ್ಪುನಾತು ಕೊಡಂಜಿ ಭಾಷೆ ಎತ್ತರ ಸಾಧ್ಯ. ತಮಾಷೆದಿಂದ ಪಂಡಲ ಇಂಚಿನ ಉನ್ನತವಾಯಿನ ವಿಚಾರವಲ್ಲ ಆತೆ ತುಳುಟ್ಟು ಪನ್ನಗ ಎತ್ತುನ ಕ್ರಮ. ಈ ಮತ್ತು ಕುಂದಾಪುರ ಸೀಮೆಗೆ ಪೂರ ಪೂರ್ಣ ನಮ್ಮಡ ದೈವದ ಬೀರವು ಪುಲಕ ಅವರು ಹೊಗಳಿಕೆಯನ್ನುಂಡು, ಹೊಗಳಿಕೆಯನ್ನು ಆ ಹೊಗಳಿಕೆದ ನಿರೂಪಣೆ ಅಂತ ಉಂಡಲ್ಲ ಮುಲ್ತ ಬೀರದ ಆ ಬೀರದ ನಿರೂಪಣೆ ಅಂತ ಉಂಡಲ್ಲ ಎತ್ತು ವ್ಯತ್ಯಾಸ ಇಂದೆತ್ತಾನೆ ಮಕ್ಕಿ ಕಾ ಮಕ್ಕಿ ಒಂಜಿ ಕನ್ನಡಿ ಬತ್ತಿಲಕ ಆ ಭಾಷೆಯ ಸಂವಹನ ಅತು ಗಟ್ಟಿ. ಅಂಚಾದು ಇಡೀ ಸಾಂಸ್ಕೃತಿಕವಾದ ಈ ತುಳುವ ಸೀಮೆನು ಒರಿಪೆರೆ ಭಾಷೆ ಭಾರಿ ಮುಖ್ಯ ಆಯ್ತಾ, ಪ್ರಯೋಗದ ರೂಪ ಭಾರಿ ಮುಖ್ಯ. ಬಹುಶಃ ಮಹಿಯರ್ನ ಪಾತೆರದ ರಿಲೆ ಕೋಲುನು ಪತ್ತೊಂದು ಈತ್ ಪಾತೆರ ಯಾವೊಂದು ಎಣ್ಣು ನನ್ನ ನಾಡು ನುಡಿ ಸಂಸ್ಕೃತಿ ಇಂದೇನು ಒರಿಪೆರೆ ಭಾಷೆದ ಮಹತ್ವತ್ತು ಭಾಷೆನು ನಮ್ಮ ಎಂಚ ಮಹತ್ವಪೂರ್ಣವಾದ ಗಳಸೋಡು ಪನ್ಪುನೈತ ಬಗ್ಗೆ ಒಂಜೆರಡ್ಡು ಪಾತೆರ. ಸುರುತ ವ್ಯಕ್ತಿಗತ ಇಂಡಿವಿಜುವಲ್ ವ್ಯಕ್ತಿಗತವಾಯಿನ ಯಾನದಾದ ಮಲ್ಪೋಲಿ ಕಿರಣಣ್ಣ ಪಂಡೇರು ದುಂಬು ಕಾಲೋಡು ವೇದಿಕೆಗೆ ವೇದಿಕೆ ಆಯಿನಂಚಿನ ತುಳುತ್ತ ಭಾಷೆ ಇಜ್ಜಾಂಡ್. ನಾನು ಕಡೆ ಪಂಡಿನ ಪ್ರಕಾರ ಒಂಜಿ ಮಹತ್ವವಾಯಿನ ಸಂಗತಿನ ಮನಸ್ಸಿಗೆ ಮುಟ್ಟೋಡಿತ್ತಂಡ ಕೇನಿನಾಗ ಕೊಸಿ ಆವೋಡಿತ್ತಂಡ ಕನ್ನಡಡು ಪರಂಡ ಪೊರ್ಲು ಒಂದಿತ್ತಂದು ಓಲ ತೀರ ಖಾಸಗಿಯಾದ ಮೀಟಿಂಗ್ಲು ಮಾತ್ರ ಸಭೆಕುಲು ಮಾತ್ರ ತುಳುಟ ಒಂದಿತ್ತೀನಿ ನಮ್ಮ ಉಲೈದ ಪಾತಿರ ಅಂದು ಅವೇ ಸಭೆ ನಡತ್ತದ ಆ ಸಭೆತ ಫಲಿತವಾದ ನಡಪುನ ಸಮ್ಮೇಳನ ಉತ್ಸವ ಇನ್ನು ಕನ್ನಡ ಒಂದಿತ್ತು ನಮ್ಮ ಸ ವೇದಿಕೆಡು ಪನ್ಪುಲ ಕೈಕೊಂಜಿ ಒಂಜಿ ದಾಟಿ ಇಜ್ಜಾಣ ಇನಿ ಬದಲಾತನು. ಬಹುಶಃ ಈ ಸಮಯಡೆ ನೆನಪು ಮಲ್ಪೋಡು ಪೂಜ್ಯ ವೀರೇಂದ್ರ ಹೆಗಡೆಯರ್ನ ನೇತೃತ್ವದ ನಡೆತಿನ ಉಜಿರದ ಸಮ್ಮೇಳನ ಐಡ್ದ ಬೊಕ್ಕ ಆಯ್ಟಾರು ಅರ ಪ್ರಾಸ್ತಾವಿಕ ನುಡಿಟು ಒಂಜಿ ಭಾರಿ ಪೊರ್ಲುದ ಪಾತೆರ ಬಂದಿತ್ತೇರು. ಆಯ್ನಾತ್ ಜನಕಲ್ನ ನಡಟು ನಡಪುನಂಚಿನ ಕಾರ್ಯಕ್ರಮ ತುಳುಟು ನಡಪೋಡು ಒಂದು ತುಳುಟು ಸಭೆ ಸುಧಾರಿಕೆಡ್ದು ಪತ್ತದು ಒಂಜಿ ಲೆಪ್ಪು ಕೊರ್ಪುನ ಮುಟ್ಟ ಯಾಪ ಕಲಕು ಜಪ್ಪುವೆರ ಅಪಗ ಮಾತ್ರ ಕಲತ ಅವಶ್ಯಕತೆ ಬೋಡಾಪುನವು. ಕಾರುಗು ಗೆಜ್ಜೆ ಕಟ್ಟುದಿಜ್ಜಿ ಓ ತರೆ ತರೆತ್ರ ಕಟ್ಟುದಿಜ್ಜಿ ಕೆಬಿನ ದೀತಿಜಿಂದು ಗೊತ್ತಾಪುನಿ ಕಲಕು ಜತ್ತಿ ಬೊಕ್ಕ 10 ಜನ ತೂನಾಗ ಎನ್ನ ಕೊರತೆ ತೋಜುನು. ಅಂಚನೆ ತುಳು ಯಾಪ ಜಿಡ್ಡೆಗೆ ಏರುಂಡ ಚಾವಡಿಗೆ ಬತ್ತಂಡ ಅಪಗೈತ ಕೊರತೆದ ಪದ ಕುಲುಪುರ ಗೊತ್ತಾಂಡು ಅಯ್ನ ಉಂಡು ಮಲ್ಪೆರ ಕಾರಣ ಅವಾದೇ ಇಜ್ಜಾಂದಿನ ಪೊರ್ತುಡು ನಮ್ಮ ಉಂಡು ಮಲ್ಪೋಡು. ಇನಿ ಸೊಲ್ಮೆ ಸಂದಾಯ ಎದುಕೊನ್ನ ಮದಿಪು ಲೆಪ್ಪು ಆಲಫಲ ಕೊರ್ಪುನವು ಮಣಿಮಾಲೆದ ಮಾನಾದಿಗೆ ಸಮ್ಮ ತಮ್ಮನ ಬನ್ ಇಂಚಿನ ಪದಕುಲೇನು ಪೂರ ತೂವೊಡು ಇಂದೆಟ್ ಮಾಧ್ಯಮದ ಕೊಡುಗೆ ಉಂಡು ಒತ್ತೊನುವೆ ಆಂಡ ಆ ಚಾವಡಿಡು ಉದಿಯ ಬೆಂದಿನಂಚಿನ ಪದಕುಲಿನು ದಿಂಜ ಪೊಸ ಪೊಸ ಪರಿಕಲ್ಪನೆಲು ದಾಂಟೆರ ಸಾಧ್ಯ ಇನ್ನೇನು ಇಂಚಲ ಪನೋಲಿ ಅಂಚ ತುಣ ಅಂಚ ಪನ್ಪು ನಡೆದಲೆ ಇಂಚ ಪಂಡ ಪೊರ್ಲು ಪನ್ಪುನಿಂಚಿನ ಪಾತ್ರಲು ಎತ್ತೆರ ಸಾಧ್ಯ. ಆ ನಿಲೆಟ್ಟು ತುಳು ಸಾಮಾಜಿಕ ಜಾಲತಾಣಡು ಮಲ್ತಿನಂಚಿನ ಬೇಲೆ ತುಳುಕು ಸಂಬಂಧಪಟ್ಟದು ಉಲ್ಲೇರು ತುಳು ಉದಯಣ್ಣನಕಲು ಜೈ ತುಳುನಾಡು ಆದುಪ್ಪಡು, ತುಳು ಸಾಹಿತ್ಯ ಅಕಾಡೆಮಿ ಆದುಪ್ಪಡು, ಇಂಚ ತುಳು ಸಂಘಟನೆಲ ಆದುಪ್ಪಡು, ತುಳುವೆರೆಕಲ ಆದುಪ್ಪಡು ಮಲ್ತಿನಂಚಿನ ಹಂಗದ ಅಂತಿನ ಇಡೆಬುಡ ಅಂದಿನಂಚಿನ ಬೇಲೆ ಎದುರು ಪಿರವು ಪನ್ಪುನಂಚಿನ ರಡ್ಡು ಮೋನೆ ಇಜ್ಜಾಂದೆ ಒಂಜಿ ಒಂಜಿ ಒಡೆಮುಟ್ಟ ಪಂಡ ಇಂಕ್ ಏತೋ ಸಲ ತುಳುತ್ತ ಸಂಘಟನೆದ ಬೇಲೆ ಅವು ದಾಲ ದಾಲ ಲಾಭದ ಅಂತಿನ ಜನ ಸೇರುವರು ಪನ್ಪುನ ಕನಿಷ್ಠ ನಿರೀಕ್ಷೆಲದ ಅಂತಿನ ನಮ್ಮ ತುಳುತ್ತ ಬೇಲೆ ಮಲ್ಪೋಡು ಗೊತ್ತಿಜಿ ಐಕ್ ಒಂಜಿ ಅಧಿಕೃತವಾಯಿನಂಚಿನ ಮಾನ್ಯತೆ ಇಜ್ಜಿ ಎಲ್ಲೆ ಅಕ್ಲೆಗ ಕನಿಷ್ಠ ಒಂಜಿ ಗುರ್ತ ಮಲ್ಪುನ ಬೇಲೆ ಆಂಡಲ ಅವು ಲಾಪುನ ಪನ್ಪುನ ನಿರೀಕ್ಷೆ ಇಜ್ಜಿ ಆಂಡಲ ನಮ್ಮ ಭಾಷೆ ಪನ್ಪುನ ಅಭಿಮಾನೋಡ ಆತಿನ ಬೇಲೆ ಈತ ಪೂರ ಉಪ್ಪುನಗ ನಮ್ಮ ಸುರುಕಾದ ವ್ಯಕ್ತಿಗತವಾದ ಪಾತೆರ್ನಗ ತುಳುಕು ಸುರುತ ಆದ್ಯತೆ. ಈ ಸಮಯಡು ಅಗತ್ಯವಾದ ನೆಂಪು ಮಲ್ಪುವೆ ನೆನಪುದೀದು ನೆಂಪು ಮಲ್ಪುವೆ. ಟೈಮ್ಸ್ ಆಫ್ ಕುಡ್ಲದ ಶಶಿರಾಜ್ ಬಂಡಿಮಾರೇನು ದೂರದ ಪಾತೆರದಾಯೆ ಯಾನೆ ಎಡ್ಡೆ ಉದಾರ್ಮೆ ಎನ್ನ ಪ್ರಾರಂಭದ ಉಪನ್ಯಾಸಲು ನಿರೂಪಣೆಲು ದಿಂಜೈತೀನಿ ಕನ್ನಡಡು ಎನ್ನಲ ಶಶಿರಾಜಣ್ಣಲ ಸ್ನೇಹ ಪ್ರಾರಂಭ ಆತೀನಿ ದೋಸ್ತಿಕತೆ ಪ್ರಾರಂಭ ಆತೀನಿ ಲಡಾಯಿಡು ಎಂಚಾಂದು ಕೇಂಡ ಎನ್ನ ಪ್ರತಿ ಭಾಷಣದ ಭಾವಚಿತ್ರನೂ ಪ್ರತಿ ಭಾಷಣದ ವೀಡಿಯೋನು ಸಾಮಾಜಿಕ ಜಾಲತಾಣಗಾಣಗ ಬರ್ ನೆರಿಯರೆ ಸುರು ಇದಕ್ಕೆ ತುಳು ಪಾತೆರ್ನ ಸಾಮರ್ಥ್ಯಗೊಂಡದ್ದು ದಾಯ ಕನ್ನಡಡು ಭಾಷಣ ಮಲ್ಪುವರು ದಾಯ ಓಡೆ ಮುಟ್ಟ ಪಂಡದು ಇಂಕ ನೆನಪುಂಡು ಯಾನು ಮೈಸೂರಿಗೂ ಸ್ಲೀಪರ್ ಕೋಚುಡು ಜೆತ್ತದು ಪೋಪುನವು ಬೇರೆ ಬೇತೆ ಬೇತೆ ಪುದಾರದ ಅಕೌಂಟ್ ಇತ್ತಿನ ಪಗ ಏತ್ತು ನೆರ್ತೇರು ಪಂಡ ನಾನು ಯಾನು ಮೈಕದೆದುರು ಪೋ ಪೂಜಿ ಪನ್ಪುನ ಪ್ರತಿಜ್ಞೆ ಮಲ್ಪುನಂಜಿ ಬಾಕಿ ಆ ನಮೂನೆ ಏಕೈಕ ಹೋರಾಟವು ಏಕೈಕ ಹೋರ ದಾಯೆ ಅರೆಗೋಸ್ಕರ ಅತ್ತು ಅವು ಏರನ್ನೇ ಗೊತ್ತಿಜ್ಜಣ ಪಗ ತುಳುಟು ಪಾತೆರಡು ತುಳುಟು ಪಾತೆರಡು ಈರ್ನಲಕ 10 ಜನ ಪಾತೆರಡು ತುಳೆತ್ತ ಪೊಲಿ ಎರ್ಕೊಂಡು ಉರ್ಕೊಂಡು ಬರೋಡು ಆತೆ ಉದ್ದೇಶ ನಿರೀಕ್ಷೆ ಆತೆ. ಇನ್ನು ಗೀತಕ್ಕ ಮಲ್ಪುನ ಅವೇ ಬೇಲೆ ಬೇತೆ ದಾಲ ಹಂಗ್ ಸ್ವಾರ್ಥ ದಾಲೇಚಿ ಈ ನಮೂನೆ ವ್ಯಕ್ತಿಗತವಾದ ನೋಟ್ ಮಲ್ತದು ಗುರ್ತ ಮಲ್ತದು ತುಳುತ ಬೇಲೆ ಮಲ್ಪುಲೆ ತುಳುಟು ಮಲ್ಪುಲೆ ತುಳುಟು ಮಲ್ಪುಲೆ ತುಳುಟು ಮಲ್ಪುಲೆ ಸುರುತ್ತ ಆದ್ಯತೆ ತುಳುಕು ಕೊರ್ಲೆ. ಇನಿ ಕಿರಣಣ್ಣ ಎನ್ನ ಎನ್ನ ಎನ್ನನ್ನು ಪನ್ನಾಗ ಪಂಡೇರು ಓಲು ಪೋಂಡಲ ತುಳುಟು ಪಾತಿರ್ನಾರು ಇದು ಪೇರೋ ಇಂಚಿನೊಂಜಿ ಕತೆ ಉಂಟು ಅಂಚಾದು ಆ ನಮೂನೆಡು ತುಳುತ್ತ ಜಾಗೃತಿ ಮಲ್ತಿನಕಲ್ಲ ಉಲ್ಲೇರು ವ್ಯಕ್ತಿಗತವಾಯಿನಂಚಿನ ಬೇಲೆ ತನ್ನ ತನ್ನ ಸ್ವಂತ ಕಮಾಯಿನ ಗಳಸೊಂದು ಒಂಜಿ ಪತ್ರಿಕೆ ನಡಪಾದೀನಿ ಕೀರ್ತಿಶೇಷರಾಯಿನ ಅರೇನು ಈ ಸಮಯಡು ಯಾನು ಬಾರಿ ಉಡಲಿಡು ನೆಂಪು ಮಲ್ಪುವೆ ನೆಂಪು ಮಲ್ಪುವೆ ಅರ್ನ ಅರ್ಣನೇ ಆಯಿನ ಪಾಲುದ ಕೊಡುಗೆ ಕಾಣಿಗೆಲು ತುಳುಕೊಂಡು ತುಳುಕ ಅಳಿದ ಅಂತಿನ ಸೂರ್ಯಚಂದ್ರ ಉಪ್ಪುನ ಮುಟ್ಟಲ ಅಳಿದ ಅಂತಿನ ಇಂದು ವ್ಯಕ್ತಿಗತವಾಯಿನಂಚಿನ ಬೇಲೆ. ರಡ್ಡನೆತ ಕುಟುಂಬಡು ದಿಂಜ ಕಡೆಟ್ಟು ಬದಲಾವಣೆ ಆತಂಡು ಇನಿಕುಲ ತನ್ನ ಮೇಲಾದಿಗೆನು ತೋಜಾಯರಗೋಸ್ಕರ ಇಲ್ಲಡು ಇಂಗ್ಲೀಷ್ ಪಾತೆರ್ನ ತತ್ತುಂಡ ಕನ್ನಡ ಪಾತೆರ್ನಕಲು ಉಲ್ಲೇರು ಅಪ್ಪೆ ಭಾಷೆ ತುಳು ಆಂಡಲ ಸುಲು ಇಂದು ಪೂರ ಬೋಡು ನಾಡು ನುಡಿ ಸಂಸ್ಕೃತಿ ಒರಿಪುನಲ್ಪ ಇಂದು ಪೂರ ಮುಖ್ಯನೇ ಸುರು ಇಲ್ಲಾಡ್ದು ಬೊಲ್ಪು ಬರೋಳು ದಾಯಗೋ ಇಲ್ಲಾಡೆಂಕಲು ತುಳು ಪಾತಿರುವ ಜನ ಸೇರಿನವಳು ತುಳು ಪಾತಿರೋ ದಾಯಗೋ ಒಂಜಿ ಸಂಕೋಚ ದಾದ ಎಣ್ಣುವೇರೋ ಅಲ್ವಂತೆ ಅಂಚೆ ಗಟ್ಟಾಗ ಬುರ ಬೋಡು ಅಡೆ ಪುನಃ ಬೊಕ್ಕಲ ಸಂಕೋಚ ನಮ್ಮ ಪೂರ ವಾ ನಮೂನೆದ ಮರ್ಲೇರು ಪಂಡ ಈ ತುಳುತ ಬಗ್ಗೆ ಅಕ್ಲೆಗೆ ಅರ್ಥ ಆತಿಜಿನಲ ಮಲ್ಲೇಜ್ಜಿ ಅಕ್ಲೆ ಎಂಕ್ಲ ಎಂಕ್ಲೆ ಕೊರಡಾಯಿನ ಕೊರ್ತಿಜಿನಲ ಮಲ್ಲೇಜ್ಜಿ ಭಾಷೆನು ಬುಡ್ದು ಕೊರ ಪೂಜೆ ಪನ್ಪುನಾತ ಹಠ ಹಠ ಕೇನೋಡು ಇಂಚಪ್ಪ ಉಡುಪಿಡಿ ಎಂಕ್ಲ ರಾಷ್ಟ್ರೋತ್ಥಾನ ಶಾಲೆ ಅಂಡು ರಾಷ್ಟ್ರೋತ್ಥಾನ ಶಾಲೆ ಉದ್ದೀಪನದಲ್ಲಿ ಹೆಸರು ಓದಿತ್ತೆ ದಿಂಜ ಆ ಶಾಲೆಗೆ ಶಿಕ್ಷಕರಾದ ನಿಯುಕ್ತಿ ಆತಿನಕಲು ಬ್ರಹ್ಮಾವರ ಮೂಲದಕಲು ಕುಂದಾಪುರ ಮೂಲದಕಲು ತುಳು ಗೊತ್ತಿಚ್ಚಿ ಇಂಕೊಂಜಿ ಎಲ್ಲಿ ಅವಕಾಶ ತಿಕ್ಕದಿತ್ತು ಯಾನ್ ಎನ್ನ ಪಾತೆರಡು ಕೊರ್ತೀನಿ ಏಕೈಕ ಉಲ್ಲೇಖದಾದ ಪಂಡ ಬರ್ಪಿ ಒಂಜಿ ವರ್ಷ ಆಪುನ ದುಂಬು ಜೋಕ್ಲೆಗೆಂಚ ಬರವು ಕಲ್ಪಾವರೋ ಪ್ರತಿ ಶಿಕ್ಷಕರ್ಲ ತುಳುನಾಡದ ಶಾಲೆದ ವ್ಯಾಪ್ತಿಗೋ ಬರ್ಪು ನಡೆದವರ ತುಳು ಕಲ್ಪೋಡೆ ಅಡೆಮುಟ್ಟ ಎಂಕಲ್ಲ ವಿದ್ಯಾರ್ಥಿಲು ಬೇತೆ ಕಡೆ ಹಿಡ್ದು ಇಡೆಗೆ ಕಲ್ಪೆರ ಬರ್ಪೇರು. ಡಿಗ್ರಿಯಲ್ಲಿ ಮಾಡಿದ್ದು, ಡಿಗ್ರಿ ನಾವು ಮಂಗಳೂರಿನಲ್ಲಿ ಮಾಡಿದ್ದು, ಮಂಗಳೂರಿನಲ್ಲಿ ಮಾಡಿದ್ದ ಹೌದಾ? ಏನು ವಿಶೇಷ? ಮಂಗಳೂರಿನಲ್ಲಿ ಐಡಿಯಲ್ ಇದೆ, ಮಂಗಳೂರಿನಲ್ಲಿ ಸಿಟಿ ಸೆಂಟರ್ ಇದೆ, ಮಂಗಳೂರಿನಲ್ಲಿ ಫಾರಮ್ ಮಾಲ್ ಇದೆ, ಮಂಗಳೂರಿನಲ್ಲಿ ನೀರಿದೆ, ಕಡಲಿದೆ, ಬೋಟ್ ಇದೆ. ಇಂಧನ ಪನ್ಪುನೊಟ್ಟಿಗೆ ಮಂಗಳೂರಿನಲ್ಲಿ ನಾನು ತುಳು ಕಲ್ತೆ. ಅವಲ ಬರೋಡು ಮಂಗಳೂರು 3 ವರ್ಷ ನೀನು ಡಿಗ್ರಿ ಮಾಡಿದ್ದಕ್ಕೆ ಸಾಕ್ಷಿ ಏನು? ಈಗ ಸರ್ಟಿಫಿಕೇಟ್ ನೀನು ಪತ್ತೊಂದು ತಿರ್ಗೆರ ಆಪುಜಿ, ಮುಂಡಡು ಅಂಟಾಯರ ಆಪುಜಿ. ನಾನು ಎಲ್ಲಿಯ ನೀನು ತುಳು ಕಲ್ತದ್ದು? ಇಷ್ಟು ಸೊಗಸಾಗಿ ತುಳು ಮಾತಾಡ್ತಿದ್ದಿ. ಅದು ನಾನು ಡಿಗ್ರಿ ಮಾಡಿದ್ದು ಮಂಗಳೂರಿನಲ್ಲಿ ಅಲ್ಲ, ತುಳೆ ಸಾಕ್ಷಿ. ಈ ನಮೂನೆಡು ಮೇಯ್ತ ಚೋಲಿಗತ್ತು ನೆತ್ತೆರ್ಗೆ ಇಂಜೆಕ್ಟ್ ಮಲ್ಪುನ ಬೆಲೆ ಅವಳು. ನೆತ್ತೆರ್ಗೆ ಇಂಜೆಕ್ಟ್ ಅಪ್ಪ ಅಕ್ಕಲು ಓಡೆ ಪೋಂಡಲ್ಲ ಏನು ಬಿಡ್ದು ಕೊರ್ಪುಜಿ. ಅಕ್ಕಲು ನಮ್ಮ ಊರುಡು ಅಕ್ಕಲು ಗ್ರೇಟ್ ಆಪೇರ್ ಅಂದು ನೋಡಿ, ಅಲ್ಲಿ ಹೋಗಿ ಅಲ್ಲಿಯ ಭಾಷೆ ಕಲ್ತು ಬಂದಿದ್ದಾನೆ. ಅಕ್ಕಲೆ ಮಾನಾದಿಗೆ ಜಾಸ್ತಿ ಆಪುಂಡೆ ಹೊರತು ಕಡಿಮೆ ಆತು. ಈ ಲೆಪ್ಪುನು ನಾನು ಇನಿ ಮುಟ್ಟ ತೂಯಿನ ಎನ್ನ ಒಂಜಿ 14 ವರ್ಷದ ಟೀಚಿಂಗ್ದ ಅವಧಿಡು ಏರು ಪೂರ ಕನ್ನಡ ಗೊತ್ತಿಲ್ಲ. ಈ ಇನಿಕಲ ಮುರಾನಿ ಹೊಸ ಬ್ಯಾಚ್ ಬತ್ತನು ಅಕ್ಕಲ್ಡಾಲೆ ನಾನು ಸುರುತ್ತ ಕ್ಲಾಸ್ ಕೇನ್ನ ಪಾತೆರಡು ಇಂದುಲು ಒಂಜಿ ಇಷ್ಟು ತರಗತಿಯಲ್ಲಿ ಇಷ್ಟು ಮಕ್ಕಳಿದಿರಲ್ಲಪ್ಪ, ಯಾರಿಗೆಲ್ಲ ತುಳು ಬರ್ತದೆ ಇಲ್ಲಿ ಒಂಜಿ ಮೂಜಿ ಕೈ ಗೊತ್ತಿಲ್ಲ ಪನ್ಪುನಕಲಿ ಇತ್ತೇರು ತುಳು ಅಕ್ಕಲಿಗೆ ಲೆಪ್ಪು ಬರುವ ಮುಂದಿನ ತರಗತಿಗೆ ನೀನು ಹೋಗುವಾಗ ತುಳು ಕಲೀಲೇಬೇಕು. ಮಾಸ್ಟ್ರಿಗೊಂತೆ ಅಧಿಕ ಪ್ರಸಂಗ ಅಂದರೆ ಅನಿಸುದುಪ್ಪು ಆಂಡಲ ಇನ್ನು ಸಾಧ್ಯ ಉಪ್ಪುನು. ಈ ಕಡೆ ಮಾಧವ ಸರ್ ಪಾತೆರ್ನಾಗ ಎಂಗಳವರ ಗೋಕರ್ಣನಾಥ ಕಾಲೇಜ್ ಇಡು ಪದವಿ ತರಗತಿ ಇಡು ತುಳು ಇಂಚಿನ ಒಂಜಿ ವಿಷಯ ಇಡು ನಾನು ಉಪನ್ಯಾಸ ಕೊರ್ದಿತ್ತೆ ಮಾಧವ ಸರ್ನ ನೇತೃತ್ವಡೆ. ಏನಪ್ಪಗ ಎನ್ನ ಪಾತೆರ ಪ್ರಾರಂಭ ಮಲ್ತಿನ ಒಂಜಿ ರೀತಿನಿ ಯಾನು ಮೂಲ ಉಲ್ಲೇಖ ಮಲ್ಪೊಡೆ. ಶಾಲೆಡು ಫೈನ್ ಕಟ್ಟುನ ಬಗ್ಗೆ ಉಲ್ಲೇಖ ಮಲ್ತೇರು. ಟಾಪಿಕ್ ನೆನಪುದಿಲ್ಲೆ, ಪದವಿ ತರಗತಿಯಲ್ಲಿ ತುಳು. ಆ ಭಾಷಣ ಮಲ್ತಿನ ಯಾನು ಪದವಿ ತರಗತಿ ತುಳು ಬಾತನಕ್ಕೆ ಫೈನ್ ಕಟ್ಟಿನೆ, ಓಲೊಂದು ಬಡ್ಚೆವು ಫೈನ್ ಕಟ್ಟಿನೆ. ಕ್ಯಾಂಪಸ್ ಒಳಗೆ ತುಳು ಮಾತಾಡಿದವ ಅಂದು ಎನ್ನಲಕ ಒಂಜಾತು ಎನ್ನಲಕ ಅಂದ್ರೆ ಹಠಮಾರಿ ಮಿತ್ರರಿತ್ತೇರು. ಇನಿ ಒಂದು ಅಧಿಕೃತ ಭಾಷೆ ಆರಾಮಡು ಪಾತಿರೋಲಿ. ಕೆಲವು ನಿರ್ಬಂಧ ಇತ್ತಿಂದಲ್ಲ ಮಲ್ಲ ಕೆಬಿ ಅಂಚಿ ಕೊರೋಡು ಒಂದು ಇಜ್ಜಿಂದ ಎಂಕ ಅನಿಸು. ತರಗತಿ ತುಲೆಯತ್ತು ಭಾಷಾ ಸಂವಹನಗ ಕನ್ನಡ ಇತ್ತಂದಲ್ಲ ಸುತ್ತಮುತ್ತದ ಆಪ್ತತೆಗೆ ಆ ಭಾಷೆನು ಗಳಸುನೈಕ ಅಡ್ಡಿಜ್ಜಿ ಇಂದು ಪನೋಲಿ. ಅಂಚಾದು ನಾಡು ನುಡಿ ಸಂಸ್ಕೃತಿ ನುರಿಪಾಯರೆ ನಮ್ಮ ಶಾಲೆ ಬೊಕ್ಕ ಇಲ್ಲಡು ಈ ನಮೂನೆದ ಬೇಲೆನು ಮಲ್ತೋನೋಲಿ ದಾನು ಮೂಲು ಒಂಜಿ ಇಲ್ಲದ ವಿಷಯಡು ಉಲ್ಲೇಖ ಮಲ್ಪೋಡು ಸಂಬಂಧ ವಾಚಕಲು. ನಂಗೆ ಭಾರೀ ಪೊರ್ಲುದ ಸಂಬಂಧ ಪೆದ್ದುಂಡ ಅಪ್ಪೆಯಾದು ಮಾಯದ ಮಿರಪೇರು ಕೊರ್ಪಾದು ತಾಂಕಂಡ ತಮ್ಮಲೆಯಾದ ಅಂದು ಮಲ್ತದು ಬುದ್ಧಿನೀತಿ ಪಂಡುದು ಇಡೀ ಕೊಂಡೆ ಊರು ಪನ್ಪುನಂಚಿನ ಪೂತ ಕೊಪ್ಪಳನು ಮಾಯದ ಬೇಲಿಯಾದ ಕಾತೊಂದು ಬರ್ಪೆ ದೈವ ಪನ್ಪುನಂಚಿನ ಪಾತೆರ. ತಮ್ಮಲೆ ಅಪ್ಪೆ ಈ ಪಾತೆರದೊಟ್ಟಿಗೆ ಒಂಜಾತ ಸಂಬಂಧ ವಾಚಕಲು ಸಂಬಂಧಲೆ ಕಡಿದು ಪೋಂದು ಪುನಗ ಸರಿ ಸಂಬಂಧ ವಾಚಕಲದ ಬಗ್ಗೆ ಪನೊಂದುಲ್ಲರತ್ತೆ. ಮದ್ಮೆದಡೆ ಪೋಂಡ ಜೋಕುಲೊಂಜಿ ಮೂಲೆಗೆ ಸೇರಿಯ ಅವನು ಕುಲುದ ಅಕಲ್ನಾತಿಗೆ ಪಾತೇರಿಯ ನಾಲು ಸೆಲ್ಪಿದೆತ್ತ ವನಸುಗಾನಗ ಬತ್ತ ಪೋಯ. ಅಡೆ ಬತ್ತಿನ ಕೊಂಡೆ ಊರ್ದ ಚಿಕ್ಕಮ್ಮ, ಉಪ್ಪಳದ ದೊಡ್ಡಮ್ಮ, ಪಂಜದ ಮಾಮಿ, ಪುತ್ತೂರ್ದ ಆರು ಉಂಬೇರು ಅಲ್ತ ಅಣ್ಣೇರು ಅಮ್ಮೇರು ಬೊಕ್ಕ ಅಪ್ಪೆ ಪಾತೆರ್ದು ಬತ್ತೀರು ಜೋಕುಲೆಲ್ಲ ಎತ್ತಂಡಲ್ಲ ಇರು ಪೋಲೆ ಪಂಡದು ಪೋಂಡ. ಪರಸ್ಪರ ಸಂಬಂಧನ ಒರಿಪಾಂಡ ಸಂಬಂಧ ವಾಚಕರು ಒರಿಯುಂಡು. ಆ ಸಂಬಂಧ ವಾಚಕಲೇನು ಒಂಜಿ ವೇಳೆ ಇಲ್ಲದುಲೈ ಒರಿಪಾವುನಾಂಡ ಒರಿಪಾವುನಾಂಡ ನಮ್ಮ ತುಳುಟೇ ಐನು ಪರಿಚಯ ಮಂತು ಕೊರ್ಕ, ತುಳುಟೇ ಐನು ಪರಿಚಯ ಮಂತು ಕೊರ್ಕ. ಇಂಗ್ಲ ಶಾಲೆಗೆ ಒಂಜಿ ವಿದ್ಯಾರ್ಥಿ ಬತ್ತಿತ್ತೆ ಸಂಪೂರ್ಣ ಇಂಗ್ಲೀಷ್ ಮಯ ಪಾತಿರ್ನು. ಅಯೇ ಅಯನ ದೊಡ್ಡಮ್ಮನ ಲೆಪ್ಪುನಿ ಮಾತ್ರ ಮಲ್ಲಮ್ಮ ಅಂದು ಮಲ್ಲಮ್ಮ ಅಯ್ಯ ಬೇತೆ ಭಾಷೆ ಬರ್ಪುಜಿ ಇನ್ನೇನು ಮಾತ್ರ ಮಲ್ಲಮ್ಮ ಅಂದು ಕಲ್ಪದು ಕೊಡ್ತೇರು. ತುಳು ಈ ನಮೂನೆಡು ಈ ನಮೂನೆಡು ಸಂಬಂಧಲೇನು ತುಳುತ್ತ ಮುಖೇನ ಗುರುತ ಮಲ್ಪುನಂಚಿನ ಒಂಜಿ ವಿಚಾರಲ್ಲ. ಅಟೀಲ್ದ ಕೋಣೆಗೆ ಪೋಂಡ ಇನಿ ಜೋಕುಲು ಇಂಗ್ಲೀಷುಡೆ ಆನಿಯನ್ ಕೊರ್ಲೆ ಒಂತೆ ಶುಗರ್ ಪಾಡ್ಲೆ ಪನ್ಪುನ ಪನ್ನಡು ಒತ್ತೋನುವೆ ಐತ ಒಟ್ಟಿಗೆ ಆನಿಯನ್ಗೆ ಶುಗರ್ಗೆ ಸಾಲ್ಟ್ಗೆ ಅಪ್ಪೆ ಭಾಷೆಡದಾದ ಪನ್ಪೇರಂದು ಗೊತ್ತಿತ್ತದ ಐನ ಪನೋಡು. ಅವು ಗೊತ್ತಿಜ್ಜ ಅಂದೆ ಎಂಕಲ್ ಕುಣಿತ ಭಜನೆ ಕಲ್ಪನಾಗ ಎಡಕೈ ಮೊದಲು ಬಲ ಕೈ ಮೊದಲು ಅಂದ್ ಪಂಡ ಗೊತ್ತೇ ಆಪುಜಿ ಜೋಕ್ಲಿ ಲೆಫ್ಟ್ ರೈಟೇ ಪನೋಡು. ಆ ನಮೂನೆಡು ಒಂಜಿ ಅಂಧಕಾರಡು ಬೂಡ್ದ ಒಂಜಿ ಭ್ರಮೆಟು ಬೂಡ್ದ ಐನು ಮಾಜಾವು ನಂಚಿನ ಬೇಲೆ ಆಪುನವು ಭಾರಿ ಮುಖ್ಯ. ನನ್ನ ಅಕೇರಿದ ಒಂಜಿ ಪಾತೆರ ಸಂಸ್ಕೃತಿ ಅಂದು ಇಡೀ ತುಳುವನಾಡುದ ಸಂಸ್ಕೃತಿ ಪನ್ಪುನವು ನೆಲಮುಖಿ ಆಯಿನವು. ತುಲೆ ಈ ಓಡುದಾನು ಈ ಕಂಡ ಖಾಲಿ ಉಂಡು ಮೂಲು ಅನ್ನಭಾಗ್ಯ ಒಂಜಿ ಬೋಡು ತುಪ್ಪರು ಈ ಕಂಡಡು ಭಾರೀ ಪೊರ್ಲುದ ಬೆನ್ನಿ ಆಪುಂಡು. ಕೊಂಡೆ ಊರ್ದ ಮಠ ದಿಂಜ ಸಮಾಜಮುಖಿ ದಿಂಜ ಸಂಸ್ಕೃತಿ ಮುಖಿ ದಿಂಜ ನೆಲಮುಖಿ. ಈ ಬಹುಶಃ ನಿಕ್ಲೆ ಗೊತ್ತುಪ್ಪು ಈ ಮಠದ ಆಮೆತ್ತ ಮರ್ಗಿಲ್ಗೆ ಪೋಂಡ ಒಂಜಿ ನಕ್ಷತ್ರವನ ಅಂದುಂಡು. ನಕ್ಷತ್ರವನ 12 ರಾಶಿ ನಕ್ಷತ್ರಕ್ಕೆ ಸಂಬಂಧಪಟ್ಟಿನ ಅಪರೂಪದ ದೈಕುಲೆ ನಾವು ನಡ್ತದೆ ಇಡೀ ಲೋಕಡು ತುಯರೆ ಜಾಂದಿನಂಚಿನ ಹೊಸ ಕಲ್ಪನೆಯನ್ನು ಸ್ವಾಮಿಲೋಡು ಸಾಕಾರ ಮಲ್ತದೆ. ಸರಿ ಸುಮಾರು ಒಂಜಿ 3 ಲಕ್ಷ ಖರ್ಚಾಪುನಾತ್ ತಿಂಗೊಲುಗು ಖರ್ಚಾಪುನಾತ್ ಗೋಶಾಲೆ ನಡಪಾಂದುಲ್ಲೇರು. ವಾ ಪ್ರಚಾರ ಪ್ರಶಸ್ತಿದ ಅಪೇಕ್ಷೆದಂತೆ ಇನ್ನು ನಿಜ ಸೇವೆ ಇಂಚಿನನೇ ಪ್ರಕೃತಿದ ನೆಲತ್ತ ಬೆನ್ನಿದ ಸಂಸ್ಕೃತಿ ತುಳುವ ಸಂಸ್ಕೃತಿ. ಏಕ್ ವಿದ್ವಾಂಸರವರಿ ಪನ್ಪೇರು ಈ ಸಂಸ್ಕೃತಿಗೆ ಇಂಗ್ಲೀಷಡು ಕಲ್ಚರ್ ಅಂದು ಬುದರು. ಅವೇ ತುಲೆ ಅಗ್ರಿ ಪಂಡ ಶ್ರೇಷ್ಠ ಅಂದ ಅರ್ಥಗೆ, ಕಲ್ಚರ್ ಪಂಡ ಸಂಸ್ಕೃತಿ. ಶ್ರೇಷ್ಠವಾದ ಸಂಸ್ಕೃತಿಯೇ ಅಗ್ರಿಕಲ್ಚರ್ ಪಂಡ ಕೃಷಿ. ಕೃಷಿ ಈ ಕಲ್ಚರ್ ಪನ್ಪುನೈತ ಶಬ್ದನು ನಿಖಲೈತ ಮೂಲ ನಿಷ್ಪನ್ನನು ತೂಂಡ ಅವು ಕಲ್ಟ್ ಪನ್ಪುನ ಶಬ್ದ ಹೊಡೆದು ಬರ್ಪುಂಡು. ಕಲ್ಟ್ ಕಲ್ಟ್ ಪನ್ಪುನ ಪದ ಕಲ್ಚ್ ಪನ್ಪುನ ಶಬ್ದ ಹೊಡೆದು ಬರ್ಪುಂಡು. ಅವು ಮೂಲತಃ ಲ್ಯಾಟಿನ್ ಭಾಷೆ. ಲ್ಯಾಟಿನ್ ಭಾಷೆಡು ಈ ಕಲ್ಚ್ ಪಂಡ ಬೆನ್ನಿದ ಸಮಯೋಡು ನಾಯರ್ದ ಕೊಡಿಕ್ ಕಟ್ಟುನಂಚಿನ ಮೊನೆ, ಐನು ಕುಳ ಅಂದು ಪನ್ಪೇರು ಮೊನೆ. ಆ ಮೊನೆ ಐಕ್ ಕಲ್ಚ್ ಅಂದು ಬುದರು. ಆ ಮೊನೆತ್ತ ಮೂಲವಾದ ಬತ್ತಿನವು ಅಪಾಂಡ ಕಲ್ಟ್, ಕಲ್ಟ್ ಹಿಡ್ದು ಬೊಕ್ಕ ಕಲ್ಚರ್. ಅಪಾಂಡ ಮಣ್ಣು ಬುಡ್ದು ಸಂಸ್ಕೃತಿ ಇಜ್ಜಿ, ಮಣ್ಣು ಬುಡ್ದು ಸಂಸ್ಕೃತಿ ಇಜ್ಜಿ. ತುಳುವ ಸಂಸ್ಕೃತಿ ಇನಿ ಆಟಿಡೊಂಜಿ ದಿನ ಆವಡು ನನೊಂಜಿ ಗೌಜಿ ಗಮ್ಮತ್ತಾವಡು ಇಂದು ಪೂರ ಭಾರಿ ಸಂಭ್ರಮಡು ನಡತೊಂದುಂಡು. ಆಂಡ ಆ ಇಕ್ ಮಾತ ನಿರ್ಧಾರ ಅಪುನವು ಅವು ಬೆನ್ನಿಗೆ ಸಂಬಂಧಪಟ್ಟದ್ದು, ಮುಲ್ತ ಚಟುವಟಿಕೆಗೆ ಸಂಬಂಧಪಟ್ಟದ್ದು, ಮುಲ್ತ ಕಾಲಮಾನ ಲೋಕಸ್ಥಿತಿನ ಸಂಬಂಧಪಟ್ಟದ್ದು. ಅಂಚಾದೆ ತೂಲೆ ಇನ್ನು ಓಲ್ಲ ಗಗ್ಗರ ಕೆನೇರು ತಿಕ್ಕುಜಿದಾಯೆ ಕರಿವಾರಡು ಪತ್ತನಾಜೆ ಕರಿಂಡು ನಮ್ಮಡ ಪತ್ತನಾಜೆ ಕರಿಂಡು ನನ್ನ ಎಣೆಲು ಬತ್ತುವೇರು. ಇಂಚ ಇಡೀ ತುಳುವನಾಡುದ ಆನಿಕಾಲದ ಕಾಲಧರ್ಮದಾದುಂಡು ಸತ್ವತತ್ವಲುದಾದುಂಡು ಐನ್ ಜೋಕ್ಲೆಗ್ ನನದುಂಬುದ ಪೀಳಿಗೆಗೆ ತೆರಿಪಾಂಡ ನಮ್ಮ ನುಡಿ ನಮ್ಮ ನಡೆ ನಮ್ಮ ಸಂಸ್ಕೃತಿ ನಮ್ಮ ನಾಡು ಇಂದು ನಿಜಾರ್ಥಡು ಒರಿಯರೆ ಸಾಧ್ಯ ಅಂದು ಪನೊಂದು ಆಯಿನಾತ್ ಇಂದು ಐನು ಕೆಬಿ ಪಾತೆರಲು ವಿಸ್ತರಣೆ ಇಜ್ಜಾಂದೆ ಆಯಿನಾತ್ ಇಲ್ಲಡು ನಡಪುನ ಬಯಕೆ ಮದಿಮೆ ಪುಟ್ಟುಪರ್ಬ ಮರಣ ಇಂದೇನು ತುಳುವ ಕಟ್ಟಡೇ ಮಲ್ಪುಗ ಬೇತೆ ಬೇತೆ ಪಾತ್ರ ಇಂದು ನಮ್ಮಡ ಮಲ್ಪರ ಸಾಧ್ಯ ಪುನವು ತುಳುವ ಕಟ್ಟಡೆ ಮಲ್ಪುಗ ಕುರ್ಕರಣ್ಯ ಬರಿಕು ಬೋಲೆ ಆರು ಬರಿಕು ಬೋಲೆ ನಮ್ಮ ಜವನೇರ್ ಪೂರ ಖರ್ಚು ಮಾಡ್ದು ಮಲ್ಪುನ ಮದುವೆ ನಮ್ಮನೆ ಜಾಲಿ ಮಲ್ಪುಗ ಅಂದ್ ಒಂಜಿ ಬಿಸತ್ತಿ ಕೇಕ್ಗೆ ಪಾಡುನ ಬದಲು ಹಿರಿಯಕಲಿ ಎದುರುದೀದು ಆನಿಕಾಲದ ಪಾತೆರ ಕತೆದ ಮದಿಪುದಾದೆತ್ತುನು ಆ ರೀತಿಡು ಲೇಸನ್ ಮಲ್ಪುನ ಪ್ರಯತ್ನ ಮಲ್ಪುಗ. ಆರಾಧನೆದ ಕಳಟು ದೈವಾರಾಧನೆದ ಕಳಟು ಮೂಲ ರೂಪದ ಆರಾಧನೆ ಒರಿಪಾವನೊಟ್ಟಿಗೆ ತುಳು ತನನು ಮೀರಾಂದಿಲ ಕಂತಿನ ದೇಸಿ ತನನು ಒರಿಪಾವುನಂಚಿನ ಆರಾಧನೆದ ಚೌಕಟ್ಟನ್ನು ಪಾಡುಗ. ಆಚರಣೆ ಪನ್ಪುನವು ಅವು ಬಾಕಿ ಬೇತೆ ಬೇತೆ ಜೋಕುಲು ಬಾಲೆಲೆ ಕಲ್ಪಾವನಂಚಿನ ಇಲ್ಲದ ನಡವಳಿಕೆದಾದುಂಡು ಐನ್ ಆಯ್ನಾತ್ ತುಳು ಭಾಷೆಡೆ ಕಲ್ಪಾಗ ತುಳು ತನ್ನನ್ನು ಒರಿಪಾಯರೆ ಪ್ರಯತ್ನ ಮಲ್ಪುಗ. ಆಯ್ನಾತ್ ಲೇಸನ್ ಅಣ್ಣೆರ ಪಂಡಿಲಕನೆ ತುಳುಟೆ ಸುಧಾರಿಕೆ ಮಲ್ಪುನ ತುಳುತ್ತ ವಿಷಯನ ಪೊಸತನನ್ನು ಕನಪುನಂಚಿನ ಪ್ರಯತ್ನ ಮಲ್ಪುಗ ಅಂದು ಪಂಡ ಭಾಷೆ ಸೈತುಂಡ ಸಂಸ್ಕೃತಿ ಸೈಪುಂಡು. ಒಂಜಿ ಸಂಸ್ಕೃತಿನ ನಾಶ ಮಲ್ಪೊಡಿತ್ತುಂಡ ಸುರು ಭಾಷೆನ ನಾಶ ಮಲ್ಪೊಡು ಒಂದು ಪಾತೆರ. ಅಂಚಾದ ಭಾಷೆನ ಒರಿಪಾಗ ಸಂಸ್ಕೃತಿ ತನ್ನಿಂತಾನೇ ಒರಿಯೊಂದು ಬರ್ಪುಂಡು. ಆ ನಿಲೆಟ್ಟು ಇನಿ ಬುಡುಗಡೆಯಾಪುನ ಈ ಆಜಿ ಮಸ್ತಿರೇಲು ಮಲ್ಲ ಉಪಕಾರನು ಮಲ್ಪಡು ಬರೆಪುನ ಉಮೇದು ಜಾಸ್ತಿ ಆವಡು ಬರೆಪುನೈನು ಓದುನ ಲಕ ಆವಡು ಬರೆಪ್ತಿನೈನು ಓದಿನ ಲೆಕ್ಕನೆ ಐನಾತ್ ಇತ್ತೆದ ಕಾಲದ ಅವಶ್ಯಕತೆ ಲಕ ಅವು ಡಿಜಿಟಲೈಸ್ ಆದ ಬರಡು ಜನಕ್ಲಿಗೆ ಎತ್ತಡು ಪನ್ಪುನ ಸದಾಶಯದೊಟ್ಟಿಗೆ ಶ್ರೀಕಾಂತಣ್ಣನ ಶ್ರೀಪಾತರದ ಮದಿಪುಗು ಯಾನು ಇನಿ ಒಂಜಿ ಮೂರ್ತದ ತಾರೈದೀದು ಸೊಲ್ಮೆ ಸಂದಾಯ ಮಲ್ತೊಂದು ಈ ಪಾತೆರನು ಈ ಪುಣ್ಯದ ಶಕ್ತಿಗಳ ಬೊಕ್ಕ ಅಂಗುಬೆಂಗುದ ಅಂತೆ ಬೆಂದಿನ ಶಶಿರಾಜ್ ಬಂಡಿಮಾರ್ ಅರ್ನ ನೆಂಪುಗು ಸಂದಾಯ ಮಲ್ಪುವೆ. ನಮಸ್ಕಾರ. ಕೇಣಿನಾತು ಬೊಡಿಯಂದಿನಂಚಿನ ಪೊರ್ಲ ನುಡಿಟ್ಟು ಗೇನದ ಮಂಟಮೆನು ತುಳುವ ಬಾಸದ ನೆಲೆಟ್ಟದು ಕಟ್ಟದು ಕೊರ್ನ ಪೆರ್ಮೆದ ವಾಗ್ಮಿಲು ಡಾಕ್ಟರ್ ಅರುಣ್ ಉಳ್ಳಾಲಿರ್ನ ಪಾತೆರಗು ಇರ್ಕೈನ್ ಗೋಡ್ಯಾದು ಸೊಲ್ಮೇನ ಸಂದಾಯ್ತ ಮಂತಂದಲೆ ನನ್ನ ದುಂಬುಗು ನಮ್ಮ ಆಜಿ ಮಸ್ತಿರೆಗ್ಲ ಬೆನ್ನುಡಿ ಬರೆದು ನಮಕ್ಲಿ ಸಗಾಯ ಕೊರ್ತು ನಂಚಿನ ಸಾಹಿತಿಲೇನು ಮಾನಾದಿಗೆ ಮನ್ಪುನಂಚಿನ ಪೊರ್ತು ಉಂದು ಪೆರಿಯ ಸಾಹಿತಿಲಾಯಿ ನಂಚಿನ ಶ್ರೀತ ಸದಾನಂದ ನಾರಾವಿಂಬೆರೆನು ಅರ್ತಿ ಪಿರ್ತಿಡು ಗೌರವಪೂರ್ವಕವಾದ ಮಾನಾದಿಗಿದ ಮನೆಕಲೆತ್ತು ಕೊಂಡಾಡೊಂದುಲೆ ಅಂಚನೆ ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಬೆರ್ಲ ಮಾನಾದಿಗಿದ ಮನೆಟು ಓಲಗಾವಡು ಪನ್ಪಿನಂಚಿನ ಬಿನ್ನಾಪು ಅಂಚನೆ ಕುಡೋರ್ತಿ ಪೆರಿಯ ಸಾಹಿತಿ ಕಲ್ಪಾದಿಲು ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲ್ ಬೆರ್ಲ ಚಾವಡಿಗೆ ಬತ್ತು ಸೇರಡು ಪನ್ಪಿನಂಚಿನ ಬಿನ್ನಾಪು ಅಂಚನೆ ನನ್ನೋರಿ ಪೆರಿಯ ಸಾಹಿತಿ ಸತೀಶ್ ಶೆಟ್ಟಿ ಇಂಬೆರ್ಲ ಚಾವಡಿಗೆ ಬರುಡು ಬತ್ತು ಸೇರುಡು ಪನ್ಪಿನಂಚಿನ ಬಿನ್ನಾಪು ಎಂಕ್ಲೆನವು. ಇನ್ನಿ ಬುಡುಗಡೆ ಆಯರೆಪುನಂಚಿನ ಆಜಿ ಬೋಕುಲೆಗ್ಲ ಬೆನ್ನುಡಿನ ಬರುದು ಸಕಾಯ ಕೊರ್ನಕ್ಲು ಒಂದೇಟು ಪೆರಿಯ ಸಾಹಿತ್ಯ ನೆಂಚಿನ ಸದಾನಂದ ನಾರವಿಂಬೆರು ರೂಪಾಯಿ ನೋಟು ಪನ್ಪಿನಂಚಿನ ಮಸ್ತಿರಿಗೆ ಮುನ್ನುಡಿಲ ಬರೆತೇರು, ಬದುಕ ಭಾಗ್ಯದ ಬೊಲ್ಪುಗು ಬೆನ್ನುಡಿಲ ಬರೆತೇರು. ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಮೇರು ಮಾನದಿಗೆದ ಮನೆಟು ಒಲಗೌಡ ಪಂಡದು ಬಿನ್ನಾಪುನು ಮಂತೊಂದುಲ್ಲೆ. ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಮೇರು ಮಾಯ್ಕದ ಮೆನ್ಪುರಿ ಪನ್ಪಿನಂಚಿನ ಮಸ್ತಿರೆಗು ಬೆನ್ನುಡಿ ಬರೆತೇರು. ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲ್ ಮೇರು ಸಂಪಿಗೆದ ಕಮ್ಮೆನ ಬಕ್ಕ ರೂಪಾಯಿ ನೋಟು ಈ ಬೋಕುಲೆಗು ಬೆನ್ನುಡಿ ಬರೆತಿನಾರು. ಶ್ರೀ ಸತೀಶ್ ಶೆಟ್ಟಿ ಮೇರು ಮಲ್ಲಿಗೆದ ಕಮ್ಮೆನ ಈ ಮಸ್ತಿರೆಗು ಬೆನ್ನುಡಿ ಬರೆದು ಆ ಮಸ್ತಿರೆದ ತೂಕನು ಮೌಲ್ಯನು ನನಲಾತ್ ಮಿತ್ತರ ಏರಾದಿರು. ಒಂಜಿ ಮಸ್ತಿರೆಗ್ ಸುರೂತ ಪಾತೆರನ್ ಬರೆದು ಕೈಪತ್ತದ ದುಂಬುಕೊನೊಪ್ಪುನಕಲು ಏತ್ ಮುಖ್ಯನ ಬೆರಿ ಬೊಟ್ಟುನ ಬೆನ್ನುಡಿ ಪಾತೆರ ಬರೆದು ಉಮೇದು ಕೊರ್ಪಿನಕುಲ್ಲ ನಮ್ಮ ಮಸ್ತಿರೆಗ್ ಪೆರ್ಮೆ. ಸಾಹಿತ್ಯ ಲೋಕಡು ಮೆನ್ಕೊಂದು ಬರವುದೋರುಟು ತುಳುವಪ್ಪೆನ ಸೇವೆನು ನಿಚ್ಚಲ್ಲ ಮಂತೊಂದು ನಮ್ಮ ತುಳುವೆರೆ ಕಲತ ವರ್ಷೋಚ್ಚಯದ ಈ ಗಳಿಗೆಡು ಬಿಡುಗಡೆ ಆಪುನಂಚಿನ ಮಸ್ತಿರೆಗ್ ಬೆನ್ನುಡಿ ಬರೆದು ಬೆರಿಸ ಗಾಯಕೊರ್ನಂಚಿನ ನಮನ ತುಳುವ ನಾಡದ ಪೆರ್ಮೆದ ಪೆರಿಯ ಸಾಹಿತಿಲೆಗ್ ಸೊಲ್ಮೆಲೆನ್ ಪಂಡೊಂದು ಈ ಮಾನದಿಗೆ ಮಂತನೆಂಚಿನ ಮಾತ ಬಿನ್ನೆರಿಗೆ ಮಾನದಿನ ಸ್ವೀಕಾರ ಮಂತನೆಂಚಿನ ಸಾಹಿತಿಲೆಗ್ ಸೊಲ್ಮೆಲೆನ್ ಪನೊಂದಿಲ್ಲ. ಲೇಸಿನ ದುಂಬುಕೊನ ಒಂದು ನಮನ ಯೋಗ ಭಾಗ್ಯನದ ಅನ್ನ ಪೆರಿಯ ಸಾಹಿತಿಲು ಅಂಚನೆ ಡೆಕ್ಕನ್ ಹೆರಾಳದ ಪತ್ರಕರ್ತರಾಯನಂಚಿನ ಮಲಾರ್ ಜಯರಾಮ್ ರೈಕುಲು ನಮ್ಮೊಟ್ಟಿಗೊಲ್ಲೇರು. ಪೊರ್ತುದ ತುರ್ತತು ಒಂದು ಹಿರಿಯಾರ್ ರಡ್ಡೆ ಎಡ್ಡೆಪ್ಪುದ ನುಡಿನ ಕೊರಡು ಪಂಡದ ಕೇನೊಂದಿಲ್ಲ. ಶ್ರೀ ಗುರುಭ್ಯೋ ನಮಃ. ಗಂಟೆ 12 ಕರೀದುಂಡಿ ಜಾಗದ ಅಧಿದೇವತೆ ಗಾಯತ್ರಿ ಅಪ್ಪನ ಕಾರುಗು ಪೊಡ್ಯಾಡೊಂದು ಸ್ವಾಮೀಜಿಲೆಗಳ ನಮಸ್ಕಾರ ಮಲ್ತೊಂದು ಈ ಎಡ್ಡೆ ಗಲಿಗೆಡು ರಡ್ಡು ಪಾತೆರ ಬಂಧುಲೆ ತುಳು ಒಂದು ಬನ್ನಗನೇ ದುಂಬ ಮತ್ತು ಒಂಥರ ಇಂಕ್ಲೆಗ್ ಆವೇಶ ಆಪ್ಲೇಕಂತ ಒಂಜಿ ಕೆಲವು ಜನಕ್ಕಲು ಇತ್ತಿನ ಅಪಗ ತುಳು ಮನ್ನಗನೇ ಐಕ ಅನ್ಯಾಯ ಆತುಂಡು ಇಂದು ಬನ್ಪುನ ಒಂಜಿ ಅವು ಇತ್ತೆಲ್ಲ ಉಂಡು ಆ ಬೇನೆ ತುಳುಕು ಅನ್ಯಾಯ ಆತನೆ ಎಂದು ಸ್ವಾಮಿಲ್ಡೆಲ್ಲ ಪಂಡೆಯನ್ನು ನಂಗೆ ಭಾರತ ದೇಶ ಸ್ವತಂತ್ರ ತಿಕ್ಕಂಡು ಆಯ್ಡು ದುಂಬೆ ತುಳುನಾಡು ಆವಡೊಂದು ಹೋರಾಟ ನಡತದಿತ್ತಿಂಡು ನಂಗೆ ಚರಿತ್ರೆ ತುಣ ಗೊತ್ತಾಪುಂಡು ತುಳುನಾಡು ಆವಡೊಂದು ಹೋರಾಟ ಅಪಗನೇ ನಡತೀನಿ ಪಣಿ ಆಡಿದ್ದಾರಿತ್ತೇರಿ ಬಡಕ ಬೈಲ್ ಪರಮೇಶ್ವರ ಇರ್ತೀರಿ ದುಮು ಪೂಜಾರರು ಇರ್ತೀರಿ ಮತ್ತು ನೆನಪು ಆಕಲ ಹೋರಾಟ ಮಲ್ತೆಲ್ಲ ಪೊರ್ತು ಸಾಹಿತ್ಯಕ್ಕೆ ಬಡಾದು ಭಾಷೆಗೆ ಬಡಾದು ನಾಡು ನುಡಿ ಇಂದಿತ್ತೆ ಮಾಧವೇರು ಎಲ್ಲ ಬಕ್ಕ ಮಾತು ಪಂಡಿರುತ್ತೆ ಆಪಗನೇ ನಡತೀನಿ ಹೋರಾಟ ಅವು ಆಯ್ಜಿ ನೆಟ್ಟಿತ್ತನಕಲು ಕೂಡ ಕನ್ನಡಕ್ಕೂ ಪೋಯಿರು ಉಪ್ಪಾಡು ಕನ್ನಡಲ ನಮ್ಮನೆ ಕನ್ನಡಲ ನಮ್ಮನೆ ತುಳುತ ಮುಖಂಡರೇ ಮುತಾಲಿಕೆರೆ ಕನ್ನಡ ನಾಡಿಗೆ ಹೋರಾಟ ಮಾಡ್ತೀರಿ ಜಿನರಾಜ ಹೆಗ್ಡೇರ್ ಇತ್ಯಾದ ನಮ್ಮ ಹೆಗ್ಡೇರ್ನ ಹಿರಿಯಾರು ಆರು ತುಳುಕು ಬಡದ ಹೋರಾಟ ಮಾಡ್ತಾನಕ್ಕಳು ಅಕ್ಲೇನೆ ಅಂಚು ಆಂಡ್ ಎಡ್ಡೆನೇ ಆಂಡ್ ನಮ್ಮೆಲ್ಲ ಸೇರ್ದಾಯ್ತು ಕನ್ನಡಲ್ಲೆಲ್ಲ ದೂರತ್ತು ನಂಗೆ ತುಳುಕು ಆ ಭಾಷೆಲ್ಲ ದೂರತ್ತು ಸರ್ವಭಾಷಾಮಯಿ ಸರಸ್ವತಿ ಸರಸ್ವತಿ ಇಂದ ಬಂಡ ಮಾತ ಭಾಷೆಲ್ಲ ಸೇರಿದವು ಸರಸ್ವತಿ ಅಂಚವು ನಮ್ಮ ಅಂಚ ಬಲಪಾಯಿನಕ್ಕಳು ಬಲತನಕ್ಕಳು ನಮ್ಮ ಮಾತೆರೆಲ್ಲ ಶಕ್ತಿ ಕೊರ್ನಾಕಲು ಅಪ್ಪೆನ ಸ್ಥಾನ ಹೊಡಿತ ಇತ್ತೊಂಜಿ ಗಲಾಟೆ ಲೆಕ್ಕದಂಡಿ ತಮಿಳಿದ ಅಪ್ಪೆ ಕನ್ನಡನ ಕನ್ನಡದ ಅಪ್ಪೆ ತಮಿಳ ಇಂಚ ಮಾತ ಇತ್ತೆಲ್ಲ ಪಂಡಿರ ಇನ್ನು ದ್ರಾವಿಡ ಭಾಷೆದ ಎಗ್ಗೇಲು ಐದು ಪುಡಾಯಿನವು ಸುರುಡು ತುಳು ತಮಿಳು ಅಂದುಲ ಇತ್ತೆ ಬತ್ತನೆ ವಿಚಾರ ಬತ್ತನೆ ಅವು ಪಡ ವಿದ್ವಾಂಸರನಕ್ಕಲ ವಿಚಾರ ಯಾನ್ ದಾಯೆ ಪನ್ಪೆರೆ ಪೋಪನ್ ಪಂಡ ಈ ತುಳುಕು ಅನ್ಯಾಯ ಆತಂಡಿ ಪನ್ಪು ನೀನು ಇಂಕ ಪನ್ನೋಡಾಪುಣಿ ಅನ್ ಐಕ ಅನ್ಯಾಯ ಆತಂಡಿ ಭಾಷಾವಾರ ಪ್ರಾಂತ್ಯ ಆವಡೊಂದು 1926 20 ಆ ಪೊರ್ತುಡು ಗಾಂಧೀಜಿನ ನೇತೃತ್ವಡು ಕಾಂಗ್ರೆಸ್ ಸಮ್ಮೇಳನ ಆನಗನೇ ಅವು ನಿಘಂಟಾತಂಡಿ ಭಾರತೋಡು ಭಾಷಾವಾರ ಪ್ರಾಂತ್ಯ ಆವಡು ಆ ಸಂಸ್ಕೃತಿ ಆ ಭಾಷೆಗೆ ಸಂಬಂಧಪಟ್ಟಗಳು ಪ್ರತ್ಯೇಕ ದಾಖಲೆಗೆ ರಾಜ್ಯ ಕೊರಡು ಒಂದು ಅಂಚೆ ನಡತಂಡವು ಅಂಚನೆ ಆಂಡು ಆಂಡ ತುಳುಕುದಾನೆ ಅಂಡಿ ನಮ್ಮ ರಡ್ಡು ರಾಜ್ಯೋಡು ಪಾಠದ ಪೋಡಾದ ಬತ್ತಂಡಿ ನಂಗೆ ಅವು ಬೇನೆ ಆಂಡ್ ಆತ ಮಾತ್ರೇನ ರಾಜಾಶ್ರಯ ಇದ್ದೇ ಆಂಡ್ ಮನ್ನಣೆಲ್ಲ ಉಂಡ ಈತ ಮಲ್ಲ ಇತ್ತೆಲ್ಲ ಅವು ಬತ್ತಿನ ಪ್ರಸ್ತಾಪ ಅತ್ಯಂತ ಶಾಸ್ತ್ರೀಯವಾಯಿನ ಭಾಷೆ ಅತ್ಯಂತ ಬೊಳಿಚಿಲಾಯಿನ ಭಾಷೆ ತುಳು ಒಂದು ಬತ್ತಂಡು ಐಲ್ನ ಗಮನಕ್ಕೆ ದೇತೊಂದು ಜೆರೆ ನಮ್ಮ ಜನಕ್ಕಳು ತುಳು ಪಾತ್ರನಕ್ಕಳು ಮುಖ್ಯಮಂತ್ರಿ ಸಹ ಆಯಿರಿ ಅಕ್ಲಿ ದಾಯಿಜ್ ಮಲ್ಪೆರೆ ಯಾನ ಇನ್ನು ಏರಲ್ಲ ರಾಜಕೀಯ ಪಾತ್ರ ಪೋಪ್ಜಿ ನಮ್ಮ ಜಮಣಿ ಉಳ್ಳಿರುತ್ತೆ ರಾಜಕೀಯೋಡು ಪ್ರವೇಶ అయినట్లు అక్కడ మల్పాడు ఆయన దుమ్ముకు నల్లల ನನ್ನ ತಂಕ ತಿಕ್ಕಿದ್ದ ఆయన ತಿಕ್ಕುಲಕ ತೂವಾಡು ಅಯ್ಯಾನಕ್ಲಿ ಆಶೀರ್ವಾದ ಮಲ್ಪೆ ತು ಅಪ್ಪನ ಸೇವೆ ಏತ್ ಮಲ್ತಾರೆ ಆತನಿಗೆ ಕ್ಷೇಮ ಉಂಡು ಅಂತ ಅಂದೆ ಏರಿ ಕುವೆಂಪು ಪಂಡ್ ಕನ್ನಡಗೆ ಪಂಡಿರಿ ಕನ್ನಡಕ್ಕೆ ಕೈ ಎತ್ತು ನಿನ್ನ ಕೈ ಕಲ್ಪ ವೃಕ್ಷವಾಗುವುದು ಅಂದಾರು ಪಂಡಿರಿ ಅಂಚನೆ ನಮ್ಮೆಲ್ಲ ಪನುಪುನೆ ಆತೆ ನಾವೆಲ್ಲ ಪನುಪುನೆ ಅವೇ ದುಡ್ಡು ಕಾಸತ್ತು ಆಸ್ತಿ ಬದುಕತ್ತು ಎನ್ನೋ ಒಂಜಿ ಪದುಟು ಏನು ಪಂಡೆ ಅಂಚ ದುಡ್ಡು ಕಾಸತ್ತು ಆಸ್ತಿ ಬದುಕತ್ತು ನರಮಾನ್ಯ ಆತ್ಮೋದ ಸಂಪತ್ತು ಭಾಷೆ ಕಟ್ಟಲೆ ನೀತಿ ನಡತೆನೆ ತುಳುವೆರೆನ ನಿಜ ಸಿರಿ ಸೊತ್ತು. ನಮ್ಮ ಐಕಬೋಡದ ಬದುಕಿನಕ್ಳು ನಮ್ಮ ಧೀರ್ಯರು ತುಳುಮಂಡೆ ವೀರ್ಯರನ ನಾಡು ಎನ್ನ ಊರ್ದೊಂಜಿ ಮಾಡದ ಪುದರೆ ಬೀರಮಾರಲೇರೆ ಮಾಡ ಅಂತ ಬನ ವೀರ್ಯರು ಇಡೀ ದೇಶಕ್ಕೂ ನಮ್ಮ ಪರಾಕ್ರಮನು ಇತ್ತ ಸ್ವಾಮಿಲ್ಡ ಪಾತ್ರನಾಗಲ್ಲ ಆರ್ಲ ಬ್ಯಾಡಿಲ್ಲ ಬತ್ತೇನೆ ಶಸ್ತ್ರ ಬೊಕ ಶಾಸ್ತ್ರ ರಡ್ಡೆಲ್ಲ ಕಲ್ಪಾದ ಕೊರ್ನಾಕಳು ತುಳುವೇರಿ ಶಸ್ತ್ರವನ್ನ ಕೊಡ್ದು ಕಲ್ಪಡಾಯಿರಿ ಶಾಸ್ತ್ರವನ್ನ ಜ್ಞಾನವನ್ನ ಕೊರಿಯಿರಿ. ಅಂಚಿನ ನಾಡು ನಮ್ಮ ಅಂಚಿನ ತುಳು ಅಪ್ಪನ ಪುಣ್ಯದ ಮಣ್ಣು ಐನಿನಿ ನಿಕ್ಲು ಮಾತ ನಮ್ಮ ಎಂಕ್ಲು ಪನೋಡ ಐನೆ ಆತೆ ಅಂತೆ 80ಗೂ ಕೈತಾಲ್ ಪೋಂದುಲ್ಲೆ ದಿಂಜ ಪೊರ್ತು ಉಂತುದು ಪಾತಿರೆಲ್ಲ ಕಷ್ಟ ಆಪುಂಡು. ಒಂಜಿ ತುಳು ವೆರೆಂಕುಲು ಒಂದೊಂಜಿ ಸಂಸ್ಥೆ ಕಟ್ಟಿಯ ಎಂಕ್ಲು ತುಳು ಆಯ್ತು ಅವು ಎನ್ನ ಎನ್ನ ಜಾಗಿಡೆ ಅಪ್ಪ ಗ್ಯಾನ್ ಉಪ್ಪುನ ಜಾಗಿಡೆ ರೂಮುಡೆ ಸ್ಟಾರ್ಟ್ ಆಂಡು ತುಳುವೆರಿಂಕುಲು ಮಲ್ತಾಯಿನಿ ನಾನು ಎನ್ನೊಂಜಿ ಪದ ಹೊಡೆದು ಬರ್ತೀನಿ ಆ ಶಬ್ದ ತುಳುವೆರಿಂಕುಲು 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 ತುಳುವೆರಿ ತುಳುನಾಡ ಧೀರೇರು ತುಳುವೇರಿ ತುಳುವಪ್ಪೆ ಬಾಲೇಲು ತುಳುವೇರಿ ಕಡಲು ಪಡ್ಡೈ ಘಟ್ಟ ಮೂಡೈ ಬಡಕಾಯಿ ಕನ್ನಡದ ರಾಜ್ಯ ತೆನ್ಕಾಯಿ ಮಲಯಾಳ ಬಡಕಾಯಿ ಕನ್ನಡದಪ್ಪೆ ರಾಜ್ಯೋನೇ ತುಳುನಾಡ ಸೀಮೆಲು ಸರ್ವದ ಈ ಸೀಮೆದ ಸರ್ವ ಏನು ಅರುಣೇರಿ ನಾನು ಒಂದು ಅರ್ನ ಚಾನೆಲ್ಡ್ ಪಾತ್ರ ಪನಗಲ ಏನೇನು ಪಂತೆ ಅಂತ ಪಂತೆ ಅಂಚ ಒಂದು ದೇವೇರು ಕೊರ್ನ ಭೂಮಿ ನೀರು ಉಂಡಾನಗ ಉಂಡಾಯಿ ದೈವ ಅಂದ್ರೆ ನಮ್ಮ ತುಳುನಾಡ್ದ ದೈವಲ್ ಪನ್ಪುನೆ ತುಳು ಪಾತಿರ್ನಾಯನೇ ತುಳು ಅತ್ತು ತುಳು ಪಾತಿರ್ನಾಯಿ ಮಾತ್ರ ಎತ್ತೆ ಅವತ್ತೆ ಸ್ವಾಮಿ ಕೇಂಡರ್ ನಿಕುಲು ಆರ್ನ ಪರ್ಲ ಗಂಟದ ತುಳು ಕೇಂಡರ್ ಆರ್ ಮಲಯಾಳ ಪಾತಿರ್ನಿ ಮಲಯಾಳ ಆರ್ ಪಾತಿರ್ತೀನಿ ಮಲಯಾಳ ನಮ್ಮೆಟ್ಲ ಅಂಚನೆ ಮಹಾ ಮಹಾಕಾವ್ಯ ಬರೀನ ಮಂದಾರದಾರಿ ಮರಾಠಿ ಪಾತಿರ್ನೇ ಇಲ್ಲಲ್ಲಿ ಎಂಚ ಬೇಂದ್ರ ಮರಾಠಿ ಪಾತಿರ್ದು ಕನ್ನಡದ ಜ್ಞಾನಪೀಠ ಇರೋ ಅಂಚನೆ ಎಂಬೇರು ಅಂಚನೆ ಪಂಡಿ ಮಲ್ತೇರಿ ನಮ್ಮ ಅರ್ಲ ಅರ್ ಅಮೃತೇರಿ ಮಲಯಾಳ ಪಾತೇರಿ ಇಲ್ಲ ಅಲ್ಲಿ ತುಳುತ ಶ್ರೇಷ್ಠ ಕವಿ ಬರಹಗಾರ ಅದು ಬತ್ತೇರಿ ಒಂದು ಒಂದು ತುಳುತ ಶಕ್ತಿ ತುಳುಟ ಆ ಶಕ್ತಿ ಉಂಡು ಆ ಪ್ರೀತಿದ ಶಕ್ತಿಯು ಆ ಭಾಷೆ ಮಾತಿರಲ್ಲ ಪ್ರೀತಿ ಮಲ್ಪುಂಡು ಆಂಡ ಒಂದು ಅಪ್ಪೆನಗಾದೆ ಒಂದು ಕಲಿಯುಗ ಇನಿ ಅಪ್ಪೆನ ಜೋಕುಲು ತೂಪೇರ ಓಲೋ ಅಮೇರಿಕೊಡು ಪುದುಕುಲ್ವೇರಿ ಆಕೇರಿಗೆ ಅಪ್ಪೆನ ಬಾಯಿಗೆ ಪಂಡ್ರ ಅವಂದು ಪತ್ತೆ ಪೆದ್ದಿ ಅಪ್ಪೆ ಸಾದಿಡು ಬುರಿಯಲ್ಗೆ ಅಂದೊಂಜಿ ಗಾದೆಲ್ಲ ಉಂಡು ಪತ್ತು ಬೆತ್ತಲ್ಲ ಅಲ್ಲಿ ಇತ್ತೆ ಪತ್ತದ ಬುಡಿ ಇತ್ತೆ ರಡ್ಡೆಲ್ಲ ಅಜ್ಜಿ ಒಂಜಕ್ಕೆ ಬತ್ತದು ಜೋಕ್ಲೇ ಬೊಡ್ಚು ಪನ್ಪುನ ಕಾಲ ಬತ್ತದಂಡಿ ಭಾರಿ ಮಲ್ಲ ಬೇಜಾರು ಸಂಗತಿ ಯಾನ್ ಮಸ್ತ್ ಪಾತಿರ್ರೆ ಪೊಬ್ಜಿ ಎನ್ನ ನಿಕ್ಲು ಕೇನುವರ ಯಾನ್ ನಿಕ್ಲೇನೆ ಕೇನಾತು ವಿಚಾರ ಎನ್ನಡ ಉಂಡು ಪನೀರ ಉಂಡು ಎಂಕ್ಲು ಮಾತಾಯ್ಕು ಅಂತೆ ಪೊಣೆತದ್ದು ಪ್ರಾರಂಭ ಹೊಡ್ದು ಇಂದು ಇಂದು ತುಳುನಾಡು ತುಳುನಾಡುನು ಗೋವಿಂದ ಪೈಗಳು ಅರ್ಗೊಂಕಣಿ ಮಾತಾಡ್ನಾರು ತುಳುನಾಡು ಒಂದು ಎನ್ನ ಅಪ್ಪೆ ಎಂದು ಪಂಡಿರಾರು ಎನ್ನ ಸಾಂಕನ ಅಪ್ಪೆ ತುಳು ಅಪ್ಪೆ ಎಂದೇ ಪಂಡೇರಿ ಗೋವಿಂದ ಪೈಗಳು ತುಳುನಾಡು ಅವೇ ತುಳುನಾಡು ಅಣ್ಣ ಬಂಡೇರಿ ಮುಲ್ಲಿ ತೂನ ಈ ಆಶ್ರಮ ತೂನ ಏತ್ ಖುಷಿ ಆಪುಂಡು ನಿಕ್ಲು ಖಂಡಿತವಾದ ಒರಿಲ್ಲ ಇನ್ ತೂವಂದೆ ಪೋಯರೆ ಬಲ್ಲಿ. ಎಂಕ್ ಈ ಆಶ್ರಮಡ್ ಅತ್ಯಂತ ಪ್ರೀತಿ ಆಪನೆ ಆರ್ ಸಾಂಕನ ಕೈಕಂಜಿಲು ಅವು ತುಳುನಾಡದ ಲಕ್ಷಣ. ಒಂಜಿ ಒಂಜಿ ಕ್ಷೇತ್ರ ಪನಗ ಅಲ್ತ ಧ್ವಜ ಉಂಡತ್ತೆ, ಆ ಧ್ವಜಕ್ಕೆ ಕೈ ಮುಗಿಯೋಡಿಗೆ ಅಂಚನೆ ಯಾನ್ ಮನ್ಪುನ ಇಡೇತ್ತ ನನ್ಗೆ ಆ ಕೈಕಂಜಿಲೇ ಕೈ ಮುಗಿಯೋಡು. ವಾ ಆಶ್ರಮ ಆವಡು ವಾ ದೇವಸ್ಥಾನ ಆವಡು ಒಂಜಿ 10 ಕೈಕಂಜಿಲೆಲ್ಲ ಸಾಂಕೋಡು, ಒಂಜೆನಲ್ಲ ಸಾಂಕೋಡು ನಮ್ಮ. ಅವು ತುಳುನಾಡದ ಲಕ್ಷಣ. ತುಳುನು ಬದುಕೋಡು ನಮ್ಮ ಆತು ಪೊರ್ಲು ಅವು ಬಂಗ ಹಾಕೊಂಡು ದಾನೆ ಅಲ್ಪುನು. ಅಂಡ ನಮ್ಮ ನಮ್ಮ ಶಕ್ತಿ ಉಪ್ಪುನಿ ಐಟಿ ಇತ್ತೆ ಒಂಜಿ ಎಂಕ್ ಎನ್ನ ಮೈ ಇರ್ಮೆ ನಾಪುಣ ಆರ್ ಪನ್ಪುನ ಕೆನ್ನಗ ಅವು ಇಂಚಿನ ಆರ್ ಪಂಡಿರ್ತುಳ್ಳಿ ತುಳುನಾಡದ ಚರಿತ್ರೆಡ್ ಬರ್ಪುನೆ ದತ್ತ ಪಂಡಿರತ್ತಾರು ಮುನೆ ನಾಯರ್ದ ನಾಯರ್ದ ಒಂಜಿ ಶಬ್ದನ ಪಂಡಾರ ಇರು ಅಂದು ಪಣೂರು ಪನ್ಪನ ಬೈಕ್ ಆ ಪಣೂರು ಅವು ಕೃಷಿತ್ತ ಸಂಕೇತ. ಎನ್ನ ನಮ್ಮ ತುಳುನಾಡು ಅಲ್ಪ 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 ಕೆಲವು ದೇವಸ್ಥಾನಗಳುಲ್ಲ. ಎನ್ನ ದೇವಸ್ಥಾನ ಮತ್ತು ಎನ್ನ ಎನ್ನಡಿ ಇನಿ ಬರ್ರೆ ಕಾರಣ ಏನೇ ಎನ್ನ ಬಂಧು ಉಮೇಶ್ ಶಿರಿಯ ಆಯನೆಲ್ಲ ಪುಸ್ತಕ ಮುಲ್ ಬಿಡುಗಡೆ ಹಾಕೊಂಡು ಆರ್ನೆಲ್ಲ ಇನ್ನು ಪುಸ್ತಕ ಬೊಕ್ಕ ಶ್ರೀಶಾ ಇರ್ತೆ ಎಂಕಾರ್ ಶ್ರೀಶಾ ಅಂದ್ ಬಂಡಲ್ಲ ಎಂಕ್ಲೆಗಾರ ವಿದ್ಯಾಶ್ರೀ ಉಳ್ಳಾಲು ಆರ್ ವಿದ್ಯಾಶ್ರೀ ಎಂಕ್ಲೆ ಗೊತ್ತಾ ಸುರುಟ್ ಪ್ರಾರಂಭ ಆರ್ನ ಅಕ್ಲ ಮಾತ್ರ ಎಂಕ ಅತ್ಯಂತ ಎನ್ನ ಸ್ನೇಹಿತರ ಅದು ಅಕ್ಲನ ಕಾರಣಗಳ ನೀನು ಬರ್ತದೆ ಇಡೀ ಬೊಕ್ಕ ಎಂಕ ಎನ್ನ ಸ್ವಕ್ಷೇತ್ರ ಅಂದು ಈ ಭಾಗ ಇಡೀ ಎನ್ನ ಸ್ವಕ್ಷೇತ್ರ. ಈ ಪಣೋರದ ಕಥೆಯನ್ನು ಪನ್ನಗ ಎಂಕ ಹಾಕೊಂಡು ಈ ಕೃಷಿಕ್ಲ ದೇವರಿಗೆಲ್ಲ ಏತು ಸಂಬಂಧ ಉಂಡು ಅಲ್ಲಿ ನಮ್ಮಲ್ಪ ಎಂಕಲ್ನ ಶಿರಿಯಾಡು ಮಧುರುಡು ಮಹಾಗಣಪತಿ ಅಲ್ತಲ್ಲಿ ಇವಂಗ ಶಿವಲಿಂಗ ತಿಕ್ಕದನೆ ಏರೆಗೆ ಕತ್ತಿರು ಕಡ್ಪುನಾಗ ಅತನ ನಾ ಎರಡು ದಪ್ಪುನಾಗ ದೇವರು ತಿಕ್ಕದನೆ ಇಂದಿಡ್ದು ಮಲ್ಲ ಒಂಜಿ ಸಂಕೇತ ಎಂಚಿನ ಒಂದು ಕೃಷಿ ಒಂದು ನಂಗೆ ಪರಮ ಭಗವಂತ ಪುನಿ ಕೃಷಿತ್ತವುಲಾಯಿ ಕೃಷಿನ ಬೊಂಡ ನಂಗೆ ನಮ್ಮನ್ನು ಆಸ್ತಿಕರು ವಾಪರ್ತೊಟ್ಟು ನಮ್ಮ ಅರಿಬಾರದ ಸಂಸ್ಕೃತಿನ ತಾರಾಯ್ದ ಸಂಸ್ಕೃತಿ ನಮ್ಗೆ ಗಣಪತಿ ನಮ್ಮ ಮೂರ್ತಿ ಇತ್ತಿಜಿ ನಮ್ಮ ಆಶ್ರಮ ಉಂಟು ನಮ್ಮ ದೇವಸ್ಥಾನದಲ್ಲಿ ನಮ್ಮಲ್ಪ ತಾರಾಯಿ ದಿನ ಆಡು ಸ್ವಸ್ತಿಕ ಐಟು ಗಣಪತಿ ಆ ಮೂಜು ಕಣ್ಣು ನಂಗೆ ಕೃಷಿಟ್ಟ ದೇವಿಯರು ಕೃಷಿತ್ತವಲೈ ಭಗವಂತೆ ಪ್ರಕೃತಿದವಲೈ ಪರಮೇಶ್ವರಿ. ಒಂದೇನು ನಮ್ಮ ಮರತಡ ನಮ್ಮ ಎಂಚೆ ಹೇಳಿಗಪ್ಪ ಎಂಚೆ ಹೇಳಿಗಪ್ಪ ನಮ್ಮ ನಮ್ಮ ಅಪ್ಪನ ಪೇರೆ ನಂಗೆ ತಿಕ್ಕಜಿಂಡ ಆ ಬಾಲೆ ಬದುಕುವ ಅವರ ಒಡಿಯೂರು ಶ್ರೀಗಳು ಆರು ಹಿಂಗೆ ಗುರು ಸಮ ಗುರುವೇ ಯಾರು ಆರು ಸದ್ಗುರು ಆರ್ಲ ತುಳುಕು ಹೊಡೆದೇಡು ಏನೋ ಪುಣೆ ಪೇರು ಅಪ್ಪೆ ಸಾಹಿತ್ಯ ಬಾಲೆ ವಿಂಜೇನಾರು ತುಳುನು ಅಪ್ಪೆ ಸಾಹಿತ್ಯ ಬಾಲೆ ನಂಕ್ಲೆ ತಾಂಚನೆ ಆತನೆ ನಮ್ಮ ಅಪ್ಪನ ಮಿರೆ ಪೇರು ನಂಗೆ ತಿಕ್ಕೊಂದುಜ್ಜಿ ಐನ್ ನಮ್ಮ ತಿಕ್ಕಾವಡು ನಂಗೆ ಬೋಡು ನಮ್ಮ ಅಪ್ಪೆ ಆ ತುಳು ನೀರು ತುಳು ಭೂಮಿ ತುಳು ಮಣ್ಣು ತುಳು ತಾಡ್ದ ಸತ್ಯಲು ಒಂದೇನು ಮಾತನ ನನ್ನರ ಕೊಂಡಾಡೋಡು ಕೊಂಡಾಡಂದೇ ಪೊಡು ನಮ್ಮ ಎಕ್ ಇತ್ತನಾತ ದಿನ ಅವು ಬೋಡವು ನಮ್ಮ ಸ್ವರತ್ವಲಾಗಿ ಅವು ಬೋಡು ಅವೆ ಅಂಚಾದ ನಮ್ಮ ಪ್ರಕೃತಿನ ಪ್ರೀತಿ ಮಲ್ಪೊಡು ನಮ್ಮ ಕೃಷಿನ ಒರಿತ ನೋಡು ನಮ್ಮ ಜೋಕ್ಲು ಐನು ಮರಪೆರೆ ಬಲ್ಲಿ ನಮ್ಮ ದೈವ ಅವರ ನಂಗೆ ಕೋಪೋಡು ಪನ್ಪುಂಡು ಎನ್ನ ಎನ್ನನ್ನು ಕತ್ತಲ್ಡು ಪಾಡ್ದಾರೆ ಎನ್ನ ಕುಟುಂಬದಾಗಲು ದೀಪ ದೀಪಜೇರು ದೈವ ಪನ್ಪುಂಡು ಅವು ಅಂಚ ಅವು ಪನ್ರೆ ಬಿಡ್ರೆ ಬಲ್ಲಿ ನಾಯ್ಕ ಅವಕಾಶ ಕೊರ್ರೆ ಬಲ್ಲಿ ನಮ್ಮ ನಮ್ಮ ಏತೋ ತರವಾಡದ ಗುಣಲ ಇಂದುವೆ ನಮ್ಮ ತರವಾಡಿನ ಬುಂಡ ನಮ್ಮ ಕುಟುಂಬನು ನಮ್ಮ ಕೂಡು ಕುಟುಂಬದ ಒಂಜಿ ಪೊರ್ಲು ನಮ್ಮ ಕಳೆಗೊಂಡಾಡ ಏರಿಗೆ ನಷ್ಟ ಏರಿಗೆ ನಷ್ಟ ಪಲ್ಲೆ ಇನ್ನು ನಮ್ಮ ತೂಪ ಇನ್ನು ನಮ್ಗೆ ಬಹುಶಃ ಈ ಸಂದೇಶ ಎಲ್ಲ ತುಳುನಾಡಿಡ್ದೇ ಪೋಡ ಅಂತ ತೋಜುಣೆ ಎಂಕ್ ಕೆಲವರು ಪುಣೆ ಒಂದು ಉಳ್ಳೇರು ಅಂದು ಕೆಲವರು ಪುಣೆ ಒಂದು ಉಳ್ಳೇರು ಈತ ಏತೋ ದಿಕ್ಕಡು ಆ ನಮನದ ಸ್ಥಿತಿ ಉಂಡಿನಿ ಅಪ್ಪ ಮೇರೆನೇ ಜೋಕ್ಲು ಮರತು ದುಪ್ಪುನ ಅಕ್ಲು ಒಂಟಿ ಆಪುನ ನಾಲೈನ್ ಜೋಕ್ಲು ಇತ್ತದು ಅಕ್ಲು ಅಕ್ಲ ಕರೆ ಕಡೆಗಾಲೋಡು ಒಂಜಿ ಬಾಯಿಗೆ ನೀರು ಮೈಪರೆ ತೀರನ್ನ ಸ್ಥಿತಿ ದುಡ್ಡದ ಕೊರತೆಡತ್ತಿ ಸಂಪತ್ತದ ಕೊರತೆಡತ್ತಿ ಮಾನವೀಯ ಸಂಬಂಧದ ಕೊರತೆಡು ಇಂಚುಲಾಪನ ಅಂಚಾದ ನಮ್ಮ ತುಳುನಾಡದ ಮಾತಿರಲ್ಲ ಸರ್ವೂ ಇರಲ್ಲ ನಮ್ಮ ಹಿರಿಯಾಕ್ಲಿನ ನಮ್ಮ ಮಾತಲ್ಲಿ ಸಸಾರ ಮಲ್ಪಿನ ಬೊಡ್ಚಿ ಐಟಿತ್ತಿನ ಪೊರ್ಲನ್ ದೆತೋನ್ಗ ಐನು ಒರ್ತೋನ್ಗ ದುಂಬು ಐನು ಒರ್ತೋನ್ಗ ಅಂದ್ ಪಂಡದ್ದು ಏತೋ ಜಾತಿಲು ಏತೋ ನೀತಿಲು ಏತೋ ದೇವೇರು ಭೂತಲು ಮಾತೆರ್ಲ ಒಂಜಪ್ಪೆ ಬಾಲೆಲು ತುಳುನಾಡ ಮಣ್ಣದ ಪುಣ್ಯೋಡು ಐನ್ ನಮ್ಮ ಐನು ಹೋಯ್ತು ಏತೋ ದೇವನ ಮಾತಲ್ಲ ಬಲ್ಲ ನಮಡ ಐನ್ ನಮ್ಮ ಒರಿತೋ ನೋಡು ಅಂದ್ ಪಂಡದು ಯಾನ್ ದಿಂಜ ಪಾತೆರಂಡವು ತಪ್ಪಾದ ಹೋಗು ಕಾಲದ ಪ್ರಜ್ಞೆ ಕೊಂಡು నేను ಮಾತ ನಿಕ್ಲ್ದ ಪ್ರೀತಿ ಯಾನ್ ನಟೋನುವೆ ಈ ಪ್ರೀತಿ ನಿಕ್ಲ್ದ ದಿಂಜಾಡು ತುಳುವಪ್ಪೆ ಗೆಲ್ಪಾಡು ತುಳುವಪ್ಪೆ ತೆಲಿಪಾಡು ತುಳುವೇರೆ ಗೆಲ್ಪಾಡು. ಅನುಭವದ ಇಂಜಿನ ಹಿರಿಯರ್ನ ಪಾತ್ರ ನಂಗೆ ಮಾತೆರೆಗ್ಲ ತಾದಿ ಬೊಲ್ಪಾಡು ಪಂಡದ ಅರೆಗೆ ಸೊಲ್ಮೆ ಸಂದಾಯ್ತ ಮಂತೊಂದು ಇನಿ ಗೇನದ ಮಂಟಮೇನು ಪೊರ್ಲ ನುಡಿಟು ಕಟ್ಟನ ಈರ್ವೆರೆಗ್ ಮಾನಾದಿಗೆ ಮನ್ಪುನಂಚಿನ ಪೊರ್ತು ಉಂದು ನಾಡು ನುಡಿ ಸಂಸ್ಕೃತಿನ ಒರಿಪಿನಲ್ಪ ಬಾಸೆದ ಮಹತ್ವದ ಬಗೆಟ್ ನಮಕ್ ಗೇನದ ಮಂಟಮೇನು ಕಟ್ಟದ ಕೊನ್ನಂಚಿನ ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಪುಗಾರ್ತೆದ ವಾಗ್ಮಿಲು ಬೊಕ ಪ್ರಾಧ್ಯಾಪಕರು ಮಾನಾದಿಗಿದ ಮನೆಟು ಓಲಗ ಆವೋಡು ತುಳುವೆರೆ ಕಲತನೆಲೆಟ್ ಕೊರ್ಪಿನಂಚಿನ ಮಾನಾದಿಗಿನ ಸ್ವೀಕಾರ ಮನ್ಪೊಡು ಪಂಡದು ಬಿನ್ನಾಪ್ ಮಂತೊಂದುಲ್ಲೆ ಅಂಚನೆ ತುಳುನಾಡ್ದ ಸಾಹಿತ್ಯ ಪರಂಪರೆದ ಬಗೆಟು ಪೊಲಬು ಕೊರ್ನಂಚಿನ ಶ್ರೀ ಮಹಿ ಮುಲ್ಕಿ ಸ್ಥಾಪಕ ಗುರಿಕಾರ್ಯರು ತುಳು ಕಲ್ಚರ್ ರಿಸರ್ಚ್ ಫೌಂಡೇಶನ್ ಬೊಕ ಸಂಶೋಧಕರು ಈರ್ಲ ಮಾನಾದಿಗಿದ ಮಾನಾದಿಗಿದ ಮನೆಟು ಓಲಗ ಆವೋಡು ತುಳುವೆರೆ ಕಲತ ನೆಲೆಟ್ ಸಂದಾಯ ಮನ್ಪುನಂಚಿನ ಮಾನಾದಿಗಿನ ಸ್ವೀಕಾರ ಮನ್ಪೊಡು ಪಂಡದು ಕೇನೊಂದುಲ್ಲೆ. ಮಾತ ಬಿನ್ನೆರು ಕೈ ಸೇರುಡು ತುಳುವಪ್ಪೆನ ಚಾಕಿನ ನಿಚ್ಚಲ ಮನ್ಪುನ ಸ್ವಚ್ಛ ಮನಸ್ಸದ ಗುರಿಕಾರ್ಯರ ಮೊಕ್ಕುಲು ತನ್ಕುಲಿನ ಪಾತೆರದ ಒರುಟು ತುಳುನಾಡು ತುಳು ಭಾಷೆ ಒರಿಪುನಲ್ಪ ಬುಳೆಪುನಲ್ಪ ಸೇವೆ ಸಂದಾಯ ಮನ್ಪುನಕ್ಲು ನನ್ನ ದುಂಬುದ ದಿನಟಲ ಇಂಚಿತ್ತಿ ಕಜ್ಜುಲು ನಿಕ್ಲೆಡ ನನಾತ್ ಮೂಡುದು ಬರಡು ತುಳು ರಾಜ್ಯ ಆಪುನಲ್ಪ ತುಳುವೆರದಾದ ಕನದೀತನ ಅವಿಕ್ ನಿಕ್ಲ ಕೈ ಸಗಾಯಲ ಒತ್ತಟ್ಟಾವಡು ತುಳುವಪ್ಪೆ ನಿಕ್ಲೆಗ್ ಆ ಯೋಗ ಭಾಗ್ಯನು ಒದಗಾದ ಕೊರಡು ಪನ್ಪಿನಂಚಿನ ಅರಿಕೆ ಎಂಕ್ಲೆನವು. ಸೊಲ್ಮೆಲು ತುಳುವೆರೆ ಕಲಟ್ ದಿನ ನಿಚ್ಚಲ ಬೆನ್ನಿದ ಬುಲೆ ಏರ್ಕ ಒಂದುಲ್ಲ ತುಳುವೆರೆ ಕಲಟೊಂಜಿ ಬಾಮ ಪದದ ಪಂದ ನಡಪಾದು ಅವಿಟು ನನ್ನ ದುಂಬುಗು ತುಳುವೆರೆ ಕಲತ ಬೊಳ್ಳಿಯಾದ ಮೆನ್ಕನಕ್ಲಿಗ್ ಮಾನಾದಿಗೆ ಮನ್ಪುನಂಚಿನ ಪೊರ್ತುಗೊಂದು ಯಾನು ಮೋಕಿಡು ತಮ್ಮನದ ಮನೆಕ್ಲೆತ್ತು ಕೊಂಡಾಡೊಂದುಲ್ಲೆ ತುಳುವೆರ ಕಲತ ಬೊಳ್ಳಿಯಾದ ಮೆನ್ಕನಂಚಿನ ಶ್ರೀತ ರಾಜೇಶ್ ಶೆಟ್ಟಿ ದೋಟ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಪ್ರಶಸ್ತಿ ಪುರಸ್ಕೃತರ ಅಂಚನೆ ತುಳುನಾಡ್ದ ಗೇನದ ಪಿಂಗಾರ ಬಿರುದಾಂಕಿತೆ ಐನಂಚಿನ ಶ್ರೀ ಶೀಶಾವಾಸವಿ ತುಳುನಾಡು ಮೆಕ್ಲು ಮಾನಾದಿಗಿದ ಮನೆಕ್ ಬರೋಡು ತುಳುವೆರೆ ಕಲತ ಬೊಳ್ಳಿಯಾದ ಮೆನ್ಕುನ ಮಕ್ಕಳಿಗೆ ಬಿನ್ನೇರು ಮಾತಿರ್ಲ ಒಟ್ಟು ಸೇರ್ದು ಮಾನಾದಿಗೆ ಮನ್ಪುಡು ಪನ್ಪಿನಂಚಿನ ಬಿನ್ನಾಪುನು ಮಂತೊಂದುಲ್ಲೆ ತುಳುವೆರೆ ಕಲತ ಮಾತ್ ಕಜ್ಜೊಡ್ಲ ಬೆರಿತಾಂಗಾದು ಉಂತುದು ತುಳುವೆರೆ ಪಂಥದ ನಿರ್ವಹಣೆ ಅಂಚನೆ ತೀರ್ಪುಗಾರಿಕೆ ಬೂಕು ಬಿಡುಗಡೆದ ಒಂದೆಟ್ಲ ಬರಿಯಾತ್ ನಮ್ಮೊಟ್ಟಿಗೆ ಸಕಾಯ ಕೊರ್ನಂಚಿನ ಈರ್ವೆರು ನಮನ ತುಳುವ ನಾಡದ ಪೆರ್ಮೆ ಶ್ರೀತ ರಾಜೇಶ್ ಶೆಟ್ಟಿ ದೋಟಾಂಬಿರು ಜಾನಪದ ಕಲೆ ಪರಿಸರ ಇಷ್ಟದ ಇಷಯಾದ ಕಂಪ್ಯೂಟರ್ ಗ್ರಾಫಿಕ್ಸ್ ಕಚ್ಚೊಡ್ಲ ಪೊಲಂಬಂತೊಂದು ವಿಜಯವಾಣಿ ಪೇಪರ್ಡ್ ಚೈನಾ ದಟ್ಟಡವಿಯ ಮಧ್ಯದಲ್ಲೊಂದು ದಾರಿಯ ಕೂಗು ಪನ್ಪಿನ ಮಾನವೀಯ ಕಾಳಜಿದ ವರದಿಗೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾರ್ಯನಿರತ ಪತ್ರಕರ್ತರ ಸಂಘದ ಕೊರ್ಪಿನ 2024 ವರ್ಷದ ಪ್ರತಿಷ್ಠಿತ ಪದ್ಯಾಣ ಗೋಪಾಲಕೃಷ್ಣ ಪ್ರಶಸ್ತಿನ ಪಡೆಯೊಂದಿರು. 2014 ಸಿರಿ ಸಿಂಗಾರ ಪುದರ್ದ 33 ತುಳು ಕವಿತೆ ಗೊಂಚಿಲ್ಗ್ ನಾಡೋಜ ಕಯ್ಯಾರ ಕಿಂಜಣ್ಣ ರೈಕ್ಲು ಮುನ್ನುಡಿದ ಮುಂಡಾಸನ ಕಟ್ಟದಿತ್ತೇರು. ಡಾಕ್ಟರ್ ವಾಮನ ನಂದಾವರ ಬೆರಿ ಬರೋದ ನುಡಿಸೇಸಿಲ್ನ ಕೊರ್ದಿತ್ತೇರು. ಅವೆಟಿತ್ತಿನ ಕೆಲವು ಕವಿತೆಲೇನ ಆಂಧ್ರ ಪ್ರದೇಶದ ಕುಪ್ಪಂ ವಿಶ್ವವಿದ್ಯಾಲಯ ತೆಲುಗುಗು ತರ್ಜುಮೆ ಮಲ್ತಿತ್ತಂಡು. 2022 ಬೊಲ್ಪುಗು ಬತ್ತಿನ ಮುಗದಾರಗೆ ಗುರ್ತಾರ್ಥದ ಬಾಮಗು ರಡ್ಡನೇ ಕವಿತೆ ಗೊಂಚಿಲು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪುಸ್ತಕ ಪ್ರಶಸ್ತಿದ ಬಲ್ಮನಲ ಪಡೆಯೊಂದಿರು. ಇಂಚಿನ ಪೆರ್ಮೆದ ಬರವುಗಾರರು ಸಾಹಿತಿಲು ಇನಿ ಕಲತ ಬೊಳ್ಳಿಯಾದ ನಮ್ಮೊಟ್ಟಿಗೆ ಮೆನ್ಕೊಂದುಲ್ಲಿರು. ನನ್ಲಾತ್ ತುಳು ಬರವುದ ಸೇವೆ ಮನ್ಪುನಂಚಿನ ಯೋಗ ಭಾಗ್ಯ ಇರೆಗ್ ಒದಗದು ಬರಡು. ನನ್ನೂರ್ತಿ ನಮ್ಮ ಕಲತ ಪೆರ್ಮೆ ಶ್ರೀಶವಾಸವಿ ತುಳುನಾಡು ತುಳು ಲಿಪಿ ಕಲ್ಪಾದಿನಂಚಿನ ಸುರೂತ ಶಿಕ್ಷಕಿ ಪನ್ಪಿನಂಚಿನ ಪೊಲಬುನು ಪಡೆಯೊಂದಿನಾರು. 2013 ತುಳು ಲಿಪಿದ ತಾಡಿಯೋಲೆ ಶಾಸನ ಅಧ್ಯಯನ ಮಲ್ತ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಡು ಸಾರ್ವಜನಿಕರಿಗಾದ ವಾರಾಂತ್ಯದ ತುಳು ಲಿಪಿ ತರಗತಿಲಿ ನಡಪಾಯರೆ ಸುರುಮಲ್ತಿನಂಬೆರು. ಕಾರ್ಕಳ, ಉಡುಪಿ, ಕಾಸರಗೋಡು, ಪೈವಳಿಕೆ, ಕುಡ್ಲ, ಮೂಡಬಿದ್ರೆಲಿಡು ಸೇರಿನಂಚ ದಕ್ಷಿಣ ಕನ್ನಡ, ಉಡುಪಿ, ಕಾಸರಗೋಡು ಜಿಲ್ಲೆಯನ್ನು ಒಟ್ಟುಡು ಬೆಂಗಳೂರುಗು ಪೋದು ತರಗತಿಲಿನ ಕೊರಿಯರೆ ಸುರು ಮಂತೆರು. ತುಳು ಲಿಪಿ ಮಾತ್ರ ತಂತೆ ಎನ್ನ ಭಾಷೆಡು ಬಿಡ್ಸೇದಿ ಆದುಪ್ಪುನ ಶೀಶವಾಸವಿ ಎಲ್ಲೆರ್ದಿ ಸಾಹಿತ್ಯ ಕ್ಷೇತ್ರದ ತನ್ನ ಚಾತುರ್ಪುನ ಮೇರೆದು ತುಳು ಕನ್ನಡ ಲೇಖನ ಬರೆಪುನೊಟ್ಟುಗು ಸಪ್ತಭಾಷಾ ಕವಿಯಾದ ಪೊಲಬು ಪಟ್ಟೊಂದೇರು. ದೇಶ ವಿದೇಶಾದ್ಯಂತ ಸುಮಾರು ಪತ್ರಿಕೆಗಳು, ವಿಶೇಷ ಸಂಚಿಕೆಗಳು, ಸ್ಮರಣ ಸಂಚಿಕೆಲೆಡು ಬೇರೆ ತುಳು ಬರವು ಅಚ್ಚಾಪನ ಒಟ್ಟುಗು ಸಿರಿಗಂಗೆ, ಉಡಲದುನಿಪು, ಗೇನದ ಬುಲೆ ಮಸ್ತಿರ ಅಚ್ಚಿಯಾದ 15ಲ ಎಚ್ಚ ಕೃತಿಕರು ಅಚ್ಚಿದ ಮರ್ಗಿಲ್ಡುಂಡು. ಇಂಚಿತ್ತಿ ನಮನ ತುಳುವೆ ಕಲತ ಬೊಳ್ಳಿಗ್ ಕಲತ ಬೊಳ್ಳಿನ ಪನ್ಪನಂಚಿನ ಮಾನಾದಿಗೆನ ನಮ್ಮ ನಡಪಾಯ. ನನ್ನ ದುಂಬುಗು ಬಾಮಪದ ನಮ್ಮ ಈ ಲೇಸಿಡು ನಡಪೆರವಂಡು. ಮಣಿಸರಕು ಪನ್ಪಿನಂಚಿನ ಬಾಮಪದ ಉನ್ನೇನು ಬರೆತಿನಾರು ಪೆರ್ಮೆದ ಸಾಹಿತಿ ಎಚ್ ಕೆ ನಯನಾಡು. ಇತ್ತೆ ನಮ್ಮ ಕೆಬಿಕೊಂಡೆಗು ಪೊರ್ಲ ಸೊರಟು ಪಾಡರುಲ್ಲೇರು ಸೋಹನ್ ಮೂಡಾಯಿ ಮೂಲೆ ಬೊಕ್ಕ ನಿಖಿತಾ ಕುಲಾಲ್ ಪೂಪಾಡಿಕಲ್ಲು. ತುಲ್ವೆರೆ ಕಲಟು ನಿಚ್ಚಲ ಬರವುದ ಬೆನ್ನಿದ ಬುಲೆ ನೇರ್ಕಾಂದಪ್ಪನಂಚಿನ ಪೊರ್ತುಡು ಬಾಮಪದದ ಪಂತನು ನಡಪಾದಿತ್ತ ಅವೆಟು ಇನಾಮುಗಿಂದಿನಂಚಿನ ಮಣಿಸರಕ್ ಪನ್ಪಿನಂಚಿನ ಎಚ್ ಕೆ ನಯನಾಡುಂಬೇರು ಬರಿತಿನಂಚಿನ ಪೊರ್ಲ ಬಾಮಪದ ಇತ್ತೆ ತನು ತಲ್ಮೆನದ ಸೊರಟು ನಮ್ಮ ಎದುರು ಸೋಹನ್ ಮೂಡಾಯಿ ಮೂಲೆ ಬೊಕ್ಕ ನಿಖಿತಾ ಕುಲಾಲ್ ಪೂಪಾಡಿಕಲ್ ಮುಕ್ಕಲಿರ್ದು. ಮಣಿಸರಕ್ ಮಾರೊಂದು ಬತ್ತಲಾಲು ಇಲ್ಲಡೆ ಬಿಗಡು ಬೆಗಡೆ ಪತ್ತೊಂದು ಉಂತೆಲಾಲು ತಡ್ಡೆಡೆ. ಮಣಿಸರಕ್ ಮಾರೊಂದು ಬತ್ತಲಾಲು ಇಲ್ಲಡೆ ಬಿಡುಗು ಬೆಗಡೆ ತುಂಬೊಂದು ಉಂತೆಲಾಲು ತಡ್ಡೊಡೆ. ತರಟು ಪುಗೆಲಿಡಿತ್ತಿನೇನು ಜಾಯಲಾಲು ಪೊರ್ಲುಡೆ, ತರಟು ಪುಗೆಲಿಡಿತ್ತಿನೇನು ಜಾಯಲಾಲು ಪೊರ್ಲುಡೆ. ಮುಗುರು ತೆಲಿತು ತೆಲ್ತಿದು ಕುಲ್ಯಲಾಲು ಅಟ್ಟೆಡೆ, ಕುಲ್ಯಲಾಲು ಅಟ್ಟೆಡೆ. ಮಣಿಸರಕ್ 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 ಮಾರೊಂದು ಬತ್ತಲಾಲು ಇಲ್ಲಡೆ ಬಿಡುಗು ಬೆಗಡೆ ತುಂಬೊಂದು ಉಂತೆಲಾಲು ಪೊರ್ಲುಡೆ. ಇಚ್ಚೆರಣ್ಣ ಇಲ್ಲಲು ಪೊಣ್ಣು ಪೊಂಜ ಬೇರಲ ಬೋಡ ತರತ ನೆತ್ತಿಡ್ದು ಕಾರ ಬಿರಲ ಉಂಗಿಲ. ಇಜ್ಜರಣ್ಣ ಇಲ್ಲಲು ಪೊಣ್ಣು ಪೊಂಜು ಬೇರಲ ಬೋಡ ತರತ ನೆತ್ತಿಡ್ದು ಕಾರ ಬಿರಲ ಉಂಗಿಲ. ಇಲ್ಲಲಿತ್ತು ನಾಡು ಕೋಡೆ ಪೆದ್ದರೆಂದು ಪೋತಲು, ಇಲ್ಲಲಿತ್ತು ನಾಲು ಕೋಡೆ ಪೆದ್ದರೆಂದು ಪೋತಲು. ಬನ್ನಗಾಲು ಲಕ್ಷ್ಮಿನೂಲು ತೋಂದು ಬರ್ಪೆ ಪಂತಲು, ಬನ್ನಗಾಲು ಲಕ್ಷ್ಮಿನೂಲು ತೋಂದು ಬರ್ಪೆ ಪಂತಲು. ಮಣಿಸರಕ್ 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 ಮಾರೊಂದು ಬತ್ತಲಾಲು ಇಲ್ಲಡೆ ಬಿಡುಗು ಬೆಗಡೆ ತುಂಬೊಂದು ಉಲ್ಯಲಾಲು ತಡ್ಡೆಡೆ. ಪೊರ್ಕಟ ಮೆನ್ಕಟನ ಮಲ್ಪೊಡತ್ತೆ ರಾಯರೆ ಉಂಡೆನಡ ಮನಿಸರಕ್ ಬಾಲಗೆಂದು ಪಾಡೆರೆ. ಪೊರ್ಕಟನ ಮೆನ್ಕಟ ಮಲ್ಪೊಡತ್ತೆ ರಾಯರೆ ಉಂಡೆನಡ ಮನಿಸರಕ್ ಬಾಲಗೆಂದು ಪಾಡೆರೆ. ಪೊಣ್ಣು ಬಾಲಯಾಂಡ ಯಾನು ನಿನಡ ಬೇರ ಮಲ್ಪುವೆ, ಪೊಣ್ಣು ಬಾಲಯಾನು ಆಂಡ ನಿನಡ ಬೇರ ಮಲ್ಪುವೆ. ಆಣು ಬಾಲಯಾಂಡ ಯಾನು ಪೇಂಟೆಡ್ದು ತರ್ಪವೆ, ಆಣು ಬಾಲಯಾಂಡ ಯಾನು ಪೇಂಟೆಡ್ದು ತರ್ಪವೆ. ಮಣಿಸರಕ್ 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 ಮಾರೊಂದು ಬತ್ತಲಾಲು ಇಲ್ಲಡೆ ಬಿಡುಗು ಬೆಗಡೆ ತುಂಬೊಂದು ಉಲ್ಯಲಾಲು ತಡ್ಯೊಡೆ. ಕಿನ್ನಿ ಬರ್ಪಿದಿನೊನು ಈರು ಕಾಪು ನಿಂದು ತೋಜೊಡು ಬಯಕಡಿಪ್ಪಿ ಗೊರ್ಕಾರ್ದಿಗ್ ದಾದ ಬೋಡು ಕೇನೊಡು. ಕಿನ್ನಿ ಬರ್ಪಿದಿನೊನು ಈರು ಕಾಪು ನಿಂದು ತೋಜೊಡು ಬಯಕೆಡಿಪ್ಪಿ ಗುಡ್ಕಾರ್ದಿಗ್ ದಾದ ಬೋಡು ಕೇನೊಡು. ಸುರುತ ಪೇತ್ ಕರಿಯಡು ಬೊಕ್ಕ ಬಲ ಈ ಪುಡೆಕ್, ಸುರುತ ಪೇತೆ ಕರಿಯಡು ಬೊಕ್ಕ ಬಲ ಈ ಪುಡೆಕ್. ದೆತುನುವೆ ನಿನ್ನಡಯಾನ್ ಬಾಲೆಗಾಪಿ ಸರು ಮಣಿಸರಕ್, ದೆದುಲುವೆ ನಿನ್ನಡಯಾನ್ ಬಾಲೆಗಾಪಿ ಮಣಿಸರಕ್. ಮಣಿಸರಕ್ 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 ಮಾರೊಂದು ಬತ್ತಲಾಲು ಇಲ್ಲಡೆ ಬಿಗಡು ಬೆಗಡೆ ತುಂಬೊಂದು ಉಂತೆಲಾಲು ತಡ್ಯೊಡೆ. ಮಣಿಸರಕ್ ಮಾಲೊಂದು ಬತ್ತಲಾಲು ಇಲ್ಲಡೆ ಬಿಡುಗು ಬೆಗಡೆ ತುಂಬೊಂದು ಉಂತೆಲಾಲು ತಡ್ಯೊಡೆ. Thank you. ತನ್ನು ತಲ್ಮೆನ್ನದ ಭಾಮಪದನ್ನು ಪ್ರಸ್ತಾಪ ಮಂತ ನಂಚಿನ ಈವೇರು ಗಾಯಕರಿಗೆ ತುಳುವೆರೆ ಕಲತ ಗುರುಕಾರ್ತಿ ಶಾಲ್ ಪಾಡ್ದು ಮಾನದಿಗೆ ಮನ್ಪೊಡು ಪಣ್ಣದು ಬಿನ್ನಾಪ್ ಮಂತೊಂದುಲ್ಲೆ. ಪೊರ್ಲ ಸೊರಟು ಉಡಲ್ಗೆ ನೆಂಚಿನ ಸೋಹನ್ ಮುಡಾಯ ಮೂಲೆಂಬೆರಿಗು ತುಳುವೇರ ಶಾಲು ಪಡೆದ ಮಾನದಿಗೆ ಅಂಚನೆ ಕುಡೋರ್ತಿ ಪದಪಂತಿನಾರು ನಿಖಿತಾ ಕುಲಾಲ್ ಪೂಪಾಡಿಕಲ್ಲು ಬೆರೆಗಲ ಶಾಲದ ಮಾನದಿಗೆ ಅಂಚನೆ ನೆಂಪುದ ಕಾಣಿಕೆನು ಪಟ್ಟಣ ಪಂಡದು ಭಿನ್ನಾಪ ಮಂತೊಂದಲೆ. ತುಳುವೆರೆ ಕಲತ ಉದಿಪನದ ಲೇಸದ ಲೆಪ್ಪೊಲೆಗು ಒಕ್ಕೊಂದು ಬತ್ತಿಂದ ನಂಚಿನ ಮಾತ ಬಿನ್ನೆರೆಗ್ಲ ನೆಂಪುದ ಕಾಣಿಕೆಯನ್ನು ಕೊರಡು ಪಂಡದು ಲೇಸ್ದ ಗುರುಕಾರ್ದಿ ಕಲತ ಗುರುಕಾರ್ದಿಡ ಭಿನ್ನಾಪ ಮಂತೊಂದುಲೆ. ಇನಿತ ಈ ಲೇಸ್ಡ್ ಮಾನದಿಗಿದ ಬಿನ್ನೇರಿನ ಪಾಲು ಪಡೆ ನೆಂಚಿನ ಶ್ರೀ ಪಿ ಬಿ ಹರೀಶ್ ರೈಕುಲು ಗುರುಕಾರ್ಲು ಅಖಿಲ ಭಾರತೀಯ ಸಾಹಿತ್ಯ ಪರಿಷತ್ ದಕ್ಷಿಣ ಕನ್ನಡ ಜಿಲ್ಲೆ ಅಂಚನೆ ಪ್ರೆಸ್ ಕ್ಲಬ್ ಕುಡ್ಲದ ಗುರುಕಾರಲಂದು ಅರೆಗು ಸೇರಿಂಚು ಸಭೆ ಸರ್ವರನ್ನು ಪರವಾದ ದಿಂಜಿ ಉಡಲ್ದ ಸೊಲ್ಮೆನಿನ ಸಂದಾಯ್ತ ಮಂತೊಂದು ಅರೆಗು ನೆಂಪುದ ಕಾಣಿಕೆದ ರೂಪಡು ನೆಂಪುದ ಕಾಣಿಕೆನ ಸಂದಾಯ ಮಂತೊಂದುಲ್ಲ. ಬೆನ್ನಿದಾಯನ ತರಿಕ ಗೌರವದ ಬಿಲೆ ಓವು ಕೇಂಡ ಅವು ಮುಟ್ಟಾಲೆಗೆ ಮುಟ್ಟಾಲೆ ಕೊರುಪನೊಟ್ಟುಗು ತುಳು ಸಾಹಿತ್ಯದ ಬೆನ್ನಿನ ಬುಲೆಪಾಲೆ ಅಂಚನೆ ಅವಿ ಅವಿಟ್ಟು ಬೇತೆ ಬೇತೆ ಬುಲೆತ ಬಿತ್ತಿನ ಬಿನ್ನೆರೆಗೆ ಕೊರ್ದು ಪಸಂದ್ರನ ನಲಿಪಾಲೆ ಪನ್ಪಿನಂಚಿನ ಅಡಿ ಬರವುಗು ಒತ್ತು ಕೊರೊಂದು ಮುಟ್ಟಾಲೆ ಬೊಕ್ಕ ಬೇತೆ ಬೇತೆ ಬುಲೆತ ಬಿತ್ತಲೇನು ಕೊರೊಂದು ನೆಂಪುದ ಕಾಣಿಕೆಯನ್ನು ಪಟ್ಟೊಂದುಲ್ಲ. ತುಳುವೆರೆ ಕಲಾ ವರ್ಷೋಚ್ಚಯದ ಉದಿಪನದ ಲೇಸು ಮುಗಿತಲಾಪನಂಚಿನ ಪೊರ್ತು ಈ ಲೇಸಿನ ಉದಿಪನ ಮಂತಿನಂಚಿನ ಪರಮ ಪೂಜ್ಯ ಶ್ರೀ ಶ್ರೀ ಯೋಗಾನಂದ ಸರಸ್ವತಿ ಸ್ವಾಮೀಜಿ ಶ್ರೀ ನಿತ್ಯಾನಂದ ಯೋಗಾಶ್ರಮ ಕೊಂಡೆಊರು ಮಟ್ಟ ಮೇರೆಗೆ ಸೊಲ್ಮೆಲೆ ಸಂದಾಯ್ತ ಮಂತೊಂದುಲ್ಲ. ಅಂಚನೆ ಲೇಸಿದ ಮಾನಾದಿಗಿದ ಬಿನ್ನೆರಾಯನಂಚಿನ ಶ್ರೀ ಪಿ ಬಿ ಹರೀಶ್ ರೈಕುಲು ಗುರುಕಾರ್ಲು ಅಖಿಲ ಭಾರತೀಯ ಸಾಹಿತ್ಯ ಪರಿಷತ್ ಮೇರೆಗೆ ಸೊಲ್ಮೆಲೆ ಸಂದಾಯ್ತ ಮಂತೊಂದುಲ್ಲೆ. ಮಾನದಿಗಿದ ಬಿನ್ನೆರಡ ಒಂಜಿ ಬಿನ್ನಯ ಒಂಜಿ ನಿಮಿಷ ಮಾತಿರ್ಲ ಚಾವಡಿಡು ಉಂತೋಡು ಪನ್ಪನಂಚಿನ ಕೋರಿಕೆ ಉಂಡು. ಮಾನದಿಗಿದ ಬಿನ್ನೆರಡ ತುಳುವೆರೆ ಕಲತ ಪದುಕೆರು ಒಂಜಿ ಬಿನ್ನಾಪ್ ಮಂತೊಂದುಲೇರು ಒಂಜಿ ನಿಮಿಷ ಚಾವಡಿಡು ಉಂತೊಡು ಒಂಜಿ ಮಲ್ಲ ಮಟ್ಟದ ಕಜ್ಜುಗು ನಮ್ಮ ಮಾತಿರ್ಲ ಮುಲು ಸಾಕ್ಷಿ ಆಯವರೆಗುಲ್ಲ. ತುಳುವೆರೆ ಕಲ ಪನ್ಪಿನಂಚಿನ ಬರವುಗಾರರಿಗೆ ನೆಲೆ ಉಂಡು ಮಂತದು ರಡ್ಡನೇ ವರ್ಷದ ವರ್ಷೋಚ್ಚಯದ ಈ ಪೊರ್ಲ ಕಂಟರು ತುಳುವೆರು ಮಾತಿರ ನಮ್ಮ ಒಂಜಿ ಕುಬಲಡಿಟ್ಟು ಸೇರೋಡಾಂಡ ಐಕ್ ಕಲತ ಗುರುಕಾರ್ದಿ ಮಂತಿನಂಚಿನ ಬೇಲೆ ಅವ್ವೇತೋ ರಾತ್ರಿ ಪಗೇಲ್ದ ಏದ ಬೇದದ ಅಂತೆ ಪುಣೆಪು ಪುಣೆನಂಚಿನ ಗೀತಾ ಲಕ್ಷ್ಮೀಶ್ ಮೇರ್ನ ಕಂಡನಿ ಲಕ್ಷ್ಮೀಶ್ಲ ಚಾವಡಿಗೆ ಬರುಡು ಅಂಚನೆ ಮಗೆ ಧೀಮಹಿಲ ಒಟ್ಟು ಸೇರುಡು ಅಕ್ಲನ ಸಾಕಾರ ಇಜ್ಜಿಂಡ ಒವ್ವೆ ಒಂಜಿ ಪೊಣ್ಣಗು ಈತ ದುಂಬತ್ತ ಬರಿಯರೆ ಸಾಧ್ಯನೇ ಇಜ್ಜಿ ದೋರಾಯನಂಚಿನ ಕೈತಾಟಿ ಅದನ್ನ ಪತಿ ಬೊಕ್ಕ ಅದನ್ನ ಬಾಲೆಗ್ ಬರುಡು. ಒವ್ವೇ ರೀತಿದ ಪ್ರಶಸ್ತಿ ಪುರಸ್ಕಾರಗ ಮನಮಂತಿನಾರತ್ ತುಳುವೇರೆ ಕಲತ ಪದುಕೆರು ಒಟ್ಟು ಸೇರಿದು ಇಂಚಿತ್ತಿ ಮಾನಾದಿಗೆ ಮನ್ಪೊಡು ಪನ್ಪಿನಂಚಿನ ಉಮೇದು ದೀವೊಂದಿರು ಅಂಚಾದ ಮಲ್ಲ ಮಟ್ಟದ ಸೇವೆಗೆ ಕಿನ್ಯ ಮಟ್ಟದ ಮಾನಾದಿಗೆ ಒಂದು ತುಳುವೇರೆ ಕಲ ನಲ್ಲಾತ್ ಬೊಲ್ಕಿರಿ ದಿಂಜೋಡು ಬರವುಗಾರರು ನನ್ನಾತ್ ಬೊಲ್ಪುಗು ಬರೋಡು ತುಳು ಭಾಷೆ ಒರಿಯೋಡು ಬುಳೆಯೋಡು ಪನ್ಪಿನಲ್ಪ ತುಳುವಪ್ಪೆರೆನ ಮೋಕ್ಯದ ಮಗಲಾದ ಅಪ್ಪೆ ಜಕ್ಕಿಲದ ಒಪ್ಪಗ ಬೋಡಾದ ತನ್ನ ಪೊರ್ತು ನಿದ್ರೆ ಒಂದೇನು ಮಾತ ಮದತ್ತದು ಬೆನ್ಪುನಂಚಿನ ಒಂಜಿ ಜೀವ ಇಂಚಿತ್ತಿ ತುಳುವ ಜೋಕುಲಿತ್ತಂಡ ತುಳು ರಾಜ್ಯ ತುಳು ಭಾಷೆಗೆ ಒಂಜಿ ಎಡ್ಡೆ ಸ್ಥಾನ ತಿಕ್ಕುನಲ್ಪ ಒವ್ವೇ ಒಂಜಿ ಕುಂದೆಲು ಬರಂದು ಪನ್ಪಿನಂಚಿನ ನೆಲಿಟ್ಟು ಅರೆಗ್ ಈ ಮಾನದಿಗೇನು ತುಳುವೆರೆ ಕಲತ ಪದುಕೆರೆಂಕ್ಲು ಮಾತಿರ್ಲ ಸಂದಾಯ ಮಂತೊಂದುಲ್ಲ. ಇರೆಗ್ ನನಲಾತ್ ತುಳುವ ನೆಲಟ್ಟು ಬೆನ್ನಿ ಬೆನ್ಪುನಂಚಿನ ಯೋಗ ಭಾಗ್ಯ ಶಕ್ತಿನ ತುಳುವ ನಾಡದ ಮಾತ ದೈವ ದೇಬೇರು ಒದಗಾದು ಕೊರಡು. ಇನಿ ಆಜಿ ಮಸ್ತಿರಲು ಬುಡುಗಡೆ ಆಪುನೆತ ಒರುಟು ಬಾನದಾರೆ ಪನ್ಪಿನಂಚಿನ ತುಳು ಕಬಿಕೂಟ ಈತ ಜನನ ಮೂಲು ಸೇರ್ಪಾವುನಲ್ಪ ತನ್ನ ಚಾತುರ್ಪು ಒಂತಿ ಪೊಣ್ಣು ಮಗಲು ಈ ರೀತಿದ ಒಂಜಿ ಸಾಧನೆ ಮನ್ಪೊಡಾಂಡ ಅವೆಕ್ ಆತೆ ಸಾಮರ್ಥ್ಯಲು ಬೋಡುಗೆ. ಇನಿ ತುಳುವೇರೆ ಕಲ ಊರೊರ್ಮೆ ನಾಡೋರ್ಮೆ ಪರದೇಶುಡ್ಲ ತನ್ನ ಪುದರ್ಪುಗಾರ್ತದ ಅಚ್ಚಿನ ಮಿತ್ತರ ಏರಾದನ್ನು ಪಣ್ಣಡ ಆಯ್ತ ಪಿರವುದ ಶಕ್ತಿ. ಈ ಶಕ್ತಿಗೆ ಭಕ್ತಿಡ ನಾಮ ಮಾತೆಲ್ಲ ಪುಡ್ಯನೋಡು ಎರೆಗ್ ಮಾನದಿಗೆ ಮನ್ಪೊಡಾಯಿನವು ನಮ್ಮನ ಕರ್ತವ್ಯ. ತುಳುವೆರ ಕಲಾ ರಡ್ಡನೇ ವರ್ಷೋಚ್ಚಯ ಮಾನಾದಿಗೆದ ಓಲೆ ತೇದಿ ಜೂನ್ 1 2025 ಐತಾರ ಬೇಸೊಡು 15ನೇ ದಿನ. ಈ ಪೊರ್ಲ ಪಲಿಕೆದ ಅಮೃತ ಗಳಿಗೆಡೆ ತುಳುವೆರ ಕಲತ ಗುರ್ಕಾರ್ದಿ ಗೀತಾ ಲಕ್ಷ್ಮೀ ಮೇರೆಗೆ ಮೂಕು ಬುಡುಗಡೆ ಭಾಗ್ಯ ಪಡಗೊಂದಿನ ಎಂಕಲು ಐವೇರು ಸೊಲ್ಮ ಸಂದಾಯ್ತ ಮಲ್ತೊಂದು ಮಾನವನು ಕಲತ್ತ ಗುರ್ಕಾರ್ದಿಗು ಮಾನಾದಿಗೆ. ಅಕ್ಕ ತುಳು ಭಾಷೆದ ಒರಿಪು ಗೆಲಿಪುಗು ಪೊರ್ಮುನಕ್ಲೆ ನಡುಟ್ಟು ಪೂಬಾರಕ ಇಲುದಂಚ. ಅಕ್ಕ ತುಳು ಲಿಪಿನ ಕಲ್ಪಾವನ ಕಲ್ಪಾದಿಲೆ ನಡುಟ್ಟು ಮೆನ್ಕು ಪುಣ್ಣಮೆದಂಚ. ಅಕ್ಕ ಕಚ್ಚೆ ಗೆಜ್ಜೆ ತುತ್ತೈತೊಡು ರಂಗತಲತ ಸಿಂಗಾರ ಪಿಂಗಾರದಂಚ. ಅಕ್ಕ ಗೇನ ದೇನ ತಾಲೆಮದ್ದೊಲಿ ಕೂಟೋಡು ಕಂಚಿ ಕಂಠದ ಮಿಂಚಿದಂಚ. ಅಕ್ಕ ಈರು ಭಾರತಪ್ಪೆನ ಪೆರ್ಮೆದ ಭರತನಾಟ್ಯಡು ಸಾರ ಕಣ್ಣ ನವಿಲದಂಚ. ಇಂಚೋ ನನ್ನಲಾತು ಪುಗಾರ್ತದ ಮೇಲ್ಮೇಡು ಮೆರೆಪುನಾರಿ ಈರು ಶ್ರೀಮತಿ ಗೀತಾ ಲಕ್ಷ್ಮೀ ಶೆಟ್ಟಿ. ಅಕ್ಕ ಶ್ರೀ ಶಿವರಾಮ ಕಾರಂತ ಸಾಧಕ ಸ್ತ್ರೀ ಪುರಸ್ಕಾರ, ಮ್ಯಾಕ್ಸ್ ಲೈಫ್ ಸೇವಾರತ್ನ ಪ್ರಶಸ್ತಿ ಪುರಸ್ಕಾರ ಇಂಚಿತ್ತಿ ಮಾಣಾದಿಗೆಲನ ಮಣೆಟ್ಟು ಕುಲ್ದಿನಾರು ಎಂಕ್ಲನ ಮೋಕೆದ ಅಕ್ಕ ಈರು. ಅಂದಗೀತಕ್ಕ ಆಶಾಜ್ಯೋತಿ ದಿವ್ಯಾಂಗರು ಬೊಕ್ಕ ಅಕ್ಲೆನ ಪೆದ್ದೆ ಅಡಿಕ್ಲೇನ ವೇದಿಕೆದ ಗುರ್ಕಾರ್ದಿ. ಅಖಿಲ ಭಾರತೀಯ ಸಾಹಿತ್ಯ ಪರಿಷತ್ ದಕ್ಷಿಣ ಕನ್ನಡದ ಮೋಕೆದ ಪದುಕೆದಿ ಸಂಸ್ಕಾರ ಭಾರತಿ ಸಂಸ್ಥೆದ ಪೆರ್ಮದ ಗೇನ ಸಾದಿ ಜೈ ತುಳುನಾಡು ಸಂಘಟನೆ ಯಕ್ಷಸ್ನೇಹ ಕೂಟೋಡು ಜತ್ತು ಪೊರಂಬಿದಿನ ಬಿಗಿತೈತಿ. ಅಕ್ಕ ಈರೆಗು ಈರೇ ಸಾಟಿ. 23 ಆಗಸ್ಟ್ 1983 ದಿನತ್ತಾನಿ ಪೊಪ್ಪ ಅಮ್ಮನ ಜಕ್ಕೆಲು ದಿಂಜಾಯಿನ ಈರು ಇತ್ತೆ ತುಳುವಪ್ಪೆ ಮಟ್ಟೆಳ್ಳು ಬರವು ಭಂಡಾರ ಎರ್ಕಾವನ ಕಜ್ಜೊಗು ಜೈದರು. ತುಳುವೆರ ಕಲ ತುಳುವೆರ ಕಲಕೂಟ ಮಲ್ತದು ಪೆರ್ಮೆ ಗೆಲ್ಮೆ ಕನೇರೆ ಪುಣೆಯೊಂದುಲ್ಲರು. ಬದುಕು ಭಾಗ್ಯದ ಬೊಲ್ಪಾಯಿನ ಯಜಮಾನಿರು ಸಿರಿ ಲಕ್ಷ್ಮೀ ಶೆಟ್ರಿ ಮೋಕೆದ ಕುರ್ಲೆ ಬಾಲೆ ಧೀಮಹಿ ಒಟ್ಟುಡು ಸಂತೋಷುಡು ಬದುಕು ಸಂತೋಷದ ಬದುಕು ಈರೆನವು. ಈ ಸಂತೋಷ ಸಂಭ್ರಮ 100 ವರ್ಷ ಒರಿದು ಬರಡಂದು ಈರೆ ಕೊಡಿಯೇರಾದಿನ ಈ ತುಳುವೆರೆ ಕಲಾ ಸದಾ ಗೆಲ್ಮೆನದ ಪಜ್ಜೋಡು ನಡಪುಲೆಕ ಈರು ಎಂಕುಲು ನಮ್ಮಿಂಚಿ ದೈವದೇವಿರು ಏಪಲ ಎಡ್ಡೆ ಮದಿಪುದ ಆಶೀರ್ವಾದ ಕೊರಡಂದು ಇರ್ಕೈ ಓಡಿದು ಪುಡ್ಯೊಂದುಲ್ಲ. ಶ್ರೀ ಉಮೇಶ್ ಸಿರಿಯ, ಶ್ರೀ ವಿಶ್ವನಾಥ ಕುಲಾಲ್ ಮಿತ್ತೂರು, ಶ್ರೀ ಅಶೋಕಯ್ಯನ್ ಕಡೇಶಿವಾಲಯ, ಶ್ರೀ ಪದ್ಮನಾಭ ಪೂಜಾರಿ ನೇರಂಬೋಳು, ಶ್ರೀ ರಕ್ಷಿತ್ ಬಿ ಕರ್ಕೇರ ಮಾತೆರಗ್ಲ ಈ ಪೊರ್ತುಡು ನಾನು ಮಾನಾದಿಗದ ಒಲಿನ ಓದಿಯೆ. ತುಳುವೆರೆ ಕಲತ ವರ್ಷೋಚ್ಚಯದ ಈ ಪೊರ್ಲ ಪೊರ್ತುಡು ಕಲತ ಮಸ್ತಿರೆಲ್ ಬುಡುಗಡೆ ಆಪುನಂಚಿನ ಏಳ್ಯುಡು ಐವಿರು ಬರವುಗಾರರೆಲ್ಲ ಸೇರೊಂದು ಕಲತ ಗುರ್ಕಾರ್ದಿಗು ಮಲ್ಲ ಮಟ್ಟದ ತಮ್ಮನ ಬಲ್ಮನನ ಸಂದಾಯ ಮಂತದಿರು. ಅಕ್ಲೆಗ್ ಸೊಲ್ಮೆಲ್ನ ಸಂದಾಯ್ತ ಮಂತೊಂದು ಮಾನಾದಿಗಿನ ಪಡೆಯೊಂದಂಚಿನ ಕಲತ ಗುರುಕಾರ್ದಿಗ್ಲ ಸೊಲ್ಮನೆ ಸಂದಾಯ ಮಂತೊಂದು ಕುಡವರ ನನವರ ಉದೀಪನ ಲೇಸಿಗೆ ಬತ್ತು ಸೇರಿನಂಚಿನ ಮಾತ ಬಿನ್ನೆರೆಗ್ಲ ಇರ್ಕೈ ಗೋಡಿಯ ಒಂದು ಸೊಲ್ಮೆಲಿನ ಸಂದಾಯ್ತ ಮಂತೊಂದುಲೆ. ನನ್ನ ದುಂಬುಗು ಲೇಸ್ದ ಚಾವಡಿಡ್ ಕಲತ ಮಸ್ತಿರೆ ಬುಡುಗಡೆ ಲೇಸ್ ನಡಪೆರುಂಡು. ಆ ಲೇಸಿಗೆ ಅನುಮಂತ ಕೊರೊಂದು ಕಲತ ಮಸ್ತಿರೆ ಬಿಡುಗಡೆ ಲೇಸಿಡ್ಲ ಮಾತ ಬಿನ್ನೆರು ಪಾಲು ಪಡೆದ ಆ ಲೇಸಿನ ಪೊರ್ಲು ಮಂತು ಕೊಡು ಪನ್ಪಿನಂಚಿನ ಬಿನ್ನಾಪು. ಹಲೋ. ಮಾತನಿಕಲ್ನ ಹಿರಿಯರ್ನ ಅನುವನಿಕೆ ಇದುವರೆಗೆ ಮುಟ್ಟ ಈ ಒಂಜಿ ತುಳುವೆಕಳತ ರಡ್ಡನೇ ವರ್ಷದ ವರ್ಷೋಚ್ಚಯದ ಈ ಒಂಜಿ ಲೇಸದ ಸುಧಾರಿಕೆಯನ್ನು ಮಲ್ತುಕೊರಂಚಿತ್ತಿನ ಶ್ರೀ ರೇಣುಕಾ ಕನ್ಯೂರ್ ಮೇರೆಗೆ ಲೇಸ್ತ ಪರವಾದ ಮೋಕಿದಿಂಜಿನ ಸುಲ್ಮೈನ್ ಸಂದಾಯತ ಮಲ್ತೊಂದುಲ್ಲೆ. ಈ ಒಂಜಿ ಬುಕ್ ಬಿಡುಗಡೆ ಲೇಸ್ಗೆ ನಮ್ಮಟ್ಟುಕು ಮಲ್ಲ ಬಿನ್ನಿರಾದ ನಮ್ಮಟ್ಟುಕು ಜೊತೆ ಅದುಪ್ಪನಕುಲು ಶ್ರೀ ಮುದ್ದುಮೋಡು ಬೆಳ್ಳೆ, ಅಂಚನೆ ಡಾಕ್ಟರ್ ಅರುಣ್ ಉಳ್ಳಾಲ್, ಕುವಿಕು ಕನ್ವತೀರ್ಥ, ಕುಶಾಲಕ್ಷಿ ವಿ ಕುಲಾಲ್ ಕನ್ವತೀರ್ಥ, ಅಂಚನೆ ಸತೀಶ್ ಶೆಟ್ಟಿ ವಡ್ಡಂಬೆಟ್ಟು. ನಾಲು ಜನ ಮಲ್ಲ ಬಿನ್ನಿರಕ್ಲೇನೆ ಮಿತ್ತ ಚಾವಡಿಗೆ ಮೋಕೇಡು ಅರ್ಥ ಬಿಡ್ತಿಡು ಉಡಲು ತಿಂಚಿದು ಮೋಕೇಡು ಎತ್ಕೊಂಡೊಂದುಲ್ಲೆ. ಮುದ್ದು ಮೂಡುಬೆಳ್ಳೆ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಬ್ರಹ್ಮಶ್ರೀ ನಾರಾಯಣ ಗುರುಪೀಠದ ನಾರಾಯಣ ಗುರುಪೀಠದ ಪ್ರಮುಖರಾದತ್ತೊಂದು ಅಂಜನೆ ಒಂಜಿ ಬುಕ್ಕುಗಳ ಮುನ್ನುಡಿ ಬರೆತಿನಾರು. ಅವೆತ್ತ ಒಟ್ಟುಗು ಡಾಕ್ಟರ್ ಅರುಣ್ ಉಳ್ಳಾಳ್ ಈ ಮಣ್ಣದ ಪೆರ್ಮೆದ ತುಳು ವಾಗ್ಮಿಲು ಅಂಜನೆ ಪ್ರಾಧ್ಯಾಪಕರು ಒಂಜಿ ಬುಕ್ಕುಗು ಬೆನ್ನುಡಿಲ ಬರೆತಿನಾರು. ಅಂಜನೆ ಕುಶಾಲಾಕ್ಷಿ ವಿ ಕುಲಾಲ್ ಕನ್ವತೀರ್ಥ ಮೆರಣ ಒಂಜಿ ಕಾದಂಬರಿಗೆ ಪನಿಯಾಡಿ ಪ್ರಶಸ್ತಿಲ ಗೆಂದದು ತುಳುನಾಡದ ಪುಗರ್ತದ ಕವಿ ಆತಿನಂಚಿತ್ತಿನಾರು. ಇನ್ನಿತ್ತ ಒಂಜಿ ಮಾಸ್ತರಿಗೆ ಮುನ್ನುಡಿಲ ಮೇರ್ ಬರೆತೇರು. ಅಂಜನೆ ನಮ್ಮೊಟ್ಟಿಗೂ ಪುಗರ್ತದ ಕವಿಕಲಾದ ಪುರಂಚಿತನ ಶ್ರೀ ಸತೀಶ್ ಶೆಟ್ಟಿ ವಡ್ಡ ಮೆಟ್ಟುಲ್ಲೇರು. ನಾಲು ಜನನ ಅರ್ಥ ಬಿಡ್ತೀನಿ ನಾನು ಉಡಲದಿಂಜಿಡು ಮೋಕೆಡೆತ್ಕೊನೊಲ್ಲೆ ದಯಮಾಲ್ತದ ಈ ಒಂಜಿ ಲೇಸನ ಐನಾತ್ ಬೇಗ ನಡಪಾದ ಕೊರೆ ನಿಕಲ ಮಾತೇನಲ ಸಹಕಾರ ಬೋಡು. ಬುಕ್ ಬಿಡುಗಡೆ ಲೇಸುಗು ಈ ಒಂಜಿ ಲೇಸುಗು ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟುಗು ಶ್ರೀ ಮುದ್ದು ಮೂಡು ಬೆಳ್ಳೆ, ಡಾಕ್ಟರ್ ಅರುಣ್ ಉಳ್ಳಾಲ್, ಅಂಜನೆ ಕುಶಾಲಕ್ಷಿ ವಿ ಕುಲಾಲ್ ಕನ್ವತೀರ್ಥ, ಸತೀಶ್ ಶೆಟ್ಟಿ ವಡ್ಡಂಬೆಟ್ಟು, ಅಂಜನೆ ತುಳುವೆರ ಕಲತ ಗುರುಕಾಡ್ದಲಾದ ಪುರಂಚಿತನ ಶ್ರೀ ಗೀತಾ ಲಕ್ಷ್ಮೀಶ್ ಮೇರ್ಲ ಈ ಒಂಜಿ ಪೊರ್ತುಡು ಅಕ್ಕನೊಟ್ಟು ಜೊತೆ ಓಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ. ನಾಲು ಜನ ಮಲ್ಲ ಬಿನ್ನೆ ನಕ್ಲೆಗ್ಲ ತುಳುವೆರ ಕಲತ ಗುರುಕಾಡದಲ್ಲ ಪುರಂಚಿತನ ಶ್ರೀಮತಿ ಗೀತಾ ಲಕ್ಷ್ಮೀಶ್ ಮೇರೆ ಬೆಪ್ಪುದ ಶಾಲನು ಪಾಡ್ದು ಈ ಒಂಜಿ ಲೇಸುಗು ಮೋಕಿಡಿ ಎತ್ಕೊಂಡು ಬಂದರಡ ವಿನಂತಿ ಮಲ್ತೋನೆ. ಸುರುಕಾದ ಉಮೇಶ್ ಶಿರಿಯ ಮೇರ್ನ ಕಲಾಕುಂಚೋಡು ಮೂರ್ದು ಬತ್ತಿನ ಮಲ್ಲಿಗೆದ ಜಲ್ಲಿ ಈ ಒಂಜಿ ಬುಕ್ ಬಿಡುಗಡೆ ನಡಪೆರಂಡು. ಈ ಒಂಜಿ ಬೂಕು ಬುಡುಗಡೆ ಮಲ್ಪೆರಪ್ಪನಾರು ಕುವಿಕು ಕನ್ವತೀರ್ಥ, ಅಂಚನೆ ಎಡ್ಡೆಪ್ಪದ ಮದಿಪನ ಕೊರ್ರೆಪ್ಪನಾರು ಶ್ರೀ ಸತೀಶ್ ಶೆಟ್ಟಿ ವಡ್ಡಂಬೆಟ್ಟು, ಮತ್ತರ್ಮೆದ ಜಿಡಿಡು ಒಲಗರ ತುಂಚಿತ್ತಿನ ಮಾತ ಮೆಲ್ಲ ಬಿನ್ಲೆರೆಣ್ಣ ತುಳುವೆರೆ ಕಲತ ಗುರುಕಾಡ್ದಿ ಶ್ರೀಮತಿ ಗೀತಾ ಲಕ್ಷ್ಮೀಶ್ ಮೇರೆ ಬೆಪ್ಪುದ ಶಾಲನ್ ಪಾಡ್ದು ಈ ಒಂಜಿ ಲೇಸ್ಕ್ ಮೋಕೆಡೆ ಎತ್ಕೊಂಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ. ಸುರುಕಾದ ಮಲ್ಲಿಗೆದ ಜಲ್ಲಿ ಉಮೇಶ್ ಸಿರಿಯ ಈ ಮಣ್ಣದ ಪುಗರ್ತದ ಕವಿಕಲಾದ ಪನಂಚಿತ್ತಿನ ಶ್ರೀ ಉಮೇಶ್ ಸಿರಿಯ ಮೇರಿನ ಕಲಾಕುಂಚೋಡು ಮೂರ್ದು ಬೈದಂಚಿತ್ತಿನ ಮಲ್ಲಿಗೆದ ಜಲ್ಲಿ ಈ ಬುಕ್ಕದ ಬಿಡುಗಡೆ ನಡಪೆರಂಡು. ಸುರ್ಕಾದ ಬಿಡುಗಡೆ ಎರಪನಂಚಿತ್ತಿನ ಬುಕ್ಕು ಮಲ್ಲಿಗೆದ ಜಲ್ಲಿ. ಮಲ್ಲಿಗೆದ ಜಲ್ಲಿ ಆಯ್ತಾ ಬುಕ್ ಬಿಡುಗಡೆಗೆ ಸಂಬಂಧಪಟ್ಟ ಚಿತ್ತಿನ ಸಂಘಟಕರು ದಯಮಾಲ್ತ ಸಹಕಾರಣ ಕೊರಡು. ಮಿತ್ತ ಚಾವಡಿಗೆ ಮಲ್ಲಿಗೆದ ಜಲ್ಲಿ ಬುಕ್ ಬರೋಡು ದಯಮಾಲ್ತದೆ ಆಯ್ನತ್ತು ಬೇಗ ಸಹಕಾರ ಕೊರಡು. ಉಮೇಶ್ ಹಿರಿಯ ಮೇರ್ನ ಕಲಾಕುಂಚೋಡು ಮೂರ್ದು ವೈದ್ಯಂಚಿತ್ತಿನ ಮಲ್ಲಿಗೆದ ಜಲ್ಲಿ ಈ ಒಂಜಿ ಬೂಕುನ್ ಬಿಡುಗಡೆ ಮಲ್ಪೆರಪ್ಪನಾರು ಕುಶಾಲಾಕ್ಷಿ ವಿ ಕುಲಾಲ್ ಕನ್ವತೀರ್ಥ ಅಂಚನೆ ಅರ್ನೊಟ್ಟುಗು ಮತ್ತರ್ಮಿಡ್ ಓಲಗಲದ ಪುನಚಿತ್ತಿನ ಮಾತ ಮಲ್ಲ ಬಿನ್ನೀರಿನ ಕುಲ್ ಜೊತೆಯಾದ ಈ ಒಂಜಿ ಬೂಕುನ್ ಬಿಡುಗಡೆ ಮನ್ಪಡು. ಈ ಮನ್ನದ ಒಂಜಾತ ಪರಪೋಕುದ ಗೇನುಲೇನು ತನ್ನ ಕವಿತೆ ಹಿಡಿದಿಂಜಾದು ಒಂಜಾತ ಆಸೆ ಪ್ರವೃತ್ತಿ ದೊಟ್ಟುಗು ಈ ಮನ್ನದ ಕಮ್ಮಿನೋಡು ಸದಾ ನಿತ್ಯ ಅರ್ನ ಉಡಲಿಡು ದಿವಂದು ಒಂಜಿ ಮಲ್ಲ ಪುಗರ್ತದ ಬರವಗಾರದ ಅದು ಪನಂಚಿತ್ತಿನ ಉಮೇಶ್ ಹಿರಿಯ ಮೇರ್ನ ಮಲ್ಲಿಗೆದ ಜಲ್ಲಿ ಪನ್ಪಿಂಚಿತ್ತಿನ ಈ ಒಂಜಿ ಪೊರ್ಲಕಂಠದ ಬೂಕು ನಿತ್ಯ ನಮ್ಮ ಬಿಡುಗಡೆ ಮಾತೊಂದುಲ್ಲ. ಪಣಿಯಾಡಿ ಪ್ರಶಸ್ತಿನೇ ಗೆಂದಿನಂಚಿತ್ತಿನ ಕುಶಾಲಕ್ಷಿ ವಿ ಕುಲಾಲ್ ಕಣ್ವತೀರ್ಥ ಈ ಒಂಜಿ ಮಣ್ಣದ ಪೆರ್ಮೆದ ಬರವಗಾರದ ಅದು ಪನಂಚಿತ್ತಿನಾರು ಆರು ಬಿಡುಗಡೆ ಮಾತೊಂದುಲ್ಲೇರು. ಮಲ್ಲಿಗೆದ ಜಲ್ಲಿ ಪನ್ಪಿಂಚಿತ್ತಿನ ಪೊರ್ಲಕಂಠದ ಬೂಕುನು ಗುಡುಗಡೆ ಮಲ್ತಿನ ಅಂಚಿತ್ತಿನ ಕುಶಾಲಾಕ್ಷಿ ವಿ ಕಮಲತೀರ್ಥ ಮೇರೆ ಬೂಕು ಬಿಡುಗಡೆ ಮಲ್ತಿನ ಚಿತ್ತಿನ ಬಗೆಟ್ ಈ ಒಂಜಿ ಬೂಕುದ ಬಗೆಟ್ ರಡ್ಡು ಪಾತ್ರ ಪಾತ್ರೆಡು ಬಂದರೆ ಪಾತ್ರ ಕಟ್ಟಿಗೆ ಮೋಕೆಡೆ ಎತ್ಕೊಂಡು ಭಿನ್ನ ಏನು ಮಲ್ತೊಂದುಲ್ಲ. ಹಲೋ ಚೆಕ್ ಹಲೋ ಕಲಾ ಸ್ನೇಹಿಗಳಾಯ ಭಕ್ತಜನಗಳೇ, ಸುರುಕಾದು ತುಳುನಾಡದ ಪುಣ್ಯದ ಮಣ್ಣಿಗೆ ಪುಣ್ಯಪಾಡೊಂದು ಈ ಮಣ್ಣದ ಅಪ್ಪೆ ಗಾಯತ್ರಿ ದೇವಿಗೆ ಅಡ್ಡಬೂರೊಂದು ಗುರುಕುಲೇನ ಪಾದ ಪತ್ತೊಂದು ಮೂಲು ಮಿತ್ತರ್ಮೆಡಿತ್ತಿನ ಮಾತೆರೆಗ್ಲ ಉಡಲ್ ದಿಂಜಿನ ಎಡ್ಡೆಪ್ಪುಲೇನು ಪಣ್ಣೊಂದು ಮೂಲು ಸೇರಿದಿತ್ತಿನ ಮಾತೆರೆಗ್ಲ ಎನ್ನ ಮೋಕೆನ್ ಪಟ್ಟೊಂದು. ಇನಿ ಯಾನ್ ಈ ಬುಕ್ಕುನು ಬಿಡುಗಡೆ ಅನ್ಪೆರೆ ಎನ್ನನ್ ಲೇದೇರು ಯಾನಾಡು ಉಮೇಶನ್ನೇ ಮುನ್ನುಡಿ ಬರೆಯರ್ಲ ಪಂಡೇರು ಎಂಕ್ ನೇರ್ದು ಮಲ್ಲ ಸೌಭಾಗ್ಯ ಇಜ್ಜಿ ದಯಪಂಡ ಯಾನ್ ಎಲ್ಲೋ ಒಂಜಿ ಬರೋದಲ್ ಒಂಜಿ ಬರೋದಕ್ಲೇಡು ಕುಡೊಂಜಿ ಬರೋಗು ಮುನ್ನುಡಿ ಬರೆಪವನಿಂದ ಪಂಡ ಒಂದು ನಮ್ಮನೊಂಜಿ ಮಿತ್ತು ಎತ್ತರಗ ಕುಲ್ಲ ಇಲ್ಲಕ ಎತ್ತರಗ ಏರ ಇಲ್ಲಕ ಮಲ್ಲ ಮಾನದಿಗೆ ಕೊರ್ಲೆಕ ಈ ಬುಕ್ಕುದ ಪುದರ್ ಎಂಚಿ ನಂದಲ ಎಂಕು ಗೊತ್ತಿಜ್ಜಾಂಡು ಈ ಬುಕ್ಕುದ ಉಮೇಶನ್ನೇ ಪಂಡದ ರಡ್ಡು ದಿನಟ್ಟು ಎಂಕ್ ಕೊರೋಡು ಅಂಡೇರು ನೆತ್ತ ಪಿ ಡಿ ಎಫ್ ಗಡಪೊಡ್ದು ರಡ್ಡು ದಿನಟ್ಟು ಒಂಜಿ ಮುನ್ನುಡಿ ಬರೆಯರೆ ಆಪುಂಡ ಖಂಡಿತ ಅದು ಏರೆಗ್ಲ ಬಂಗದ ಬೇಲೆನೆ ಒಂಜಿ ಈತ್ ಒಂಜಾತ್ ಕವಿತೆಲು ಇತ್ತಿನ ಈ ಬುಕ್ಕುಗು ಮುನ್ನುಡಿ ರಡ್ಡು ದಿನಟ್ಟು ಬರೆಪುನಿ ಅಂಡ ಎಂಚ ಆಂಡ ಉಮೇಶಣ್ಣನ ಕವಿತೆಲೇನು ಸದಾನ ರಡ್ಡು ಸಾರತ್ತ ಮೂಜಿ ನಾಲೇರು ದಿಂಚಿ ಯಾನು ಓದೊಂದುಲ್ಲೆ ಆರು ಏತು ಬರೆಯರಾಯಿನ ಮಾತ ಯಾನು ಓದೊಂದುಲ್ಲೆ ಆರು ಬರೆಯಿನ ಕವಿತೆಲು ಎಂಚ ಉಂಡು ಪಂಡದು ಯಾನು ಪನೋಡೊಂದು ಜಾತ ಮಾತೆರ್ಲ ಹೆಚ್ಚಿನಕುಲು ಓದುದು ತೆರಿನಕುಲೆ ಉಪ್ಪುನು ಬಾರಿ ಪೊರ್ಲುದ ಬರವಾರ್ನ ಐಕ್ ಮಲ್ಲಿಗೆದ ಜಲ್ಲಿ ಬಂಡದು ಪುದರ್ದಿ ತೆರವಂಡದ ಎಂಕಿತ್ತೆ ತೂದಾನಗನೆ ಗೊತ್ತು. ಅಂಚಿನ ಬಾರಿ ಪೊರ್ಲುಡು ಮಲ್ಲಿಗೆದ ಜಲ್ಲಿ ಒಂಜಿ ಮದಿಮಲೆನ ಎಂಚ ಐತ ಸಿಂಗಾರ ಮನ್ಪುಂಡ ಅಂಚನೆ ಪೊರ್ಲು ಸಿಂಗಾರಿದಿನ ಈ ಕವಿತೆದ ಒಂಜಿ ಮಸ್ತಿರೆ. ನೇನು ನೆಟ್ಟು ಒಂಜಾತ್ ರಾಗ ಪಾಡ್ದು ಪನ್ಪುನಂಚಿನ ಪದಕುಲ್ಲ ಉಂಡು. ತುಳುನಾಡು ರೂಪುನ ನಮ್ಮ ತುಳುವೆರಿಂದು ತಿಗಲೆ ಬಟ್ಟುದು ಪನ್ಪ ಈ ತುಳುನಾಡ್ದ ಮಣ್ಣದ ಶಕ್ತಿಯ ಅಂಚಿನ ಪರಿಪುನ ನೀರದ ಒಯ್ಲು ಒಂಜಿ ಮೇಟೆ ಸೆರಲಕ್ಕುನ ಕಡಲು ಒಂಜಿ ಪುಡೆಟು ಬೀಜುನ ಸಂಪುದ ಗಾಳಿಗೆ ತರೆ ಆಡವನ ಕದೊಲಿ ಗೆಂದಲಿ ಕೈಲು ಕಂಡಡು ಬಂಗಾರದ ರಂಗಡು ಮೆನ್ಕುನಂಚಿನ ಕಯಮೆ ಜಯೆ ಕುರಲು ಬಾನದೆತ್ತರ ಅನಿಕಟ್ಟಿನ ತಾರಿ ಮೀನಡು ಬಿಗೀತ ಏರಿ ದೈವದ ಕೊಡಿ ಅಡಿಟ್ಟು ಪಾರಿ ತಾರೆದ ಇಂದುದ ಕಲಿತ ತೂರಿ ಏರುನ ಕೊಡಿ ಜಾಪುನ ಮರ ನಿರ್ಸಾನಿಗೆ ರಟ್ಟುನ ಕೆಸರದ ಬಿರ್ದು ಬಾಲು ಕಟ್ಟದು ಕಾದುನ ರಂಗದ ಪೊಲ್ಸು ಇಂಚ ಪನೀರ ಪೊಂಡ ತುಳುಟು ಮಸ್ತು ಉಂಡು ಒಂಜ ರಡ್ಡ ಅಂಚಿತ್ತಿನ ಪೊರ್ಲುದ ಪದಕುಲೇನು ಕೋಪೆದಿಂಜಾದಿನವು ಈ ಮಲ್ಲಿಗೆದ ಜಲ್ಲಿ. ಎಂಚ ಮಲ್ಲಿಗೆನು ಕಟ್ಟೆರೆ ಬಾರೆದ ಬಲ್ಲನು ಗಲಸುವೇರ ಅಂಚೆನೆ ಒಂಜೊಂಜಿ ಪದಕುಲೇನು ಪೊರ್ಲುಡು ಕಟ್ಟದು ಕಬಿತದ ರೂಪ ಕನೈದೇರು ಉಮೇಶನ್ನೆ. ಒರುಪಗರ್ನ ಕಾಲದ ಒಯ್ಲು ಒಂಜಿ ಮೇಟಾಂಡ ಎಂಚ ಖರ್ಚು ಮನ್ಪಡು ತೆರೆಯಂದಿನಾತ್ ಪಣವು ಸಂಗ್ರಹ ಮನ್ಪನ ಪಣವು ಇತ್ತಿನ ಈ ಕಾಲ ಇತ್ತೆ. ಸೋಕುದೇಕಿಗೆ ಸೋತಿನ ಜನ ಊರು ಬಿಡ್ದು ಪೇಂಟೆಗೆ ಪೋಂದುಲ್ಲೇರು. ಬೆನ್ನಿ ಬದುಕು ಅಪ್ಪೆ ಭಾಷೆ ಮರತೊಂದುಪ್ಪುನ ಈ ಪೊರ್ತುಡು ತುಳು ಭಾಷೆಗಾದು ತುಳು ಭಾಷೆದ ಲಿಪಿ ಒರಿಯೋಡು ತುಳು ಭಾಷೆದ ಆಚಾರ ವಿಚಾರಲು ಒರಿಯೋಡು ಐಕೊಂಜಿ ಮಾನಾದಿಗೆ ತಿಕ್ಕೋಡು ಪಂಡದು ಬೇತೆ ಬೇತೆ ನಮ್ಮನೆದ ಪೊರಂಬಾಟ ಒಂದು ಇತ್ತಂಡ ಆಯ್ತ ಒಟ್ಟಿಗೆ ಈ ಸಾಹಿತ್ಯನ the ಒಂಜಿ ತುಳು ಸಾಹಿತ್ಯನ ಬುಲೆಪಾಡು ತುಳುಟು ಒಂಜಾತು ಸಾಹಿತ್ಯಲು ಸೃಷ್ಟಿ ಆವಡು ಆ ಸಾಹಿತ್ಯಲು ಕೆಬಿಗೆ ಇಕ್ ಎತ್ತೋಡು ಪಂಡದ ಐಕೊಂಜಾತು ರಾಗ ಸಂಯೋಜನೆ ಮಂತು ಪದ ಪನ್ಪುನ ಇಂಚ ತುಳುತ ಒಂಜಿ ಪೊರಂಬಾಟ ಬೇತೆ ಬೇತೆ ದಿಕ್ಕಡು ಬೇತೆ ಬೇತೆ ನಮ್ಮನಾಡು ಆ ಒಂದುಂಡು. ಇಂಚಿನ ಸಂದರ್ಭಡು ಈ ದಾರೆಗೆದ ಕೂಟ ಪಂಡದ ಒಂಜಿ ಸುರುತ ಕವಿತಾ ಸಂಕಲನನು ನಮ್ಮ ಉಮೇಶಣ್ಣೆ ಬುಡುಗಡೆ ಮಂತೇರು. ಐದು ಬಕ್ಕೊಂದು ಅರ್ನ ರಡ್ಡನೆ ಬೊಕ್ಕ ಮೂಜನೆ ಕೃತಿಕಲು ಬಾರಿ ಒಂಜಿ ಪೊರ್ಲುದ ವಿಷಯಲು ನೆಟ್ಟು ಉಂಡು. ಎಂಚ ಉಂಡು ಒಂದು ಪಂಡ ನಿದ್ರೆನು ಬುಡ್ದು ಲಕ್ಕಲೆ ತುಳು ತುಳುವೆರೆ ತುಳುವಪ್ಪೆನ ದಂಡಿಗೆ ತುಂಬೊನ್ಲೆ ಒಂಜಿ ಏತೊಂಜಿ ಅರ್ಥದಿಂಜಾಯ್ನ ನಮ್ಮನ್ನು ಬೊಟ್ಟು ಬೊಟ್ಟದು ಲಕ್ಕವನ ಅಂಚಿನ ಪಾತೆರಲು ನಮ್ಮ ಉಡಲ್ಗೆ ಎತ್ತುನ ಅಂಚಿನ ಒಂಜಿ ಪೊರ್ಲುದ ಪಾತೆರ. ನರಮನಿ ನ ಅಬ್ಲಾಸದ ಗುಣಕ್ಕೆ ಪ್ರತಿಯೊಂಜಿ ಗೆರೆಟ್ಲ ಜೋಕೆನು ಪನೊಂದು ಪೋಯಿನ ಕೆಲವು ಕವಿತೆಲು ನೆಟ್ಟುಂಡು. ತೆಲಿಕೆನು ತೋಜಾವು ಅಂಚನೆ ಒಂಜಾತ ಕವಿತೆಲು ಸಮಾಜಗೆ ಎಡ್ಡೆ ಸಂದೇಶನು ಕೊರ್ಪುನಂಚಿನ ಬೆನ್ನಿ ಮುರ್ಕನಗ ಬದುಕೆಂಚ ಕಂಕನೆ ಬೂರುಂಡು ಪನ್ಪುನೇನು ಕಣ್ಣುಗೆ ಕಟ್ಟುಲೆಕ ಬರೆತಿನಂಚಿನ ಕವಿತೆಲು ನೆಟ್ಟು ಉಂಡು. ನ್ಯಾಯದ ಬಾಕಿಲು ಮುಚ್ಚಡೆ ಯಾಪಲ ಬತ್ತದರ ಪೋಪನ ಒದಗುಜಿ ತೂವಡಾಂಡು ಮಗ್ಗದ ಸೀರೆ ಇಂಚ ಒಂಜಾತ ಕವಿತೆಲು ಉಂಡು. ಈ ಮಗ್ಗದ ಸೀರೆದ ಉಲೈ ಎಂಚ ಉಂಡು ಐನ ಬೂಕುದೆ ತೊಂದು ನಿಕಲು ಓದೋಡು ಆತೊಂಜಿ ಪೊರ್ಲುದ ಕವಿತೆಲು. ಅಂಚನೆ ಪೊಣ್ಣಗ ಒಂಜಾತ ಕೆಬಿ ಪಾತೆರಲು ಪೊಣ್ಣಲು ಇನಿ ಕೋಡೆ ಕೆಲವು ಬಣ್ಣದ ಬದುಕಿಗೆ ಮರಲಾದ ಸಾದಿ ತತ್ತೊಂದು ಪುನಃ ನಮ್ಮ ಮಸ್ತಕ್ಕೆ ಏನೊಂದುಲ್ಲ ಸಾದಿ ತತ್ತದು ಅಕಲ್ನ ಜೀವನನ ಅಪಘಾತಗೂ ಪಾಡೊಂದುಲ್ಲೇರು ಅಂಚಿನಕ್ಲೆಗ್ ಒಂಜಾತ ಕೆಬಿ ಪಾತೆರನ ಪನ್ಪುನ ಅಂಚಿನ ಕವಿತೆಲು ನೆಟ್ಟುಂಡು. ಅವು ಅತ್ತಂದೆ ಇತ್ತ ಕೋಡೆ ಮುರಣಿ ಬತ್ತಿನ ಅಂಚಿನ ಮಾ ಬೊಲ್ಲ ಎಂಕ್ಲೆನ ಇಲ್ಲಲ್ಲ ಇಲ್ಲಲ ಸಾಧಾರಣ ಉಲೈ ಪೊಗ್ಗುಂಡು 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 ಅದು ಉಂತಿನ ಅಂಚಿನ ಒಂಜಿ ಪರಿಸ್ಥಿತಿ ಕೋಡೆ ಮುರಣಿ ಬೊಲ್ಲ ತೋಡು ಸುದೆ ಕಡಿದು ಅಪಗ ಅರ್ನ ಒಂಜಿ ಕವಿತೆದ ನೆನೆಪಾಂಡು ಬಿದೆ ಬಿದೆ ಮುತ್ತಾವಡೆ ಸುದೆ ಸೊರ್ಕಾವಡೆ ಕಂಡದ ಬುಲೆನು ಒರಿತೊನ್ಲೆ ಕೊರಿದಿಂಜಿ ಮಲ್ತ ಕೊಡಿದಿಂಜಿದು ಮಲ್ತಿಂಚಿ ಕಂಡ ಬಂಗದ ಬೇಲೆನು ತೆರಿಯೊನ್ಲೆ ಬಿದೆ ಮುತ್ತಾವಡೆ ಸುದೆ ಸೊರ್ಕಾವಡೆ ಇನಿ ಸುದೆನು ಸೊರ್ಕಾದ ಬಿದೆನು ಮುತ್ತಾಯಿನಿ ಪಂಡ ನಮ್ಮ ಬೆನ್ನಿದ ಬೇಲೆನು ಮರತಿನಿ ಬೆನ್ನಿದ ಬೇಲೆ ಮರತನೇರ್ದಾತ್ರ ನಮ್ಮಲ್ಪದ ಸುದೆಕಲು ಆವಡು ತೋಲು ತೋಡುಲು ಆವಡು ತಮೆಲದು ಬತ್ತದು ನಮ್ಮ ಇಲ್ಲ ಬಾಕಿಲ್ಗೆ ಎತ್ತಿನಿ ದಾಯ ಪಂಡ ಸುದೆ ಆವಡು ನೀರಾವಡು ಅವು ಇತ್ತ ಸಾದಿ ನಾವು ಖಂಡಿತವಾದ ನಾಡ್ದು ಪತ್ತೊಂದು ಪೋಪುಂಡು. ನಮ ನಮಕ್ ಬೋಡು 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 ಬಂಡದು ಓಡೆ ಮುಟ್ಟ ಬಂಡ ತುಡು ಸುದೆ ತೋಡು ಮಾತೆಲ್ಲ ನಿಗಿತ ನಿಗಿತದ ಆಯ್ತಾ ಪೋಪನ ಸಾದಿನ ಅಡ್ಡ ಕಟ್ಟದು ಕೋಡೆದ ದಿನ ಬತ್ತನ ಬೊಲ್ಲ ಬಂಡ ಮೊರಣಿ ಅವು ನಮ್ಮ ಮಂತನ ಅನ್ಯಾಯಗ್ನ ನಮಕ್ ನೆನೆಪೋನ್ ಪೆರ ಬತ್ತಿನ ಅಂಚಿನ ತೋಡುನು ನಿಗಿತಿದ್ದು ಬುಡ್ಡ ಬೊಕ್ಕ ಅವು ಓಡೆ ಪೋಪುನಿ ಅವು ಒಂತೆ ಪೊರ್ತು ತಮೇಲುಂಡು ಬೊಕ್ಕ ಕಟ್ಟನೆ ಕಡ್ತದು ಕಟ್ಟ ಪುಣ್ಣಿನೆ ಬಿಚ್ಚಾದು ಇಡೀ ಊರುಗು ಪೊಗ್ಗುನು ಅಂಚ ಈ ಅಂಚಿನ ಒಂಜಿ ನೇನು ಆರು ಕವನಡು ಏತ ಪೊರ್ಲು ಕಟ್ಟದೇರು ಅವು ಇನ್ನು ಕಣ್ಣುಗು ಕಟ್ಟೊಂದುಂಡು ಇಂಚ ಮನ್ಪಡೆ ಪಂಡದ ಆರು ಕೆಬಿ ಪಾತೆರನ ಪನ್ಪುನ ಅಂಚಿನ ಒಂಜಿ ಪೊರ್ಲುದ ಕೆಬಿ ಪಾತೆರಲು ಒಂಜಾತ್ ತೆರಿಯೊನ್ನಂಚಿನ ವಿಷಯಲು ನನದ ಬರವುದಕ್ಲೆಗ್ ಒಂಜಾತ್ ತುಳು ಶಬ್ದಲು ನಮ್ಮ ಇನ್ನು ಮರತದ ಪೋಯಿನ ತುಳು ಪದಕಲೇನ ಪೂರ ನೆಟ್ಟೆದ್ದು ಉಮೇಶಣ್ಣನ ಬುಕ್ಕುಡು ಬರವುಡು ಪೆಜ್ಜಿದು ದೆಪ್ಪದು. ಕಡಲ್ದ ಮಿತ್ತದ ಓಡದ ಲೆಕ್ಕನೆ ನಮ್ಮಲ ಬದುಕು ಪೋವೊಡುದೆ ಉಡಲದ ಪಾತೆರು ಪನ್ಪುನ ಕೇನದೆ ಪೊರ್ಲುದ ಜೀವನ ಮನ್ಪೊಡುದೆ. ಏತು ಶೋಕದ ಕವಿತೆ ಕಡಲ್ದ ಮಿತ್ತದ ಓಡದ ಲೆಕ್ಕನೆ ಏತು ಪಂಡಲ ಬದುಕು ಪಂಡ ಕಡಲ್ದ ಮಿತ್ತು ಓಡ ಪೋಯಿ ಲೆಕ್ಕ ಕಡಲ್ಗೆ ಪೋಯಿನ ಎಲ್ಲ ತಾರಿಗೆ ಪೋಯಿನ ಎಲ್ಲ ಕಾಪೇರಿಜ್ಜಿಗೆ ಪಂಡ ಅಕಲ್ನ ಜೀವ ಪಂಡ ಅವು ಪಿರ ಬರ್ಪುಂಡ ಇಜ್ಜ ಪನ್ಪುನ ಅಂಚಿನ ಅಂಚಿನ ಕೆಬಿ ಪಾತೆರನ್ನು ಕೊರೊಂದು ಕಡಲ್ದ ಮಿತ್ತದ ಓಡದ ಲೆಕ್ಕನೆ ಈ ಬದುಕು ಐಟ್ ನಮ್ಮ ಉಡಲ್ದ ಪಾತೆರ ಪನ್ಪನೇನು ಕೇನದೆ ಎಂದು ಪಂಡದು ಪೊಣ್ಣ ಕೆಬಿ ಪಾತೆರ ಕೊರ್ಪುನ ಕಬಿತೆಲು. ನೆತ್ತೆರು ಪಟ್ಟದು ಜನ್ಮನು ಕೊರ್ತಿನ ಅಪ್ಪೆನ ಉಡಲನ್ನು ತಿರಿಯ ನೋಡು ಒರುಂಬ ತಿಂಗಳು ಬಂಜಿದು ಸಾಂಕಿನ ಅಪ್ಪೆನ ಮೋಕೇನು ಒರಿತೋ ನೋಡು. ಇನಿ ಕೊಡೆ ಅಪ್ಪೆನ ಆಶ್ರಮ ಕಡಪುರ್ನ ಅಂಚಿನ ಈ ಪೊರ್ತುಡು ಅಕ್ಲೆಗೊಂಜಿ ಪೊರ್ಲುದ ಕೆಬಿ ಪಾತೆರ ನೆತ್ತೆರು ಪಟ್ಟದು ಜನ್ಮನ ಕೊರ್ತಿನ ಅಪ್ಪೆನ ಉಡಲ್ನ ತೇರಿಲೆ ಅಪ್ಪೆ ಪಂಡನು ಪಂಡದು ಅಪ್ಪೆನ ಪಾತೆರನು ದಂಟಡೆ ಅಪ್ಪೆನ ಕೊನದು ಆಶ್ರಮ ಪಾಡ್ನಕಲು ಇನಿ ಕೊಡೆ ಹೆಚ್ಚಾವಂದುಲ್ಲೇರು ಅಂಚಿತ್ತಿನ ಪೊರ್ತುಡು ಅಕ್ಲೆಗೊಂಜಿ ಎಡ್ಡೆ ಕೆಬಿ ಪಾತೆರನ್ನು ಕೊರ್ಪುನ ಅಂಚಿನ ಪೊತ್ತುಲು. ಜತ್ತೆರು ಜವನೆರು ದೇಶದ ಒರಿಪುಗು ನೆತ್ತೆರು ಕೊರುವೆನೆ ಪಂಡೊಂದು ಸುತ್ತುದ ಊರುದ ಪಾತೆರ ಕೂಟೋಡು ಬತ್ತಿನ ಪರಂಗಿಲೆ ತೂವೊಂದು ಪರಂಗಿ ಜೋಕುಲೆ ಪೋವಡು ಇತ್ತೇನೆ ಪಿರಂಗಿ ಶಬ್ದಗು ಪೋಡಿಪಯ ಭರತ ಕಂಡದ ಬಾಲೆಲು ಎಂಕಲು ಮರಪಡ ಏಪಲ ತೆರಿಯೋಡು ಇಂದು ದೇಶಭಕ್ತಿ ಗೀತೆ. ಏತು ಪೊರ್ಲುದ ಶಬ್ದಲೇನು ಗೋಡ್ಯಾದು ಒಂಜಿ ಪದ ಕಟ್ಟದೇರು ಇಂಚಿತ್ತಿನ ಒಂಜಿ ಎಂಕ್ ಪ್ರಾಯಡ್ ಹಿರಿಯರಾದ ಅರೆನ ಬೂಕುಗು ಮುನ್ನುಡಿ ಬರೆಪುನ ಬೊಕ್ಕ ಆಯ್ನ ಬುಡುಗಡೆ ಮನ್ಪುನಂಚಿನ ಒಂಜಿ ಸೌಭಾಗ್ಯನ ಒದಗದ ಕೊರಗೇರು. ಈ ಕೃತಿನ ಮಾತೆರ್ಲ ದೆತೊನ್ಲೆ ಕೊನಲೆ ಓದುಲೆ ಪ್ರತಿಯೊಂಜಿ ತುಳು ಶಬ್ದದ ಭಂಡಾರನ ಒರಿಪುಲೆ ಅಂಚನೆ ನೆತ್ತ ತಿರ್ಲನ ಪ್ರತಿ ಒರಿಯೆಲ್ಲ ತೆರಿಯುಲೆ ಕಾವಡು. ಉಮೇಶಣ್ಣನ ಈ ಮಲ್ಲಿಗೆದ ಜಲ್ಲಿದ ಮದಿಮಲು ನಿತ್ಯ ಮುತ್ತೈಸಿಯಾದ ಮೆರೆಯಡಂದು ಎನ್ನ ಉಡಲ್ ದಿಂಜಿನ ಎಡೆಪ್ಪುದ ಪಾತೆರನ್ನು ಪಂಡೊಂದು ಎನ್ನ ರಡ್ಡು ಪಾತೆರಗ ಮುಗಿತಲ್ದ ಬಟ್ಟ ದೀಪೆ ಅವಕಾಶಗಾದ ಸೊಲ್ಮೇಲು. ಈ ಮಣ್ಣದ ತುಳುವ ನೆಲತ ಪಿರಾಕದ ಒಂಜಿ ಪಿರಿಯ ಕವಿತೆ ಕವಿಯಾದ ಈ ಒಂಜಿ ಬೂಕು ಬುಡುಗಡೆ ಮಲ್ತದ ಎಡ್ಡೆಪ್ಪದ ನುಡಿಕುರ್ನಂಚೆತ್ತಿನ ಕುಶಲಕ್ಷ್ಮಿ ಕವಿ ಕುಲಾಲ್ ಕನ್ವತೀರ್ಥ ಮೇರೆಗೆ ಉಡಲ್ ದಿಂಜಿನ ಸೊಲ್ಮೇನ್ ಸಂದಯತ ಮಲ್ತೊಂದುಲ್ಲೆ. ಅಂಚನೆ ಈ ಒಂಜಿ ಪೊರ್ತುಡು ನಮ್ಮೊಟ್ಟುಗು ಜತೆ ದುಪ್ಪನಂಚೆತ್ತಿನಾರು ಪುಗರ್ತದ ಕವಿಕರು ಶ್ರೀ ಸತೀಶ್ ಶೆಟ್ಟಿ ಒಡ್ಡಂಬೆಟ್ಟು ಮೇರು ಈ ಒಂಜಿ ಲೇಸ್ತ ಬಗೆಟ ರಡ್ಡು ಎಡ್ಡೆಪ್ಪದ ನುಡಿಕ್ಲೇನ್ ಕೊರಡು ನಮ್ಮ ಈ ಒಂಜಿ ಕಾರ್ಯಕ್ರಮದ ತುರ್ತುಡುಲ್ಲ ದಯಬಂಡ ದಯಮಾಲ್ತದ ನಿಕಲ್ ಒಂಜಿ ರಡ್ಡು ಎಡ್ಡೆಪ್ಪದ ನುಡಿಕ್ಲೇನ್ ಬಯಕೊಡು ಬಂದ ನಿಕಲ್ಡ ಕುಡರ ಬೊಕ್ಕರ ವಿನಂತಿನ ಮಲ್ತೊಂದುಲ್ಲ. ಕ್ಷೇತ್ರ ಸಾನ್ನಿಧ್ಯಗೂ ಸುರುಟಾದ ತರೆ ತಗ್ಗ ಒಂದು ಈ ಕಲತ ಅಂಚನೆ ಈ ಕಜ್ಜದ ಗುರಿಕಾರ್ತಿಗ್ ಅಂಚನೆ ಮಿತ್ತ ಚಾವಡ್ಡೆ ಓಲಗಾಯಿನ ಮಾತ ಬಿನ್ನೆರೆಗಲ ತೀರ್ಥ ಚಾವಡ್ಡೆ ಕುಲನ ಮಾತ ಬಂಧು ಮಿತ್ರರೆಗಲ ಸೊಲ್ಮೆ ಸಂದ ಒಂದು ಗಡಿಯಾರದ ಮುಳ್ಳು ಒಂಜಿ ದಾಟದಂಡು ಅಂಚ ಹಿಡಿದಾರ ಮಸ್ತ್ ದಾಲ ಪಾತೆರು ಜಿ ಕೇವಲ 2 ನಿಮಿಷ. ನಮ್ಮ ತುಳುನಾಡು ಬಾರಿ ಪೊರ್ಲುದ ನಾಡು, ನಮ್ಮ ಸಂಸ್ಕೃತಿಲ ಬಾರಿ ಪೊರ್ಲುದವೆ, ನಮ್ಮ ಸಾಹಿತ್ಯಲ ಬಾರಿ ಪೊರ್ಲುದವೆ, ಅಂಚನೆ ತುಳುವೆರ್ಲ ಬಾರಿ ಪೊರ್ಲುದಕ್ಲೆ. ನಮ್ಮ ಇನ್ನಿತ ಕಾರ್ಯಕ್ರಮವೇ ಐಕ್ ಸಾಕ್ಷಿ. ನಮ್ಮ ಇನ್ನಿತ ಲೇಸ್ ಏತು ಪೊರ್ಲುಡಿ ನಡತನ ಏತು ಚೊಕ್ಕವಾದ ನಡತನ ಕೇಂಡ ಭಾರಿ ಖುಷಿಯಾವೊಂದುಂಡು. ಪೊರ್ತು ಪೋಯಿನವೇ ಬುಲ್ಪುಡ್ದು ಗೊತ್ತಾತಜಿ ದಿನ ಆಯೋಜನೆ ಮಲ್ತನಂಚಿನ ತುಳುವೆರ ಕಲಾ ಭಾರಿ ಒಂಜಿ ಶಕ್ತಿ ಇತ್ತನಂಚಿನ ಕಲಾ ಪಂಡದು ಎಂಕ್ ಕರಿನ ಒಂಜಿ 10 ದಿನೊಟ್ಟು ತೋಜೊಂದುಂಡು. ದಾಯ ಪಂಡ ಯಾನೊಂಜಿ ನೆಟ್ಟೊಂಜಿ ಎಲ್ಲಿಯ ಬಿನ್ನೆ ಏನನ ಈಡೆ ಬರಿಯರ ಬೋಡಾದು ಏತ್ ಸರಿ ಏತ್ ಜನ ಲೆತ್ತಿದ್ದಾರೆ ಎಂಕೆ ಗೊತ್ತುಜಿ. ಯಾನ ಡ್ರೈವಿಂಗ್ ಅನ್ಪನಾಗ ಅವಲೆ ಮೂಲೆ ಪೋನಾಗ ಎಂಕ ಅಪ್ಪಗ ಕಾಲ್, ಸರ್ ಕಾರ್ಯಕ್ರಮ ಎಲ್ಲಂಜಿ ಅಣ್ಣ ಬರ್ಪರತೆ ನೆನಪುಂಡು ನೆನಪುಂಡು ಬರ್ಪೇಂದು ಯಾನ ಪನ್ಪುಣಿ. ಅಪ್ಪ ಇತ್ತದ ಕಾಲಡು ಕೈ ಪತ್ತನ ಕಾರ್ಯಕ್ರಮ ನಡಪುಜಿ, ಬೆರಿ ಪತ್ತನ ಮಾತ್ರ ನಡಪುಣಿ. ಆ ಬೆರಿ ಪತ್ತನ ಸಾಮರ್ಥ್ಯ ಗೀತಕ್ಕಗಲ ಅಂಚನೆ ನಮ್ಮ ಇಡೀ ತಂಡಗಳ ಉಂಡು. ಅಗಲಿ ಜೋರಾಯಿನ ಒಂಜಿ ತಾಟಿ ಕೊರಡು ತುಳುವೆರೆ ಕಲಾ ಖಂಡಿತವಾದಲ ಎಡ್ಡೆ ಕಾರ್ಯಕ್ರಮವನ್ನು ಆಯೋಜನೆ ಮಲ್ಪುಂಡು ಪನ್ಪುಣ ವಿಶ್ವಾಸ ಎಂಕುಂಡು. ನನಂಜಿ ಒಂಜೇ ವಿಷಯ ಎಂಕ ಪನಿಯರುಲ್ಲೈನೆ ಇಂಚಿನ ಈ ಕಾರ್ಯಕ್ರಮ ಜೋಕ್ಲೆಗೆ ಮುಟ್ಟುಡು. ಯಾನೊಂಜಿ ಮಾಸ್ಟಾದ ಪನದುಲ್ಲೆ ಎನ್ನ ಕಾಲೇಜಿಲ್ಲಂಚನೆ ಯಾನ ಸಂದರ್ಭ ತಿಕ್ಕನಗ ತಿಕ್ಕನಗ ಯಾನು ತುಳುಟೆ ಪಾತಿರುನಾಯಿ ಜೋಕ್ಲೆಗೆ ಮುಟ್ಟೋಡಾಂಡ ನಮ್ಮ ಶಾಲೆಡೆ ಇಂಚಿನ ಕಾರ್ಯಕ್ರಮನ ಆಯೋಜನೆ ಮಲ್ಪಡು. ಒಂಜಿ ಕಡೆಟೆ ನಮ್ಮ ಎಕಡದ ಉದೀಪನದ ಲೇಸಿಡ ಪಲ್ಲೇಕನೆ ಎಲ್ಲಿಯ ಕ್ಲಾಸ್ ಹಿಡ್ದೇ ತುಳು ಕಲ್ಪನಂಚಿನ ಅವಕಾಶ ಬರಡು. ಅಂಚನೆ ತುಳುತ ಕಾರ್ಯಕ್ರಮಗಳ ಶಾಲೆಗಳೆಡು ಆಯೋಜನೆ ಮಲ್ಪಡು. ಎನ್ನ ಧರ್ಮತಡ್ಕ ವಿದ್ಯಾಸಂಸ್ಥೆ ಮೂಲ ಕೇರಳಡೆ ಖಂಡಿತವಾದಲ ನಾನೊಂಜಿ ಕಾರ್ಯಕ್ರಮ ನಿಮ್ಮ ಆಯೋಜನೆ ಮಲ್ಪುವರ್ನ ಎಂಕಲ್ನಲ್ಪ ಮಲ್ಪೊಡು ಪಂಡದ ಯಾನು ಜೋಕ್ಲೇನ್ ಸೇರ್ಸಾವೆ ತುಳು ಜೋಕ್ಲೇನ್. ಅಂಚನೆ ಪ್ರತಿ ಶಾಲೆಡ್ಲ ನಮ್ಮ ಈ ಗಡಿನಾಡ ಶಾಲೆಗಳೆಡು ನಿಕ್ಲ ಆಯೋಜನೆ ಮಲ್ಪೊಡು. ಅಲ್ಪದ ಪ್ರಧಾನ ಕಲ್ಪಾದಿಗಳು ಪೂರ ನಮಕ್ ಪರಿಚಯದಕ್ಲೆ ಅಕ್ಲಿನ ಸಂಪರ್ಕ ಯಾನು ಮಲ್ತು ಕೊರೊಲಿ ನಿಕ್ಲ ಕಾರ್ಯಕ್ರಮ ನಮ ನಿಕ್ಲತ್ ನಮ ಕಾರ್ಯಕ್ರಮ ಅಂಚ ಆಯೋಜನೆ ಮಲ್ಪುಗ. ನನ್ನ ದುಂಬುಗಳ ಜೋಕುಲು ಜೋಕುಲು ದುಂಬು ಬರಡು ಪಂಡದ ಪನೊಂದು ಇನ್ನು ಉಮೇಶ್ ಸಿರಿಯರ ಬಗ್ಗೆ ಯಾನು ಪನೀರ ದಾಲಜ್ಜಿ ಮುಳ್ಳು ದಾಟ ನಡೆದಾರ ಯಾನ ಆ ಬೆನ್ನುಡಿ ದಾದ ಬರೆತನ ಇನ್ನು ಓದಿರ ಬೋಪುಜಿ. ಉಮೇಶನ್ನೇ ಒಂಜಿ ಪ್ರಚಾರ ಬಯಕ್ಕಂದನ ಮಲ್ಲ ಒಂಜಿ ಸಂಪತ್ತು ಆರು ಆರು ಒಂಜಿ ತುಳುವಪ್ಪಿನ ಮಗೆ ಮಸ್ತ್ ಪದಭಂಡಾರನ್ನು ಹೊಂದನಂಚಿನ ಉಮೇಶರು ಬಾರಿ ಶೋಕಡೆ ನಮ್ಮ ಈ ಪುಸ್ತಕನ ಬರೆತೇರು. ಇಂಕೊಂಜಿ ಅವಕಾಶ ಮಲ್ತು ಕೊಡ್ತೇರೆ ನೆಕ್ಕೊಂಜಿ ಬೆನ್ನುಡಿ ಬರೆಯರ ಅಂಚನೆ ಈ ಮಿತ್ತ ಚಾವಡ್ ಮಲ್ಲ ಬಿಂದೆರನೊಟ್ಟಿಗೆ ಕುಲ್ಯರ ಆರೆಗ್ಲ ನಿಕ್ಲೆಗ್ ಮಾತೆರೆಗ್ಲ ಸೊಲ್ಮೆ ಸಂದಾವೊಂದು ಈ ಪುಸ್ತಕನ ಅಂಚನೆ ಮಾತೆರ್ನ ಈ ಪುಸ್ತಕ ಎಲ್ಲ ಮಾತೆರ್ಲ ಹೆಚ್ಚಿನ ಸಂಖ್ಯೆಡು ಓದೋಡು ಬಾಕಿ ದಾಖಲೆಯನ್ನು ಓದುಪಾವಡೊಂದು ಭಿನ್ನಾಪ್ ಮಲ್ತೊಂದು ಎನ್ನ ಪಾತಿರಂತ ಲೇಸದ ಬಕೆಟ್ ಅಂಚನೆ ಮಲ್ಲಿಗೆದ ಜಲ್ಲಿದ ಬಕೆಟ್ ಉಡಲು ದಿಂಜಿನ ಎಡ್ಡೆಪ್ಪುದ ನುಡಿಕ್ಲೇನ್ ಕೊರನಂಚೇತನ ಶ್ರೀ ಸತೀಶ್ ಶೆಟ್ಟಿ ಒಡ್ಡಂಬೆಟ್ಟು ಇರೆಗೆ ಲೇಸದ ಪರವಾದ ಮೋಕಿ ದಿಂಜಿನ ಸುಲ್ಮೆ ಸಂದಾಯತ ಮಲ್ತೊಂದುಲ್ಲ. ಬಾರಿ ಪೊರ್ಲುದ ಮಲ್ಲಿಗೆದ ಜಲ್ಲಿನ ಪಾಡಿನಂಚೇತನ ಉಮೇಶ್ ಶಿರಿಯ ಇರ್ಲ ಯೊಂಜಿ ಬೂಕ್ ಬುಡ್ಕದ ಬಕೆಟ್ ರಡ್ಡ್ ಎಡ್ಡೆಪ್ಪುದ ನುಡಿಕ್ಲೇನ್ ಬಯಕೊಡು ಬಂದಿರಡ ಪಿನ್ನೆಯನ್ನು ಮಲ್ತೊಂದುಲ್ಲ. ಸುರುಕಾದೆ ಯಾನ ಉಂತಿಂಚಿನ ಈ ಕೊಂಡ ಊರ್ದ ಮಣ್ಣಗೆ ಪುಡ್ಯೊಂದು ಮುಲ್ಪದ ಸರ್ವ ದೈವ ದೇವರೆಗಳ ಯಾನು ಅಡ್ಡಬೂರೊಂದು ನಿಖಲ್ನ ದುಂಬುಡು ಇನಿತೆ ಎನ್ನ ಮಡೀರ ಬೂಕು ಮಲ್ಲಿಗದ ಜಲ್ಲಿ ಮೂಲು ಮಾಂತ ಪೊರ್ಲ ಬಿನ್ನೆರ್ನ ಎದುರುಡು ಮೂಲು ಬಿಡುಗಡೆ ಆಂಡು ಬರವುಗು ಎನ್ನ ಬರವುಗು ಎನ್ನ ಊರು ಒಂಜಿನೇ ಆದ ಎನ್ನ ಊರು ಸಾಕ್ಷಿ ದಾಯಪಂಡ ಪಡ್ಡೈ ಮೈತ ಕಡಲು ತೆನ್ಕಾಯಿ ಬೂಗೆ ಪುಡೆತ ಸುದೆ ಮೂಡಾಯಿ ಬಡಕಾಯಿ ಹಿಡ್ದು ಉಪ್ಪುನಂಚಿನ ಈ ನಮ್ಮ ಪಚ್ಚೆ ಪಜಿರಿದ ಆ ಒಂಜಿ ಬಸಂದ್ರ ತೂನಗ ನಮಕ್ ಎರೆಗ್ಲ ಬರೆ ಒಂದ ನಕ್ಲೆಗ್ಲ ಬರೆಯೋಳಿ ಈ ಸಿರಿಯ ಪಂಪಿನ ಊರುದ ಮೂಲ ಪುದರು ಸೀರೆ ಸೀರೆ ಪಂಪುನ ಸಿರಿಯ ನೆತ್ತ ಬಗ್ಗೆ ಈ ಸಾವಿರದಲ್ಲೊಂದು ಗ್ರಾಮ ಸೀರೆ ಸಿರಿಯ ಪಂಪಿನ ಒಂಜಿ ಎನ್ನ ಊರ್ದ ಬಗ್ಗೆ ಚರಿತ್ರೆ ಬರೆತೇರು ಅಂಚಿತ್ತಿನ ಕವಿ ಸಾಹಿತಿ ಪತ್ರಕರ್ತೆ ನಮ್ಮ ಎನ್ನ ಎದುರುಡುಳ್ಳೇರು ಮಲಾರ ಜಯರಾಮ್ ರೈಕುಲು ಆರೆಗಿಯಾನು ಉಡಲೊರ್ಮೆದ ಸೊಲ್ಮೆ ತಂದ ಒಂದುಲ್ಲೆ ಬರೇರೆ ಪೋಪುನಂಡ ಒಂಜಿ ಮರಟಿತ್ತಿನ ತಪ್ಪುದಲಕ ಪರ್ಂದ ಇರೆ ತಾಳೊಂದು ಪೋಣಗ ಚೆಗುರಿ ಇರೆ ಪೆರಪ ತೆಗುರೊಂದು ಬರೊಂದುಂಡು ಬರವುಗುದಾಲ ಬರ ಇಜ್ಜಿ ನಮಕ್ ಏತಲ ಬರೆ ಒಂದು ಪೋವಳಿ ನಮ್ಮ ಹಿರಿಯಾಕಲು ಪಂಡಿನ ಕೆಲವುದ ತುಳುತ ಪಾತೆರ ಶಬ್ದ ಅಕಲ ಕುಲ ಕುಶೇಲ್ದಂಚಿನ ಒಂಜೊಂಜಿ ಪಂತಿನಂಚಿನ ಪಾತೆರೊಳೆನು ನಮ್ಮ ನೆಂಪುದಿಯಂಡ ತುಳು ಬರವುಗು ವಾ ಒಂಜಿ ರೀತಿದ ಕುಂದು ಕೊರತೆ ಬರಂದು ಎನ್ನೆಡ್ದು ಹೆಚ್ಚಿಗೆ ನನ್ನ ಮುಲ್ಪ ಇತ್ತನ ತುಳುವೆರ ಕಲತ ಪೂರ ಸಾಹಿತಿಲ್ಲ ತುಳುಟ್ಟು ಒಂಜಾತು ಎಡ್ಡೆಡ್ಡೆ ಬರವುಲೇನು ಬರೆಯುಡು ನಮ್ಮ ತುಳುತ್ತ ಶಬ್ದಲೇನು ಒರಿಪೊಡು ಅಂಚನೆ ನಮ್ಮ ತುಳುವೆರ ಕಲ ಈ ಇನಿತ ಈ ಲೇಸಿಗೆ ಒಂಜಿ ಆಯೋಜನೆ ಮಲ್ತಿನಂಚಿನ ಗೀತಾ ಲಕ್ಷ್ಮೀಶ್ ಬೆಳಗ್ಗೆ ಉಡಲೊರ್ಮೆದ ಸೊಲ್ಮೆ ಸಂದ ಒಂದು ಯಾನ್ ಹೆಚ್ಚಿಗೆ ಪಾತೆರ ಪೋಪುಜಿ ದಯವಂಡ ಮುಳಿ ಎನ್ನ ಬಂಜಿಲ ಚುಯಿಂಚಿ ಮಂಡೊಂದುಂಡು ಎನ್ನ ಈ ಪಾತೆರನು ನಿಕಲ್ನ ಮಾತೆರ್ ನಾನು ತೊಟ್ಟಿಗೆ ಯಾನ್ ಪಾತೆರ ಪಾತೆರನು ಉಂತ ಒಂದುಲ್ಲೆ ಸೊಲ್ಮೇಲು. ಈರು ಬರೆತಿನ ಮಲ್ಲಿಗೆದ ಜಲ್ಲಿದ ಬಗೆಟ್ ಉಡಲ್ದ ಪಾತೆರನ್ ಪಟ್ಟು ನಂಚಿತ್ತಿನ ಉಮೇಶ್ ಶ್ರೀಯ ಇರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೆ ಸಂದೇತ ಮತ್ತೊಂದುಲ್ಲ. ಅಂಚನೆ ಇತ್ತೆ ನಮ್ಮ ಬುಡುಗಡೆ ಮಲ್ಪೆರಪ್ಪುನಂಚಿತ್ತಿನ ಬೂಕು ಪದ್ಮನಾಭ ಪೂಜಾರಿ ನೇರಂಬೋಳ್ ಬಂಟ್ವಾಳ ಮೇರ್ನ ಕಲಾಕುಂಚೋಡು ಮೂರ್ದು ವೈದಂಚಿತ್ತಿನ ಎಸಲಪನಿ ಈ ಒಂಜಿ ಬೂಕುನ್ ಬುಡುಗಡೆ ಮಲ್ಪೆರುಲೇರು ಪೆರ್ಮೆದ ಈ ಮಣದ ಸಾಹಿತ್ಯ ಹಾದುಪನಂಚಿತ್ತಿನ ಶ್ರೀ ಮುದ್ದು ಮೂಡು ಬೆಳ್ಳೆ ಎಸಲಪನಿ ಈ ಒಂಜಿ ಬೂಕುನು ಬುಡುಗಡೆ ಮನ್ಪೊಡು ಬಂದು ಶ್ರೀ ಮುದ್ದು ಮೂಡು ಬೆಳ್ಳೆ ಮೊರಡ ಭಿನ್ನೆಯನ್ನು ಮಲ್ತೊಂದುಲ್ಲ. ಅಂಚನೆ ಪದ್ಮನಾಭ ಪೂಜಾರಿ ಬಂಟ್ವಾಳ ಮೇರೆಗೆ ಈ ಒಂಜಿ ಲೇಸುಗು ಕೇಪುಲದ ಶಾಲನ ಪಾಡ್ದು ಮೋಕೆಡೆ ಎತ್ಕೊಂಡೊಂದುಲ್ಲಾರೆ ಆಯ್ತು ಒಟ್ಟುಗು ಈ ಒಂಜಿ ಎಸಲ ಪನಿ ಪನ್ಪಿನಂಚಿತ್ತಿನ ಪದ್ಮನಾಭ ಪೂಜಾರಿ ಬಂಟ್ವಾಳ ಮೇರನ ಕಲಾ ಕುಂಚುಡು ಮೂರ್ದು ವೈದಂಚಿತ್ತಿನ ಎಸಲ ಪನಿ ಈ ಒಂಜಿ ಮಸ್ತಿರೇನು ಈ ಒಂಜಿ ಬೂಕುನು ಇತ್ತೆ ಮುದ್ದು ಮೂಡು ಬೆಳ್ಳೆ ಮೇರೆ ಬುಡುಗಡೆ ಮಲ್ತೊಂದುಲ್ಲಾರೆ. ಜಾತ ಪುಸ್ತಕದ ಪುಸ್ತಕಿದ ತುಳು ಬರೋದೊಟ್ಟಿಗೂ ಈ ಒಂಜಿ ಎಸಲ ಪನಿ ಪನ್ಪಿಂಚಿತ್ತಿನ ಈ ಒಂಜಿ ಕವಿತೆ ಈ ಒಂಜಿ ಮಸ್ತಿರೆ ಈ ಒಂಜಿ ಬೂಕು ಬಾರಿ ಪೊರ್ಲುಡು ಮೂಡ್ದು ಬೈದಂದ್ರೆ ಈ ಸಂದರ್ಭಡು ಈ ಒಂಜಿ ಪೊರ್ತುಡು ಮುದ್ದು ಮೂಡು ಬೆಳ್ಳೆ ಮೇರೆ ಎಸಲ ಪನಿ ಪನ್ಪಿಂಚಿತ್ತಿನ ಈ ಒಂಜಿ ಬೂಕುನು ಬುಡುಗಡೆ ಮಲ್ತೊಂದುಲ್ಲೇರು. ಬಾರಿ ಪೊರ್ಲ ಕಂಟಡು ಈ ಒಂಜಿ ಎಸಲ ಪನಿ ಪನ್ಪಿಂಚಿತ್ತಿನ ಬೂಕುನು ಬುಡುಗಡೆ ಮಲ್ತುಕೊರ್ನಂಚಿತ್ತಿನ ಶ್ರೀ ಮುದ್ದು ಮೂಡು ಬೆಳ್ಳೆ ಮೇರೆ ಈ ಒಂಜಿ ಬೂಕುದ ಬಗೆಟ್ ರಡ್ಡು ಪಾತ್ರಗಳನ್ನು ನಮ್ಮೊಟ್ಟುಗು ಪಟ್ಟುನುಡು ಬಂದಾರಡ ವಿನಂತಿನ ಮಲ್ತೊಂದುಲ್ಲೆ. ಎಡ್ಡೆಂಜಿ ಕ್ಷೇತ್ರಡು ಎಡ್ಡೆ ಸಾನ್ನಿಧ್ಯಡು ಯಾನಿನಿ ಸುರುತುಪ್ಪಿನ ಈ ಕ್ಷೇತ್ರ ಬನ್ನಗನೆ ಮಾತ ಒಂಜಾತಿ ಪೆತ್ತಲು 124 ಪೆತ್ತಲು ಅಂಚನೆ ಜಾನುವಾರುಲು ಉಲ್ಲಾಗೆ ಪನ್ಪಿನ ಕೇಂದ್ರ ಮಾತನ್ನು ತೂದು ನಮ್ಮ ಮಾತ ತೂದು ಮೈ ಮನಸ್ಸು ದಿಂಜಾವಂದಿಂಚಿ ಬತ್ತಿನ ಚಿತ್ತನಕುಲು ಅಪರೂಪದ ನಮ್ಮ ತುಳುವೆರೆ ಕಲತ ರಡ್ಡನೇ ವರ್ಷೋತ್ಸವದ ಈ ಸಂದರ್ಭಡು ನಮ್ಮ ಮಾತ ಒಟ್ಟು ಸೇರಿನ ಚಿತ್ರ ಮಾತ ಕಬಿಕಿಲ್ನಕುಲು ನೆತ್ತ ಪದವೆಂಗಿದ್ದಿಗೆ ಮಾತ ದಿನಾಲ ಬರೆಪನ ಚಿತ್ರಗಳು ದಿನಾಲ ಬರೆಪನ ಚಿತ್ರಗಳು ವರ್ಷ ಇಡಿಗಲ ಬರೆಪನ ಬೇತ ಬೇತನ ಮರದ ಪಂತಲಡು ಬರೆಪನ ಚಿತ್ರಗಳು ಅಂಚ ಹೊಯ್ಸರತಡ್ದಿಂಚಿ ಸುಮಾರು ಕಬಿನಕುಲು ಎಡೆಡ್ಡೆ ಮಾತ ಬರೆಯೊಂದು ಬತ್ತಿನ ಚಿತ್ರಗಳು ಹಿರಿಯರಾಯಿನ ಮೇರೆ ನಮ್ಮ ಮಲಾರ ಜಯರಾಮ ರೈಕುಲು ಒಂದಿನ ಮಾತ ತೂವೊಂದು ಉಡಲ್ ದಿಂಜ ಒಂದು ಉಪ್ಪೇರಿದೆ ಅಬನ್ನ ಆರು ಯಾಪಡ್ದಿಂಚಿ ತುಳು ತುಳುವೇರೆ ಅಂಕುಲ್ನ ಕಾರ್ಯಕ್ರಮಕ್ಕೆ ಬೆಂಗಳೂರಿಗೆ ಆ ಕಾಲೋಡು ಯಾನ್ಲ ಪೋದಿತ್ತೆ ಅಪಗಡದಿಂಚಿ ತುಳುತ್ತ ಬಗ್ಗೆ ಮಲ್ಲ ಲೆಪ್ಪು ಕೊರೊಂದಿತ್ತಿನ ಕ್ಲೇಡು ಹಿರಿಯರಾಯಿನ ಆರ್ಲವರಿ ಅಂಚಿತ್ತಿನ ಈ ಒಂಜಿ ಪೊರ್ಲಕಂಠದ ತುಳುವೆರೆ ಕಲತ ಲೇಸ್ ಯಾನ ಬಿನ್ನೆ ಅತ್ತು ನಾನು ಬೀಜ್ನೆ ಕುಲ್ಲಾದ ಯಾನ್ ನಿಕಲ್ನ ಉಲಗಿದೆ ಓರಿ ಬರೀತಿನಕ್ಕಿಂತ ಐಕಿಂದ ಬಂದು ಕುಲ್ಲಾದಿಪ್ಪ ಆತೆ ಬರಡೆ ಆಪನಂಚಿತ್ತಿನ ಒಂಜಿ ಸನ್ನಿವೇಶನಿ ಬತ್ತನ ಬಂದ ಅಂಚಾದ ದೇವೇರ ಮಾತ ಈ ಕ್ಷೇತ್ರದ ನಿತ್ಯಾನಂದ ಸ್ವಾಮಿಲು ಐದು ಬೊಕ್ಕ ಕಲತ ಗುರುಕಾರದಿ ಕಲತ ಗುರುಕಾರದಿ ಲಕ್ಷ್ಮೀ ಲಕ್ಷ್ಮೀ ಗೀತಾ ಲಕ್ಷ್ಮೀಶ್ ಆರಿನ ಒಂಜಿ ಪೊರಂಬಾಟ ಆರು ಮಲ್ಪನಂಚಿತ್ತಿನ ಈತು ನಿಕ್ಲೆ ಮಾತೇರಿನ ಪತೊಂದು ಒಟ್ಟು ಕೂಡ ಒಂದು ಒಂಜಿ ಏನ್ ದುಂಪೋಪಿನಂಚಿತ್ತಿನ ಒಂಜಿ ಒಂದು ಉಂಡತ ಆ ಒಂಜಿ ಐತನದೆ ನಮಗಡ್ದ ಆಪಿನ ಅಂಚಿನಾಡ್ಲ ನಮ್ಮ ಖಂಡಿತಲ ನಮ್ಮ ಸೇರೊನ್ನವು ನಮ್ಮ ಧರ್ಮ ಪಂದು ಎನ್ನೊಂದು ಬತ್ತಿತ್ತಿನ ಅಂಚಿತೆ ಅಂಚಿನ ಸಂದರ್ಭಡು ಇನಿ ಪದ್ಮನಾಭ ನೇರಂಬೋಡು ಆರಿನ ಬಗ್ಗೆ ಪನಪಿನಿಂದಾಂಡ ಒಂಜಿ ಬಹುಶಃ ಇನಿತ ತುಳುತ್ತ ಒಂಜಿ ಮಲ್ಲ ಉದಯೋನ್ಮುಖ ಎಡ್ಡೆ ಕವಿ ಬಂದು ಪನ್ಪುನಂಚಿತ್ತಿನ ಆರ್ನ ಐನೆಸಲ್ ಲಿಮೆರಿಕ್ ಮಾದರಿದ ಲಿಮೆರಿಕ್ ಕವಿ ನಮ್ಮ ತುಳು ಟು ಎಡ್ಡೆ ಐನೆಸಲ್ ಕವಿತೆಲನ್ ಪನ್ಪ ಅಂಚಿತ್ತಿನ ದಿಂಜ ಯಾನ್ ಓದರೆ ಮಾತ ಪೋಂದು ಇಜ್ಜಿ ಮುನ್ನುಡಿಲ ಅಂಚನೆ ಅಮಸರೋಡಿ ಅನ್ಲ ಅಂಚನೆ ಅಮಸರೋಡೆ ಬರೆಯೋಡ ಆದಿತ್ತಾನೆ ಮಸರೋಡು ಇಂಚೆಪ್ಪಡು ಮಾತ ಅಂಚನೆ ಸಂದರ್ಭ ಬಂದಾಗ ಬೇಗ ಬೇಗ ಆವಡ ಆಪಣನ್ ತೋಜುನ ಅಂಚ ಎಡ್ಡೆ ಪ್ರಯತ್ನನ ಮಲ್ದಿರಾರು ಅತಿ ಬರೆಯೊಂದು ಬತ್ತಿನ ಕಲೆಟ್ಲ ಆರ್ನ ಕವಿತೆಲೇನು ಯಾನು ಹೆಚ್ಚಿನ ಕ್ಲೇನು ಯಾನು ನಿತ್ಯ ಅತ್ತಂಡಲ ಅಪಗಪಗ ತೂವೊಂದು ಓದೊಂದು ಬತ್ತಿನ ಅಂಚಿತ್ತನೆ ಎಡ್ಡೆಡ್ಡೆ ಕಬಿಕಲು ಎಂಚ ಒಂದಿಲ್ಲ ಪದ್ಮನಾಭ ನೇರಂಬೋಡುಲ ಅಂಚನೆ ಒವ್ವೇ ಒಂಜಿ ಸಂದರ್ಭಲ್ಲ ಬುಡಂದೆ ಆನಿದ ಸಂದರ್ಭಕ್ಕೆ ಆನಿ ಆಯಾ ಒಂಜಿ ಲಿಮೆರಿಕ್ ಆವಡು ಇಜಿನಾಂಡ ಬೇತೆ ನಮನದ ಚಿಟ್ಕ ಆದಿಪಡು ಬೊಕ್ಕ ಬೇತೆ ಬೇತೆ ನಮನದ ಎಂಚಿನೆಕ್ಕಾಂಡಲ ಭಾಗವಹಿಸಿನ ಪಾಲ್ಪಡೆಯಿನ ಪೂರ ಕಬಿಕಲ್ನಕುಲು ಅಂಚನೆ ಪದ್ಮನಾಭ ನೇರಂಬೋಡುಲ ಅಂಚನೆ ಪ್ರಯತ್ನ ಮಲ್ತೊಂದು ಬತ್ತಿತ್ತಿನಾರು ಎಡ್ಡೆ ಎಡ್ಡೆ ಎಡ್ಡೆಡ್ಡೆ ರಚನೆಗಳುಲ್ಲ ಈ ಐನು ಹೆಸರದ ಕಬಿತೆಲೆಡು ಆರು ನಮ್ಮ ಬದುಕಿಗೆ ಬೋಡಾಪಿನ ನಮ್ಮ ನಮ್ಮ ಪರಿಸರವನ್ನು ನಮ್ಮ ಕುಟುಂಬಡು ನಮ್ಮ ಸಂಸಾರಗು ನಮ್ಮ ಸಂಸ್ಕೃತಿಗೆ ನಮ್ಮ ಪಸಂದ್ರೋಗು ಬೋಡಾಪಿನ ಚಿತ್ರ ಏತೋ ವಿಚಾರಲೇನು ಎಡೆ ಒರೋರ ಒಡೋಡು ಕಂತಾದ ಪನ್ಲೆಕ್ಕ ಪನ್ಪೇರು ಒರೋರ ಬೇತೆ ಬೇತೆ ನಮನಿಡ್ಲ ಪನ್ರೆ ತೆರೆದಿನಂಚಿತ್ತನ ಬರೆಯರ ತೆರೆದಿನಂಚಿತ್ತನ ಎಡ್ಡೆಡ್ಡೆ ಶಬ್ದಲೇನು ಪಾಡ್ದು ಬರೆತಿನ ಕವಿತೆಲಿ ನೆಟ್ಟವುಲ್ಲ. ಅಂಚ ಈ ಬೂಕ್ಲ ಎಡ್ಡೆ ಐನೆಸಳು ಎಸಲ ಪನಿ ಪನ್ಪಿನ ಬೂಕು ಬಾರಿ ಪೊರ್ಲಕಂಠದ ಬೂಕು ಒಂದು ಪನಂದು ಅರೆಗ್ ನಮ್ಮ ಮಾತು ಎಡ್ಡೆಪ್ಪುನು ಬಯಕೊಂಗ ಈ ಸಂದರ್ಭಡು ಅಭಿನಂದನೆ ಪನಂದು ನಮ್ಮ ಆರನ ಬೂಕನ್ಲ ಓದುಗ ಮಾತ ತುಳುವರೆ ಕಲತ ಕಬಿಕುಲು ಬುಲೆವರೆ ಆವಡು ಪಂದು ಆರೈಕೆ ಮಲ್ತೊಂದಿನ ಪಾತಿರ ಉಂತಾವೆ ಸೊಲ್ಮೇಲು. ಎಸಲ ಪನಿ ಈ ಒಂಜಿ ಬೂಕುದ ಬಗೆಟ್ ಉಡಲು ದಿಂಜಿದ್ ಎಡ್ಡೆಪ್ಪುದ ನುಡಿಕ್ಲೇನ್ ಬೈಕ್ ನಂಚಿತ್ತಿನ ಶ್ರೀ ಮುದ್ದು ಮೂಡುಬೆಳ್ಳೆ ಮೇರೆಗೆ ಈ ಒಂಜಿ ಲೇಸ್ತ ಪರವಾದ ಮೋಕೆ ದಿಂಜಿನ ಸೊಲ್ಮೆನ್ ಸಂದಾಯತ ಮಲ್ತೊಂದುಲ್ಲ. ಅಂಚನೆ ಈ ಒಂಜಿ ಕಿನ್ನಿ ಕವಿತೆ ಎಸಲ ಪನಿ ಈ ಒಂಜಿ ಐನೆಸಲದ ಬೂಕುನು ಬರೆಯ ನಂಚಿತ್ತಿನ ಕವಿಕುಲ ನಂಚಿತ್ತಿನ ಶ್ರೀ ಪದ್ಮನಾಭ ಪೂಜಾರಿ ನೇರಂಬೋಳು ಮೇರೆ ಉಡಲ್ದ ಪಾತ್ರ ರಡ್ಡು ಪಾತ್ರದ ಒಟ್ಟುಗು ಪಾತ್ರದ ಗಟ್ಟೆಗೆ. ಈ ಜಾಗೆದ ದೈವದೇವರಿನ ಪಾದಗು ಅಡ್ಡಬುರೊಂದು ಅಂಚನೆ ಮಿತ್ತರ್ಮೇಡು ಕುಲ್ದುನಂಚಿನ ಪೂರ ನಮ್ಮ ಹಿರಿಯಕ್ಲೇನು ಹಿರಿಯ ಸಾಹಿತಿಲೇನು ಅತನ ಗುರುತಾನಡು ಉಂತನಕ್ಲನ ಮಾತೆರೇನ್ಲ ಯಾನ್ ಪುಡ್ಯಾಡೊಂದು ಅಂಚನೆ ಈ ಕಜ್ಜುಗು ಮೋಕೆದಿದ್ದು ಬತ್ತಿನ ಮಾತಾ ಬಂಧು ಬಾಂಧವರಿಗೆ ಎನ್ನ ಸೊಲ್ಮೆಲಿನ ಸಂದ ಒಂದು ಎನ್ನ ಈ ಬರವುದ ಬುಕ್ಕು ಮಸ್ತಿರೆ ಇನಿ ಬುಡುಗಡೆ ಆಪುನವು ಎಂಕ್ ಒಂಜಿ ಬಾರಿ ಕುಸಿತ್ತ ಸಂತೋಷದ ಒಂಜಿ ಪೆರ್ಮೆದ ಗಲಿಗೆ ಅಂಚನೆ ಇಂದೆಕ್ ಕಾರಣ ಆಯಿನಕುಲು ಕೆಲವಾರುಲ್ಲೇರು. ಈ ಬುಕ್ಕು ಮಲ್ಪುನಲ್ಪ ಯಾನ್ ಸುರುಕು ಬರವುದ ಕಲಕು ಜಪ್ಪುಡನನೆ ಕಾರಣ ಆಯಿನಾರು ಮುಖ್ಯ ಎನ್ನ ಮೂಲ ಬರವುಗು ಎನ್ನ ಗುರುವಾದುಂತಿನಾರು ಕುಯ್ಕು ಅಕ್ಕ ಅಂದುವೆ ಮಿತ್ತರ್ಮೆಡು ಕುಲ್ದೇರು ಎಂಕಲ್ನ ಗ್ರಾಮದೇವಿನ ಒಂಜಿ ಭಕ್ತಿಗೀತೆ ಬರಣ ಆರು ಏರಂದೇ ತಿರಿಯಂದೆ ಯಾನೊಂಜಿ ಒಂಜಿ ಕೂಪೆಡಿತ್ತೆ ಅಲ್ಪ ಏರಂದೇ ತಿರಿಯಂದೆ ಉಪ್ಪುನಾಗ ಯಾನು ಕಾಲ್ ಮಲ್ತದ್ದು ಅರೆಗೆ ಕೇನ್ನಾಗ ಒಂಜಿ ಭಕ್ತಿಗೀತೆ ಬರೆದು ಕೊರ್ಲೆಕ್ಕ ಅಂದು ಅರ್ನ ಬರವು ತೂದು ಯಾನು ಕೇಂದಿನವು ಆರು ಏರಂದು ಎಂಕ್ ಗುರ್ತಜ್ಜಿ ಆಂಡ ಆರು ಎಂಜ ಬಂಡೇರು ಯಾನು ಅರ್ನ ಬ ಫೋನ್ ಉಂಡ ಒಂಜಿ ಪಂಡೆ ಯಾನೊಂಜಿ ಬರ ಬರೆಯರ್ ಎತ್ತಂಡು ಎಂಕೊಂಜಿ ಎಂಕಲ ಆಸೆ ಉಂಡು ಬರೆಯೋಡುಂದು ಆಂಡ ಎಂಕ ಆ ಪದಕುಲು ಪೂರ ಎಂಕ ತಿಕ್ಕಂದು ನಾಡ್ರೆ ಆವಂದು ಎಂಕ ಆದ್ದಲ ವಿದ್ವತ್ತಿಜ್ಜಿ ಐತ ಬಗ್ಗೆ ಗೊತ್ತಿಜ್ಜಿ ಅಂತೂ ಒಂಜಿ ಆಸೆ ಉಂಡು ಯಾನೊಂಜಿ ಒವ್ವೇ ಪದ ತೂಂಡಲ ಐಕೊಂಜಿ ರಾಗ ಪಾಡ್ದು ಪನ್ಪುನ ಎಂಕೊಂಜಿ ಆಸೆ ಇತ್ತನು ಐನ ಅಂಚ ಮಂತೊಂದು ಪುನ ಗಂಭೀರನ ಪದ ಆಸೆ ಇತ್ತನು ಅಪ್ಪ ಬಾಕಿದ ಸಾಹಿತ್ಯನಕ್ಲ ಎಂಕ್ ಏರ್ನಲ ಗುರ್ತನೇ ಇಜ್ಜಿ ನಿಜವ ತೂಪುನಂಡ ಆತು ಒಂಜಿ ಯಾನೊಂಜಿ ಮೂಲೆಡಿತ್ತನೆ ಎಂಕ ಆಯ್ತ ಆತು ಗೊತ್ತಿಜ್ಜಿ ಆರು ಪನ್ನೆಟ್ ಹತ್ರ ಯಾನ ಬಕ್ ಆರು ಪಂಡೇರು ಈರೆ ಬರೆಲಿ ಅಪ್ಪೆ ಬರೆಪೋಯರು ಯಾನ್ ಉಲ್ಲೆ ಪನ್ರೆ ಪಂದುಕೊರ್ರೆ ಉಲ್ಲೆ ಬೋಡ್ನ ಅಂಡ ಬರೆಪುನ ಈರೆ ಬರೆಯೋಡು ಬಂದು ಬರೆಪಾಯರು ಅಂಚಾದ ಸುರೂತ ಆ ಬರವುಗು ಮೂಲ ಆರು ಅಂಚನೆ ಐದು ಮಿತ್ತ ಕಜ್ಜಗು ಪೋಡುಂದಾಂಡ ಮಿತ್ತ ಮನೆಗೆ ಪೋಡುಂದಾಂಡ ಯಾನು ಈ ತುಳುವೆರೆ ಕಲಾ ಪನ್ಪುನ ಒಂಜಿ ಜಾಲು ಎಂಕ್ ಗೊಬ್ಬರ ಹನುಮಂತ ಕೊರ್ನು ಅವೊಂಜಿ ಪಜ್ಜಿ ಮಣ್ಣದ ಗೊಬ್ಬು ಯಾನು ಬೂರ್ನ ಲಕ್ಕದು ಪೆಟ್ಟಾವನ್ ಲೆಕ್ಕ ಏನನ್ನು ಮಾ ಪೂಜಿದು ಏನನ್ನು ಒಂಜಿ ಒರುಕು ಕಂತನ ಕಲಾ ತುಳುವೆರೆ ಕಲಾ ಐಟ್ ನಮ್ಮ ಗುರುಕಾರ್ದಿಲ ಅಂಚನೆ ಎಂಕ್ಲೆ ಕೆಲವೊಂಜಿ ದಿನತ ಬಗೆಟ್ ಕೆಲವೊಂಜಿ ಬರವಲೆದ ಬಗೆಟ್ ಪೂರ ತೆರಿಪಾದು ಕೊರೊಂದು ಐನು ಬರೆಪುನಂಚ ಉಮೇದು ಕೊರ್ಪುನಂಚಿನ ಉಲ್ಲೇರು ಅಂಚನೆ ಎಂಕ್ಲನ ತತ್ತನಲ್ಪ ಎಂಕ್ಲೆಗ್ ಹಿರಿಯಾಕುಲಾದಿತ್ತನ ಕೆಲವಾರು ಎಂಕ್ಲ ಸಾಹಿತ್ಯರು ಉಮೇಶ್ ಹಿರಿಯ ಸರ್ ಆದಿಪ್ಪು ವಿಶ್ವನಾಥ್ ಕುಲಾಲ್ ಸರ್ ಆದಿಪ್ಪು ಅಶೋಕ್ ಅಡೇಶ್ವಾಲೆ ಆದಿಪ್ಪು ಸುಮಾರು ಜನ ಉಲ್ಲೇರು ಅಂಚೆ ಪಂಡ್ರೆ ಮಸ್ತ್ ಜನ ಉಲ್ಲೇರು ಮಾತೇರ್ಲ ಅಂದ್ ಪೂರ ಗುರುತಾನೋಡಿಪ್ಪುನಕುಲೆ ದಾಯ ಪಂಡ ಎಂಕ ಐತ ಗಂಧಗಾಲಿ ಗೊತ್ತಿಜ್ಜನ್ನಾಯ್ ಯಾನು ಇತ್ತೆ ಬರೆ ಉಂಡು ಈ ಬುಕ್ ಆವುರ್ದಿಪ್ಪುನಂಡಲ ಅವು ಒಂಜಿ ದೈವಲೀಲೆ ಅತ್ ಐತ ಒಟ್ಟಿಗೆ ನಿಖಿಲ್ನ ಪೂರ ಎಂಕ್ ಸಕಾಯ ಅಂದ ಪನ್ಪೆ ಯಾನು ಈ ಬರವುದ ಎಲ್ಯ ಎಸಲ ಪನಿ ಈ ಬರವುದ ನೇನು ಎನ್ನ ಯಾತ್ರೆನ ಶುರು ಮನ್ಪೊಡ್ದಂಡ ಐಕ್ ಮೂಲ ಕಾರಣ ಎಂಕ್ಲನೇ ತುಳುವೆರೆ ಕಲತ್ತ ಶ್ಯಾಮ್ ಪ್ರಸಾದ್ ಸರ್ ದಯಪಂಡ ಆರು ಬರೆಯಿನ ಬರವಲೆಗ್ ಯಾನ್ ಪಿರ ಬರವು ಬರೆಯೊಂದು ಆ ಒಂಜಿ ಬರವಲೇನು ಒಗ್ಗವಂಡೆ ಎಂಕ್ ಬೊಕ್ಕ ಬೊಕ್ಕ ಐನೇ ಯಾನ್ ಬರವದ ರೂಪೋಡು ಬರೆಯರ ಶುರುಮಂತೆ ಇಂಚ ಎನ್ನ ಮೂಲ ಶುರುವಾಂಡ್ ಅಂಚ ಇದು ಬರೆತನೆಟ್ ಏತೋ ಪದತ ತಪ್ಪುಪ್ಪು ಸಾಹಿತ್ಯಡು ಐತ ಪ್ರಾಕಾರಳು ತತ್ತಿಪ್ಪು ಒವ್ವೇ ತಪ್ಪುನು ನಿಕುಲು ಮಾಪ್ ಮಂತದ್ದು ಐನು ಬಾಲೆ ಅಪ್ಪೆ ಬಾಲೆ ಮಲ್ತನ ತಪ್ಪು ನೆಂಚಿನ ಮನ್ನಿಪೋಲ ಅಂಚನೆ ನಿಕುಲು ಮನ್ನಿತ್ತದು ಎನ್ನ ಕೈಪತ್ತದೆತ್ತದು ಎಂಕ್ ಸಹಕಾರ ಕೊರ್ಲೆಂದು ಮಾತಾಡಲ್ಲ ಕೈ ಜೋಡಿದದು ಪುಡ್ಯೊಂದುಲ್ಲೆ ಸೊಲ್ಮೇಲು. ಪದ್ಮನಾಭ ಪೂಜಾರಿ ನೇರಂಬೋಳ್ ಬಂಟ್ವಾಲ ಇರ್ನ ಉಡಲ ದುನಿಪುಗು ಸಾರ ಸೊಲ್ಮಿನ್ ಸಂದಾಯಿತ ಮಲ್ತೊಂದು ಇತ್ತೆ ಬುಡುಗಡೆ ಆಯರಪ್ಪನ ಚಿತ್ತಿನ ಮಸ್ತಿರೆ ಮಾಯ್ಕದ ಮೆನ್ಪುರಿ ರಕ್ಷಿತ್ ಬಿ ಕರ್ಕೇರ ಮೇರ್ನ ಕಲಾ ಕುಂಚುಡು ಕಲಾ ಕುಸುಮುಡು ಮೂರ್ದು ವೈದ್ಯನ ಚಿತ್ತಿನ ಮಾಯ್ಕದ ಮೆನ್ಪುರಿ ಪನ್ಪಿನ ಈ ಒಂಜಿ ಮಸ್ತಿರೇನೆ ನಮ್ಮ ಇತ್ತೆ ಬಿಡುಗಡೆ ಮಲ್ತೊಂದುಲ್ಲ. ಚಾವಡಿದ ಮರ್ಗಿಲ್ಡು ಮಲ್ಲಬಿನರಾದ ಒಲಗರಾದ ಪನಂಚಿತ್ತಿನ ಡಾಕ್ಟರ್ ಅರುಣ್ ಉಳ್ಳಾಳ್ ಮೇರೆ ಈ ಒಂಜಿ ಬೂಕುನ್ ಬಿಡುಗಡೆ ಮನ್ಪುಡು ಬಂದಾರಡ ಭಿನ್ನೆಯನ್ನು ಮಲ್ತೊಂದುಲ್ಲೆ. ಇಲ್ಲಿಯ ಲತ್ತು ಜವನಿ ರಕ್ಷಿತ್ ಬಿ ಕರ್ಕೇರ ಮೇರ್ನ ಕಲಾ ಕುಸುಮುಡು ಮೂರ್ದು ವೈದ್ಯಂಚಿತ್ತಿನ ಕಲಾ ಕಾಣಿಕೆ ಮಾಯ್ಕದ ಮೆನ್ಪುರಿ ಪನ್ಪಿಂಚಿತ್ತಿನ ಈ ಒಂಜಿ ಕವಿತದ ಗೊಂಚಿರನ್ನು ಡಾಕ್ಟರ್ ಅರುಣ್ ಉಳ್ಳಾಳ್ ಮೇರೆತೆ ನಿಖಲ ಮಾತರ್ನ ಎದುರುಡು ಬಿಡುಗಡೆ ಮಲ್ತೊಂದುಲ್ಲೆರು. ಈ ಒಂಜಿ ಕವಿತದ ಗೊಂಚಿರನ್ನು ನಿಖಲ ಮಾತರ್ನ ಎದುರುಳ್ಳ ಮಾಯ್ಕದ ಮೆನ್ಪುರಿ ಪನ್ಪಿಂಚಿತ್ತಿನ ಪುದರ ದೂರಟು ನಿಖಲ್ನ ಎದುರುಡು ಬಿಡುಗಡೆ ಮಲ್ತೊಂದುಲ್ಲೆರು. ಬಾರಿ ಪೊರ್ಲುಡು ಬಿಡುಗಡೆ ಮಲ್ತಿಂಚು ಕೊಡ್ತಿಂಚಿತ್ತಿನ ಈ ಮಣ್ಣದ ಪೆರ್ಮೆದ ವಾಗ್ಮಿಲು ಆದುಪ್ಪನಂಚಿತ್ತಿನ ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಈ ಒಂಜಿ ಬೂಕುದ ಬಗೆಟ್ ರಡ್ಡ್ ಎಡ್ಡೆಪುದ ನುಡಿಕ್ಲೇನ್ ಬಯಕುಡು ಬಂದಾರಡ ಭಿನ್ನೆಯನ್ನು ಮಲ್ತೊನ. ಮಾತರಿಗೂ ನಮಸ್ಕಾರ. ಮಾಯ್ಕದ ಮೆನ್ಪುರಿ ತುಳು ಕಬಿತಿಲೆನ ಗೊಂಚಿಲು ಪದಂಗಡಿದ ರಕ್ಷಿತ್ ಬಿ ಕರ್ಕೇರ ಆರ್ನ ಸುರುತ್ತ ಕಬಿತೆ ಗೊಂಚಿಲಿನ ಕಬಿತೆ ಪನ್ಪುನವು ಈ ಕಾಲೋಡು ಏತ್ ಗೇಲ್ಕಾಯಿದ ಬುಳೆಯನ್ನು ಹೆಂಗೊತ್ತಿಚ್ಚಿ ಒಂಜಿ ಬೂಕುದ ಅಂಗಡಿಗೆ ಪೋಂಡ ಒಂಜಿ ಕಬಿತೆ ಗೊಂಚಿಲು ಉಂಡು ನೀರು ಈರ್ನವಳು ದೀವೋಲಿಯ ಪಂಡ ಬಡಿಸಿ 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 ಇಂದು ಪನ್ಪುನಂಚಿನ ಕಾಲ ಮಾತ್ರ ಇಂದು ಅನುಭವ ಉಂಡು. ಯಾನು ಈ ಬೆನ್ನುಡಿ ಇಲ್ಲ ಇನ್ನು ಗುರ್ತ ಮಲ್ತದೆ ಒಂಜಿ ಸಾಲು ಯಾನ್ ನೆನಪು ಮಲ್ಪುವೆ. ಕಬಿತದ ಕಂಡೋಡು ನೇಜಿನಡು ಪುನಿ ಕೊಯ್ಯರೆ ಜನ ತಿಕ್ಕುವೆರೆನ್ಪಿ ನಂಬೋಲಿ ಕೆಡತ್ತು ಅವು ಪ್ರಾಯೋ ಏರೊಂದು ಬನ್ನಾಗ ಒಂಜಿ ಬಿರ್ಸಾದಿಗೆ ಅಂದು. ಬಹುಶಃ ಆ ಬಿರ್ಸಾದಿಗಡೆ ತೋಜಿನಾರು ರಕ್ಷಿತಣ್ಣ ಆರು ಬರೆಯಿನಂಚಿನ ಈ ಕಬಿತೆಲು ಆರ್ನ ಮನಸ್ಸುಡು ಬಾರಿ ಸಹಜವಾದ ಪುಟ್ಟುದು ಬೈದನು ಪನ್ಪುನ ಐತ ರಚನೆದ ಸ್ವರೂಪ ಅಂತ ಉಂಡ ಗೊತ್ತಾಗು. ಇಂದೆಟ್ಟು ಆರು ಗಳಸಿನಂಚಿನ ವಿಚಾರಲು ದಿಂಜ ಆಪ್ತವಾಪುನವು ದಯಪಂಡ ನಮ್ಮ ಸುತ್ತಮುತ್ತ ತೂಯರೆ ತಿಕ್ಕುನ ದಿನನಿತ್ಯದ ಬದುಕುಡು ನಮ್ಮ ಒಟ್ಟುಗೆ ಉಪ್ಪುನಂಚಿನ ಸಂಗತಿಲಿನ ಕಬಿತೆದ ಒರಟು ಆರು ಮುಡೆತಿದ್ದರು. ಬೊಕ ವಿಶೇಷದಾದ ಪಂಡ ಎಂಕ್ ದಿಂಜ ಇಷ್ಟ ಆಯಿನವು ಇಂದೆತ್ತು ಗಳಸಿನಂಚಿನ ಪ್ರಾಸ ಪದಕುಲು ಅವು ಏತೋ ಸಲ ಓ ಇಂದಕ್ಕಿಂದು ಪ್ರಾಸ ಜೋಡಣೆ ಆಪುಂಡ ಪನ್ಪುನವು ಒಂಜಿ ಚೋದಿಗ ಪುಟ್ಟುನ ಆತು ಆರು ತೀರ ದೇಸಿ ನಿಲೆತ್ತ ದೇಸಿ ನಿಲೆತ್ತ ಪ್ರಾಸೊಲೆನ್ನು ಆರು ಗಳಸಿದರು. ಒಂಜಿ ಒಂಜಿ ಉದಾಹರಣೆಯನ್ನು ತೂಪುನಾಂಡ ಬದುಕೆ ಒಂಜಿ ನಾಟಕ ಅಂದ ಅರ್ನ ಒಂಜಿ ಕಬಿತೆ. ಬದುಕೆ ಏಸಪಾಡ್ದು ಗೊಬ್ಬುನ ಒಂಜಿ ನಾಟಕ ಮಿತ್ತು ಕುಲ್ದಿನಾಯಡ ಉಂಡು ನಮ್ಮ ಜಾತಕ. ಆ ಪ್ರಾಸನು ತುಳಿ ಏತ್ ಸಹಜವಾದ ಬರ್ಪುನಲಕ ಆರು ಮುಡೆತಿದ್ದೀರು. ಎಲ್ಲೆದ ಕನನು ಮೂಲು ತೂತಿನಾಯ ಏರು ಇನಿತ ಕನೊಟ್ಟು ಬದುಕುನಗ ತೆಲ್ತು ತೆಲ್ತ್ ಬದುಕುಗ ತೆಲ್ತದು ಚೂರು ಎಡ್ಡೆ ಮಲ್ತಿ ಜಿಂಡಲ ಕುಡೋರಿಯಗ್ ಬೇನೆ ಕೊರಡ ಮಲ್ತಿ ಕರ್ಮನು ಅರ್ಧೊಡು ಅರ್ಧೊಡೆ ಐಕ್ ನೆರಡ ಕಾಸು ತೂಪುಜಿ ಅವು ಪೋಪಿನಾಯನ ಮೋನೆ ತೂಪಿನ ಕಣ್ಣು ಮಾಲುನಿ ಕಾಸುದಡೆಗೆ ದಾನೆ. ಇಂಚ ಬಾರಿ ಸಹಜವಾಯಿನ ಪ್ರಾಸನು ಗಳಸದು ಮಾಯ್ಕದ ಮೆಣ್ಪುರಿ ಪನ್ಪುನಂಚಿನ ಒಂಜಿ ಮೆಣ್ಪುರಿದ ಬೊಲ್ಪುನು ಕಬಿತೆಲು ದಿಂಗೊಂದುಂಡಾ ಪನ್ಪುನ ಕತ್ತಲೆ ಅಡರಿನ ಲೋಕೊಡು ತೂಪುನಂಚಿನ ಸಾಧ್ಯತೆ ಆಂಡು. ಇಂದು ಸುರುತ್ತ ಬೂಕು ಕಡಿರದ ಈ ಪ್ರಯತ್ನ ಅರೆಗು ಗೇಲ್ಕಾಯ್ದ ಬುಳೆ ಆವಡು ಮೆಣ್ಪುರಿ ಅಪಗಪಗ ಮರ್ಯಾಲಡು ಮಾತ್ರ ತೋಜುನ ಕಿನ್ಯಂದ ಬೊಲ್ಪಾವಂದೆ ರಾತ್ರಿ ಹಿಡಿದು ಪುಲ್ಯ ಮುಟ್ಟ ದೈವ ಕಲೊಟ್ಟು ಬೆಳಗುನಂಚಿನ ಜೀಟಿಗೆದ ಬೊಲ್ಪಾವಡು ಪನ್ಪುನ ಎಡ್ಡೆಪುನ ಬಾಮಿಯೊಂದು ಸೊಲ್ಮೇನು ಸಂದಾಯ ಮನ್ಪು. ಬೂಕುದೊಲೈದ ತಿರ್ಲನು ನಮ್ಮ ಮನ ಮೈ ಮರ್ಲುಲಕ ತಿರುಪಾದ ಕುರ್ನಂಚಿತ್ತಿನ ಡಾಕ್ಟರ್ ಅರುಣ್ ಉಳ್ಳಾಳ್ ಇರಕ್ಕೆ ಮೋಕಿದಿಂಜಿನ ಸೊಲ್ಮೇನ್ ಸಂದಾಯ ಮಲ್ತೊಂದುಲ್ಲೆ. ಮಾಯ್ಕದ ಮೆನ್ಪುರಿ ಬರಿತಂಚಿತ್ತಿನ ರಕ್ಷಿತ್ ಬಿ ಕರ್ಕೆರ ಈರ್ನ ಉಡಲದ ರಡ್ಡು ಪಾತೆರದ ಪಾತೆರದ ಕಟ್ಟೆಗೆ. ಯಾಂದಲ ಜಾಸ್ತಿ ಪಾತೆರ ಗೊತ್ತು ಜೇಂಕ್ ಏನಂದು ಸುರಿತ ಕಬಿದೆ ಅಂಚದ ಮಸ್ತ್ ತಪ್ಪುಪ್ಪು ಅವೆ ನಿಕುಲು ಮಾಪ್ ಮಲ್ತದ್ದು ನನಾತ್ ಬರೆಯರ್ ಎಂಕ್ ಉಮೇದ್ ಕೊರಡು. ಅಂಚನೆ ಈ ಬುಕ್ಕು ಬರೆಯೋಡ ಅಂಡ ಮಲ್ಲ ಶಕ್ತಿ ಪಂಡೆ ಎಂಕ್ ಗೀತಾ ಮೇಡಮ್ ಎನ್ನ ಸುರುತ್ತ ಬುಕ್ಕು ಅರೆದಾದೆ ಬಿಡುಗಡೆ ಆಯ್ನಿ ಮಸ್ತ್ ಖುಷಿ ಆತಂಡು. ತುಳುವೆರೆ ಕಲತ ಪೂರ ಪದುಕೆದು ಎಂಕ್ ಏಪಲ ಬೆರಿ ಸಾಯ ಕೊರ್ಪೇರು, ದಾ ತಪ್ಪಿತ್ತಂಡಲ ಸರಿ ಮಲ್ತು ಪನ್ಪೇರು. ತುಳುವೆರೆ ಕಲಕ್ ಮಸ್ತ್ ಸೊಲ್ಮೆ ಸಂದಾವೆ. ಅಂಚನೆ ಏನೇನಾಂಡ ಮಾತು ಬೋದಿತ್ತಂಡ ಎನ್ನ ಈ ಸಾಹಿತ್ಯ ಲೋಕದ ಪಯಣೋಡು ಎರೆಗಾಂಡಲ ಪ್ರತ್ಯಕ್ಷವಾದ್ಲ ಪರೋಕ್ಷವಾದ ಏರಿ ಎಂಕ್ ಪೂರ ಸಹಾಯ ಮಲ್ತೇರು ಅಕ್ಲಿನ್ ಪೂರ ಎನ್ನೊಂದು ಪಾತ್ರೆ ಮುಗಿಪುವೆ. ನಮಸ್ಕಾರ. ಇದಕ್ಕೆ ಉಡಲ್ ದಿಂಜಿನ ಸೊಲ್ಲ ಇತ್ತು ಸೊಲ್ಮೆನ್ ಸಂದಾಯತ ಮಲ್ತೊಂದು ವರದ ಬೂಕು ಬುಡುಗಡೆ ಲೇಸ್ಗೆ ನಮ್ಮ ಮುಗಿತಲದ ಚಿಕ್ಕಿಂದಿ ಒಂದುಲ್ಲ. ಬತ್ತಿಂಚಿತ್ತಿನ ಸೇರ್ದಿಂಚಿತ್ತಿನ ಒಲಗರಾದಿಂಚಿತ್ತಿನ ಮಾತ ಮೆಲ್ಲ ಬೆನ್ನೆ ನಕ್ಲಗಲ ಈ ಒಂಜಿ ಲೇಸದ ನೆಂಪುದ ಕಾಣಿಕೆಯನ್ನು ಸಂದಾಯತ ಮನ್ಪೋಡು ಬಂದು ತುಳುವರ ಕಲತ ಗುರ್ಕಾರ್ದೆ ಆತುಪನಂಚಿನ ಶ್ರೀಮತಿ ಗೀತಾ ಲಕ್ಷ್ಮೀಶ್ ಮೇಡ ಮೇರಡ ಭಿನ್ನಯನ್ನು ಮಲ್ತೊಂದುಲ್ಲ. ಎಡೆಗೆ ಈ ಒಂಜಿ ಸುರುತ ಹಂತದ ಬೂಕು ಬುಡುಗಡೆದ ಲೇಸಗೆ ನಮ್ಮ ಮುಗಿತಲದ ಚಿಕ್ಕದಿ ಒಂದುಲ್ಲ. ಈ ಒಂಜಿ ಪೊರ್ತುಡು ನಮ್ಮೊಟ್ಟುಗು ಜೊತೆಯಾದ ಈ ಒಂಜಿ ಬೂಕು ಬುಡುಗಡೆ ಮಲ್ಪೆರೆ ಮಲ್ಲ ಮಟ್ಟದ ಸಹಕಾರ ಕೊರನಂಚಿತ್ತಿನ ಮಿತ್ತ ಚಾವಡಿದ ಮರ್ಗಿಲ್ಡು ಒಲಗಲದ್ದು ಪುನಂಚಿತ್ತಿನ ಮಾತ ಮಲ್ಲ ಬೆಂದಿರ ನಕ್ಲಗಲ ಸೋಲ ಇತ್ತು ಸಾರ ಸೋಲ್ಮೇನ್ ಸಂದಾಯತ ಮಲ್ತೊಂದು ಸುರುತ ಹಂತದ ಈ ಒಂಜಿ ಲೇಸಗೆ ಮುಗಿತಲದ ಚುಕ್ಕಿದಿ ಒಂದುಲ್ಲ ಮಾತರೆಗಲ ಸೋಲ್ಮೇಲು. ಬೂಕು ಬುಡುಗಡೆದ ಲೇಸದ ರಡ್ಡನೆ ಮರ್ಗಿಲ್ಡು ಬದುಕು ಭಾಗ್ಯದ ಬಲ್ಪು ಅಶೋಕ್ ಎನ್ ಕಡೆ ಶಿವಾಲಯ ಮೇರು ಬರೆತಿನಂಚಿನ ವಿಶ್ವನಾಥ್ ಕುಲಾಲ್ ಮಿತ್ತೂರು ಮೇರು ಬರೆತಿನಂಚಿತ್ತಿನ ರೂಪಾಯಿ ನೋಟು. ಅಂಚನೆ ಉಮೇಶ್ ಹಿರಿಯ ಮೇರ್ನ ರಡ್ಡನೆ ಬುಕ್ಕು ಸಂಪಿಗೆದ ಕಮ್ಮೆನ ತುಳು ಗಜಲು ಬುಡುಗಡೆ ಎರಡು ಸುರುಕಾದೆ. ಈ ಒಂಜಿ ಬುಕ್ ಬುಡುಗಡೆದ ರಡ್ಡನೆ ಮರ್ಗಿಲ್ದ ಈ ಒಂಜಿ ಲೇಸುಗೆ ನಮ್ಮೊಟ್ಟಿಗೂ ಮಲ್ಲಬಿನ್ನಿರಾದ ಶ್ರೀ ಸದಾನಂದ ನಾರಾವಿ, ಅಂಜನೆ ಶ್ರೀ ರಘು ಇಡ್ಕಿದು, ಶ್ರೀ ವಿಜಯಲಕ್ಷ್ಮಿ ಕಟೀಲ್, ಶ್ರೀ ಅನುರಾಧ್ ರಾಜು, ಅಂಜನೆ ತುರುತ ಕಲತ ಗುರುಕಾರ್ದಿ ಶ್ರೀಮತಿ ಗೀತಾ ಲಕ್ಷ್ಮೀಶ್ ಮೇಡಮ್ ಮಕ್ಳಿನ ಮಿತ್ತ ಚಾವಡಿದ ಮರಗಿಲ್ಗೆ ಅರ್ಥ ಬೀರ್ತಿಡು ಉಡಲು ದಿಂಜಿದು ಮೋಕೆಡೆ ಎತ್ಕೊನೊಂದುಲ್ಲ. ಶ್ರೀ ಸದಾನಂದ ನಾರಾವಿ ಮೇರೆ ಒಂಜಿ ಮಸ್ತಿರೆಗ್ ಬೆನ್ನುಡಿ, ಅಂಜನೆ ಒಂಜಿ ಮಸ್ತಿರೆಗ್ ಮುನ್ನುಡಿ ಬರೆತೇರು. ಆಯ್ತ ಒಟ್ಟುಗು ಈ ಒಂಜಿ ಮಣ್ಣದ ಪೆರ್ಮೆದ ಕಬಿಕುಲ್ಲ ಅದುಲ್ಲೇರು. ಅವೆತ ಒಟ್ಟುಗು ಶ್ರೀ ರಘು ಇಡ್ಕಿದು ಮೇರೆ ಒಂಜಿ ಕವಿತೆಗೆ ಮುನ್ನುಡಿ ಬರೆತಿನಾರಾದ ಈ ಮಣ್ಣದ ಒಂಜಿ ಮಲ್ಲ ಮಟ್ಟದ ಕವಿ ಆತಿನ ತಿನ್ನಾರು. ಅಂಜನೆ ಶ್ರೀ ವಿಜಯಲಕ್ಷ್ಮಿ ಕಟೀಲ್ ಒಂಜಿ ಮಸ್ತಿರೆಗೆ ಮುನ್ನುಡಿ ಬರೆಪಿನದ ಒಟ್ಟುಗು ಪ್ರಾಧ್ಯಾಪಕರಾದಿತ್ತೊಂದು ಮಲ್ಲ ಮಟ್ಟದ ಕವಿಕಲಾದ ಗುರ್ತ ಪಡೆಯೊಂದಿನಾರು. ಅವೆತ ಒಟ್ಟುಗು ಶ್ರೀ ಅನುರಾಧ ರಾಜೀವ್ ಒಂಜಿ ಕವಿತೆಗೆ ಮಸ್ತಿರೆಗೆ ಮುನ್ನುಡಿ ಬರೆತಿನಾರು. ಮೇರ್ಲ ಈ ಮಣ್ಣದ ಪೆರ್ಮೆದ ಕಬಿಕಲಾದುಲ್ಲೇರು ಮುಕ್ಲೇರು ಮಾತ್ರ ಮಲ್ಲ ಬಿನ್ನೆರ ನಕ್ಲೆಲ್ಲ ಈ ಒಂಜಿ ಲೇಸ್ತ ಬರವಾದ ಉಡಲ ದಿಂಜಿದು ಅರ್ಥ ಬಿಡ್ತಿಡಿಯಾನ ಮೋಕೆಡು ಎತ್ಕೊನೊಂದುಲ್ಲ. ಬೆತ್ತ ಚಾವಡಿದ ಮರ್ಗಿಲ್ಡು ಮಲ್ಲ ಬಿನ್ನಿರಾದು ಓಲಗಲ ಚಿತ್ತಿನ ಮಾತ ಮಲ್ಲ ಬಿನ್ನಿರಣ್ಣ ಬೆಪ್ಪುದ ಕೇಪುಲದ ಶಾಲು ಪಾಡ್ದು ಈ ಒಂಜಿ ಲೇಸುಗೆ ಅರ್ಥ ಬಿಡ್ತಿಡು ಮೋಕೆಡು ಎತ್ಕೊಂಡು ಬಂದು ಕಲತ ಗುರುಕಾರದಲ್ಲಿ ಅದು ಪುನಂಚಿತ್ತಿನ ಶ್ರೀಮತಿ ಗೀತಾ ಲಕ್ಷ್ಮೀ ಮೇಡ ಮೇಡ ಮೆರಡ ಮೋಕೇಡು ವಿನಂತಿನ ಮಲ್ತೊಂದುಲ್ಲ. ಸುರುಕಾದ ಬಿಡುಗಡೆ ಬುಕ್ ಆಪಿನ ಚಿತ್ತಿನ ಪುಸ್ತಕ ಮಸ್ತಿರೆ ಬದುಕು ಭಾಗ್ಯದ ಬಲ್ಪು ಅಶೋಕ್ ಎನ್ ಕಡೆ ಶಿವಾಲಯ ಮೇರ್ನ ಕಲಾ ಕುಂಚೋಡು ಮೂರ್ದು ವೈದ್ಯನ ಚಿತ್ತಿನ ಕಲಾ ಕುಸುಮ ಈ ಒಂಜಿ ಮಂಡದ ಮಸ್ತಿರೆ ಬದುಕು ಭಾಗ್ಯದ ಬಲ್ಪು ಈ ಒಂಜಿ ಬೂಕುನ್ ಬಿಡುಗಡೆ ಮಲ್ಪುನಾರು ಶ್ರೀ ರಘು ಇಡ್ಕಿದು. ಸಾಹಿತ್ಯ ಲೈನ್ ಚಿತ್ತಿನ ಉಮೇಶ್ ಸಿರಿಯ ಒಲಿತ್ತರೆಂಡಲ ನಮ್ಮೊಟ್ಟಿಗೂ ಮಿತ್ತ ಚಾವಡಿ ಜೊತೆ ಅವಡು ಅಶೋಕ್ ಎನ್ ಕಡೆಶಿವಾಲಯ ಮೇರ್ನ ಕಲಾ ಕುಂಚೋಡು ಮೂರ್ದು ವೈದ್ಯಂಚಿತ್ತಿನ ಈ ಒಂಜಿ ಕಲಾ ಕುಸುಮ ಬದುಕು ಭಾಗ್ಯದ ಬಲ್ಪು ಒಂದೇನೆ ಈ ಮಣ್ಣದ ಪುಗರ್ತದ ಕವಿಕಲ ಪುನಂಚಿತ್ತಿನ ಶ್ರೀ ರಘು ಇಡ್ಕಿದು ಮೇರೆ ಇತ್ತೆ ಬಿಡುಗಡೆ ಮಲ್ತೊಂದುಲ್ಲೇರು. ಚಾವಡಿದ ಎದುರ್ದ ಮರ್ಗಿಳು ಸೇರಿದಂಚಿತ್ತಿನ ಮಾತ ತುಳುವಪ್ಪೆ ಜೋಕುಲು ರಡ್ಡು ಕೈ ಗೋಡಿಯಾದ ತಾಟಿದ ಹೊರಟು ಅಕ್ಲೆಗೆ ಪ್ರೋತ್ಸಾಹನ ಕೊರಡು ಉಡಲು ದಿಂಜಿದ ಬಿರುಸಾಯನ ಕೊರಡು ಬಂದನ ಕಿಂಡ ವಿನಂತಿ ಮಲ್ತೊಂದುಲ್ಲ. ಸಾಹಿತಿ ಬೊಕ್ಕ ಉಪನ್ಯಾಸಕರಾದ ಉಪನಂಚಿತ್ತಿನ ಶ್ರೀ ರಘು ಇಡ್ಕಿದು ಸರ್ ಈ ಒಂಜಿ ಬದುಕು ಭಾಗ್ಯದ ಬುಲ್ಪು ಪನ್ಪಿಂಚಿತ್ತಿನ ಈ ಒಂಜಿ ಮಸ್ತ್ರಿಯನ್ನು ಬಿಡುಗಡೆ ಮಲ್ತೊಂದುಲ್ಲೇರು. ಬದುಕು ಭಾಗ್ಯದ ಬುಲ್ಪು ಪನ್ಪಿಂಚಿತ್ತಿನ ಈ ಒಂಜಿ ಮಸ್ತ್ರಿಯನ್ನು ಪೊರ್ಲ ಕಂಟೆಡ್ ಬಿಡುಗಡೆ ಮಲ್ತುಕೊರ್ನಂಚಿತ್ತಿನ ಶ್ರೀ ರಘು ಇಡ್ಕಿ ದುಮೈರ್ ಈ ಒಂಜಿ ಬೂಕದ ಬಗೆಟ್ ರಡ್ಡು ಎಡ್ಡೆಪ್ಪದ ನುಡಿಕ್ಲೇನ್ ಬಯಕೊಡು ಬಂದಾರಡ ವಿನಂತಿನ ಮತ್ತೊಂದಲ್ಲ. ಸರ್ವೇರೆಗ್ಲ ಸುರುವತ್ತಾದ ಸೊಲ್ಮೆ ಪಂಡೊಂದು ಅಶೋಕೆಯನ್ ಕಡೆ ಶಿವಾಲಯ ಇಂಬೆರ್ ಬರೆತಿನ ಬದುಕು ಭಾಗ್ಯದ ಬುಲ್ಪು ಪನ್ಪಿನ ಈ ಬೂಕನು ಬಿಡುಗಡೆ ಮಲ್ತಿನ ಸಂದರ್ಭಡ್ ಭಾರಿ ಸಂತೋಷ ಒಂದುಂಡು. ಅಶೋಕೆರು ತುಳುತ್ತ ಒರಿ ಎಡ್ಡೆ ಕವಿ, ಗಟ್ಟಿ ಕವಿ, ತುಳು ಭಾಷೆನು ಭಾರಿ ಪೊರ್ಲುಡು ಗಳಸುನಂಚಿನ ಒರಿ ಕವಿ ಪನಿಯರಂಕ ಭಾರಿ ಪೆರ್ಮೆ ಒಂದುಂಡು. ಮಸ್ತ್ ವರ್ಷದಿಂಚಿ ಆರನ ಒಡನಾಟ ಬೊಕ್ಕ ಆರನ ಬರವುದ ಪೊಲಬು ಎಂಕುಂಡು. ವಿಶೇಷವಾದ ಈ ಬುಕ್ಕುಡುದು ದುಂಬು ಆರನ ಮೋಕೆ ಮೊರಜದ ಬಲ್ಲು ಪನ್ಪಿನಂಚಿನ ಒಂಜಿ ಬುಕ್ಕು ಸುಮಾರು ವರ್ಷಗು ದುಂಬು ಅವು ಬಿಡುಗಡೆ ಅದು ತುಳು ಬಂಧುಲೆನ ಕೈಗೆ ಸೇರ್ದು ಬರೀ ಎಡ್ಡೆ ಪುದರು ಪಡೆಯಿನ ಬುಕ್ಕಾದು ತುಳುಟು ತೋಜಿದು ಬತ್ತದಂಡ್ರಿ. ಇತ್ತಾರನ ರಡ್ಡನೇ ಬುಕ್ಕು ಒಂದು ಬದುಕು ಭಾಗ್ಯದ ಬಲ್ಪು ಪನ್ಪಿನ ಈ ಬುಕ್ಕು. ಈ ತೊರ್ತುಡು ಯಾನ್ ಪಂಡಿನಂಚನೆ ವಿಶೇಷವಾದ ಆರು ತುಳುನು ಗಳಸುನ ರೀತಿ ನಮಕ್ ಭಾರಿ ಗಮನ ಕೊರ್ಪಿನಂಚಿನೊಂಜಿ ಭಾಷೆ ಆರ್ನ. ಆ ಭಾಷೆನು ಆರ್ನ ಮಾತ ಕವಿತೆ ಇಡ್ಲ ಭಾರಿ ಪೊರ್ಲುಡು ಆರು ಗಳಸೊಂದುಳ್ಳೆರು ಪನ್ಪಿನವು ನಮ್ಮ ಪೆರ್ಮೆ ಪಡೆಯುವುದು. ಅವತ್ತಂದೆ ಆ ಕವಿತೆ ಬರೆಪುನೆಟ್ ಅರೊಂಜಿ ರೀತಿದ ಬದ್ಧತೆಯನ್ನು ದೀವೊಂದಿನಾರ್. ಪೊಕ್ಕಡೆ ತಾನು ಒರಿ ಕವಿ ಪಂಡದು ನಾಲ್ಕರ ಬರೇ ಸಾತಗು ನಾಲ್ಕು ಜನತ ಎದುರು ರೈಸಾವುನಂಚಿನ ಒಂಜಿ ನೆಲತ್ತ ಕವಿ ಅಶೋಕೆ ರತ್ ಅಂಚಾದೆ ಎಂಕ ಆರನ ಕವಿತೆಲನ ಬಗ್ಗೆ ಭಾರಿ ಒಂಜಿ ಪೆರ್ಮೆ ಬೊಕ್ಕ ಆರನ ಕವಿತೆಲನ ಬಗ್ಗೆ ಗೌರವ ಪನ್ಪಿನವು. ವಿಶೇಷವಾದ ಬದುಕು ಭಾಗ್ಯದ ಬೊಲ್ಪು ಪನ್ಪಿನಂಚಿನ ಪುದರ್ನ ಆರನ ಈ ಬುಕ್ಕುಗು ದೀತೇರು. ಭಾರಿ ಸೋಕುದ ಪುದರ್ ಅವು, ಅರ್ಥವಂತಿಕೆ ದಿಂಜಿನ ವಸರು ಅವು. ದಯಪಂಡ ನಮಕ್ ತಿಕ್ಕಿನ ಬದುಕು, ನಮ್ಮ ಪಡೆವೊಂದು ಬತ್ತಿನ ಬದುಕು ಮಾಮಲ್ಲ ಭಾಗ್ಯನೇ ಸರಿ, ಅವು ಮಾಮಲ್ಲ ಬೊಲ್ಪುಲ ಅಂದು. ನಮ್ಮ ನಿಜವಾದ ಜನ್ಮೈತಿಂದ ಮಾತ್ರ ಈ ಬೊಲ್ಪು ತೂವೆರೆ ತಿಕ್ಕು. ನಮ್ಮ ಪುಟ್ಟು ಬಾ ಪುಟ್ಟುದು ನಿಜವಾದ ನಮ್ಮ ಈ ಬದುಕನ್ನು ಅನ್ಬೈತಂದು ಪೋವುಡು ಅಂಚಾಂಡ ಮಾತ್ರ ನಮಕ್ ಈ ಬದುಕುಡು ಒಂಜಿ ರೀತಿದ ಬೊಲ್ಪು ತೋಚು. ನಿಜವಾದ ಏರು ಬದುಕು ಬೇನ ಆಯಗ ಬದುಕದ ಒಂಜಿ ಬೊಲ್ಪು, ಬದುಕದ ಒಂಜಿ ಖುಷಿ ಆಯಗ ತಿಕ್ಕು. ಅಂಚಾದೆ ನಿಜವಾದ ಬದುಕದ ಬದುಕದ ಅನ್ಮೈತನ ಒಂಜಿ ಅನುಭವಲು ಅಶೋಕೆರ್ನ ಕವಿತೆಡು ಮೂಲು ದಿಂಜಿದು ತುಳುವರ್ನ ಬದುಕಿಗೆ ಒಂಜಿ ಪೊಸ ಬೊಲ್ಪು ಕೊರ್ಪುನ ಒಂಜಿ ರೀತಿಡು ಮೂಡ್ದು ಬತ್ತಂದು ಪನಿಯರೆ ಎಂಕ್ ಭಾರಿ ಪೆರ್ಮೆ ಆವೊಂದುಂಡು. ಮುಲ್ಪ ನಾನಾ ವಿಚಾರನ ಕವಿತೆಲು ಈ ಪುಸ್ತಕ ಬೂಕುಡು ಉಂಡು. ನಮ್ಮ ನಾಡು, ಭಾಷೆ, ಆಚಾರ ವಿಚಾರ, ದೈವದೇವರು, ಸಂಸ್ಕೃತಿ, ಸಂಸ್ಕಾರ, ಪರ್ವ ಪರ್ಬ ಒಟ್ಟುಡು ನಮ್ಮ ಬದುಕುನ ರೀತಿ ರಿವಾಜಿಲೇನು ಜೀವನ ಕ್ರಮಲೇನು ಸರಿಯಾದ ಅರ್ಥ ಮಲ್ತೊಂಡ ಅವೇ ನಮ್ಮ ಸಾದಿಗೆ ಬೊಲ್ಪಾದ ತೋಜು ಪನ್ಪಿನಂಚಿನ ರೀತಿಡು ಬೇತೆ ಬೇತೆ ವಿಚಾರಗಳನ್ನು ಅಶೋಕೆರು ತನ್ನ ಬೂಕುಡು ಕಟ್ಟಿದು ಕೊಡ್ತಿರು ಪನ್ಪಿನವು ಬಾರಿ ಪೆರ್ಮೆ ಪಡೆವುಡಾಯಿನ ವಿಚಾರ. ದಿಂಜ ಸುಮಾರು ಕವಿತೆಲು ಈ ಬುಕ್ಕುಡು ಉಂಡು, ಸುಮಾರು 52 ಕವಿತೆಲು ಈ ಬುಕ್ಕುಡು ಉಂಡು. ಐನು ಮಾತ ಪನಿಯರೆ ಪೋಂಡ ಪೊರ್ತತ್ತು ಉಂದು ಪನ್ನೊಂದು ಮಣ್ಣು ಮುಣಿನಗ ಪನ್ಪಿನೊಂಜಿ ಮಾರ್ಮಿಕವಾಯಿನ ಕವಿತೆ ಈ ಬುಕ್ಕುಡು ಉಂಡು. ಒಂಜತ್ತು ಮಾತಲ ಎಡ್ಡೆ ಕವಿತೆಲೆ ಈ ಬುಕ್ಕುಡಿಪ್ಪನ ಆ ಕವಿತೆದೊಂಜಿ ವಿಚಾರಣೆಯನ್ನು ಪಟ್ಟೊನೀರೆ ಸಂಭ್ರಮ ಪಡೆಪೆ. ಮಣ್ಣು ಮುನಿನಗ ಪನ್ಪಿನಂಚನ ಕವಿತೆ. ಮಣ್ಣು ಮುನಿಯರ ಬಲ್ಲಿಗೆ, ಮಣ್ಣು ಮುನಿಂಡ ಸರ್ವತ್ರ ನಾಶನೇ ಆಪನಗೆ ಗುಂಡಾಂತರ ಆಪಿನನೇ ನಮ್ಮ ತೆರಿಯೊಂದು ಬತ್ತಿನ ವಿಚಾರ. ಇನಿ ಈ ಕವಿತೆಡು ನಮ್ಮ ಕವಿ ದಾದ ಪನ್ಪೆರು ಪಂಡ ಆಧುನೀಕರಣ ಜಾಗತೀಕರಣದ ಬಿಗಿ ಮುಷ್ಟಿಗು ನಮ್ಮ ಪೂರ ತಿಕ್ಕದು ನಲ್ಗೊಂದು ñಕ್ಕೆ ಆ ಒಂದು ಪೋಪಿನಂಚಿನ ತುಳುನಾಡದ ಭೀಕರ ಚಿತ್ರಣವನ್ನು ಈ ಕವಿತೆಡು ಆರು ಕೊರಂದು ಪೋಪಿರು. ಇಂಚ ಆಂಡ ದುಬ್ಬುಗು ತುಳುನಾಡು ಎಂಚ ಆವು ಪಂಪಿನ ಭಾರೀ ಮಲ್ಲ ಪೋಡಿಗೆ ಕಬಿನ ಉಡಲಡು ಪುಟ್ಟಿನೇನು ಕವಿತೆಯಾದ ಕಟ್ಟಿದೇರು. ಕೊಟ್ಟು ಪಿಕ್ಕಾಸು ನುಗ ನಾಯರು ದೂಪೆ ಪಿಜ್ಜಾ ಬರ್ಗರ್ ಪ್ಯಾಕೆಟ್ ಪೇರು ಅಪ್ಪೆ ಜೋಕ್ಲು ಪಟ್ಟು ತಿನ್ಪೇರು. ಪಿಜ್ಜಾ ಬರ್ಗರ್ ಪ್ಯಾಕೆಟ್ ಪೇರು ಅಪ್ಪೆ ಜೋಕ್ಲು ಪಟ್ಟು ತಿನ್ಪೇರು. ಸೇರು ಕಳಸೆ ಪಾವು ಕಂಚಡ್ಪೆ ಗೋರಿ ಸೂಂಟಾನು ಆದುಂಡು. ಕತ್ತಿ ಮೊಟ್ಟತ್ತಿ ಮಣೆ ಪೆರದನೆ ಒಂದು ಪೂರ ಸೂಂಟನ ಆತುಂಡು ಪನ್ಪೇರು. ಇಂಚ ತುಳುನಾಡದ ಭಾಷೆ ಆಚಾರ ವಿಚಾರ ಇನಿ ಜಾಗತೀಕರಣದ ಪೊರ್ತುಡು ಅಳಿಯೊಂದು ಪೋಂಡ ತುಳುನಾಡು ಒರಿಯು ಪನ್ಪಿನಂಚಿನ ಕಬಿನ ಒಂಜಿ ಪ್ರಶ್ನೆ ಅವು. ಆಯ್ತು ಒಟ್ಟುಡು ನಮ್ಮ ತುಳುನು ತುಳುನಾಡನ್ನು ಒರಿಪಡಾಯಿನ ಒಂಜಿ ವಿಚಾರನ ಮಾತ ಮುಲ್ಪದ ಕವಿತೆಲ್ನ ಆಶಯಡು ಆರು ದಿಂಜದು ಪಣ್ಣೊಂದು ಪೋಪೇರು. ಬಾರಿ ಎಡ್ಡೆದ ಭಾಷೆನ ಬಳಕೆ ಮಂತಿದ್ದೇರು. ಇಂಚಿ ಅಶೋಕೆರೆಗ್ ಬದುಕು ಭಾಗ್ಯದ ಬಲ್ಪು ಪನ್ಪಿನ ಇಂಚಿ ಕವಿತೆಲ್ನ ಗೊಂಚಿಲ್ನ ಕೊರ್ನಂಚಿನ ಅಶೋಕೆರೆಗ್ ಎಡ್ಡೆ ಆವಡು. ಈ ಕವಿತೆದ ಮುಖಾಂತರ ಮಾತೆರೆಗಲ ಅಕ್ಲನ ಬದುಕಿಗೆ ಬೊಲ್ಪು ತೋಜಿದು ಬರಡು ಪಂಡದು ಪಂಡೊಂದು ಅಶೋಕೆರೆಗ್ ಎಡ್ಡೆಪ್ಪನು ಬಾಮ್ಯೊಂದು ಎನ್ನ ರೆಡ್ ಪಾತೆರ್ನು ಮುಗಿಪುವೆ ಸೊಲ್ವೆ. ಬದುಕು ಭಾಗ್ಯದ ಬುಲ್ಪು ಪನ್ಪಿಂಚಿತ್ತಿನ ಈ ಒಂಜಿ ಮಸ್ತಿರದ ಬಗೆಟೆ ಉಡಲದ ದುನಿಪುಲೆನ್ ನಟ್ಟುಗು ಪಟ್ಟೊನ್ನಂಚಿತ್ತಿನ ಈ ಒಂಜಿ ಬೂಕುನು ಬಿಡುಗಡೆ ಮಲ್ತು ಕೊರನಂಚಿತ್ತಿನ ಶ್ರೀ ರಘು ಇಡ್ಕಿತ್ ಸರ್ ಇರೆಗೆ ಈ ಒಂಜಿ ಲೇಸ್ತ ಪರವಾದ ಮೋಕಿದಿಂಜಿನ ಸೊಲ್ಮೈನ್ ಸಂದಾಯ್ತು ಮಲ್ತೊಂದುಲ್ಲ. ಇತ್ತೆ ವಿಶ್ವನಾಥ್ ಕುಲಾಲ್ ಮಿತ್ತೂರು ಮೇರ್ ಬರೆತಿನಂಚಿತ್ತಿನ ರೂಪಾಯಿ ನೋಟು ಅಂಚನೆ ಉಮೇಶ್ ಹಿರಿಯ ಮೇರ್ ಬರೆತಿನಂಚಿತ್ತಿನ ಸಂಪಿಕೆದ ಕಮ್ಮೆನ ಈ ರಡ್ಡು ಮಸ್ತಿರಲ್ಲಿ ನಮ್ಮ ಒಟ್ಟುಗಾದ ಬಿಡುಗಡೆ ಮಲ್ತೊಂದುಲ್ಲ. ರೂಪಾಯಿ ನೋಟು ಈ ಒಂಜಿ ಬೂಕುನ್ ಬಿಡುಗಡೆ ಮಲ್ಪೆರುಪುನಾರು ಈ ಮಣ್ಣದ ಪೆರ್ಮೆದ ಕಬಿಕುಲಾದ ಪುನಂಚಿತ್ತಿನ ಶ್ರೀ ಸದಾನಂದ ನಾರಾವಿ ಮೇರು. ಅಂಚನೆ ಉಮೇಶ್ ಹಿರಿಯ ಮೇರ್ ಬರೆತಿನಂಚಿತ್ತಿನ ಶ್ರೀ ಸಂಪಿಕೆದ ಕಮ್ಮೆನ ಈ ಒಂಜಿ ಬೂಕುನ್ ಬಿಡುಗಡೆ ಮಲ್ಪೆರುಪುನಾರು ಶ್ರೀ ವಿಜಯಲಕ್ಷ್ಮಿ ಕಟೀಲ್ ಮೇರು. ವಿಶ್ವನಾಥ್ ಕುಲಾಲ್ ಮಿತ್ತೂರು ಮೇರ್ ಬರೆದಿನಂಚಿತ್ತಿನ ರೂಪಾಯಿ ನೋಟು ಈ ಬುಕ್ಕನ್ನು ಬಿಡುಗಡೆ ಮಲ್ತೊಂದುಲ್ಲೇರು ಶ್ರೀ ಸದಾನಂದ ನಾರಾವಿ ಈ ಮಣ್ಣದ ಪೆರ್ಮೆದ ಕವಿಕುಲು. ಅಂಜನೆ ಉಮೇಶ್ ಹಿರಿಯ ಮೇರ್ ಬರೆತಿನಂಚಿತ್ತಿನ ಸಂಪಿಗೆದ ಕಮ್ಮೆನ ತುಳು ಗಜಲನ ಬಿಡುಗಡೆ ಮಲ್ತೊಂದುಲ್ಲೇರು ಪ್ರಾಧ್ಯಾಪಕರು ಅಂಜನೆ ಈ ಮಣ್ಣದ ಪೆರ್ಮೆದ ಕವಿಕುಲ್ಲ ಅದುಪನಂಚಿತ್ತಿನ ಶ್ರೀ ವಿಜಯಲಕ್ಷ್ಮಿ ಕಟೀಲ್ ಮೇರು. ಇರುವರೆಗೆಲ ಉಡಳ ದಿಂಜಿನ ಸೊಲ್ಮೆಯ ಸಂದಾಯತ ಮಲ್ತೊಂದು ರೂಪಾಯಿ ನೋಟು ಈ ಒಂಜಿ ಬೂಕುನ್ ಬಿಡುಗಡೆ ಮಲ್ತುಕೊರ ನಂಚಿತ್ತಿನ ಶ್ರೀ ಸದಾನಂದ ನಾರಾವಿ ಮೇರು ಈ ಒಂಜಿ ಬೂಕು ಬುಡುಗದ ಬಗೆಟ್ ರಡ್ಡ್ ಎಡ್ಡೆಪ್ಪುದ ನುಡಿಕ್ಲೇನ್ ಬಯಕೊಡು ಬಂದು ಅರಡು ಭಿನ್ನಯನ್ ಮಲ್ತೊಂದುಲ್ಲೆ. ದಯಮಲ್ತದ ನಿಕುಲು ಮಿತ್ತ ಚಾವಡಿಡು ಓಲಗರ ತೆಂಚಿತ್ತಿನ ಸಹಾಯಿತಿಲು ಕಬಿಕುಲು ಮಸ್ತ್ ಪಾತೆರುನಕುಲೆ ಅಣಲ ನಮ್ಮ ಪುರ್ತುದ ತುರ್ತುಡುಲ್ಲ ವಾ ಪುರ್ತುಡು ಎಂಚ ಪಾತೆರುಡು ಬಂದು ತಿರುದಿನಕುಲೆ ಅಂಚಾದ ದಯಮಲ್ತದ ಈ ಒಂಜಿ ಬೂಕು ಬುಡುಗಡೆದ ಲೇಸ್ದ ಬಗೆಟ್ ರಡ್ಡು ಪಾತ್ರದ ಹೊರಟು ನಿಕ್ಲೇನ ಪಾತ್ರದ ಕಟ್ಟೆಗೆ ಅನ್ ಮೋಕೆಡೆ ಎತ್ಕೊನ್ವೆ. ಸುರುಕಾದ ರೂಪಾಯಿ ನೋಟು ಈ ಒಂಜಿ ಬೂಕು ಬುಡುಗದ ಬಗೆಟ್ ಶ್ರೀ ಸದಾನಂದ ನಾರವಿ ಮೇರೆ ಎಡ್ಡೆಪ್ಪದ ನುಡಿಕ್ಲೆಗ್ ಪಾತ್ರದ ಕಟ್ಟೆಗೆ ಮೋಕೆಡೆ ಎತ್ಕೊನ್ವೆ. ಕ್ಷೇತ್ರದ ಸತ್ತಿಲು ಅಂಚೆನೆ ಚಾವೈಡ್ ಇಪ್ಪುನಂಚಿನ ಬಿನ್ನೆರೆ ಅಂಚೆನೆ ಮೂಲು ತೀರ್ಥ ಮಂಟಮೇಡು ಇಪ್ಪುನಂಚಿನ ಮಾತಾ ತುಳುವೆರೆ ಮಾತೆರೆಗ್ಲ ಸೊಲ್ಮೆ ಸಂದಾಯ್ತ ಮಲ್ತನ್ವೆ. ಇತ್ತೆ ಜಾಸ್ತಿ ಪಾತೆರನ ಕೊರ್ತಾತ್ ಮೂಲು ರಡ್ಡು ಪುಸ್ತಕ ಐತೆ ಬಿಡುಗಡೆ ಆತಂಡು. ಒಂಜಿ ಬದುಕು ಭಾಗ್ಯದ ಬೊಲ್ಪು, ಬೊಕ್ಕೊಂಜಿ ರೂಪಾಯಿ ನೋಟು. ರಡ್ಡು ಪುಸ್ತಕ, ಒಂಜಿ ಪುಸ್ತಕಕ್ಕೂ ಮುನ್ನುಡಿ, ಬಹುಶಃ ಬದುಕು ಭಾಗ್ಯದ ಬೊಲ್ಪು ಅಶೋಕ್ ಎನ್ ಕಡೇಶ್ವಾಲ್ಯ ಮೇರ್ ಬರಿತನವು, ಐಕ್ ಬೆನ್ನುಡಿ ಬರೆಪುನಂಚಿನ ಭಾಗ್ಯ ತಿಕ್ಕಿದನೆ. ಅಂಚನೆ ವಿಶ್ವನಾಥ್ ಕುಲಾಲ್ ಮಿತ್ತೂರು ಮೇರ್ನ ರೂಪಾಯಿ ನೋಟು ನೆಕ್ ಒಂಜಿ ಮುನ್ನುಡಿ ಬರೆಪುನ ಒಂಜಿ ಅವಕಾಶ ಎಂಕ್ ತಿಕ್ಕಿದನು. ನೆಕ್ಕಾದ ಸುರುಕಾದ ತುಳುವರೆ ಕಲಕ್ ಅಂಚನೆ ರಡ್ಡು ಜನ ಈ ಸಾಹಿತ್ಯನಕ್ಲೆ ಎಲ್ಲ ಸೊಲ್ಮೆ ಸಂದಾಯಿತ ಮಲ್ತೊಂಡ್ರೆ. ಈ ರಡ್ಡು ಕವನ ಸಂಕಲನ ಬಹುಶಃ ಕವನ ಬರೆಪುನ ಪನ್ಪುನ ಬರೆಪುನಕ್ಲೆ ಭಾರಿ ಸುಲಭ ಅಂಡಲ, ಅವೇನು ಬೂಕುದ್ರ ಉಪ್ಪು ಕೊನಪುನವು ಭಾರಿ ಒಂತೆ ಬಂಗದ ಬೇಲೆ. ಅಂಚಿನ ಇಂಚಿನ ಒಂಜಿ ಲೇಸ್ ಅಟ್ಟಣೆ ಮಲ್ತದ ಐಟ್ಲ ಅವು ಮಲ್ಪುನವಂತೆ ಕಷ್ಟ. ಬರೆಪುನವು ಸುಲಭ ಅಂಡಲ, ಸಂಘಟನೆದ ಬೇಲೆ ಪನ್ಪುನವು ಭಾರಿ ಕಷ್ಟ. ಅಂಚಿನ ಒಂದೆಟ್ ಗೀತಾ ಲಕ್ಷ್ಮೀಶ್ ಈ ಒಂಜಿ ಮಲ್ಲ ಒಂಜಿ ತುಳುವರೆ ಕಲಟ್ಟಿ ಇಂಚಿನ ಬೇಲೆ ಮಲ್ತೊಂದುಲ್ಲೆರ್. ಇನಿ ರೂಪಾಯಿ ನೋಟು ನೆಟ್ ವಿಶ್ವನಾಥ ಕುಲಾಲ್ ಮಿತ್ತೂರು ಮೇರ್ ಎಡೆಡ್ಡೆ ಕವನೊಲೇನ್ ಸಾಧಾರಣ ಒಂಜಿ ಭಾವಗೀತೆ ಟೈಪ್ ಕವನೊಲೇನ್ ಆರು ನೆಟ್ಟು ಕೊಡ್ತೇವೆ. ನಮ್ಮ ಉಮೇಶ್ ಹಿರಿಯ ಬೊಕ್ಕ ವಿಶ್ವನಾಥ್ ಕುಲಾಲ್ ಮಿತ್ತೂರು ಮೊಕ್ಲು ಪೂರ ಒಂಜೇ ರೀತಿ ಒಂಜಿ ಭಾವಗೀತೆ ಟೈಪ್ ಬರೆಪುನಕ್ಲು. ಅಂಚೆ ಅಕ್ಲು ಒಂಜಿ ಭಾವಗೀತೆ ಕವಿಕ್ಲುಂದೇ ಅಕ್ಲೇನು ಪನೊಲಿ. ಅಂಚೆನೆ ಆಯ್ತೋಟು ಅಶೋಕ್ ಕಡೇಶ್ವಾಲ್ಯ ಮೇರ್ಲ ದುಂಬುರ್ದು ಬೊಕ್ಕಲ ಮೇರ್ ಕನ್ನಡ ಬೊಕ್ಕ ತುಳುಟ್ಲ ಬರೆಯೊಂದಿಪ್ಪುನಾರು. ಕನ್ನಡೋಡು ಆರ್ನ ತುಳು ಕನ್ನಡ ಸಂಕಲನ ಬೈದುಂಡು. ಅಂಚೆನೆ ಇತ್ತೆ ತುಳುಟ್ಲ ರಚನೆ ಮಲ್ತಿದ್ದಾರೆ. ಅಂಚದ ಇರುವರೆಗ್ಲ ಅಕ್ಲೆ ಎಂಚಿನ ನಮ್ಮಡ ಕವನ ರಚನೆ ಮಲ್ಪೊಡಂದಾನೆ ನಮ್ಮಡ ಒಂಜಿ ಶಬ್ದ ಸಂಪತ್ತು ಜಾಸ್ತಿ ಬೋಡು. ಆ ಏತು ಶಬ್ದ ಸಂಪತ್ತು ನಮ್ಮಡ ಇತ್ತಡ ಆತು ಪೊರ್ಲದ ಕವನ ರಚನೆ ಮಲ್ಪರ ನಂಗೆ ಸಾಧ್ಯ ಆಪುಂಡು. ಅಂಚ ಇರುವೆರ್ಲ ಅಶೋಕಣ್ಣೆ ಬೊಕ್ಕ ವಿಶ್ವನಾಥರು ಮೊಕುಳ್ಳ ಒಂಜಿ ಶಬ್ದದ ಮಲ್ಲ ಒಂಜಿ ಭಂಡಾರ ಮೊಕುಳ್ಳ ಇತ್ತನೇದಾತ್ರ ಅಂಚ ಅದು ಪೊರ್ಲದ ಕವಿತೆಲೆನ ಮಕ್ಕಳಿಗೆ ರಚನೆ ಮಲ್ಪರ ಸಾಧ್ಯ ಆತಂಡು. ಅಂಚ ಅದು ಎಡೆಡ್ಡೆ ಕವಿತೆಲು ನೆಟ್ಟು ಈ ಕವಿತೆ ನೆಟ್ಟು ಈ ಪುಸ್ತಕಗಳು ಬೈದಂಡು. ಆ ಕವಿತೆಲೆ ನಾನು ವಿಮರ್ಶೆ ಮಲ್ಪರ ಪೋಪುಜಿ. ನಿಕಲು ಪೂರ ಈ ಪುಸ್ತಕ ದೆತೊಂದು ಐನ ನಿಕಲು ಓದೋಡು. ಬೊಕ್ಕ ನೆಡ್ದಲ ಮಿತ್ತಿ ಇಂಚಿನ ಬಂಡ ಈ ಆಜಿ ಪುಸ್ತಕలు ಇನಿ ಬಿಡುಗನೆ ಆಯ್ನವು ಏತು ಪೊರ್ಲುಂಡು ಬಂಡ ಐನ ತೂದೇವರ ಕೈಕ್ ದೆತೊಂದು ಮಾನವನ್ಗ ಮಾನವಡು ಪನ್ಪುನ ಒಂಜಿ ಆಸೆ ಬರ್ಪುಲೇಕ ಆಯ್ನ ಒಂಜಿ ಮಲ್ತದನಾರು ರಾಜೇಶ್ ಶೆಟ್ಟಿ ದೋಟ ಮೇರ್ನ ಒಂಜಿ ಮಲ್ಲ ಬೇಲೆಗೆ ಮಲ್ಲ ತಾಟಿ ನಮ್ಮ ಕೊರಡು. ಆತು ಪೊರ್ಲು ಒಂದೇನು ಒಂಜಿ ಡಿಸೈನ್ ಮಲ್ತದು ಮುಖಪುಟ ಬೆನ್ನುಡಿ ಪೂರ ಬೆರಿ ಪುಟ ಪೂರ ಪಾಡ್ದು ಭಾರಿ ಪೊರ್ಲು ಮಲ್ತ ಇನ್ನು ಕೊಡ್ತೇವೆ. ಹೋದ ಸರ್ತಿಲ ಆರು ಆಜಿ ಬೂಕ್ಲೇನು ಆರೇ ಒಂದು ಮಲ್ತದ್ದು ಕೊಡ್ತೀನ. ಅಂಚ ಆರ್ನ ಬೇಲೆಲ್ಲ ನಮ್ಮ ಒಂಜಿ ಮಲ್ಲ ಒಂಜಿ ಸೊಲ್ಮ್ಯಾರಿಗೆ ಸಂದಾಯ್ತ ಮಲ್ಪಡಾಯಿನವು. ಅಂಚ ಇರುವೆರೆ ಕವಿಕಲಿಗಳ ಯಾನ್ ಎಡ್ಡೆಪ್ಪು ಬೈಕೊಂದು ನನಾತ್ ಮೇರ್ನ ವಿಶ್ವನಾಥ್ ಕುಲಾಲ್ರೇನ ನಾಲ್ಕಾಣೆ ಒಂಜಿ ಕವನ ಸಂಕಲನ ಇತ್ತನಾರ್ನ ಐವತ್ತಿತ್ತ ರೂಪಾಯಿ ನೋಟು ಬೈದಂಡು. ಅಂಚ ಅದು ನನಲಾತ್ ಎಡ್ಡೆಡ್ಡೆ ಕಬಿತೆಲು ಹಾಕ್ಲಿ ಬರಡು ನನಾತ್ ಈ ಒಂಜಿ ಸಂಕಲನಲು ತುಳುವಪ್ಪೆ ಮಟ್ಟೆಲಿಗೆ ಹಾಕ್ಲಿ ಇರುವೆರೆರ್ದಲ ಸಂದಾಯ್ತು ಆವಡ ಪಂಡದ ಎಡ್ಡೆಪ್ಪು ಬಯಕೊಂದು ಎನ್ನ ರಡ್ಡು ಪಾತೆರ ಮುಗಿಪು ಸೊಲ್ಮೇಲೆ. ಬೂಕುದ ಬಗೆಟ್ ಉಡಲ್ ದಿಂಜಿನ ಎಡ್ಡೆಪ್ಪದ ನುಡಿಕ್ಲೇನ್ ಬಯಕ್ಲೆಂಗ್ಲಿಗೆ ಸಾರ ಸೊಲ್ಮೇನ್ ಸಂದಾಯ್ತು ಮಲ್ತೋನು. ಈ ಒಂಜಿ ರೂಪಾಯಿ ನೋಟು ಈ ಒಂಜಿ ಬೂಕುನ್ ಬರೆತಿನ ಚಿತ್ತಿನ ವಿಶ್ವನಾಥ್ ಕುಲಾಲ್ ಮಿತ್ತೂರು ಇರ್ನ ಬೂಕುದ ಬಗೆಟ್ ಉಡಲ್ದ ರಡ್ಡು ಪಾತೆರ ಮೋಕೆಡೆ ಎತ್ಕೊನು ಪಾತ್ರದ ಕಟ್ಟೆಗೆ. ಕ್ಷೇತ್ರದ ಸತ್ಯಲಗಿ ತರದಗ್ಗ ಒಂದು ಮಿತ್ತರ್ ಮೇಡಿತನ ಹಿರಿಯರಡ ಮದಿಪು ನಟ್ಟೊಂದು ಸೇರ್ನಂಚಿನ ಸರ್ವೇರಡಲ ಸರ್ವೇರಿಗಳ ಸೊಲ್ಮೆ ಸಂದ ಒಂದು ರಡ್ಡು ಪಾತೆರ. ಎನ್ನ ಮೂಜಿನೇದ ಕವಿತೆದ ಸಂಚಿ ರೂಪಾಯಿ ನೋಟು ನೆಕ್ ದುಂಬು ಜೋಕ್ಲೆನ ಕವಿತೆದ ಪುಟ್ಟನ ಪ್ರಪಂಚ ಪನ್ಪಿನ ಜೋಕ್ಲೆನ ಕವಿತೆ ಅರಿದ ಬುಕ್ಕ ನಾಲ್ಕಾಣೆ ನಾಣ್ಯ ಪನ್ಪಿನ ಕನ್ನಡ ಕವನ ಸಂಕಲನ ಪ್ರಕಟ ಆದಿತ್ತುಂಡು. ಇಂದು ಮೂಜಿನೇತ ತುಳುಟ್ಟ ಒಂಜಿ ಸಂಕಲನ ಆವಡು ಪನ್ಪಿನ ಎನ್ನ ಏತೋ ವರ್ಷದ ಅಂಗಲ್ಪು ಇನಿ ಈ ಕೊಂಡೆ ಊರುದ ಈ ಯೋಗಾಶ್ರಮಡು ಬಿಡುಗಡೆಯಾರೆ ಎಂಕ್ಲ ಯೋಗ ಯೋಗ ಒದಗದು ಬತ್ತುಂಡು. ಐಕ್ ಕಾರಣ ಆಯಿನ ತುಳುವೆರೆ ಕಲತ ಗುರುಕಾರ್ದಿ ಆಯಿನಂಚಿನ ಗೀತಾಲಕ್ಷ್ಮೀ ಬುಕ್ಕ ತುಳುವೆರೆ ಕಲತ ಮಾತ ಪದುಕೆರೆಗಿಲ ಉಡಲ್ ದಿಂಜಿನ ಸೊಲ್ಮೆನ್ ಸಂದಾವೆ. ಅಂಚನೆ ಐಕ್ ಮುನ್ನುಡಿದ ಸೇಸೆ ಪಾರದೇರು ಸದಾನಂದನ ರವಿ ಸಾರ್ ಆರ್ನ ತುರ್ತುದ ಕಜ್ಜಲನ ಎಡೆಟ್ಲ ನೆಕ್ಕು ಪೊರ್ಲುಡು ಮುನ್ನುಡಿದ ಸೇಸೆ ಪಾರದೇರು ಆರೆಗ್ ಉಡಲ್ ದಿಂಜಿ ಸೊಲ್ಮೇಲು. ಬೆನ್ನುಡಿದ ಬರವುಲ್ನ ವಿಜಯಲಕ್ಷ್ಮಿ ಕಟೀಲ್ ಮೇಡಮ್ ಮಲ್ತು ಕೊಡ್ತೇವೆ, ಬಾರಿ ಚೋಕುಡು ಮಲ್ತು ಸಮಯಕ್ಕೆ ಸರಿಯಾದ ಮಲ್ತು ಕೊಡ್ತೇವೆ, ಆರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೇಲು. ಎನ್ನ ಬರವುದ ಬುಳೆಕ್ ನೀರು ಗೊಬ್ಬರ ಒದಗೈ ನೆಂಚಿನ ಸರ್ವ ಕಲತ್ತ ಬಂಧುಲೆಗ್ಲ ಮಾತ ತುಳು ಅಪ್ಪೆ ಜೋಕ್ಲೆಗ್ಲ ಉಡಲ್ ದಿನ ಸೊಲ್ಮೆ ಸಂದಾದ ಎರಡ ಪಾತ್ರ ಮುಗಿಪು. ಬೂಕು ಬರೆಯಿನ ಬಗೆಟ್ ಉಡಲದ ನಿಪುಣ ನಮ್ಮೊಟ್ಟುಗು ಪಟ್ಟವನಂಚೆತ್ತಿನ ಶ್ರೀ ವಿಶ್ವನಾಥ್ ಕುಲಾಲ್ ಮಿತ್ತೂರು ಇರೆಗ ಈ ಒಂಜಿ ಲಿಖಿತ ಪರವಾದ ಮೌಖ್ಯದಿಂಜಿನ ಸುಲ್ಮೈನ್ ಸಂದಾಯತ ಮಲ್ತೋನು. ಅಂಚನೆ ತುಳು ಗಜಲ್ ಸಂಪಿಗೆದ ಕಮ್ಮೆನ ಈ ಒಂಜಿ ಉಮೇಶ್ವರಿಯ ಮರ್ನ ಕಲಾಕುಸುಮಡು ಮೂರ್ತು ವೈದ್ಯಂಚೆತ್ತಿನ ಈ ಒಂಜಿ ಬೂಕುನ್ ಬಿಡುಗಡೆ ಮಲ್ತಿನಾರು ಶ್ರೀ ವಿಜಯಲಕ್ಷ್ಮಿ ಕಟೀಲ್. ಈ ಒಂಜಿ ಬೂಕು ಬುಡುಗಡೆತ ಬಗೆಟ್ ಈ ಒಂಜಿ ಬೂಕುದ ಬಗೆಟ್ ರಡ್ಡೆ ಎಡ್ಡೆಪ್ಪುದ ನುಡಿಕ್ಲೇನ್ ಬಯಕೊಡು ಬಂದಿರಡ ಭಿನ್ನಯನು ಮಲ್ತೋನ್ವೆ. ಅಪ್ಪೆ ಗಾಯತ್ರಿನ ಪಾದಗು ಪುಡ್ಯ ಪಾಡೊಂದು ಸೇರ್ದಿನಂಚಿನ ಮಾತೆರೆಗಲ ಪುಡ್ಯ ಪಾಡೊಂದು ತೊರ್ತಿನಾತ್ ಸರ್ಕೆ ಉಂತೊಂದು ಬೇರುಗೊಂಜಿ ಬೇರು ಜೋಡ್ಯಾವೊಂದು ಕದಿಕೆದ ಲೆಕ್ಕ ಸೊರ್ಕಂದೆ ಪರಡುನ ಕಲ ತುಲುವೆರೆ ಕಲ ಏರು ಎಂಚಿನನೆ ಪನಡು ಎಂಕಲ್ನ ಕಲ ಲಕ ಲಕ ಅಂದು ಪನೊಂದುಪ್ಪುಂಡು ತುಲುವೆರೆ ಕಲಕ್ಕು ಒಂಜಿ ಬಯ್ಯಾನಗ ಪೊಗ್ಗುಂಡ ಅಲ್ಪ ಅಪ್ಪೆ ಶಾರದೆ ನಲಿತೋ ಒಂದು ಪೋಲು ಅಚ್ಚರದ ರೂಪಡು ಅಂಚಿನ ಕಲೊಡ್ದು ಇನಿ 2ನೇ ವರ್ಷದ ಉಚ್ಚಯ. ಈ ಉಚ್ಚಯನು ಒಂಜಿ ಪೊರ್ಲ ಕಂಟಡು ಮುಲ್ಪ ಮಲ್ಪರೆ ಒಂಜಿ ಬೆರಿಬಲಾದ ಒಂದೊಂಜಿ ಕಜ್ಜ ಮೂಲ ಆವಡು ಪನ್ನೊಂದು ಪುನೆಪಾಠ ಮಲ್ತಿನ ಗೀತಾ ಲಕ್ಷ್ಮೀ ಶ್ರೀಗ್ಯಾನ್ ಸುರುತ್ತ ಎಡ್ಡೆಪ್ಪುಲೇನು ಬಯಕೊನ್ವೆ. ಒಂಜಿ ಪೊಣ್ಣು ಒಂಜಿ ಸಂಘಟನೆ ಮಲ್ಪುನ ಆತು ಒಂಜಿ ಸುಲಭದ ವಿಷಯತ್ತು ಅಂಚಾದ ಅರೆಗೆ ಈ ಪೊತ್ತುಡು ಯಾನೊಂಜಿ ಅಭಿನಂದನೆ ಮಲ್ತೊಂದು ಯಾನು ಖಂಡಿತ ಎಚ್ಚ ಪಾತೆರುಜಿ ಬಂಜಿಡು ಪುರಿ ಬುಲಿ ತೊಂದುಂಡು ಮಾತೇರ್ನಲ್ಲ. ರೆಡ್ ಬೂಕುಗು ಒಂಜಿ ಬೆರಿ ಬಲ ಬರೆದು ಕೊರ್ಲೆ ಪನ್ನಾಗ ವಿಶ್ವನಾಥ್ ಅಣ್ಣೆ ಆರೆನ್ನ ಬಾರಿ ಒಂಜಿ ಅಭಿಮಾನದ ಕವಿ. ಯಾನು ಆ ಕವಿತೆದ ಬೂಕುದ ಬಗ್ಗೆ ಉಲೈಡ್ ಯಾನು ದಾಲ ಪನ್ಪುಜಿ ದಯಪಂಡ ನಿಕುಲು ನೇನು ಗೆತ್ತೊಂದು ಓದೋಡು ಏರು ನನ್ನ ಕಲ್ಪನಕುಲುಲ್ಲಾರ ಅತುಂಡ ನನಾತ್ ಯಾನು ಎಡ್ಡೆ ಕವಿತೆಯನ್ನು ಬರೆಯೋಡು ಎನ್ನುವರ ನಿಕುಲು ಅಶೋಕಣ್ಣನ ಅತುಂಡ ವಿಶ್ವಣ್ಣನ ಕವಿತೆಯನ್ನ ಬೂಕುಲೆಗು ದಯಮಲ್ತದ ಒಂಚೂರು ದಿಷ್ಟಿ ಪಾಡೋಡು. ಒಂಜಿ ಮುಖ್ಯ ಅರಲ್ನಾಗ ವಾ ಪೊರ್ಲುದ ಒಂಜಿ ವಾತಾವರಣ ಆಪುಂಡ ಆ ಪೊರ್ಲುದ ಪೊರ್ತುದಂಚ ಒಂಜೊಂಜಿ ಕವಿತೆಲು ಈ ಒಂಜಿ ರೂಪಾಯಿ ನೋಟುಡುಂಡು. ಈ ವಿಶ್ವಣ್ಣನ ಸುರುತ್ತ ನಾಲ್ಕಾಣೆದ ನಾಣ್ಯ ಪಾವಲಿಡು ಸುರು ಮಲ್ತೇರು ಇತ್ತೆ ನೋಟುಗು ಬತ್ತೇರು ನನ್ನ ದುಮ್ಮುದ ಬೂಕು ಮಸ್ತಿರೆ ಎಂಚಾಪುಣ ಗೊತ್ತಿಜ್ಜಿ ಅಂತಾರ ಕಾಸಡೆ ಉಲ್ಲೇರು ಆ ಕಾಸದ ಪೊಲಿ ಎರ್ಕೊಂದೆ ಪಾಡು ಎಂಚಿನ ಒಂಜಾತ್ ಕವಿತೆದ ಬೂಕುಲು I ತೊಟ್ಟುಗು ಅರೆಗೊಂಜಿ ಕೆಬಿ ಪಾತಾರ ನೆತ್ತೊಟ್ಟುಗು ಗದ್ಯನ್ಲ ಬರೆ ಬರೆ ಸುರುಮಲ್ಪಲೆ ಇರ್ನ ಅನುಭವಗು ಒಂಜಿ ಪಾತೆರನು ಕೊರ್ಲೆ ಪನೊಂದು ಯಾನರೆಗು ಎಡ್ಡೆಪ್ಪನು ಬಯಕೊಂದುಲ್ಲೆ ನೆತ್ತ ಕವಿತೆದ ಉಲಾಯಿ ನಿಕ್ಕುಲು ಓದುದೆ ಅವೇನು ತುವನೊಡು. ಅಂಚೆನೆ ಸಂಪಿಗೆದ ಕಮ್ಮೆನ ಒಂಜಿ ತುಳು ಬಾರಿ ಅಪರೂಪಡು ತುಳು ಗಜಲ್ ಪುಸ್ತಕ ನಮ್ಮ ಒಂಜಿ ತುಳು ಅಪ್ಪೆನ ಕಲಕ್ಕು ಸೇರಿಂಡು ಸುರುತ್ತ ತುಳುಟೆ ಒಂಜಿ ತುಳು ಗಜಲ್ ಬಿಡುಗಡೆ ಮಲ್ತದು ತುಳು ಅಪ್ಪೆನ ಹೊಟ್ಟೆಲ್ಗು ಕೊರ್ತಿನಾರು ರಘು ಇಡಿಕೆದು ಮೂಲುಲ್ಲೇರು ಒಂಜಿ ಸ್ವತಂತ್ರವಾದ ಐರ್ದುಂಬು ಡಾಕ್ಟರ್ ನರೇಶ್ ಸುರೇಶ್ ನೆಗಳಗುಳಿ ಒಂಜಿ ತುಳು ಗಜಲ್ನ ಬರೆತೇರು ಆಂಡ ಅವು ಕನ್ನಡಲ ತುಳುಲ ಮಿಶ್ರವಾದಿತ್ತು ಆಂಡ ಸುರುತ ತುಳುತ್ತನೆ ಪಂದು ಒಂಜಿ ಗಜಲ್ ಬುಕ್ಕುನು ಎಂಕ ತೇರಿನ ಮಟ್ಟಗ್ ತುಳುನಾಡುಗು ಅರ್ಪಣೆ ಮಲ್ದಿನಾರು ರಘು ಹಿಡ್ಕೆದು ಆ ಲೇಸದ ಒಂಜಿ ನಿರೂಪಣೆ ಮಲ್ದಿನಲ್ಲ ನೆಂಪು ಎಂಕುಂಡು. ಅಂಚೆನೆ ರಡ್ಡನೆ ಬೂಕಾದ ಎನ್ನ ದಿಟ್ಟಿದ ಪ್ರಕಾರ ರಡ್ಡನೆ ಬೂಕಾದ ತುಳು ಅಪ್ಪೆನ ಸಾಹಿತ್ಯದ ಮಟ್ಟೆಲ್ಗು ಜಕೆಲ್ಗು ಈ ಒಂಜಿ ಸಂಪಿಗೆದ ಕಮ್ಮೆನ ಪನ್ಪಿನ ಗಜಲ್ ಪುಸ್ತಕ ಬಿಡುಗಡೆ ಆದ ಇನಿ ಬೊಲ್ಪು ತೋಜೊಂದುಂಡು. ಅಂಚಾದ ಈ ಗಜಲ್ ಪನ್ಪಿನ ಆತು ಸುಲಭಜ್ಜಿ ಆಯ್ತಾ ಆ ಗಜಲ್ನ ಪೂರ ಕ್ರಮ ಒಂಜಿ ನೂದೆಕ್ ನೂದು ಸರಿ ಉಂಡು ಯಾನ್ ಪನ್ಪುಜಿ ದಾಯಪಂಡ ಆ ತುಳು ಗಜಲ್ದ ಬರೆ ಬರೆ ಆತು ಸುಲಭಜ್ಜಿ ಐಟ್ ಮತ್ತಲಾ ತೂವೊಡು, ಮಗ್ದ ತೂವೊಡು, ಕಾಫಿಯ ತೂವೊಡು, ರದೀಫ್ ತೂವೊಡು. ಆರು ಗಲಸಿನ ತುಳುತ್ತ ಕೆಲವು ರದೀಫುಲೆನ್ ತೂನಗ ಈತ ಪೊರ್ರುಡ್ಲ ತುಳುಟ್ಟೊಂಜಿ ಗಜಲ್ ಬರೆವೊಲಿ ಆಂದ್ ಎಂಕಾಂಡ್. ಅಂಚ ಒಂಜಕ್ಕೊಂಜಿಗ್ ಓದೊಂದು ಓದೊಂದು ಪೋನಗ ತುಳುಟ್ಟುಲ ಈ ಒಂಜಿ ಗಜಲ್ ಬರೆವೊಲಿ ಪನ್ಪಿನೇನು ಒಂಜಿ ತೋಜಾದ್ ಕೊರಿಯರು. ಅಂಚಾದ್ ಅರೆಗ್ ಈ ಬುಕ್ಕುನು ಒಂಜಿ ಸಂಪಿಗೆದ ಕಮ್ಮೆನ ಎಂಚ ಎರ್ಕೊಂದು ಪುಂಡ ಅಂಚೆನೆ ಈ ಬೂಕುದ ಕಮ್ಮೆನ ನಾಡೊರ್ಮೆ ಪಸರಡು ಇನಿ ಬುಡುಗಡೆ ಆಯಿನ ಮಾತ ತುಳು ಸಾಹಿತ್ಯದ ಈ ಬೂಕುಲು ಮಸ್ತಿರೆಲು ನಾಡೊರ್ಮೆ ಪಸರಡು ಪನ್ಪಿನ ಎಡ್ಡೆಪ್ಪುನು ಬಯಕೊಂದು ಇಂಕ್ ಮುಲ್ಪ ಒಂಜಿ ಪೊರ್ತುಗು ಅವಕಾಶ ಮಲ್ತು ಕೊರ್ನ ಮಾತೆರೆಗಲ ಯಾನು ಸೊಲ್ಮೆ ಸಂದಾಂದು ಎನ್ನ ಪಾತೆರನ್ನು ಉಂತಾಂದುಲ್ಲೆ ಸೊಲ್ಮೆಲು. ಉಡಲ ದಿಂಜಿನ ಎಡ್ಡೆಪ್ಪುದ ನುಡಿಕ್ಲೆಗಿರಿ ಸಾರ ಸೊಲ್ಮೆನ್ ಸಂದೇತ ಮಲ್ತೋನು. ಅಂಚನೆ ಸಂಪಿಗೆದ ಕಮ್ಮೆನ ಈ ಒಂಜಿ ತುಳು ಗಜಲದ ಈ ಒಂಜಿ ಮಸ್ತಿರೆಗ್ ಎಡ್ಡೆಪ್ಪುದ ನುಡಿಕ್ಲೇನ್ ಬಾಮಿಯೋಡು ಬಂದು ಶ್ರೀ ಅನುರಾಧ್ ರಾಜು ಎರಡ ಪಿನ್ನೆಯನ್ನು ಮಲ್ತೋನ್ವೆ. ಅಪ್ಪೆ ಗಾಯತ್ರಿಗೆ ಅಡ್ಡಬೂರೊಂದು ಮಾತಿರೆಗ್ಲ ಪುಡ್ಯುಂಡೆ. ಉಮೇಶಣ್ಣನ ಬರವುದ ಬಗ್ಗೆ ಪಂಡ್ರ ಕೂಸಕ್ಕ ಅರ್ನ ಬರವುದ ಬಗ್ಗೆ ಸುರುಕೆ ಪಂಡಾತಣ್ ಅಂಚಾದ ಐತ ಬಗ್ಗೆ ಎಂಗೆ ಕುಡದಾಲ ಪನರೇಜಿ ಸಾಹಿತ್ಯದ ಒಂಜಾತ ಪ್ರಕಾರಲೇನು ತುಳುಟೆ ಬರೆಪಿನ ಅಪ್ಪೆ ಭಾಷೆಗೆ ಒತ್ತು ಕೊರ್ಪಿನ ಮಲ್ಲ ಉಡಲ್ದ ಸರಳ ಮನುಷ್ಯ ಉಮೇಶಣ್ಣೆ ಪಂದು ಯಾನ ತೆರಿಯೊಂದೆ. ಆರೊಂಜಿ ಬರವುಡು ಗುಡ್ಡೆದ ಲೆಕ್ಕ ಅರೆಗೆ ತೆರಿಯಂದಿನ ವಿಷಯನೇ ಇಜ್ಜಿ. ಈ ಬರವುಡು ಆರೆ ಗಲಸುನ ತುಳು ಪದಕುಲು ಕೇನ್ನಗ ನಮ ಮಸ್ತ್ ಕಲ್ಪರೆ ಉಂಡು ಪನ್ಪಿನ ಎನ್ನ ಒಂಜಿ ಕಲ್ಪನೆ. ಇನಿ ಅರೆನ ಮಸ್ತಿರೆ ಬುಡುಗಡೆ ಆತಂಡು ಬರವುದ ಉರುಟು ಯಾನು ಪರಪುನ ಬಾಲೆ ಅಂಡಲ ಎನ್ನ ಮಸ್ತಿರೆಗೆ ಈರೆ ಮುನ್ನುಡಿ ಬರೆಯೋಡು ಪನ್ಪಿನ ಅರ್ನ ಉಡಲ್ದ ಮೋಕೆಗೆ ತರೆ ತಗ್ಗಾದು ಇನಿ ರಡ್ಡು ಪಾತೆರ ಆರು ಬರೆತಿನ ತುಳು ಗಜಲದ ಬಗ್ಗೆ ಮೂಲು ಪಟ್ಟೊನರವಿಲ್ಲ. ಗಜಲ್ ಮೋಕೆದ ಸಾದಿಯೇ ಪೋಪಿನಿ ದಾಯದೆ ಪನುವನ ಪೊಣ್ಣೆ ಜೋಕೆದ ಪಚ್ಚೆನೆ ದೀಲದೆ ಏಪಲ ಎಡ್ಡೆನೆ ತೆರಿವನ ಪೊಣ್ಣೆ. ಮೂಲು ಪೊಣ್ಣು ಪಜ್ಜೆದಿನಗ ಅಜ ತಪ್ಪರ ಬಲ್ಲಿ ಪನ್ಪಿನ ಒಂಜಿ ಎಚ್ಚರಿಕೆದ ಪಾತ್ರ ನಮನೆ ಬೊಟ್ಟುದು ಲಕ್ಕ ಉಂಡು. ಐತು ಒಟ್ಟಿಗೆ ಪುರ್ಪದ ಮುಗ್ಗೆಲು ಬಿರಿಯಂದೆ ದಯಟೆ ಕುರಿದು ಪೋಂಡತ್ತ ಕೊರ್ಪುನ ಪೊರ್ತುಗು ನೆಂಪುದಾಂತೆನೆ ಒರಿದೆ ಪೋಂಡತ್ತ. ಈ ಪೋಂಡತ್ತ ಪನ್ಪಿನ ರದೀಫ ಕುರಿದೆ ಒರಿದೆ ಪನ್ಪಿನ ಕಾಫಿಯ ಬಾರಿ ಪೊರ್ಲುದ ಅರ್ಥನು ಕೊರ್ಪುಂಡು. ಪೂತ ಮುಕ್ಕೆ ಅರಲಂದೆ ಕುರಿದು ಪೋಂಡು ಪಂಡ ನಮ್ಮ ಬದುಕು ಕಟ್ಟಿನ ರೀತಿ ಸರಿಯಜ್ಜಿ ಅಂಚಾದು ದಯಟೆ ಕುರಿದು ಪೋಂಡು ಪನ್ಪಿನ ಒಂಜಿ ವಿಚಾರ ದಿಂಜಿನ ಸಾಲೆ ನಮನು ಯೋಚನೆಗೆ ನೋಕೊಂಡು. ನೆತ್ತ ಬಗ್ಗೆ ವಿಜಯಕ್ಕ ಮಸ್ತ್ ಪಂತೇರು ಸಮಯದ ಪರಿಮಿತಿಲ ಇತ್ತಿನೆಟ್ಟಾತ್ರ ಯಾನು ಈ ಸಂಪಿಗೆದ ಕಮ್ಮೆನ ಲೋಕರ್ಮೆ ಪಸರಡು ಪಂದು ಅರೆಗೆ ಎಡ್ಡೆಪ್ಪುನು ಬೈಕಂದು ಈ ಒಂಜಿ ಕಜ್ಜುಡು ಅವಕಾಶ ಕೋರ್ನೆಕ್ಕೆ ಸೊಲ್ಮೇನ ಸಂದಾಯ ಮಲ್ತೊಂದು ಎನ್ನ ಪಾತ್ರಗೂ ಮುಗಿತಲದ ಚುಕ್ಕಿದೆ. ಎಡ್ಡೆಪ್ಪುದ ನುಡಿಕ್ಲೆಗಿರಿಗೆ ಸಾರ ಸೊಲ್ಮೇನ್ ಸಂದಾಯ ಮಲ್ತೊನು. ಇತ್ತೆ ಒಂಜಿ ಬಾಮಪದ ದೇವರೇ ಲೆಕ್ಕ ಒಂದೆತ್ತ ಈ ಒಂಜಿ ಕವಿತೆಯನ್ನು ಬರೆಯಿನಾರು ಕವಿ ಪ್ರಶಾಂತ್ ಎನ್ ಆಚಾರ್ಯ ಎಡಪದವು. ತುಳುವರ ಕಲಟ್ ಇನಾಮು ಪಡೆಯಿನಂಚಿತ್ತಿನ ಈ ಒಂಜಿ ತುಳು ವಾಮಪದ ಒಂದೇನೆ ಬಾರಿ ಪೊರುಡು ನಮ್ಮತ ದುಂಬತ್ತದಿಯರುಲ್ಲೆರು ಪದತ್ತ ಹೊರಟು ಸೋಹಾನ್ ಮೂಡಾಯಿ ಮೂಲೆ ಅಂಚನೆ ಸುಕೇಶ್ ಮುಳೂರು. ಬಣ್ಣ ಬಣ್ಣದ ಕನೋನು ಕಟ್ಟಿಯೇ ಬಾಲಚಂದ್ರನ ಬೊಲ್ಪುಡು ಮುಗಲ ಕಬಿಂಡ ಬೊಲ್ಪು ಮಾಜಿಂಡ ಕಟ್ಟಿ ಕನ ಕುಲೆ ಸೋತುಂಡು ಕಟ್ಟಿ ಕನ ಕುಲೆ ಸೋತುಂಡು ಬಣ್ಣ ಬಣ್ಣದ ಕನೋನು ಕಟ್ಟಿಯೇ ಬಾಲಚಂದ್ರನ ಬೊಲ್ಪುಡು. ಪರಪಿ ನೀರಿಡು ಪರಪಿ ನೀರಿಡು ಕುಸಿட்டு ಬುಡಿಯ அங்கு ஆசைத ஓடணு. பரப்பி நீரிடு குசிட்டு புடிய அங்கு ஆசைத ஓடணு. நீர ஒயிலுகு ஓடோ மகிரண்டு நீர ஒயிலுகு ஓடோ மகிரண்டு ఎన్ని ఆశలు చారుండు ఎన్ని ఆశలు చారుండు. ಬಣ್ಣ ಬಣ್ಣದ ಕನೋನು ಕಟ್ಟಿಯೇ ಬಾಲಚಂದ್ರನ ಬೊಲ್ಪುಡು. ಉಡಲ ಬಯಕೆನ ಪಟ್ಟೊಡುಂದು ಸಂಪುಗಾಳಿನಲೆತ್ತನೆ ಬತ್ತಡತ್ತ ಸುಳಿಗಾಳಿದೊರುಟು ಸೇರಿಡತ್ತ ಮಣ್ಣನೆ ಸೇರಿಡತ್ತ ಮಣ್ಣನೆ. ಬಣ್ಣ ಬಣ್ಣದ ಕನೋನು ಕಟ್ಟಿಯೇ ಬಾಲಚಂದ್ರನ ಬೊಲ್ಪುಡು. ಸಾರ ಕನಕುಲು ಸಾರ ಬಯಕೆಲು ಮೂಜಿದಿನೊ ತಾಬಾಲ್ವೆಡು. ಸಾರ ಕನಕುಲು ಸಾರ ಬಯಕೆಲು ಮೂಜಿದಿನ ತಾಬಾಲ್ವೆಡು. ఏ పోతేలి పొడ ఏ పబులి పొడ ఏ పతేలి పొడ ఏ పబులి పొడ మాత దేవేరే లెక్కొడు మాత దేవేరే లెక్కొడు. ಬಣ್ಣ ಬಣ್ಣದ ಕನೋನು ಕಟ್ಟಿಯೇ ಬಾಲಚಂದ್ರನ ಬೊಲ್ಪುಡು. ಮುಗಲು ಕಬಿಡು ಬೊಲ್ಪು ಮಾಚಿಡು ಕಟ್ಟಿ ಕನು ಸೋತುಂಡು ಕಟ್ಟಿ ಕನು ಸೋತುಂಡು. ತುಳು ಬಾಮಪದದ ಹೊರಟು ಸರ್ವೀರ್ನ ಉಡಲಗ ತಾಲೂಕುರ್ನ ಚಿತ್ತಿನ ಸೋಹಾನ್ ಮುಡಾಯಿ ಮೂಲೆ ಅಂಚನೆ ಸುಕೇಶ್ ಮುಳೂರು ನಿಕ್ಲೆ ಇರುವರೆಗಿಲ್ಲ ಸೋಲೈತು ಸೊಲ್ಮೇಲು. ಸುಕೇಶ್ ಮುಳೂರು ಮೇರ ಬಿನ್ನೇರ ಕೈಟ ಒಂಜಿ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಾಡ್ಬಿಟ್ಟು ಬಂದು ವಿನಂತಿ ಮಾತವನ್ನ. ಈ ಒಂಜಿ ಬೂಕು ಬುಡುಗಡೆದ ಲೇಸಡು ನಮ್ಮೊಟ್ಟುಗು ತುಳುವೆರ ಕಲತ ಗುರುಕಾರ್ಲ ಆದುಪುನಂಚಿತ್ತಿನ ಶ್ರೀ ಗೀತಾ ಲಕ್ಷ್ಮೀಶ್ ಮೇಡಮ್ ನಮ್ಮೊಟ್ಟುಗು ಜೊತೆ ಒಂದುಲ್ಲೇರು. ಈ ಒಂಜಿ ಉಡಲ ಧ್ವನಿಪು ಪನ್ಪಿಂಚಿತ್ತಿನ ಈ ಒಂಜಿ ತುಳು ಬಾಮ ಪದೈತ ನಡಪೆರಂಡು ಅನುರಾಧ ರಾಜು ಸುರತ್ಕಲ್ ಮೇರ್ನ ಕಲಾ ಕುಸುಮದ ಈ ಒಂಜಿ ತುಳು ಬಾಮಪದ ಉಡಲ ಧ್ವನಿಪು ಉಂದೇನೆ ಪದತ ಹೊರಟು ನಮ್ಮತ ನಮ್ಮ ದುಂಬತ್ತ ದಿಯರುಲೇರು ನಿಖಿತಾ ಕುಲಾಲ್ ಪೂಪಾಡಿಕಲ್ ಪಂಚಮಿ ಕುಲಾಲ್ ಪೂಪಾಡಿಕಲ್. ದಯಮಲ್ತು ಮಿತ್ತ ಚಾವಡಿಗೆ ಬರಡು ಆಯ್ನತ್ತು ಬೇಗ ಬರಡು. ಉಡಲ ಧ್ವನಿಪು ಪನ್ಪಿಂಚಿತ್ತಿನ ತುಳು ಬಾಮಪದ ಉಂದೆತ ಕಬಿಕುಲು ಅನುರಾಧ ರಾಜೀವ್ ಸುರತ್ಕಲ್ ಪದತ ಹೊರಟು ನಮ್ಮ ದುಂಬತ್ತದಿಗೆ ಪುನಕುಲು ನಿಖಿತಾ ಕುಲಾಲ್ ಪೂಪಾಡಿಕಲ್ ಅಂಚನೆ ಪಂಚಮಿ ಕುಲಾಲ್ ಪೂಪಾಡಿಕಲ್. ನಿರ್ದುಲೈತಿಮೀನ ಸಾರಕತೆನ ಪನ್ಪುಂಡು ಪರಪುತುದೆಟ್ ಬೋರಿ ಬೊಕ್ಕ ಒರಿಪು ಮಾನೀರುಂಡು. ನೀರುದುಲೈತಿಮೀನ ಸಾರಕತೆನ ಪನ್ಪುಂಡು ಪರಪುತುದೆಟ್ ಬೋರಿ ಬೊಕ್ಕ ಒರಿಪು ಮಾನೀರುಂಡು. ಕತೆನು ಪನ್ಪುಂಡು ಪರಪು ತುದೆಟ್ ಬೂರಿ ಬೊಕ್ಕ ಒರಿಪು ಮಾನಿಯೇರುಂಡು ರಾತ್ರಿ ಪಗೆಲು ನೆಂಪು ನಿನ್ನನೆ ಪನಿತ ತಂಪು ಬದುಕುಗು ರಾತ್ರಿ ಪಗೆಲು ನೆಂಪು ನಿನ್ನನೆ ಪನಿತ ತಂಪು ಬದುಕುಗು ಸಿರಿ ಸಿಂಗಾರ ಬಾನುದಾರೆಗ್ ಪುಣ್ಣಮೆದ ಚಂದ್ರಗ್ ಸಿರಿ ಸಿಂಗಾರ ಬಾನುದಾರೆಗ್ ಪುಣ್ಣಮೆದ ಚಂದ್ರಗ್ ನೀರುದುಲಯಿತ್ತಿ ಮೀನು ಸಾರಕತೆನು ಪನ್ಪುಂಡು ಪರಪು ತುದೆಟ್ ಬೋರಿ ಬೊಕ್ಕ ಒರಿಪು ಮಾನಿಯೇರುಂಡು ನೇಸರದೇವೇರು ಉದೀತ್ ಬತ್ತಿರು ಆಸೆ ಬೊಲ್ಪು ಮೂಡುಡು ನೇಸರದೇವೇರು ಉದೀತ್ ಬತ್ತಿರು ಆಸೆ ಬೊಲ್ಪು ಮೂಡುಂಡು ಬಾಸೆ ಕೂರುದು ದೂರ ಪೋವಡ ಕಟ್ಟಿಕನು ಕುಲು ಬಾಡುಂಡು ಬಾಸೆ ಕೂರುದು ದೂರ ಪೋವಡ ಕಟ್ಟಿಕನು ಕುಲು ಬಾಡುಂಡು ನೀರುದುಲಯಿತ್ತಿ ಮೀನು ಸಾರಕತೆನು ಪನ್ಪುಂಡು ಪರಪು ತುದೆಟ್ ಬೂರಿ ಬೊಕ್ಕ ಒರಿಪು ಮಾನಿಯೇರುಂಡು. Thank you. ಉಡಲ ದುನಿಪು ಪನ್ಪಿಂಚಿತ್ತಿನ ತುಳು ಬಾಮ ಪದತ ಒರಟು ನಮ್ಮ ಮನಸ್ಸಿಗೆ ತಂಪುನು ಕೊರ್ನಂಚಿತ್ತಿನ ನಿಖಿತಾ ಕುಲಾಲ್ ಪೂಪಾಡಿಕಲ್ ಅಂಚನೆ ಪಂಚಮಿ ಕುಲಾಲ್ ಪೂಪಾಡಿಕಲ್ ನಿಖಿಲ ಇರುವರೆಗೆಲ್ಲ ಸೋಲೈತ ಸೊಲ್ಮೆ ಸಂದೇಹ ಮಲ್ತೊಂದುಲ್ಲ. ಪಂಚಮಿ ಕುಲಾಲ್ ಪೂಪಾಡಿಕಲ್ ಮೇರ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮನ್ಪಡು. ಸೊಲ್ಮೆಲು ಬದುಕು ಭಾಗ್ಯದ ಬುಲ್ಪು ಪನ್ಪಿಂಚಿತ್ತಿನ ಬೂಕು ಬರೆಯನಂಚಿತ್ತಿನ ಶ್ರೀ ಅಶೋಕ್ ಎನ್ ಕಡೆ ಶಿವಾಲಯ ಮೇರೆ ಉಡಲ್ದ ರಡ್ಡ ಪಾತ್ರದ ದೊಟ್ಟುಗು ಪಾತ್ರದ ಕಟ್ಟೆಗೆ ಮೋಕೆಡೆ ಎತ್ಕೊನ್ವೆ. ಮಾತ್ರೆಗಳ ಬಂಜಿ ಬುಲಿಪುನ ಪೊರ್ತು ಒಂದು ಖಾಲಿ ಆನ ಒಂಜಿ ಸೊಲ್ಮನೆ ಸಂದಾಯರ ಮಾತ್ರ ಉಲ್ಲೆ ಮುಲ್ಪ ಬದುಕು ಭಾಗ್ಯದ ಬೊಲ್ಪು ಹೊಂಡದೆ ಯಾನ್ ನಂಬುದನೆ ಯಾನ್ ನಮ್ಮಿಂಚಿ ದೈವ ದೇವಿರು ಇಂಕ ಜನ್ಮ ಕೊರ್ನ ಅಪ್ಪ ಅಮ್ಮ ಎನ್ನ ಪೆರಿಯಾಕ್ಲು ಅಂಚ ಈ ಬದುಕು ಭಾಗದ ಬೊಲ್ಪು ಎಂಕೊಂಜಿ ಭಾರಿ ಕುಸಿತ್ತ ವಿಷಯ ಎಲ್ಲ ಐಕ್ ಬೋಡಾದ ಎನ್ನ ಕವಿತೆ ನಾನು ಬರೆದಿತ್ತೆ. ಮೊಕ್ಕ ಈ ಕವಿತೆ ಸುರುಟಾದ ಬತ್ತನಿ ತುಳುವರ ಕಲಾ ಆಯರ ದುಂಬೆ ಯಾನ ಬರೆದಿತ್ತು ನಾವು. ಈ ತುಳುವರ ಕಲಾ ನಮ್ಮ ಗೀತಕ್ಕ ಮಲ್ತನ ಎಂಕ್ ಏತೊಂಜಿ ಅನುಗೊರುಣು ಬಂಡ ಎನ್ನ ತುಳು ಪದಕುಲು ಸಬುದೋಲು ಪ್ರತಿಯೊರಿಯಾಗ್ಲ ತಾ ಎತ್ತೊಂದೇ ಇತ್ತು ಎತ್ತೊಂದು ಉಪ್ಪುನಾಗ ಆಕ್ಲಿನ ಒಂಜಿ ರಿಪ್ಲೈ ಬರ್ಪುನ ಮಾತ ಭಾರಿ ಖುಷಿ ಖುಷಿ ಆಂಡ್. ಅಂಚ ಗೀತಕ್ಕನ ಬೆರಿಟಿ ಆಣಿ ಎಪ್ಪುಗುಲ ಉಲ್ಲೆ ಬಂಡ ಎಪ್ಪಗುಲ ಉಲ್ಲೆ ಒಂಜಿ ಗಂಟೆ ಅಂಚ ಆರ್ನ ಜವಾಬ್ದಾರಿಡೆ ಎನ್ನ ಪುಸ್ತಕಲ ಒಂಜಿ ಆಂಡ್ ಒಂದು ರಡ್ನೆದವು ನೆಕ್ಕು ದುಂಬುದವು ಮೋಕೆ ಮೊರಜದ ಬಲ್ಲಂದು ಅವು ಅರವಳೆ ಪ್ರತಿಷ್ಠಾನದ ಅಂಡೆರಡು ಆತ್ನ ಮತ್ತು ನೆರೆಳ್ಳು ಆತನು ಒಂದು ಇತ್ತೆ ತುಳುವರ ಕಲತ್ತ ನೆರೆಳ್ಳು ನಡತೊಂದುಂಡು. ಈ ಎನ್ನ ಕವಿತಾ ಗೊಂಚಿಲಿಗೆ ಎನ್ನ ಏನಿ ಕಾಲದ ದೋಸ್ತಿ ರಘು ಹಿಡ್ಕಿದರೆ ಮುನ್ನುಡಿ ಬರೆತೀರಿ ಅವು ಮುನ್ನುಡಿ ಅಂಡ ಮುಂಡಾಸದಿತ್ತೀರಿ ಎಂಕ್ ಬಾರಿ ಕುಸಿಟ ಬರೆತೀರಿ ಪಂಡ ಆರು ಓದೊಂದೇರು ಪೂರ ತೆರಿಯೊಂದೇರು ತೆರಿದಾದ ಪ್ರತಿಯೊಂಜನ್ನು ವಿಮರ್ಶೆ ಮಲ್ತದ ಆರು ಬರೆತೀರಿ. ಬೊಕ್ಕ ಎನ್ನ ಈ ಕವಿತೆಗೆ ಬೆರಿ ಬರವು ಆರು ಎನಕ್ ಬೆರಿ ಮುಳ್ಳುದಲೆಕ್ಕ ಸದಾನಂದ ನಾರಾಯಣ ಸರ್ ಬಾರಿಸುವ ಕಡೆ ಎನಕ್ ಎನ್ನ ಬೂಕುಗು ಬೆರಿ ಬರವು ಬರೆದು ಕೊಡ್ತೀರಿ. ಅಂಚನೆ ಈ ಬೂಕುನು ಈತ ಪೊರ್ಲು ಮಲ್ತಿರತ್ತ ಆರೆಗ್ ಸೊಲ್ಮೆ ಸಂದೆ ಕುಲ್ದಾರೆ ಹಾಪುಂಡ ನಮ್ಮ ರಾಜೇಶ್ ದೊಡ್ಡ ಸರ್ ಈ ಬೂಕುನು ಈತ ಪೊರ್ಲು ಮಲ್ತು ಕೊರಿಯರು ಒಂದು ಬೊಲ್ಪು ತಲೆಕನೆ ತೋಜೊಂದುಂಡು. ಬೊಕ್ಕ ನೆತ್ತ ಉಲಯದ ಕೆಲವು ಅಕ್ಷರಲು ಪಂಡ ಟೈಪಿಂಗ್ ಮಲ್ತೊಂದು ಪೋನಾಗ ಹೆಚ್ಚು ಕಮ್ಮಿ ಆಪುಂಡು ಎಂಕ್ಲು ಅರ್ಥ ಮಲ್ತೊಂದು ಪೋಯಿ ನಮ್ಮ ಬೇತೆ ಬೇತೆಕ್ಲ ಅರ್ಥ ಮಲ್ತೊಂದು ಪೋಪುನ ಬೇತೆ ಇಂಚ ಪೂರ ಆದುಪ್ಪುನಗ ಅಚ್ಚರ ತಪ್ಪು ಉಪ್ಪೆರೆ ಬಲ್ಲಿ ಪಂಡದು ಯಾನ್ ಎನ್ನ ಮಲ್ಲ ದೋಸ್ತಿ ತುಳುಟು ಎಡ್ಡೆ ಬರೆಪುನಾರು ದುವೆ ನಮ್ಮ ವಿಶ್ವನಾಥ ಕುಲಾಲ ಎರಡ ಕೊರ್ದಿತ್ತೆ ಐನು ಬಾರಿ ಪೊರ್ಲುಡು ಒಂಜೇ ಒಂಜಿ ಅಚ್ಚರ ತಪ್ಪು ಇದ್ದೆ ಲೆಕ್ಕ ತಿದ್ದುದು ತೀಡ್ದು ಕೊಡ್ತೀರು ಅಂಚ ಇನ್ನಿತ ಈ ಪೊರ್ತುಡು ಈ ಗಾಯತ್ರಿ ಅಮ್ಮನ ದೇವಸ್ಥಾನೋಡು ಸ್ವಾಮಿಲೇನ ಪದತಲೊಟ್ಟು ಈ ಕಾರ್ಯಕ್ರಮ ಆವೊಂದುಂಡು ಅಕ್ಲೆಗ್ ರಡ್ಡ್ ದೇವರೆಗ್ಲ ಸ್ವಾಮಿಲೆಗ್ಲ ಪುಡ್ಯಂದೆ ಅಂಚನೆ ಮೂಲ ಬತ್ತು ಸೇರ್ದು ಈತು ಪೊರ್ತು ಮುಟ್ಟ ಮಾತೆರ್ಲ ಇತ್ತದು ಈ ಲೇಸುನು ಲೇಸು ಮಲ್ತು ಕೊರಿಯರತ್ತ ಎಕ್ಲೆಗ್ ಮಾತೆರೆಗ್ಲ ಎನ್ನ ಸೋಲೋಯ್ತು ಸೊಲ್ಮೆ ಸಂದಾವೊಂದುಲ್ಲೆ. ಉಡಲ ದಿಂಜಿನ ಎಡ್ಡೆಪ್ಪದ ನುಡಿಗ್ಲೆ ನಮ್ಮೊಟ್ಟುಗು ಬಟ್ಟೋನೇಕ್ ಅಶೋಕ್ ಎನ್ ಕಡೆ ಶಿವಲ ಇರೆಗೆ ಮೋಕೆ ದಿಂಜಿನ ಸೊಲ್ಮೆ ಸಂದಾಯತ್ ಮಲ್ತೊಂದುಲ್ಲೆ. ಈ ಪೊರ್ತುಡು ಈ ಒಂಜಿ ಲೇಸ್ದ ಬಕೆಟ್ ಕಲತ ಗುರುಕಾರ್ಲ ಆದುಪ್ಪುನಂಚಿತ್ತಿನ ಶ್ರೀಮತಿ ಗೀತಾ ಲಕ್ಷ್ಮೀಶ್ ಮೇರು ರಡ್ಡ್ ಪಾತ್ರದ ಹೊರಟು ಪಾತ್ರದ ಕಟ್ಟೆಗೆ ಮೋಕೆಡೆ ಎತ್ಕೊನುವೆ. ವನಸ್ತ ಪುರ್ತು ಮಾತೆರೆಗ್ಲ ಬಂಜಿಡಿತ್ತೆ ಕೆಲವರು ವನಸ್ ಮಲ್ತ್ ಬತ್ತೇರು ಆಂಡಲ ಒಂಜಾತ್ ಜನ ಉಲ್ಲೇರು ಯಾನ್ ನಿಖಿಲೆಗ್ ಯಾನ್ ಮಸ್ತ್ ಸುರುವೆ ಸೊಲ್ಮೆ ಸಂದಾಯ ಮಲ್ಪೆ ದಯ ಗೊತ್ತು ತುಳುವೆರ ಕಲತಕ್ಲು ಮಸ್ತ್ ಜನ ಉಲ್ಲೇರು ಐನ್ ಜನತ ಯಾನ್ ಫ್ಯಾಮಿಲಿ ದಕ್ಕಲೇನು ಬರ್ರೆ ಪಂತೆ ಆಂಡ ನಿಕ್ಲು ತುಳುವೆರ ಕಲತಕ್ಲು ತೂವೊಡು ಅವುಲೊಂಜಿ ಮೂಜಿ ನಾಲು ಸೀಟು ಉಂಡು ಅಕಲು ತುಳುವೆರ ಕಲಕ್ಕೆ ಪರಿಚಯ ಇಜ್ಜಿ ಎಂಕು ಈ ಕ್ಷೇತ್ರಗ್ ಬನ್ನಗ ಒಂಜಿ ಈತ ಜನ ಊರ್ದಕ್ಕಲು ಉಲ್ಲೇರು ಅಕ್ಲೆಗ್ ಒಂಜಿ ಫೋನ್ ಮಲ್ತ್ ಲೆಪ್ಪುಲೆ ಅಕ್ಲು ಬರ್ಪೇರು ಬಂದಿತ್ತೇರು ಎಕಡೆ ಸುರುವು ಬತ್ತಿನಕ್ಲು ನಮ್ಮಕ್ಲಂಡಲ ಪೋಯರು ಒನಸ್ ಮಲ್ತ್ ಬತ್ತೇರು ಪೂರ ಮಲ್ತೇರು ಆ ಮೂಜಿ ಸೀಟು ಆ ರೋ ಉಂಡದೆ ಆ ಊರ್ದಕ್ಕಲೆಗಾದ ಆ ಮೋಕೆ ಆ ತುಳು ಪನ್ಪಿನ ಮೋಕೆಗಾದ ಅಕ್ಲು ಕುಲ್ದೇ ತುಲೆ ಐಕೊಂಜಿ ತಾಟಿ ಅಕ್ಲೆಗ್ ಯಾನ್ ಸುರುಕಾದ ನಿಕ್ಲೆ ಸೊಲ್ಮೆ ಸಂದಾಯ ಮಲ್ಪಗೆ ಎಂಕ್ ಏರ್ ಪದ್ಮಾವತಿ ಏರ್ ಮೀರಕ್ಕ ಏರ್ ಎಂಕ್ ವಿಜಯಲಕ್ಷ್ಮಿ ಜಯಲಕ್ಷ್ಮಿ ಏರ್ ಗೊತ್ತುಜ್ಜಿ ಐಟ್ ಫೋನ್ ಮಲ್ದಿನ ಮಾತ್ರ ಆಂಡ ಆ ತುಳು ಪನ್ಪಿನ ಮೋಕೆಡ್ ಈ ಕ್ಷೇತ್ರದ ಒಂಜಿ ಮೋಕೆಗ್ ಬತ್ತದ ಕುಲ್ದಿರತ್ತೆ ಐಕೋಸ್ಕರ ದಯಪಂಡ ತುಳು ಪನ್ಪಿನ ಒಂದು ಐಟ್ ಗೊತ್ತಾಪಿನಿ ನಮ್ಮ ತುಳುಕು ಸ್ಥಾನಮಾನ ತಿಕ್ಕುಜಿ ಅವು ನಮ್ಮ ರಾಜಕೀಯ ಒಂದು ಆದುಪ್ಪು ನಮ್ಮ ಐಕೊಂಜಿ ಆ ರೀತಿದ ನಿಟ್ಟಿಡೊಂಜಿ ಪ್ರಯತ್ನ ಬತ್ತಿಜ ಪನ್ಪಿನ ಕಾರಣ ಆದುಪ್ಪು ಆಂಡ ಆ ಮೋಕೆ ಪನ್ಪಿ ಅಪ್ಪೆ ಭಾಷೆ ಅಪ್ಪೆ ಪನ್ಪಿನ ಒಂಜಿ ಶಬ್ದೊಡುಪ್ಪುನಂಚಿನ ವಿಶೇಷತೆನೆ ಅವು ಅವು ಒಯ್ಪುಂಡು ನಮ್ಮನ್ನು ಐಕ್ ನಮಕ್ ಪರಿಚಯ ಬೋಡುಂದಿಜ್ಜಿ ಇನಿ ಈತ್ ಜನ ಬೈದರು ಏರ್ಲೆ ಎನ್ನದಿತ್ತಿಜ್ಜಿ ತುಳುವೆರ ಕಲಾಟೆ ಎಂಕ್ಲು ಕೊಂಡೆ ಊರುಡು ಪ್ರೋಗ್ರಾಮ್ ಮಲ್ಪಗ ಪನ್ನಾಗ ಫಸ್ಟ್ ಕೊಂಡೆ ಊರುಡು ಕೇರಳದ ಪ್ರೋಗ್ರಾಮ್ ಮಲ್ತೊಂದಿಲ್ಲ ಬರ್ಪಿನಕಲು ಉಲ್ಲೇರ ಮೂಲು ಈ ಕ್ಷೇತ್ರಡೆ ಅಮ್ಮ ಎಂಕುಲು ಜಾಗ ಕೊರ್ಪ ನಿಕ್ಲೆ ವ್ಯವಸ್ಥೆ ಪೂರ ಮಲ್ತು ಕೊರ್ಪ ಅಂಡ ಜನ ಮಾತ್ರ ನಿಕ್ಲೆ ಮಲ್ಪೋಡು ಪಂಡ ತುಳುತ ಅವಸ್ಥೆ ಅಡೆಮುಟ್ಟ ಬತ್ತು ಎಂಕ್ಲೆ ಒಂಜಿ ಕಾರ್ಯಕ್ರಮ ಮಲ್ಪುನ ಅಂಡ ಮಲ್ಲ ಮಂಡೆ ಬೆಚ್ಚ ತುಳುಕು ಒಂಜಿ ಜನ ಕಜ್ಜು ಒಂಜಿ ಜನ ಮಲ್ಪುನ ಐತೆ ಈ ಡೇಟ್ ಒಂಜಿ ವಾರೊಡ್ದಿಂಚಿ ಕೀರಿ ಕಟ್ಟದ ಬರ್ಪಿನ ಬರ್ಸ ನಮಕೊಂಜಿ ದೇವೇರು ನಮ್ಮ ಎಡ್ಡೆ ಬೇಲೆ ಮಲ್ಪುನಗ ನಮ್ಮ ಒಟ್ಟುಗೆ ದೇವೇರು ಉಪ್ಪುನ್ ಪನ್ಪಿನ ಉಂದೇ ಸಾಕ್ಷಿನ್ ಪಂದೇನ್ವೆ ಇನ್ನು ಈತು ಬೊಲ್ಕಿರು ಈತು ನೂದೆರ್ದೆಲ್ಲ ಜಾಸ್ತಿ ಜನ ಬತ್ತೇರು ಮೋಕೆದಕ್ಲು ಪೂರ ಬತ್ತು ಪೋಯರು ತುಳು ಕಾಸ್ತ್ರ ಆ ತುಳು ಮೋಕೆಗಾಸ್ಕ ಆ ಅವೇನು ಉಡಲ್ಡೆ ಎಂಕುಲು ಏಪಲ ದೀವೋನ್ವಾ ದೇಪಣ್ಣ ಉಂದೆ ಎಂಕಲೆಗ್ ಒಂಜಿ ಗುರ್ಕಾರ್ದಿ ಅದು ಒಂಜಾತಿ ಜನಕ್ಲೆನ ಎಂಕುಲು ಲೆತ್ತೊಂದು ಪೋನಾಗ ಎಂಕ್ಲೆಗ್ ಇಂಚ ಸಮಾಜಡ್ ತಿಕ್ಕುನ ಆ ಮೋಕೆ ಆ ಉಮೆ ಎಂಕ್ಲೆಗ್ ನನ್ನಾತ ಕೆಲಸ ಮಲ್ಪರೆ ಒಂಜಿ ಉಮೇದು ಕೊರ್ಪುಂಡು ಅಂಚ ಅದು ಇನ್ನಿ ಒಂಜಿ ಕೊಂಡವರು ಒಂದು ಜಾಗ ಬನ್ನಗನೆ ಅನ್ನ ಪಂತ ಎಂಕ್ಲು ಈ ಜ ಒಂಜಿ ಜಾಗಡ್ ಒಂಜಿ ವಿಶೇಷ ಶಕ್ತಿ ಉಂಡು ಎಂಕ್ಲು ಬೈದಿನ ಇಂಚನೆ ಬೈದಿನ ಆಂಡ ಎಂಕ್ಲೆ ಬಯ್ಯ ಮುಟ್ಟ ಎಂಕ್ಲು ಪೋರನೆ ಮನಸಾತಜ ಅವಳು ತಿರ್ಗು ಮೂಲು ತಿರ್ಗೊಂದು ಬಯ್ಯ ಮುಟ್ಟಲ್ಲ ಅಂಚ ದಾದನೆ ಎಂದೊಂದು ಈ ಒಂದೇಟೇ ಒಂಜಿ ವಿಶೇಷವಾಯಿನ ಶಕ್ತಿ ಉಂಡು ಆ ವಿಶೇಷತೆನೆ ಇನಿ ಮಾತೆರೆಲ್ಲ ಹೋಯ್ತೊಂದುಂಡು ತುಳು ತುಳುವೆರ ಕಲತ ಎಂಕಲ ಆಶಯ ತುಳುಕು ಒಂಜಿ ರಾಜ ಮರ್ಯಾದೆ ತಿಕ್ಕೋಡು ಪಂಚದ್ರಾವಿಡ ಭಾಷೆ ನಾಲು ಭಾಷೆಗೆ ಪೂರಾ ಸ್ಥಾನಮಾನ ತಿಕ್ಕದುಂಡು ನಮ್ಮ ತುಳು ಭಾಷೆಗೆ ತಿಕ್ಕದಿಜ್ಜಿ ಈಗ ತಿಕ್ಕೋಡು ನಮ್ಮ ಉಪ್ಪುನಗನೆ ತಿಕ್ಕೋಡು ತುಳುಕು ಲಿಪಿಯೇ ಇಜ್ಜಿ ಎಂಕುಲು ಪನ್ನಗ ಲಿಪಿ ಇಜ್ಜಿ ನಿಕ್ಲು ಓಲು ಓ ಪೊಕ್ಕಡೆ ಪನೊಂದುಲ್ಲಾರಂದು ಆಂಡ ಇತ್ತೆ ಗೊತ್ತಾತಂಡು ಲಿಪಿ ಉಂಡು ನಮ್ಮ ಕಲ್ಪೋಡು ನಮ್ಮ ಅಪ್ಪೆ ಭಾಷೆ ಒರಿಯೋಡು ಅಂಡ ನಮ್ಮ ಅಕಳ್ಳ ಮೊಕ್ಕಳ್ಳಕ್ಕೆ ಏನಾತು ನಿಜ ಒಂಜಿ ವಿಷಯ ಯಾನು ಮುಲ್ಪ ಯಾನು ಪನೋಡೆ ಆಪುಂಡು ತುಳುವೆರ ಕಲಟು ನೂಜು ಜನ ಮುಟ್ಟ ಮುಟ್ಟ ಉಲ್ಲ ಆಂಡ ಐಟ್ ಜಾಸ್ತಿ ಬರೆಪಿನಕ್ಲು ಬೊಂಬೈಡು ಬೊಕ ಪಿದೈರುಡು ಉರ್ಪುನಕ್ಲು ಆಕಲೆ ಕೊಂಚ ಕುಲ್ದಿನಲ್ಪ ತಾಟಿ ಪಟ್ಲ ಆಕಲು ನಮ್ಮೊಟ್ಟಿಗೆ ಇಜ್ಜರಿನಿ ಆ ಪೋಯಿ ವರ್ಷ ಪೂರ ಇತ್ತೇರು. ದಾಯೆಪಂಡ ಪಿದೈ ಪೋನಗ ಅಕಲೆಗ್ ಒಂಜಿ ಆ ಭಾಷೆದ ಒಂಜಿ ಅವು ಮೋಕೆ ಒಂಜಿ ಮಟ್ಟ ಜಾಸ್ತಿ ಆದ್ ಪೋಪುಂಡು. ಉಮೇಶ್ ಅಣ್ಣೆ ಕೇರಳಡ್ ಕುಲೊಂದು ತುಳು ಬರೆಪೇರು, ಏತಲಾ ಬರೆಪೇರು. ಅಂಚ ಮಾತೆರೆಗ್ಲ ಆ ಉಮೇದು ಬರೋಡು. ನಮ್ಮ ತುಳು ಭಾಷೆ ತುಳು ತುಳುವೆರ ಕಲ ಖಾಲಿ ಸಾಹಿತ್ಯದ ದಾದ ಬೇತೆ ಕೆಲಸ ಮಲ್ಪುಂಡು ಪಂಡ ತುಳುಕು ಯುನಿಕೋಡು ಎಂಚಿನ ಡಾಕ್ಯುಮೆಂಟ್ಸ್ ಬೋರ್ಡು, ಲಿಪಿಕ್ ದಾದ ಬೋರ್ಡು, ಐತ ಪೂರ ಎಂಚಿನ ಡಾಕ್ಯುಮೆಂಟ್ಸ್ ಬೋರ್ಡ್ ಆಪಿನ ಸಾಹಿತ್ಯ ದಾದಂಡು ಅವೇನು ಎಂಕುಲು ಕೊರೊಂದುಲ್ಲ ಯುನಿಕೋಡುಗು. ಅಂಚದ ಸಾಹಿತ್ಯ ಏತರ ಕೆಲಸ ಎಲ್ಲ ನಂಕ್ಲು ಮಸ್ತ್ ಮಲ್ತೊಂದುಲ್ಲ. ನಿಕಲ್ನ ಹಿರಿಯರ್ ಬೈದೇರು ಆ ಊರುಡ್ದು ನಮ್ಮ ಆನಂದ್ ಮಾಮ ಬೈದೇರು, ಎಂಗಲ ಯಕ್ಷ ಬಲಗದ ಒಂಜಾತ್ ಇಷ್ಟ ಬಂದಲು ಬತ್ತು ಪೋಯರು, ಎಂಗಲ ಜೇನುಗೂಡದ ಚೇತನ್ ಗಿರೀಶ್ ಆ ಮೋಕೆ ತುಳು ಪನ್ಪಿನ ಮೋಕೆ ನಮ್ಮಕುಲು ಪನ್ಪಿನ ಮೋಕೆ ಎಂಕುಲು ಪೂರ ಒಂದೆಟ್ ಒಂಜಿ ಒಂಜಿ ಸಾಹಿತಿ ಅತ್ ಗುರ್ಕಾರ್ದಿ ಅತ್ ಆ ಒಂದೆಟ್ ಮಲ್ಪುಜ ಅಪ್ಪೆ ಭಾಷೆ ದೊಟ್ಟುಗ ಅಪ್ಪೆ ಇಲ್ಲದ ಒಂದೆಟ್ ಅಕ್ಕ ಮೆಗ್ದಿ ಅಣ್ಣೆ ಆ ಸಂಬಂಧದೊಟ್ಟಿಗೆ ಎಂಕುಲು ಬೇಲೆ ಮಲ್ತೊಂದುಲ್ಲ. ಅಂಚಾದ್ ನಿಕ್ಲು ಬೈದಿನ ಮಾತೆರೆಗ್ಲ ಸೊಲ್ಮ ಸಂದಾವ ಆಯ್ತ ಒಟ್ಟುಗು ಎಂಕಲ್ನ ಈ ಕಜ್ಜ ಆವಡಾಂಡ ಎಂಕ್ ಬ್ಯಾಕ್ ಸಪೋರ್ಟುಡ್ ಎಂಕಲ ಮಲ್ಲ ಟೀಮ್ ಇತ್ತುಂಡು ಮಾತೆರ್ನ ಪೊತ್ ಸಮಯ ಉಂದಾತಂಡು ಅಂಚ ಮಾತೆರ್ನಲ ಏನ್ ಪನೊಂದಿಜ್ಜಿ ಅಕ್ಲೆಗ್ ಮಾತೆರೆಗ್ಲ ಒಂಜೇ ಶಬ್ದೋಡು ಮಾತೆರೆಗ್ಲ ಸೊಲ್ಮ ಸಂದಾವ. ಅಂಚ ನೀನು ಮಸ್ತ್ ಜನ ನಮಕ್ ವೇದಿಕೆಡು ಬತ್ತು ಪೋಯೇರು ಬಿನ್ನೇರು ಒಂಜೇ ಪಾತೆರಡು ನಮ್ಮ ಒಟ್ಟಿಗೆ ಅಕಲ ಪುದರ್ ಪಂದ ದಾದ ಜಾಸ್ತಿ ಪಂಡ್ರೆ ಪೋಪುಜಿ ದಯಪಂಡ ಏರ್ಲ ಜಾಸ್ತಿ ಆತು ಕಮ್ಮಿ ಆತು ಇನಿ ಬೈದಿನ ಸರ್ವೇರ್ಲ ಎಂಕ್ಲೆಗ್ ಮಿತ್ ಮಟ ಮಲ್ಲ ಬಿನ್ನೇರೆ ಎಂಕ್ಲೆಗ್ ಅಂಚಾದಿನಿ ಪೂಜ್ಯರ್ನ ಎಂಕ್ಲೆಗ್ ಆಶೀರ್ವಾದ ತಿಕ್ಕದಂಡು ಆರು ನನ್ನಾತ ನಿಕ್ಲು ಬೇಲೆ ಮಲ್ಪಲೆ ಎಂಕುಲುಲ್ಲ ಪನ್ಪಿನ ಒಂಜಿ ಉಂದುಲ ಕೊಡ್ತೇರೆ ಅಂಚಾದ ಎಂಕ್ಲೆಗ್ ನನ್ನಾತ ಬೇಲೆ ಮಲ್ಪರೆ ಉಮೇದು ತಿಕ್ಕದಂಡು ಆರ್ನ ಪಾದೋಗು ಯಾನ್ ಪುಡ್ಯೋನ್ವೆ. ಬಿ ಬಿ ಹರೀಶ್ ಸರ್ ಬತ್ತು ಪೋಯೇರು ಅರೆಗ್ಲ ಯಾನ್ ಸೊಲ್ಮ ಸಂದಾವೆ. ಅಂಚನೆ ಕೋಡಿಕಲ್ ಕಿರಣ್ ಆರ್ ರಾಜಕಾರಣಿ ಅಂಡಲ ಒಂಜಿ ಹಿತ ಬಂಧುನೆಕ ಪ್ರತಿ ಸಲ ಎಂಕ್ಲೆಗ್ ಸಕಾಯ ಕೊರ್ಪಿನಾರು ಅಕ್ಲೆ ಅರೆಗ್ಲ ಎಂಕ್ಲು ಯಾನ್ ಸೊಲ್ಮೆ ಸಂದಾವೆ. ಅಂಚನೆ ಗೇನದ ಮಂಟಮೇಡ್ ಉಪಸ್ಥಿತರಿತ್ತಿನ ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಬೊಕ್ಕ ಮಹಿ ಮುಲ್ಕಿ ಅಕಲ ಅನುಪಸ್ಥಿತಿ ಅಕಲೆಗೆ ಸೊಲ್ಮೆ ಸಂದ ಒಂದುಲ್ಲೆ. ಅಂಚನೆ ಇನಿ ಕಲತಬುಲ್ಲಿ ಮಾನಾದಿಗೆ ಪಡೆಯಿನಂಚಿನ ರಾಜೇಶ್ ಶೆಟ್ಟಿ ದೋಟ ಅಂಚನೆ ಶ್ರೀಶ್ರವಾಸವಿ ನಿಕ್ಲೆಗ್ಲ ಅಭಿನಂದನೆ ಪನ್ನೊಂದು ಸೊಲ್ಮೆ ಸಂದ ಒಂದುಲ್ಲೆ. ನಮ್ಮ ಇತ್ತ ವೇದಿಕೆ ಉಪ್ಪುನ ವಿಶ್ವನಾಥನ್ನೇ, ರಘು ಸರ್, ವಿಜಯಕ್ಕ, ಸದಾನಂದ್ ಸರ್, ಅನುರಾಧಕ್ಕ, ಉಮೇಶನ್ನೇ, ಅಶೋಕನ್ನೇ ಮಾತೆರೆಗ್ಲ ಒಟ್ಟಿಗೆ ಬಡವು ಜೋರ ಒಂದು ನಂಚದು ಒಟ್ಟಿಗೆ ಸೊಲ್ಮೆ ಸಂದ ಒಂದಿಲ್ಲ. ಅಂಚನೆ ಐಡ್ದು ದುಂಬು ಇತ್ ನಮ್ಮ ಕವಿಗೋಷ್ಠಿದ ಅಧ್ಯಕ್ಷರು ಬತ್ತು ಕುಲ್ದೇರು ಅರೇನು ಬೇಗಡೆ ಎದುಕೊನು ಅನ್ನ ಮೇನ್ ಇನ್ನಿ ಪನೋಡಾಂಡ ಎಂಕ್ಲೆಗ್ ಜಾಸ್ತಿ ಸಪೋರ್ಟ್ ಮಲ್ ಈ ಒಂದೇಟು ಶಶಿ ಬನ್ನಿಮಾರ್ ಸರ್ ಅರೆನ್ ಎನ್ನಿನಾತ್ ಬಾರಿ ಬಂಗ ಆಪುಂಡು ಪಾತೆರ್ರೆ ದೇಪಂಡ ಮಲ್ಲ ಎಂಕ್ಲೆಗ್ ಸಪೋರ್ಟ್ ಕೊಡ್ತಿನಾರು ಏಪಲ ಎಂಗ್ಲೆ ಯಾನ್ ಕೂಡ ರಾತ್ರಿಡೆ ಎಂಕಲ್ನ ಒಂದೇ ತಗು ಎಂಕ್ಲು ಮಸ್ತಿ ಎನ್ನುಂಡು ಮಸ್ತಿ ಎನ್ನುಂಡು ದೇಪಂಡ ತುಳುವೇರ ಕಲಾ ಒಂಜಿ ಆವಡಾಂಡ ಐಕ್ ಮಲ್ಲ ಕಾರಣ ಕರ್ತೆರ್ ರವಿಯನ್ನೇ ಶಶಿ ಬಂಡಿಮಾರ್ ಆರ್ 30 40 ವರ್ಷಡೆ ಅಗತ್ಯರ್ ನಮ್ಮ ಬಾರಿ ದುಃಖ ಆಪುಂಡು ಪನ್ನ ಏನನ್ನಾಗನೆ ಬಾರಿ ಸಂಕಟ ಆಪುಂಡು ಅಂಡ್ ಅರೇನೆ ಎಂಕುಲು ಏತು ಮುಟ್ಟ ತುಲೇರ ಕಲ ಉಪ್ಪುಂಡು ಆರು ಎಂಕಲ್ನ ಒಟ್ಟುಗು ಏಪಲ ಉಪ್ಪೇರು ಅಕಲ್ ಆರ್ನ ಉಡ್ ಎಂಕಲ್ನ ಉಡಲ್ಡ ಆರು ಏಪಲ ಉಪ್ಪೇರು ಅರೇನೆ ಎಂಕುಲು ಏಪಲ ಮರಪೆರಿಜ್ಜಿ. ಅಂಚನೆ ಎಂಕ್ಲೆಗ್ ಬೂಕು ಮಲ್ಪರ ಬೆನ್ನುಡಿ ಮುನ್ನುಡಿ ದಯಪಂಡ ಒಂಜಿ ಪೊಣ್ಣಾದತ್ತು ಏರಾಡ ಕನ ನಮ್ಮ ಏತ್ಲ ಕಟ್ಟೋಲಿ ನಮಕ್ ಕನ ತಲಂತಡೆ ಏತ್ಲ ಇಲ್ಲಡ್ಕುಲೊಂದು ಏತ್ಲ ಮಲ್ಪಲೆ ಅಂಡ ಅವನ ಕನ ನನ ಮಲ್ಪುನಲ್ಪ ನಮಕ್ ಕೈ ತಾಂಗಾರ ಏರು ಪೂರ ಬರ್ಪೇರು ಅಕುಲು ನಮ್ಮನ್ನ ಸಾದಿಡ್ ನಮ್ಮನ್ನ ದುಮ್ಮು ನಡಪ ಒಂದು ಪೋಪೇರು ಅಕುಲು ನಮಕ್ ಏಪಲ ಶಕ್ತಿ ಆದುಪ್ಪೇರು ನಮಕ್ ಪ್ರೇರಣೆ ಆದುಪ್ಪೇರು ನಮಕ್ ಉಮೇದು ದಿಂಜವನ ಕೆಲಸ ಮಲ್ಪೇರು ಅಕಲ್ನ ನಮ್ಮ ಪ್ರಯತ್ನ ಅಯ್ಯೋ ಆಂಡಲ ಅಕಲ್ನ ಪ್ರಯತ್ನ ನಮ್ಮನ್ನು ಪುಷ್ ಮಲ್ಪುಂಡು ನನ್ನ ಆತ ಮಲ್ಪರೆ ಅಕಲೇನ್ ಸ್ವಲ್ಪ ಸಂದವೇನು ಮಾತೆರೆನ್ನ. ಅಂಚನೆ ಲಾಸ್ಟ್ ಆ್ಯಂಡ್ ಲೀಸ್ಟ್ ಖಂಡಿತ ಆತ್ ಗೀತಾ ಲಕ್ಷ್ಮೀಶ್ ಖಾಲಿ ಗೀತಾ ಆತ್ ಲಕ್ಷ್ಮೀಶ್ ಉಪ್ಪು ನೇರ್ದಾತ್ರೆ ಎಂಕ್ ಧೈರ್ಯ ತುಳುತೈತೆ ಮಾತೆರೆಗ್ಲ ಗೊತ್ತುಂಡು ತುಳುತ್ತ ಬೇಲೆ ಸುಲಭ ಅತ್ತು ಎಂಕೆ ಈ ಒಂದೆಟೆ ರಡ್ಡು ಜನ ಸ್ಪಾನ್ಸರ್ ನಕುಲು ಲಾಸ್ಟ್ ಮೂಮೆಂಟ್ ಡಾಪುಜಿ ಮೇಡಮ್ ಎಂಕ್ಲೆ ಕೊರ್ರೆ ಆಪುಜಿ ಕೈ ಕೊರಿಯರ್ ಅಂಚ ಮಸ್ತ್ ಮಸ್ತ್ ಚಾಲೆಂಜ್ ಬೈದನು ಈ ಸಲ ಗೊತ್ತುಂಡು ಅಂಚಿಡ್ ಬರ್ಸದ ಉಂದ ಒಂದಿತ್ತು ಇಂಚಿ ರಾಜಕೀಯ ಒಂತೆ ಹಿಂದೂ ಮುಸ್ಲಿಂ ಅಂಚೊಂದದ್ದು ನಮ್ಮ ಕಾರ್ಯಕ್ರಮ ಒಂಜಾತ್ ವಿಘ್ನೋಲು ಬತ್ತುಂಡು ಆಂಡಲ ಲಾಸ್ಟ್ ಒಂಜಿ ನಿನ್ನ ಪಂಡ ಲಾಸ್ಟ್ ದಂಡು ದೇವೆರುಲ್ಲೇರು ದೇವೆರ್ನ ಸನ್ನಿಧಿ ಆರು ನಡಪ ಒಂದು ಪೋಪೇರ್ ಪೋಪೇರ್ ಪನ್ಪಿನ ಆ ಒಂದೆಟ್ಟು ಏನು ಬತ್ತದಿನಿ ಕಾರ್ಯಕ್ರಮ ಎಡ್ಡೆ ಆನಂದ್ ಪಂದ್ಯ ಪಂದ್ಯ ಎನ್ವೆ ಇನ್ನು ಒಂಜಾತ್ ಮೋಕೆಟ್ ಬೈದೇರು ಅಕ್ಲೆ ಮಾತೆರೆಗ್ಲ ಮಾತ ತುಳುವ ಆ ತುಳು ಭಾವನೆ ತುಳುವಪ್ಪನ ಮಿತ್ತು ಮೋಕೆಡ್ ಆ ಭಾಷದ ಮೋಕೆಡ್ ಆ ಲೆಪ್ಪುಗು ಓಕೆ ಎಂದು ಬೈದಿನ ಮಾತಿರೆಗ್ಲ ಯಾನು ಬುಡು ಉಡಲ್ದ ಸೊಲ್ಮೆನ ಸಂದೋವೆ ಸೊಲ್ಮೆಲು ಉಡಲ ದುನಿಪು ದೊಟ್ಟುಗು ರಾಶಿಗೆ ಬಲಿ ಪಾಡೊಂದು ಮಾತರೆಗಿಲ ಸೋಲೈತು ಸೊಲ್ಮೈನ್ ಸಂದಾಯತು ಮತ್ತೊಂಜೆತ್ತಿನ ಶ್ರೀಮತಿ ಗೀತಕ್ಕಾಗಲ ನಮ್ಮ ಮಾತಿನಲ್ಲಿ ಪರವಾದಲ ಮೋಕಿದಿಂಜಿನ ಸೊಲ್ಮೈನ್ ಸಂದಾಯತು ಮಲ್ತೊಂದುಲ್ಲ ಅಂಚನೆ ಇತ್ತೆ ಮಿತ್ತರ್ಮೆದ ಮತ್ತರ್ಮೇಡು ಓಲಗರ ತಿಂಚಿತ್ತಿನ ಮಾತ ಮಲ್ಲ ಬಿನ್ನಿರ್ನಕ್ಲೆಗ್ಲ ನೆಂಪುದ ಕಾಣಿಕೆಯನ್ನು ಸಂದಾಯತ ಮನ್ಪೊಡು ಪಂದ್ ಬಿನ್ನೆಯನ್ನು ಮತ್ತೊನ್ವೆ. ಈ ಒಂಜಿ ಬೂಕು ಬುಡುಗಡೆದ ಈ ಒಂಜಿ ಲೇಸ್ಗ್ ನಮ್ಮೊಟ್ಟುಗು ಜೊತೆಯಾದ ಬೂಕು ಬುಡುಗಡೆ ಮಲ್ತು ಕೊರ್ನ ನಕ್ಲೆಗ್ಲ ಬೂಕು ಬರೆತಿನ ನಕ್ಲೆಗ್ಲ ಅವೆತ ಬೆನ್ನುಡಿ ಮುನ್ನುಡಿ ಬರೆದು ಎಡ್ಡೆಪ್ಪುದ ನುಡಿ ಕೊರ್ನ ನಕ್ಲೆಗ್ಲ ಸರ್ವರೆಗ್ಲ ಅಂಚನೆ ಈ ಒಂಜಿ ಮೆತ್ತ ಚಾವಡದ ಎದುರುಡು ಒಲಕತ್ತಿನ ಮಾತ ತುಳು ಅಪ್ಪೆ ಜೋಕುಲೆಗ್ಲ ರಾಶಿಗೆ ಪೊಳಿ ಪಾಡೊಂದು ಈ ಒಂಜಿ ಕಾಣದ ಮರ್ಗಿಲ್ದ ಚಾವಡದ ಲೇಸನ್ ಇಡೆಗೆ ನಮ್ಮ ಮುಗಿತಲದ ಚುಕ್ಕಿದಿ ಒಂದುಲ್ಲ ಅಂಚನೆ ಮಧ್ಯಾಹ್ನದ ವನಸು ಆಯ್ನ ಹಿಡ್ದು ಬೊಕ್ಕ ಐಲಸದ ಶಾಂತಾರಾಮ ಶೆಟ್ಟರ್ನ ಗುರ್ಕಾರ್ ಮೆತ್ತನೊಟ್ಟು ಈ ಮಣ್ಣದ ಎಲ್ಲಿಯ ಮಲ್ಲ ಸುಮಾರು 36 ಕಬಿಕ್ಲೇನ ಒಟ್ಟು ಸೇರಿಗೆಡು ಬಾನದಾರಗೆ ಪನ್ಪಿಂಚಿತ್ತಿನ ತುಳು ಕಬಿಕೂಟ ಇವಂಜಿ ಮಿತ್ತ ಚಾವಡಿದ ಮರ್ಗೇಳು ಬಾರಿ ಪೊರ್ಲುಡು ಮೂರ್ದು ಬರ್ರೆಂಡು ಈ ಪೊರ್ತುಡು ಮಾತೆರ್ಲ ನಮ್ಮೊಟ್ಟುಗು ಜೊತೆಯಾದ ಈ ಒಂಜಿ ಲೇಸ್ತ ಕಡೆಮುಟ್ಟೆ ಇತ್ತದು ಈ ಒಂಜಿ ಲೇಸನ ಪೊರ್ಲು ಮಲ್ತು ಕೊರಡು ಪಂದ ನಿಗಳ ಮಾತರಿಡಲ ಸೋಲ ಇತ್ತದ ನಿಗಳ ಮಾತರಿಡಲ ಭಿನ್ನಯನ್ನು ಮಲ್ತೊಂದು ಈ ನೀತ ಈ ಒಂಜಿ ಲೇಸ್ಗ್ ಕಾಣದ ಮರ್ಗಿಲ್ದ ಲೇಸ್ಗ್ ಮುಗಿತಲದ ಚಿಕ್ಕಿದಿ ಒಂದಲ್ಲೇ ಮಾತ್ರೆಗಿಲ್ಲ ಸೋರೈತು ಸೊಲ್ಮೇಲು ಯಾನ್ನಿಕ್ಕಿಲ್ಲ ಮುಖ್ಯದ ನವೀನ್ ಕುಮಾರ್ ಪೆರಾರ ಸೊಲ್ಮೇಲು. ಅಂಚನೆ ನಮನೆ ಈ ಪೆರ್ಮೆದ ಲೇಸಿನ ಊರೊರ್ಮೆ ನಾಲೂರ್ಮೆ ಸೀದಾ ಪ್ರಸಾರಡು ಪಟ್ಟೊಂದಿಪ್ಪುನಂಚಿನ ತುಳುನಾಡು ವಾರ್ತೆದ ಮಾತ ಸಿಬ್ಬಂದಿ ವರ್ಗರ್ಗಲ ತುಳುವೆರೆ ಕಲತ ಪರವಾದ ಸೊಲ್ಮೇಲಿನ ಸಂದಾಯ ಮಂತೊಂದುಲ್ಲ ಮೋಕೆದ ತುಳುವ ಬಂದುಲೆ ನಿಕ್ಲೆಗೆ ಮಾತಿರಿಗ್ಲ ಮೂಲೊಂಜಿ ಲೆಪ್ಪೊಲೆ ಉಂಡು. ಜೈ ತುಳುನಾಡು ರಿಜಿಸ್ಟರ್ಡ್ ಪನ್ಪಿನಂಚಿನ ತುಳುಕೂಟ ಕುಡ್ಲದ ಉರ್ವಸ್ಟೋರುಡುಪುನ ಅಂಬೇಡ್ಕರ್ ಭವನಡು ಒಂದುವೇ ಜೂನ್ 15ನೇ ತಾರೀಕು ಐತಾರದಾನಿ ಕಾಂಡೆ 9 ಗಂಟೆದ್ದು ಬಯ್ಯ 6 ಗಂಟೆ ಮುಟ್ಟ ಪೊರ್ಲೈ ತುಳುವನಾಡದ ಪೊರ್ಲೈಸಿರ ಪನ್ಪಿನ ಲೇಸುನು ಅಟ್ಟನೆ ಮಲ್ತದನು. ಈ ಲೇಸುಡು ತುಳುವ ಗೊಬ್ಬುಲು ಚಾವಡಿ ಲೇಸು ಸಾಂಸ್ಕೃತಿಕ ಲೇಸು ತುಳು ಪದರಂಗಿತ ಜನಪದ ನಲಿಕೆ ಪಂಥ ತುಳು ಕವಿತೆ ತಮ್ಮನ ಬಲ್ಮನ ಇನಾಮು ಪಟ್ಟುನ ಲೇಸು ತುಳು ವಿಚಾರಗೋಷ್ಠಿ ಅಂಚನೆ ತುಳು ಲಿಪಿ ಶಿಕ್ಷಕರಿಗೆ ಆಜೋಲೆ ಪಟ್ಟುನು ತುಳು ಲಿಪಿ ಕಲ್ತಿನಕಲಿಗೆ ಆಜೋಲೆ ಪಟ್ಟುನ ಲೇಸ್ ನಡೆಪೆರುಂಡು ಸೇದಿಂಚಿ ಮಾತ ತುಳುವ ಬಂದೊಳ್ಡ ಬಿನ್ನಾಪು 15ನೇ ತಾರೀಕು ಜೂನ್ 15ನೇ ತಾರೀಕು ದಾನಿ ಕುಡ್ಲದ ಉರ್ವಸ್ಟೋರಿಪ್ಪುನ ಅಂಬೇಡ್ಕರ್ ಭವನ ನಡಪುನಂಚಿನ ಈ ಪೊರ್ಲ ಕಂಠದ ಲೇಸಿಗೆ ನಿಕ್ಲ ಮಾತಿರ್ಲ ಬರುಡು ಲೇಸಿನ ಪೊರ್ಲು ಮಂತು ಕರುಡು ಪಂಡದು ಜೈ ತುಳುನಾಡು ಡಿಸ್ಟ್ರಿಕ್ಟ್ ಕೂಟದ ಪರವಾದ ನಿಕ್ಲಿಗೆ ಮೋಕೆದ ಲೆಪ್ಪೊಲಿ ಕೊರೊಂದುಲ್ಲ. ಕಬಿದು ಬತ್ತಿ ನಂಜನೆ ಮುಗಲು ಕಬಿದು ಬರ್ಸದ ಪನಿ ದಾರೆ ಜತ್ತೊಂದು ಬತ್ತಿ ನಂಜನೆ ಮುಲು ತುಳು ಕಬಿಕಲೇನ ಕಬಿತೆದ ದಾರೆಲು ಜತ್ತು ಬರ್ಪಿನಂಚಿತಿನ ಪೊರ್ತು ಬಾನದಾರೆ ತುಳು ಕಬಿಕೂಟದ ಗುರ್ಕರ್ ಮೆಗಾದ ಶ್ರೀ ಶಾಂತರಾಮ್ ವಿ ಶೆಟ್ಟಿ ಐಲೇಸ್ the voice of ocean registered ಮೇರು ಮಿತ್ತರ್ ಮೆಗ ಬರುಡು ಪಂದು ಮೋಕೆಡು ಬಿನ್ನಾಯ್ತೊಂದುಲ್ಲ ಅಂಚನೆ ದೂರಡುಪ್ಪು ನಂಚಿತಿನ ತುಳುವೆರೆ ಕಲತ ಬಂದುಲು ಅಂಚನೆ ಸಾಹಿತ್ಯಾಸಕ್ತರು ಎದುರು ಮರ್ಗಿಲು ಬತ್ತದ ಕುಲ್ಲದ ಲೇಸು ಪೊರ್ಲೈ ಪೊರ್ಲೈತ ಮಲ್ತು ಕೊರಡು ಪಂಡದು ಭಿನ್ನಾಯ್ತೊಂದುಲ್ಲ. ಬಾನದಾರೆ ಕಬಿಕೂಟಗೆ ಮಿತ್ತರ್ಮೆಗ್ ಬರ್ರೊಪ್ಪನಂಚಿತಿನ ಬಿನ್ ಕಬಿಕುಲು ಶ್ಯಾಮ್ ಪ್ರಸಾದ್ ಭಟ್, ವಿದ್ಯಾಶ್ರೀ ಅಡೂರು ಮುಂಡಾಜೆ, ಪ್ರೇಮಾ R Shetty Mulki, Harish Kumar Melkar, Hitesh Kumar A, Ravindra Kulal Varkady, Nalini Bhaskar Rai Manchi, Jayaram Padre, Raymond D'Cunha Takode, Suresh Negalaguli. ದಯದೀದು ಮಿತ್ತರ್ಮೆಗ್ ಬರೋಡು ಪಂಡದು ಕೇನೋನ್ವೆ. ಹರಿ ಶ್ಯಾಮ್ ಪ್ರಸಾದ್ ಭಟ್, ವಿದ್ಯಾಶ್ರೀ ಅಡೂರು ಮುಂಡಾಜೆ. ಪ್ರೇಮ R Shetty Mulki, Harish Kumar Melkar, Hitesh Kumar A, Ravindra Kulal Varkady, Nalini Bhaskar Rai Manchi, Jayaram Padre, Raymond D'Cunha Takode, Suresh Negalaguli. ಮಿತ್ತರ್ಮೆಗ್ ಮಿತ್ತರ್ಮೆಗ್ ಬತ್ತನಂಚಿತಿನ ಗುರ್ಕರ್ಲೇನ ಅಂಚನೆ ಬತ್ತಿ ಕಬಿಕುಲೇನ ಕೇಪುಲ ಶಾಲ್ ಪಡ್ದು ಮಾನಾದಿಗೆ ಮಲ್ಪೊಡು, ಕೇಪುಲ ವರ್ಣದ ಶಾಲ್ ಪಡ್ದು ಮಾನಾದಿಗೆ ಮನ್ಪೊಡು ಪಂಡದು ಲೇಸಿದ ಗುರ್ಕರ್ದಿಡು ಕೇನೊನುವೆ. ಕಬಿಕೂಟ ಶುರು ಮಲ್ಪನ ಶುರು ಮಂತೊಂದುಲ್ಲ ಸುರುಕಾದ ಡಾಕ್ಟರ್ ಸುರೇಶ್ ನೆಗಲಗುಲಿ ತನ್ನ ಕವಿತೆ ತೊಟ್ಟು ಬತ್ತದು ಮಿತ್ತರ್ಮೇಡು ತನ್ನ ತನ್ನ ಬರವುದ ಚಾತಿರ್ಪನ್ ತೋಜಾವುಡೊಂದು ಕೇನೋನು. ಮಾತೆರೆಗಲ ಮಾತೆರೆಗಲ ಸೊಲ್ಮೇಲು ದಾಲ ಪಾತೆರ ಬಲ್ಲಿ ಬಂತೀರ ಅಂಚಾದ ನೇರ ಎನ್ನ ರಚನೆನ ಓದುವೆ. ಆರಂಭ ಆನಗನೆ ಗಜಲ್ ಇಡ್ತಾ ಆರಂಭ ಒಂದೊಂದು ಯಾನ ಒಂಜಿ ಗಜಲ್ ವಾಚನ ಮಲ್ಪೆ ಐಕ ಪುದರಿಜ್ಜಿ ಕೇಂದ್ರತೆ ಅಂದಾಜು ಮಲ್ತ ನೋಡು. ಕೆಪ್ಪೆಗೆ ಸಾವು ಬತ್ತುಂಡಲ ಪಾಂತೆ ದಾಸೆ, ಕೆಪ್ಪೆಗೆ ಸಾವು ಬತ್ತುಂಡಲ ಪಾಂತೆ ದಾಸೆ, ದುಂಬು ಪೋನಗ ಪಿರವು ತೂಪಿನಾಸೆ, ದುಂಬು ಪೋನಗ ಪಿರವು ತೂಪಿನಾಸೆ, ಬಾನದಾರೆ ಹೆಚ್ಚಾಂಡ ನೆತ್ತೆರದ ಒಯ್ಲು, ಬೊಳ್ನೆಯ್ದ ಕಡಲ್ಗೆ ರಾಪುನಾಸೆ, ಬೊಳ್ನೆಯ್ದ ಕಡಲ್ಗೆ ರಾಪುನಾಸೆ, ಕಪ್ಪೆಗೆ ಸಾವು ಬತ್ತುಂಡಲ ಪಾಂತೆ ದಾಸೆ, ಮರಿಯಾಲುಡು ದೊಂಬು ಬತ್ತುಂಡ ಎಂಚ ಇತ್ತೆ ಹೆಚ್ಚಾಂಡಲ ಕಷ್ಟೋ ಪಂಪಿ ಒಡಲಾಸೆ, ಕಪ್ಪೆಗೆ ಸಾವು ಬತ್ತುಂಡಲ ಪಾಂತೆದಾಸೆ, ಎಲ್ಲೆ ನಿಕ್ಕಲ ಸಾವುಂಡು ಮಗ ತೆರಿಲ, ಎಲ್ಲೆ ನಿಕ್ಕಲ ಸಾವುಂಡು ಮಗ ತೆರಿಲ ಬೂರ್ನಾಯನ ಮಿತ್ತು ಪಜ್ಜೆ ದೀಪಿನಾಸೆ ಕೆಪ್ಪೆಗು ಸಾವು ಬತ್ತುಂಡಲ ಪಾಂತೆದಾಸೆ ಅಂಗೈಡುಪ್ಪಿ ಗಾಯೋಡು ಕನ್ನಡಿ ಬೋಡೆ ಬದುಕು ಪೂರಾ ಕುರೆದಿಂಜುನಾಸೆ ಕೆಪ್ಪೆಗು ಸಾವು ಬತ್ತುಂಡಲ ಪಾಂತೆದಾಸೆ ಮಲ್ಲ ಮಲ್ಲ ಇಲ್ಲು ಸುಜ್ಞಾನಿಗೆ ಮರ್ಯಾದಿ ಮಲ್ಲ ಮಲ್ಲ ಇಲ್ಲು ಸುಜ್ಞಾನಿಗೆ ಮರ್ಯಾದಿ ಸ್ವರ್ಗನು ಮೂಲೆ ಮಲ್ತದು ಗೆಂದುನಾಸೆ ಸ್ವರ್ಗನು ಮೂಲೆ ಮಲ್ತದು ಗೆಂದುನಾಸೆ ಕೆಪ್ಪೆಗ ಸಾವು ಬತ್ತುಂಡಲ ಪಾಂತೆದಾಸೆ ಸೊಲ್ಮೇಲು ಪೊರ್ಲ ಕವಿತೆಗೆ ಸೊಲ್ಮೇಲು. ನನ್ನ ದುಂಬುಗು ರೇಮಂಡ್ ಡಿಕೋನ ತಾಕೋಡೆ ಕವಿ ಕೊಲ್ಡೊಂಜಿ ಭಿನ್ನಯ ತನ್ಕುಲ್ನ ಕವಿತೆಲೆಲ ಸಾಲುಲೇನು ಒಂಜೇ ಸರ್ತಿ ವಾಚನ ಮಲ್ಪುಲೆ ಹೆಚ್ಚು ಸರ್ತಿ ವಾಚನ ಮಲ್ಪರೆ ಪೋಡ್ಚಿ ನಮಕ್ 4 ಗಂಟೆಗೆ ಮುಲ್ಪ ನಮ್ಮ ಬುಡ್ದು ಕೊರಡು ಆಪುಂಡು ಅಂಚನಗ ಆಯ್ನಾತ್ ನಮ್ಮ ಬೇಗಡ ಮುಗಿಪನಂಚಿತು ಅನ್ಕ. ಕವಿತೆ ಪೋದ್ಬಲ ಮಗಲೆ ಮದ್ಮ್ಯಾದ ಪೋಪುನ ಮಗಲೇನು ಕುಡ ಬತ್ತಿನ ಪಗ ಪೋದ್ಬಲ ಮಗಲೆ ಪಿರ ಅಂಚ ತೋಡ್ಚಿ ಪಂಡದು ದುಕ್ಕೊಡು ಪಂಪನ ಸಿಚುವೇಶನ್ ಪಿರ ತಿರುಗದು ತೂದು ಬುಲ್ಪಡೆ ಪಿರ ತೂದು ಬುಲ್ಪಡೆ ಅಪ್ಪೆ ಇಲ್ಲಡ್ದು ಪಜ್ಜೆ ಪಿದೈ ದೀಪಲ ಓ ಮಗಲೆ ತಂಕೊಡು ಬೇನೆ ಆವು ಕರ್ಲು ಪೂಂಟುದು ಪೋ ಅಪ್ಪೆ ಇಲ್ಲಡ್ದು ಪಜ್ಜೆ ಪಿದೈ ದೀಪನ ಓ ಮಗಲೆ ಕಣ್ಣನೇ ಇಲ್ಲ ಶಾಶ್ವತ ಕಣ್ಣನೇ ಇಲ್ಲ ಶಾಶ್ವತ ಅಪ್ಪನ ಗುಣ ಅಮ್ಮನ ಸಾಂತ್ವನ ಪಸಂದು ಪೋ ಪಾಸಡಿ ಅಪ್ಪನ ಗುಣ ಅಮ್ಮನ ಸಾಂತ್ವನ ಪಸಂದು ಪೋ ಪಾಸಡಿ ನಮ್ಮ ಮಟ್ಟೆಲ್ದು ದೆಂಗಾವು ಕೈಪೆದಾಲ ಇತ್ತಿನ ಮಟ್ಟೆಲಡು ದೆಂಗಾವು ಕೈಪೆದಾಲ ಇತ್ತಿನ ಗಂಜಿ ಅಂಬಲಿ ತಿಳಿ ಪರಂದು ಕಾರಿಗೆ ಒಯ್ತಂಡ ತರೆಗೆ ಬರಂದು ಕಾಸು ಕಜ್ಜಾಯ ಹುದಾರ್ತಂದು ಇನಿಮಿಟ್ಟ ತಾಂಕದ ಮೋಕೆಡು ಪೋದು ಬಲ ಪೋದು ಬಲ ಅಣ್ಣೆ ಅಣ್ಣೆ ಬರುವೆ ತೂಯಾರೆ ಅಣ್ಣೆ ಬರುವೆ ತೂಯಾರೆ ಮೆಗ್ಗೆ ಅಡ್ಪಿಲ್ಡು ತಿನಸನಾಡ್ಯಾರೆ ಅಪ್ಪೆ ಅಪ್ಪೆಗೆ ಲೆಪ್ಪು ಕುರು ದಾಲ ಇತ್ತಂಡ ಪಣ್ಯಾರೆ ಕಣ್ಣನಿ ಮಾಮು ಎಡ್ಡೆ ತೂಪೆರಂದು ಪಣ್ಯಾರೆ ಅಪ್ಪೆ ಓಲಾಂಡಲ ಲೆತ್ತಂಡ ಪನು ಮಾತೆರ್ಲ ಎಡ್ಡಡಿ ಇಪ್ಪರೆ ರಡ್ಡು ಇಲ್ಲು பொண்ணாக ರಡ್ಡು ಇಲ್ಲು பொண்ணாக புட்டி இல்லு புகர்றகு புட்டி இல்லு புகர்றகு ಪೋಯಿಲ್ಲು ಸಂಸಾರಗು ಅಪ್ಪೆಂತೂದು ಈ ಪೊಣ್ಣು ಪಣಪುನ ಸತ್ಯೋಗು. ಧನ್ಯವಾದ. ಪೊರ್ಲ ಕವಿತೆಗೆ ಸೊಲ್ಮೇಲು. ನನ್ನ ದುಂಬುಗು ವಿದ್ಯಾಶ್ರೀ ಅಡೂರು ಮುಂಡಾಜೆ. ವೇದಿಕೆಡಿಪ್ಪುನ ಮಲ್ಲೆ ಮಾತೆರೆಗ್ಲ ಎನ್ನ ನಮಸ್ಕಾರಲು. ವೇದಿಕೆದ ತೀರ್ಥಕುಲ್ನ ಮಾತೆರೆಗ್ಲ ಎನ್ನ ಹೃದಯದಿಂಜಿನ ನಮಸ್ಕಾರಲು. ಎನ್ನ ಕವಿತೆ ಮಗಲೆ ಗುಂಜಿ ಕುಡುಕ. ಅಪ್ಪೆನ ಆಸೆ ಮಗಲೆ ಗುಂಜಿ ಕುಡುಕ. ಕಂಜಿ ಪಾಡಂಡಿಯೇ ಪೆತ್ತ ಲಲಿತಗ್ ಗೌಜಿಯೋ ಗೌಜಿ. ಕಂಜಿ ಪಾಡಂಡಿಯೇ ಪೆತ್ತ ಮಗಲೆಗ್ ಗೌಜಿಯೋ ಲಲಿತಗ್ ಗೌಜಿಯೋ ಗೌಜಿ. ಮಡ್ಡಿದಾರಿ ಕಾಳಜೀರ್ಗೆ ಬೇಯರೆದೀದು ಮೀಪಾದೆಯಲು ಕಂಜಿ. ಮಡ್ಡಿದ ಅರಿ ಕಾಳಜೀರ್ಗೆ ಬೇಯರೆದೀದು ಮೀಪಾದಾಂಡು ಕಂಜಿ. ಈ ಸರ್ತಿದ ಪೇರು ಮಾರ್ನ ಕಾಸುಡು ದೆಪ್ಪೊಡು ಮಗಲೆ ಗೊಂಜಿ ಕುಡುಕ. ಈ ಸರ್ತಿದ ಪೇರು ಮಾರ್ನ ಕಾಸುಡು ದೆಪ್ಪೊಡು ಮಗಲೆ ಗೊಂಜಿ ಕುಡುಕ. ಮದ್ಮಾಲಾಯಿ ಲೆಕ್ಕೊಡಾಂಡಲ ದುಂಬಾಗ್ದ ಮಂಡೆ ಬೆಚ್ಚದನೆ ಲೆಕ್ಕ. ಮದ್ಮಾಲಾಯಿ ಲೆಕ್ಕೊಡಾಂಡಲ ದುಂಬಾಗ್ದ ಮಂಡೆ ಬೆಚ್ಚದನೆ ಲೆಕ್ಕ. ಪೆದ್ದೋಲ್ತಿ ಪೆತ್ತದ ಸುಯಿಂಪಾಟಿಗೆಗ್ ಬಾನಡಿತ್ತನಾಲ್ ಭೂಮಿಗೆ ಜತ್ತಾಲ್ ಪೆದ್ದೊಲ್ತಿ ಪೆತ್ತದ ಸುಯಿಂಪಾಟಿಗೆಗ್ ಬಾನೊಡಿತ್ತನಾಲ್ ಭೂಮಿಗೆ ಜತ್ತಾಲ್ ನೇಲುನ ಕಜೇರು ಬೂರುನೆನು ಕಾತೊಂದೇ ಇಲ್ಲದುಲೈದ ಬೇಲೆಗ್ ಪೋಯಲು ಗಳಿಗೆದುಲಾಯಿ ಆಲು ತಿರ್ಗದು ಬನ್ನಗ ಸುಯ್ತೊಂದೆ ಪೆಲನ್ ಪೆತ್ತ ನೆಲನ್ ನಕ್ಕೊಂದಿತ್ತಂಡು ಗಳಿಗೆದುಲೈ ಆಲು ಉಲೈಡ್ದು ಬನ್ನಗ ಸುಯ್ತೊಂದೆ ಪೆತ್ತ ನೆಲನ್ ನಕ್ಕೊಂದಿತ್ತಂಡು ಕಜೇರು ಪಾಡದು ತಿಂದುದುಲಾ ಆದು ಅಂಚಿರ್ದು ಇಂಚಿ ನಲಿತೊಂದಿತ್ತಂಡು ಕಜೇರು ಪಾಡ್ದು ತಿಂದುದುಲಾ ಆದು ಅಂಚಿರ್ದು ಇಂಚಿ ನಲಿತೊಂದಿತ್ತಂಡು ಪೆದ್ದೊಲ್ತಿ ಪೆತ್ತಗ್ ಮರ್ದುಗೆ ಕಜೇರು ಪೆದ್ದೊಲ್ತಿ ಪೆತ್ತಗ್ ಮರ್ದುಗೆ ಕಜೇರು ಲಲಿತನ ತಿಗಲೆದ ಬೇನೆ ಬೇತೆನೆ ಕೈಕ್ ಬತ್ತಿನವು ಬಾಯಿಗೆ ಬರ್ಪುಜಿ ಈ ಸರ್ತಿಲ ಮಗಲಿಗೆ ಕುಡುಕ ಮಲ್ತಿಲೆಕನೆ ಈ ಸರ್ತಿ ಲಾ ಮಗಲಿಗೆ ಕುಡುಕ ಮಲ್ತಿಲೆಕನೆ ಸೊಲ್ಮೇಲು. ಪೊರ್ಲದ ಕವಿತೆಗೆ ಸೊಲ್ಮೇಲು. ನನದುಂಬುಗು ಹಿತೇಶ್ ಕುಮಾರಿಯೇ. ಶ್ರೀ ಕ್ಷೇತ್ರದ ಸಾನ್ನಿಧ್ಯ ಸಕ್ತಲಿಗೂ ತರದಗ್ಗ ಒಂದು ವೇದಿಗಡುಪ್ಪಿನ ಕವಿಗೋಷ್ಠಿದ ಅಧ್ಯಕ್ಷರೇ ಅಂಜನೆ ತುಳು ಸಾಹಿತ್ಯ ಬಂಧುಲೆ ಮಾತರಿಗಿಲ ನಮಸ್ಕಾರ. ಎನ್ನ ಕವಿತದ ತರೆಬರವು ಸಾದಿ ತತ್ತದು ದೂರ ದೂರದ ಒಲ್ತೊಲ್ ತುಡ್ತೋ ಆ ಜಾಗೆ ತೂವೇರೆ ಬತ್ತೋ ದೂರ ದೂರದ ಒಲ್ತೊಲ್ ತುಡ್ತೋ ಆ ಜಾಗೆ ತೂವೇರೆ ಬತ್ತೋ ಸಾದಿ ಪತ್ತದು ಅಡೆಗೆ ಪೋವಡು ಪನ್ಪಿನ ಮಲ್ಲ ಕಣುಟು ಕೊಸಿದ ಪೊರ್ತುಡು ನಮನ ಕುಟುಂಬ ಸಂಸಾರದ ಒಟ್ಟುಗು ಮದದೆ ಪೋದಿತ್ತ ನಮ ಮಾ ಮಲ್ಲ ಪಚ್ಚೆ ಐಸುರದ ನಡುಟು ರಕ್ಕಸೆರು ಪನ್ಪಿನ ಕೇಂದಿತ್ತಿನ ಕೆಬಿ ರಡ್ಡು ಕಣ್ಣುಲೆಗೆ ಪಟ್ಟುದು ನಮ್ಮೆದುರುಡೆ ಉಂತೊಂಡೆ ಒರಿ ಪೋಡಿ ಕಟ್ಟಾವೊಂದು ತೆರಿದು ಜಿಯಂಕ್ ಆಯೆ ದಾದನೋ ಪಂಡೆ ತೆರಿದು ಜಿಯಂಕ್ ಆಯೆ ದಾದನೋ ಪಂಡೆ ಒಂಜೆ ಪೆಟ್ಟುಡು ಯಾನಿತ್ತ ಮೂಲುಲ್ಲೆ ಎನ್ನ ಬುಡೆದಿನ ಅವಲೇ ಬುಡುದು ತೆರೆದು ಜಿಯಂಕ್ ಆಯೆ ದಾದನೋ ಪಂಡೆ ಒಂಜೆ ಪೆಟ್ಟುಡು ಯಾನಿತ್ತ ಮೂಲುಲ್ಲೆ ಎನ್ನ ಬುಡೆದಿನ ಅವಲೇ ಬುಡುದು ಅಲೆನ ಮುಂಡೊಡಿತ್ತಿನ ಸಿಂಧೂರನು ಮಾಜಾಯರಾಕುಲು ಬೇನೆ ಆಯಿಜಿ ಅಲೆಗ್ ಆಲು ಅಪ್ಪೆ ಭಾರತಿನ ಮಗಲು ಬೇನೆ ಆಯಿಜಿ ಅಲೆಗ್ ಆಲು ಅಪ್ಪೆ ಭಾರತಿನ ಮಗಲು ಯಾನೊರಿಯತ್ತು ಎನ್ನೊಟ್ಟುಗು ಮುಲ್ಪ ಜನ ಉಲ್ಲೆರು ಕೆಲವು ಭೂಮ್ಯಪ್ಪೆನ ಮಟ್ಟೆಲೆದರುಣೋ ಸಂದುಂಡು ನಮ್ಮ ಭೂಮ್ಯಪ್ಪೆನ ಮಟ್ಟೆಲೆದರುಣೋ ಸಂದುಂಡಲ ಉಗ್ರರಿಗೆ ಉತ್ತರ ಸಿಂಧೂರದ ಪುದರುಡೆ ಕೊರ್ಪೆರಿಗೆ ಅದ ಉಗ್ರರಿಗೆ ಉತ್ತರ ಸಿಂಧೂರದ ಪುದರುಡೆ ಕೊರ್ತೆರಿಗೆ ಅದ ನಮ್ಮ ಸೇನೆದ ಬಲಟು ಎಂಕ್ ಪೆರ್ಗಡು ಶಕ್ತಿ ನಮ್ಮ ಸೇನೆದ ಬಲಟು ಎಂಕ್ ಪೆರ್ಗಡು ಶಕ್ತಿ ಅಲೆಗೆ ಒಂಜೀತ್ ಕೊಸಿದೊಟ್ಟುಗು ರಾಷ್ಟ್ರದ ಭಕ್ತಿ. ಸೊಲ್ಮೇಲು. ಪೊರ್ಲುದ ಕವಿತೆಗೆ ಸೊಲ್ಮೇಲು. ನನ್ನದುಂಬುಗು ಶ್ಯಾಮ್ ಭಟ್, ಶ್ಯಾಮ್ ಪ್ರಸಾದ್ ಭಟ್. ನಮಸ್ಕಾರ. ಕವಿತೆದ ತರೆಬರವು ಬೈರಾಸಿ ಇಜ್ಜಂದೆ ಬದುಕು ನಿಂಚ ದೊಂಬುದ ಪೆಟ್ಟು ಹೆಚ್ಚಾನಗ ಎನ್ನ ಬೋರ್ಮಂಡೆಗೆ ಕಟ್ಟರೆ ದೊಂಬುದ ಪೆಟ್ಟು ಹೆಚ್ಚಾನಗ ಎನ್ನ ಬೋರ್ಮಂಡೆಗೆ ಕಟ್ಟರ ಗಾಳಿ ಬರ್ಸಗು ಚಿಮ ಏರ್ನಾಗ ಕೆಬಿಕ್ ಮದೆ ಮಲ್ಪರ ಗಾಳಿ ಬರ್ಸ ಏರ್ನಾಗ ಕೆಬಿಕ್ ಮದೆ ಮಲ್ಪರ ಕೋರ್ದೊಟ್ಟೋಡು ಪೆಟ್ಟಾಯಿನ ಕೋರಿಗೆ ಗಾಳಿ ಪಾಡ್ರ ಸಾಲ ಕೊರ್ನ ಸಾವುಕಾರಿ ಎದುರು ಬನ್ನಾಗ ಮೋನೆಗೆ ಅಡ್ಡ ಪತ್ತರ ಬೋಡೆಂಕು ಒಂಜಿ ಬೈರಾಸು ಗೋಳಿ ಬಜೆ ತಿಂದಿ ಬೊಕ್ಕ ಕೈತ ಪಸೆ ಪೂಜಾರ ಬಚ್ಚಿರೆ ಅಗ್ಗಿ ಬೊಕ್ಕ ಬಿಮ್ಮದ ಕೆಂಪುನು ಪೂಜ್ ಮಾಜಾವರ ಗುಯಿಂಗ್ ಗುಯಿಂ ಪನ್ಪಿನ ಉಮ್ಮಿಲ್ಲೇನು ದೂರ ದೇರ್ರ ಬೋಡೆಂಕು ಒಂಜಿ ಬೈರಾಸು ಕುಲ್ಲರೆ ಕೊರ್ನ ಕುರ್ಸುದ ಮಿತ್ತು ಇಪ್ಪಿನ ಮಡೆ ಪೂಜಾರ ಕುಲ್ಲರ ಕೊರ್ನ ಕುರ್ಸುದ ಮಿತ್ತು ಇಪ್ಪಿನ ಮಡೆ ಪೂಜಾರ ಒಂತೆ ಪರಿಬೊಕ್ಕ ಬೊಡಿದಿನಂಚಿ ಗಂಗರದ ವಾಸನೆ ರಾಪಂದಿ ಲೆಕ್ಕ ಬಾಯಿ ಮುಚ್ಚೋನಾರ ಬೆಚ್ಚ ಬೆಚ್ಚ ಚಾತ ಲೋಟನ ದೆರ್ತು ಉರ್ತು ಉರ್ತು ಚಾಪರ್ರ ಬೋಡೆಂಕ್ ಒಂಜಿ ಬೈರಾಸು ತುಳುವೆರೆ ಕಲತ್ತ ಉಚ್ಚಯೋಡು ಮೆನ್ಕರ ತುಳುವೆರೆ ಕಲತ್ತ ಉಚ್ಚಯೋಡು ಮೆನ್ಕರ ಉಚ್ಚಯ ಮುಗ್ಗಿಬೊಕ್ಕ ಕಾರ್ಲದಂಚಿ ಪೋಪಿನ ಬಸ್ಸುಡು ಎನ್ನಲಗೊಂಜಿ ಸೀಟ್ ಪತ್ತು ದಿವರ ಬೋಡೆಂಕ್ ಒಂಜಿ ಬೈರಸ್ ಸೊಲ್ಮೇಲು. ಸೊಲ್ಮೇಲು. ನನ್ನದುಂಬಗು ಪ್ರೇಮ ಆರ್ ಶೆಟ್ಟಿ ಮುಲ್ಕಿ. ಸರ್ವೆರೆಗ್ಲ ಸೊಲ್ಮೆ ಸಂದೈತ ಮಲ್ತೊಂದು ಎನ್ನ ಒಂಜಿ ತುಳು ದಶಪದಿ ನಿಕ್ಲೆನ ದುಂಬುಗು. ಮರಕುಲು ಬೂರ್ದಿನ ರಾಶಿನ ತುಯ್ಯರ ಸ್ವರ ಬರಂದಿ ಸಾದಿ ಮಲ್ಲಾಯಿನ ಮಾನ್ಯರ. ಮರಕುಲು ಬೂರ್ದಿನ ರಾಶಿನ ತುಯ್ಯರ ಸ್ವರ ಬರಂದಿ ಸಾದಿ ಮಲ್ಲಾಯಿನ ಮಾನ್ಯರ. ಜನ ಗಮ್ಮತ್ತು ಗಾಡಿಲಾ ಮಲ್ಲ ಗಮ್ಮತ್ತಡೇ ಪೋಯರ. ಪಶು ಪಕ್ಕಿಲೆನು ಕಿರ್ದು ಮರ ಮಗತ್ತು ಕುಲ್ಯರ. ರಾಸಾಯನಿಕ ಪಾಡಿನ ಕಾಯಿ ಕಜಿಪುದ ತಿನಸು ತಿಂದರ ಮಸಣಗು ಪೋಯರೆ ಕಾತೊಂದು ಕುಲ್ದರ. ಮಣ್ಣು ನೀರು ವನಸು ಪೂರಲಾಯಿಸನೆ ಕಣ್ಣು ಬುಡ್ದು ತೂಂಡ ನಮ ಸೀಕದ ಖಜಾನೆ. ಪಚ್ಚೆ ಮರಗಿಡಕ್ಲೇನು ಕಡ್ಪಂದೆ ದಿಯ್ಯರಿಗ್ ಆ ಪೂಜ ಇಚ್ಚೆಡಿತ್ತಿಲಿಕ ಕುಸಿಟ್ಟು ಬದುಕರೆ ಅಂಸನಿ ಬುಡ್ಪುಜ. ಅವಕಾಶಗು ಸೊಲ್ಮೇಲು. ಸೊಲ್ಮೇಲು. ನನ್ನ ದುಂಬುಗು ಹರೀಶ್ ಕುಮಾರ್ ಮೇಲ್ಕರ್. ನಮಸ್ಕಾರ ಮಾತೆರೆಗ್ಲ. ಎನ್ನ ಕವಿತೆದ ತಲೆಬರವು ಮಿತ್ತುಲ್ಲೆ ಮಲ್ಲಜನ. ಭೂಮಿಗೆ ಬತ್ತಲೆ ಬತ್ತಿನ ಸತ್ಯನು ತುತ್ತೈತೊಡುಲ ಯಾನು ಬತ್ತಲೆನು. ತೆಲಿಕೆದ ಮೋನೆ ಮನಸ್ಸಿಡು ಬೇನೆ ದೆಂಗಾದ ನಡಪುನ ಒಂದು ಪುಟ್ಟು ಪರ್ಬನು. ಪದ್ದೆಯಿ ಬಂಗಾರು ಕೂಡಾದ ನಿತ್ಯ ಲೆಕ್ಕನೆ ಮಲ್ತೊಂದು ಬದುಕೆರೆ ಕಲ್ತ. ನಿದಿರೆಗು ಎಕ್ಕಲೊಂದು ನೆಮ್ಮದಿ ದಾಂತೇನೆ ಪಿರ ಬರಂದಿನ ಊರುಗು ಲಕ್ಕೊಂದು ಪೋಪ. ಬಿನ್ನೆರಾದು ಬೈದ ಕನತ ಕಲಕ್ ಜೈದ ದುನ್ನ ದಾಂತೆ ಚಟ್ಟಡೊರ ಪೋಪುನೆಂಚ ತೂಕ. ಎನ್ನ ಪನ್ಪಿ ದಾಲ ಇಜ್ಜಿ ಪೂರ ಮಣ್ಣ ಕಮ್ಮೆನ. ಎನ್ನ ಪನ್ಪಿ ದಾಲ ಇಜ್ಜಿ ಪೂರ ಮಣ್ಣ ಕಮ್ಮೆನ. ಜೀವ ಉಪ್ಪುನೇಟ ಮಾತ್ರ ಬೊಕ್ಕ ಪೂರ ಮದಪುನ. ಬರಿತೆ ನ್ಯಾಯ ಯಾನತ್ತು ಮಿತ್ತು ಉಲ್ಲೆ ಮಲ್ಲ ಜನ. ಓದುನೊಂಜಿ ಕಜ್ಜೆಯನ್ನ ಪೊರ್ಲುಡೊರ ಮುಗಿಪುಗ. ತೂಪಿ ಕಣ್ಣು ಸಾರ ಇಪ್ಪು ತೋಜುನೊಂಜೆ ಸತ್ಯ. ಕತ್ತಲೆನು ಬೊಲ್ಪು ಮಲ್ಪಿ ತಿಬಿಲೆ ಆಲ ಬಾಳ್ವೆಗು. ಸೊಲ್ಮೇಲು. ಸೊಲ್ಮೇಲು. ನನ್ನ ದುಂಬುಗು ರವೀಂದ್ರ ಕುಲಾಲ್ ವರ್ಕಾಡಿ. ಈ ಜಾಗೆಡ್ ನೆಲೆಯಾಯಿನ ಮಾತ ಶಕ್ತಿಲಿಗೆಲ್ಲ ತರೆ ತಗ್ಗಾವೊಂದು ಸೇರ್ದಿನ ನಿಕ್ಲೆಗ್ ಅರ್ತಿ ಪ್ರೀತಿದ ಸೊಲ್ಮೇಣ ಸಂದಾಯಿತ ಮಂತಂದುಲ್ಲೆ. ಎನ್ನ ಕವಿತೆದ ತರೆ ಬರವು ಆಯೆ ಪಿರಬರ್ಪೆಗೆ. ಕೈ ದೆಕ್ಕಲೆ ಮೋನೆ ಮುಚ್ಚಿಲೆ ಕೈತಡೆ ಬರಡೆ ದೂರ ಉಂತುಲೆ. ಕೈ ದೆಕ್ಕಲೆ ಮೋನೆ ಮುಚ್ಚಿಲೆ ಕೈತಡೆ ಬರಡೆ ದೂರ ಉಂತುಲೆ. ಜನಮಾನಿಯವಳು ಒಟ್ಟು ಸೇರಡೆ ಕಜ್ಜವೌಲ ನಡಪಾವಡೆ ಪಂಡಿನಾಯೆ ಪಿರಬರ್ಪೆಗೆ. ಸೀಕಿದಾಗ ಬೇತೆನೆ ಕೊಟ್ಯ ಇಲ್ಲದ ಕುಳಿರ್ದು ದೂರನೇ ಉಂತ್ಯ. ಬತ್ತೆಡ ಪಿದಾಯೂರುದು ಮಗೆ ಪೋಡಿದು ತೂಪೆರು ಬತ್ತಿಲೆಕ್ಕ ಗೋಂಗೆ. ಸಂಬಂಧನೆ ಕಡಿಪುನಾಯಿ ಪಿರಬೈದೆಗೆ. ಜರತಾಯನ ಕೈತಡೆ ಪೋವಡೆ ಕಾಲಿ ಕೈಟಾಯನು ಮುಟ್ಟಡೆ. ಜರತಾಯನ ಕೈತಡೆ ಪೋವಡೆ ಕಾಲಿ ಕೈಟಾಯನು ಮುಟ್ಟಡೆ. ಪತ್ತಡೆ ಕುಡೋರಿಯನ ಮಡೆ ನರಮಾನ್ಯನು ನಾಯಿರ್ದು ಕಡೆ ಮಲ್ತಿನಾಯಿ ಪಿರಬೈದೆಗೆ. ಆಯೆ ಬತ್ತೆಂದು ಏರ್ಲ ಪೋಡ್ಯಡೆ ಅಂಚಂದು ಗೋಸ್ಬರಿ ಮಲ್ಪಡೆ. ಆಯೆ ಬತ್ತೆಂದು ಏರ್ಲ ಪೋಡ್ಯಡೆ ಅಂಚಂದು ಗೋಸ್ಬರಿ ಮಲ್ಪಡೆ. ನಮ್ಮ ಜಾಗ್ರತೆ ನಮ್ಮ ಉಪ್ಪುಗ ಆಯನು ಕೈಕಾರು ಕಟ್ಟದು ಕಡಲುಗು ದಕ್ಕುಗ. ನಮ್ಮ ಜಾಗ್ರತೆ ನಮ್ಮ ಉಪ್ಪುಗ ಆಯನು ಕೈಕಾರು ಕಟ್ಟದು ಕಡಲುಗು ದಕ್ಕುಗ. ಸೊಲ್ಮೇಲು. ಸೊಲ್ಮೇಲು. ನನ್ನ ದುಂಬುಗು ನಳಿನಿ ಭಾಸ್ಕರ್ ರೈ ಮಂಚಿ. ಮಾತೆರೆಗ್ಲ ಸೊಲ್ಮೇಲು. ಎನ್ನ ಕವಿತೆದ ತರಬರವು ಕುಂಕುಮ. ಕೈ ಪತ್ತದು ಆಯಿನಿ ನಾಲೇ ನಾಲು ದಿನ ಮಾಜಂದಿ ಮದರೆಂಗಿದ ಕೈಟು ಕಟ್ಟಿಯಲು ಸಾರಕನ. ಕೈ ಪತ್ತದು ಆಯಿನಿ ನಾಲೇ ನಾಲು ದಿನ ಮಾಜಂದಿ ಮದರೆಂಗಿದ ಕೈಟು ಕಟ್ಟಿಯಲು ಸಾರಕನ. ಜೋಡಿ ಪಕ್ಕಿಲು ರಾದು ಪೋಯರು ದೂರದೋರುಗು ಉಡಲ ದುನಿಪುಲೆನು ಪಟ್ಟೊನೆರೆಗಾದು ಭಾರೀ ಆಸೆಡು. ಜೋಡಿ ಪಕ್ಕಿಲು ರಾದು ಪೋಯರು ದೂರದೋರುಗು ಉಡಲ ದುನಿಪುಲೆನು ಪಟ್ಟೊನೆರೆಗಾದು ಭಾರೀ ಆಸೆಡು. ಬೋಡು ಬೋಡಾಯಿನ ದೆತ್ತು ತಿಂದಿರು ಕೈ ಕೈ ಪತ್ತೊಂದು ಕುಶೀಟೆ ನಲ್ತಿರು. ಬೋಡು ಬೋಡಾಯಿನ ದೆತ್ತು ತಿಂದಿರು ಕೈ ಕೈ ಪತ್ತೊಂದು ಕುಶೀಟೆ ನಲ್ತಿರು. ಸ್ವರ್ಗೊಗಿಪ್ಪು ನಿನನ ಮೂಜೇ ಮುಟ್ಟುಂದು ಸಂತೋಷಡು ಕಲೆಯರು ಆ ಪೊರ್ತುನು. ಸ್ವರ್ಗೊಗಿಪ್ಪು ನಿನನ ಮೂಜೇ ಮುಟ್ಟುಂದು ಸಂತೋಷಡು ಕಲೆಯರು ಆ ಪೊರ್ತುನು. ಗಲಿಗೆ ಕರಿನಗನೆ ತಿಗಲೆ ಪುಡಪಿನ ಶಬ್ದ ನೆತ್ತೆರ್ದ ಓಕುಲಿ ಜತ್ತದೇ ಪೋಂಡು ಅಲ್ಪ. ಗಲಿಗೆ ಕರಿನಗನೆ ತಿಗಲೆ ಪುಡಾಪಿನ ಶಬ್ದ ನೆತ್ತೆರ್ದ ಓಕುಲಿ ಜತ್ತದೇ ಪೋಂಡು ಅಲ್ಪ. ಬತ್ತಿ ಜನಕುಲೆ ಧರ್ಮ ಕೇಂಡಿರು ಗುಂಡು ಪಾಡಿರು ಪಾಪಿ ಉಗ್ರೇರು. ಬತ್ತಿ ಜನಕುಲೆ ಧರ್ಮ ಕೇಂಡಿರು ಗುಂಡು ಪಾಡಿರು ಪಾಪಿ ಉಗ್ರೇರು. ಮುಂಡದ ಕುಂಕುಮ ಮಾಜಿದೇ ಪೋಂಡು ತರೆತ ಮಲ್ಲಿಗೆದ ಜಲ್ಲಿ ಬಾಡದೇ ಬೂರ್ಂಡು. ಕೆಕ್ಕಿಲಿದ ಕರಿಮನಿ ಜಾರ್ದು ಬೂರ್ಂಡು ಉಡಲದ ಕನಕುಲು ಕರೆಂಚಿದೇ ಪೋಂಡು. ಉಸುಲು ದಾಂತಿನ ಕಂಡನ್ಯನು ಅರಾದು ಪತ್ತದು ಅರಬಾಯಿ ದೀಪಲು ಮೇಲುಡೆ ಬೂರ್ದು. ಉಸುಲು ದಾಂತಿನ ಕಂಡನ್ಯನು ಅರಾದು ಪತ್ತದು ಅರಬಾಯಿ ದೀಪಲು ಮೇಲುಡೆ ಬೂರ್ದು. ಕೆಬಿಕ್ ಬೂರುಂಡು ಸುದ್ದಿ ಪ್ರಳಯ ರುದ್ರನ ಸಿಂಧೂರದ ಪುದರ್ಡು ಆಂಡಲ್ಪ ರುದ್ರನರ್ತನ. ಕೆಬಿಕ್ ಬೂರುಂಡು ಸುದ್ದಿ ಪ್ರಳಯ ರುದ್ರನ ಸಿಂಧೂರದ ಪುದರ್ಡು ಆಂಡು ರುದ್ರನರ್ತನ. ಪಾಪಿ ವೈರಿಲೆ ತಿಗಲೆ ಪುಡತಿರು ನಮ್ಮ ಸೇನೆದ ಪೊರ್ಲ ಜವನೀರು. ರಾತ್ರಿ ಪಗೆಲುಂದ ಎನ್ನಂದೆ ಗಡಿಟು ನಮ್ಮನ್ನು ಕಾಪುನ ನಮ್ಮ ಯೋಧರಿಗೂ ಕೋಟಿ ಸಲ್ಮೆಲೇನು ಸಂದಾವೊಂದು ಅವಕಾಶಗೂ ಸೊಲ್ಮೇಲು. ಸೊಲ್ಮೇಲು ನನ್ನ ದುಂಬುಗು ಜಯರಾಮ್ ಪಡ್ರೆ. ಮಹತರಿಗಳ ನಮಸ್ಕಾರ. ಕಬಿತದ ತಾರೆ ಬರೋ ಒಯಿಲ್ ಅರೆಗಾಲ ಇಡೀ ದೊಂಬದ ಪೆಟ್ಟಿಗೆ ಲುಂಗುದು ಪೋದಿತ್ತುಂಡು ಆ ಸುದೆ ನೀರು ದಾಂತೆ ಜೀವ ಜಂತುಲಿಗೆ ಬತ್ತುಂಡು ಕಷ್ಟಲೆನ ಬಾರಿ ಪುದೆ. ಕೀರಿ ಕುಟ್ಟುದು ಬತ್ತಿನ ಬರ್ಸೊಗು ಏರಂಡು ಮಲ್ಲ ಬೊಲ್ಲ ಒಸರ್ ಆದು ಉಡಲು ದಿಂಜಿದು ಸುದೆ ತೆಲಿತುಂಡು ಮೆಲ್ಲ. ಪರಪಿ ನೀರ್ದ ಒಯ್ಲಿಗೆ ತಿಕ್ಕದು ಕುರೆ ದೆಕ್ಕದು ಪೋಂಡು ಗೇನದ ಸುದೆತ್ತ ಒಯ್ಲಿಗೆ ತಿಕ್ಕದು ಮನಸ್ದ ಕುರೆ ಪೋಂಡು. ಸೊಲ್ಮೇಲು. ಸೊಲ್ಮೇಲು. ಇತ್ತ ಒಂಜಿ ಹಂತದ ಕವಿಗೋಷ್ಠಿ ಮೂಲ ಮುಗಿತಲಾಂಡ್ ದಯದೀದ ಕವಿಕಲು ತೀರ್ತು ಬರುಡು ಮತ್ತು ಕವಿಗೋಷ್ಠಿ ಆಪುನ ಮುಟ್ಟ ನಿಕ್ಕಲು ಸರ್ಟಿಫಿಕೇಟ್ ಬಿಡೋದು ಕಾಪೋಡು ಪಂಪಿನವು ಗುರುಕಾರ್ ದಿನ ಭಿನ್ನಯ ಈತ ಪೊರ್ತು ಕುಲ್ಲಿನಕಲು ನನ್ನ ಕಡೆ ಮುಟ್ಟ ಕುಲ್ಲೋಡು ಪಂಡದು ಅರ್ನ ಆಶಯ ಈಕ ನಮಕ್ ತರ ತಗ್ಗವಡೆ ಅಂಚ ಅದು ರಡ್ಡನೆ ಹಂತದ ಆತಂದೆ ನಮಕ್ ಗುರುಕಾರ್ ಕವಿಕೂಟದ ಗುರುಕಾರ್ಲು ಬೆಂಗಳೂರುಡ್ದು ಬರ್ತದೇರಿ ಅಂಚೊಪ್ಪುನಗ ಆರ್ನ ಆ ಒಂಜಿ ನಮ್ಮ ಮಿತ್ತುಪ್ಪುನ ಮೋಕೆಗೆ ನಮ್ಮ ಗೌರವ ಕೊರ್ಪಿನವು ನಮ್ಮ ಕರ್ತವ್ಯ. ಇತ್ತ ರಡ್ಡನೆ ಹಂತದ ಕವಿಕೂಟಗಾದ ನಿರ್ಮಲಾ ಶೇಷಪ್ಪ ಕುಲಾಲ್, ಕೆ ಶಶಿಕಲಾ ಭಾಸ್ಕರ್ ದೈಲ, ಆರ್ಯನ್ ಸವನಾಲ್, ಗುಲಾಬಿ ಸುರೇಂದ್ರ ಸುರತ್ಕಲ್, ಅಶ್ವಿನಿ ತೆಕ್ಕುಂಜ ಕುರ್ನಾಡ್, ನವೀನ್ ಕುಮಾರ್ ಪೆರಾರ, ಪರಿಮಳ ಮಹೇಶ್, ಅನುರಾಧ ರಾಜೀವ್, ಮುರಳೀಧರ ರಾಜ್ ಆಚಾರ್ಯ, ವಿಂಧ್ಯ ಎಸ್ ರೈ ಮಿತ್ತರ್ಮೆಗ್ ಬರಡು ಪಂಡದ ಕೆನನ್ವೆ. ಬಾಲಿನಿ ಎಸ್ ಕರ್ಕೇರ ಮಿತ್ತರ್ಮೆಗ್. ಕಬಿಕಲನೆ ಶಾಲ್ ಪಡ್ದು ಎದ್ಕೊನೋಡು ಪಂಡದು ನಮ್ಮ ಗುರ್ಕಾರ್ದಿಡಕ್ಕೇನೋನು. ತುಳುವೆರೆಕಲ ವರ್ಷೋಚ್ಚಯದ ಬಾನದಾರೆ ತುಳು ಕವಿಕೂಟನು ದುಂಬರಿತೊಂದು ಇತ್ತೆ ನಿರ್ಮಲಾ ಶೇಷಪ್ಪ ಕುಲಾಲು ಮೇರ್ನ ಕವಿತೆ ದೊಡ್ಡ ಮಿತರ್ಮೆಗೆ ಬರಡು ಬಂದು ಕೆನೋನು. ಮಾತೆರೆಗ್ಲ ನಮಸ್ಕಾರ. ಎನ್ನ ಕಬಿತದ ತರೆಬರವು ಬದುಕದ ಪಜ್ಜೆ. ಬೊಲ್ಪು ದುದೀಪನದ ಬಾನದರಸು ವಾಪುರ್ಲು ಅರ್ಲುನ ಪೂಮನಸು ಪುರುಬಾಲೆದಂಚ ನಡು ಮಧ್ಯಾಹ್ನಗು ಸುಡು ಸುಡುಪು ದೊಂಬು ಕಾರ ಮುದೆಲ್ಡುಂಡು ನಿರೆಲು ಒರೋರೋ ಮುಗಲು ಅಡ್ಡ ಬರೊಂದುಂಡು ಜವ್ವನದ ಬೆಚ್ಚ ನೆತ್ತೆರು ಬೆನ್ಪಾಟಿಗೆದ ಪೊರ್ತು ಪೊರ್ತು ಪೋಯಿನವೇ ಗೊತ್ತಾಯ್ಜಿ. ಮಧ್ಯಾಹ್ನ ಕರಿಂಡು ದುಂಬು ತಲ್ಮೆನಾಂಡು ಕಡು ಕಡ್ಪೋ ತೆಲಿಂಡು ನಿರೆಲು ದೂರೊಡುಂಡು ನಾಲು ಕಾರ್ಡು ಪರಪಿಲೆಕ ಪೋವೊಂದುಂಡು. ಬಯ್ಯಾಂಡು ಬಚ್ಚಲರಪ್ಪೆರೆ ಗೂಡು ಸೇರಿಯರೆ ಪೋವೊಂದುಳ್ಳೋ ನಿದ್ರೆಗಾದು ಮದೆಮಂತಿನ ಗೂಡುಗು. ಬಯ್ಯಾಂಡು ಬಚ್ಚಲರಪ್ಪೆರೆ ಗೂಡು ಸೇರಿಯರೆ ಪೋವೊಂದುಳ್ಳೋ ನಿದ್ರೆಗಾದು ಮದೆಮಂತಿನ ಗೂಡುಗು. ನೆತ್ತೆರು ಕುಂದುಂಡು ಪಿರಾಯ ದಂಗಂಡು ದುಂಬು ಅರತ್ತಂಡು ಬದುಕದ ಮುಟ್ಟಿಕಲ್ಲನ್ನು ಗೆಣಿತೊಂದು ಪಿರಾಕನ ನೆನೆತೊಂದು. ಎನ್ನಕ್ಲೆ ಒಲ್ಲೆರು ಕಣ್ಣು ನಾಡೊಂದುಂಡು ಬದುಕದ ಅಕೇರಿದ ಪಜ್ಜೆ ಬಾನದರಸು ಮುರುಂಗಿನ ಪೊರ್ತಾಂಡು ಕತ್ತಲೆ ಮೆಲಾನೆ ಕಬಿಯಪ್ಪ ಕಬಿದಾಂಡು ಬದುಕದ ಒಂಜೊಂಜೆ ನೆಂಪುದ ಸುರ್ಲಿ ಗಿರಿಯೊಂದುಂಡು ಕಾಲದ ಮೈಮೆಗೆ ತರೆ ತಗ್ಗೊಂದುಂಡು ಸಮಯ ಲೆತ್ತೊಂದುಂಡು. ಅವಕಾಶಗೂ ಸೊಲ್ಮೆಲು. ಸೊಲ್ಮೆಲು. ನನ್ನದುಂಬು ಕೆ ಶಶಿಕಲಾ ಭಾಸ್ಕರ್ ದೈಲ. ಸೇರ್ದಿನ ಮಾತೆರೆಗ್ಲ ಉಡಲ್ ದಿಂಜಿ ಮೋಕೆದ ಸೊಲ್ಮೆಲು. ಎನ್ನ ಕವಿತೆದ ತರಬರವು ಕಲ್ಜಿಗದ ಸತ್ಯ. ಕಾಲೋನೆ ಬದಲಾಂಡು ಬೆರಿಪತ್ತದ ಪೋಪಿನ ನರಮಾನಿ ಸರಿತಾದಿಗು நடப்பின கேன தத்துண்டு. காலோனே ಬದಲಾಂಡು ಬೆರಿಪತ್ತದ ಪೋಪಿನ ನರಮಾನಿ ಸರಿತಾದಿಡು நடப்பிನ ಗೇನ ತತ್ತುಂಡು. ರುಚಿದಾಂತಿ ಬದುಕಿಡು ರಂಗ ಮಾಜಿಂಡು, ರುಚಿದಾಂತಿ ಬದುಕಿಡು ರಂಗ ಮಾಜಿಂಡು. ರಾತ್ರಿ ಪಗೆಲಾಂಡು ಸೂತ್ರ ತತ್ತುಂಡು, ರಾತ್ರಿ ಪಗೆಲಾಂಡು ಸೂತ್ರ ತತ್ತುಂಡು. ಸಿರಿಪತ್ತದ ಅಮಲು ಜೂವದುಣ್ಣಾಂಡು, ಸಿರಿಪತ್ತದ ಅಮಲಡು ಜೂವದುಣ್ಣಾಂಡು. ಉರಿದೊಂಬು ಮಾಜಿನಗ ಕರಿಮುಗಲ್ ತೋಜಿಂಡು, ಉರಿದೊಂಬು ಮಾಜಿನಗ ಕರಿಮುಗಲ್ ತೋಜಿಂಡು. ಬಾನದಾರೆದ ಪನಿಮುತ್ತುಲು ಒರ್ಮೆಲಾ ದೊರಿದಾಂಡು, ಬಾನದಾರೆದ ಪನಿಮುತ್ತುಲು ಒರ್ಮೆಲಾ ದೊರಿದಾಂಡು. ಮಲ್ತಿಂಚಿ ಪಾಪ ಕರ್ಮದ ಪೊದಿಕೆ, ಮಲ್ತಿಂಚಿ ಪಾಪ ಕರ್ಮದ ಪೊದಿಕೆ. ಇನಿ ಬದುಕದ ಕದಿಕೆಡು ಜಿಂಜಿಂಡು, ಇನಿ ಬದುಕದ ಕದಿಕೆಡು ದಿಂಜಿಂಡು. ಪುಡಮಿದಪ್ಪೆನ ಪುಣ್ಯ ಮಣ್ಣಿಡು ಯೋಗ ಭಾಗ್ಯದ ಬಿದೆನೆ ಮುತ್ತುಂಡು. ಪುಡಮಿದಪ್ಪೆನ ಪುಣ್ಯ ಮಣ್ಣಿಡು ಯೋಗ ಭಾಗ್ಯದ ಬಿದೆನೆ ಮುತ್ತುಂಡು. ಕಲ್ಜಿಗದ ಸತ್ಯ ಕನ್ನೆದುರು ತೋಜಿಂಡು, ಕಲ್ಜಿಗದ ಸತ್ಯ ಕನ್ನೆದುರು ತೋಜಿಂಡು. ಶಕ್ತಿದ ಒರುವಾದು ಭಕ್ತಿ ಪುಟ್ಟಾಂಡು, ಶಕ್ತಿದ ಒರುವಾದು ಭಕ್ತಿ ಪುಟ್ಟಾಂಡು. ಸೊಲ್ಮೇಲು. ಸೊಲ್ಮೇಲು. ನನ್ನ ದುಂಬಗು ಆರ್ಯನ್ ಸವನಾಲ್. ಮಾತೆರೆಗ್ಲ ತರೆ ತಗ್ಗಾದ ಪುಡ್ಯೊಂದು ಎನ್ನ ಕವಿತೆದ ತರೆ ಬರವು ಕೇನ್ ಬಾಲೆ ಕೆಬಿ ಪಾತೆರ. ಪನ್ಪೆ ಮಗ ಕೇನು ಕೆಬಿ ಪಾತೆರೊಂಜಿ ದಾದ ಕೇನೊಡೊಂದು ಮುನ್ಕಡ. ತಿರ್ಲು ಪೊರ್ಲುಡೆ ಮದಿಪುವೆ ಜೋಜ ಎಂಚಿನವೋ ದಾದನಂದು ದಂಟ್ರಡ. ಪನ್ಪೆ ಮಗ ಕೇನು ಕೆಬಿ ಪಾತೆರೊಂಜಿ ದಾದ ಕೇನೊಡೊಂದು ಮುನ್ಕಡ. ಪೊಸತ್ ಪೊಸತ್ ಪನ್ಪಿ ಬೀಸ ಬರ್ಂಬುಡು, ಪೊಸತ್ ಪೊಸತ್ ಪನ್ಪಿ ಬೀಸ ಬರ್ಂಬುಡು ಪರತ್ನೆ ಫಲ ನಿಗಿಪ್ಪಡ. ಹೋಮ ನೇಮ ಕಟ್ಟ ಕಂಬುಲ ಏತೆ ಮಲ್ಪು ಮಲ್ಪಾವು, ಹೋಮ ನೇಮ ಕಟ್ಟ ಕಂಬುಲ ಏತೆ ಮಲ್ಪು ಮಲ್ಪಾವು. ಆಂಡ ಅಪ್ಪೆ ಅಮ್ಮೆರೆ ದಂಟದತ್ತು. ಹೋಮ ನೇಮ ಕಟ್ಟ ಕಂಬುಲ ಏತೆ ಮಲ್ಪು ಮಲ್ಪಾವು. ಆಂಡ ಅಪ್ಪೆ ಅಮ್ಮೆರೆ ದಂಟದತ್ತು. ಬೆಚ್ಚನೆತ್ತೆರ ಅಲಂಕ ತಂಕಡು ಮಿರೆವಡ, ಬೆಚ್ಚನೆತ್ತೆರ ಅಲಂಕ ತಂಕಡು ಮಿರೆವಡ, ತೂಪಿನಾರು ಒರಿ ಉಲ್ಲೆರತ್ತ ಮಿತ್ತು. ತುಳುವೆಯಾದ ಮಿರೆಲ ಬಾಲೆ ತುಳುವ ನಾಡದ ಪರಪೋಕ ಪರತಿರಿನ ಒಂದೊನೊಂದು, ತುಳುವೆಯಾದ ಮಿರೆಲ ಬಾಲೆ ತುಳುವ ನಾಡದ ಪರಪೋಕ ಪರತಿರಿನ ಒಂದೊನೊಂದು, ಪಜ್ಜೆ ಪಜ್ಜೆನ್ಲ ಜೋಕೆಡ್ ದೀಲ ಪುತ್ತೋಳಿ, ಪಜ್ಜೆ ಪಜ್ಜೆನ್ಲ ಜೋಕೆಡ್ ದೀಲ ಪುತ್ತೋಳಿ, ಗದ್ದಿಗಡು ಓಲಗಾತಿ ದೈವ ದೇವರಿನ ಸುಗಿತ್ತೊಂದು. ಸೊಲ್ಮೆಲು. ಸೊಲ್ಮೆಲು. ನನ್ನ ದುಂಬುಗು ಗುಲಾಬಿ ಸುರೇಂದ್ರ ಸುರತ್ಕಲ್. ಮಾತೆರೆಗ್ಲ ಸೊಲ್ಮೆಲು. ಎನ್ನ ಕಬಿತೆದ ತರೆ ಬರವು ಪಿರಾಕುದ ಮದಿಮೆ. ಯಾನೊಂದೆ ಕೊಂಜಿ ದಾಟಿ ಪಾಡ್ದು ಪನ್ಪೆ. ಎಂಕ್ಲೆ ಊರ್ದ ಗೌರಿ ಗುಂಜಿ ಮದಿಮೆ ದಟ್ಟಣೆ, ಊರು ಗೂರೆ ಸೇರೊಂದುಂಡು ಕೊರ್ದು ಮನ್ನಣೆ. ಎಂಕ್ಲೆ ಊರ್ದ ಗೌರಿ ಗುಂಜಿ ಮದಿಮೆ ದಟ್ಟಣೆ, ಊರು ಗೂರೆ ಸೇರೊಂದುಂಡು ಕೊರ್ದು ಮನ್ನಣೆ. ಸುಣ್ಣೋ ಗೋಡೆ ಮುಳಿತ ಮಾಡ್ದ ಎಲ್ಲ ಅರಮನೆ, ಮಣ್ಣು ಪಾಡ್ದು ಜಾಲು ಗುದೆರೆ ಮಲ್ಲ ಪೊಲಿಮನೆ. ಕಟ್ತಿ ಕಂಗ್ ತಟ್ಟಿ ಮಡಲ್ದ ಪೊಲ್ಲ ಚಪ್ಪರ, ಅಟಿಲ್ದ ಉಲುಕೇನುಂಡು ತೆಲಿಕೆ ದಬ್ಬರೋ. ಎಂಕ್ಲೆ ಊರ್ದ ಗೌರಿ ಗುಂಜಿ ಮದಿಮೆ ದಟ್ಟಣೆ, ಊರು ಗೂರೆ ಸೇರೊಂದುಂಡು ಕೊರ್ದು ಮನ್ನಣೆ. ಭತ್ತೆರಪ್ಪ ಬೋರ್ದ ಗಡಿಡು ಆನ ದಿಬ್ಬಣ, ಬಣ್ಣದ ಕಾಗಜಿ ಕುಕ್ಕುದಿರೆದ ಎದುರು ತೋರಣ. ಮೇಲ್ಕಟ್ಟು ಕಟ್ಟದು ನಡದಲ್ಯ ಪಾಡಿನ ಧಾರೆ ಮಂಟಪ, ಸಾಯ್ಬೆರು ಉರಿಪಿ ವಾದ್ಯಗೂ ಮನಸ್ಸು ತಲ್ಮೆನ. ಎಂಕ್ಲೆ ಊರ್ದ ಗೌರಿ ಗುಂಜಿ ಮದಿಮೆ ದಟ್ಟಣೆ, ಊರು ಗೂರೆ ಸೇರೊಂದುಂಡು ಕೊರ್ದು ಮನ್ನಣೆ. ಪಿಂಗರ ಅಬ್ಬಲಿ ಸೇರೆ ಪದಯಿ ಪೊಣ್ಣ ಅಲಂಕರನೆ, ಕಚ್ಚೆ ಮುಂಡಸು ಬೊಲ್ದು ಅಂಗಿ ಮದಿಮಯ ಸಿಂಗರನೆ. ಕರಿಯಣಿ ಕಟ್ಟೆರು ಚೀಯಣ ತಿಂದೆರು ಬುಡಿಯರು ಗರ್ನಾಲು, ಮಾಮಿ ಇಲ್ಲಡೆ ನಡತಲಾಲು ಪೊಸ ಮರ್ಮಲು, ಮಾಮಿ ಇಲ್ಲಡೆ ನಡತಲಾಲು ಪೊಸ ಮರ್ಮಲು. ಎಂಕ್ಲೆ ಊರ್ದ ಗೌರಿ ಗುಂಜಿ ಮದಿಮೆ ದಟ್ಟಣೆ, ಊರು ಗೂರೆ ಸೇರೊಂದುಂಡು ಕೊರ್ದು ಮನ್ನಣೆ. ಸೊಲ್ಮೆಲು. ಸೊಲ್ಮೆಲು. ನನ್ನ ದುಂಬುಗು ಅಶ್ವಿನಿ ತೆಕ್ಕುಂಜ ಕುರ್ನಾಡ್. ಮಾತೆರೆಗೆಲ ನಮಸ್ಕಾರ. ಎನ್ನ ಕವಿತದೆ ತರೆ ಬರೆವು ಅಜತತ್ತೊಂದುಂಡು ಮದಿಮೆ. ಮೂಜಿಗಂಟುಡು ಬಿಗಿ ಆವೊಂದಿತ್ತಿನ ಬಂದ, ಮೂಜಿಗಂಟುಡು ಬಿಗಿ ಆವೊಂದಿತ್ತಿನ ಬಂದ, ಇನಿ ಒಂಜಿ ಗಂಟು ಪಾಡುನ ದುಂಬೆ ಕಡಿದು ಪೋವೊಂದುಂಡು ರಡ್ಡು ಸಂಬಂಧ, ಇನಿ ಒಂಜಿ ಗಂಟು ಪಾಡುನ ದುಂಬೆ ಕಡಿದು ಪೋವೊಂದುಂಡು ರಡ್ಡು ಸಂಬಂಧ. ಆನಿ ಮದಿಮಾಯ ಮದಿಮಲು ಏಳು ಪಜ್ಜೆದೀದು ಸತಿಪತಿಲು ಆವೊಂದಿತ್ತೇರು, ಇನಿ ಸಂಸಾರ ಪನ್ಪಿ ಓಡಗು ಒಂಜಿ ಪಜ್ಜೆ ದೀಪಿನ ದುಂಬೆ ದೂರಾವೊಂದುಲ್ಲೇರು. ಪೂಮಾಲೆ ಪಗತೊಂದು ಒಂಜಾಪಿನ ರಡ್ಡು ಜೀವಲು, ಪೂಮಾಲೆ ಪಗತೊಂದು ಒಂಜಾಪಿನ ರಡ್ಡು ಜೀವಲು. ಪನೊಂದುಂಡು ಎಂಕಾದೆ ಕಾತೊಂದುಂಡು ಅವಲೊಂಜಿ ಉಸುಲು, ಪನೊಂದುಂಡು ಎಂಕಾದೆ ಕಾತೊಂದುಂಡು ಅವಲೊಂಜಿ ಉಸುಲು. ಮದಿಮೆ ಪಂಡ ಪವಿತ್ರವಾಯಿನ ಒಂಜಿ ವಿಚಾರ ಪಂದು ಪನೊಂದಿತ್ತೇರು ನಮ್ಮ ಪೂರ್ವಜರು, ಮದಿಮೆ ಪಂಡ ಪವಿತ್ರವಾಯಿನ ಒಂಜಿ ವಿಚಾರ ಪಂದು ಪನೊಂದಿತ್ತೇರು ನಮ್ಮ ಪೂರ್ವಜರು. ಇತ್ತೆ ಏತು ಬೇಗ ಒಂಜಾವೊಂದು ಉಲ್ಲೇರ ಆತೇ ಬೇಗ ಡಿವೋರ್ಸ್ ಕೊರೊಂದುಲ್ಲೇರು, ಇತ್ತೆ ಏತು ಬೇಗ ಒಂಜಾವೊಂದುಲ್ಲೇರ ಆತೇ ಬೇಗ ಡಿವೋರ್ಸ್ ಕೊರೊಂದುಲ್ಲೇರು. ಎಡ್ಡೆ ಮನಸ್ಸುಡು ಅರಿಸೇಸೆ ಪಾಡುನ ಮನಸ್ಸುಲು ಕಣ ನೀರು ಪಾಡುನ ತೋಜೊಂದುಂಡು, ಎಡ್ಡೆ ಮನಸ್ಸುಡು ಅರಿಸೇಸೆ ಪಾಡುನ ಮನಸ್ಸುಲು ಕಣ ನೀರು ಪಾಡುನ ತೋಜೊಂದುಂಡು. ಸಂಸ್ಕಾರ ಸಂಸ್ಕೃತಿ ಆಚಾರ ವಿಚಾರಲು ಅಜತತ್ತೊಂದುಂಡು, ಸಂಸ್ಕಾರ ಸಂಸ್ಕೃತಿ ಆಚಾರ ವಿಚಾರಲು ಅಜತತ್ತೊಂದುಂಡು. ಏರೆನ ಸರಿ ಏರೆನ ತಪ್ಪು ತೆರಿದೀಜಿ, ಆಂಡ ಮದಿಮೆ ಕುಸಲಾದ ಓಡೆದಾ ಪೋದು ಏತದುಂಡು, ಆಂಡ ಮದಿಮೆ ಕುಸಲಾದ ಓಡೆನಾ ಪೋದು ಏತದುಂಡು. ಸೊಲ್ಮೆಲು. ಸೊಲ್ಮೆಲು. ನನ್ನ ದುಂಬುಗು ನವೀನ್ ಕುಮಾರ್ ಪೆರಾರ. ಮಾತರೆಗಳ ನಮಸ್ಕಾರ. ಎನ್ನ ಕವಿತದ ತರೆಬರವು ಬೆದುರು. ಉದ್ದ ಪೋಯಿ ಗಂಟಿತ್ತಿ ಬೆದುರು ಏರುಂಡು ಗಟ್ಟಿಮುಟ್ಟುಡು ನಿನ್ನೆದುರು. ಬಂಗದ ಆ ಕಾಲೋಡು ಈ ಇತ್ತ ಇಲ್ಲದ ಮಾಡಡು ಬುಲೆಚಿಲಿದ ಈ ಕಾಲೋಡು ಮೆರೆಪ ಬೇತೆ ಬೇತೆ ಪೊರ್ಲು ಪೊಲಿಕೇಡು. ಪುಂಡಿ ಬೆದುರು ನಾಗ ಬೆದುರು ಒಂಟೆ ಬೆದುರು ನಾನಾ ನಮನೆಲು ಈ ಮನ್ನಡ ಈ ಜೀವಲೆಗು ನಾನಾ ನಿನ್ನ ಉಪಯೋಗಲು. ನಮುನೆ ನಮುನೆದ ಮರತ ಕೆತ್ತನೆಗಳ ಬೆದುರೆ ಕೀಲು ಲೋಕದುಲ್ಲಾಯೇ ಉರ್ತುದಿನ ಬೆದುರ್ದ ಪುರಲೇ ಮೇಲು. ಬೆದುರುದ ಜಾತೆಡು ಸಪುರ ಉದ್ದದ ಲೆಂಕಿರಿ ಅವು ಇಜ್ಜಂದೆ ನಡಪಂದು ಮದಿಮೆ ಮಸಿರಿ. ಬಾನದೆತ್ತರದ ತಾರಿಗು ಬೆದುರೆ ಕೇರ್ಪು ಮುದಲಿಡಾಯಿ ಬೆದುರುಳತ್ತ ತೆಗಲೇನು ಕನಿಲೇನು ಪೊರ್ಪು. ಬೆದುರು ನಮ್ಮ ಕಷ್ಟ ಸುಖತ್ತ ಒಟ್ಟುಡು ಸೈತಿ ಬೊಕ್ಕಲ ಪುಣತಡಿತ ಚಟ್ಟೋಡು. ಕಾಲದ ಪಾಡು ಮದಪಡೆನಿಕುಲು ಬೆದುರುನು ದೈವ ದೇವೇರು ನಮ್ಮ ಮಣ್ಣಿಗೆ ಕೊರ್ತಿ ಬೆದುರು ಪನ್ಪಿ ವರುನು. ಮಾತ್ರೆಗಳ ಸೊಲ್ಮೇಲು ವಿಶೇಷವಾದ ಈ ಒಂಜಿ ತುಳುವರ ಕಲತ್ತ ರಡ್ನೇ ವರ್ಷ ಉಚ್ಚಯ ಮಂತದ್ದು ಮಾತ ಕವಿನಕ್ಲೆಗಳ ಈ ಒಂಜಿ ಕವಿತೆಯನ್ನು ಪಾಠ ಅವಕಾಶ ಮಲ್ತು ಕೊಡ್ತೀನಿ ಅಂಚಿತ್ತಿನ ಗೀತಕ್ಕಾಗಿ ಅಂಚನೆ ತುಳುವರ ಕಲತ್ತ ಮಾತ ಪಾದ್ರಕ್ಕೆಗಳ ಎನ್ನ ವೈಯಕ್ತಿಕ ಸೋಲು ಇತ್ತು ಸೊಲ್ಮೇಲು ಸಂತಾತ ಮಾತ್ರೆಗಳ ಸೊಲ್ಮೇಲು. ಸೊಲ್ಮೆಲು ನನ್ನ ದುಂಬುಗು ಬಾಲಿನಿ ಎಸ್ ಕರ್ಕೆರ. ಮಾತೆರೆಗ್ಲ ಸೊಲ್ಮೆಲು. ಎನ್ನ ಕಬಿತೆದ ತರೆಬರವು ಕುಂಕುಮದ ಬೊಟ್ಟು ಪಂಡ ಸಿಂಧೂರ. ಪೊಣ್ಣನ ಮುಂಡೊಗು ಬೋಡುಗೆ ಕುಂಕುಮದ ಬೊಟ್ಟು, ಐತ ಉಲೈ ಜಿಂಜುದುಂಡು ಅಲ್ನ ಪೊರ್ಲುದ ಗುಟ್ಟು. ಮೈನಿಲಿಕೆ ಕುಂಟು ಬಂಗಾರು ಪದ್ದೇಯಿ ಪೊಣ್ಣಗು ಪೊರ್ಲು, ಐತ ಒಟ್ಟುಗು ಕುಂಕುಮದ ಬೊಟ್ಟು ಪೊರ್ಲೇ ಪೊರ್ಲು. ಕುಂಕುಮ ಪನ್ಪಿನವು ಮುತ್ತೇಸನೊಡು ಒಂಜಿಂದು ಹಿರಿಯಕ್ಲನೆ ನಂಬಿಕೆ, ಫ್ಯಾಷನ್ದ ಬರೊಟ್ಟು ಅವು ಅಜೆ ತಪ್ಪೆರ ಬಲ್ಲಿ ಜೋಕೆ. ಬೊಟ್ಟು ಇಜ್ಜಾಂದಿ ಪೊಣ್ಣನ ಮೋನೆ ಚಂದ್ರೆ ಇಜ್ಜಾಂದಿ ಬಾನೊದ ಲೆಕ್ಕ, ಇತ್ತಂಡ ಕುಂಕುಮದ ಬೊಟ್ಟು ಅಲ್ನ ಮೋನೆ ಅರ್ಲುನ ಸೂರ್ಯನ ಲೆಕ್ಕ. ನಮ್ಮ ದೇಶೊಡು ಪೊಣ್ಣನ ಕುಂಕುಮದ ಬೊಟ್ಟೊಗುಂಡು ಮಾಮಲ್ಲ ಮರ್ಯಾದೆ, ಅಂಚಾದೆ ನಮ್ಮ ಸೈನ್ಯದ ಕಜ್ಜೊಗು ದೀತೆರು ಆಪರೇಷನ್ ಸಿಂಧೂರ ಪನ್ಪಿ ಪುದರ್. ಆ ಪುದರೇ ಇನಿ ಪ್ರಪಂಚನೇ ನಡುಗಾವೊಂದು ಪುನಃ ಶಕ್ತಿ ದೇವತೆಯಾದ ಬೆಳಗೊಂದುಂಡುಂದು ಪನಿಯರೆ ಪೆರ್ಮೆ ಆಪುಂಡು. ತುಳುವಪ್ಪೆಗು ಸೊಲ್ಮೆಲು. ಸೊಲ್ಮೆಲು ನನದುಂಬು ಅನುರಾಧ ರಾಜೀವ್. ಮಾತೆರೆಗ್ಲ ಪುಡ್ಯುಂಡೆ. ಎನ್ನ ಕವಿತೆದ ತರೆಬರವು ಮೋಕೆದ ಬಿತ್ತು. ಮೋಕೆದ ಬಿತ್ತು ಬಿತ್ತು ಪಾಡಿಯೇ ಉಡಲ ಮೋಕೆದ ಕಂತು ಪೋಂಡೆ ಮಣ್ಣಿಗೆ. ಬಿತ್ತು ಪಾಡಿಯೇ ಉಡಲ ಮೋಕೆದ ಕಂತು ಪೋಂಡೆ ಮಣ್ಣಿಗೆ. ಸುತ್ತ ನಾಡಿಯೇ ಕಣ್ಣ ಎಣ್ಣೆಡೆ ಬತ್ತಿ ತೆಕ್ಕಂಡು ಗಾಳಿಗೆ. ಸುತ್ತ ನಾಡಿಯೇ ಕಣ್ಣ ಎಣ್ಣೆಡೆ ಬತ್ತಿ ತೆಕ್ಕಂಡು ಗಾಳಿಗೆ. ಒಸರು ದಿಂಜಿದಿ ಪೊರ್ಲ ಪಾತೆರ ಕೆಸರು ಲಕ್ಕಾಂಡದಾಯಗಿ. ಒಸರು ದಿಂಜಿದಿ ಪೊರ್ಲ ಪಾತೆರ ಕೆಸರು ಲಕ್ಕಾಂಡದಾಯಗಿ. ಕುಸಲು ಪೋದು ಘಾತಿಯಾಂಡು ಬೆಸರು ಕಂತಂಡು ಮನಸ್ಸಿಗೆ. ಕುಸಲು ಪೋದು ಘಾತಿಯಾಂಡು ಬೆಸರು ಕಂತಂಡು ಮನಸ್ಸಿಗೆ. ಎರ್ತ ಜಪ್ಪೆಲು ಬದುಕುದುಲೈ ತೆರೆದು ನಡಪೊಡು ಏಪಲ. ಎರ್ತ ಜಪ್ಪೆಲು ಬದುಕುದುಲೈ ತೆರೆದು ನಡಪೊಡು ಏಪಲ. ಸರ್ತ ಪೋಪಿನ ಸಾದಿ ತೂವೊಡು ತೆರೆದು ತಪ್ಪು ಒಪ್ಪುಲ. ಸರ್ತ ಪೋಪಿನ ಸಾದಿ ತೂವೊಡು ತೆರೆದು ತಪ್ಪು ಒಪ್ಪುಲ. ಅವಕಾಶಗಾದ ಸೊಲ್ಮೆಲು. ಸೊಲ್ಮೆಲು ನನದುಂಬು ಮುರಳೀಧರ ಆಚಾರ್ಯ ಕಂಗುಟ್ಟು. ಎನ್ನ ಕವಿತೆದ ತರೆಬರವು ಬಿರ್ಸಾದಿಗೆದ ಕಾಲ. ಕರೀಂಡು ಆಜಿ ತಿಂಗೊಲ್ದ ಅಂಕ ಆಯನದ ಲೆಕ್ಕ. ಕರೀಂಡು ಆಜಿ ತಿಂಗೊಲ್ದ ಅಂಕ ಆಯನದ ಲೆಕ್ಕ. ಜರಿಯಂದ ಮೂಜಿ ತಿಂಗೊಳ್ಡು ಗುಡ್ಡೆ ಅಜಿತತ್ತಿ ಬೊಕ್ಕ. ಪತ್ತು ಪನಿತ ಪತ್ತನಾಜೆಗು ಏಲು ಕೋಲ್ದ ಕುಬಲು ಮುರ್ಕುಂಡು, ಪತ್ತು ಪನಿತ ಪತ್ತನಾಜೆಗು ಇನಿ ಏಲು ಕೋಲ್ದ ಕುಬಲು ಮುರ್ಕುಂಡು, ಕಾರ್ತೆಲ್ ಆಟಿ ಸೋಣದ ಬರ್ಸ ಇತ್ತನೇ ದೊರಿಯೊಂದುಂಡು. ಇತ್ತೆದ ಬರವು ಕಲ್ದಿನ ನರಮಾನಿನ ಬಿರ್ಸಾದಿಗೆಡು, ಇತ್ತೆದ ಬರವು ಕಲ್ದಿನ ನರಮಾನಿನ ಬಿರ್ಸಾದಿಗೆಡು ಅಟ್ಟೊಡಿತ್ತಿ ಪರಕತ್ತಿ, ಅಟ್ಟೊಡಿತ್ತಿ ಪರಕತ್ತಿ ಕುರಂಬು ಮುಟ್ಟಳೆ ಅವಲೇ ಕುಂಬಾಂಡು. ಕಾಡುಗುಡ್ಡೆ ಕಂಡ ಪುಣಿ ತೋಡು ತೊಡಮೆ ಏರು ಎರ್ಮೆ, ಕಾಡುಗುಡ್ಡೆ ಕಂಡ ಪುಣಿ ತೋಡು ತೊಡಮೆ ಏರು ಎರ್ಮೆ, ಕುಂಟಲ ಕೇಪುಲ ಸೊರಗೆ ಕೇದಗೆ ಕಲ್ಲಲಾಂಬು ನೈಲಾಂಬು, ಮುಗಲದ ದಿಗುಣಗು ನಲಿಪುನ ಮೈರೆ ಮಣ್ಣಿಜ್ಜಿಂದು ಬುಲಿಪುಂಡು, ಮುಗಲದ ದಿಗುಣಗು ನಲಿಪುನ ಮೈರೆ ಮಣ್ಣಿಜ್ಜಿಂದು ಬುಲಿಪುಂಡು, ಮಾತಲ ಈ ಬಿರ್ಸಾದಿಗೆ ದಾಯನ ಬೊಲ್ಲೊಡು ಕುಟೊಂದು ಪೋಂಡು, ಮಾತಲ ಈ ಬಿರ್ಸಾದಿಗೆ ದಾಯನ ಬೊಲ್ಲೊಡು ಕುಟೊಂದು ಪೋಂಡು. ಇನಿ ಬರಣಿಡಿತ್ತಿನ ಉಪ್ಪಡು ಪಚ್ಚಿರು ಗಂಜಿಗೆ ನುರ್ಪೆರೆಗಿಜ್ಜಿ, ಇನಿ ಬರಣಿಡಿತ್ತಿನ ಉಪ್ಪಡು ಪಚ್ಚಿರು ಗಂಜಿಗೆ ನುರ್ಪೆರೆಗಿಜ್ಜಿ, ದಿಕ್ಕೆಲ್ದ ಜಂಗಡಿತ್ತಿ ಬೋಳೆ ಬಾಯಿಗೆ ಮೌಲವೆರೆಗಿಜ್ಜಿ. ಸುಗ್ಗಿಡ್ದು ಪಗ್ಗು ಮುಟದ, ಸುಗ್ಗಿಡ್ದು ಪಗ್ಗು ಮುಟದ ಕಾಲದ ಸತ್ಯಗು ತರೆತಗ್ಗಾ ಒಂದಿತ್ತೆರು, ಬೆರಿ ಬಗ್ಗಾದು ಬೆನ್ನಿನೊ ಬೆನ್ನಿ ಬೆನ್ನೊಂದು, ಬೆರಿ ಬಗ್ಗಾದು ಬೆನ್ನಿ ಬೆನ್ನೊಂದು ಪುಂಡಿ ನುಪ್ಪುಡು ಬದುಕೊಂದಿತ್ತೆರು. ಪೆರಿಯ ತುಳುವೆರನ ಗೇನ ಒಂಜಿ ಜಂಬ ತಾಮರೆ, ಪೆರಿಯ ತುಳುವೆರನ ಗೇನ ಒಂಜಿ ಜಂಬ ತಾಮರೆ, ದಂಕದ ಜಡ ಅಕಲೇನು, ದಂಕದ ಜಡ ಅಕಲೇನು ಆವೇರು ನಮಕ್ ಪನಿ ಪನಿತ ಬಾನದಾರೆ. ಸೊಲ್ಮೇಲು ಸೊಲ್ಮೇಲು. ನನ್ನದು ಮಗು ವಿಂಧ್ಯ ಎಸ್ ರೈ, ಕಡೆ ಶಿವಾಲಯ. ಮಾತೆರೆಗಳ ಎನ್ನ ಪ್ರೀತಿದ ಸೊಲ್ಮೇಲ್. ಎನ್ನ ಕವಿತೆದ ತರೆ ಬರವು ಒಕ್ಕೆಲಾವೋಡು. ನಿಕ್ಲೆನು ಕಾತದು ಸುಣ್ಣಾಯೆ ಒರೆಯನನು ತೂವೆರೆ ಬರುವರ, ಕಾಲಿ ಮಲ್ತೆನನು ಬಂಜಿಗೊಂತೆ ತಲ್ಲಾದು ಗೀರ್ದು ದಿನೊಸುರು ಮಲ್ಪೆ ದಿನ ಮರತರ. ಪೊತ್ತು ಮುಗಿನಗ ಪೊರ್ತು ಕರಿದು ಮುಗಿ ಪಂದಿನ ಬೇಲೆ, ಪುಗೆಕ್ ತೆಮ್ಮ ಕಣ್ಣುಡೊಂತೆ ನೀರು ಕಪ್ಪಾತಿ ಮೋನೆ, ಅರ್ಲಿನಗ ಯಾನು ಬೆಯ್ಯೊಂದಿತ್ತುಂಡು ಅಲೆ ಮನಸ್ಸುದ ಬೇನೆ, ಕಷ್ಟೊಡ್ಲ ಕೊಸಿಟೆ ವನಸು ತಿನಸು ರುಚಿ ತಡಿಗೆ, ಇತ್ತೆ ಕಾಲಿ ಕೈ ಮನಿಪನೆಡೆ ಬರ್ಪಿ ತೆನಸು ಕುಲಿನಡೆಗೆ, ಕಾಲ ಪಿಜಿರ್ದು ಸೌಕಸಗು ಯಾನಿತ್ತೆ ಮೂಡಿಯಗು, ಕರಿಪತ್ತಿ ಬಾಜೊನುಡುಂಡು ಜೀವೊಲೆಗು ಬೆಪ್ಪು, ತೆರಿಲೆ ಎನ್ನ ಬೆಚ್ಚಗು ದೆಂಗಡುಂಡು ಕನ ತರಿತ ಗಂಟು, ತೂವರ್ಲಡು ಬೇನೆಲು ಬೆಯ್ಯಡು ಉನುಡು ಸುಕೊನುಪ್ಪು, ಎನ್ನ ಮಟ್ಟೆಲ್ಡೆ ಪೇರು ಉರ್ಕರ್ಪಾದತ್ತೆ ಇಲ್ಲೊಕ್ಕೆಲು ಗೇನಗೆಕ್ಕಡು, ದಿಕ್ಕೆಲಿತ್ತಂಡನೆ ಕನೊಕ್ಲನಲ ಒಕ್ಕೆಲು ಇಲ್ಲುಗೊಂಜಿ ಒಕ್ಕೆಲು. ಸೊಲ್ಮೇಲು ಸೊಲ್ಮೇಲು. ಇತ್ತೆ ಮಿತ್ತರ್ಮೆದ ಕಬಿಕುಲು ಪೂರ ತೀರ್ತು ಬರ್ತದೆ. ಬಾಕಿದ ಕಬಿಕಲ್ನ ಕವಿತೆಗೆ ಕೆಬಿಯಾವಡೊಂದು ಕೇನನ್ವೆ. ಮೂಜಿನ ಹಂತದ ಕವಿ ಕೊಟ್ಟಾಗ ಚಂದ್ರಹಾಸ ಕುಂಬಾರ ಬಂದರು, ಪದ್ಮನಾಭ ಮಿಜಾರ್, ರಕ್ಷಿತ್ ಬಿ ಕರ್ಕೇರ ಪದವಿನಂಗಡಿ, ಸುಮಂಗಲ ದಿನೇಶ್ ಶೆಟ್ಟಿ, ಪದ್ಮನಾಭ ಪೂಜಾರಿ ನಿರಂಬೋಳ್, ವಿಶ್ವನಾಥ ಕುಲಾಲ್ ಮಿತ್ತೂರು, ಸೌಮ್ಯ ಆರ್ ಶೆಟ್ಟಿ, ಅಶೋಕ್ ಎನ್ ಕಡೆ ಶಿವಾಲಯ, ಉಮೇಶ್ ಸಿರಿಯಾ, ಸವಿತಾ ಕರ್ಕೇರ ಮಿತ್ತರ್ಮೆಗ್ ಬರಡೊಂದು ಕೇನೋನ್ವೆ. ಕಬಿಕುಲು ಅಂತ ಬೇಗ ಬೇಗ ಬಲಿ ಮಿತ್ತರ್ಮೆಗ್ ಅಂಜನೆ ಬತ್ತಿ ಕಬಿಕುಲಿಗೆ ಕೇಪುಲವರ್ಣದ ಶಾಲು ಪಡೆದು ಎದ್ಕೊನೊಡೊಂದು ಗುರ್ಕರ್ದಿಡಕ್ಕೆ ನನ್ವೆ. ಬಾನ ಮರ್ಗಿಲಿಡ್ದು ಪನಿ ಬರ್ಸಬೂರು ನಂಚ ಕವಿಕುಲನ ಕವಿತೆದ ದಾರಿ ಜತ್ತೊಂದುಂಡು. ಇತ್ತೆ ನನದುಂಬುದ ಕವಿತೆ ಓದರೆಗಾದ ಚಂದ್ರಹಾಸ ಕುಂಬಾರ ಬಂದಾರು ಮಿತ್ತರ್ಮೆಗ್ ಬರಡುಂದು ಕೆನನ್ವೆ. ಮಂತ ಕವಿ ಉಡ್ಡಲೆಗೆ ಪುಟ್ಟಿಯೊಂದು ಎನ್ನ ಕವಿತೆದ ತಾರೆ ಭರವು ಕಿನ್ಯ ಮದಿಮಾಲ ಆಲು ಎಲ್ಲಿಯ ಪಿರಯದಾಲು ಒಂತೆ ಪಿಸಿರು ದಿಂಜಿನಾಲು ಮುಗುರು ತೆಲಿಕೆ ಸುರ್ಪದಾಲು ಆಲು ಕಿನ್ಯ ಮದಿಮಾಲು ಪೊರ್ಲ ನಿಲಿಕೆ ಕುಜಲದಾಲು ಕಣ್ಣು ದುಲಯಿ ಮಚ್ಚೆದಾಲು ಸೊಚ್ಚೋ ಮೋಕೆ ಮನಸ್ಸುದಾಲು ಆಲು ಕಿನ್ಯ ಮದಿಮಾಲು ಕಾರಡು ಬಳ್ಳಿ ಗೆಜ್ಜೆದಾಲು ಉಡಲು ಧುಲಯಿ ದೆಂಗಿನಾಲು ಮೋಕೆನು ಜೋಕೆ ಮಲ್ತಿನಾಲು ಆಲು ಕಿನ್ಯ ಮದಿಮಾಲು ಮನಸ್ಸುನಂತೆ ಪಿಂದೊಂಡಿನಾಲು ಮೋಕೆಗೊಂತೆ ಉರ್ಡಿನಾಲು ಬಾಲೆ ಮನಸ್ಸುದ ಕುರ್ಲೆ ಆಲು ಆಲು ಕಿನ್ಯ ಮದಿಮಾಲು ಆಲು ಎನ್ನ ಮದಿಮಾಲು. ಅವಕಾಶ ಸೊಲ್ಮೇಲು. ಸೊಲ್ಮೇಲು ನನದುಂಬುಗು ಪದ್ಮನಾಭ ಮಿಜಾರು. ಸೊಲ್ಮೇಲ್ ಮಾತೆರೆಗಳ ಎನ್ನ ಕವಿತೆದ ತರಬರವು ಪುರಂಬಾಟ. ದಾಯ ಪೋಡಿವರು ಪಾತೆರಿಯರೆ ತುಳು ಪೆದ್ದಿ ಅಪ್ಪೆ ಬಾಸನೆ ತುಳು ಪಂದು ತೆರಿಲೆ ನಿಕುಲು. ದಾಯ ಪೋಡಿವರು ಪಾತೆರಿಯರೆ ತುಳು ಪೆದ್ದಿ ಅಪ್ಪೆನೆ ಅಪ್ಪೆ ಬಾಸನೆ ತುಳು ಪಂದು ತೆರಿಲೆ ನಿಕುಲು. ತುಳುನಾಡು ಪುಟ್ಟುದಿನನೇ ಒಂಜಿ ಪೆರ್ಮೆ ತುಳುವೆರೆ ಬದುಕು ಪಸರುಂಡು ಲೋಕೊರ್ಮೆ. ನಮ್ಮಕುಲು ವೈಟು ಉಲ್ಲೇರು ಕಮ್ಮಿ ನಮ್ಮ ನಮನೆದ ಬದುಕನ್ನು ಕೊಡ್ತಿನ ಈ ಪುಡಾಮಿ. ನಮ್ಮಕ್ಕಳು ವೈಟ್ ಉಲ್ಲೇರು ಕಮ್ಮಿ ನಮ್ಮ ನಮೂನೆದ ಬದುಕನ್ನು ಕೊಡ್ತಿ ಈ ಪುಡಾಮಿ. ಪರಪಿ ನೀರು ಬೀಜು ಗಾಲಿಡ್ಲ ಉಂಡು ಒಯ್ಲು ಪರಪಿ ನೀರು ಬೀಜು ಗಾಲಿಡ್ಲ ಉಂಡು ಒಯ್ಲು ಅವು ನಮ್ಮ ತೌಲವನಾಡದ ಪಿರಿತಿದ ಸೊಯ್ಲು ಅವು ನಮ್ಮ ತೌಲವನಾಡದ ಪಿರಿತಿದ ಸೊಯ್ಲು. ಎನ್ನಪ್ಪೆ ತಾಂಕದ ಮಲ್ಲ ಮಲ್ತೇರು ಜಿಂಜಿದಿ ಪಿರಿತಿನಿ ಕೊರ್ದು ಬಾಸೆ ಕಲ್ಪಾಯರು. ಎನ್ನಪ್ಪೆ ತಾಂಕದ ಮಲ್ಲ ಮಲ್ತೇರು ಜಿಂಜಿದಿ ಪಿರಿತಿನಿ ಕೊರ್ದು ಬಾಸೆ ಕಲ್ಪಾಯರು. ಮಚ್ಚರದಾಂತಿ ಕಲ್ಪಾಯಿನ ಅಚ್ಚರದ ಬರವು ಲೋಕರ್ಮೆ ಮಾತೆರೆಗಳ ಸುಲಭಡು ತೆರಿವು. ಮಚ್ಚರದಾಂತಿ ಕಲ್ಪಾಯಿನ ಅಚ್ಚರದ ಬರವು ಲೋಕರ್ಮೆ ಮಾತೆರೆಗಳ ಸುಲಭಡು ತೆರಿವು. ಲಕ್ಕು ದುಂತುಲೆ ಜವನರೆ ತುಳು ಭಾಷೆಗಾದು ಸೂರ್ಯ ಚಂದ್ರ ರೀತಿನೆಟ್ಟ ತುಳುತ ಪೊಲಬುಗಾದು. ಲಕ್ಕು ದುಂತುಲೆ ಜವನೆರೆ ತುಳು ಭಾಷೆಗಾದು ಸೂರ್ಯ ಚಂದ್ರ ರೀತಿನೆಟ್ಟ ತುಳುತ ಪೊಲಬುಗಾದು. ತಿಕಿಜಿದ ಇನಿ ತುಳುಕು ಸ್ಥಾನಮಾನ ತಿಕಿಜಿದ ಇನಿ ತುಳುಕು ಸ್ಥಾನಮಾನ ಪೊರ್ಂಬಾಟ ಮಲ್ಪುಗ ಅಪ್ಪೆ ಭಾಷೆಗಾದು ಇತ್ತಿನಾತ ದಿನ. ಸೊಲ್ಮೇಲು. ಸೊಲ್ಮೇಲು ನನ್ನದುಂಬುಗು ರಕ್ಷಿತ್ ಬಿ ಕರ್ಕೇರ ಪದವಿನಂಗಡಿ. ಮಾತೆರೆಗಳ ಸೊಲ್ಮೇಲು. ಎನ್ನ ಕವಿತೆದ ತರೆಬರವು ಕಬಿನೊಂಜಿ ಎನ್ನಿರೆ. ಕೋಡೆ ಬರಿತಿನೆತ್ತ ನಿರೆಲು ಇನಿತೆಟ್ಟು ಉಪ್ಪೆರೆ ಬಲ್ಲಿ ಓದು ನಾಯನ ಬಿರೆಲು ಪತ್ತದು ಮೂಡಾವಡು ತೆಲಿಕೆದ ಬೊಲ್ಲಿ ಪರಂಗ ದಿನ ಅವ್ವೇ ತಂಜನನು ಕೊರುಂಡ ಏರು ತಿನ್ನುವೇರು ಪೊಸತ್ತು ಒರುಟು ಇತ್ತಿನೇನು ಗೊತ್ತಾಪಿಲಕ ಪಂಡ ಅರಾದ ಪತ್ತುವೇರು ಎನ್ನಿನಗ ತಿಕ್ಕುನತ್ತು ತನ್ನ ಭಾಮಗು ಒಂಬುನ ಸಾಲು ಗೀಚಿದು ತರೆ ಕಿರ್ಂಬುದು ಪೊರ್ಮುಡನೆ ಬರು ಬರವುದ ಪನಿನಾಲು ಮೀನಗ ಜೆತ್ತು ನಡಿರಾನಗ ನಡಪುನಗ ಏಪಾಂದು ಗೊತ್ತುಜ್ಜಿ ಎಡ್ಡೆ ಸಾಲು ಪುಟ್ಟುನ ಅಮೃತಗಳಿಗೆ ಬರೆಪಿನ ಸುರುಮಲ್ತಿ ಬೊಕ್ಕ ಅವೇನು ಮುಗಿಪಂದೆ ಆಯ ಮಾತ್ರ ಒಂಚೂರ್ಲ ಹೊರಗೆ ಮುಚ್ಚಿ ಕೋನೆಡು ಗುಡ್ಡೆದ ಬಂಡೆಡು ಒರಿಯೆ ಜಾಲೆಡು ಪಸಂದ್ರದ ಮಟ್ಟೆಲೆಡು ಅಲೆವೊಡು ಬರೆಯೊಡ್ಡ ಪೊರ್ತು ಕೊರ್ಜಿಡ ಪರ್ತೆ ಇಸ ಇಜ್ಜಿಡ ಅರ್ಥ ಆವಂದೆ ಸರ್ತ ಬೂರು ಕಬಿತೆ ಅಡ್ಡ ಬಾಯಿ ಬಾಯಿರ್ದು ಪಗರುದು ಎಡ್ಡೆ ಇತ್ತಿಂಡ ಪುಗರುದು ಕಬಿತೆ ನೊಂಜಿ ಗೆಂದಾಲೆ ಪೆರ್ಮೆ ಕಂತಿನ ಪದ್ಯ ಪನೊಡ್ಡ ಸುರುಕು ಬರಿತಿ ಕಬಿನೊಂಜಿ ಎನ್ನುಲೆ. ಸೊಲ್ಮೇಲು ನನದುಂಬು ಸುಮಂಗಲ ದಿನೇಶ್ ಶೆಟ್ಟಿ. ಮಾತೆರೆಗ್ಲಾ ಸೊಲ್ಮೇಲು. ಶೀರ್ಷಿಕೆ ಉಡಲ ದುನಿಪು. ಪನವು ಬದುಕು ನಾಲು ದಿನತವು ಕುಸಿಕು ಬೋಡು ನೆಮ್ಮದಿ. ಪನವು ಬದುಕು 4 ದಿನತವು ಕುಸಿಕು ಬೋಡು ನೆಮ್ಮದಿ. ತೆಲಿಕೆ ನಲಿಕೆದ ಪೊದಿಕೆ ಬುಲೆವೊಡು ದಿಂಜಿ ಆರೋಗ್ಯದ ತಾದಿಗು. ತೆಲಿಕೆ ನಲಿಕೆದ ಪೊದಿಕೆ ಬುಲೆವೊಡು ದಿಂಜಿ ಆರೋಗ್ಯದ ತಾದಿಗು. ಕಾಪು ಕೊರ್ದು ಕಾಪೊಡು ಮೋಕೆನು ಮದಪೆರೆ ಬೇನೆ ಬೆಸರನು. ಕಾಪು ಕೊರ್ದು ಕಾಪೊಡು ಮೋಕೆನು ಮದಪೆರೆ ಬೇನೆ ಬೆಸರನು. ಪರಡಾವು ಉಡಲ್ಗ್ ನಿರ್ಮಲ ಪರಿಪುನು ಮಾಜಾವು ನಂಜಿ ಮಚ್ಚರನು. ಪರಡಾದು ಉಡಲ್ಡ್ ನಿರ್ಮಲ ಪರಿಪುನು ಮಾಜಾವು ನಂಜಿ ಮಚ್ಚರನು. ನಡಪೊಡು ಒಂಬೊಂದು ಮಾತೆರೊಟ್ಟು ಕೋಪತಾಪನು ದೂರ ಮಲ್ತು. ನಡಪೊಡು ಒಂಬೊಂದು ಮಾತೆರೊಟ್ಟು ಕೋಪತಾಪನು ದೂರ ಮಲ್ತು. ಕರಿಯೊಡು ಜೀವನ ಎಡ್ಡೆಪ್ಪುದೊಟ್ಟು ನೆಂಪಾವೊಡು ಅವು ಅಗತಿ ಬೊಕ್ಕಲ. ಕರಿಯೊಡು ಜೀವನ ಎಡ್ಡೆಪ್ಪುದೊಟ್ಟು ನೆಂಪಾವೊಡು ಅವು ಅಗತಿ ಬೊಕ್ಕಲ. ನೆಂಪಾವೊಡು ಅವು ಅಗತಿ ಬೊಕ್ಕಲ. ಅವಕಾಶಕ್ಕಾದ ಸೊಲ್ಮೆಲು. ಸೊಲ್ಮೆಲು. ನನದುಂಬು ಪದ್ಮನಾಭ ಪೂಜಾರಿ ನೀರಂಬೋಲ್ ಬಂಟ್ವಾಳ. ಎನ್ನ ಬರವುದ ತರೆ ಬರವು ಈ ನೆಂಪುದೀಲ ಯಾನ್ ಪದತ ರೂಪೊಡು ಪನ್ರೆ ಇಚ್ಛೆ ಪಡೊಂದುಲ್ಲೆ. ತುಳುವೆರೆ ಕಲ ಒಂದು ತುಳುವೆರೆ ಕಲಾ ತುಳು ಕಾದೆ ಬೆನೊಡು ಮೂಲು ನೆಂಪುದೀಲ. ತುಳುವೆರೆ ಕಲ ಒಂದು ತುಳುವೆರೆ ಕಲಾ ತುಳು ಕಾದೆ ಬೆನೊಡು ಮೂಲು ನೆಂಪುದೀಲ. ನಮ್ಮ ತುಳು ಕಾದೆ ಬೆನೊಡು ಮೂಲು ನೆಂಪುದೀಲ. ಬರೆಯರನೆ ಬರ್ಪುಜಿಂದು ಪನಡಾ ಮೂಲು ಕೈಟ್ ಪತದು ಬರೆಪವುನ ಬಿರ್ಸೆರೆ ಜಾಲು. ಬರೆಯರನೆ ಬರ್ಪುಜಿಂದು ಪನಡಾ ಮೂಲು ಕೈಟ್ ಪತದು ಬರೆಪವುನ ಬಿರ್ಸೆರೆ ಜಾಲು. ಉಂದು ಕೈಟ್ ಪತದು ಬರೆಪವುನ ಬಿರ್ಸೆರೆ ಜಾಲು. ಅಚ್ಚರೊನೆ ಗೋಡ್ಯಾದು ಮಾಲೆ ಮಲ್ತೊನು. ಅಚ್ಚರೊನೆ ಗೋಡ್ಯಾದು ಮಾಲೆ ಮಲ್ತೊನು. ತುಳುವ ಅಪ್ಪೆ ಕೊರುವಲು ಬುದ್ಧಿಗೇನೊನು. ನಂಕ್ ತುಳುವ ಅಪ್ಪೆ ಕೊರುವಲು ಬುದ್ಧಿಗೇನೊನು. ತುಳುವೆರೆ ಕಲ ಒಂದು ತುಳುವೆರೆ ಕಲ ತುಳುಕಾದೆ ಬೆನೊಡು ಮೂಲು ನೆಂಪುದೀಲ. ನಮ್ಮ ತುಳುಕಾದೆ ಬೆನೊಡು ನಮ್ಮ ನೆಂಪುದೀಲ. ಅಪ್ಪೆ ಬಾಸೆ ಒರಿಪುನವು ನಮ್ಮ ಜಬದರಿ. ಟಕ್ ಬುಡೊಂದು ತಿರ್ಗೆಲಗ್ ಪೂಜೊಡು ಕರಿ. ಅಪ್ಪೆ ಬಾಸೆ ಒರಿಪುನವು ನಮ್ಮ ಜಬದರಿ. ಟಕ್ ಬುಡೊಂದು ತಿರ್ಗೆಲಗ್ ಪೂಜೊಡು ಕರಿ. ನಮ್ಮ ಟಕ್ ಬುಡೊಂದು ತಿರ್ಗೆಲಗ್ ಪೂಜೊಡು ಕರಿ. ದಂಡು ಕಟ್ಟದು ಕಾದರಂತು ಸಾಧ್ಯನೇ ಇಜ್ಜಿ. ನಮಕ್ ದಂಡು ಕಟ್ಟದು ಕಾದರಂತು ಸಾಧ್ಯನೇ ಇಜ್ಜಿ. ಅಚ್ಚರೊಡೆ ತುಚಿದು ಗಾಯ ಒರಿ ಪೊಡು ಪಜ್ಜಿ. ನಮ್ಮ ಅಚ್ಚರೊಡೆ ತುಚಿದು ಗಾಯ ಒರಿ ಪೊಡು ಪಜ್ಜಿ. ತುಳುವೆರೆ ಕಲ ಒಂದು ತುಳುವೆರೆ ಕಲ ತುಳುಕಾದೆ ಬೆನೊಡು ಮೂಲು ನೆಂಪುದೀಲ. ನಮ್ಮ ತುಳುಕಾದೆ ಬೆನೊಡು ಮೂಲು ನೆಂಪುದೀಲ. ಬಂಗ ಬತ್ತದು ಬರೆಯಿನೆನು ಲೆಕ್ಕೊ ದೀವಡೆ. ಅಂಗ್ ದೀದ್ ಬರಲೆ ಪಜ್ಜೆ ದುಂಬು ದೀವೊಡೆ. ನಮ್ಮ ಅಂಗ ಬತ್ತದು ಬರೆಯಿನೆನು ಲೆಕ್ಕ ದೀವಡೆ. ಅಂಗ್ ದೀದ್ ಬರಲೆ ಪಜ್ಜೆ ದುಂಬು ದೀವೊಡೆ. ನಿಕುಲು ಅಂಗ್ ದೀದ್ ಬರಲೆ ಪಜ್ಜೆ ದುಂಬು ದೀವೊಡೆ. ಅಚ್ಚರೊಡೆ ಇಪ್ಪು ತಪ್ಪು ಕಲ್ಪುನ ಪೊರ್ತು. ಅಚ್ಚರೊಡೆ ಇಪ್ಪು ತಪ್ಪು ಕಲ್ಪುನ ಪೊರ್ತು. ಸುರುತ ಪಜ್ಜೆ ಮೆಲನೆ ದೀ ಕಮಲ್ ಪಡೆ ತುರ್ತು. ಸುರುತ ಪಜ್ಜೆ ಮೆಲನೆ ದೀ ಕಮಲ್ ಪಡೆ ತುರ್ತು. ನಮ್ಮ ಸುರುತ ಪಜ್ಜೆ ಮೆಲನೆ ದೀ ಕಮಲ್ ಪಡೆ ತುರ್ತು. ತುಳುವೆರೆ ಕಲ ಒಂದು ತುಳುವೆರೆ ಕಲಾ ತುಳುಕಾದೆ ಬೆನೊಡು ಮೂಲು ನೆಂಪುದೀಲ ನಮ ತುಳುಕಾದೆ ಬೆನೊಡು ಮೂಲು ನೆಂಪುದೀಲ ನಮ ತುಳುಕಾದೆ ಬೆನೊಡು ಮೂಲು ನೆಂಪುದೀಲ. ಸೊಲ್ಮೆಲು. ಸೊಲ್ಮೆಲು. ನನದುಮುಗು ವಿಶ್ವನಾಥ ಕುಲಾಲ್ ಮಿತ್ತೂರು. ಮಾತೆರೆಗಳ ಸೊಲ್ಮೆಲು. ಕವಿತೆದ ತರೆಬರವು ಒಗ್ಗಟ್ಟು. ಒಗ್ಗಟ್ಟು ಏಪಗುಲ ಎಡ್ಡೆ. 10 ಬಿರೆಲು ಒಂಜಾಂಡ 10 ಬಿಗಿಪು, ಒಂಜೇ ಆದು ಒರಿಂಡ ದಾನೆ ಪಲಿಪು. 10 ಬಿರೆಲು ಒಂಜಾಂಡ 10 ಬಿಗಿಪು, ಒಂಜೇ ಆದು ಒರಿಂಡ ದಾನೆ ಪಲಿಪು. ಊರಿಡೀ ಸೇರಿಂಡ ಜಾತ್ರೆ ಕರಿವು, ಯಾನರಿಯೇ ಪಂಡುಂಡ ದುಃಖ ದೊರಿಯು. ಬಿರ್ಕದ ಪದಿರ್ನ ಚಿಂಕ್ರು ದಾದೆಕ ಆವು, ಪುಂಡಿ ಪತ್ತದು ಕಟ್ಟುಂಡ ಅಡಿಪಿ ಮೈಪು. ಪುಳಿ ಮುಂಚಿ ಉಪ್ಪು ಸಂಬಾರೊಲು ಸೇರುಂಡ ರುಚಿಕಟ್ಟು ಆದು ಬರು ಪೊರ್ಲು ಕಜಿಪು. ಪನಿ ಪನಿ ಆದು ಉದುರಿನ ಬಾನದಾರೆ ಕೆದು ದಿಂಜಿದು ತಮೆಲೂರ. ಕಿನ್ಯ ಕಿನ್ಯ ಮೆನ್ಕು ಮಣಿಕುಲುಲಾ ಮಣಿಕುಲು ಆಂಡಲ ಒಟ್ಟುಗು ಕೋತುದು ಆನಗನೆ ಪೊರ್ಲು ಸರ. ರಡ್ಡು ಮೂಜೇ ಗೂಡು ಗುಡ್ಚಿಲುದು ರಡ್ಡು ಮೂಜೇ ಜನ ಗೂಡು ಗುಡ್ಚಿಲುದುಲಾಯಿನಿ. ಕನಕುಲು ಕೈ ಎತ್ತಂದೆ ಆಸೆ ಅಂಗಲ್ಪುಡೇ ಒರಿತ. ಅಜ್ಜೆ ಅಜ್ಜೆರು ಮಾತ ಪುಳ್ಳಿ ಚಿಳ್ಳಿಲೆ ಒಟ್ಟುಗು ಕೂಟು ಕೂಡು ಕುಟುಂಬಡಿತ್ತಿ ಉಲ್ಲಾಸು ಏತು ಕೊಸಿತ. ರಡ್ಡು ಮೂಜೇ ಜನ ಗೂಡು ಗುಡ್ಚಿಲುದುಲಾಯಿನಿ. ಕನಕುಲು ಕೈ ಎತ್ತಂದೆ ಆಸೆ ಅಂಗಲ್ಪುಡೇ ಒರಿತ. ಅಜ್ಜಿ ಅಜ್ಜೆರು ಮಾತ ಪುಳ್ಳಿ ಚಿಳ್ಳಿಲೆ ಒಟ್ಟುಗು ಕೂಡು ಕುಟುಂಬಡಿತ್ತಿ ಉಲ್ಲಾಸು ಏತು ಕೊಸಿತ. ಸೊಲ್ಮೇಲು. ಸೊಲ್ಮೇಲು. ನನದುಂಬು ಸೌಮ್ಯ ಆರ್ ಶೆಟ್ಟಿ. ಮಾತೆರೆಗ್ಲ ನಮಸ್ಕಾರ. ಎನ್ನ ಕವಿತೆದ ತರೆ ಬರವು ಪೆರ್ಮೆ. ಏತು ಪೊರ್ಲು ತೂಲೆ ಮುಲ್ಪ ತುಲುವೆರೆ ಕಲತೋಚ್ಚಯ, ಗರ್ದು ಬಿಡ್ದುಡು ನಡಪಡೊಂದು ದುಂಬೆ ಮಲ್ದೆರು ನಿಶ್ಚಯ. ಏತು ಪೊರ್ಲು ತೂಲೆ ಮುಲ್ಪ ತುಲುವೆರೆ ಕಲತೋಚ್ಚಯ, ಗರ್ದು ಬಿಡ್ದುಡು ನಡಪಡೊಂದು ದುಂಬೆ ಮಲ್ದೆರು ನಿಶ್ಚಯ. ಮಾತ ಮನಸುಲು ಒಟ್ಟು ಸೇರ್ದು ತುಲು ಅಪ್ಪೆ ತೇರನು ಒಯ್ಪೆರೆ, ಲೆಪ್ಪು ಕೊಡ್ತೇರು ಪುಣ್ಯ ಜಾಗೆ ಕೊಂಡೆ ಊರುನು ಸೇರ್ಯರೆ. ಮಾತ ಮನಸುಲು ಒಟ್ಟು ಸೇರ್ದು ತುಲು ಅಪ್ಪೆ ತೇರನು ಒಯ್ಪೆರೆ, ಲೆಪ್ಪು ಕೊಡ್ತೇರು ಪುಣ್ಯ ಜಾಗೆ ಕೊಂಡೆ ಊರುನು ಸೇರ್ಯರೆ. ಶ್ರೀದೇವಿ ಗಾಯತ್ರಿ ನಿತ್ಯಾನಂದ ಸ್ವಾಮಿನ ಕಣ್ಣುಗಾಂಡ ದಿವ್ಯ ದರ್ಶನ, ಅವೆತ ಒಟ್ಟುಗು ಪೂಜ್ಯ ಸ್ವಾಮಿಲೆನ ಆಶೀರ್ವಾದದ ಬಲ್ಮನ. ಗೇನ ದೊಸರದ ಪರಿಪು ಮುಲ್ಪ ಬತ್ತಿ ಮಲ್ಲ ಬಿನ್ನೆರು, ತುಳುವ ಬಾಸೆ ಆಚಾರೋದ ಪೊಲಬುನು ನಂಕ್ ತೆರಿಪಾದು ಕೊರಿಯರು. ಮೆನ್ಕಂಡು ಮಾಯ್ಕೊದ ಮೆನ್ಪುರಿ ಬದ್ಕ್ ಭಾಗ್ಯದ ಬೊಲ್ಪು ರೂಪಾಯಿ ನೋಟುಲು, ಎಸಲಪನಿ ಸಂಪಿಗೆದ ಕಮ್ಮೆನ ಮಲ್ಲಿಗೆ ಜಲ್ಲಿದ ಐತೊಲು. ಮೆನ್ಕಂಡು ಮಾಯ್ಕೊದ ಮೆನ್ಪುರಿ ಬದ್ಕ್ ಭಾಗ್ಯದ ಬೊಲ್ಪು ರೂಪಾಯಿ ನೋಟುಲು, ಎಸಲಪನಿ ಸಂಪಿಗೆದ ಕಮ್ಮೆನ ಮಲ್ಲಿಗೆ ಜಲ್ಲಿದ ಐತೊಲು. ತುಳುವೆರೆಂಕುಲು ಪನ್ಪಿ ಪೆರ್ಮೆಗು ತುಳುವೆರೆ ಕಲೊನೆ ಬೆರಿಬಲ, ತುಳುವಪ್ಪೆ ಮಣ್ಣದ ಋಣನು ಸಂದಾಯರೆ ನಂಕಿಂದುವೆ ಒಂಜಿ ತಾದಿಲ. ತುಳುವೆರೆಂಕುಲು ಪನ್ಪಿ ಪೆರ್ಮೆಗು ತುಳುವೆರೆ ಕಲೊನೆ ಬೆರಿಬಲ, ತುಳುವಪ್ಪೆ ಮಣ್ಣದ ಋಣನು ಸಂದಾಯರೆ ನಂಕಿಂದುವೆ ಒಂಜಿ ತಾದಿಲ. ಸೊಲ್ಮೆಲು. ಸೊಲ್ಮೆಲು. ನನದುಂಬುಗು ಅಶೋಕ ಎನ್ ಕಡೆ ಶಿವಾಲಯ. ಮೂಲೆತ್ತಿನ ಮಾತ್ರಾಗಲ ಪುಡ್ಡಿಯೊಂದು ಎನ್ನ ಕವಿತೆದ ತರೆಬರವು ಸಾಕ್ಷಿ ಬೋಡು ಸಾಕ್ಷಿ. ಕೇನುಂದುಲ್ಲೇರಾಕಲು ನೆತ್ತೇರ್ ಸಾಕ್ಷಿ, ತೂವಡುಗೆ ಅಕ್ಲೆಗ್ ಕುಂಕುಮದ ಸಾಕ್ಷಿ, ದೇಶೊಗೆ ಪತ್ತಿಂಚಿ ಬಂದಾಣಿಗೆ ಈ ಬಿಕಿನಾಸಿಲೆಗ್ ಸಾಕ್ಷಿ ಬೋಡುಗೆ ಸಾಕ್ಷಿ. ದಾರಮಣಿಗೆ ಪುಡ್ಯ ಬೂರುದು ಸಾರ ಸಮ್ಮತೋಡು ಮದುವೆ ಆವೊಂದು ದೂರ ಏರದ ಊರು ತಿರ್ಗೊಂದು ಬೊಲ್ಕಿರಿಟ್ ಕುಸಿಟು ಪುನಗ ಕಟ್ಟಿ ಕಚ್ಚೆದೊಲೈ ನಿಲ್ಕುತು ಒಂದು ಲಚ್ಚನ ಮದಿಮಯನ ಬಾಸಿಂಗೋಗು ಕುಚ್ಚನದ ಬೆಡಿ ಪುಡತ್ತಿರು. ಜತ್ತುಂಡು ಕರ್ನೆತ್ತಿರು ದಾರೆ ದಾರೆ ಕುಂಕುಮನೆ ಕರದು ದಾರೆ ದಾರೆ ಪುಡದು ಪೊಡಿ ಪೊಡಿ ದಾರೆದ ಮಣೆ ಲೋಕ ಗೊರ್ಮೆಗ್ಲ ಗೊತ್ತಾಂಡಲ ಈ ಬಿಕಿನಾಸಿಲು ಕೇನೊಂದುಲ್ಲೇರು ಸಾಕ್ಷಿ ಓಲುಂಡು ಸಾಕ್ಷಿ ಸಾರು ಸಾರದು ಕೆಕ್ಕಿಲು ಪುಜಂಕೇರು ಕೋರ ಕುಂಟಲೆರೆನ ತರೆನು ಕಾಡ್ತೇರು ನಮ್ಮ ಬೀರ ಬೀರ್ಸುದ ದಂಡು ಮಾನೀರು ಕಚ್ಚೆದೊಲೆ ನಿಲ್ಕಿನಾಕ್ಲೇನು ರಚ್ಚ ಪಚ್ಚ ತಜತ್ತೀರು ಕುಂಕುಮಗು ತೊರ್ತಿನಾಕ್ಲೇನು ನೀರು ಧ್ವಂಸ ಮಲ್ತೀರು ಏರ್ಕ ಬರಂದಿನಂಚ ತಡತ್ತೀರು ನಮ್ಮ ದಂಡು ಮಾನಿಲು ಪಚ್ಚೆಂಗ್ರಿ ಪುದಲೆರ್ಕಾಯಿನವು ಪುರ್ಚ ಬಲಿತೊಂದು ಪಡ್ಚಾಯಿರ್ ರಚ್ಚನೆಕ್ಕದು ಒರಿಪಾಂದು ಬುಲಿತು ಬುಲಿತು ನಿಗರಿಯರು ತಡಮೆ ತೋರಿಪಾಂದೆ ಪುಡತ್ತು ಬುಡಿಯರು ಕಂಡು ಜಾತಿಲೇನು ನಮ್ಮ ದಂಡು ಮಾನಿಲು ಮೂಲು ಮೂಲು ಮುಕ್ಕು ತಿಂದಿದೆ ದೊಕ್ಕೆದಾತಿನ ಆ ಬಿರ್ಕು ಬಿಕ್ನಾಸಿಲು ಮೂಲು ಮುಕ್ಕು ತಿಂದಿದೆ ದೊಕ್ಕೆದಾಂತಿನ ಆ ಬಿರ್ಕು ಬಿಕ್ನಾಸಿಲು ಕೇನೊಂದುಲ್ಲ ಸಾಕ್ಷಿ ಓಲುಂಡು ಸಾಕ್ಷಿ ಪುಟ್ಟು ಕೊರ್ತಿನ ಪೆದಿ ಅಪ್ಪೆಡನೆ ದಾರೆ ದಾರೆ ನೆತ್ತೇರು ಅರಿಪದಿ ಆ ಕರ್ಲುಡನೆ ಪುಟ್ಟು ಕೊರ್ತಿನ ಪೆದಿ ಅಪ್ಪೆಡನೆ ದಾರೆ ದಾರೆ ನೆತ್ತೇರು ಅರಿಪದಿ ಆ ಕರ್ಲುಡನೆ ಅಮ್ಮೆ ಏರಂದು ಕೇನೊಂದುಲ್ಲೇರು ಅಮ್ಮೆ ಏರಂದು ಕೇನೊಂದುಲ್ಲೇರು ಸಾಕ್ಷಿ ಬೋಡು ಅಕ್ಲಿಗೆ ಸಾಕ್ಷಿ ಸೊಲ್ಮೇಲು ಮಾತಾಡಿಲ್ಲ ಸೊಲ್ಮೇಲು ನನ್ನದೊಂಬು ಉಮೇಶ್ ಶಿರಿಯಾ. ಎನ್ನ ಬರವುದ ತರೆ ಬರವು ಜೋರು ಬರ್ಸೋಗು ಕಡಲ ಅಬ್ಬರ ಸಿರತ ಬೊಬ್ಬೆಗೆ ಉಡೆಟು ಸುದೆಲ ನಲಿಪುಂಡು ತೆಡಿಲು ಮೆಂಚಿಗೆ ಬಾಣದಾರೆಗೆ ಮುಗಲು ಜೋರು ತೆಲಿಪುಂಡು ಕರೆಟು ಬೂರ್ದಿನ ಪೊಯ್ಯ ರಾಸಿಲ ಕರಾದ ಕಡಲು ಸೇರ್ದುಂಡು ಜರಿನ ಗುಡ್ಡದ ಮಣ್ಣು ಬಿರೆಸಿದು ಸುದೆತ ನೀರಿಗೆ ಸೇರ್ದುಂಡು ಕಿದೆಟು ಕರೆಪುಣ ಪೆತ್ತ ಕಂಜಿಲು ಪಿದೈ ಪೋಯೆರೆ ಕಾಪುಂಡು ಮದೆಟು ಕುಲ್ದಿನ ಪಕ್ಕಿ ಪರಣೆಲು ಒಕ್ಕು ತಿನಿಯರೆ ತೂಪುಂಡು ಜೋರು ಬರ್ಸಗು ಪೂರ ಮುರ್ಕುದು ಊರು ಸುದೆನೆ ಆತಂಡು ಪಾರು ಪೋಪುನ ಕಾಡ ಮುರ್ಗಳು ದೂರ ಸಾದಿಗೆ ಸೇರಂಡು ಅವಕಾಶಕ್ಕಾದು ಸೊಲ್ಮೇಲು. ಸೊಲ್ಮೇಲು ನನ್ನದೊಂಬಗು ಸವಿತಾ ಕರ್ಕೇರ ಕಾವೂರು. ಮಾತೆರೆಗಳ ಮೋಕೆದಿಂಚಿ ಸೊಲ್ಮೇಲು ಎನ್ನ ಕವಿತೆ ತಾರೆ ಬರವು ತುಳುವೆಪ್ಪ ಮೆಟ್ಟೆಲು ತುಳುನಾಡು ಚಾವಡಿಡು ಪುಟ್ಟಿ ಬಲತಿ ಜೋಕುಲು ತಗೆ ತಂಗಡಿ ಅಪ್ಪೆ ಪಲ್ದಿ ಪನ್ಪಿ ಮೋಕೆ ದೊಸಲು ಪೆರ್ಮೆದ ಸಿಡಿ ಸೀಮೆದ ಬೂಡುದಕ್ಕುಲು ಜಾತ್ರೆ ಪರ್ಬಗು ಕುಶಿಟ್ಟು ನಮ್ಮ ಪೋಪಾಟಿಕೆ ಕೋಲ ಕಂಬಲ ಆಟ ಪಂಡ ಸುರುತ ಮಾನಾದಿಗೆ ದೈವಲನ ಕಲೆ ಭಯಭಕ್ತಿದ ನಂಬೊಲಿಗೆ ಸುದೆಕುಲು ಪೊರ್ಲು ಪದ ಪನೊಂದು ಪರತೊಂದುಂಡು ಬೆನ್ನಿ ಬದುಕು ನೀರವಸರಾದು ಕಂತೊಂದುಂಡು ಭೂಮೆಪ್ಪ ಮಟ್ಟೆಲು ಪಚ್ಚ ಪಜಿರಡು ಮೆನ್ಕೊಂದುಂಡು ಸಾರ ಸೀಮದ ಉಳ್ಳಾಲ್ತಿ ಸುಗಿಪು ನಾಲೈಡು ಸತ್ಯ ಬೆನ್ನಿ ಬೆಂದೆರು ತಂಕದ ಬೀರೆರು ಈ ನಾಡಡು ಸಂದೆ ರಾವಂದಿನ ಋಣ ಉಂಡು ಈ ತುಳುವ ಪುಡಂಬಿ ಮುಮ್ಮಿಡು ಮಾತ್ರೆಗಳು ಸೊಲ್ಮೇಲು. ಸೊಲ್ಮೇಲು ಮಿತ್ತರ್ ಮೇರಿಪ್ಪನ ಮುಗಲ ದಾರೆಲು ತೀರ್ಥ ಜತ್ತು ಬತ್ತದು ನೀರಪ್ಪ ಮಿತ್ತೇರೆರೆಗೆ ಅವಕಾಶ ಕೊರಡು ಪಂಡದೇನನ್ವೆ ಮಿತ್ತಿಪ್ಪನ ಕಬಿಕುಲು ಪೂರ ತೀರ್ಥ ಬತ್ತದು ಕಡೇತ ಅಂತದ ಕವಿಕೂಟಗೆ ಕೆಬಿ ಕಡೆತ ಹಂತಗೆ ಪ್ರಶಾಂತ್ ಎನ್ ಆಚಾರ್ಯ, ಭಾಸ್ಕರ್ ಎ ವರ್ಕಾಡಿ, ಅಮರ್ನಾಥ್ ಪೂಪಾಡಿಕಲ್. ಅಂಚನೆ ಶೀಶಾ ವಾಸವಿ ತುಳುನಾಡು ಮಕ್ಕಳನ್ನು ಚಾವಡಿಗೆ ಮೋಕೆ ಹಿಡಿದುಕೊನುವೆ. ಪ್ರಶಾಂತ್ ಎನ್ ಆಚಾರ್ಯ, ಭಾಸ್ಕರ್ ಎ ವರ್ಕಾಡಿ, ಅಮರ್ನಾಥ್ ಪೂಪಾಡಿಕಲ್, ಶೀಶಾ ವಾಸವಿ ತುಳುನಾಡು ಅಕೇರಿದ ಮರ್ಗಿಲ್ದ ಬಾನದಾರೆ ತುಳು ಕವಿ ಕೂಟದ ಪಾಲು ಪಡೆಪುನ ಕವಿ ನಕಲು ಕಲತ ಗುರುಕಾರ್ದಿ ಶಾಲು ಪಾರ್ದು ಕವಿಕುಲೆನ್ ಎದುಕೊಂಡು ಪಂಡದ ಬಿನ್ನಾಪ್ ಮಂತೊಂದುಲ್ಲೆ. ಅಕೇರಿದ ಮರ್ಗಿಲ್ಡ್ ಕವಿತೆ ಪಟ್ಟುನಾರು ಅಮರ್ನಾಥ್ ಪೂಪಾಟಿಗಲ್ ಬೆರಿಗ್ ಬೆರಿನ ಎದುಕೊಂದುಲ್ಲೇರು. ಅಂಚನೆ ಭಾಸ್ಕರ್ ಎ ವಕ್ಕಾಡಿ, ಪ್ರಶಾಂತ್ ಎನ್ ಆಚಾರ್ಯ, ಶೀಶಾ ವಾಸವಿ ತುಳುನಾಡು. ಸುರುಕಾದ ಮೋಕೆಡೆತ್ಕೊಂದುಲ್ಲೆ ಪ್ರಶಾಂತ್ ಎನ್ ಆಚಾರ್ಯ ಬೆರಿನ. ಮಾತೆರೆಗ್ಲ ಸೊಲ್ಮೇಲು. ಎನ್ನ ಕವಿತೆದ ತರೆಬರವು ಮದಿಮಾಲು. ಪೊರ್ಲ ದೇಕಿದ ಲತ್ತು ಪ್ರಾಯೋದ ಮುಗುರು ತೆಲಿಕೆದ ಪೊಣ್ಣಾಲು, ಅಂಗ ಆಸೆಡು ಕಣ್ಣ ಬಾಸೆಡು ಕಾತೊಂದಿಪ್ಪುನ ಮದಿಮಾಲು. ಪೊರ್ಲ ದೇಕಿದ ಲತ್ತು ಪ್ರಾಯೋದ ಮುಗುರು ತೆಲಿಕೆದ ಪೊಣ್ಣಾಲು, ಅಂಗ ಆಸೆಡು ಕಣ್ಣ ಬಾಸೆಡು ಕಾತೊಂದಿಪ್ಪುನ ಮದಿಮಾಲು. ತೂಪಿ ಜನಕುಲೆ ಕಣ್ಣಿಗ್ ಮೆಂಚಿ ದೊರುತಾ ಐಸಿರ, ಬಾನು ಚಂದ್ರನ ಬೊಲ್ಪು ಮೀರಿನ ಪೊರ್ಲು ಆಲೆನ ತುಯ್ಯರ. ತೂಪಿ ಜನಕುಲೆ ಕಣ್ಣಿಗ್ ಮೆಂಚಿ ದೊರುತ ಐಸಿರ, ಬಾನು ಚಂದ್ರನ ಬೊಲ್ಪು ಮೀರಿನ ಪೊರ್ಲು ಆಲೆನ ತುಯ್ಯರ. ಮೆಂಚು ಪದ್ದಿ ಪಟ್ಟೆ ಸೀರೆಡ್ ಮೆನ್ಕೊಂದಿಪ್ಪುನ ರೂಪಸಿ, ತನ್ನರಸು ಉಡಲದ ಗುಂಡೊದುಲೈ ತುಡರು ಬೆಳಗುನ ಅರಸಿ. ಮೆಂಚು ಪದ್ದಿ ಪಟ್ಟೆ ಸೀರೆಡ್ ಮೆನ್ಕೊಂದಿಪ್ಪುನ ರೂಪಸಿ, ತನ್ನರಸು ಉಡಲದ ಗುಂಡೊದುಲೈ ತುಡರು ಬೆಳಗುನ ಅರಸಿ. ಸೂಜಿ ಮಲ್ಲಿಗೆ ಜಲ್ಲಿ ದೈತೊಡು ನವಿಲ ನಡಕೆಡು ಬತ್ತಲು, ಉಡಲ ರಾಜನ ಸೇರು ನಂಚಿನ ಪೊರ್ತುಗಳಿಗೆ ಕಾತಲು. ಸೂಜಿ ಮಲ್ಲಿಗೆ ಜಲ್ಲಿ ದೈತೊಡು ನವಿಲ ನಡಕೆಡು ಬತ್ತಲು, ಉಡಲ ರಾಜನ ಸೇರು ನಂಚಿನ ಪೊರ್ತುಗಳಿಗೆ ಕಾತಲು. ಏಳ್ಯಗಳಿಗೆ ಕೂಡ್ದು ಬತ್ತಂಡು ಜೋಡಿ ಜೀವಲು ಸೇರಿಂಡು, ಸೇರಿ ಮಾನಿಲು ಸೇಸೆ ಪಾಡ್ಯೇರು ಮೊಡೆತಿ ಅಲೆಕನು ನನ ಆಂಡು. ಏಳ್ಯಗಳಿಗೆ ಕೂಡ್ದು ಬತ್ತಂಡು ಜೋಡಿ ಜೀವಲು ಸೇರಿಂಡು, ಸೇರಿ ಮಾನಿಲು ಸೇಸೆ ಪಾಡ್ಯೇರು ಮೊಡೆತಿ ಅಲೆಕನು ನನ ಆಂಡು. ಪುಟ್ಟು ಬಲತಿ ಇಲ್ಲು ಬುಡಿಯಲ್ಲು ತನ್ನಾಯನ ಆರಂತಡೆ ಸೇರಿಯಲ್ಲು, ಸಾರ ಕಾಲುಲೋ ಒಟ್ಟುಗುಪ್ಪುನ ಬಾಸೆ ಆಯಗ ಕೊರಿಯಲ್ಲು. ಪುಟ್ಟು ಬಲತಿ ಇಲ್ಲು ಬುಡಿಯಲ್ಲು ತನ್ನಾಯನ ಅರಂತಡೆ ಸೇರಿಯಲ್ಲು, ಸಾರೋ ಕಾಲುಲ ಒಟ್ಟುಗುಪ್ಪುನ ಬಾಸೆ ಆಯಗ ಕೊರಿಯಲ್ಲು. ಸೊಲ್ಮೇಲು. ಪೊರ್ಲ ಕವಿತೆ ದೊಟ್ಟುಗು ನಮ್ಮ ಮನಸ್ಸನ್ನು ಮರಳು ಮಲ್ತಿನ ಪ್ರಶಾಂತ್ ಎನ್ ಆಚಾರ್ಯ ಮೇರೆಗೆ ಸೊಲ್ಮೇಲು. ದುಂಬುಗು ಭಾಸ್ಕರ್ ಎ ವರ್ಕಾಡಿ ಮೇರೆರ್ದು. ಮಾತೆರೆಗಳ ಪುಡ್ಯನೊಂದು ಎನ್ನ ಕವಿತೆ ದಾತಾರೆ ಬರವು ಕನತ ಪೊಣ್ಣು. ಕನತ ಜಾಲಡು ಬನಟ್ ಅರಲ್ದಿನ ಕಮ್ಮೆನದ ಪೂವಾದ ಸಂಪುದ ಗಾಲಿ ಬೀಜಾಲ, ಉಡಲ ಬಾನಡು ದಾರಗೆಯಾದ ಬಾಲ ತಾದಿಗ್ ಬೊಲ್ಪಾಲ. ಪಜ್ಜೆ ಗೆಜ್ಜೆದ ಸೌದೊಡು ಬಲಕೆ ನಡೆಕದ ದುನಿಪು, ಎನ್ನುಡಲ ಗುಂಡೆಡು ಮೋಕೆದ ಪನಿತಲಿಪು. ಮದೆತುಂತುಡು ಮದೆಟುಂತುದು ದೆಂಗಡ ಬಲಪೊಣ್ಣ ಎದುರುಗು ಕೆಪ್ಪು ಪಾತಂಡು ಎಕ್ಕ ಲೆಕ್ಕಲ್ದು ಈ ಬರ್ಪಿ ತಾದಿ ತೂದು. ಕತ್ತಲೆ ಪಿಜಿರ್ನಗ ಬಾನೊಡು ಬಾಣ ದೇವೆರು ತೋಜಿಲೆಕ ಎನ್ನ ಬದುಕನು ಮೆನ್ಕಾವುನ ಬೊಲ್ಪು ಈ ಅಲ ಪೊಣ್ಣೆ. ಕಾಸು ಪಣವು ದಿಂಜಿ ಅರಸೊತ್ತಿಗೆ ದಮಗೆ ಯಾನತ್ತು, ಬಂಗೊಡೆ ಬಲತಿ ಜೀವ ಉಂದು ತೆರಿವೆಂಕ್ ಬಡಪತ್ತು. ಲೇಪ ಪಾಡಿ ಮೋನೆದ ಪೊರ್ಲು ಬೊರ್ಚಿ ಅವು ಶಾಶ್ವತ ಅತ್ತು, ಕಲ್ಮಶ ದಾಂತಿ ಉಡಲು ಬೋಡು ಅವು ಏಪಲ ತೋಜು ನೆಗತ್ತು. ಸೊಲ್ಮೆಲು. ಸೊಲ್ಮೆಲು ಭಾಸ್ಕರ್ ಎ ವರ್ಕಾಡಿಯರಿಗೆ. ದುಂಬುಗು ಅಮರನಾಥ್ ಪೂಪಾಡಿಕಲ್ಲು ಮೇರೆರ್ದು. ಕವಿತೆದ ತೆರಬರವು ಬಾನದಾರೆ. ಆಯೆ ನೇಸರೆ ಆದಾಲೆನ್ ತೂನಗ ಆಲ ತಾಮರಾದ ತೆಲ್ತಲ, ಬೊಳ್ಳಿಲೆ ಪುಂಡುಲೆನಡುಟು ಚಂದ್ರೆ ಆದ ಮೆನ್ಕನಾಗ ಆಲ ನಾಚಿಕೆದ ನೀರಾದ ಪರತಲ. ಸಾರ ಪುರ್ಪೊಲೆಡು ಸಿಂಗಾರಾಯಿನ ಅಲೆನ ಸಿರಿಮುಡಿನ ತೂದೆ ಆದಿಪ್ಪೊಡು, ಏರೆಗ್ಲ ಸೋಪಂದಿ ಬಾನದರಸು ಭೂಮಿದೇವಿನ ಮೋಕೆಡು ಪತ್ರ ಬೂರಿಯೆ. ಒಂಜಿ ಮಾಯಕೊದ ಮುಗಲನ ಉಂಡು ಮಲ್ತೆ, ಏಳು ರಂಗನ ಒಟ್ಟು ಮಲ್ತೆ, ಅಲೆನ ಪುದರ್ಗೆ ಒಂಜಿ ರಂಗೋಲಿ ಬರೆ. ಮೇಗಿಮಲೋಕಗ ಕಾಣಿಕೆ ಕಟ್ಟಿಯೆ, ಪಾತಾಳ ತಲಕು ತರೆ ತಗ್ಗಾಯೆ. ಆಕಾಶ ದೀಪನೆ ಪೊತ್ತಾದ ಸಾರ ಬೊಳ್ಳಿಲೆನು ಕೂಟು ಪಾಡೊಂದು ಡಿಬ್ಬನ ಪಿದಡಿಯೆ. ಒಕ್ಕನದಾಂತಿ ದೇವೆರೆ ಬರವನು ಒಕ್ಕುದು ತುಯಿನಾಕುಲುಂಡೋ, ಇನಿಕ್ಕಲ ಮೋಕೆ ಅಂಚೆನೆ ಉಂಡು, ಆಂಡ ಮದಿಮೆದ ಯೋಗದ ಅಂತೆ ಪೋಂಡು. ಇತ್ತೆಲ ಅಲೆಗು ಬೋಡಾದೆ ಬಾನದರ ಮನೆತ ಜಾಲರ್ದ ತನ್ನ ಮೋಕೆನು ಬಾನಧಾರೆಯಾದ ಭೂಮಿದೇವಿಗೆ ತಲ್ತೊಂದೆ ಉಲ್ಲೆ. ಆಯನ ಪನ್ನೀರ ಪನಿಟ್ ಭೂಮಿದೇವಿ ಪಚ್ಚೆ ಸೀರೆಡ್ ಸಿಂಗಾರಾದ ಇತ್ತೆಲ ತೆಲ್ತೊಂದೇ ಉಲ್ಲಾಲು. ಸೊಲ್ಮೆಲು. ಸೊಲ್ಮೆಲು ಅಮರನಾಥ್ ಪೂಪಾಡಿಗಲ್ ಈರೆಗ್. ತುಳುವರೆ ಕಲತ ರಡ್ಡನ ಸೋಚೆದ ಬಾಣದಾರ ಕಬಿ ಕೂಟದ ಕಡೇತ ಕಬಿ ಇನಿತ ಕಲತ ಬೊಲ್ಕಿ ಬೊಲ್ಲಿಯಾದ ಮೆನಕಿನ ಸೀಸಾ ವಾಸವಿ ತುಳುನಾಡು ಮೇರ್. ಅಪ್ಪೆ ತೌಳವೇಶ್ವರಿನ ತಗ್ಗ ಅಪ್ಪೆ ತೌಳವೇಶ್ವರಿಗೆ ತರೆ ತಗ್ಗ ಒಂದು ಸರ್ವೇರೆಗ್ಲ ಪುಡಿಯೊಂದು ಎನ್ನ ಕಬಿತೆದ ತರೆ ಬದ್ರವು ಆಲು. ಪಜ್ಜೆ ಪಜ್ಜೆಗ್ ಅಲೆನ ಕೆಬಿಕುಲೆಗ್ ಕೇಂಡಿನಿ ಕುಚ್ಚನೊನೆ, ಕಜ್ಜಿ ಕುರೆವುನ ಕೆಲೆಂಜಿದಚ್ಚನೆ ಮಾತೆರ್ಲ ತುಚ್ಚಿನೇನೆ. ಪಜ್ಜೆ ಪಜ್ಜೆಗ್ ಅಲೆನ ಕೆಬಿಕುಲೆಗ್ ಕೇಂಡಿನಿ ಕುಚ್ಚನೊನೆ, ಕಜ್ಜಿ ಕುರೆವುನ ಕೆಲೆಂಜಿದಚ್ಚನೆ ಮಾತೆರ್ಲ ತುಚ್ಚಿನೇನೆ. ಮಜ್ಜಿ ಕರಿಂತಂಚಾಲೆನ ಕರೆಂಚದ ದಕ್ಕಿಯರೆ ಪುನೆಯರೇತು, ಪಿಜ್ಜಿನ ಪಾತೆರು ನೆನೆತು ಬಿಲೆ ಕೊರದು ಕುಲ್ಯಲು ತಾರ್ತು. ಮಜ್ಜಿ ಕರಿತಂಚಾಲೆನ ಕರೆಂಚದ ದಕ್ಕಿಯರೆ ಪುನೆಯರೇತು, ಪಿಜ್ಜಿನ ಪಾತೆರು ನೆನೆತು ಬಿಲೆ ಕೊರದು ಕುಲ್ಯಲು ತಾರ್ತು. ತಾರುನಾತು ತಾರಿ ಬಕ್ಕ ತರೆ ದೆರ್ಪೊಡತ್ತ ಬಿರ್ಸಡು, ಕಾರೊಯ್ಪುನ ಕಾಲೆಲೆ ಗೈಕೆ ಮಂಡೆಡೆಡ್ತಲು ಬೀಸೊಡು. ತಾರುನಾತು ತಾರಿ ಬೊಕ್ಕ ತರೆ ದೆರ್ಪೊಡತ್ತ ಬಿರ್ಸಡು, ಕಾರೊಯ್ಪುನ ಕಾಲೆಲೆ ಗೈಕೆ ಮಂಡೆಡೆಡ್ತಲು ಬೀರ್ಸೊಡು. ಕಾರು ನಂಜಿಗು ಉರಿಮರ್ದು ತಾನಾವಡೆನ್ಪಿ ಮನಸ್ಸುಡು, ಊರೂರ ಕುರ್ತೆಲು ಬಾಯಿ ಮುಚ್ಚಯಲು ತನ್ನ ಗಡ್ಸುಡು. ಕಾರು ನಂಜಿಗು ಉರಿ ಮರ್ದು ತಾನಾವಡೆನ್ಪಿ ಮನಸ್ಸುಡು, ಊರೂರ ಕುರ್ತೆಲು ಬಾಯಿ ಮುಚ್ಚಯಲು ತನ್ನ ಗಡ್ಸುಡು. ಮೊಟ್ಟಿ ಇಲ್ಲದ ಪೊಲ್ಸುಡು ಪೋಪಿ ಪಿರಣ ದೊರಿಪುಗು, ಕಟ್ಟಿ ಕರಿಯನಿ ಕಡಿತು ದಕ್ಕಿಯ ಲಾಯ ಮುಸುಂಟುಗು. ಮೊಟ್ಟಿ ಇಲ್ಲದ ಪೊಲ್ಸುಡು ಪೋಪಿ ಪಿರಣ ದೊರಿಪುಗು, ಕಟ್ಟಿ ಕರಿಯನಿ ಕಡಿತು ದಕ್ಕಿಯ ಲಾಯ ಮುಸುಂಟುಗು. ದಟ್ಟಿಪು ಪೆಟ್ಟು ದೊಟ್ಟುಡು ನಾಲಿ ಅಮರ್ತಿನ ಪೊರ್ತುಡುಗು, ಕೆಟ್ಟಿ ಬದುಕು ನೆನ್ಯೊಂದು ಕತ್ತಿ ಬಡು ಪತ್ಯಲಾಯ ದರ್ಪೋಗು. ದಟ್ಟಿಪು ಪೆಟ್ಟು ದೊಟ್ಟುಡು ನಾಲಿ ಅಮರ್ತಿನ ಪೊರ್ತುಗು, ಕೆಟ್ಟಿ ಬದುಕು ನೆನ್ಯೊಂದು ಕತ್ತಿ ಬಡು ಪತ್ಯಲಾಯ ದರ್ಪೋಗು. ಮೋನೆ ಗುಂಜಿ ಪನ್ಪಿನ ಕಲೆಗ್ ಪಾತೆರೊಡೆ ಕೆಪ್ಪೆಗ್ ದರ್ತಲು, ಬಾರ್ನೆ ಕೇನುನ ಸಾರು ಆಸೆನು ನುಡಲು ಡಮರ್ತು ಕೆರ್ತಲು. ಮೋನೆ ಗುಂಜಿ ಪನ್ಪಿನ ಕಲೆಗ್ ಪಾತೆರೊಡೆ ಕೆಪ್ಪೆಗ್ ದರ್ತಲು, ಬಾರ್ನೆ ಕೇನುನ ಸಾರ ಆಸೆ ನುಡಲು ಡಮರ್ತು ಕೆರ್ತಲು. ಸಾನೆ ಪತ್ತೊಡು ಆತ್ಮಗೆಂದದು ಒಂಟಿ ಬಾಳು ಬಾಳಿ ಸಾಸಿರ ನಿಂಗೊಂದು ಚಲೋಟು ಲಕ್ಕದುಂತ್ಯಲು. ಸಾನೆ ಪತ್ತೊಡು ಆತ್ಮಗೆಂದದು ಒಂಟಿ ಬಾಳು ಬಾಲ್ಯಲು, ಬೇನೆ ಸಾಸಿರು ನಿಂಗೊಂದು ಚಲೋಟು ಲಕ್ಕದುಂತ್ಯಲು. ಸರ್ ಬತ್ತಿನ ಕಡೆ ಕಾರಡು ತೊರ್ತಲು, ಬರನು ಪಂಡಂದು ಸಮ್ಮಂದೋ ಭೂಮಿಗೆ ತಾರ್ದಲು. ಸರ್ವದಾಸೆಡು ಬತ್ತಿನಾಯನ್ ಕಡೆ ಕಾರಡು ತೊರ್ತಲು, ಬರನು ಪಂಡದ್ದು ಸಮ್ಮಂದೋ ಭೂಮಿಗೆ ತಾರ್ತಲು. ಜಾರು ಪೊದಿಕೆ ದಾಲೆಂದಿ ನಕ್ಲೆ ಗೆಡ್ಡೆಡ್ಡೆ ಉತ್ತರ ಕೊರ್ತಲು, ಕಾರು ಪಾತೆರ ದಾಲೆನ್ಪಿ ಬಿರ್ದಾಲಿ ಪುರಪುಗು ಸೇರ್ತಲು. ಜಾರು ಪೊದಿಕೆ ದಾಲೆಂದಿ ನಕ್ಲೆ ಗೆಡ್ಡೆಡ್ಡೆ ಉತ್ತರ ಕೊರ್ತಲು, ಕಾರು ಪಾತೆರ ದಾಲೆಂದೆನ್ಪಿ ಬಿರ್ದಾಲಿ ಪುರಪುಗು ಸೇರ್ತಲು. ಸೊಲ್ಮೆಲು. ಸೊಲ್ಮೆಲು ಶ್ರೀ ತುಳುನಾಡು ಬೆಲೆಗ್ ಎಡೆಮುಟ್ಟ ತುಳುಕಬಿ ಕೂಟಡು ಬಾನದಾರೆ ದಪ್ಪನಿನ ತಲ್ತನಂಚಿನ ನಾಲ್ವೇರ್ಲ ತೀರ್ಥ ಜಪ್ಪಡು ಪನ್ಪಿನಂಚಿನ ಬಿನ್ನಾಪು ನನ್ನ ದುಂಬುದ ಲೇಸುಗು ಅನುಮಂತು ಕೊರಡು ಪಂದು ಕೇನೊಂದುಲ್ಲೆ. ತುಳುವೇರೆ ಕಲತ ವರ್ಷೋಚ್ಚಯದ ಬಾನದಾರೆ ತುಳು ಕವಿ ಕೂಟನು ಎಡೆಗು ಮುಗಿಂಡು ನನ್ನ ದುಂಬುಗು ತುಳುವೇರೆ ಕಲತ ವರ್ಷೋಚ್ಚಯದ ಮುಗಿತಲದ ಲೀಸುನಿ ಚಾವಡಿಡು ನಡಪಾವೊಂದುಲ್ಲ. ಚಾವಡಿಡು ತುಳುವೇರೆ ಕಲತ ಗುರ್ಕಾರ್ತಿ ಒಟ್ಟು ಸೇರುಡು ಪಂಡದು ಬಿನ್ನಾಪ್ ಮಂತೊಂದುಲ್ಲ. ಅಂಚನೆ ಇನಿತ ಇನಿ ಬಿಡುಗಡೆ ಆಯಿನಂಚಿನ ಆಜಿ ಮಸ್ತಿರಿನ ಬರೀನಕಲು ಶ್ರೀ ಅಶೋಕ್ ಕಡೆ ಶಿವಾಲಯ, ಶ್ರೀ ರಕ್ಷಿತ್ ಬಿ ಕರ್ಕೇರ ಪದವಿನಂಗಡಿ, ಶ್ರೀ ಉಮೇಶ್ ಶಿರಿಯಾ, ಶ್ರೀ ಪದ್ಮನಾಭ ಪೂಜಾರಿ ಬಂಟ್ವಾಳ, ಶ್ರೀ ವಿಶ್ವನಾಥ್ ಕುಲಾಲ್ ಮಿತ್ತೂರು ಮುಕುಲು ಚಾವಡಿಗು ಬರಡು ಪಂಡದು ಬಿನ್ನಾಪ್ ಮಂತೊಂದುಲ್ಲೆ. ತುಳುವೆರೆ ಕಲತ ವರ್ಷೋಚ್ಚಯದ ಮುಗಿತಲದ ಲೇಸುಗು ಐವೇರು ಬರವುಗಾರರನ್ನು ಮೋಕೆಡೆ ಎದ್ಕೊಂಡೊಂದುಲ್ಲ. ಅಂಚನೆ ಕಲತ ಗುರುಕಾರ್ದಿಲ್ಲ ಒಟ್ಟು ಸೇರುಣು. ತುಳುವೆರೆ ಕಲತ ರಡ್ಡನೆ ವರ್ಷೋಚ್ಚಯದ ಉದಿಪನ ಲೇಸು ಕಾಂಡ ನಡತದು. ಅವಿರ್ದು ಬುಕ್ಕ ಮಸ್ತಿರಿ ಬಿಡುಗಡೆ ಲೇಸಾದು ಬಾನದಾರೆ ತುಳು ಕವಿ ಕೂಟ ಇಡಮುಟ್ಟ ಬಾರಿ ಪೊರ್ಲು ತಿರ್ಲಡು ನಡತದು ಬತ್ತಂಡು. ಈ ಲೇಸು ಪೊರ್ಲಾತನ ಪನ್ಪಿನಂಚಿನ ಪೆರ್ಮೆದ ಒರಟು ಮುಗಿತರದ ಲೇಸುನು ಮಂತೊಂದುಲ್ಲ. ಬಾನದಾರೆ ತುಳು ಕವಿ ಕೂಟದ ಗುರ್ಕಾರ್ನೆ ವಯಸ್ಸೊಂದು ಎಂಗ್ಲ ಲೆಪ್ಪೊಲೆಗ್ ಒಕ್ಕೊಂದು ಬರಿ ಮೋಕಿಡು ಈ ಕಜ್ಜದಂಚಿ ಪಜ್ಜದಿನಾರು ಐಲೇಸದ voice of ocean registered Shri Shantaram V Shetty ನಮ್ಮೊಟ್ಟುಗುಲ್ಲೇರು. ಬಾನದಾರೆ ತುಳು ಕಬಿಕೂಟದ ಗುರ್ಕಾರ್ಮೆನು ವಯಸ್ಸನ್ನ ನೆಲೆಟ್ ಗುರ್ಕಾರ್ಮೆದ ಮದಿಪುನು ಪಟ್ಟೊಂಡು ಪಂಡದು ಬಿನ್ನಾಪ್ ಮಂತೊಂದುಲ್ಲೆ. ಪೆರ್ಮೆದ ಸಾಹಿತಿಲು ಬರೋದೋರುಟ್ಟು ಬದುಕು ತಿದ್ದುನ ಕಜ್ಜ ಮನ್ಪಿನಾರು ಅಪ್ಪೆ ಶಾರದಿನ ಸಿರಿಮುಡಿಕು ಅಚ್ಚರನ ಗೊಂಚಿಲಿನ ಗೋಡಾದ ನಿಚ್ಚ ಸೇವೆ ಮನ್ಪುನಂಚಿನ ನಮನ ತುಳುವ ನಾಡದ ಪೆರ್ಮೆ ಹಿರಿಯರು ಶಾಂತರಾಮ್ ವಿ ಶೆಟ್ಟಿ ಇರ್ನ ಗುರುಕಾರ್ಮೆದ ಮದಿಪುಗೆ ಪೊರ್ತು. ವೈ ವಿ ಗುಂಡೂರಾವನೊಂದು ಹರಟೆ ಕಾರ್ಯಕ್ರಮ ಮಲ್ಪೇರು ನಿಗಲ್ ಮತ್ತೆ ಟಿ ವಿ ತೂದುಪ್ಪಾರು ಅದೇ ಅರು ಒಂಜಿ ಕಡೆ ಆ್ಯಪಲ್ ಪನ್ಪಿನಿ ಒಂಜಿ ಕವಿಗೋಷ್ಠಿ ನಮ್ಮ ಲೆಕ್ಕನೆ ಹಾಲ್ ತುಂಬ ಜನ ಒಂಜಿ 30-35 ಜನ ಕವಿಕುಲು ಅಗಲಗಲ ಪದ್ಯ ಪಂಡೇರು ಲಕ್ಕಿಯರು ಅಗಲ್ ಪೋಯೇರು 35 34 30 25 ಇಂಚ ಹಾಲೆಡುತ್ತಿನ ಸಂಖ್ಯೆ ಕಮ್ಮಿ ಆವು ಪೋಪಣಿಗೆ ಕಡೇಕ 2 ಜನ ಒರಿವೇರು. ಅದಾಗ ಈ ಗೀತಾ ಕಲಕತ್ತಿನಗಲು ಒಂಜಿ ಖುಷಿಟ್ಟು ಅಗಲೇ 2 ಜನ ತೂದು ಪನ್ಪೇರಿಗೆ ನಿಗ್ಲಾಣ್ಲ ಒಂಜಿ ಸಾಹಿತ್ಯಡು ಆಸಕ್ತಿ ಇದು ಭಾಷೆದ ಬುಲೆಚಿಲಿಗೆ ಬೈದರತ್ತ ಕಡೆ ಮುಟ್ಟ ಕುಲ್ಲಿಯರತ್ತ ನಾನೊಂದು ಕಂಡ್ದ ಅಗಲಿಗೆ ನಿಗಲಿಗೆ ಒಂಜಿ ಸೊಲ್ಮೆ ಅನ್ನೊಂದು ಪನ್ನಾಗ ಅಗಲಿ ಆರು ಪನ್ಪೇರಿಗೆ ಯಾನು ಮೈಕ್ ದಯಲ್ಲ ಕ್ಯಾಮರಾ ದಯಲ್ಲ ಈರು ಆಯ್ನಾತು ಬೇಗ ಮುಗಿತಾರಡ ಎಂಕುಲ್ಲ ಪೋಪ ಅನ್ನು ಇತ್ತೆ ಮಾತಾರ್ ಪೋಂಡಲ್ಲ ಕಡೆಗೆ ಅಗಲಿರುವೇರು ಒರಿಯೋಡಿ ದೇಪಂಡ ಅಗಲು ಮುಗ್ಯಂದ ಪೋಪು ಲೆಕ್ಕ ಇಚ್ಚಿ ಪರಿಸ್ಥಿತಿ ಒಂಜಿ ಸಂಘಟನೆ ಮಲ್ಪುನ ಬಣ್ಣಾಗ ಆಯ್ತು ಒಟ್ಟಿಗೂ ಅವಲ್ಲ ನಮ್ಮ ತುಳುತ ಬೇಲೆ ಮಲ್ಪುನ ಬಣ್ಣಾಗ ಏತು ಕಷ್ಟ ಉಂಡು ಉಂಪಿನ ಐಕೆ ನಮ್ಮ ಸೋಪನದಲ್ಲ ಅಗತ್ಯ ಇಚ್ಚಿ ಯಾನು ಒಂಜಿ ತಿಂಗಳು ದುಂಬು ಒಂಜಿ ಮನೋಜ್ನ ಚಿಟುಕು ಕವಿಗೋಷ್ಟು ಬತ್ತಿತ್ತೆ ಹೆಚ್ಚಿನ ಗಲ್ಲಿಗೆಲ್ಲ ಅಲ್ಪ ಇತ್ತಾರೆ ಅಂಚೆ ಅದು ಅವಳು ಪಾತಿರ್ ನಾನು ಮೂಲ ದಾಲ ಬತ್ತಿರಿಚ್ ಖಂಡಿತ ಅಲ್ಲ ನಿಗಲೆ ಬೋರ್ ಅವನ ಲೆಕ್ಕ. ಚಿನ್ಮಯಾನಂದ ಸ್ವಾಮಿ ಚಿನ್ಮಯಾನಂದ ಸ್ವಾಮಿನ ಒಂಜಿ ಭಗವದ್ಗೀತಾ ಸಪ್ತಾಹ ಅನ್ನೋ ಮಲ್ಪೇರು ಒಂದು ಬೆಂಗಳೂರು ನಡತಿನ ಆಯೋಜನೆ ಮಲ್ತಿನಗಲು ಸುರುತ ದಿನ ಮಲ್ಪನ 100-150 ಜನ ಬತ್ತೇರಿಗೆ. ಚಿನ್ಮಯಾನಂದ ಸ್ವಾಮಿಲು ಭಾಗವತದ ಪ್ರವಚನ ಮಲ್ತೇರು ಮಾತೇರ್ಲು ಖುಷಿ ಇಟ್ಟುಕೊಂಡೇರು. 2ನೇ ದಿನ ಅವನಾಗ 7 ದಿನ ನಡಪು ಸಪ್ತಾಹ ಬಂಡ ಹೇಳತ್ತೆ 7 ದಿನ ನಡಪುಡು 7 ದಿನ 2ನೇ ದಿನ ಅವನಾಗ 150 ದಿನ ಐವೋಗಿ ಬೈದು ಜನ ಇಚ್ಚಿ 50 ಜನ ಅಂಡ್ 50 ಜನ ನಡತನು. 3ನೇ ದಿನ ಅವನಾಗ 15 ಜನ ಅಲ್ಲೇರು 15 ಜನ ಅಂಡ್ಲ ಮಲ್ಲಿಚ್ಚಿ ಮಲ್ಪುಗ. 4ನೇ ದಿನ ಅವನಾಗ ಆಯೋಜನೆ ಮಲ್ತಿನ ಪನ್ಪೇರಿಗೆ ಸ್ವಾಮಿಲೆ ಇನಿ ನಮಗೆ ಕೈದು ಮಲ್ಪುಗ ಬೊಡ್ಚಿ ದಾಯಿಗೆ ನಂಕೇನೇರು ಸ್ವಾಮಿ 2 ಜನ ಬೈದೇರು 2 ಜನಕ್ಕೋಸ್ಕರ ಈರು ಸಪ್ತಾಹ ಮಲ್ಪುನ್ ಒಂದು ಭಾಗವತ ಪ್ರವಚನ ಮಲ್ಪುನು ಎಂಕಲೆ ಸರಿ ತೋಚಿ ಅದಕ್ಕೆ ಸ್ವಾಮಿಲೆ ಬಾರಿ ಪೊರುದ ಪಾತ್ರ ಪಣ್ಪೇರು ಗೀತಕ್ಕ ಒಂದು ಹಿರೇಗೋಸ್ಕರ ಪಣ್ಪಿನ. ಶ್ರೀಕೃಷ್ಣ ದೇವರು ಭಾಗವತದ ಪ್ರವಚನ ಮಲ್ತಿನ ಸುರುತ ಗುರು ಅತೆ ಯುದ್ಧ ಭೂಮಿಡು ಭಾಗವತ ಪ್ರವಚನ ಮಲ್ತೀನಿ ಭಾಗವತನ ಪಂಡಿನಿ ಶ್ರೀಕೃಷ್ಣ ಯುದ್ಧ ಭೂಮಿಡು ಏತು ಜನ ಇತ್ತೀರಲ್ಪ ಕೇಂದ್ರಿ ಅಂಚಿಂಚಿಟ್ಟು ಸೈನ್ಯ ಎತ್ತುಂಡು ಅವು ಬೇತ ಕೇಂದ್ರಿಗೆ ಏತು ಜನ ಎತ್ತೀರಿ ಒರಿ ಅರ್ಜುನೆ ಒರಿ ಅರ್ಜುನಗೋಸ್ಕರ ದೇವರು ತಾನಾದ ಪ್ರವಚನ ಮಲ್ತೇರು ನಾಂಡ ಒಂಜಿ 2 ಜನಕ್ಕೂ ಪ್ರವಚನ ಮಲ್ಪ ಅಂತ ಕುಲ್ರೆಗ್ ಯಾನ್ ದೇವರೆಡ್ಲ ಮಲ್ಲೆನಾ ಅಂಚ ಅದು ಒರಿ ಆಂಡ್ಲ ಮಲ್ಲೇಜ್ ನಮ್ಮ ಮಲ್ಪುನ ಮಲ್ತೊಂದು ದೇವ್ ಪೋಡು ಅವೇನು ಉಂಥವೇರೆ ಬಲ್ಲಿ ಯಾಪಲ ನಮ್ಮ ದೇವರೆಡ್ದು ಮಲ್ಲೆ ಆಪುಜ ಊರಿಯ ಗಾಂಡ್ಲ ನಮ್ಮ ಪ್ರವಚನ ಮಲ್ಪುನೇನು ಅತಡ ತುಳಿತ ಭಾಷೆದ ಸೇವೆ ಮಲ್ಪುನೇನು ಯಾಪಗುಲ ಉಂಥವೇರು ಬಲ್ಲಿ ಎದುರುಡು ಏತ್ ಜನ ಉಲ್ಲೇರ್ನ ಲೆಕ್ಕತ್. ಸೊ ಅದಾಗ ಏನು ಅನ್ಪಿರೋನಾಗ ಮಂಡೆ ಲೆಕ್ಕ ಬಾಡ್ರ ಆಜಿಡ ಮಲ್ಲೇಜಿ 35 ಮಂಡೆ ಲೆಕ್ಕ ಬಾಡ್ನ ಬದಲಿಗೆ ಎಲ್ಪ ಕೆವಿ ಕೆಬಿ ಲೆಕ್ಕ ಬಾಡ್ಗ ಆನು ಎಲ್ಪ ಕೆಬಿ ಲೆಕ್ಕ ಬಾಡ್ಡ ನಂಗೆ ಕೇಣುನ ಎಲ್ಪ ಕೆಬಿಕುಲು ತೆಗೆದ ಅನ್ಪಿನ ಭಾರಿ ಮುಖ್ಯ. ಅಂಚ ಅದು ಯಾರು ಎಲ್ ಎದುರುಡು ಏತು ಜನಕುಲ್ದೇರು ಏತು ಜನಕುಲ್ದು ಜೇರು ಅನ್ಪಿನ ಲೆಕ್ಕ ನಮ್ಮ ಪತ್ತನ ಬುಡ್ಚಿ ನಮ್ಮ ಬೇಲೆಯಿನ ಅವು ಪ್ರವಚನದ ಲೆಕ್ಕ ಭಾಗವತದ ಲೆಕ್ಕ ನಡತೊಂದೇ ಎಪ್ಪಾಡು ಅವು ಅವೇ ಆ ನ್ಯಾಯ ಓರಿಕೆಂದಿನ ಭಾಗವತ ಇನಿ ಕೋಟಿಗಟ್ಟಲೆ ಜನಕುಲು ಎದುರ್ದಿ ಒಂದು ಪುಸ್ತಕ ಓದೊಂದು ಪ್ರವಚನಕ್ಕೇನೊಂದು ಅಡೇ ಮುಟ ಬತ್ತನು. ಆನೆ ಯಾರು ಕೃಷ್ಣದೇವರು ಯಾನು ಓರಿಯಗೋಸ್ಕರದಾದ ಅನ್ಪಿನಿ ಎಂಕೊಂಜಿ ಕಮ್ಮಿಡ್ ಕಮ್ಮಿ 100 ಜನ ಓಡುನೊಂದು ಪಂತು ಎರಡ ಇನಿ ಭಾಗವತ ಈ ಮಟ್ಟಗೂ ಮುಟ್ಟರೆ ಸಾಧ್ಯತೆ. ಅಂಚನೆ ನಮ್ಮ ಬೇಲೆಲ್ಲ ಒರಿಯಡ್ದು ಶುರು ಆವಡು ಕೋಟಿಗಟ್ಟಲೆ ಜನಕ್ಕೂ ಮುಟ್ಟಾಡು ಐಕೆ ದೇವರನ್ನ ಆಶೀರ್ವಾದ ಒಪ್ಪಾಡು ನಂದು ಈ ದೈವ ಸನ್ನಿಧಿಡು ನಟ್ಟೊಂದು ಈ ಈ ನಮ್ಮ ಸ್ವಾಮಿಲಿನಕ್ಕೆ ಅವಕಾಶ ಮಲ್ತು ಕೊಡ್ತಿನಾರು ಯೋಗಾನಂದ ಸರಸ್ವತಿ ಬಕ್ಕ ಅಧ್ಯಕ್ಷರಾಯನ ಗುರುಕರ್ಲಾಯನ ಲಕ್ಷ್ಮೀಶ ಗೀತಾ ಲಕ್ಷ್ಮೀಶ ಬುಕ್ಕ ಅವೆಲ್ಲ ಜಾಸ್ತಿ ಅದು ಅವ್ರನ್ನ ಒಟ್ಟುಡು ಬೇನೊಂದುಪ್ಪನ ನಿಗಲಿನ ಮಾತೆರೆಲ್ಲ ಯಾನ ಒಂಜಿ ಬುಡು ಉಡಲ್ಡು ಖುಷಿಟ್ಟು ನಿಗಲಿ ಮಾತೆರೆಗಳ ಒಂಜಿ ಸೊಲ್ಮೆ ಸಂದಾಯ್ತ ಮಲ್ತಂದು ಏನು ಜಾಸ್ತಿ ಪೊರ್ತು ಪಾತಿರುಜಿ ಪೋಯ್ ಸಲ ಪಾತಿರ್ದಿನ ಏನು ಓಲ ಈ ಸಲ ಪಾತಿರುಜಿ ನಿಗಲು ಬರೆದಿ ಅನ್ನಲ್ಲಿ ಖಂಡಿತವಾದ್ಲೆ ಬೋರ್ ಮಲ್ಪುಚ್ಚು ಎಂಕ್ ಇಡೆ ಬನ್ನಗನೆ ಒಂಜಿ ಆಸೆ ಆಗ್ತೇನೆ ಇನಿ ನಮ್ಮ ಬೇತೆ ರೀತಿ ಪಾತಿಗ ಯಾಪಣ್ಣ ನಮ್ಮ ಪ್ರೇಮ ಟೀಚರ್ ಉಲ್ಲೇರು ಆರು ಬಹುಶಃ ಜಾಸ್ತಿ ಗಮನ ಕೊಡ್ದಕ್ಕೆ ಏನೊಂದು ಪೇರು ನೆನಪಿನ ಕಾರಣಕ್ಕೋಸ್ಕರ ಈ ಪದ್ಯಲನ್ನು ಎಂಕ್ ಮಾತ ಕೇಂದ್ರಿಗೆ ಆಜಿ ಬಹುಶಃ ಇಲ್ಲಿ ಮುಲ್ಪ ಒಂಜಿ ಮಾನಿಟರ್ ಬೋರ್ಡ್ ತುಂತೋಜುಂಡು ನೆಕ್ಸ್ಟ್ ನಮ್ಮ ಮಲ್ಪನಾಗ ಮೂಲ ಒಂಜಿ ಮಾನಿಟರ್ ನಂಕ್ ಫೇಸ್ ಆದಿತ್ತು ಮಾತ್ರ ಮೂಲ ಕುಲ್ದಿನಗಲಕ್ಕೆ ಏನುಂಡು ಇಜ್ಜಿಂದ ಎದುರು ಮರ್ಗಿಲಿಕ್ಕೆ ಏನುಂಡೆ ಹೊರತು ಈ ಮರ್ಗಿಲಿಕ್ಕೆ ಎಂಚಿ ಅಂಚ ಅದು ಎಂಕ ಎಡ್ಡೆಡ್ಡೆ ಪದ್ಯಲೇನು ಕೇನೋಡು ಕೇನೋಡು ಅನ್ಪಿಲಕ್ಕ ಇತ್ತುಂಡಲ್ಲ ಕೇಂದ್ರಿಗೆ ಕಷ್ಟ ಅಂಡು ಅತ್ತಡ ಅರ್ಥ ಮಲ್ತೊಂಟ್ರೆ ಆಜಿ ಐತ ನಾಡಿಟ್ಟು ಒಂಜಿ ರೆಡ್ ಜನ ರಾಗೋಡು ಪಣ್ಣೆ ಇಟ್ಟಸರ ರಾಗದ ಹಿತ ಅನ್ಲ ತಿಕ್ಕಂಡು ಅಂಚ ಅದೇ ನನ ಮಲ್ಪನಾಗ ಒಂಜಿ ಮಾನಿಟ್ರ್ ಯಾಪಲ್ಲ ನಮ್ಮ ಸೈಡಿಗೆ ವ್ಯವಸ್ಥೆ ಮಲ್ತೊಂಡ ಅವು ನಂಗೆಡ್ಡೆ ಪಂಡ ಇಜಿಂಡ ನಿಗಲ್ಕೇನ್ಲೇ ಪಂಡ್ದು ನಮಕೇನಂದ ಕುಲ್ಲುನ ಅದು ಸರಿಯತ್ತು. ಐಟ್ ಪದ್ಮನಾಭ ಪೂಜಾರ್ರ ಅತ್ತೆ ಪದ್ಮನಾಭ ಪೂಜಾರ್ ಬಂಟುವಾಲ ಅದು ಪೊಡು ಆರ್ ಪಣ್ಣಾಗ ತುಳುವೇರ ಕಲ್ಲ ಪಂಡ ಗೊತ್ತಾಂತಿನಗಲಿಗೆ ಬರೆಯವನೇ ಗೊತ್ತು ಮಲ್ಪುನಂಚಿನ ಒಂಜಿ ಕಲ್ಲ ನಮ್ಮ ಪಂಡ್ಲೆಕ್ಕ ಇಟ್ಟು ಕೇಳಲೆಕ್ಕ ಆಂಡ ಏರೆ ಏರೇ ಪಂಡೇರು ಬಹುಶಃ ಪದ್ಮನಾಭ ದುಪ್ಪಡು ನೀನು ಗೊತ್ತಾಂತಿನಗಲಿಗೆ ಬರೆಯರೆ ಗೊತ್ತಾಂತಿನಲ್ಲಿ ಅಗಲಿಗೆ ಈರೆ ಅಂದು ಈರವಣ್ಣಿ ಕರೆಕ್ಟ್ ಗೊತ್ತಾಂತಿನಗಲಿಗೆಲ್ಲ ಒಂಜಿ ಬರೆಪೋಡು ಅನ್ಪಿನ ಒಂಜಿ ಉಮೇದು ಕೊರ್ಪಿನ ಒಂಜಿ ತುಳುವೆರ ಕಲ ಅನ್ನೋದು എന്നೊಂಜಿ ಪ್ರಶ್ನೆ ಗೊತ್ತುಜ್ಜಿ ಎನ್ಪಿನ ಜ್ಞಾನನ ಅಜ್ಞಾನನ ಎಂಕ್ ಗೊತ್ತುಜ್ಜಿ ಇನ್ನೊಂದು ಪಣ್ಪಿನ ಜ್ಞಾನನ ಅಜ್ಞಾನ ಜ್ಞಾನ ಪಡ್ಪಿನಗಲಿ ಹೆಚ್ಚನ ಅಜ್ಞಾನ ಪನ್ಪಿನಗಲಿ ಹೆಚ್ಚನ ನಿಗಲ್ ಫೇಲ್ ಅಜ್ಞಾನ ಎಂಕ್ ಗೊತ್ತುಜ್ಜಿನೊಂದು ಎರೆಗು ಗೊತ್ತುಂಡ ಅವು ಜ್ಞಾನ ಅತ್ತೆ ಎಂಕ್ ದಾಲ ಗೊತ್ತುಜ್ಜಿ ಎನ್ಪಿನ ಗೊತ್ತುತ್ತಂಡ ಅವು ಜ್ಞಾನ ಆಯ್ತಾ ಅರ್ಥ ಏನ ಪಣ್ಣಾಗ ನನ್ನಲ್ಲ ಗೊತ್ತು ಮಲ್ಪೊಡು ನನ್ನಲ್ಲ ಗೊತ್ತು ಮಲ್ಪೊಡು ಅನ್ಪಿನ ಆಸೆ ಪುಟ್ಟು ನಂಗೆ ಒಂಜಿ ಎಕ್ಸಾಂಪಲ್ ಕೊರ್ಪೇನು ಯಾನಿತಾನೆ ಎಡೆ ಇಡೆಗೆ ಕೊಂಡೆವರು ಮಠಕ್ಕೂ ಬರೋಡು ಬಂದಾಗ ಅಲ್ಪ ಅವರು ಎಡೆ ನಾನು ಕೇಳುವೆ ಒಂಚ ತಾದಿ ಎಂಚ ಮಾರೆ ಎಂಚ ಪೋಡು ನನ್ನ ಪಣ್ಣಾಗ ಇರೆ ಗೊತ್ತುತ್ತಂಡ ಪನೋಡು ಗೊತ್ತು ಜೀಡ ಗೊತ್ತು ಜೀಡ ಗೊತ್ತು ಜಿ ಪನೋಡು ಅವುಡ್ದು ಅಯ್ಯೋ ಅಯ್ಯೋ ಈರು ಕೊಂಡೆವ್ರಿಗ ಈರು ಅಂಚೆ ತೊಕ್ಕೊಟ್ಟು ದಂಚೆ ರೈಟಿಗೆ ತಂದೋಡು ಇಡದೆ ಬರ್ತಾರೆ ಒಂದು ತಪ್ಪತೆ ಒಂದತ್ತು ಈರು ಒಂಜಿ 5 ಕಿಲೋಮೀಟ್ರ್ ಇಂಚು ಬರ್ತಾರೆ ಇನ್ನೊಂದು ಎಂಕು ಪಂಡದೆ ನಾನು ಪಿರ ಕಡಪುಡಿ ಎರಡ ಆ ಅಜ್ಞಾನೋಡ್ದು ಆಪಿನ ತೊಂದರೆ ಗೊತ್ತು ಜಿನ ಬಂತೊಲ್ಲೆತ ಏನು ಕೊಡೋರು ಎಡಕ್ಕೆ ಬೈದ್ವೆ ಗೊತ್ತುತ್ತಿ ಲೆಕ್ಕ ಗೊತ್ತಾ ಅಂತೆ ಗೊತ್ತುತ್ತಿ ಲೆಕ್ಕ ಬಿಹೇವ್ ಮಲ್ತೀನಿ ಇಟ್ಟ ಸರ ಯಾನು ಕೂಡ ತೊಕ್ಕೊಟ್ಟು ಬೋದು ಅಲ್ಪ ಕೊಡೋರು ಎಡಕ್ಕೆ ಎಂದು ಅಯ್ಯಯ್ಯೋ ಮೂಲತ್ತವು ಈರು ಪೋತಿನವೇ ಸರಿ ನಮ್ಮ ಪಂಡೆಡ ಕೂಡ ಪಿರ ಬರೋಡು ಅಂಚಾದುಪ್ಪನಗ ಗೊತ್ತುಜ್ಜಿ ಪಿರೇನು ಯಾಪಲ ನಾಚಿಕೆ ಬಿಡೊಂದೇ ಪನ್ಲೆ ಎಂಕು ಗೊತ್ತುಜ್ಜಿ ಎಂಕ್ ದಾಲ ಗೊತ್ತಿಜ್ಜಿ. ಎಂಕ್ ಆ ವಿಷಯ ಸಾಧ್ಯ ಇಜ್ಜಿ ಪಂಡ್ರೆ. ಯಾನ್ ಆ ವಿಷಯ ಹಿಡ್ದಲ್ಲ ಓದುದಿನ ಎತ್ತು ತೆರಿದಿನ ಎತ್ತು ಎಂಕು ಗೊತ್ತಿಜ್ಜಿ. ಒಂದು ಮರ್ಯಾದೆ ಅಧಿಕ ಪ್ರಸಂಗ ಮಲ್ಪುನ ಹಿಡ್ದು ಸೀದೋಡು ಸೀದೋಡು ಎಂಕು ಗೊತ್ತುಜ್ಜಿ. ಅಂಚೆ ಅದು ಗೊತ್ತುಜ್ಜಿ ಇನ್ಪಿನ ಅಗಲೆಗುಂಡತೆ ಗೊತ್ತು ಮಲ್ತೊಂಬಿನ ಅವಕಾಶಗಳು ತುಂಬ ತುಂಬ ತುಂಬ. ಅವು ನಿಗಲಿಗೆ ತುಳುವರ ಕಾಲ ಮಲ್ತು ಕೊರೊಂದುಂಡು. ಅವೇನ ಆಯ್ನಾತು ನಮ್ಮ ಉಪಯೋಗ ಮಲ್ತೊಂದು ನಿಗಿಲ್ ಪದ್ಯ ಬರಲಿ ಐಕ್ ರಾಗ ಪಾಡುವ ಎಂಕುಲು ತಾಳ ಪಾಡುವ ಎಂಕುಲು ಪೊರ್ಲುದ ಪದ್ಯ ಮಲ್ತ ನಿಗಲಿ ಕೊರ್ಪ ರಡ್ಡು ಜನ ಮುಲ್ಕುಲ್ದೇರು ರಕ್ಷಿತ್ ಕಾರ್ಕೇರಲ್ಲ ಅಶೋಕ್ ಕಡೇಶಿವಾಲ ಅಲ್ಲ ಅಗಲ ರಡ್ಡು ಪದ್ಯಲು ಬಹುಶಃ ಒಂಜಿ ರಡ್ಡು ತಿಂಗಳದಲ್ಲೇ ಬರ್ಪುಂಡು. ಅವು ಬನ್ನಾಗ ನಿಗಲಿ ಕೇಳಲೆ ಅಶೋಕ್ ಕಡೇಶಿವಾಲೆ ಒಂದು ಚೆನ್ನೆ ಮನೆ ಗೊಬ್ಬು ನೆಂಚ ಅನ್ಪಿನ ಬಾರಿ ಪೊರ್ಲುಡು ಬರುತ್ತೇರು. ಎಂಕೆ ಅರ್ಥ ಆಜವು ಯಾನವರಡ ಕೇಂಡೇನು ಒಂದು ಈನ ದಾದ ಎಂಚಿನ ಬರುತ್ತಾರೆ ನಿಗಲು ಆತ್ತು ಪೊರ್ಲುಂಡು ಆತ್ತು ಪೊರ್ಲುಂಡು. ಸೊ ಅಂಚಾದ ಯಾನಿನಿ ಕಾವ್ಯ ಪಂಡ ದಾದ ಅನ್ಪಿನ ಒಂಜಿ ಒಂಜಿ 10-15 ನಿಮಿಷ ಪಾತಿರೋದು ನಿಗಲೆಗೆ ಅನುಕೂಲ ಆಪಿನ ಅಂಡ ನಿಗಲೇನು ಸ್ವೀಕಾರ ಮಲ್ತೊನ್ಲೆ ಈಜಿಂದ ಮಲೇಜ್ ಬುಡ್ದು ಬುಡಿ ಎರಡಾಂಡ ರಡ್ಡಿ ಶಾಸ್ತ್ರಗಳು ಒಂಜಿ ಕುಂತಕನ ವಕ್ರೋಕ್ತಿ ಜೀವಿತಂ ಪಂಡ್ ಕುಂತಕ ಕವಿ ಬರೆತಿನ ವಕ್ರೋಕ್ತಿ ಜೀವಿತಂ ಬೊಕೊಂಜಿ ಭರತ ಮುನಿ ಬರೆತಿನ ನಾಟಕಶಾಸ್ತ್ರ. ಒಂದು ರಡ್ಡು ನಂಗೆ ನಾಟಕ ಬರೆಪಿನಗಲೆ ಅತ್ತಡ ಕವನೋಡು ಕಾವ್ಯ ದಿಂಜೋಡು ಒನ್ಪಿನ ಆಸೆ ಎತ್ತಿನಗಲೆಗೆ ಒಂದು ರಡ್ಡು ಪುಸ್ತಕ ನಿಗಲು ಓದಡೆ. ಭರತ ಮುನಿನ ನಾಟಕಶಾಸ್ತ್ರ ಕುಂತಕನ ವಕ್ರೋಕ್ತಿ ಜೀವಿತಂ ಪಂಡು ಈ ರಡ್ಡು ಪುಸ್ತಕలు ತಿಕ್ಕುವ ಮಾರ್ಕೆಟ್ ನಿಗಲು ದಯಗೆ ಬಣ್ಣಗ ಒಂಜಿ ಪದ್ಯವನ್ನು ಏರ್ಲ ಬರೆಪೇರು ಐಕೊಂಜಿ ರುಚಿ ಬೋಡು. ಆ ರುಚಿನ ದಿಂಜವನು ಎಂಚ ಅನ್ಪಿನ ಕಾವ್ಯದ ಸೃಷ್ಟಿ. ಹೆಚ್ಚಿನಗಳು ನಮ್ಮ ಜಿಲೇಬಿ ತಿಂದುಪ್ಪ ಜಿಲೇಬಿದ ರುಚಿ ಏನೇ? ಜಿಲೇಬಿದ ರುಚಿ ಹಾಂ ಸ್ವೀಟ್ ಸ್ವೀಟಾ ಹಾಂ ಜಿಲೇಬಿ ಎಂಚಪ್ಪು ಜಿಲೇಬಿ ತಿನ್ನಾಗ ನಂಗೆ ಎಂಚಾಪು ಚೀಪಾಪ್ ಚೀಪಾಪಿಚ್ ಜಿಲೇಬಿ ತಿನ್ನಾಗ ಜಿಲೇಬಿ ಹೋಯ್ತು ಮೈದೋಡ ವೇಟ ಮಲ್ಪಡುತ್ತೆ ಹಾಂ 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 ಒಂಚೂರು ಚೂರು ಪುಳಿ ಇಪ್ಪುಂಡು ಪುಳಿ ಇಪ್ಪುಂಡು ಅವು ದುಮ್ಮಿನಾನಿ ಏನೋ ಮಲ್ತು ಪೇರು ಫರ್ಮೆಂಟೇಷನ್ ಅದು ಉಪ್ಪುಂಡು ಜಿಲೇಬಿದ ರುಚಿ ಚೀಪೆತ್ ಜಿಲೇಬಿ ಸಕ್ಕರೆ ಪಾಕೋಡು ಪಾಡ್ದ ಇವಕ್ಕ ಅವು ಚೀಪೆ ಅಂಚಾದೆ ನಿಗಲ ಕವಿತೆ ನಿಗಲ ಬರೇನ ಉಂಡತೆ ಅವೇನು ನಿಗಲ ಸಕ್ಕರೆದ ಪಾಕೋಡು ಪಾಡೋಡು ಪಾಡಿ ಕೂಡಲೇ ಅವು ಕಾವ್ಯಮಯ ಅದು ಅದೇ ಮಟ್ಟ ಪುಳಿ ಪುಳಿಯೇವು. ಈ ಕಾವ್ಯ ಪಂಡ ಏಯಿನ ಅನ್ಪಿನೇಕ್ ಒಂಜಿ ಡೆಫಿನೇಷನ್ ಕೊಡ್ತೇವೆ, ಸುಲಾಬುಡು ಕೊಡ್ತೇವೆ. ವಕ್ರವಾಗಿರುವುದು ಕಾವ್ಯ. ಸೀದಾ ಸೀದಾ ಬರೆ ಎರಡ ಕಾವ್ಯ ಆಪುಜಿ. ಕನಕದಾಸಗ್ ಅಗಲಿಗೆ ಪಣ್ಪೇರತ್ತ ನಿಗಲು ಸ್ವರ್ಗಕ್ಕೆ ಹೋಗ್ತೀರಾ ಅನ್ನೋ ಕೇಳುವೇರು. ನಾನು ಸ್ವರ್ಗಕ್ಕೆ ಹೋಗ್ತೇನೆ ಅನ್ನೊಂದ ಪಂಡೇಡ, ನಾನು ಸ್ವರ್ಗಕ್ಕೆ ಹೋಗುತ್ತೇನೆ ಇನ್ನು ಪಂಡೇಡ ಕಾವ್ಯ ಆಪುಜಿ. ಅವು ವಾರ್ತೆ ಆಪುಂಡು, ಅವು ವರದಿ ಆಪುಂಡು. ಯಾರೆಲ್ಲ ಸ್ವರ್ಗಕ್ಕೆ ಹೋಗ್ತೀರಿ ಬಂಡ ನಾನು ಹೋಗುತ್ತೇನೆ. ಅದಕ್ಕೆ ಕನಕ ಏಕೆ ಕಾವ್ಯದ ರೂಪಡೆ ಎಂಚ ಪಣ್ಪೇಳಿ ನಾನು ಹೋದರೆ ಹೋದೇನು. ಅದಕ್ಕೆ ನಂಗೆ ಅರ್ಥ ಆಪಿನ ಗೊತ್ತಂಡೆ ಅಲ್ಪ I ಏನೋ ಪಣುತ್ತೆ ಸುರುತಾಯಿ ಬಂತಿನ ನಾನು ಹೋಗುತ್ತೇನೆ ಅನ್ಪಿನ ಕ್ಲಿಯರ್ ಅದೇ ಅಲ್ಪದಲ್ಲ ಈ ಆಲೋಚನೆ ಮಲ್ಪಡು ಅನ್ಪಿನದಲ್ಲ ಅಗತ್ಯ. ಅಂಡ ಕನಕ ಪಣ್ಣಾಗ ನಾನು ಹೋದರೆ ಹೋದೇನು ಪಣ್ಣಾಗ ಅಲ್ಪ ಒಂಜಿ ಏನೋ ಒಂಜಿ ಗೂಢಾರ್ಥ ಉಂಡು. ಆ ಗೂಢಾರ್ಥಗೂ ಕಾವ್ಯ ಅನ್ನೋದು ಲೆಪ್ಪುದು. ಯಾನಿ ಇದೀಗೆಲ್ಲ ಗ್ರೂಪ್ ಭಾಸ್ಕರ್ ಅನ್ನೊಂದು ಬರೆದಿತ್ತೇವೆ, ಭಾಸ್ಕರೇ ಬೈದೇನು ಹಾಂ ಯಾರೋ ಏನು ಓದಿಯೇ ಭಾಸ್ಕರೇ ಬೈದೇನಂದು ಒಂದು ಸೂರ್ಯನ ಚಿತ್ರ ಪಾಡ್ದಾರು ತಿರ್ತಿಡು ಬರ್ತೇವೆ. ಅವು ಕಾವ್ಯ. I ಭಾಸ್ಕರೇ ಬೈದೇನ ಬಣ್ಣ ಎತ್ತು ಬೊಲ್ಪುಂಡು ಬರ್ಸಜ್ಜಿ ನೀನು ಬಂತೀನಿ ಅದೇ ಅರ್ಥ ಮಲ್ತೊಂಬಿನಾಗ ಇನ್ನು ಬಲ್ಕಿಲ್ಲುಂಡು ತಲೆ ತೊಂದರೆಜ್ಜಿ ಸೂರ್ಯ ಬೈದೇನು ಕೋಡೆಮುಟ್ಟ ಸೂರ್ಯ ಬೈಜಿ ದಾಲದ ಅಂತ ಅರ್ಥ ಮಲ್ತೊಂಬಿನ ಭಾಸ್ಕರೇ ಹಾಲ್ಗೆ ಬೈದೇನು ಹಾಲ್ಗೆ ಬೈದೆ ನನ್ನ ಪ್ರೋಗ್ರಾಮಿಗೆ ಮಾತ್ರ ರೆಡಿ ಮಲ್ತೊಂದಿಲ್ಲೇನು. That is ಕಾವ್ಯ. ಕಾವ್ಯ ಪಂಡ ಏನು ಗೊತ್ತಿದೆ? ಹೇಳದೆ ಉಳಿದಿರುವುದು ಕಾವ್ಯ. ನಿಗಲಿ ಏನು ಪನೋಡು ಅನ್ನೋದು ಪಂಡ್ತಾರ ಅವತ್ತು ಐತಲ್ಲ ಏನೋ ಒಂಜಿ ಉಂಡು ಉಂಪಿನ ಕಾವ್ಯ. ನಿಗಲು ಇನ್ನೂ ಯಾಕೆ ಬರಲಿಲ್ಲವ ಹುಬ್ಬಳ್ಳಿ ಯಾವ ಅನ್ನೋದು ಒಂಜಿ ಪದ್ಯ ಬೇಂದ್ರೇನ ಪ್ರೇಮ ಟೀಚರ್ ಅದೇ. ಇನ್ನೂ ಯಾಕೆ ಬರಲಿಲ್ಲವ ಹುಬ್ಬಳ್ಳಿ ಯಾವ, ವಾರಕ್ಕೆ 3 ಸರ್ತಿ ಬಂದು ಹೋದವ. ಏತು ಜನಕ್ಕೂ ಈ ಪದ ಏರು ಏರೆಗೆ ಪಂತೀನಿ ನಮ್ಮ ಶಾಲೆಡಪ್ಪನಾಗ ದುಂಬು ಸಂದರ್ಭ ಸಹಿತ ಇದನ್ನು ಯಾರು ಯಾರಿಗೆ ಹೇಳಿದರು ನಮ್ಗೇನಂದಿತ್ತೀರಿ ಟೀಚರ್. ಇನ್ನೂ ಯಾಕೆ ಬರಲಿಲ್ಲವ ಹುಬ್ಬಳ್ಳಿ ಅವ, ವಾರಕ್ಕೆ 3 ಸರ್ತಿ ಬಂದು ಹೋದವ ನಂದಾರು ಪನ್ಪಿನಿ. ಒಂದು ಏರು ಏರೆಗೆ ಪನ್ಪಿನಿ ನಂದು ಏತು ಜನ ಅರ್ಥ ಅಂತಂದಾರೆ. ಪಲ್ಲೆ ನ್ಯೂಸ್ ಪೇಪರ್ ಹಾಂ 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 ಅವು ಹೆಂಗೆ ಗೊತ್ತಿಜು ಯಾನ್ ಕೇಳು ಅಲ್ಪ ಇನ್ನೂ ಯಾಕೆ ಬರಲಿಲ್ಲವ ಹುಬ್ಬಳ್ಳಿ ಯಾವ ಇನ್ನೊಂದು ಅಲ್ಲಿ ಪಣ್ಪೋಲು ಅಲ್ಲಿ ಪಣ್ಪಿನ ಅಲ್ಲಿ ಏರು ಮೂಜಿ ಸಲ ಬರೊಂದು ಇತ್ತಿನ ಈ ಬೈದ್ಯದಾಯಿಗ್ ನಂದು ಪನ್ಪಿನಾಲ್ ಏರು ಆ ಪುಂಜೆಯನ ಸ್ಥಾನ ಏನ ಪ್ರೇಮಿಯ ಅಪ್ಪನ ಬುಡೇದಿಯ ಏರು ಹಾಂ ಪ್ರೇಮಿ ಪ್ರೇಮಿ ಎತ್ತು ಧಾರವಾಡ ಮುಂಚಿದ ಬೇರಾಪುಣ್ ಅದೇ ಧಾರವಾಡ ಮುಂಚಿದ ಬುಲೆ ಅವೇನು ಮಾರ್ರೆಗ್ ಒರಿ ಹುಬ್ಬಳ್ಳಿಗೆ ಬತ್ತು ಪೋಂದು ಉಪ್ಪೆ ವಾರಗು ಮೂಜಿ ಸಲ ಬತ್ತು ಪೋಂದು ಉಪ್ಪೆ ಆಯೆ ಬತ್ತದ ಪೋನಗ ಹುಬ್ಬಳ್ಳಿಡ ಆಯಗೊಂಜಿ ದೋಸ್ತಿ ದಾಲುಲಲು ಹಾಲು ಪಣ್ಪಿನಿ ನಮ್ಮ ಗಣಿಕಾಸ್ತ್ರೀ ಲೆಪ್ಪ ಅದೇ ವೇಶ್ಯೆ ಲೆಪ್ಪ ಒಂಜಿ ವೇಶ್ಯೆ ವಾರಗು ಮೂಜಿ ಸರಿ ಬರೊಂದಿತ್ತಿನ ಎನ್ನ ಅರಿ ಬೇರೆದಾಯೆ ಹುಬ್ಬಳ್ಳಿ ಹಿಡ್ದು ಧಾರವಾಡ ಹಿಡ್ದು ಮುಂಚಿ ಮಾರೊಂದು ಹುಬ್ಬಳ್ಳಿ ಬರೊಂದಿತ್ತೆ ಬತ್ತಿನ ಎನ್ನ ಕೈತಲ್ ಬರಂದೆ ಪೋತುಜೆ ಅಂಡ ದಾಯಿ ಬೈಜೆ ನಂದು ಕೇಳು ಒಂಜಿ ಗಣಿಕಾಸ್ತ್ರೀ ಬರ್ಪಿನ ಒಂಜಿ ಅಲ್ಲ ಗಿರಾಕಿಗೆ ಪಣ ಒಂದು ಉಪ್ಪನ ಪದ್ಯ ಬಹುಶಃ ಒಂದಿತ್ತ ಅರ್ಥ ಗೊತ್ತಾವ ಪೈ ಲೆಕ್ಕ ಉಂಡತ್ತೆ ಏತೋ ಪೊಣ್ಜೋಕುಲು నేను ಪಂಪಿನೇನೆ ಬಿಡ್ದು ಬಿಡ್ರೆ ಚಾನ್ಸ್ ಉಂಡು ಅಂಡ ಅಲ್ಪ ಅಲ್ಲಿ ಗಣಿಕೆ ಅಲ್ಲಿ ವೇಶ್ಯ ಅನ್ಪಿನೇ ತೋಜೋಚೇರು ಈ ಪದ್ಯ ನಿಗಲು ಓದಂಪೋಲೆ ಆಯ್ ಪಂಪೆ ಚಹಾದ ಜೊತೆ ಚೂಡಿ ಇದ್ದಂಗ ನೀನು ನನಗೆ ಚೂಡಿ ಬಣ್ಣ ಮಿಕ್ಸ್ಚರ್ ಚಹಾ ಬರ್ನಾಗ ಏಕೆ ಈ ಒಣಸತ್ತು ಏಕೆ ಈ ಮಿಕ್ಸ್ಚರ್ದ ಲೆಕ್ಕ ಬಾಯಿಗೆ ಬಾಯಿಗೆ ರಡ್ಡು ಪಾಡ್ದು ಒಂಜಿ ಪೊರ್ತು ಕಲೆಯರಿಗೋಸ್ಕರ ಯಾನು ನಿನ್ನೊಟ್ಟು ಉಪ್ಪುನು ಇನ್ನು ಪನ್ಪೆ ಅಂಚ ಪಣ್ಪಿನ ಅಲ್ಲ ಆಯನ ಆತು ದಯಬತ್ತಿಜೆ ದಯಬತ್ತಿಜೆ ಸರಿ ಕೇಳಲೆ ಆ ಪದ್ಯವನ್ನು ಕೊಡಾರ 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 ಕೇಳಲೆ ನೀಗಿಲ್ಲ ಅದು ಅರ್ಥ ಆಪುಂಡು ಆ ಕಡೇಟ್ ಅಲ್ಲಿ ಪನ್ಪೋಲು ಅಂಚಿ ಇಂಚಿ ಇಂಚಿದಾಗೆಲ್ಲ ಮಾತ ಪೋದು ನಿಗಲಡೆ ಬತ್ತೇನಾ ನಿಗಲಡೆ ಬತ್ತೇನಾ ನಿಗಲಡೆ ಬತ್ತೇನಾ ಅಲ್ಲ ಮನಸ್ಸು ಪನ್ನೊಂದು ಉಪ್ಪು ನೀನು ಗೊತ್ತೇನೆ ಏನನ್ ಬಿಡ್ದು ಬೇತ ಕಡೆಗೆ ಪೋಂದುಲ್ಲೇನಾ ಯಾಪ ಇರೆಗವೇನು ಓದನಾಗ ಅರ್ಥ ಆಪುಜ ಇರೆಗ ಒಂಜಿ ಬಾರಿ ಪೊರ್ಲಕ್ಕೇನು ಉಂಡತೆ ಆ ಪದ್ಯಕ್ಕೆ ಏನಾಗ ಏತ್ ಖುಷಿ ಆಪುಂಡು ಅಂಡ್ ಅಲ್ಪ ಉತ್ಕಟತೆ ಅನ್ಪಿನ ಉಂಡತೆ ಪ್ರೀತಿ ಬೊಕ ಪ್ರೇಮಗು ನಮ್ಮ ವ್ಯಾಖ್ಯಾನ ಕೊರಡುನ ದಾಲಜ್ ಅಲ್ಪ ಒಂಜಿ ಉತ್ಕಟತೆ ಉಂಡು ಆಯ್ ಬರೋಡಿ ದಯಬತ್ತಿಜಿ ಅವನ ಸಂಬಂಧ ಉಂಟು ಐಕಾಲು ಉತ್ತರ ಕೊರ್ಪೋಲು ದಯಕ್ಕೆ ಗೊತ್ತಂಡೆ ಅಲ್ಪ ಆಯ್ ಪಂತೆಗೆ ಒಂದಿನ ನಿಕ್ಕು ಎನ್ನ ಬುಡಿದಿನ ಸ್ಥಾನ ನಿಕ್ಕು ಕೊರ್ಪೇನ್ ಬುಡಿದಿನ ಸ್ಥಾನ ಕೊರ್ಪೇನ್ಪಿನ ಕಾರಣಕ್ಕೋಸ್ಕರ ಅಲ್ಲು ಆಯನ್ ಕಾಪನು ನಮ್ಮ ಓದೊಂದು ಪೋನಾಗ ನಂಗೆ ಅವು ದಾಲ ತೋಚ್ ಬೇಂದ್ರೇನ ಮಾತಾ ಪದಕ್ಕಲ್ಲ ಅಂಚೇನೆ ನಿಗಲಿಗೆ ಏನು ಮಲ್ಲಿಗೆ ಮಲ್ಲಿಗೆದ ಪದ ಉಂಡುತ್ತ ಮಲ್ಲಿಗೆದ ಒಂಜಿ ಪದ ಉಂಡು. ಹಾಂ ಹಾಂ, ಘಮ ಘಮ ಆಡಿಸ್ತವ ಮಲ್ಲಿಗೆ, ಘಮ ಘಮ ಆಡಿಸ್ತವ ಮಲ್ಲಿಗೆ, ನೀ ಹೊರಟದ್ದೀಗ ನೀ ಎಲ್ಲಿಗೆ ಅನ್ನೋದು. ಹೆಚ್ಚಿನಗಲು ಹಿಡಿದೇರೇನು ಅಂದಾಗ ಒಂಜಿ ಪೊಣ್ಣು ಮಲ್ಲಿಗೆ ಮುಡ್ತಂಪು ಒಂದು ಲೊಲ್ಲು ಬೆತ್ತಡ್ಡೋರಿ ತಪ್ಪೋರಿ ಪದ್ಯವೇಣಂದು ಅಲ್ಲೇನು ಫಾಲೋ ಮಲ್ತೊಂದುಲ್ಲೇರು. ಅತ್ ಕಂಡನೆ ಸೈದೆ ಕಂಡನನ ಪುಣತ ಮಿತ್ತು ಮಲ್ಲಿಗೆದ ಪೂ ಮಾಲೆ ಪಾಡ್ದೇರು, ಆಯನು ಲೆತ್ತೊಂದು ತುಂಬೊಂದು ಪೋಂದುಲ್ಲೇರು. ಅದಾಗ ಬುಡೇದಿ ಭ್ರಾಂತಿಡು ತರೆ ತಿರ್ಗು ಬೂರ್ದು ಹಾಲು ಪಣದು ಪುಂದು ಘಮ ಘಮ ಆಡಿಸ್ತವೆ ಮಲ್ಲಿಗೆ, ನನ್ನ ಬಿಟ್ಟು ನೀವು ಹೊರಟದ್ದು ಎಲ್ಲಿಗೆ? ಅಲ್ಲಿ ಕೇಳುವಲ್ಲ ನಿಕ್ ದಾನ್ಯ ಮಸರ ಈತು ಎನ್ನ ಬದುಕಿತ ಎಂಚಾತ್ರ ಬಂದಾಗ ಕನ್ನಡಿ ಪೊಡಿಯಾದ ಆ ಇಡೀ ಚೂರು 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 ಕನ್ನಡಿ ಬೂರ್ದಿನ ಇಟ್ಟು ಎನ್ನ ಮೋನೆ ತೋಜೊಂದುಂಡೆ ಘಮ ಘಮ ಆಡಿಸ್ತವೆ ಮಲ್ಲಿಗೆ, ನೀನು ಯಾಕೆ ಹೊರಟದ್ದು, ಏನು ಅವಸರ ನನ್ನ ಮಾತ ಪಣಪ್ಪೋಗ್ಬಿಟ್ಟು. ಆ ಪದ್ಯಲ್ಲಿ ಏನು ಕೊಡೋರ ಕೊಡೋರಕ್ಕೆ ಒಂದು ಕಾವ್ಯ ಕಾವ್ಯ ಪಂಡ ಏನ ಬಣ್ಣಗ ನಿಗಲೆ ಮಿತ್ತಿಗೆ ಏನು ತೋಜುಂಡ ಅವತ್ ಅದೇ ಶಕುನಿ ಕೃಷ್ಣ ಸಂಧಾನ ಅವನಾಗ ಯಕ್ಷಗಾನದಾಗಲೂ ಇಲ್ಲ ತಮ್ಮ ಮುಲ್ಲುಲ್ಲಾರೆ ಯಕ್ಷಗಾನದಾಗಲೂ ಶಕುನಿ ಸಂಧಾನ ಕೃಷ್ಣ ಬಂದಾಗ ಒಂಜಿ ಪಾತೆರ ಬಂತೆ ಕಡೆಯ ಕೊಂಜಿ ಕಂಡೀಷನ್ ಶಕುನಿನ ಕಂಡೀಷನ್ ನಿಗಲು ತೆರಿಯ ನೋಡು. ಕೌರವನೊಬ್ಬನುಳಿದರೆ ರಾಜ್ಯ ಕೌರವಂಗೆ, ಒಬ್ಬ ಕೌರವ ಉಳಿದರೆ ರಾಜ್ಯ ಕೌರವ, ಪಾಂಡವನೊಬ್ಬ ಅಳಿದರೆ ರಾಜ್ಯ ಕೌರವಂಗೆ, ಪಾಂಡವೆರಡು ಒರಿಸೈತೆಡ ರಾಜ್ಯ ಕೌರವ, ಕೌರವಡು 100 ಜನಟು ಮೊಗಲ ಐನೇಟು ಒರಿಸೈತೆಲ್ಲ ರಾಜ್ಯ ಕೌರವರುಡು, ಕೌರವರೆಡು ಒರಿ ಒರಿಯೆಡ್ಲ ರಾಜ್ಯ ಕೌರವರುಡು. ನೆಕ್ಕಿ ಒಪ್ಪುವ ನಾನಕ್ಕೆ ನೆಕ್ಕ ಕೃಷ್ಣೆ ತೆಲ್ತದು ಒಪ್ಪಿಗೆ ಅಪಂಡೆ ಶಕುನಿ ಪನ್ನಿ ದಾದ 100 ಜನಟು ಒರಿಲ ಒರಿಯರೆ ಬಲ್ಲಿ ಒರಿ ಒರಿಯೆಡ್ಲ ರಾಜ್ಯ ಕೌರವ ಕೊರಡು. ಒಂದು ದುರ್ಯೋಧನ ಭಾರಿ ಖುಷಿ ಆಪುಂಡು, ಹೇ ಪಾಂಡವೆರಡು ಒರಿ ಸಹಿತ ಎಳ್ಳೆಂಕೆ ಎಂಕಲ ಇటు ಒರಿ ಸಹಿತ ಎಳ್ಳೆಂಕೆ. ಸೊ ಭಾರಿ ಸುಲಭ. ಒಂದು ಶಕುನಿ ಪಂತಿನಲ್ಲೇ ಕೂಡ ಆಯ್ ಆಯನ ಕಡೆಯಾದ ಪಂತೇನಂದ ಆಯ್ ಪಂತಿನ ಎಂಚತ್ತು ಅಗಲ ಇಟ್ಟು 100 ಜನಟು ಒರಿಲ ಒರಿಯರಲ್ಲಿ ಮೊಗಲ ಇಟ್ಟು 5 ಜನಟು ಒರಿಲ ಸೈಯರೆ ಬಲ್ಲಿ ಅವು ಜವಾಬ್ದಾರಿ ನಿನ್ನ ಈ ಅಗಲೇನು ಓರ್ತೋನ್ ಲೆಕ್ಕ ತೂವ ನೋಡು. ಒಂದು ಕಾವ್ಯ ನಿಗಲೆಗೆ ಮೇಲ್ನೋಟಗೆ ಏನ ಪಣ್ಯಕ ತೋಜುಂಡ ಅವತ್ ಆಯ್ತು ಉಲಾಯ್ಡು ಐಕೇನು ಅಲ್ಪಡುವಣ್ಣಾಗ ಸುಬ್ರಹ ಚೊಕ್ಕಾಡಿ ಬಾರಿ ಪೊರ್ಲುಡು ಪಣ್ಪೇರು ಮೊದಲ ಓದಿಗೆ ಕವನ ಅರ್ಥ ಆಗಬಾರದು. ಸುರುಕು ಓದಿ ಕೂಡಲೇ ಓಂಜಿ ಕವನನ ಪತಿ ಕೂಡಲೇ ಓದಿ ಕೂಡಲೇ ಬಾರಿ ಸೋಕೊಂಡು ಲೆಕ್ಕ ಅರ್ಥ ಆಯರೆಗೆ ಬಲ್ಲಿ. ಸೊ ಕವನ ಅರ್ಥ ಓಡಾಂಡ ನಿಗಲ್ ಕಮ್ಮಿಡ್ ಕಮ್ಮಿ 4-5 ಸಲ ಓದು ಲೆಕ್ಕ ಬರೆಯೋಡು ಅಂಚೆ ಬರೆ ಓಡಾಂಡ ನಿಗಲೈಟ್ ಸಕ್ಕರೆ ಪಾಕ ದಿಂಜೆ ಓಡು ಅವು ಜಿಲೇಬಿದ ಪುಳಿನ ಏನಾಗ್ತದೆ ಕಮ್ಮಿ ಮಲ್ತದು ಸಕ್ಕರೆದ ಪಾಕದ ಸ್ವಾದನು ಜಾಸ್ತಿ ಮಲ್ಪೋಡು ಅಂಚಾಂಡ ಅವೇನು ಕಾವ್ಯ. ಈ ಕಾವ್ಯ ಎಂಚಪ್ಪೋಡು ಅನ್ಪಿನೇನು ಕುಂತಕ ಕವಿ ಮುನಿ ಆರು ವಕ್ರೋಕ್ತಿ ಜೀವಿತ ಮುಡು ಬರೆತೇರು ನಿಗಲೇನು ಕುದೊಂದು ಓದಲೆ ನಿಗಲಿ ಓದಿನಾತು ನಿಗಲಿಗೆ ಅಮರನಾಥ್ ಲೇರು ಪುರ್ಲು ಪುರ್ಲು ಪದ್ಯ ಬರೆಪಾರು ಆ ಪದ್ಯಲೆಡು ಒಂದೇನು ಜಾಸ್ತಿ ದಿಂಜಲೆ ಬೊಕ್ಕ ಒಂಜಿ ರಾಗಗೂ ಅವೇನು ಲಿಮಿಟ್ ಮಲ್ಪಂಬೊಡ್ಚಿ ನಂಗೆ ನಮ್ಮವೇ ರಾಗ ಪಾಡುಗ ನಿಗಲು ಬರೆ ಕೊರ್ಲೆ ರಾಗ ಪಾಡ್ರೆ ಮನೋಹರ ಲೇರು ಖಂಡಿತ ಅದು ಪಾಡುವೇರು ಎಂಕಲಿತ 50 ಪದ್ಯ ಆಲ್ರೆಡಿ ಮಲ್ದ ನಾನು 50 ಉಂಡು ಅಂಚಾದ ನಿಗಲಿಗೆ ತುಂಬ ಜನಕ್ಕೆ ಅವಕಾಶ ಉಂಡು ನಿಗಲವೇನು ಮಾತಾ ಉಪಯೋಗ ಮಲ್ತನ್ಲೆ ಬೆತ್ತಲ್ಲ ಜಾಸ್ತಿ ಪಂಟ್ರೆ ಪೂಜಿ ಕೋಡು ಬೋಜ್ ಲಾಸ್ಟ್ ಟೈಮ್ ಏನು ಮೆನ್ಷನ್ ಮಲ್ತಿತ್ತೆ ಯಾರನ್ನ ಪುದಾರಿ ಐಟ್ಲ ತಲೆ ಕಾವ್ಯೋಗ ನಿಗಲು ಪ್ರಾಸ ಬೋಡು ಅವು ಪೊರ್ಲು ಛಂದಸ್ಸು ಬೋಡು ಒಯ್ಯನ್ಕೆ ಯಾಪಲ ಉಂಡು ಛಂದಸ್ಸು ಇಲ್ಲದೆ ಬರೆಯುವುದು ಸ್ವಚ್ಛಂದಸ್ಸು ಅನ್ನೋದು ಎನ್ನ ಮನಸ್ಸಿಗೆ ಎಣ್ಣಿ ಲೆಕ್ಕ ಛಂದಸ್ಸುದ ವೆರೈಟಿ ಪೋಡ್ನೊಂದು ಆಲಿಚ್ ಸ್ವಚ್ಛಂದಸ್ಸು ನೊಂದು ಆರೇ ಕ್ರಿಯೇಟ್ ಮಲ್ದಿನಿ ಆರೇದೇ ಐಕು ಐಕೊಂಜಿ ರೀತಿ ನೀತಿ ಕೊರ್ದು ಬರೆಯೊಂದಿತ್ತೇರಿ ಕೋಡು ಬೋಜಿ ಶೆಟ್ರು ಒಂಜಿ ಪದ್ಯ ಬರಿತೀನಿ ನಾನು ಪನ್ಪೆ ದಾಲಜ್ಜೆ ಇಟ್ಟು ಪ್ರಾಸ ಇಜ್ಜಿ ರೀತಿ ನೀತಿ ಜೀದಾಲಚ್ ಡಾಕ್ಟ್ರನ ಡಾಕ್ಟ್ರನ ಅಡೆಗೆ ಪೋದು ಪನ್ಪೆ ಡಾಕ್ಟ್ರೆ ಬಲಕಾರ್ದ ಗಂಟು ಬೇನೆ ಡಾಕ್ಟ್ರನ ಅಡೆ ಪೋದು ಪನ್ಪೇರು ಬಲಕಾರ್ದ ಗಂಟು ಬೇನೆ ಅದಕ್ಕೆ ಡಾಕ್ಟ್ರ್ ಪನ್ಪೇರಿಗೆ ಡಾಕ್ಟ್ರ್ ಪನ್ಪೇರು ಪ್ರಾಯಾಂಡತ್ತೆ ಭೋಜಣ್ಣ ಬಲಕಾರ್ದ ಗಂಟು ಬೇನೆ ಡಾಕ್ಟ್ರ್ ಪನ್ಪೇರು ಪ್ರಾಯಾಂಡತೆ ಪ್ರಾಯೋಡ್ ದಸರ ಬೇನೆ ಬೈದೀನೇನು ಐಕ್ ಮೆರ್ನ ಉತ್ತರ ಎತ್ತು ಪರ್ಲು ಗೊತ್ತದೆ ಎಡಕಾರ್ದ ಗಂಟು ಬೇನೆ ಇಜ್ಜತೆ ಪ್ರಾಯನೇ ಆದಿತ್ತುಂಡ ಇರ್ನ ಬಲಕಾರ್ದ ಗಂಟು ಬೇನೆ ಅವನು ಎಡಕಾರ್ದ ಗಂಟಲೆ ಬೇನೆ ಹೊಡತ್ತಿನತ ಎಡಕಾರ್ದ ಗಂಟು ಬೇನೆ ಇಜ್ಜಿ ಪಂಡ ಅರ್ಥ ಪ್ರಾಯೋಡತ್ತು ಒಂದಕ್ಕೆ ಬೇತೆ ಕಾರಣ ಉಂಡು ಅವೇನು ನಾಡ್ಲೇನು ಪಣ್ಪಿನ ಪಡ್ಡು ಗಂಟೆಲ ಒಂಜಿ ಪ್ರಯಾತ ಸೊ ಒಂದೇನು ಕಾವ್ಯ ನಮ್ಮ ಲೆಪ್ಪನು ಪಂಡ ಈನ ಪನೋಡ ಅವೇಡ್ದು ಮಿತ್ತು ಕೊಂಜಿ ಕುಡೊಂಜಿ ಏನ ಒಂಜಿ ಅರ್ಥ ಕೊರೊಂದು ಪುನಚಿನ ಬೊಕ ಪದ ಭಂಡಾರ ನಂಗೆ ಪದ್ಯ ಬರೆಯೋಡೋಣ ಆತು ಶಬ್ದಲ್ ಬೋಡು ನಮ್ಮ ಡಿಕ್ಷನರಿ ಡೈಟ್ ನೇಟ್ ನಾಡ್ದು ಪತ್ತದು ಆತು ಪದ್ಯಲ್ಲಿ ವರ್ಡ್ಸ್ಲಿ ನಾಡ್ದು ಎಂಬ ಕಷ್ಟ ಕಷ್ಟದ ಅಶೋಕಣ್ಣೆ ಪಾಡಿನ ಶಬ್ದ ಎಂಕ ಅರ್ಥನೇ ಆಪಿச்சு ದೂರ್ನತ್ತು ಪುಗಾರ್ನು ಅಂಡ ಆತು ವರ್ಡ್ ನಂದು ಅಲಚ್ ಉದಯ್ ಶಂಕರ್ ಚಿ ಉದಯ್ ಶಂಕರ್ ಆರು ಒಂಜಿ ಕಡೆ ಇಟ್ಟು ಪನ್ಪೇರು ದೊಡ್ಡರಂಗೇಗೌಡ್ರ ಎಡ ಪನ್ಪಿನಂದು ನಾನೇನು ನಿಮ್ಮ ಥರ ಕವಿ ಅಲ್ಲ ನನ್ನಲ್ಲಿರುವುದು 100ರಿಂದ 150 ಶಬ್ದ 100ರಿಂದ 150 ಶಬ್ದ ಅದನ್ನೇ ನಾನು ಸ್ವಲ್ಪ ಆ ಕಡೆ ಈ ಕಡೆ ಆ ಕಡೆ ಈ ಕಡೆ ಅಡ್ಜಸ್ಟ್ ಬಲ್ತದ್ದು ಬರೀ ಪ್ಯಾನ್ ಇನ್ನೊಂದು ಪಣ್ಪಿನ ನಿಗಲು ಸತಿ ಸಕ್ಕುಬಾಯಿ ನೆನಪಿನ ಒಂಜಿ ಸಿನಿಮಾ ಬರ್ತೈತೆ ಅವೆಡ್ ದುಂಬು ಮೇರೆ ಉದಯ್ ಶಂಕರ್ ಒಂಜಿ ರಾಘವೇಂದ್ರ ಸ್ವಾಮಿಲೇನೋ ಒಂಜಿ ಪದ ಬರೆಪೇರು ಏನು ಏನು ದಾಹ ಯಾವ ಮೋಹ ತಿಳಿಯದಾಗಿದೆ ಅತ್ತೆ ಗೊತ್ತುಂಟದೆ ಮಾತಿರಲ್ಲ ಏನು ದಾಹ ಯಾವ ಯಾವ ಮೋಹ ತಿಳಿಯದಾಗಿದೆ ಒಂದೇ ವರ್ಡ್ಸ್ ಕೆರಳಿದ ಸಿಂಹ ಅನ್ಪಿನ ಒಂಜಿ ಸಿನಿಮಾ ಉಂಡು ಐಟ್ ಒಂದೇ ಪದ್ಯ ಉಂಡು ಏನು ದಾಹ ಯಾವ ಮೋಹ ಸೇಮ್ ಸೇಮ್ ವರ್ಡ್ಸ್ ರಡ್ಡ್ ಒಂಜಿ ಭಕ್ತಿಗೀತೆ ಅದು ಫೇಮಸ್ ಆಪುಂಡು ಒಂಜಿ ಸಿನಿಮಾ ಪ್ರೇಮ ಗೀತೆ ಅದು ಫೇಮಸ್ ಆಪುಂಡು ಕೆರಳಿದ ಸಿಂಹ ಉಂಡುತ್ತಲೆ ಏನು ದಾಹ ಏನೋ ಮೋಹ ಅದೇ ಗೊತ್ತಿದ್ಯಾ ಕೇಂದಿಜಾರ ಉಂಡು ಸೇಮ್ ವರ್ಡ್ಸ್ ಒಂಜಿ ಭಕ್ತಿಗೀತೆ ಒಂಜಿ ಪ್ರೇಮಗೀತೆ ಸತಿ ಸಕ್ಕುಬಾಯಿ ಎನ್ಪಿನ ಒಂಜಿ ಸಿನಿಮಾ ಐಟ್ ಮುಲ್ ಪದ್ಯ ಅನ್ಪಿನ ಕ್ಲಿಯರ್ಲಿಜ್ಜ ಜಯ ಪಾಂಡುರಂಗ ಪ್ರಭು ವಿಠಲ ಅದೇ ಯೇಸುದಾಸ್ ಪನ್ಪೇರು ಈ ಪದ್ಯನ್ ಒಂದೇನು ಜಾನಕಿ ಪನ್ಪೇರು ಎಂದರ ಓ ಪಾಂಡುರಂಗ ಪ್ರಭು ವಿಠಲ ಸೇಮ್ ರಡ್ಡುಲ ಫೇಮಸ್ ಪದ್ಯ ಜಯ ಪಾಂಡುರಂಗ ಖಾಲಿ ಜಯ ಮಾತ್ರ ಚೇಂಜ್ ಪಾಂಡುರಂಗ ಪ್ರಭು ವಿಠಲ ಸೇಮ್ ಓ ಪಾಂಡುರಂಗ ಓ ಮಾತ್ರ ಚೇಂಜ್ ಪ್ರಭು ವಿಠಲ ಜಾನಕಿ ಬಂತಿನ ಕೇಂದ್ರ ಒಂದು ಯೂಟ್ಯೂಬ್ ಪಾಡ್ತಲ್ಲ ಒಂದು ಹೆಚ್ಚು ಗೊತ್ತಿದೆ ಈ ಸಂದರ್ಭನೂ ಉಪಯೋಗ ಮಲ್ತೊಂದು ಬರೆಪಿನಿ ಅವು ಉದಯ್ ಶಂಕರ್ ಗೊತ್ತಿತ್ತು ಬೇತೆಯರಿಗೆಲ್ಲ ಗೊತ್ತಿತ್ತು ಬೇಜಾರು ಬಂಡ ಉದಯ್ ಶಂಕರ್ಗೆ 3000 ಪದ ಬರೀತಾರೆ ನಿಗೆಲ್ಲ ಗೊತ್ತಿತ್ತೀನಿ ಎಂಚೆಂಚಿನ ಪದಗಳು ಅದ ಏನೆಂದು ನಾ ಹೇಳಲಿ ರಾಜ್ಕುಮಾರನ ಮಾತಾ ಪದಕ್ಕಿಲ್ಲ ಬಾಳು ಬೆಳಕಾಯಿತು ಏನೇ ಪದಕ್ಕೆ ಅಂಡ ಅರೆಗೆ ಏನೇ ಮುಟ್ಟಲ್ಲ ರಾಜ್ಯ ಪ್ರಶಸ್ತಿ ತೆಗೆದಿச்சு ಸಯ್ಯ ಮುಟ್ಟಲ್ಲ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕ ದಿನ ಒಂಜಿ ಫೇಮಸ್ ಲಿರಿಸಿಸ್ಟ್ ಇತ್ತಂಡ ಉದಯ್ ಶಂಕರ್ ಕೊರ್ತುಜೇರು ಐಕಾರು ಏನು ಅಲ್ತ ತಿರುಗಿ ಗೊತ್ತಂಡೆ ಆ ಸಾಹಿತ್ಯ ಪರಿಷತ್ತು ಅಲ್ಪ ಪೋದು ಅವು ಬೋರ್ಡ್ ತೋಜು ಲೆಕ್ಕ ಫೋಟೋ ತೆಪ್ಪುದಿಗೆ ವಿಜಯ ನರಸಿಂಹೆಲ್ಲ ಆರ್ಲ ಸೇರ್ತು ನಮ್ಮನ್ನು ಯಾರೂ ಗುರುತಿಸುವುದಿಲ್ಲ, ನೀನು ನನಗೆ ಮಾಲೆ ಹಾಕು, ನಾನು ನಿನಗೆ ಹಾಕ್ತೇನೆ. ಆತು ಬೇಜಾರು ಪಣದಿತ್ತೇರೆ ಆ ಸಂದರ್ಭನ ಇಂಚ ಉಪಯೋಗ ಮಲ್ತೊಂದಿತ್ತೇರೆ ಪಡ್ಪೆ ಅರೆಗೆ ಡಯಾಬಿಟಿಸ್ ಇತ್ತೇನೆ. ಭರ್ಜರಿ ಸಿನಿಮಾ ಅನ್ಪಿನ ಒಂಜೊಂದೆಟ್ಟು ಒಂಜಿ ಪದ್ಯ ಅರ್ಪಣ ಸ್ವೀಟಿ ನನ್ನ ಜೋಡಿ ನನ್ನೊಂಜಿ ಪದ್ಯ ಅದಾಗ ಏರ ಬತ್ತಿಗೆ ದಾದ ಮಾರೆ 50 ವರ್ಷೋಡು ಈನಿಂದ ಪದ್ಯಲು ಟೈಮ್ ಇಜ್ಜಿಡ ಪನ್ಲೆ ಸ್ಟಾಪ್ ಮಲ್ಪ ಹಲೋ ಇತ್ತಾಗ ಟೈಮ್ ಇಜ್ಜಿಡ ಪನ್ಲೆ ನಾನು ಕೈದು ಅಲ್ಪ ಅರೆಗ್ ಡಯಾಬಿಟಿಸ್ಗೆ ಮರ್ದಿಗೆ ತೊಂದರೆಗೆ ದುಡ್ಡು ಪೂಜು ಒಂಜಿ ದಿನ ಅರ ಚೆಕ್ ಬೌನ್ಸ್ ಆತಿನ ಮಾತ ನಾಡ್ದು ಅಗಲಿಗೆ ಮಾತ ಫೋನ್ ಮಲ್ತೊಂದು ಇತ್ತೆರಿಗೆ ಹಿಂಗೊಂಜಿ ದುಡ್ಡು ಕೊರ್ಲೆ ಒಂಚೂರು ಮರ್ದು ಕಾಸು ಬಂಜಿ ಬೊಡ್ಚಿ ಮರ್ದು ಕಾಣಲ ಕೊರ್ಲೆ ಅರೆಗೆ ಆತು ತೊಂದರೆ ಕೊಡ್ತೀರಿ ಜನಕ್ಕೆ ದುಡ್ಡು ಕೊರಂದು ಆತು ಹೊರತುಗು ಗೀತಾ ಅನ್ಪಿನ ಒಂಜಿ ಸಿನಿಮಾ ಮಲ್ಪೆರೆಗೆ ಶಂಕರ್ನಾಗ್ ರಮೇಶ್ ಭಟ್ಟನ ಅರ್ನೆಲ್ಲ ಕಡಪಡುವೇರು ಒಂಜಿ ಇಮೋಷನಲ್ ಸಿನಿಮಾ ಮಲ್ತೊಂದುಲ್ಲ ಐಕ್ ಪದ್ಯ ನೀರು ಬರೆ ಕೊರಡುವನು ರಮೇಶ್ ಭಟ್ ಉಲಾಯ್ ಬರ್ನಾಗ ಮೇರ್ ಗರ್ವಡುಪ್ಪೇರಿಗೆ ಗರ್ವಡುಪ್ಪನಾಗ ರಮೇಶ್ ಭಟ್ ಇವತ್ತಕ್ಕೇನು ಏರಿ ಅಣ್ಣ ಹೇಳ್ತಾನೆ ಗೀತಾ ಸಿನಿಮಾಕ್ಕೆ ನೀವು ಹಾಡು ಬರೆದು ಕೊಡಬೇಕಂತೆ ಅದೇ ಮೇರೆ ಗರ್ವ ಅರ್ಪಣೆಗೆ ಪಂಡ ಬರೆ ಕೊರ್ತಿನಗಲಿ ಇರಲ್ಲ ಕಾಸು ಕೊಡ್ತೀವಿ ಅದಾಗ ಅರ್ಪಣೆ ಪೇರು ನಿನ್ನ ಅಣ್ಣ ಏನು ಕೊಡ್ತಾನೆ ಅಂತ ಕೇಳ್ಕೊಂಬಾ ಹೋಗು ಮೇರೆ ಅದಾಗ ಬೂತು ಟೆಲಿಫೋನ್ ಬೂತು ಪೋತು ಫೋನ್ ಮಲ್ಪಡು ಅಂತ చెప్పಿದ ಪೋತು ಫೋನ್ ಮಲ್ತದ್ದು ಶಂಕರ್ನಾಗಡಕ್ಕೆ ಪಣ್ಪೇರು ಶಂಕರ್ನಾಗ ಪಣ್ಪೇರಿಗೆ ಏನು ಕೇಳಿದರೂ ಕೊಡೋಣ ಮೇರ್ ಬತ್ತದು ರಮೇಶ್ ಭಟ್ ಬತ್ತದ ಏನು ಉದಯಶಂಕರ್ಡ ಪಣ್ಪೇರು ಏನು ಕೇಳಿದರೂ ಕೊಡೋಣ ಏನೇ ಕೇಳು ಕೊಡುವ ಅವೇ ಆ ವಾಕ್ಯ ಏನೇ ಕೇಳು ಕೊಡುವೆ ನಾನು ನಿನಗೀಗ ಆಯ್ತಾ ಸಾಲು ಆ ಸಾಲನ್ನು ಶಂಕರ್ನಾಗ ಪಂತಿನೇವಿನಾರು ಪದ್ಯ ಮಲ್ತು ಆ ಸಮಯ ಪ್ರಜ್ಞೆ ಆ ಕಾಲ ಪ್ರಜ್ಞೆ ಉಂಡತೆ ಅವು ಪ್ರತಿ ಒರಿಯಗ್ಲ ಬರೆಪಿನಾಗ ಬೋರ್ಡ್ ದೇವಣ್ಣಾಗ ಏನೋ ಒಂದು ಶಬ್ದ ಬರ್ಪುಂಡು ನಮ್ಮ ಈ ಪಾತಿರೊಂದು ಉಪ್ಪನೇ ಒಂದು ಶಬ್ದದಲ್ಲಿ ಬರ್ಪ ಒಂದು ವಾಕ್ಯ ಬರ್ಪುಂಡು ಆ ವಾಕ್ಯನು ಇರ್ನ ಪಲ್ಲವಿ ಅದು ಪಲ್ಲವಿ ಪಂಡ 2 ಸಾಲು 4 ಸಾಲು ತಂಡ ಪಲ್ಲವಿ ಬೇಕು ಅನುಪಲ್ಲವಿನ ಪಣ್ಪೇರೆ ಅದೇ 2 ಸಾಲು ಪಲ್ಲವಿ ಪದ್ಯ ಬರೆಯೋನು ಏತು ಸುಲಭ ಪಣ್ಣಾಗ 2 ಸಾಲು ಪಲ್ಲವಿ ನಿಗಿಲ್ ಬರೆಯರಡ ಬೊಕ್ಕ ಬರೆಯಪ್ಪನಿ ಚರಣ ಅದೇ 2 2 ಸಾಲು 4 4 ಸಾಲದ 2 ಚರಣ ಬರೆಯೋಡು. ಸೊ ಪಲ್ಲವಿ ಇನ್ಪಿನ ಇಂಟ್ಯೂಷನ್ ರಾತ್ರಿ ಜೈದಿನ ಅಲ್ಪನ ಅಥವಾ ಓಲ ಆಲೋಚನೆ ಅಲ್ಪನ ಅಲ್ಪನ ಬತ್ತಿನ ಒಂದು 2 ಸಾಲುಲು ಆ ಸಾಲುನು ಇರು ವಿಸ್ತರಣೆ ವಿಸ್ತರಣೆ ಮಲ್ತಡ ಚರಣ ಬರ್ಪುಂಡು. ಪಲ್ಲವಿಡಿ ಏನ ಪಂತಂಡ ಅವೇನು ಚರಣೋಡು ಎಕ್ಸ್ಪ್ಲೈನ್ ಮಲ್ತಂದು ಪೋಯಾರಡ 2 ಚರಣ ಈಗಿನ ಮೂಜಿ ಚರಣ ಮೂಜೇಡು ಜಾಸ್ತಿ ಚರಣ ಮಲ್ತಾಡ. ನಮ್ಮ ದುಂಬದ ಕಲಡು ಎಲ್ ಪಿ ಪ್ಲೇಟ್ ಇತ್ತಂಡದೆ ಅವು 3 ಗಂಟೆ 23 ನಿಮಿಷ ಅವೆಡು ಜಾಸ್ತಿ ರೆಕಾರ್ಡಿಂಗ್ ಮಲ್ಪೆರ ಒಂದು ತುಜಿ ಅಂಚ ಅದು ಪ್ರತಿ ಪದ್ಯ ಎಲ್ಲ ಮೂಜೆ ಹಿಡ್ದು 3 ಗಂಟೆ 20 ನಿಮಿಷಕ್ಕೂ ಮುಗ್ಗಿಯೋಡು ಅನ್ಪಿನ ಕಾರಣಕ್ಕೋಸ್ಕರ 2 ಸಾಲು ಪಲ್ಲವಿ 2 ಚರಣ ಮಲ್ತದ್ದು ನಮ್ಮ ಪದ್ಯವನ್ನು ಬರೆಪಿನ ಅಭ್ಯಾಸ ಮಲ್ತಂಪೊಂಡ. ಬಹುಶಃ ಬಾರಿ ಪೊರ್ಲುದ ಪದ್ಯಲು ನಂಗೆ ಬರೆಯವರೆಗೆ ಹಾಕೊಂಡು ಆಯ್ನಾತ್ ಕಾವ್ಯಮಯ ಪದ್ಯಲೇನು ಬರೆಯವರೆಗೆ ಪ್ರಯತ್ನ ಮಲ್ಪುನ ಬಹುಶಃ ಆಯ್ಕೆ ಕಾರ್ಯಾಗಾರದ ಲೆಕ್ಕಲ್ಲ ಒಂಜಿ ಕ್ಲಾಸ್ದ ಲೆಕ್ಕಲ್ಲ ಮಲ್ಪುನ ಅನ್ಲ it's very good. ಅದೇ ನಮ್ಮ ಇಟ್ಟುಲೇರು ಉಮೇಶ್ ಸಿರಿಯ ಬಾರಿ ಪೊರ್ಲು ಪದ್ಯ ಬರೆಪಿನೇನೆ ಅಂತ ಒಂದು ಎಲ್ಲ ಇವ್ರ ಪುಸ್ತಕ ನನಗೆ ತಂಬೆ ಫೋನಾಗ ವಿಶ್ವನಾಥ್ ಅಣ್ಣೆ ಅಗ್ಗುಲ್ ಮಾತ ಬಿಡಿ ಅಶೋಕ ಗಣೇಶ ಯಾರನ್ನ ಬಾತಿರಜ್ಜಿ ವಾಸವಿ ಪ್ರೇಮಕ್ಕ ಅನುರಾಧಕ್ಕ ಸುಮಾರು ಜನ ಅಲ್ಲಿ ಇರ್ತವೆ ವರಿ ಅನ್ಪುದರ್ ಬಂಡವಕ್ಕ ಯಾನ್ ಯಾನಿದ್ದ ಜನ ಅನ್ನಂದಾವು ಪ್ರತಿ ವರಿಲ್ಲ ಒಂಜಿ ಪ್ರಯತ್ನ ಮಲ್ಪಲೆ ಎಡ್ಡೆ ಎಡ್ಡೆ ಪದ್ಯ ಬರಲೆ ಇಂಚಿನ ಬೊಕ್ಕ ಏನು ಗೊತ್ತಲೆ ಒಂಜಿ ಒಂಜಿ ಅಭ್ಯಾಸ ಮಲ್ಪಲೆ ಹೂವೇ ಕಾವ್ಯ ಒಂದು ಕವಿಕೂಟ ನಡಪನಾಗ ನಿಗುಲು ಬನ್ನಾಗ ಒಂಜಿ 2 ಜನ ಲೆತಂಬರ್ಪಿನ ಅಭ್ಯಾಸ ಮಲ್ಪಲೆ ನಿಗಲು ಒಟ್ಟು ಯಾನು ಎನ್ನ ಕಡೆ ಹಿಡಿದು 2 ಜನ ಅಂಚೆ ನಿಗಲು 30 ಜನ ಮಿನಿ ಅಂಚೆ ಇನ್ನು ಪ್ರಯತ್ನ ಮಲ್ದು ಬೇಡ 30 × 2 ಅಜ್ಪ ಜನ ಎಕ್ಸ್ಟ್ರಾ ಇತ್ತು ಒಂದು ಸ್ವಲ್ಪ ಜನೋಡು ಮಿತ್ತಾತು 102 ಮಿತ್ತಾತು. ಈ ಪ್ರಯತ್ನ ನಮ್ಮ ಪ್ರತಿವರಿಯೆಲ್ಲ ಮಲ್ಪೋಡು ಇಜ್ಜಿನೇನು ಬಿಡ್ಗೋದಿದೆ ಮಲ್ತಿನಾಗಲ್ಲಿಗೆ ಎರೆಗಲೆ ಬುಡ್ಚಿಯ ಎಂಕದಾಗ ನೆನಪಿನ ಭಾವನೆ ಬರ್ಪುಂಡು ಒಂಜಿ ದಿನ ಉಂತುಂಡು ಉಂತೆರೆ ಬಲ್ಲಿನ ನಾನು ಕೃಷ್ಣನ ಕತೆ ಬಣ್ಣಿ. ಸೊ ಪ್ರತಿ ವರಿಲ ಬನ್ನಾಗ ನಾನು ಲೆತಂಬರ್ಪಿನ 2 ಜನ ಇಂಟ್ರೆಸ್ಟ್ ಉಪ್ಪುನಗಲು ಉಪ್ಪೇರು ಅಗಲೇನು ಲೆತಂಬಲ್ಲೆ. ಸಭೆ ಆಪಲ ಈ ಖಾಲಿ ರಡ್ಡು ಜನ ಕಡೆ ಮಟ್ಟ ಉಂತು ಲೆಕ್ಕ ಇರಬಲ್ಲಿ ಮಾತೆರ್ಲ ಏತು ಜನ ಬೈದಾರ ಆತು ಜನಲ್ಲ ಕಡೆ ಮಟ್ಟ ಉಂತು ಲೆಕ್ಕ ಅವಡು ಒಂಜಿ ರಡ್ಡು ಪೂಜಿ ತುಳುತ ಕಾವ್ಯಮಯ ನಮ್ಮ ದುಂಬು ತುಳು ಪಾತಿರನಕ್ಲು ಮಾತೆರ್ಲ ಸೀದಾ ಪಾತಿರೊಂದಿತ್ತಿಜೇರು ಒಕ್ಕರೋಡೇ ಪಾತಿರೊಂದಿತ್ತಿ ನಿನ್ನ ತಿಗಲೆಗೆ ದೀವಾಡು ಅನ್ನೋ ಪಣ್ಪೇರು ಅದೇ ನಿನ್ನ ತಿಗಲೆಗೆ ದೀವಾಡು ನಂಗೆ ದಾಲೆ ಗೊತ್ತಾಂದಿನ ದಾಲ ಮಂಡೆ ಚೆನ್ನಿಚ್ಚಿ ಹಾಂ ನಿನ್ನ ಕೆವಿಗೆ ದಾನಿ ಕುರುವಾಯಿ ಕುರುವಾಯಿ ನೂರ್ದುಂಡ ನಾಯಿನ ನೀರಿಗೆ ನೂಕಿಲೆಕ್ಕ ಅದೇ ಅರ್ಥ ಒಂದು ನಾಯಿಗೊಂದು ಓರೆಲ್ಲ ಕೆವಿಕ್ ಕುರುವಾಯಿ ನೂರ್ದುಂಡ ಹಾಂ ಕೆಬಿಕ್ ಕುರುವಾಯಿ ನೂರ್ದುಂಡ ಬಂಡಕ್ಕೆ ಏನು ಜಾನಂದ ಅರ್ಥಾತೆ ಬೊಕೊಂಜುಂಡು ನಿನ್ನ ದಾನಿ ಕೆಬಿಕ್ ನೂರಿಯ ನಾನು ಕೆಬಿಕ್ ಕುರುವಾಯಿ ನೂರುಂಡು ಆ ಬಂಡ ಕೇನು ಜಾನಂದ ನಿನ್ನ ಕೆಬಿಕ್ ಯಾನ್ ನೂರಿಯನ ಪಂಡ ನಿಕ್ ಕಿರಿಕಿರಿ ಮಲ್ತೇನೆ ನಾನು ಏತ್ ಪೊರ್ಲುದ ಒಂಜಿ ನುಡಿಗಟ್ಟುಲಿಲ್ಲ ಅವೇನು ನಮ್ಮ ಪದ್ಯಲೇಡು ಅಲ್ಪ ಅಲ್ಪ ಬಳಕೆ ಮಲ್ತೊಂಡೆರಡ ಕಡೆ ಶಿವಾಲಯರು ಬಾರಿ ಸೋಕುದ ಪದ್ಯಲೇನು ಬರೆಯರು ಆಪುಂಡು ಇಂಚೆನೆ ಆಂಡ ರಡ್ಡೆ ಶಬ್ದೋಡು ಪಂದು ಬಿಡಲಿ ತುಳುನಾಡು ತುಳುನಾಡೋಡು ಅಂಚಿನ ಪರಿಸ್ಥಿತಿ ಬರ್ಪು ಇಂಚೆನೆ ಆಂಡ ತುಳುನಾಡು ತುಳುನಾಡೋಡು ಅಂಚ ಆಪಿನ ಬಡ್ಚಿ ಬಹುಶಃ ನಮ್ಮ ಮಾತ ಪ್ರಯತ್ನ ಎಲ್ಲ ಸೇರ್ದು ತುಳುಕೊಂಜಿ ಮಲ್ಲ ಸ್ಥಾನಮಾನ ಅತ್ತಿಡ ತುಂಬುದಗಲು ಖಾಲಿ ಪಾರ್ದನ ಪಂಡದೇ ನಿಮ್ಮಟ ತುಳುವು ನಮ್ಮಡೆ ಕಣತ್ ಕೊರಿಯರು ಅಂಚ ಅದಪ್ಪನ ನನ್ನ ನಂಗೆ ನಂಕಿತೆ ಬೊಡನತ ಅವಕಾಶಲಿಲ್ಲ ಬರೆಯೋಲಿ ಟೈಪ್ ಮಲ್ಪೊಲಿ ಶೇರ್ ಮಲ್ಪೊಲಿ ಇಂಚೆ ವೀಡಿಯೋ ಮಲ್ಪೊಲಿ ಇಂಚೆ ಮಾತ ಅವಕಾಶ ಒಪ್ಪನಾಗ ನಮ್ಮಗಲು ಖಾಲಿ ಬಾಯ್ಡ್ ಬಾತೆರ್ದು ತುಳುನು ನಮ್ಮಡೆ ಮುಟ್ಟದೇರು ನಮ್ಮ ಪಂಡ ಒಡೆ ಮುಟ್ಟೋಡು ನಮ್ಮ ಪ್ರಪಂಚಗೂ ಮುಟ್ಟೋಡು ಐಲೇಸ the voice of ocean ಅಂದೆ ಅಂಕಲ್ ಟೈಟಲ್ ಟ್ಯಾಗ್ ಲೈನ್ the ತಿನೈಕೆ ವಾಯ್ಸ್ ಆಫ್ ಓಷನ್ ಸಮುದ್ರದ ಅರೆಬಾಯಿ 7 ಕಡಲು ದಾಂಟದು ಪೋಡು ಅಂಚೆ ಅಂಕಲ್ ಐಲೇಸಾನು the voice of ocean ಎಂಗಲೆ ಪಣ್ಣಾಗ ಎತ್ತು ಖುಷಿ ಆಪುಂಡು ಪಣ್ಣಾಗ the voice of ocean ಭಾಷೆ ಅನ್ಪಿನ ಆತು ಐತೆ ನಮ್ಮ ತುಳು ಕನ್ನಡ ಕೈಯಾರ ಕಿಂಜಣ ರೈಲಿ ಅಪಲ ಪಣ್ಪೇರು ಅವರಿಗೆ ಕವಿಯಾದವನಿಗೆ 3 ಭಾಷೆಗಳು ಪ್ರಭುತ್ವ ಬೇಕು ಒಂಜಾಯನ ಮದರ್ ಟಂಗ್ ಮಾತೃಭಾಷೆ, ಒಂಜಾಯನ ಮಾಧ್ಯಮ ಭಾಷೆ ಮಾಧ್ಯಮಡು ಶಾಲೆಡು ಅಲ್ಪ ಮುಲ್ಪ ಕಲ್ದಿನ ಮೂಜಿನೇದ ಸಂಸ್ಕೃತ ಈ ಮೂಜಿ ಕಲ್ತಿನೆಯೇ ಶ್ರೇಷ್ಠ ಕವಿ ಆಪೆ ಅನ್ಪಿನ ಕಿಂಜನ ರೈಕ್ಲೆನ ಒಂದು ಯಾನ್ ಪಂತಿನ ಇಟ್ಟು ಬಹುಶಃ ಹೆಚ್ಚು ಕಮ್ಮಿ ಲುಪ್ಪಂದಿನದೇಂಡೆ ಮಾತೆರೆಗಲ ಯಾನ್ ಪಾತೆರ್ನ ಇಟ್ಟು ಅಲ್ಲ ಅನುಕೂಲ ಆಂಡ ಏನು ಗಮನ ಒಂದು ಎಡ್ಡೆಡ್ಡೆ ಪದ್ಯ ಬರಲೆ ಎಂಕಲೆಗೆ ಏತು ಕಿರಿಕಿರಿ ಅಣ್ಲ ಮಲ್ಲೆ ಜಿಂಡಿಗೆಲ್ಲ ಪದ್ಯಲೇನು ಕಡಪುಡ್ಲೆ ಒಂಜಿತ್ತು ಒಂಜಿ ಸಂದರ್ಭಡು ಅವು ಕಣ್ಣದ ಒಂದಕ್ಕೆ ತತ್ತದ ಪೋರೆಯವು ಅಡ ಎಂಕಲ್ ರಕ್ಷಿತನ ಪದ್ಯ ಗೆತನ್ನಾಗ ಯಾನಾರ್ಡ ಗೀತ ಕಡ ಪಂಡದ ಬರೆ ಪದಿ ಐಟು ಮೂಜಿ ಪದ್ಯ ಸೆಲೆಕ್ಟ್ ಮಲ್ತು ಕಡಪುಡಿಯರು ಐಟ್ ರಡ್ಡು ಪದ್ಯ ಯಾನ್ ಪಡೆದು ಬಿಡ್ಪೆ ಮೂಲೆ ಸ್ಟೇಜಿಡು ಐಟ್ ಸ್ಮಶಾನ ಪುಣ ಅವು ಮತ ಬತ್ತುಂಡು ಅಂಪಿನ ಕಾರಣಕ್ಕೋಸ್ಕರ ರಡ್ಡು ಪದ್ಯನಾರು ಪಂಡೇರು ಬುಡ್ಚಿ ಒಂದು ನಂಗೆ ಸಾರ್ವಜನಿಕ ಅದು ಅಲ್ಲ ಪಂಡ್ರೆಗೆ ಆಪುಜಿ ಈ ನೆಗೆಟಿವ್ ನೆಗೆಟಿವ್ ವಿಷಯಲೇನು ನಮ್ಮ ಪಟ್ಟುನ ಅಗತ್ಯ ಇಜ್ಜಿ ಅವು ತನ್ನತೆ ಪಟಂ ಪೋಪು ಪಾಸಿಟಿವ್ ಲೇನು ಜಾಸ್ತಿ ಅಂಚಾರನ ತೋಜಿಲ ಕೃಷ್ಣ ಅನ್ಪಿನ ಒಂಜಿ ಪದ ನಿಗಲು ಅವು ಬತ್ತಿನದಾಗ ನಿಗಲು ನಲ್ಪುವರು ಆತ್ತು ಪೊರ್ಲುಂಡು ರಕ್ಷಿತ್ thanks ಅಶೋಕಣ್ಣ thanks ನಿಗಲಿಗೆ ಎಡ್ಡೆಡ್ಡೆ ಪದ್ಯ ಹೊರೆ ಕೊರಿಯಾರು ನಿಗಲ ಅಮರನಾಥ್ ಬರೆಲೆ ಬರೆಲೆ ಕಡಪುಡ್ಲೆ ಈ ರಾಜೇಶ್ ಬಹುಶಃ ಕಡಪುಡೊಂದು ಉಪ್ಪುವಾರ್ ತೋಜುಂಡು ಕಡಪುಡ್ಲೆ ಯಾಪಾಂಡ ಒಂಜಿ ಅವಕಾಶ ತಗೊಂಡ ಸಂಗೀತ ಸಂಯೋಜನೆ ಮಲ್ಪುನು ವಿ ಮನೋಹರ್ ವಿಕ್ಟ್ರಿ ಅದೇ ವಿ ಮನೋಹರ್ ಅಂಚಾದು ಆ ಅವಕಾಶವನ್ನು ಉಪಯೋಗ ಮಲ್ತಲ್ಲೇ ಅವಕಾಶ ಮಲ್ತ್ಕೊರ್ನೆ ಇಕ್ಕೆ ಮಾತೆರೆಗಲ ಸ್ವಲ್ಪ ಸಂದಾಯ್ತ ಮಲ್ತೊಂದು ಮಾತೆರೆಗಲ ಎಡ್ಡೆ ಅವಡು ನಮ್ಮ ಎಂಕಲ್ ದರಿಪು ತುಕ ದರಿಪು ಪದ್ಯ ಮಲ್ಪನಗ ಐಟ್ ದಾಲಜ್ಜಿ ಆ ಪದ್ಯೋಡು ಖಾಲಿ ಪದ್ನಾಜಿ ಕಟ್ಟಾಲೇನು ಪನಂ ಪೋಪುಂಡು ಅಂಡೆ ಕಡೇತ ಒಂಜಿ ಪ್ಯಾರೊನ್ನಿಗಲ್ ಗಮನ ಕೊರ್ದು ಕೇಳಲೆ ದರಿಪು ತುಕ ದರಿಪುಡು ಮಂಜಿಲ್ ಸೀಕ್ಗೆ ಮರ್ದು ಅರೆಪುಲ ಅನ್ನೋ ಪಡ್ಪೇರು ಮಂಜುಲ್ ಸೀಕ್ಗೆ ಮರ್ದು ಅರೆಪುಲ ಸೊ ಏತ್ ಮಲ್ಲ ಪಾತೆರ ಅದೇ ನಮ್ಮ ಜೊತೆ ಸುತ್ತಮುತ್ತ ಉಪ್ಪುನೇ ಮಂಜಲ್ ಸೀಕ್ ಹಾಂ ಉಡಲ್ದ ನಂಜಿನ ಕಕ್ಕಲ ಅನ್ನೋ ಪನ್ಪೇರು. ಕಡೆಗೆ ಬಾರಿ ಪೊರ್ಲುದ ಒಂಜಿ ಪ್ರಾರ್ಥನೆ ಮುಗಿಯುಂಡು. ಸತ್ಯನು ಯಾಪಲ ಒರಿಪುಲ, ಸತ್ಯನು ಯಾಪಲ ಒರಿಪುಲ. ಒಂದೆಡ್ತು ಮಲ್ಲ ಪ್ರಾರ್ಥನೆ ಓಲಜ್. ಸತ್ಯವರಿನ ನಮ್ಮ ಒರಿವ, ಭಾಷೆವರಿನ ನಮ್ಮ ಒರಿವ, ತುಳುವರಿನ ನಮ್ಮ ಒರಿವ. ಮಾತೆರೆಗಳ ಉಡಲ್ ದಿಂಜಿನ ಸೊಲ್ಮೇಲೆ ಪೊರ್ಲು ತೀರ್ಲದ ಪಾತೆರ ದೊಟ್ಟು ನಂಗೆ ಮಾತೆರೆಗಳ ಕೆಬಿ ಪಾತೆರನ್ ಪಟ್ಟು ಅನ್ನಂಚಿನ ಬಾನದಾರೆ ತುಳು ಕವಿ ಕೂಟದ ಗುರುಕಾರ್ಮೆನ್ ವಯಸ್ಸನ್ನಂಚಿನ ಶ್ರೀ ಶಾಂತರಾಮ ವಿ ಶೆಟ್ರೆಗ್ ಸೇರಿಂಚಿ ಮಾತಿನ ಪರವಾದ ದಿಂಜಿ ಉಡಲ್ದ ಸೊಲ್ಮೆನ್ ಸೈತ ಸಂದಾಯ್ತ ಮಂತೊಂದು ತುಳುವೆರೆ ಕಲತ ನಿಲಿಟ್ಟು ಬೆರೆಗು ಮಾತೆಲ್ಲ ಸೇರ್ದು ಒಂಜಿ ಮಾನಾದಿಗೆ ಮನ್ಪುನಂಚಿನ ಪೊರ್ತು ಒಂದು ಶ್ರೀಯುತ ಶಾಂತಾರಾಮ ವಿ ಶೆಟ್ಟಿ ಮೇರು ಗುರ್ ಮಾನಾದಿಗೆದ ಮನೆಟು ಓಲಗಾವಡು ಪನ್ಪಿನಂಚಿನ ಭಿನ್ನಾಪುನು ಮಂತೊಂದುಲ್ಲ. ಅಂಚನೆ ಇನಿ ಬಿಡುಗಡೆಯನ ಮಸ್ತಿರೆ ಎಸಲಪ್ಪನಿ ಶ್ರೀ ಪದ್ಮನಾಭ ಪೂಜಾರಿ ಬಂಟ್ವಾಳಂಬೇರು ಬರಿತಿನ ಒಂದೆಕ್ ಬೆನ್ನುಡಿ ಬರೆದಲ ಅನ್ನೋ ಮಟ್ಟಿಗೂ ಸಕಾಯ ಮಂತದಿರು. ಐಲೇಸದ ವಾಯ್ಸ್ ಆಫ್ ಓಷನ್ ರಿಜಿಸ್ಟರ್ಡ್ ಬಾರ್ಯಾತ್ ಕಜ್ಜ ಬೆಂದೊಂದು ಬರುವುದಂಗನಡು ಬರುವುದಪ್ಪನ ಚಾಕಿನ ಮಂತನಂಚಿನ ಪೆರ್ಮೆದ ಸಾಹಿತ್ಯರು ಶ್ರೀ ಶಾಂತಾರಾಮ್ ವಿ ಶೆಟ್ಟಿ ಬೆರಗು ತುಳುವೆರೆ ಕಲತ ರಡ್ಡನೆ ವರ್ಷೋಚ್ಚಯದ ಈ ಪೊರ್ತುಡು ಸೇರಿಂಚಿ ಸಭೆ ಸರ್ವೇರ್ನ ಸಾಕ್ಷಿ ಮಂತೊಂದು ಮಲ್ಲ ಮನಸ್ಸದ ಕಿನ್ಯ ತಮ್ಮನ ಬಲ್ಮನನ ಮಂತೊಂದುಲ್ಲ. ನನ್ನಲಾತ್ ಬರುವುದಪ್ಪೆನ ಸೇವೆ ಮನ್ಪುನಂಚಿನ ಯೋಗ ಭಾಗ್ಯನ ಅಪ್ಪೆ ಶಾರದೀರೆಗ್ ಒದಕಾವಡು ತುಳು ಕಜ್ಜ ಬೆನ್ಪಿನಂಚಿನ ಯೋಗನ ತುಳು ಅಪ್ಪೆಯಿರ್ನ ಮಟ್ಟೆಲ್ಗೆ ಒದಗಾವಡು ಪನ್ಪಿನಂಚಿನ ಅರಿಕೆ ಎಂಕ್ಲು ನೋವು. കേട്ടു. ನನ್ನ ದುಂಬುಗು ಇನ್ನಿತ ಬಾನದಾರೆ ತುಳು ಕಬಿ ಕೂಟಡ್ ಪಾಲ್ಪಡೆನಿಂಚಿನ ಕಬಿ ನಕಲಿಗ್ ಪ್ರಮಾಣ ಪತ್ರನ ಸಂದಾಯ್ತ ಮನ್ಪುನಂಚಿನ ಪೊರ್ತು ಶೀರ್ಷವಾಸವಿ ತುಳುನಾಡು ಮೇರಡ ಪದ ಕೊರಡು ಪಂಡದು ಕೇನೋದಿಲ್ಲ. ಯಾನ್ ಪುದರ್ ಪನ್ನಂಚನೆ ಮಾತ ಬತ್ತದ ಪುಗರ್ತದ ಒಲೆಗೆ ತೊನೋಡು. ಸುರುಕಾದ ಶ್ಯಾಮ್ ಪ್ರಸಾದ್ ಭಟ್, ಜಯರಾಮ್ ಪಡ್ರೆ, ಗುರ್ಕರ್ಲೆನ ಕೈಟೆ ಪುಗರ್ತಿದ ಒಲೆಗೆ ತೊನೋಡು ನಾನು. ಜಯರಾಮ್ ಪಡ್ರೆ, ಪದ್ಮನಾಭ ಮಿಜಾರ್, ಶಶಿಕಲಾ ಭಾಸ್ಕರ್ ದೈಲ, ಅಶ್ವಿನಿ ತೆಕ್ಕುಂಜ ಕುರ್ನಾಡ್, ವಿಂಧ್ಯ ಎಸ್ ರೈ, ಅಶ್ವಿನಿ ತೆಕ್ಕುಂಜ, ವಿಂಧ್ಯ ಎಸ್ ರೈ, ನಿರ್ಮಲಾ ಶೇಷಪ್ಪ ಕುಲಾಲ್, ಗುಲಾಬಿ ಸುರೇಂದ್ರ ಸುರತ್ಕಲ್, ಅಶೋಕ ಎನ್ ಕಡೆ ಶಿವಾಲಯ, ಪದ್ಮನಾಭ ಪೂಜಾರಿ ಬಂಟ್ವಾಳ, Aryan Savanal, Savitha Karkera Kavoor, Rakshit B Karkera, Umesh Shiriya, Balini N Karkera, Anuradha Rajeev Surathkal, Muralidhar Acharya, Amarnath Poopadikkal, Bhaskar A Varkady, Sumangala Dinesh Shetty, Chandrahasa Kumara Bandaru, Prashanth N Acharya Edapadavu, Vishwanath Kulal Mittur, Naveen Kumar Perara, Vidyashree Adur, Prema R Shetty Mulki, Harish Kumar Melkar, Hitesh Kumar A, Nalini Bhaskar Rai Manchi, Ravindra Kulal Varkady, Soumya R Shetty, ಶ್ರೀಶವಾಸವಿ ತುಳುನಾಡು, ರವೀಂದ್ರ ಕುಲಾಲ್ ವರ್ಕಾಡಿ, ಸೌಮ್ಯ ಆರ್ ಶೆಟ್ಟಿ, ಈ ಲೇಸದ ಸೀದ ಪ್ರಸಾರನ ಮಂತೊಂದಿಪ್ಪುನ ತುಳುನಾಡು ವಾರ್ತೆ ವಾಹಿನಿದ ಪ್ರಫುಲ್ಲ, ಪ್ರಣವಿ, ಶಿವು, ಶ್ರವಣ್, ಪುನೀತ್ ಮಕ್ಕಳು ಚಾವಡಿಗೆ ಬರಡು ಪಂಡದಕ್ಕೇನೊಂದುಲ್ಲೆ. ತುಳುನಾಡು ವಾರ್ತೆ ವಾಹಿನಿದ ಸಿಬ್ಬಂದಿ ಲೈನಿಂಚಿನ ಪ್ರಫುಲ್ಲ, ಪ್ರಣವಿ, ಶಿವು, ಶ್ರವಣ್ ಬೊಕ್ಕ ಪುನೀತ್ ಚಾವಡಿಗೆ ಬರಡು. ಕಡೆಕಾದ ತುಳುವೆರೆ ತುಳುವೆರೆ ಕಲತ ವರ್ಷೋಚ್ಚಯದ ಮುಗಿತರದಲ್ಲಿ ಸಿಡು ಅಕೇರಿಗಾದ ಸೊಲ್ಮೆನ್ ಸಂದಾಯತ ನುಡಿನ ಸಂದಾಯ ಮನ್ಪೊಡು ಪಣ್ಣದು ತುಳುವೆರೆ ಕಲತ ಗುರುಕಾದ್ಯ ನೆಂಚಿನ ಗೀತ ಲಕ್ಷ್ಮೀಶ್ ಮೇರೆ ಕೇಂದ್ರದಲ್ಲೇ. ನಮಸ್ತೆ ಮಾತೆರೆಗ್ಲ. ಮಂಜು ಸುಮಾರು ದಿನತ ಒಂಜಿ ಪೊರಂಬಾಟ ಏನಿಕ್ ಒಂಜಿ ಅಕೇರಿದ ಒಂದು ಎತ್ತುನಂದಿನ್ನೆ ಇಂಥ ಕಾರ್ಯಕ್ರಮ ಮಸ್ತ್ ಪೊರ್ಲು ಆದ್ನೊಂದು ಪಂದು ಎನ್ನೊಂದು ಮಾತೆರೆಗ್ಲ ತುಳುವೆರೆ ಕಲತ ಕುಲುಂಚು ಒಂಚೂರು ಕೆಬಿ ಕೊರ್ಲೆ. ಆಗಸ್ಟ್ 23ಕ್ಕೆ ತುಳುವೆರೆ ಕಲತ ಪ್ರೋಗ್ರಾಮ್ ಬೊಂಬೈಡ್ ಆವರಂಡು ಕೇನೊಂದುಲ್ಲರ. ತುಳುವೆರೆ ಕಲತ ಪ್ರೋಗ್ರಾಮ್ ಆಗಸ್ಟ್ 23ಕ್ಕೆ ಬಾಂಬೆಡ್ ಫಿಕ್ಸ್ ಆತಂಡು, ಆಲ್ರೆಡಿ ಡೇಟ್ ಫಿಕ್ಸ್ ಆತಂಡು. ನಿಕುಲು ಟಿಕೆಟ್ ಮಲ್ಪುನಾಂಡ 22 ತಾರೀಕಿಗೆ ಮಲ್ಪೋಡು. ಅವು ವಿಷಯ ವಿದಿನ್ 2 ದಿನಟೆ ಎಂಕ್ಲೆ ತೆರಿಪಾವಡು, ಏರುಪುರ ಬರ್ಪಾರು ಬಂದು 2 ದಿನಟೆ ಎಂಕ್ಲೆಗೆ ತೆರಿಪಾವಡು. ದಯಪಂಡ 22ಕ್ಕೆ ಬುಕ್ ಮಲ್ಪರುಂಡು ಅಂಚಾದ. ಇನ್ನಿತ ಕಾರ್ಯಕ್ರಮ ಪೊರ್ಲಾಂಡ್ ಕಾಂಡೆದಕ್ಲೆ ನಮ್ಮ ಕಾಂಡೆನೆ ಸೊಲ್ಮ ಸಂದಾಯ್ತ ಮಲ್ದ ಅಂಚಾದಿತ್ತೆ ನಮಕು ಶಾಂತರಾಮನ್ನೆ ದೂರದ ಬ್ಯಾಂಗ್ಳೂರುಡ್ದು ಮೋಕೆದು ಇದು ಬೈದೇರು. ಎಂಕ್ ಜೋರು ಬರ್ಸನಾಗ ನಿಜ ಅನ್ನ ಎಂಕ್ ಮಸ್ತ್ ಬೇಜ ಪಾಪ ಮಸ್ತ್ ಬರ್ಸಲ ಬರೊಂದುಂಡು. ಯಾನ್ ಅಣ್ಣನೊಂಜಿ ಸಂಕಷ್ಟಕ್ಕೆ ಪಾಡಿ ಅನ್ನದ ಅನ್ನ ಅಂದೊಂಜಿ ಅಲ್ಕಿತ್ತುಂಡು. ಅಂಡ ದೇವೇರು ನಮ್ಮ ಎಡ್ಡೆ ಎನ್ನನಾಗ ದೇವೇರ್ಲ ಎಡ್ಡೆನೆ ಮಲ್ಪೇರು. ಇನ್ನು ಭಾಸ್ಕರೇ ಉದಯಿಸಿದ ಭಾಸ್ಕರ ಅಂಚಾದ ಕಾರ್ಯಕ್ರಮ ಪೊರ್ಲಾಂಡ್. ಬತ್ತಿನ ಬಿನ್ನೆರೆಗ್ ಎನ್ನ ಇಷ್ಟೆರೆಗ್ ವೇದಿಕೆನ ಪೊರ್ಲು ಐಸ್ರ ಜಿಂಜೈನ ಮಾತರಿರ್ಲ ಒಟ್ಟುಗು ಸೇರಾದ್ ಯಾನ್ ಸೊಲ್ಮೆ ಸಂದಾವೆ. ಅಂಚನೆ ನಮಕ್ ಕಾಂಡೆರ್ದು ಬಯ್ಯಮುಟ್ಟ ನಮ್ಮ ತುಳುನಾಡು ವಾರ್ತೆದಕುಲು ಲೈವ್ ಕೊಡ್ತೇರ. ಯಾನ್ ನಿಜವಾದ್ಲ ಪನ್ಪೆ ಯಾನ್ ಅಕ್ಲೆನ ಆಂಡ ಅಕುಲಾದೆ ಆ ಮೋಕೆದಿದು ತುಳುಕೋಸ್ಕರ ನಮಕ್ ದುಂಬುರ್ದಿಂಚಿಲ ಪತ್ರಿಕಾ ಪ್ರಚಾರ ಕೊರೊಂದುಲ್ಲೇರು. ಮಸ್ತ್ ನಮ್ಮ ಪೋಸ್ಟನ್ನು ಪೂರ ಅಕುಲು ಪ್ರಚಾರ ಕೊರ್ಪೇರು. ಇನಿಲ ಅಂಚನೆ ಮೋಕೆದೀದು ಬೈದೇರು. ಅಕಲಿಗೆ ಮಾತೆರೆಗ್ಲ ತುಳುವೆರೆ ಕಲತ ಮಾತೆರ್ನ ಪರವಾದ್ ಬುಡು ಉಡಲ್ದ ಸೊಲ್ಮೆನ ಸಂದಾವೆ. ಅಂಚನೆ ಎಂಕ್ ಈ ಕಾರ್ಯಕ್ರಮ ಪೊರ್ಲಾಂಡಿಗೆ ಪನ್ಪಿನಲ್ಪ ಎಂಕಲ ಜೋಕುಲು ಮೆಗ್ಗೆಲ್ಲು ಪಲೆಯಲ್ಲು ಅಂಚನೆ ಕೌಂಟರ್ ಡಿತ್ತಿನ ಮಾತೆರ್ಲ ನಮ್ಮ ಪದುಕೇರು ಪದುಕೇರನ್ನು ಪನ್ಪುಜಿ ಮಾತೆರ್ಲ ಎನ್ನಕುಲು ಅಂಚದ್ ನಮ ಸೇರ್ದು ನಮ್ಮ ಕಜ್ಜನ್ನು ಪೊರ್ಲು ಮಲ್ತ ಅಂಚದ್ ನಮಕಾದ್ ನಮ ತಾಟಿ ಬೊಟ್ಟುನು. ಸೊಲ್ಮೆಲು ಮಾತೆರು ಸೊಲ್ಮೆ. ಇಡೆಗು ತುಳುವೆರೆ ಕಲತ ರಡ್ಡನೆ ವರ್ಷೋಚ್ಚಯದ ನೆಂಪು ಸೊಂಪುದ ಲೇಸ್ ಮುಗಿತಲಾಂಡ್. ಸೇರಿಂಚಿ ಮಾತೆರ್ಗಳ ಕುಡೋರನನ್ನವರ ಸೊಲ್ಮೆ ಪಣ್ಣದು ಲೇಸನ್ನು ಮುಗಿತೊಂದುಲ್ಲ.